ಮೂಜನೇ ವರ್ಷದ ನರಿಂಗಾನ ಕಂಬಳೋತ್ಸವದ ಪೊರ್ಲುನು ದಿಂಜಾವನಂಚಿನ ಪೊರ್ತು ಬೈದಂಡು ಕೋಡೆ ರಾತ್ರಿದಲ್ಲಿ ಕರೆ ಪೂಜೆ ಬರ ನಡತಂಡು ದೇವಂದ ಪಡ್ಪು ಶ್ರೀ ಮಹಾವಿಷ್ಣು ದೇವಸ್ಥಾನದ ಅರ್ಚಕರ ರಾಘವೇಂದ್ರ ಆಚಾರ್ಯರು ಮಾತಾ ಪೂಜೆನ ಕೋಡೆ ನಡಪಾದ ಗುರಿಯರು ಇತ್ತೆ ಉದಿಪ್ಪನದ ಲೇಸು ಶ್ರೀ ಶ್ರೀ ಮೋಹನದಾಸ ಪರಮಹಂಸ ಸ್ವಾಮೀಜಿ ಶ್ರೀಧಾಮ ಮಾನಿಲದ ನಮ್ಮ ಈ ಮಿತ್ತ ಚಾವಡಿ ಪತ್ತು ಸೇರೊಂದಿರು ಅರೇನು ಮೋಕೇಡ್ ಎತ್ಕೊಂದುಲ್ಲ ಇನಿತ ಈ ಒಂಜಿ ಉದಿಪರದ ಲೇಸಡೆ ಪಾಲ್ಪಡೆಯರಲ್ಲಿರು ಶ್ರೀ ಕ್ಷೇತ್ರ ಶಾಂತಿ ಪಳಿಕೆದ ಪ್ರಧಾನ ಅರ್ಚಕರಾಯ ವೇದಮೂರ್ತಿ ವರ್ಕಾಡಿ ಹೊಸಮನೆ ರಾಜೇಶ್ ತಾಳಿತಾಯರು ಪುರ್ಕಾರ್ಮಿನ ವಯಸ್ಸರಲ್ಲಿ ನರಿಗಾನ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರಾಯ ನವಾಜ್ ನರಿಂಗಾನ ಅಂಜನೆ ಒಟ್ಟು ಸೇರಿರಲ್ಲಿರಿ ದಕ್ಷಿಣ ಕನ್ನಡ ಜಿಲ್ಲಾಧಿಕಾರಿ ಮುಲ್ಲೈ ಮುಹಿಲನ್ ನಗರ ಪೊಲೀಸ್ ಆಯುಕ್ತರಂಜಿನ ಅನುಪಮ್ ಅಗರ್ವಾಲ್ ಮುಖ್ಯ ಕಾರ್ಯನಿರ್ವಹಣಾಧಿಕಾರಿ ದಕ್ಷಿಣ ಜಿಲ್ಲಾ ಪಂಚಾಯತ್ ಡಾಕ್ಟರ್ ಆನಂದ ಕೆ ಸೈಯದ್ ಮದನಿ ದರ್ಗಾ ಉಳ್ಳಾಲ ಮುಂದೆತ್ತ ಅಧ್ಯಕ್ಷರ ಪಿಜಿ ಹನೀಫ್ ಆಜಿ ಮಂಜನಾಡಿದ ಕೇಂದ್ರ ಜುಮ್ಮಾ ಮಸೀದ್ ಅಧ್ಯಕ್ಷರು Abdul Aziz Mysore Baba survey settlement and land records the commissioner Manjunath G IAS Merla ಈ ಒಂಜಿ ಉದಿಪನದಲ್ಲಿ ಹೆಸರು ಪಾಲ್ಪಡೆಯರಲ್ಲಿರು ಮುಟ್ಟದ ಸಂತ ಲಾರೆನ್ಸ್ ದೇವಾಲಯದ ಧರ್ಮಗುರು ಫಾದರ್ ಪೆಟ್ರಿಕ್ ಕೊರೆಯ ಬೋಳಿಯಾರುಗುತ್ತದ ಗಡಿ ಪ್ರಧಾನರು ಶ್ರೀ ಗುಣಕರ್ ಆಳ್ವಾಯಾನೆ ರಾಮರೈ ಮಂಗಿಲ್ಮಾರ್ ಶ್ರೀ ಅಣ್ಣಪ್ಪ ಸ್ವಾಮಿ ಪರಿವಾರ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರ ಶ್ರೀ ಬಡಾಜೆ ರವಿಶಂಕರ್ ಶೆಟ್ಟಿ ದೇವಿಪುರ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ಪ್ರಧಾನ ಅರ್ಚಕರಾಂಜನ ಗಣೇಶ್ ಭಟ್ ಪಂಜಾಲ ತಲಪಾಡಿ ಶ್ರೀ ಮಹಾವಿಷ್ಣು ದೇವಸ್ಥಾನ ದೇವಂತ ಪಡಪದ ಪ್ರಧಾನ ಅರ್ಚಕರಾಂಜನ ರಾಘವೇಂದ್ರ ಆಚಾರ್ಯ ಪಟ್ಟೋರಿ ಶ್ರೀ ನಾಗಬ್ರಹ್ಮ ಕ್ಷೇತ್ರದ ಗಡಿ ಪ್ರಧಾನರು ಶ್ರೀ ತಿಮ್ಮಯ್ಯ ಕಾಜವಯಾನಿ ದಿವಾಕರ್ ಭಂಡಾರಿ ಪಟ್ಟೋರಿ ಜಿಲ್ಲಾ ಕಂಬಳ ಸಮಾಜದ ಒಟ್ಟು ಗುರಿಕಾರರು ನವೀನ್ ಚಂದ್ರ ಆಳ್ವ ತಿರುವೈಲುಗುತ್ತು ಗುರುಪುರ ಶ್ರೀ ಮುಂಡಿತಾಯ ದೇವಸ್ಥಾನದ ಪ್ರಧಾನ ಗಡಿಕಾರ ರಂಜನ ಆಡಳಿತ ಮುಖ್ಯಸ್ಥರ ರಂಜನ ಶ್ರೀ ತೋಣಿಂಜಗುತ್ತು ಪ್ರಮೋದ್ ಕುಮಾರ್ ರೈ ಶಾಂತಿ ಪಳಿಕೆ ಶ್ರೀ ಮಿತ್ತಮಗರಾಯಂಜನ ಪರಿವಾರ ಕ್ಷೇತ್ರದ ಗಡಿ ಪ್ರಧಾನ ರಂಜನ ಶ್ರೀ ಲಕ್ಷ್ಮೀನಾರಾಯಣ ನಾಯಕ್ ಮುಡೂರುಗುತ್ತು ಶ್ರೀ ಷಣ್ಮುಖ ಸುಬ್ರಹ್ಮಣ್ಯ ದೇವಸ್ಥಾನ ಸಜೀಪನಡು ಮುಂದಿದ್ದ ಆಡಳಿತ ಮುಕ್ತೇಶ್ವರ ಶ್ರೀ ಮುಳಿಂಜ ವೆಂಕಟೇಶ್ ಭಟ್ ಶ್ರೀ ಕ್ಷೇತ್ರ ಕಣಂತೂರದ ಮುಕ್ತೇಶ್ವರ ರಂಜನೆ ಗಡಿ ಪ್ರಧಾನ ರಾಯರಂಜನ ಶ್ರೀ ಪದ್ಮನಾಭ ರಯ್ಯಾನಿ ಮಂಜು ಭಂಡಾರಿ ಶ್ರೀ ಕ್ಷೇತ್ರ ಕಣಂತೂರದ ಆಡಳಿತ ಮುಕ್ತೇಶ್ವರ ರಂಜನ ಶ್ರೀ ದೇವಿ ಪ್ರಸಾದ್ ಪೊಯ್ಯತ್ತಾಯರು ಎಸ್ ಡಿಸಿಸಿ ಬ್ಯಾಂಕ್ದ ನಿರ್ದೇಶಕರಂಜನ ಶ್ರೀ T G Rajaram Bhat Yakshadhruva Patla foundation the ಗುರಿಕಾರ್ ಶ್ರೀ ಸತೀಶ್ ಶೆಟ್ಟಿ ಪಟ್ಲ ರಾಜ್ಯ ಅಲೆಮಾರಿ ಬುಕ್ಕ ಅರೆ ಅಲೆಮಾರಿ ನಿಗಮದ ನಿಕಟಪೂರ್ವ ಅಧ್ಯಕ್ಷ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಶ್ರೀ ಕ್ಷೇತ್ರ ಶಾಂತಿ ಪಳಿಕೆದ ಆಡಳಿತ ಮುಕ್ತೇಶ್ವರ ಪ್ರಸನ್ನ ಪಕ್ಕಲ ಬಲೆತೋಡು ಶ್ರೀ ದುರ್ಗಾಪರಮೇಶ್ವರ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿ ಅಧ್ಯಕ್ಷರು ಡಾಕ್ಟರ್ ಮೋಹನ್ದಾಸ್ ರೈ ಅಂಜನಿ ಡಾಕ್ಟರ್ ವಾಸು ಶೆಟ್ಟಿ ಮೀನಂಕೋಡಿ ಪ್ರಗತಿಪರ ಕೃಷಿಕರು ಮನೋಲಿಬಲಿ ಕಲ್ಲುಡಿ ದೇಶದ ಪ್ರಧಾನ ಅರ್ಚಕರಾದ ವಾಸು ಮೂಲ್ಯ ಜಿಲ್ಲಾ ಕಂಬಳ ಸಮಿತಿಯ ಕಾರ್ಯಾಧ್ಯಕ್ಷರಂಜನ ಅಂಜನೆ ನಿವೃತ್ತ ಪ್ರಾಚಾರ್ಯರಂಜನ ಶ್ರೀ ಗುಣಪಾಲ ಕಡಂಬ ಜಿಲ್ಲಾ ಕಂಬಳ ಸಮಿತಿಯ ಪ್ರಧಾನ ಕಾರ್ಯದರ್ಶಿ ಮುಚ್ಚೂರು ಲೋಕೇಶ್ ಶೆಟ್ಟಿ ಉದ್ಯಮಿ ಶ್ರೀಕರ್ ಶೆಟ್ಟಿ ಬಾಗಂತಡಿಗುತ್ತು ಬೋಳಿಯಾರು ಹಿಂದೂ ಮುದ್ದ ರಾಜ್ಯಾಧ್ಯಕ್ಷರು ಅಖಿಲ ಭಾರತ ಉಪಾಧ್ಯಕ್ಷರು ಸುರೇಶ್ ಚಂದ್ರ ಶೆಟ್ಟಿ ಕೆಎಸ್ಆರ್ಟಿಸಿದ ಬೆಂಗಳೂರದ ನಿವೃತ್ತ ಮುಖ್ಯ ಪ್ರಬಂಧಕರು ಶಾಂಬ ಶೆಟ್ಟಿ, ಬೋಳುಮ ಕೊಣಾಜೆ ಶ್ರೀ ಉಳ್ಳಾಲ್ತಿ ದೇವಸ್ಥಾನದ ಆಡಳಿತ ಪಕ್ಷ ಪ್ರಸಾದ್ ಕುಮಾರ್ ರೈ ಕಲ್ಲಿಮಾರ್, ಕುರ್ನಾಡ್ ಗ್ರಾಮ ಪಂಚಾಯತ್ ಮಾಜಿ ಅಧ್ಯಕ್ಷರು ದೇವದಾಸ್ ಭಂಡಾರಿ ಕುರ್ನಾಡ್, ಉದ್ಯಮಿಲು ಯುಎಇ ಶೋಧನ್ ಶೆಟ್ಟಿ ಕೊಂಜಾಲಗುತ್ತು, ಉದ್ಯಮಿಲು ಡೆಲ್ಲಿ ಶ್ರೀ ಪ್ರಮೋದ್ ಶ್ರೀ ಬಡೀಲಗುತ್ತು, ಶ್ರೀನಿಧಿ ಟ್ರಾನ್ಸ್ಪೋರ್ಟ್ ಮಂಗಳೂರು ದಿತ್ತ ಮಾಲಕರಾಜನ ಶ್ರೀ ಪ್ರದೀಪ್ ಭಂಡಾರಿ ತಾರಿಪಾಡಿ, ಮುಡಿಪು ಕ್ಲಿನಿಕ್ ಡಾಕ್ಟರ್ ರಮೇಶ್ ಶೆಟ್ಟಿ ಮುಡಿಪು, ಉದ್ಯಮಿ ಶ್ರೀ ರಮೇಶ್ ಶೇನವ ಚಕ್ರಕೋಡಿ, ಶ್ರೀ ರಂಗನಾಥ್ ಕೊಂಡೆ ಚಕ್ರಕೋಡಿ ಬ್ರೈಟ್ ಸ್ಪೋರ್ಟ್ಸ್ ಮಂಗಳೂರು ನಿಂತಾರೆ, ಪ್ರಗತಿ ಹಾರ್ಡ್ವೇರ್ the Srinath Konde Chakrakodi, Shri Radhakrishna Umiya ಮಾಜಿ ಪ್ರಾಂತೀಯ ಅಧ್ಯಕ್ಷರು ಲಯನ್ಸ್ ದಕ್ಷಿಣ ಜಿಲ್ಲೆ, ನಿವೃತ್ತ ದೈಹಿಕ ಶಿಕ್ಷಕರು ಶೀನಶೆಟ್ಟಿ ಮುಡಿಪು, ಎನ್ ರವೀಂದ್ರ ಶೆಟ್ಟಿ ನುಲಿಯಾಲು ಉದ್ಯಮಿ ಮಂಗಳೂರು, ಅಂಜನೆ ಬಿಜೆಪಿ ಜಿಲ್ಲಾ ಅಧ್ಯಕ್ಷರಾಂಜನ ಸತೀಶ್ ಕುಂಬಳ, ಶ್ರೀ ಕಾಂತೇರಿ ಧೂಮಾವತಿ ದೇವಸ್ಥಾನ ಇಡ್ಯ ಸುರತ್ಕಲ್ದ ಗಡಿ ಪ್ರಧಾನಿರು ಶ್ರೀ ಪ್ರಭಾಕರನೆ ಅನ್ನ ಪರ್ವಾಲ್, ಬಾಬಾ ಪ್ಲೈವುಡ್ ಪೊಟ್ಟೊಳಿಗೆ ದರಿಂಗಾನಂದಿತ್ತ ಮಾಲಕರಂಜನ ಮುನೀರ್ ಬಾಬಾ ಹಾಜಿ, ಗಡಿ ಪ್ರಧಾನರಾಂಜನ ಶ್ರೀ ಮೋಹನ್ ದಾಸ್ ಭಂಡಾರಿಯಾನೆ ದೇವು ಶೆಟ್ಟಿ ನೆತ್ತಿಲ ಬಾಳಿಕೆ, ಉದ್ಯಮಿಲು ವಿಜೇಶ್ ನಾಯ್ಕ್ ನಾರಿ ನಡಿಗುತ್ತು, ಉದ್ಯಮಿ ಶಿವಪ್ರಸಾದ್ ಜಯಕುಮಾರ್ ಅಂಜನೆ ಮೆಸ್ಕಾಂದ ವ್ಯವಸ್ಥಾಪಕ ನಿರ್ದೇಶಕರು Jayakumar, Bengaluru the Mysuru electrical industries limited the ಮಾಜಿ ಮೆಸ್ಕಾಂದ ಅಧ್ಯಕ್ಷರಲ್ಲ ಇತ್ಯಾದಿ ವ್ಯವಸ್ಥಾಪಕ ನಿರ್ದೇಶಕರಾಗಿನ ಶ್ರೀಮತಿ ಡಿ ಪದ್ಮಾವತಿ, ನಿವೃತ್ತ ದೈಹಿಕ ಶಿಕ್ಷಕರು ಕಮ್ಮಾಜೆ ಮಾಬಲಾಳ್ವ, ಉದ್ಯಮಿ ಭರತರಾಜ್ ಶೆಟ್ಟಿ ಪಜೀರುಗುತ್ತು, ಸೋಮೇಶ್ವರ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿ ಅಧ್ಯಕ್ಷರು ಪಿ ರವೀಂದ್ರನಾಥ್ ರೈ, ರೋಟರಿ ಜಿಲ್ಲೆ ದಕ್ಷಿಣ ಕನ್ನಡ ಅಸಿಸ್ಟೆಂಟ್ ಗವರ್ನರ್ ರಾಜಗೋಪಾಲ್ ರೈ, ಚಂದ್ರಶೇಖರ್ ಶೆಟ್ಟಿ ಮಂಟಮೆ, ಬಿ ನಾರಾಯಣ ಶೆಟ್ಟಿ ಭಂಡಾರಮನೆ, ರಾಜೇಶ್ ಕುಟ್ಟುಪುಣಿ, ಚಂದ್ರಶೇಖರ ಹೊಸಂಗಡಿ ಮಂಜೇಶ್ವರ, ಶ್ರೀ ರವೀಂದ್ರನಾಥ್ ಶೆಟ್ಟಿ ತಲಪಾಡಿ ದೊಡ್ಡಮನೆ, ಶ್ರೀ ರಾಜೇಶ್ ಶೆಟ್ಟಿ ರಾಯಿ ಶೀತಲ್, ಮನ್ಮಥ್ J Shetty, Mustafa S M, Tajuddin Konaje, Farooq CM, Farooq Tumbe, Jayaram Shanta Boliyarguttu, Pundarikaksha Kolal, Sachidananda Shetty Bondala, S K Kadaraji Mudipu, Surendra Kambali, Sufi Kunji Kurnad, Srikanth Shetty Sanketa Sajipa, Mohan Das Gambhira Boliyarguttu, Jayasheel Adyantaya, Shrimati Jyothi D Souza, Naushad A K, Jayamma Ballal, Udaya Poojary Mangaluru, Jnaneshwara Alva Morla Meginamane, Manjunath Adapa Devanaduguttu Malaysia, Karthik Konde Morla Meginamane, R K Ibrahim Haji Kedumadi, Kaudur Bedu Marappa Bhandari, Rajani D, Arasa Poojary Kutkori, Raghuram Shetty, Amarnath Shetty Kuriyala, Suresh Konde ಇಂಚಿತ್ತಿ ಮಲ್ಲಮಲ್ಲ ಬಿನ್ನೆರು ಈ ಉದಿಪನದಲ್ಲಿ ಹೆಸರು ಪಾಲ್ಪಡೆಯರು. ಮೈಕ್ದಾರ್ ಓಲಿತ್ತೆಲ್ಲ ಮೈಕ್ ಪಾಯಿಂಟ್ ಬರೋಡು. ಮೈಕ್ದಾರ್ ಓಲಿತ್ತೆಲ್ಲ ಮೈಕ್ ಪಾಯಿಂಟ್ ಬರೋಡು. ಪ್ರೇಯರ್ಗೆ ಯಕ್ಷಗಾನ ಶೈಲಿದ ಪ್ರೇಯರ್ ಉಂಡು. ಅಂಚ ದಯಮಲ್ದ ಮೈಕ್ ಪಾಯಿಂಟ್ಗೆ ಇದೆ. ಎರು ಕಟ್ಟುನಕಲೆ ಒಟ್ಟಿಗೆ ಬತ್ತಿನಕಲೆ ಯಜಮಾನಿರು ಎರುನು ಮೋಕೆಡು ತೂಪಿನಕಲಿ ಜೀವಡ್ ಜಾಸ್ತಿ ಸಾಂಕುರಕಲಿ ದಯಮಲ್ತದೆ ಕೃಷಿ ಇಲಾಖೆ ಜಲ ಇಲಾಖೆ ಒತ್ತು ಸೇರಿಡು ನರಿಗಾರ ಗ್ರಾಮ ಪಂಚಾಯತಲ್ಲಿ ಕೊಡು ಅವಳು ದೈಕುಲೆ ನಡ್ತೀರು ಸುಮಾರು 2000 ದೈ ಉಂಟು. ಅವಕ್ಕೆ ಒವೇ ಒಂಜಿ ರೀತಿ ಬೇನ ಅವರಿಗೆ ತೂರು Check hello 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 hello. Hello. ದಯಮಲ್ತದೆ ನೀರದ ವ್ಯವಸ್ಥೆಗೆ ಕ್ಲಿಯರ್ ವ್ಯವಸ್ಥೆ ಮಲ್ತನ ಏರಿನ ಪುದರ್ನೆಯನ್ನು ಸೂಚಿಸಿದ ದಾಖಲೆ ಪಿಯೂಷ್ ಡಿಸೋಜ ಬೋಳ, ಫ್ರಾನ್ಸಿಸ್ ಬೋಳ, ಸಿದ್ದಿಕ್ ಮಂಜೇಶ್ವರ, ರಿಚರ್ಡ್ ಮುಡಿಮ, ಮರಿಯಮ್ಮ ಮರಿಯಪ್ಪನ ನಡುವೆ ತಿಳ್ಬೋದು, ರಾಕೇಶ್ ಕುಮಾರ್ ಕೊರಗಟ್ಟ, ಪಕ್ಕೋಳು ದಯಮತ್ತ ಅವಳು ಬೋರಿನ ತೆಗೆದು ಚೂರು ಇಲ್ಲೇ ಸಮಸ್ಯೆ ಆಗ್ತದೆ. ಹೊರ ಅಡಿಗೆ ರಾನ್ವರ ಪೋಯಿತು. ನರಿಗಾನ ಕಂಬಳೋತ್ಸವಕ್ಕೆ ಈ ಒಂದು ಕಂಬಳೋತ್ಸವದ ರೂವಾರಿಲು ನರಿಗಾದಂಚಿನ ಈ ಜಾಗದ ಕಂಬಳ ಕಾರಣಕರ್ತರ ದಿನ ಶ್ರೀಮಾನ್ ನಮ್ಮ ಶಾಸಕರು ಮೈಸೂರು ಅರೆ ನಮೋ ಕಂಬಳಾಭಿಮಾನಿಲೆ ಇನಿ ನಮ್ಮ ಸುದಿನ ಕರಿನ ರಡ್ಡು ವರ್ಷದಿಂದ ಬಾರಿ ಪೊರ್ಲುಡು ಬೆಳಗಿನ ನೆಟ್ಟೆ ಪುದರಕಿನ್ನ ನರಿಂಗಾನ ಕಂಬಳೋತ್ಸವ ಮೂರನೇ ವರ್ಷದ ಉದಿಪ್ಪನದ ಲೇಸಿಡ್ ನಮ್ಮಲ್ಲ ಈ ಕಂಬಳೋತ್ಸವದ ಕಾರಣಕರ್ತರಾದ ಕರಿನ ಅವೇತು ವರ್ಷದಿಂದ ನರಿಂಗಾನ ಗ್ರಾಮದ ಕಂಬಳ ಅವರ ಆಸೆಗೆ ಮುತ್ತಕಲ ಆಸೆಯನ್ನು ಈಡೇರಿಸಾಯಿನಾರು ರಾಜ್ಯ ವಿಧಾನಸಭೆಯ ಸಭಾಧ್ಯಕ್ಷರು, ಗುರಿಕಾರರು, ಮಂಗಳೂರು ಕ್ಷೇತ್ರದ ಶಾಸಕರು, ನಮ್ಮ ಕಂಬಳ ಸಭೆಯ ಅಧ್ಯಕ್ಷರಾಗಿನ ಶ್ರೀಮಾನ್ ಯು ಟಿ ಖಾದರ್ ಸರ್. ಒಂಜಿ ಕಂಬಳ ಆವರಣಾಟ ಸುಮಾರು 2-3 ವರ್ಷದ ಒಂಜಿ ಯೋಜನೆ ಪುಡು ಯೋಜನೆ ಪುಡು ಆಂಡ ನರಿಂಗಾನ ಕಂಬಳ ಒಂಜೇ ತಿಂಗಳು ಕರೆ ನಿರ್ಮಾಣ ಆಗಿ ಒಂಜೇ ತಿಂಗಳು ಕಂಬಳ ನಡೆದಿನ ಪುದರ್ನ ಪಡೆಯಿನ ಕಂಬಳ ಹೋಗಿಡಿದಂತ ಅವು ನರಿಂಗಾನ ಕಂಬಳ. ಅದಕ್ಕೆ ಕಾರಣ ನಮ್ಮ ಶಾಸಕರು, ಈ ಕಂಬಳ ಸಭೆಯ ಅಧ್ಯಕ್ಷರು. 2 ವರ್ಷದ ಲೋಕೋರ್ನೆ ಕೇಣಿನಂಚಿನ ಆ ಎಡ್ಡೆ ಪುಗರ್ತೆದ ಪಾತೆರ ಈ ವರ್ಷಲ ನನಾತ್ ಜಾಸ್ತಿ ಅವರು. ಈ ವರ್ಷ ರಾಜ್ಯ ನಾಳುನಂಚಿನ ಅರಸುಲು ಪನ್ಪೇರು ನಮ್ಮ ಮುಖ್ಯಮಂತ್ರಿಲು ಸಿದ್ದರಾಮಯ್ಯರಲ್ಲಿ, ನಮ್ಮ ಕಂಬಳ ಸಮಿತಿ ಅಧ್ಯಕ್ಷರು, ಶಾಸಕರು, ಸಭಾಧ್ಯಕ್ಷರು, ಈ ಒಂದು ಕಂಬಳ ಸಮಿತಿಯ ಗೌರವಾಧ್ಯಕ್ಷರಿಂದ ಮಿತ್ತಕೋಟಿ ಪ್ರಶಾಂತ ಕಾಜಿಯವರಲ್ಲಿ ಕಣ ಇತ್ತು. ಈ ಸಾರಿದ ಕಂಬಳಕ್ಕೆ ರಾಜ್ಯದ ಮುಖ್ಯಮಂತ್ರಿಗಳು ಬರುವ ಆಸೆ ಇರ್ತದೆ. ಅವು ಇಲ್ಲಿ ಕೂಡದು ಬರೋದುಂಟು. ಬಯ್ಯಗೆ 5 ಗಂಟೆ ಬೊಕ್ಕ ಆ ಒಂಜಿ ಮಲ್ಲ ಲೇಸು ನಡಪೆರುಂಟು. ಕರಿನ 2-3 ತಿಂಗಳು ದಿಂಚ ಕಂಬಳ ಸಮಿತಿದ ಬೆನ್ನಿ ಉಂಟು. ಇತ್ತೆ ಕಂಬಳ ಸಮಿತಿ ಪದಾಧಿಕಾರಿಗಳಾಗಿ ಮಾತಿಲ್ಲ ಎಂದೇ ರೀತಿ ಬೆನೊಂದುಲ್ಲಿರು. ಆ ಬೆನ್ನಿದ ಫಲ ಇನಿತ್ತ ಈ ಕೂಡಲದ ಕೂಟ ಶಾಸಕರಿಗೆ ಕಂಬಳದ ಪೇಟ ಕಟ್ಟುತ್ತಿಲ್ಲ. ಕರಿ ವರ್ಷ ನಮ್ಮ ಶಾಸಕರು ಮಸ್ತ್ ಮಿನುಕಿನ ಇದೇ ಪೇಟ ನಿಗಲು ಓಲು ತೂರ್ದಲ್ಲ ಶಾಸಕರನ್ನ ಅವೇ ಫೋಟೋ ಆತ ಕೊರ್ಲು ಆತ ರೈಸ್ ಅಂಚಾದೆ ಕರಿನ 2 ವರ್ಷದಲ್ಲಿ ಕಲರ್ ಚೇಂಜ್ ಮಲ್ತೀಜ ಅವೇ ಉಂಟು. ಇತ್ತೆ ಉದಿಪ್ಪನದ ಲೇಸ್ ಬಂದುಲೆ 10 ಸೇರಿಂಚಿ ಮಾತ ಬಿನ್ನೆರೇನು ನಮ್ಮ ಕಂಬಳ ಸಮಿತಿಯ ಸರ್ವ ಪದಾಧಿಕಾರಿಗಳು ದಯಮಂತದ ಕರೆತ ಕೈತಡೆ ಮೋಕೆಡಿ ಲೆತ್ತೊಂದು ಪೋಡುದಕ್ಕೆ ಏನೊಂದಿಲ್ಲ. ಉದಿಪ್ಪನದ ಲೇಸ್ ಶ್ರೀಧಾಮ ಮಾನಿಲದ ಸ್ವಾಮೀಜಿಲು ಶ್ರೀ ಮೋಹನದಾಸ ಪರಮಹಂಸ ಸ್ವಾಮಿ ದೇವಿಟ್ಟು ಚೆಂಡೆ ಸ್ವಾಮೀಜಿನ ದಯಮಂತ ವೇದಿಕೆ ಕರೆತ ಕೈತಡೆ ಲೆತ್ತೊಂದು ಪೋಡು. ಒಂದು ನರಿಗಾನ ಕಂಬಳದ ಪೆರ್ಮೆ. ಮಾತಾ ಪದಾಧಿಕಾರಿಗಳಿಗೆ ಸರ್ವ ಸಂಸದಲ್ಲಿ ಪೇಟ ಉಂಟು. ಆದರೆ ಇತ್ತೆ ಶಾಸಕರು, ಸಭಾಧ್ಯಕ್ಷರು, ಅಂಚನೆ ಸ್ವಾಮೀಜಿಗಳು, ಪಿಂಡಿರು, ಚರ್ಚಿನ ಫಾದರ್ ವೈದ್ಯರು ನಮ್ಮ ಮಿತ್ತು ಭಾರಿ ಮೌಖ್ಯರಿಗೆ ಕರಿಸಾರಿ ಉದಿಪನಲ್ಲಿ ನಾನು ಪೂಜೆ ನಮ್ಮದು ವೈದ್ಯರು ಧರ್ಮದರ್ಶಿಗಳು ಆಡಳಿತ ಮುಖ್ಯಸ್ಥರು ರವೀಂದ್ರ ಫಾದರ್ ಬಂದಿದ್ದಾರೆ. ಆಮೇಲೆ ಮತ್ತೆ ಸೇರಿದ್ದು ಮಾತ್ರ ಇಷ್ಟೇ ಬಿಂಡಿರು ಗಂಡಿರು ಮೋಕಡಿ ಕರೆತಬಹುದು. ಮೊದಲೇ ಬೆಂಗಾಲ ಕಂಬಳೋತ್ಸವದ ಉತ್ಪನ್ನದ ಬೇಸಿ ಕಾರ್ಯಾಧ್ಯಕ್ಷ ಶ್ರೀಮಂತ ವೀರ್ಲ ಮಾತನಾಡಿದರು. ಅವೇತೋ ಸಮಯ ಸಿಕ್ಕಿದ ಕಣ ಒಂದು ರೀತಿ ಈ ಸಾರಿ ವಿಶೇಷವಾದ ಆಕರ್ಷಣೆ ಉಂಟು. ದಯಮಲ್ತದೆ ಕರೆಂಟ್ ಮರಿ ಪೋನಾಗ ಚಪ್ಪಲ್ ಲೈನ್ ಹಾಕಿ ಕೇಳಿದ ಮೇಲೆ ಮೋಹನದಾಸ ಪರಮಹಂಸ ಸ್ವಾಮಿಗಳು ಉದಿಪನ ಮಂತ್ರಿಗಳು ಕಾರ್ಯಾಧ್ಯಕ್ಷರು ಬೆತ್ತಕೋಟೆ ಪ್ರಸಾದ್ ಕಾಜುವೆಲ್ಲ ಅಂಚನೆ ಈ ಕಂಬಳದ ಸಾರಥ್ಯ ವಹಿಸಿದ್ದಾರೆ. ಈ ಕಂಬಳ ಕಾರ್ಯಕರ್ತರು ನಮ್ಮ ಕ್ಷೇತ್ರದ ಜನಪ್ರಿಯ ಶಾಸಕರಾದ ಶ್ರೀಮಾನ್ ಮಾತಾ ಬಿಜೆಪಿ ಉದಿಪನದ ಲೇಖ ನಡೆದುಕೊಂಡು ನಲಿಗಾಲ ಕಂಬಳೋತ್ಸವ ಮೂರನೇ ವರ್ಷದ ನಲಿಗಾಲ ಕಂಬಳೋತ್ಸವ 2025 ಉದಿಪನ ಬಾರಿ ಪೊರ್ಲುಡೆ ನಡತೊಂದುಂಡು. ಮೂರನೇ ವರ್ಷದ ಲವಕುಶ ಜೋಡು ಕಾರ್ಯಕ್ರಮ ಕೂಡ ಇದನ್ನೇ ಈ ಶ್ವೇತ ವೆಂಕಪ್ಪ ಕಾಜೂರು ಮಿತ್ತಕೋಡಿ ಅಂಜನೆ ಕಮಲಕೋಟದ ಗುರಿಕಾರರಾಗಿನ ಕರ್ನಾಟಕ ಸರ್ಕಾರದ ಸಚೇತಕರು ಈ ಭಾಗದ ಶಾಸಕರಾಗಿನ ಶ್ವೇತ ವೇಟು ಕಾಜೂರಿನ ಗುರಿಕಾರ ಮಾಡಿ ಅಂಜನೆ ಪ್ರಶಾಂತ್ ಕಾಜೂರಿನ ಕಾರ್ಯ ಗುರಿಕಾರ ಮಾಡಿ ಇದು ತಾನೇ ಮಾನ್ಯದ ಪರಮಹಂಸ ಮೋಹನದಾಸ್ ಸ್ವಾಮೀಜಿಯವರ ಕೈತೆ ಉದಿಪನ ನಡೆಸಿಕೊಂಡಿದೆ. ಮರುಪಾಲನೆ ಎಲ್ಲ ಯಜಮಾನರು ಗಮನಿಸಲಿ. 1 ಗಂಟೆ ಕಡೆಗಾರರು ಸ್ವಂತ ಒಂದೇ ಒಂದು ಪಾದ ಕರೆದಾರರು ಬೈದಾರನಲ್ಲಿ ಒಂಚೂರು ಸಹಕಾರ ಕೊರಲಿ. ಕಂಬಳ ನಂಗೆ ಬೇಗ ಮುಗ್ಗರು ಚಿಂತನೆ ಉಂಟು. ಬರಬಾರದನ್ನ ಎಲ್ಲನ ಯಜಮಾನರಾಗಲಿ ಒಂದು ಅವಕಾಶ ಕೊಡ್ತಡು. ಆ ಅವಕಾಶವನ್ನು ಉಪಯೋಗ ಮಾಡಿಕೊಳ್ಳಿ. 10 ನಿಮಿಷದ ಒಳಗಡೆ ಕಟ್ಟದ ಬತ್ತಜಾರ್ನಾಂಡ ಗಂಟು ಸ್ವಲ್ಪ ಅದನ್ನು ಕೆಲವೊಂದು ಬರೋಡಿ. ಒಟ್ಟಿಗೆ ಜೊತೆ ಬಾರಿ ಕೊರು ಕಟ್ಟಡಕಾರ ಮಾತಲ್ಲ ಒಟ್ಟಿಗೆ ಜಪ್ಪರ ಅವಕಾಶ ಉಂಟು. ಇದನ್ನ ಇಕ್ಕರಲ್ಲಿ ಬಾಕಿ ಬಾಕಿ ಗಂಟದಾಸ ಹೊಪ್ಪಾದಿಗಳ ಒಂದು ಕಮಲ ಸಮೇತ ಒಂದು ನಿಲ್ಸಾರ ಏನು ನಿಲ್ಸಾರ. ಇದು ಕೊಡ್ಸಾಯಲ್ಲ ಸರಿ ಸರಿ ಸರಿ. അതായത് ഒരു അരമണിക്കൂർ ഒരു മണിക്കൂർ എടുക്കുന്ന നെക്സ്റ്റ് തരുന്നു അത്രയുള്ള നീണ്ട തരുന്നെങ്കിൽ റെസ്റ്റ് റെസ്റ്റ് അതവിടെ നിൽക്കുന്നില്ല അല്ലേ വെള്ളത്തിൽ നിൽക്കുന്നില്ല കുറേ നേരം ൂമായിട്ടേക്കും മനാന വന്നിട്ട് പിന്നെ ഇങ്ങ് തിരിച്ചു പിന്നെ ആ ഗ്യാപ്പിൽ ഓഡിയൻസ് എല്ലാം ഇരിക്കും. രാത്രി ഫുള്ള് രാത്രി 4 രാത്രി ഉള്ളൂ ഇങ്ങനെ ഇങ്ങനെല്ലാം ആയിക്കൊണ്ട് ആ ഫൈനൽ സൂമായിക്കൊണ്ട് മലാണ് എടുത്തത്. അത് രാത്രി ആകുമ്പോൾ ഞാൻ വരും. സ്കൂളിൽ ആനുവൽ ഡേ. ಸರತ್ ಬೇಡಿ ಸರತ್ ನಿನ್ನ ಬಾಸ್ ഇങ്ങനെ വെച്ചാൽ മതി. അങ്ങനെ കൊണ്ടുപോയി. ಅಣ್ಣ ಚೆಂಡು ಪೂರ ಕಡೆ ಒಳ್ಳೆ ಅಂಚೆ എങ്ങോട്ട് വേണ്ട സ്റ്റേജിലേക്കോണോ? ಕಂಬಳ ಸಮಿತಿ ಪ್ರಧಾನ ಕಾರ್ಯದರ್ಶಿಗಳು ನವಾಜ್ ನರಿಗಾನ, ನರಿಗಾನ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರು ಗುರಿಕಾರ್ ದಯಮತ್ ಏರ್ಪರಡು ನವಾಜ್ ನರಿಗಾನ. ನವಾಜ್ ನರಿಗಾನ ಓಕೆ. ದಯಮಂತ್ರಿ ಮಿತ್ತ ಚಾವಡಿ ಬರಡು ಉದಿಪನದ ಕೇಸು ಇತ್ತೆ ಸಭಾ ಕಾರ್ಯಕ್ರಮ ಉದ್ಘಾಟನೆ ಸ್ವಾಮೀಜಿಗಳು ದೀಪ ಬೆಳಗಾರಲಿದೆ. ಕರ್ನಾಟಕ ರಾಜ್ಯ ವಿಧಾನಸಭೆಯ ಸಭಾಧ್ಯಕ್ಷರು ಅಂಜನೆ ಜನಪ್ರಿಯ ಶಾಸಕರು ನಮ್ಮ ನರಿಂಗಾನ ಕಂಬಳ ಸಮಿತಿಯ ಗುರಿಕಾರರು ಶ್ರೀಮಾನ್ ಯು ಟಿ ಖಾದರ್ ಸರ್ ಮೇರನ ಒಂಜಿ ಕನ್ನ ಈ ನರಿಂಗಾನ ಕಂಬಳೋತ್ಸವ ಐಕೆ ಗ್ರಾಮದ ಒಂಜಾತ್ ಜನಕುಲು ಬಿರಿತಾಗಿದ್ದವರ ಇನಿ ನರಿಂಗಾನ ಕಂಬಳೋತ್ಸವ ಈ ಪುಣ್ಯದ ಭೂಮಿಡು ನಂಗೆ ಸುಯರ ದಿಕ್ಕೋದು. ಮೆತ್ತಕೋಡಿ ವೆಂಕಪ್ಪ ಕಾಜಿರು ಸುಮಾರು 25 ವರ್ಷ ಪಜೀರಿನ ಕಂಬಳ ನೆನಪೈನ ಅನುಭವಿ ಅರ್ಣ ಅನುಭವ ಇಪ್ಪನಂಜಿನ ಅರ್ಣ ಸುಪುತ್ರಿ ಮೆತ್ತಕೋಡಿ ಪ್ರಶಾಂತ್ ಕಾಜವೇರ್ನ ಕಾರ್ಯಾಧ್ಯಕ್ಷದ ಇವನಿ ಕೊರ್ಲುದ ಕಂಬಳ ಸಮಿತಿ ಕರಿನ 2 ವರ್ಷದ ನೆನಪೈನ ಕಂಬಳಡು ನರಿಗಾನ ಕಂಬಳ ಸಮಿತಿಗೆ ಮಲ್ಲ ಪುದರ್ ಬಂದರೆ ಒಂದು ತೃತೀಯ ವರ್ಷದ 3ನೇ ವರ್ಷದ ನರಿಗಾನ ಕಂಬಳೋತ್ಸವ ಇತ್ತೆ ಬೀದರ್ನ ಒಟ್ಟು ಸೇರಿಗಡಿ ಗಣ್ಯರನ್ನ ಒತ್ತು ಸೇರಿಗಡಿ ಸಭಾ ಕಾರ್ಯಕ್ರಮ ಜ್ಯೋತಿ ಬೆಳಗಾಯಿರಲಿ ದೀಪ ಬೆಳಗಾದ ಈ ಒಂದು ಲೇಸು ಚಾಲನೆ ಕೊಡಲಿ ಸ್ವಾಮೀಜಿಗಳು ದಯಮಂತದೆ. ಮೊದಲೇ ಅವೇತ ವಿಶೇಷವಾಯಿನ ದಾಖಲೆಗೆ ಸೇರಿದ ಕಂಬಳ ನರಿಂಗಾನ ಕಂಬಳ ಪದಿ ಒಂಜಿ ತಿಂಗಳು ಕರೆ ಆದ ಕಂಬಳ ಆಯನ ವ್ಯತ್ಯಾಸ ಉಂಟು. ದಕ್ಷಿಣ ಕನ್ನಡ ಜಿಲ್ಲಾ ಕಂಬಳ ಸಮಿತಿಯ ಆತ ಕಂಬಳ ಒಂದೇ ಒಂಜಿ ಕಂಬಳ ನಮ್ಮ ನರಿಂಗಾನ ಕಂಬಳ ಆ ಪೇರ್ಪೆ ನಂದು ಅವಕ್ಕೆ ಕಾರಣ ಶಾಸಕಿಯನ್ನ ಸಾರಥ್ಯ ಮೆತ್ತಕೋಡಿ ಪ್ರಶಾಂತ್ ಕಾಜವರನ್ನ ದಕ್ಷ ಪ್ರಾಮಾಣಿಕ ನಿಸ್ವಾರ್ಥమైన ನಿರಂತರ ಸೇವೆ ಐಕ್ಯ ಸರಿಯಾದ ನರಿಗಾನ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರು ಈ ಕಂಬಳ ಸಂಘದ ಪ್ರಧಾನ ಕಾರ್ಯದರ್ಶಿ ನವಾಜ್ ನರಿಗಾನ ಮೇರ್ನ ನಿತ್ಯ ನಿರಂತರ ಶ್ರಮ ಅವೆ ತೊಟ್ಟುಗು ಕಂಬಳ ಸಮಿತಿಯ ಮಾತ ಪದಾಧಿಕಾರಿಗಳು ಸರ್ವ ಸಮಿತಿ ಸದಸ್ಯರನ್ನ ನಿರಂತರವಾದ ಬೆನ್ನಿ ನಿರಂತರವಾದ ಅಕಲ ಬೆಗರ್ ಬೂರ್ ನಡೆದವರ 2 ವರ್ಷಗಳ ಬಾರಿ ಪೊರ್ಲುಡೆ ನರಿಂಗಾನ ಕಂಬಳ ಪುದರ್ದೆ ಕರೆಕ್ಟ್ ಅವ್ಯಾಯಿನ ಕ್ರಮ ನಡೆದೊಂದಿಪ್ಪಡು ಮೂಲ ಸಭಾ ಕಾರ್ಯಕ್ರಮ ಎಲ್ಲಿ ಮಟ್ಟ ನರಪೆರುಂಡು ನನೈತೆ ಉದಿಪನ ದೀಪ ಬೆಳಗಾರಲಿ ಸ್ವಾಮೀಜಿಲು ದಯಮಂತೆ ಮಾತಾ ಬಿನ್ನೆರು ಸ್ವಾಮಿನೊಟ್ಟಿಗೆ ಸೇರೋಡು. ವರ್ಷದ ನರಿಂಗಾನದ ಲೌಕಿಕ ಜೋಡುಕರ ಕಂಬಳಗೆ ಪರಮಾನಂದ ವಿಭಾಗದವರು ಕರೆಗೆ ಜತ್ತದಲ್ಲಿ ಬಲಿ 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 ಮಾತ ಪರಮಾನಂದ ಜತ್ತದೆ ನಿಟ್ಟು ಬರ್ತಾರಲ್ಲ ನಾವೆಲ್ಲ ಎಲ್ಲೆಲ್ಲಿ ಬಂಧುಲೆ ನರಿಂಗಾನ ಕಂಬಳೋತ್ಸವದ ಪೊರ್ಲು ದಿಂಜೊಂದುಂಡು ಇತ್ತೆ ದೀಪ ಬೆಳಗಾರಲಿ ಸ್ವಾಮಿಗಳು ಮಾತ್ರ ಕಾರ್ಯಾಧ್ಯಕ್ಷರು ಅಂಜಲಿ ಅಧ್ಯಕ್ಷರು ಮಾತೆಲ್ಲ ಒತ್ತು ಬಂಧುಲೆ ತೃತೀಯ ವರ್ಷದ ನರಿಂಗಾನ ಕಂಬಳೋತ್ಸವ ತೃತೀಯ ವರ್ಷದ ನರಿಂಗಾನ ಕಂಬಳೋತ್ಸವ ಚಾಲನೆ ಸಭಾ ಕಾರ್ಯಕ್ರಮ ಸರ್ವ ಸಮಿತಿಯ ಸಂಚಾಲಕರು ನಿಖಿಲ ಸಾರಥ್ಯ ನಿಖಿಲ ಟೀಮನ್ನು ಕರೆಕ್ಟ್ ನಿಖಿಲ ಮೇಂಟೈನ್ ಮಾಡ್ತಾರನ್ನ ಪೂರ್ಣ ವ್ಯವಸ್ಥೆಲ್ಲ ಸರಿಯಾದ ನಡಪು ಆ ಜವಾಬ್ದಾರಿ ನಿಖಿಲ್ ಬಿತ್ತು. ನರಿಂಗಾನ ಕಂಬಳೋತ್ಸವ 3ನೇ ವರ್ಷ ನರಿಂಗಾನ ಕಂಬಳೋತ್ಸವ ಸ್ವಾಮೀಜಿಗಳು ದೀಪ ಬೆಳಗಾವದಲ್ಲಿ ಕಾರ್ಯಾಧ್ಯಕ್ಷ ಮೀಟಿಂಗ್ ಎದುರ್പോലെ ವೇದಿಕೆ ಏನೇ ಮಾತ್ರ ಭೋಜನ ದಾಸನ ನೇಮದ ಮೇಲೆ ದಯಕರಣಂಡ ಒಂಜಿ 16 ಗಂಟೆ ದುಃಖ ಪೊಲೀಸ್ ತಪ್ಪಗ ಅವಳ ರಕ್ಷಣೆ ಉಂಟು ಬೋಲು ಸಿಎಂ ಬರೋದಿಲ್ಲ ಅಂಚಾದ್ರೆ ಬೊಕ್ಕ ಏನಿಲ್ಲ ಬಿಟ್ಟು ಬರೋ ಅವಕಾಶ. ನರಿಗಾನ ಕಂಬಳೋತ್ಸವ 2025 ಮೊದಲಕ್ಕೆ ಮೊದಲನೇ ವರ್ಷದ ಕಂಬಳೋತ್ಸವ ಬಾರಿ ಪೊರ್ಲದ ಲೇಸಿಗೆ 10 ಸೇನೆಗಳಿಗೆ ಮಾತಿನ ಮೋಕೆಡೆ ಎದುರಲ್ಲಿ ಪ್ರಾರ್ಥನೆ ವಿಶೇಷವಾದ ಜನ ಪ್ರಾರ್ಥನೆ ಕಟೀಲು ಮೇಳದ ಆಂಜನೇಯ ಮೇಳದ ಭಾಗವತಿಯರು ಪ್ರದೀಪ್ ಕುಮಾರ್ ಗಟ್ಟಿ ಮದ್ದಲೇಡು ಅಂಜನೆ ಇರ ಮನುಷ್ ಶೆಟ್ಟಿ ಪಾವಂಜ ಮೇಳದಾರು ಎಲ್ಲೆಪ್ಪರಗಡೆ ಮಲ್ಲ ಪುದರ್ ನಿಂತಿನಾರು ಭಾಗವತಿಗೇಡು ಅಂಜನೆ ಚೆಂಡಿಡಿ ಯುವ ಪ್ರತಿಭೆ ಜವನಿ ಬಾಲಸುಬ್ರಹ್ಮಣ್ಯ ಈ ಒಂದು ಪ್ರಾರ್ಥನೆ ಪಾಲ್ಪಡೆಯರಲಿ ವಿಶೇಷವಾದ ನಮ್ಮ ಮೆತ್ತಕೋಡಿ ಪ್ರಸಾದ್ ಕಾಜೂರ್ ಕಾರ್ಯಾಧ್ಯಕ್ಷರಿಗೆ ಆಸೆ ಇತ್ತು ಪ್ರಾರ್ಥನೆ ವೇತನೆ ಶೈಲಿ ಬೋರ್ಡ್ ಜಾಸ್ತಿ ದೈವ ದೇವರೇ ನಾವು ಊಪುರ ಇನ್ನೊಂದು ನಾವು ಪೂರ ಅಂತ ಅಂತವಾದ ನಡ್ಕೊಂಡು ಬರೋದುಂಟು. ಈ ಸಾರಿ ಅರ್ಣ ಪೊಪ್ಪ ರಾಜ್ಯದ ಮುಖ್ಯಮಂತ್ರಿ ಬರೋದು ಜಾಸ್ತಿ ಇತ್ತು. ಪೂರ ನೆರವೇರಿದಂಟು ದೈವ ದೇವತೆಯ ಮಾತ್ರ ಸುಗೂತ್ರವಾದ ನಡಪಡೆ ಒಂಜಿ 5 ಗಂಟೆ ದುಃಖ ಮುಖ್ಯಮಂತ್ರಿ ಇದೆ ಬರ್ಪಣೆ ಕಾರ್ಯಕ್ರಮ. ಇತ್ತೆ ಪಾವದ್ಯ ಮೇಳದ ಭಾಗವತಿಯರ ಮನು ಶೆಟ್ಟಿ ಅರ್ಣ ಭಾಗವತಿಗೆ, ಕಟೀಲು ಮೇಳದ ಆಂಜನೇಯ ಮೇಳದ ಭಾಗವತಿಯರು ಪ್ರದೀಪ್ ಕುಮಾರ್ ಗಟ್ಟಿ ಅರ್ಣ ಮದ್ದಳೆ, ಅಂಜನೆ ಬಾಲಸುಬ್ರಹ್ಮಣ್ಯ ಮೇರ್ನ ಚೆಂಡದ ಈ ಒಂಜಿ ಒತ್ತು ಸೇರಿಗಡಿ ಯಕ್ಷಗಾನ ಶೈಲಿ ಪ್ರಾರ್ಥನೆ. ಸರ್ ನಿಖಿಲಿನ ಮೂಕೆ ಹಿಡಿದುಕೊಂಡಿಲ್ಲ ಬಲೆ. ಅಗತ್ಯ ಜನಗಳು ಕೊಚ್ಚಿ ಏರು ಪತ್ತನಕ್ಕಳು ಶ್ರೀ ಗುರುಗಣಾಧಿಪತಿಭ್ಯಾಂ ನಮಃ. ಗಜಮುಖ ನಾನಿನ್ನ ಪಾದವ ನೆನೆವೆ, ದೇವಾ ಗಜಮುಖನಾನಿನ್ನ ಪಾದವ ನೆನೆವೆ, ನಿಜವಾಗಿ ಕರುಣಿಸು ವರಗಳ ಪ್ರಭುವೇ, ನಿಜವಾಗಿ ಕರುಣಿಸು ವರಗಳ ಪ್ರಭುವೇ. ಗಜಮುಖನ ನಿನ್ನ ಪಾದವ ನೆನೆವೆ ದೇವಾ. ಬನ್ನಿ ಬನ್ನಿ ಬಂಧುಗಳೇ ನಮ್ಮ ಕಂಬಳ, ಬನ್ನಿ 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 ಬಂಧುಗಳೇ ನಮ್ಮ ಕಂಬಳ. ಆರೆ ಆರೆ ಆಯ್ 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 ಆಯ್. ಬನ್ನಿ ಬನ್ನಿ ಬಂಧುಗಳೇ ನಮ್ಮ ಕಂಬಳ, ನಮ್ಮ ಕಂಬಳ. ಮಣ್ಣಿನಾಟ ಸುಗದ ನೋಟ ಇರಲಿ ಬೆಂಬಲ, ಮಣ್ಣಿನಾಟ ಸುಗದ ನೋಟ ಇರಲಿ ಬೆಂಬಲ. ಶ್ರೀ ಪ್ರಶಾಂತ ಕಾಜವರ ದಕ್ಷಮತಿ ಗತಿ, ಶ್ರೀ ಪ್ರಶಾಂತ ಕಾಜವರ ದಕ್ಷಮತಿ ಗತಿ. ಆಪ್ತರಾಗಿ ಸೇರಿದರಿಲ್ಲಿ ಘನ ಸಭಾಪತಿ, ಆಪ್ತರಾಗಿ ಸೇರಿದರಿಲ್ಲಿ ಘನ ಸಭಾಪತಿ. ಲವಕುಶರ ಹೆಸರುಗೊಂಡ ಜೋಡು ಕರೆಯಲಿ, ಲವಕುಶರ ಹೆಸರುಗೊಂಡ ಜೋಡು ಕರೆಯಲಿ. ಲವಲವಿಕೆಯ ಸರಸ ರಭಸ ಸ್ವರ್ಗ ಧರೆಯಲಿ. ಕಂಬಳ ಬನ್ನಿ ನರಿಂಗಾನ ಕಂಬಳ, ಆಪ್ತರಾಗಿ ಸೇರ್ದರಿಲ್ಲಿ ಘನ ಸಭಾಪತಿ, ನಮ್ಮ ಘನ ಸಭಾಪತಿ. ಬ್ಯೂಟಿಗಾರರವರೇ ಕಂಬಳ. ಆಯ್ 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 ಆಯ್. ಬಂಧುಲೆ ಈ ಕಂಬಳ ಸಮಿತ ಕಾರ್ಯಾಧ್ಯಕ್ಷರ ಮಿತ್ತಕೋಡಿ ಪ್ರಶಾಂತ್ ಕಾಜಿಯವರು ಆಸೆ ಇದ್ದೇನೆ. ಈ ಕಂಬಳಗ ಬರ್ಪಣಗಳಿಂದ ವಿಶೇಷವಾಯಿನ ಒಂಜಿ ಶೈಲಿಡ್ ಲೆಪ್ಪೊಡುದು ಪ್ರಾರ್ಥನೆ ವಿಶೇಷವಾದ ಉಪ್ಪೊಡುದು ಅಂಚಾದ ಮಯೂರ್ ನಾಯಿಗ ಮೇರೆಗೆ ವಿಶೇಷವಾಯಿನ ಒಂಜಿ ಟ್ಯಾಲೆಂಟ್ ಉಂಟು. ಅರಡ ಸಾಹಿತ್ಯ ಬರೆಪಾದು ಮನುಷ್ ಶೆಟ್ಟಿ ಪಾವಂಜ ಮೇಳದ ಕಿರಿಯ ಭಾಗವತಿರು, ಅರಡ ಪದ ಪನ್ಪಾದು ಕಟೀಲು ಮೇಳದ ಆಜನೇ ಮೇಳದ ಭಾಗವತಿರು ಪ್ರದೀಪ್ ಕಟ್ಟಿ ಅರಡ ಮದ್ದಲೆಡಿ ಬಾಲಸುಬ್ರಹ್ಮಣ್ಯರು ಯುವ ಕಲಾವಿದರು ಅರ್ಣ ಚೆಂಡೆಡು ಇವಂಜಿ ಪೊರ್ಲುಡೆ ಪತ್ತಿಂಚಿ ಮಾತ ಕಂಬಳಾಭಿಮಾನಿ ಎತ್ಕೊಂದುಲ್ಲೇರು. ನನ್ನ ಕಾರ್ಯಾಧ್ಯಕ್ಷ ನಿಲೆಟ್ಟು ಬತ್ತಿ ಸೇರಿಂಚಿ ಮಾತ ಬಿನ್ನೆರೆನು ಪ್ರಾಸ್ತಾವಿಕ ಒಟ್ಟುಗು ಸ್ವಾಗತ ಮನ್ಪೆಲ್ಲರು ಮೋಕೆಡ್ ಎದುಕರಲೇರು ನಮ್ಮ ಕಾರ್ಯಾಧ್ಯಕ್ಷರು ನವಾಜ್ ದನಿಗಾನ ದಯವಿಟ್ಟು ತಾವುಗಳು ವೇದಿಕೆ ಬರಬೇಕು. ನವಾಜ್ ದನಿಗಾನ ಓಲಿತರನ ಬೆತ್ತ ಚಾವಡಿ ಬರೋಡಿಸಿದ್ರು. ನವಾಜ್ ದನಿಗಾನ ಮೂರನೇ ವರ್ಷದ ನರಿಂಗಾನ ಕಂಬಳೋತ್ಸವ ಒಂಜಾತ ದಾಖಲೆಗೆ ಸೇರಿದೆ. ಸುರುತ ವರ್ಷ 188 ಏರು ಮೂಲತ ಪಂತೋಡು ಪಾಲು ಪಡೆದಂಡ 2ನೇ ವರ್ಷ 204 ಏರು ಕುಲಿತ್ತ ಒಂಜಿ ಕರೆ ನಿರ್ಮಾಣ ಆಪುಂಡ ಕನಿಷ್ಠ ಒಂಜಿ ಒಂಜಿ ವರ್ಷ ಉಂಟು. ಐಕೊಂಜಿ ಯೋಜನೆ ಯೋಚನೆ ಮಸ್ತ್ ಉಂಟು. ಆಂಡ ನಮ್ಮ ಸಭಾಧ್ಯಕ್ಷರು ಮಂಗಳೂರು ಕ್ಷೇತ್ರ ಜನಪ್ರಿಯ ಶಾಸಕರು ಈ ಕಂಬಳ ಸಮಿತಿ ಅಧ್ಯಕ್ಷರು ಶ್ರೀಮಾನ್ ಯುಟಿಕಾದರ್ ಸರ್ ಆರೊಂಜಿ ಟೀಮ್ ಆಗ್ತೀರಿ. ಆ ನೇತೃತ್ವನ ಮೆತ್ತಕೋಡಿ ವೆಂಕಪ್ಪ ಕಾಜವೇರ್ನ ಗೌರವಾಧ್ಯಕ್ಷತೆಯಡಿ ಮೆತ್ತಕೋಡಿ ಪ್ರಶಾಂತ್ ಕಾಜವೇರ್ನ ಸಾರಥ್ಯ ಆ ಧೈರ್ಯಡೆ ಕರೆ ಆದ ಒಂಜಿ ತಿಂಗೊಲೈ ಮೂಲ ಕಂಬಳ ಆತಂಡು ಬಾರಿ ಪುಗರ್ಲ ಬತ್ತಂಡು ಮಲ್ಲ ಕರೆ ಪನ್ಮಣ ಪುದರ್ ನಂಗೆ ದಿಕ್ಕಂಡು ಅಂಜನೆ 2ನೇ ವರ್ಷಡ್ ಎಲ್ಲೇ ಒಂಜಿ ಅವಧಿಡು 204 ಏರು ಗಿಡೆಯರೆ ಸಾಧ್ಯ ನಂಜನ ಕರೆ ಪನ್ಮಣ ಪುದರ್ಲ ಈ ನರಿಂಗಾನ ಕಂಬಳ ಬತ್ತಂಡು. ಒಂದು 3ನೇ ವರ್ಷದ ನರಿಂಗಾನ ಕಂಬಳೋತ್ಸವ. ನವಾಜ್ ನರಿಂಗಾನ ದಯವಿಟ್ಟು ವೇದಿಕೆ ಬರಬೇಕು. ಅದಕ್ಕೆ ಸರಿಯಾದ ನರಿಂಗಾನ ಗ್ರಾಮ ಪಂಚಾಯತ್ ಪೂರ್ಣ ಪ್ರಮಾಣದ ಸಹಕಾರ. ಒಂಜಿ ಕಾಲೋಡು ಮೂಲು ಬೇತೆ ಬೇತೆ ಜಾನುವಾರುಲು ಅಂಚನೆ ಪಿಲಿ ಬಲಿಪುನ ಜಾಗ ಇತ್ತನು ಅಂಚಿನ ಪುದರ್ದ ಪಿಲಿತ ಮಾಟೆತ್ತನ ಜನ ಈ ಒಂಜಿ ಮೋರ್ಲ ಬೋಳ ಇನಿ ಲೋಕೋರ್ಮೆ ನರಿಂಗಾನ ಕಂಬಳೋತ್ಸವದ ಮೂಲಕ ಆ ಪುದರ್ಡು ಜನಕುಲೆ ಗೊತ್ತಾವುದುಂಡು ನರಿಂಗಾನದ ಒಂಜಿ ಪುದರ್ ಏತ್ ಮಲ್ಲ ಪಂಡು. ಇನ್ನು ನರಿಂಗಾನ ಪಂಡಿ ಸಾತಿಗೆ ಕಂಬಳಗ ಮಲ್ಲ ಪುದರುಂಡು. ಒಂದು ಒಂಜೇ ಒಂಜಿ ಯೋಜನೆ ಸುಮಾರು 14 ಎಕರೆ ಜಾಗಡಿ ಮಲ್ಲಮಲ್ಲ ಯೋಜನೆ ಪಾಡೋದುಂಡು. ನಮ್ಮ ಶಾಸಕರ ಯೋಜನೆ ಉಂಡು ಅವಿನ ಆರೆ ಪನುವೇರು ಈತ ಮಲ್ಲ ಜಾಗಡಿ ಕರಿಸಾರಿ ಒಂಜಿ ಬರಿಟ್ ಪಾಯೆತ್ತನು ಅವೇನು ಪೂರ ಸಂಪೂರ್ಣವಾದ ಸುಮಾರು 17 ಲಕ್ಷ ರೂಪಾಯಿ ಖರ್ಚು ಮಲ್ತದೆ ಅವೇನು ನಿಗಿತ್ತಿದೆ. ಈ ಸಾರಿ ಎರುತಕ್ಲು ಬತ್ತಿರ್ನ ಯಜಮಾನರು ಬತ್ತಿರ್ನ ಒಟ್ಟುಗಿತ್ತನಾಗ ಬತ್ತಿರ್ನಂಡ ಆ ಎರುನು ಮೋಕಡಿ ಸಾಂಕುಳಗ ಬತ್ತಿರ್ನಂಡ ಆಗ್ಲಿ ಒವೇ ಒಂಜಿ ತೊಂದರೆ ಆರೆ ಪಲ್ಲಿ ಪಂಡ ಅವಳು ವ್ಯವಸ್ಥೆ ಬರ್ತದ. I ತೊಟ್ಟುಗೊಂಜಿ ಎಂಗಳ ವಿನಂತಿ ಎರುತ್ತ ದನಿನಕಲಿಗೆ ಪತ್ತಿನಕಲಿ ಒಟ್ಟು ಸೇರಿನಕಲಿಗೆ ಅವಳು ದೈ ಉಂಡು ಜಲಾನ ಇಲಾಖೆ ಕೃಷಿ ಇಲಾಖೆ ಅಕಲು ವ್ಯವಸ್ಥೆ ಮಂತ್ರಿಗಳು ದಯಮಂತ ಐಕು ಒಂಜಿ ಚೂರದ ಬ್ಯಾನ ಒಂದರ ಗೊತ್ತುವಲ್ಲಿ ನನ್ನ ಪತ್ತಿಂಚಿ ಮಾತ ಬಿನ್ನೆರೆಲ್ಲ ತಿರುವಾಯಲ್ಲಿ ಗೊತ್ತು ನವೀನ್ ಚಂದ್ರ ಆಳು ಸರ್ ಓಲಿತರನ ಸರಿ ಬಿತ್ತ ಚಾವಡದಲ್ಲಿ ಬರೋಡು ಸರ್ ಎಂಗಳ ಮಹಾನ್ ಪೋಷಕರು ಸುರತ ಕಂಬಳದಿಂಚ ಎಂಗಳಿಗೆ ಮಲ್ಲ ರೀತಿಯ ಸಲಹೆ ಸಹಕಾರ ಕೊಡ್ತು ಇತ್ತ ನಿರಂತರವಾದ ನರಿಗಾನ ಕಂಬಳ ಯಶಸ್ಸು ಇರ್ನಲ ಮಲ್ಲ ಪಾಲುಂಡು ದಯಮಂತ ಸರ್ ಇರು ಬಿತ್ತ ಚಾವಡದಿಂಚ ಬರೋಡು ಪಂಡು ಕಾರ್ಯಾಧ್ಯಕ್ಷರಿಗೆ ಒಂದುಲ್ಲಿ ನವೀನ್ ಚಂದ್ರ ಆಳ್ವ ತಿರುವಲ್ಲಿ ಗೊತ್ತು ಕಂಬಳದ ಯಜಮಾನರು ಇರು ದಯಮಂತ ಇರು ಮಿತ್ತ ಚಾವಡದಿಂಚ ಬರೋಡು ಸರ್ ಖಂಡಿತ ಅರ್ನ ದಕ್ಷತೆ ಅವಳು ಇತ್ತರದವರ ಸರಿಯಾದ ಸಮಯಕ್ಕೆ ಕಂಬಳ ಶುರು ಹಾಕೊಂಡು ಸರಿಯಾದ ಸಮಯಕ್ಕೆ ಕಂಬಳ ಮುಗಿಪನ ಕೀರ್ತಿ ಅರೆಗುಂಡು. ಇನ್ನಿತ ಈ ಒಂದು ವಿಶೇಷ ಪ್ರಾರ್ಥನೆ ಮಂತ್ರಂಜಿನ ಪ್ರದೀಪ್ ಕಟ್ಟಿ ಕೊಣಾಜೆ ಅಂಜನೆ ಮನ್ವಿತರೈ ಭಾಗವತಿರು ಅಂಜನೆ ಬಾಲಸುಬ್ರಹ್ಮಣ್ಯಂ ಚೆಂಡೆಡು ಮಕ್ಕಳಿಗೆ ಶಾಲು ಪಾಡ್ದು ಮಾನಾದಿಗೆ ಮಲ್ಪಡ್ದು ಕಾರ್ಯಾಧ್ಯಕ್ಷರ ಕೇನೊಂದಿಲ್ಲ. Nawaz ಕಂಬಳಗೆ ಬತ್ತಿನ ಜನ ಮಾತ ಅಭಿಮಾನಿ ಬಂದುಳ್ಳ ಒಂಜಿ ವಿನಂತಿ ಅವಳು ಕಜವು ಪಾಡ್ರೆ ಬೇತೆ ಬೇತೆ ವ್ಯವಸ್ಥೆ ಮಲ್ತ ಅವೆಟ್ಟಿ ಕಜವು ಪಾಡ್ಲೆ ಅಂಚನೆ ಅವಳು ದೈ ಉಂಡು 2000 ದೈ ಉಂಡು ದೈ ಮಲ್ತದ ಇರುತ್ತೆ ಯಜಮಾನಕಲಿ ನಿಕಲ ಬೇಲೆದಕಲ ಒಂಜಿ ಪಂಡ್ರಿಲ್ಲೆ ವಾ ಕಾರಣಗಳ ದೈ ಕೊಂಜಿ ಬೇನ ಅಂದಲಿಗೆ ತೂಟಿಲ್ಲೆ ಅಂಚನೆ ಏರು ಬತ್ತಿ ಸಾತಿಗೆ ಅಂಬಿ ಪಾಡುಂಡು ದಯ ಮಲ್ತದ ಬೇಲೆದಕಲ ಪಂಡಿರ್ದಂಡ ಅಂಬಿನ ಕೊನದು ಆ ದೈತ ಮೊದಲು ಪಾಡಿರ್ದಂಡ ಎಲ್ಲ ಮಲ್ಲ ಫಸಲ್ ಪನ್ನಗ ಅವೆತ್ತ ಆ ಸಂತೋಷಡು ನಿಕ್ಲಲ ಪಾಲುಂಡು ಪಂಡಿನ್ನುವ ನನ್ನ ಕಾರ್ಯಾಧ್ಯಕ್ಷರ ನಿಲೆಟ್ಟು ಈ ಒಂಜಿ ಕೂಟ ನೀತು ಪೊರ್ಲು ನಡಪಾಯನ ಕೀರ್ತಿಗೆ ಪಾತ್ರರಾಯನೇರು ಮೆತ್ತಕೋಡಿ ಪ್ರಶಾಂತ್ ಕಾಜವೇರು ಪತ್ತಿಂಚಿ ಬಿನ್ನೇರನು ಮೂಕೆಡೆ ಎದುಕೊರಲೇರು ಸರ್ ಇರೇನ ಮೂಕೆಡೆ ಎದುಕೊಂದುಲ್ಲೆ ಮಾತರಿಲ್ಲ ನಮಸ್ಕಾರ. ಯಾನ ನಮ್ಮನಂಚಿನ ಕುರ್ನಾಡದ ಸೋಮನಾಥೇಶ್ವರಗೆ ಸಾಷ್ಟಾಂಗ ನಮಸ್ಕಾರ ಮಾಡ್ತದೆ. ಈ ಭಾಗದ ದೈವ ಬಕ್ಕ ದೇವರನ್ನ ಪಾದಗೂ ಸಾಷ್ಟಾಂಗ ನಮಸ್ಕಾರ ಮಾಡ್ತದೆ. ಬೇತೆ ಜಾತಿ ಧರ್ಮದ ಚರ್ಚ್ ಬಕ್ಕ ಮಸೀದಿದ ಸಾನ್ನಿಧ್ಯಕ್ಕೂ ತರತಕ್ಕ ಒಂದು 3ನೇ ವರ್ಷದ ಲವಕುಶ ಜೋಡುಕರೆ ಕಮಲ ಇನಿ 1 ಗಂಟೆಗೆ ಸರಿಯಾದ ನಮ್ಮ ಕರಿನ ವರ್ಷ ಈ ಭಾಗದ ಮಾಗಣದ ತಂತ್ರಿವರಿಯರ್ನ ಮುಖ್ಯನ ಕಮಲ ಉದ್ಘಾಟನೆ ಮಲ್ತಿತ್ತ. ಬಾರ್ಯಾತ್ ಸುಸೂತ್ರುಡು, ಬಾರ್ಯಾತ್ ಗೌಜಿಡಿ, ಬಾರ್ಯಾತ್ ಹೂವೇ ಅಡೆತಡೆ ಇದ್ದಿಂದ ಕಮಲ ನಡುತ್ತ. ಈ ಸರ್ತಿ ಕಮಲ ಇಂಚ ಮಲ್ಪನಿಂದ ಪನ್ನಗ ಎಂಗಲ ಶಾಸಕರು ಒಂಜಿ ಪಾತ್ರೆ ಬಂಡೇರು ಈರು ಒಂಜಿ ಸ್ವಾಮಿ ನಿಲ್ಲುತ್ತದೆ ಕರೆ ಉದ್ಘಾಟನೆ ಮಲ್ಪೋಡು ಯಾನ್ ಪಂಡೆ ಈರು ಏರು ಪನ್ಪುರ ಸ್ವಾಮಿ ಇರಗೆ ಏರು ಇಷ್ಟೊಂಡು ಇರ್ನ ಈರು ಯತೀಸ್ ಇತೈಸ್ ಬಂದು ಏರು ಪನ್ನಗ ಆರು ಮಾನಿಲ ಧಾಮದ ಸ್ವಾಮಿಲ್ನ ಪುದರ್ನ ಪ್ರಸ್ತಾಪನೆ ಮಾಡ್ತೇವೆ. ಎರಡ ಕಮಲಕರ್ನ ಬೆರಿಕೆ ಸ್ವಾಮಿಲ್ಲಗಿಲ್ಲ ಇಂಕ್ಲ ಒಂಜಿ ವೇದಿಕೆ ತಿಗಡು ಕಾಜವೇರು ಕಮಲ ಮಲ್ಪಾಯರು ದಾದಾ ಇರ್ನದಲ್ಲ ಸುದ್ದಿಜ್ಜಿ ಬಂಡೇರು ಸ್ವಾಮಿಲೆ ಇರನೆ ಲೆಪ್ಪುಡು ನಿತ್ತನು ಎಂಕಲ್ನ ಮಾಗನದ ತಂತ್ರಿನೊಂಜಿ ಲೆಪ್ಪುನ ಎನ್ನ ತೀರ್ಥರೂಪಿರು ಬಾರಿ ಮುಟ್ಟದ ವ್ಯಕ್ತಿ ಅರೆಗೆ ಮುಟ್ಟದ ವ್ಯಕ್ತಿ ವಾರಗೊಂಜಿ ಸರ್ತಿ ಫೋನ್ ಮಾಡ್ತದೆ ಪಾತ್ರ ನಂಚಿನ ಒರೆ ತಂತ್ರಿನ ಲೆಪ್ಪುಡು ಒಂದು ಎನ್ನ ತೀರ್ಥರೂಪಿರ ಆದೇಶ ಕೊರ್ನೇಡು ದಾತ್ರ ಇರನೆ ಬರ್ಪಿ ವರ್ಷ ಯಾನೆ ಕಾರ್ಯಕ್ರಮ ಲೆಪ್ಪು ಅನ್ಪಂಡೆ ಐಕು ಒತ್ತಾದ ಎಂಗಲ ಶಾಸಕರು ಅರೆಲ್ಲ ಬರಿಯಾರ ಪಂಡೇರು ಸ್ವಾಮಿಲಿಗೆ ಯಾನ್ ಇರಗೆ ಟೈಮ್ ಉಂಡ ಕೇಂದ್ರ ಒಂಜಿ ಸರ್ತಿ ಇರ್ನ ಕ್ಷೇತ್ರಗೆ ಬರಡು ಕ್ಷೇತ್ರ ಬರಡು ಇರು ಉಲ್ಲರ ಅಂತ ಕೆನ್ನಗ ಈರು ಬನ್ನಗ ಇರ್ನ ಕಾರ್ಯಕ್ರಮ ಬುಡ್ದು ಉಂತುವೆ ಇರು ಏತು ಗೊತ್ತು ಬರ್ಪರ್ ನಂಡಲ ಹೆಂಗ ಅರ್ಧ ಗಂಟೆ ದುಂಪು ಪಲ್ಲೆ ಯಾನ ಉಂತುವೆ ಪಂಡೇರು ಯಾನ ಆ ಸಂದರ್ಭ ಪೋದು ಸ್ವಾಮಿಲಿಗೆ ಆಹ್ವಾನ ಮತ್ತೆ ಸ್ವಾಮಿಲಿ ಭಾರತ್ ಶಾಸಕನ ಬಕ್ಕ ಉಲ್ಲಾಲ ಕ್ಷೇತ್ರದ ಬಕ್ಕ ಅಭಿವೃದ್ಧಿದ ಬಕ್ಕ ಆರ್ನ ನಡತದ ಬಕ್ಕ ಆರ್ನ ಗುಣಗಾನದ ಮಟ್ಟ ಹಿಂಗ ಅರ್ಧ ಗಂಟೆ ಆರ್ನ ಬಗ್ಗೆ ಉಲ್ಲೇಖ ಮಾಡ್ತೇವೆ. ಆರ್ ಒಂಜಿ ಪಾತಾರೆ ಬಂಡೇರು ಸ್ವಾಮಿಲಿ ಇಂಚೊಪ್ಪುಡು ಇಂಕಲು ಪಂಡಗ ಧಾರ್ಮಿಕವಾದ ಇಂಕಲು ಧರ್ಮ ಸಂದೇಶ ಕೊರಡು ಸಂದೇಶದ ಕೊರನಾಗ ಒಟ್ಟಿಗೆ ಮಾತಾ ಜಾತಿ ಧರ್ಮದಕ್ಲನೆ ದೀದ ಮಲ್ಪನಗನೆ ಎಂಕಲು ಸ್ವಾಮಿಲು ಪನ್ಪನಕ್ ಅರ್ಥ ಬರ್ಪುಂಡು ಕಾಜವರೆ ಅಂಚಾದುಪುನಗ ಯಾನ್ ಒವ್ವೇ ರಾಜಕೀಯ ಪಕ್ಷದಕ್ಲ ಒಟ್ಟಿಗೆ ಇಜ್ಜಿ ಆಂಡ ಏರು ರಾಜಕೀಯ ಪಕ್ಷಡು ಎಡ್ಡೆ ಕೆಲಸ ಮಲ್ಪೇರ ಅಕಲ್ನ ಯಾನ್ ಗುರುತು ಮಲ್ಪ ಅಕಲని ವಾ ಸಂದರ್ಭ ವಾ ವೈದಿಕ ಬೋಡಂಡಲ ಪಾತೆರ್ಯನ್ ಸಮರ್ಥೆ ಎಂದು ಪಂಡೇರು ಯಾನ ಐಕ್ ಪಿರಜಾರದು ಆ ಅಕಲುಲ್ಲೇರು ಮುಕಲುಲ್ಲೇರು ಪನ್ಪುನ ವಿಚಾರ ಇಜ್ಜಿ ಯಾನ್ ನನ್ನಲ ರಡ್ಡು ಶಾಸಕರನ್ನ ಪುದರ್ ಬಂಡೇರು ಅವು ಯಾನ್ ಪಾತೆರ್ನ ಅತಿ ಹೆಚ್ಚಾದ ಬೋಪುಂಡು ಅವು ಅವು ಆರನ ಸಂದರ್ಭ ಬನ್ನಗ ಆರು ಬರ್ಪುನ ವೇದಿಕೆ ಪನ್ವೀರ ತಂದೆ ಯಾನ್ ಎನ್ನ ಎನ್ನ ಕ್ಷೇತ್ರದ ಎನ್ನ ಶಾಸಕರನ್ನ ಬಗ್ಗೆ ಬೊಕ್ಕ ಎನ್ನ ಊರದ ಬಗ್ಗೆ ಎನ್ನ ಗ್ರಾಮದ ಬಗ್ಗೆ ಅತ್ತ ನನ್ನ ಈತು ಪನೋಡ ತಂದೆ ಇತರ ಗ್ರಾಮದ ವಿಚಾರಣೆ ಪನ್ಪುನ ಅವಶ್ಯಕತೆ ಇಜ್ಜಿ ಇನ್ನು ಪನೊಂದಿಲ್ಲ ಸ್ವಾಮಿಲೆ ಇರು ಪೊರ್ತುಗು ಸರಿಯಾದ ಎಂಗಲ ಕಾರ್ಯಕ್ರಮ ಬೈದರು ಏರ ಎನ್ಮರ ಗಂಟೆ ಪನ್ನಗ ಎನ್ಮ ಗಂಟೆಗೆ ಬತ್ತದ ಎಂಗಲ ಕಾರ್ಯಕ್ರಮಕ್ಕೆ ಏರು ಬತ್ತಾರೆ ಏರು ಎನ್ನ ಕಮಲ ಸಮಿತಿದ ಪರವಾದ ಎನ್ನ ಊರ್ದಕ್ಲ ಪರವಾದ ಎನ್ನ ಹಿತೈಷಿ ಬಂಧುಲಕ್ಲ ಪರವಾದ ಇರಗೆ ಅನ್ ಕುರ್ನ ಗೌರವಗ ಏರು ತರ ತಗ್ಗಾದ ಎಂಕ್ಲ ಆಶೀರ್ವಾದ ಮಲ್ತಾರ ಪನ್ಪಿಳಕ್ಕೆ ಇರಗೆ ಪಿರೋರಯಾನ ಸಾಷ್ಟಾಂಗ ನಮಸ್ಕಾರ ಮಲ್ತೊಂದು ಈ ಕಾರ್ಯಕ್ರಮಕ್ಕೆ ಇರಗೆ ಸ್ವಾಗತ ಮಲ್ತೊಂದಿಲ್ಲ. ಎಂಗಲ ಗೌರವಾಧ್ಯಕ್ಷರು ಏರು ಮಲ್ತೀನಿ ಬಂಡ ಪ್ರಶಾಂತ್ ಕಾಜವೆ ಗೌರವಾಧ್ಯಕ್ಷನ್ ಮಲ್ತೀನಿ ಅತ್ತು ಸ್ವಾಮಿಲೆ ಎಂಗಲ ಕಮಲ ಪಜೀರಿಡು 25 ವರ್ಷ ಅರ್ಣ ಮುತಾಲಿಕೆಡು ನಡತು ಇತ್ತಡು ಎಂಗಲ ಶಾಸಕರದ್ದು ಬಣ್ಣಗ 1 ವರ್ಷನ 2 ವರ್ಷನ ದನ್ನ ಅರೆಗೆ ಕಮಲ ಮಲ್ಪೆರ ಅವಕಾಶ ತಿಕ್ಕನು ಬೇತೆ ಬೇತೆ ಕಾರಣದಾದ್ರ ಕಮಲ ಮಲ್ಪೆರ ಆಯ್ಜಿ ಆಂಡ ಒಂಜ ರಡ್ಡ ದನ್ನ ಕಮಲ ಎಂಕಲ ಯುಟಿ ಕಾದರ್ನ ನೇತೃತ್ವಡು ಅವಳು ಆಂಡು ಅರೆಗೆ ಪಿರಲ ಅಲ್ಪನೆ ಮಲ್ಪಡು ಬಂದ್ರು ಒಂಜಿ ಕಣ ಇತ್ತನು ಆ ಕ್ಷೇತ್ರನೇ ಮಲ್ಪಡು ನನವರ ಎನ್ನ ಪೊಪ್ಪನದ ಇದು ಅಲ್ಪನೆ ಮಲ್ಪಡು ಬಂದ್ಬಿಡ ಕಣ ಇತ್ತು ಆಂಡ ಬೇರೆ ಬೇತೆ ಅವು ಜಾಗದ ಬೊಕ್ಕ ಬೇತೆ ಬೇತೆ ತಾಂತ್ರಿಕ ಹಿಡ್ದಾದ್ರೆ ನಂಗೆ ಮಲ್ಪೆರ ಆಯ್ಜಿ. ಇನ್ನು 25 ವರ್ಷ ಬೆಳ್ಳಿ ಹಬ್ಬದ ಕಾರ್ಯಕ್ರಮ ಮಲ್ತದ ಇಂಕಲ ಕಮಲ ಉಂತ್ರೇಣಿದಾದ್ರ ಈ ಕಮಲನ ಇಡೇಕೊಂಡು ನಾಂಡ ಭಾರಿ ಆತ ಸಮಸ್ಯೆಲಿತ್ತಲ್ಲಿ ಈ ಜಾಗೆ ಭಾರಿ ಒಂಜಿ ಮಲ್ಲ ಗುಡ್ಡಗಾಡು ಇತ್ತಿನಂತಿನ ಪ್ರದೇಶ ಆದಿತ್ತಲಿ ಅವು ಕಮಲ ಮಲ್ಪೆರ ಮಲ್ಪೊಲೆ ಅಂತ ಬರ್ಪಣ ಒಂಜಿ ಜಿಜ್ಞಾಸೆ ಇತ್ತಲಿ ಈ ಊರುದಕ್ಕಲ ಮಾತ ಸೇರೊಂದು ಹಿರಿಯರೇನ ಚಂದ್ರ ಶೆಟ್ರು ಎಂಕಲ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರೇನ ನವಾಜರು ಅಂಚನೆ ನನರಿ ಗ್ರಾಮ ಪಂಚಾಯತ್ ಸದಸ್ಯರೇನಚಿನ ಸುಂದರ ಪೂಜಾರ್ಲು ಚಂದ್ರ ಶೆಟ್ಟನ ಸುಪುತ್ರೆ ಮುರಳೀಧರ ಶೆಟ್ರು ಈ ಭಾಗದ ಭಾರ್ಯಾತ ಜನಕಲ್ನ ಒತ್ತಾಸೆದ ಮಿತ್ತಿಗೆ ಶಾಸಕರೈಕೆ ಒಂಜಿ ಪ್ರೇರೇಪಣೆ ಕೊರಿಯರು. ಇನಿ ಈ ಜಾಗೆಡು ಮಣ್ಣಿಗೆ ಏತು ಸತ್ವಂಡ ಏತು ಧರ್ಮಂಡ ಏತು ಗುಣ ಅಂಡ ಅಂದ ಹೆಂಗ್ ಗೊತ್ತುಜ್ಜಿ ಒಟ್ಟುಡು ಎತ್ತರದ ಪ್ರದೇಶ ಇತ್ತದಿಂಡಲ್ಲ ಭಾರ್ಯಾತ ಸಾನ್ನಿಧ್ಯ ಇತ್ತಿನಂಚಿನ ಜಾಗೆ ಸ್ವಾಮಿಲೆ ಇರಗೆ ಗೊತ್ತುಂಡು ಈ ಬಾಗೆ ಇಂಚ ಉಂಡು ನೀರು ಬೆತ್ತೆ ಬೆತ್ತೆ ಕಾರ್ಯಕ್ರಮ ಬೈದರು ಮಣ್ಣಿಗೆ ಏತು ಶಕ್ತಿ ಉಂಡು ಒಂದು ಪಂಪಿನೇ ಸುರೂತ ಶಕ್ತಿದ ಕಮಲ ಖಾಲಿ 23 ದಿನಟ್ಟು ಕರೆ ಕಟ್ತದೆ ಪೂರ ವ್ಯವಸ್ಥೆ ಮಾಡ್ತದೆ 23 ದಿನ ದಿನಟ್ಟು ಎಂಗ್ಲ ಕಮಲ ಮಲ್ತದ ಯಶಸ್ವಿ ಅದು 182 ಜೊತೆ ಯಶಸ್ವಿ ಅದು ಬೈದಿರಂಚಿನ ಒಂಜಿ ಕಮಲ ಕೂಟ ಆತದೆ. ಯಾನ್ ಏಪಲ ಪನ್ಪೆ ಮಣ್ಣೆ ಬೊಕ್ಕ ಈ ಊರ್ದ ಸಾನ್ನಿಧ್ಯ ಮಾತ ಜನಕ್ಲಿಗೆ ಪ್ರೇರೇಪಣೆ ಕೊರು ನೀಡಿದಾದ್ರ ಈತ ಗೌಜಿ ಗಮ್ಮತ್ತಿನ ಆಯರ ಅವಕಾಶ ಅಂಡಿದ ಪಂಡ ತಪ್ಪ ಒಂದು ಈ ಊರ್ದ ದೈವ ಬೊಕ್ಕ ದೇವರಿಗೆ ಪಿರರ ಸಾಷ್ಟಾಂಗ ತರದಗ್ಗ ಅದು. ಇನ್ನು ವೇದಿಕೆ ಭಾರಿ ಆತ ಹಿರಿಯರ ನಕ್ಲಲ್ಲೇ ಇದ್ದ ಈ ತಾಂಡದ ಕಾರ್ಯಕ್ರಮಕ್ಕೆ ನಮ್ಮ ದೇವಸ್ಥಾನದ ಮುಕ್ತೇಶ್ವರ ನಕ್ಲೇನು ಬೊಕ್ಕ ಗಡಿಕಾರ ನಕ್ಲೇನು ಲೆಪ್ಪನ ಒಂಜಿ ಪದ್ಧತಿ ಮಾಡ್ತೀವಿ. ಈ ತಾಂಡದ ಕಾರ್ಯಕ್ರಮ ಒಂಜಿ ರೀತಿ ಆಶೀರ್ವಾದ ಮಾಡ್ಬೋದು ಜನಕ್ಕೆಲ್ಲ ಎಡ್ಡೆ ಭಾವನೆ ಬೋಡು. ಈ ಭಾವನೆಗೋಸ್ಕರ ನಮ್ಮ ಮಾತಲ್ಲೇ ಇದ್ದ ಎಂಕೆಲ್ಲ ಈ ಭಾಗದ ಮಾತ ಜನಕಲೇನೆ ಒಟ್ಟು ಮಲ್ಪೋಡು ನಾಂಡ ಒಟ್ಟು ಮಲ್ಪೋಡು ನಾಂಡ ಈತ ಪೂರ ಕಾರ್ಯಕ್ರಮ ಅವಳು ಒಟ್ಟು ಮಲ್ಪೋಡು ನಾಂಡ ಎಂಕೆಲ್ಲ ಸಭಾಧ್ಯಕ್ಷರು ಎಂಕೆಲ್ಲ MLA ಆರು ಮಾತಿನಲ್ಲಿ ಲೆಪ್ಪಡು ಬಂಡದ ಇನಿ ಮಲ್ಲ ಒಂಜಿ ಇನ್ನು ಮಲ್ಲ ಉದ್ದೇಡು ಇನಿ ರಾಜ್ಯದ ಪ್ರಥಮ ದ್ವಿತೀಯ ಉದ್ದೇಡುತ್ತಿನಂಚಿನ Speaker ಸ್ಥಾನ ಬಣ್ಣಗ ಇನಿ ಮಾತ ಮುಖ್ಯಮಂತ್ರಿ ದಿಂಚಿ ಅರಣ್ಯ ಕೈತಡೆ ಬತ್ತದ ಕಾರ್ಯಕ್ರಮ ಮಲ್ಪೊಡತ್ತಂದೆ ವಿಚಾರ ಕೇಳೋಡತ್ತಂದೆ ಅರೆಗೆ ಬೇತಕಲ ಕೈತಡೆ ಪೋದು ಪಾತ್ರನಂಚಿನ ಒಂಜಿ ಆತ ಹುದ್ದೆ ಗೌರವದ ಹುದ್ದೆ ಇನಿ ಗೌರವದ ಹುದ್ದೆ ಕೊಡ್ತುಂದಾಂಡ ಅವು ಅರೆಗೆ ದೇವರು ಒಂಜಿ ಆಶೀರ್ವಾದ ಮಲ್ತೇರು ಸ್ವಾಮಿಲ ಎಂಚ ಆಶೀರ್ವಾದ ಮಲ್ತೇರು ಬಣ್ಣಗ ಆರೆ ಒಂಜಿ ಸಾತ್ವಿಕ ಗುಣ ಇತ್ತನಂಚಿನ ವ್ಯಕ್ತಿ ಸ್ವಾಭಿಮಾನಕ್ಕೆ ಧಕ್ಕೆ ಬರಂಚಿನ ವ್ಯಕ್ತಿ ಮಾತಾ ಜಾತಿ ಧರ್ಮದಕ್ಲನಿ ಸಮಾನ ತಕ್ಕಡ್ಡು ಪತ್ತೊಂದು ಬೊಪ್ಪನ ಒಂಜಿ ತ್ರಾಸಣೆ ಇಂಚ ತೂಪೇರ ಆತ ಒಂಜಿ ಗೌರವಡು ತೂಕುದು ಒಂಜಿ ವ್ಯಕ್ತಿಗೆ ಎಲ್ಪ ಒಲ್ಪ ಗೌರವ ಕೊರಡು ಪನ್ಪಿನ ಪೂರ್ಣ ಪೂರ್ಣ ಪ್ರಮಾಣ ತೆರೆದಾದ್ರ ಇನಿ ವ್ಯಕ್ತಿ ಸ್ಪೀಕರ್ ಸ್ಥಾನಕ್ಕೆ ಎತ್ತೋಡು ನಂಡ ಅವು ಅರ್ಣ ಅರ್ಣ ಬೊಕ್ಕ ಅರ್ಣ ತೀರ್ಥ ರೂಪೇರು ಅರ್ಣ ಯೂಟ್ಯೂಬ್ ಹರಿದಿರಲ್ಲ ಅರ್ಣ ಇತ್ತ ಪಂಡಲ್ಲ ಎಂಕಲ್ ಓಡನ್ನೆಲ್ಲ ಬೇತ ಇಲಾಖೆಗೆ ಪೋನಾಗ ದಾದ ಪನ್ಪೇರು ಬಣ್ಣ ಫರೀದ್ ಸಾಹೇಬ್ರ ಮಗ ಅಂತ ಪನ್ಪೇರು ಫರೀದ್ ಸಾಹೇಬರ್ಲ ಒರಿ ನಿಷ್ಠೂರವಾದ ಇತ್ತಿನಲ್ಲ ಕ್ಷೇತ್ರಡು ಬಾರ್ಯಾತ್ ಎಡ್ಡೆ ಕೆಲಸ ಮಾಡ್ತದೆ ಪುದರ್ ಕೊನತದೆ ಗೌರವದ ಸ್ಥಾನ ಇತ್ತದೆ ಜೋಕ್ಲೆಗೆ ಬಾರ್ಯಾತ್ ಎಡ್ಡೆ ಸಂಸ್ಕಾರ ಕೊರ್ದು ಪ್ರತಿ ವರಿ ವಿದ್ಯೆ ಜೋಕಲ್ಲ ವಿದ್ಯಾವಂತರಾದ ಡಾಕ್ಟ್ರು ಇಂಜನ ಮಾತ ಎಡ್ಡೆಡ್ಡೆ ಉದ್ದಡಿತ್ತದೆ ಒಂಜಿ ಗೌರವ ಸ್ಥಾನ ಅವತ್ತಂದೆ ಭೂಮಿ ಬದುಕು ಇತ್ತನಂಚಿನ ವ್ಯಕ್ತಿ ಆರು ಪರಿಯರ್ ತಕ್ಕದ ಒಂಜಿ ಆರ್ನ ಜಮೀನು ಆರ್ನ ಪಪ್ಪನ ಅಮ್ಮನ ಜಮೀನು ಅವಳು ದಾದಪಂಡ ಸ್ವಾಮಿಲೆ ಅವಳು ಒಂಜಿ ನಾಗಬನ ಉಂಡು ನಾನು ಈ ಪಾತ್ರ ಮಧ್ಯಡು ನಾಗಬನ ಉಂಡು ಆ ನಾಗಬನನು ಊರ್ ದಕ್ಕಲೆಗೋಸ್ಕರ ಅವು ಏತು ಜಾಗೆ ಬೋಡ ಆತು ಜಾಗೆಯನ್ನು ಬಿಡ್ದು ಇನ್ನೆಲ್ಲ ಶ್ರದ್ಧಾ ಭಕ್ತಿ ಆ ನಾಗದೇವರಿಗೆ ತನು ಮೈಪುರಂಚಿನ ಕಾರ್ಯಕ್ರಮ ಮೊಕ್ಕಲ ಎತ್ತಿದ ಕೈಯಿಂದ ಬಂಡ ತಪ್ಪ ಒಂದು ಮಾತ ಅರ್ನ ಗುಣಕ್ಕೂ ಧರ್ಮಗೂ ತಿಗ್ದಿನ ಒಂಜಿ ಹುದ್ದೆ ಬೊಕ್ಕ ಅರ್ನ ಗೌರವ ಇನಿ ಕೋಡೆ ಮಾತ ಬೇತೆ ಬೇತೆ ಇಲಾಖೆ ದಕ್ಕಲು ಬರ್ನಾಗ ಆಕ್ಚುಲಿ ಅನ್ನ ಕೈತಡೆ ಇಲಾಖೆ ದಕ್ಕಲು ಬರೋಡು ಮೇರೆ ಮಾತ ಇಲಾಖೆ ದಕ್ಕಲೆ ಸುತ್ತು ಕುಲ್ಲಾದ ಅಕ್ಲೇ ಕೊರ್ಪಿನ ಗೌರವ ಒಂಜಿ ಡಿ ಸಿ ಈ ರೀತಿಯ ಸ್ಪೀಕರ್ ಇಲ್ಲ ನಮ್ಗೆಲ್ಲ ಅವರ ಪರ್ಮಿಷನ್ ತೆಗೆದು ಮಾತಾಡುವಂತ ವ್ಯವಸ್ಥೆ ಇವತ್ತು ನಮ್ಮನ್ನು ಸುತ್ತಮುತ್ತಲಲ್ಲಿ ಕೂತ್ಕೊಂಡು ನಮ್ಗೆ ಅವರು ಗೌರವ ಕೊಟ್ಟು ಈ ರೀತಿ ಮಾಡುವಂತ ದೊಡ್ಡ ವ್ಯಕ್ತಿ ಇಂಥ ಸ್ಪೀಕರ್ ಇನ್ನು ಮುಂದಕ್ಕೆ ಸಿಗ್ತದ ಇಲ್ವೋ ಅಂತ ನನ್ಗೆ ಗೊತ್ತಿಲ್ಲ. ಇಂಥವರು ನಮ್ಗೆ ಬೇಕು ಸಮಾಜಕ್ಕೆ ಮತ್ತು ನಮ್ಮ ಇಲಾಖೆಗೆ. ಯಾವತ್ತು ಇಲಾಖೆಯಲ್ಲಿ ತುರ್ತಾಗಿ ಜೋರಾಗಿ ಅವರಿಗೆ ಪನಿಷ್ಮೆಂಟ್ ಕೊಡುವಂತ ಮಾತನ್ನು ಅವರವರ ಈ ಅಂದಿನಿಂದ ಇಂದಿನವರೆಗೆ 10-15 ವರ್ಷದಲ್ಲಿ ಒಂದೆರಡು ವ್ಯಕ್ತಿಗಳಿಗೆ ಒಂದು ವೇಳೆ ಅವರು ಹೆಚ್ಚು ಕಡಿಮೆ ಮಾತಾಡಿ ಇರಬಹುದು. ಹೆಚ್ಚು ಹೆಚ್ಚು ಅವರು ಸಮಾಧಾನದಿಂದ ಅವರು ನಡ್ಕೊಂಡು ಹೋಗುವ ಒಬ್ಬ ವ್ಯಕ್ತಿ ಸನ್ಮಾನ್ಯ ಯು ಟಿ ಖಾದರ್ ಸಾಹೇಬ್ರೆ, ನೀವು ಈ ಜಾಗದಲ್ಲಿ ಬೆಳಕು ತಂದಿದ್ದೀರಿ. ಬೊಲ್ಪು ಇದ್ದಾರೆ. ನರಿಂಗಾನ ಪಂಪನ ಕುಗ್ರಾಮ ಒಂಜಿ ಗಡಿಭಾಗ ಇತ್ತದೆ, ಗಡಿನಾಡ ಪ್ರದೇಶ ಇತ್ತದೆ. 5 ಮೀಟರ್ ದೂರ ಗಡಿನಾಡ ಪ್ರದೇಶ ಈತ ಬೊಲ್ಪು ಮಲ್ತು ಕೊರಿಯರು ಏರು ಬೊಲ್ಪು ಮಲ್ತು ಕೊರಿನಾಡಿದಾದ್ರ ಈ ನಾಲ್ವರ ಭಾಗದ ಪೂರಾ ಇಲ್ಲದಕ್ಲಗಿನಿ ಒಂಜಿ ಗೌಜಿ ಗಮ್ಮತ್ತದ ಕಮಲ ಉತ್ಸವ ಬಣ್ಣ ದಾಯಿ ದೀಪ್ತ ಬಣ್ಣಗ ಮಾತೆರೆಗಳ ಒಂಜಿ ಬಿನ್ನೇರು ಬತ್ತದ ಸೌಖ್ಯಡು ಕುಸಿಟು ದಿನ ಕರಿಪಣಂಚಿನ ವ್ಯವಸ್ಥೆ ಮಲ್ಪಣಂಚಿನ ಎಂಗಲ ಗೌರವಾನ್ವಿತ ಯು ಟಿ ಖಾದರ್ ಸರ್ಗ್ ಇವರಿಗೆ ತುಂಬ ಹೃದಯದ ಅಭಿನಂದನೆ ಬೊಕ್ಕ ಧನ್ಯವಾದ ಆಯ್ತು ಒಟ್ಟಿಗೆ ಸ್ವಾಗತ. ಇರೇನು ಎಂಗಲ ಅತೀವವಾದ ಗೌರವ ಮಲ್ತೊಂದಿಲ್ಲ. ಇರೆಗೆ ಶಾಲ್ ಪಾಡಿದ ಗೌರವ ಮಲ್ಪಡು ಮಾತಾ ಶಾಲ್ ಪಾಡಿದ ಸರಿ. ಇನಿ ಎಂಗಲ ಕೈತಲ್ಲೊಂದು ಚರ್ಚಿದ ಗುರುಕುಲು ಈತೆ ಸಮಾಧಾನದ ವ್ಯಕ್ತಿ ನಿತ್ಯ ಕಮಲಾನಗ ಬೈಯಾಗ ಬರ್ತದೆ, 1 ಗಂಟೆ ವೀಕ್ಷಣೆ ಮಲ್ತದೆ, ಐನ್ ತೂದು ಮಾತ ಖುಷಿ ಪಡೆದು 2 ದಿನಕ್ಕೆ ತುಂಬು ನಿಮ್ಗೆ ನಮ್ಮಿಂದ ಏನಾಗಬೇಕು, ನಿಮ್ಗೆ ಏನು ಬೇಕು ಅಂತ ಹೇಳಿ ನಮ್ಮ ಸಹಾಯ ನಿಮ್ಗೆ ಏನು ಬೇಕು ಸ್ಪೀಕರ್ ಸರ್ ಹತ್ರ ಹೇಳಿ, ನಾವು ಏನು ಕೊಡ್ಬೇಕಂತ ಹೇಳಿ ನಾವು ಅದನ್ನೆಲ್ಲ ನಾನು ಕೊಡ್ತೇನೆ. ಇನಿ ಅವ್ರನ್ನ ಇಡೀ ವೆರಾಂಡನ್ನು ಪೊಲೀಸ್ ಇಲಾಖೆಗೆ ಬಕ್ಕ ಎರು ಕಟ್ಟಾರೆ, ಜನಕ್ಲಾಗಿ ವನಸ್ ಮಾಡ್ತಾರೆ. ಈತ ಪೂರ ಒಂದು ಸೌಕರ್ಯ ಕೊಡ್ತಿನ ಧರ್ಮಗುರುಕುಲು ಪೆಡ್ರಿಕ್ ಕೋಯ ಎಂಗಲ ಹಿರಿಯರು, ಹಿರಿಯರಿಗೆ ಸಾಷ್ಟಾಂಗ ನಮಸ್ಕಾರ, ಹಿರಿಯರಿಗೆ ಆಧಾರದ ಸ್ವಾಗತ. ಇನ್ನು ನನವರಿ ಗಡಿಕಾರ್ ಎನ್ನ ಕುಟುಂಬದಲ್ಲಿ ದೋಣಿಂಜೆ ಗೊತ್ತು ದೋಣಿಂಜೆ ಗೊತ್ತು ಬಂದ್ಬಿಡ ಮಲ್ಲ ಕುಟುಂಬ ಅಲ್ಪ ವೈದ್ಯನಾಥ ಮಲ್ಲ ಸಾನ್ನಿಧ್ಯ ಎತ್ತಿನ ಜಾಗ ಪದರಾಡು ಗುರಿಕಾರನ ಪದರಾಡು ಗಡಿಕಾರ ನಕಲು ಇತ್ತಿರಂಚಿನ ಒಂಜಿ ದೋಡಿಂಜೆ ಗೊತ್ತು ಐತ ಗಡಿಕಾರ ಪ್ರಮೋದ್ ರೈಕಲ್ ಎಂಕಲ ಕಾರ್ಯಕ್ರಮ ಬೈದರು ಆರು ಒರಿ ಸಾತ್ವಿಕೆ ಎಲ್ಲ ಪ್ರಾಯದ ಜವನೆ ಇನಿ ಗಡಿಯಾದಾರಿಗೆ ಒಂಜಿ ಆಜೇಳು ವರ್ಷ ಆಂಡ್ ಆರು ಅರ್ನ ಗೌರವದ ನೆಟ್ಟು ಪರ್ಯಾತ ಎಡ್ಡೆ ಆ ಆಶೀರ್ವಾದ ಮಲ್ಪಂಚಿನ ಪ್ರಮೋದ್ ರೈಕ್ಲ ಇರಗೆ ಸಾಷ್ಟಾಂಗ ನಮಸ್ಕಾರ ಬಕ್ಕ ಸ್ವಾಗತ. ನನವರಿ ಎಂಕಲ ಹಾಪ್ತೇರು ಎಂಕಲ ಸನ್ಮಾನ್ಯ ಸಭಾಧ್ಯಕ್ಷರನ್ನ ಕ್ಷೇತ್ರ ಸಜಿಪ ಸುಬ್ರಹ್ಮಣ್ಯ ದೇವಸ್ಥಾನ ಸುಬ್ರಹ್ಮಣ್ಯ ದೇವಸ್ಥಾನಗಳ ಎಂಗಲ ಸ್ಪೀಕರ್ಗಳ ಬಾರಿಯಾದ ಮುಟ್ಟದ ಸಂಬಂಧ ಈ ಮುಟ್ಟದ ಸಂಬಂಧ ಇತ್ತು ನಡೆದಾದ್ರ ಅರ್ನ ಅನುಮತಿದ ಮಿತ್ತು ಅಲ್ತ ಮುಕ್ತೇಶ್ವರನ ಲೆಪ್ಪಡು ಅರೆಗಳ ಒಂಜಿ ಗೌರವ ಮಲ್ಪಡು ಬಂಡೇರು ಆ ಪ್ರಕಾರ ಮುಳಿಂಜ ವೆಂಕಟೇಶ ಭಟ್ರ ಎಂಕಲ ಇದ ಈರ ಸಮಯಕ್ಕೆ ಸರಿಯಾದ ಬೈದರ ಇರಗೆ ಎಂಕಲ ಕಮಲದ ಪರವಾದ ಆದರದ ಸ್ವಾಗತ. ನನೋರಿ ಗಡಿಕಾರ ಎಂಕಲ 25 ವರ್ಷ 12 ಕಮಲ ಮಲ್ಪನಗ ಎನ್ನ ತೀರ್ಥ ರೂಪನೊಟ್ಟಿಗೆ ಬಾರ್ಯಾತ್ ಬೆಂಜಿ ಬೆಂದಿದ ಅನ್ನ ಕಷ್ಟ ಸುಖ ಬಕ್ಕ 6 12 ಚಾಚು ತಪ್ಪಂದೆ ಕೆಲಸ ಮಲ್ತದೆ. ಇನಿ ಯಾರು ಗಡಿ ಪ್ರಧಾನ ರಾತಿರು ಇನಿ ಗಡಿ ಪ್ರಧಾನ ರಾದೆ ಇನಿ ದೈವದ ಮೂಲಸ್ಥಾನ ಉಂಟದು ಒಂಜಿ ಮಧುಬನ್ಪುಣಚಿನ ವ್ಯಕ್ತಿ ಗುಣಕರ ಆಳುವ ಯಾನೆ ರಾಮರಾಯ್ಕರು ಗಡಿ ಪ್ರಧಾನ ಬೋಳಿಯಾರ ಗುತ್ತದ ಈರ್ ಸ್ವಾಮಿಲ ಬೈದರ ಇರಗಿ ಸಾಷ್ಟಾಂಗ ನಮಸ್ಕಾರ ಮತ್ತು ಸ್ವಾಗತ. ಎಂಗಲ ಕುರ್ನಾಡ ಗುತ್ತದ ಎನ್ನ ಆರಾಧ್ಯ ದೇವರ ನೆಚ್ಚಿನ ಸೋಮನಾಥ ದೇವರನ್ನ ಅವರಿಗೆ ಮುಕ್ತೇಶ್ವರ ರಾಯ ನೆಚ್ಚಿನ ಸುದರ್ಶನ್ ಶೆಟ್ಟಿ ಅವು ಎಂಕಲ್ನ ಖಾದರ್ ಸಾಹೇಬ್ ಸರ್ಗೆ ಬಾರಿ ಮುಟ್ಟದ ವ್ಯಕ್ತಿ ಇರು ಸುದರ್ಶನ್ ಶೆಟ್ಟರ್ ಬೈದರು ಇರಗಲ ಆದರವೈನ ಸ್ವಾಗತ. ಇನಿ ನನರಿ ಎಂಕಲ ಗಡಿ ಪ್ರಧಾನರು ಆರು ಮುಟ್ಟದ ಈ ಬಾಗಡೆ ನರಿಂಗಾನಾಡು ಆರು ಎಂಕಲ ತೀರ್ಥರೂಪರಿ ಬಾರಿ ಮುಟ್ಟದಾರು ಅಣ್ಣಪ್ಪ ಅರವಲ್ ಪಂದ್ ಆರ್ಲ ಗಡಿಕಾರರು ಆರು ಬಾರಿ ಆತ ಅಸೌಖ್ಯ ತಡೀತೇರು ಇನಿ ಇಡೀ ಬರೋಪ್ಪನ ಹೆಂಗ್ ಗೊತ್ತಿದ್ದಂಡು ಆಂಡ ಆರ ಅಭಿಮಾನದ ಮಿತ್ತು ಇರ್ನ ಶಾಸಕರನ್ನ ಮಕ್ಕ ಈ ನಮ್ಮನ ಮಿತ್ತ ಅಭಿಮಾನ ಇರ್ ಬೈದರು ಅರವಲ್ರೆ ಇರಗ ಆಯುಷ್ಯ ಪೂರ್ಣ ಆರೋಗ್ಯ ಕೊರಡು ಆಯುಷ್ಯ ಪೂರ್ಣ ಆರೋಗ್ಯ ಕೊರದು ಇರಣ ದೇವರ ಕಾಪಾಡು ಇರ್ನ ಸತ್ಯ ಕಾಪಾಡು ಪಣ್ಣೊಂದು ಇರಗ ಸ್ವಾಗತ. ಇನಿ ಕಣಂತೂರು ಪನ್ಪನಂಜಿ ಕ್ಷೇತ್ರ ಕರಾವಳಿ ಜಿಲ್ಲೆ ಬುಂಡ ಕರ್ನಾಟಕ ರಾಜ್ಯಡೆ ಶ್ರೀ ಕ್ಷೇತ್ರ ಕಣಂತೂರು ಬಂಡ ಮಾತ್ರ ಗೊತ್ತಿತ್ತು ವಿಚಾರ. ಆ ಸಾನ್ನಿಧ್ಯದ ಆಡಳಿತ ಮುಕ್ತೇಶ್ವರ ಮೇರ್ನ ತೀರ್ಥರೂಪೇರು ಬಾರ್ಯಾತ ಪುದರ್ ಪದ್ಧತಿ ಇನಿ ಆರ್ನ ಮಗೆ ಇನಿ ಆಸ್ಥಾನ ಉಳ್ಳೇರು ದೇವಪ್ರಸಾದ್ ಪೊಯ್ಯತೆ ಸಮಯಕ್ಕೆ ಸರಿಯಾದ ಬೈದರ್ ಸ್ವಾಮಿ ಇರಕ್ಕೆ ಸಾಷ್ಟಾಂಗ ನಮಸ್ಕಾರ ಸ್ವಾಗತ. ಎಂಕಿಲ್ನ ಉಲ್ಲಾಲ ಬ್ಲಾಕ್ದ ಅಧ್ಯಕ್ಷರು ಎನ್ನ ಊರ್ದಾರ್ ರಮೇಶ್ ಶೆಟ್ಟರ್ ಆರೆ ಈ ಕಾರ್ಯಕ್ರಮ ಅವಳು ಅರ್ನೆಲ್ಲ ಭಾರಿ ಶ್ರಮ ಉಂಡು ರಮೇಶ್ ಶೆಟ್ಟರ್ ಇರಗೆ ಆದರದ ಸ್ವಾಗತ. ನನಗೇನೆ ಎಂಗಲ ನನಂಜಿ ವಿಶೇಷ ಪನ್ಪೆ ಸ್ಪೀಕರ್ ಸರ್ ಯಾನೆ ವೈದ್ಯನ ಸ್ಥಾನದ ಗಡಿಕಾರ್ಯ ಪದ್ಮನಾಭ ರೈಕಲ್ ತಿಮ್ಮಪ್ಪ ಕೊಂಡೇನೆ ಮಂಜು ಭಂಡಾರ್ಲು ಅರ್ನ ದೈವಾಧೀನ ರಾಯನ ಬಕ್ಕ ಇಲ್ಲಿ ನಮ್ಮ ಒಂಜಿ ಕಾರ್ಯಕ್ರಮ ಒಟ್ಟಿಗೆ ಎತ್ತ ಆಂಡ ಅರಗೆಯನ್ನು 2 ತಿಂಗಳು ದುಮ್ಮು ಪಂಡದಿತ್ತೆ ಇರಣ್ಯನ ಪುದರ್ ಪಡುವೆ ಇರು ಬರಡು ಆಂಡ ಇನಿ 7 ಗಂಟೆ ಮುಟ್ಟ ಎನ್ನ ನೆನಪು ಬರಂದೆ ಕಾಕಾಜಿ ಎನ್ನ ಇಲ್ಲ ಇಲ್ಲಲೇ ಇತ್ತನು ಯಾನ್ ಎನ್ನ ಎನ್ನ ಒಂಜಿ ರೈಟ್ರಿನ್ ಕಡಪುಡ್ದು ಇರ್ನ ಎನ್ನ ತಪ್ಪತನ ನಿಜಮಂಟ್ರೆ ಈ ಕಾರ್ಯಕ್ರಮಕ್ಕೆ ಬರಡು ಪಣ್ಣಕ್ಕೆ ಈ ಐನ್ ದಾಲ ಬೇಜಾರು ಮಲ್ಕೊಡ್ತಿ ಮಾರ್ಯ ಅವು ನಿನ್ನ ಕಾರ್ಯಕ್ರಮ ಮತ್ತೆ ಎನ್ನ ಕಾರ್ಯಕ್ರಮ ಯಾನೇಕ್ ಬರ್ಪೆ ಇರೆ ಬೈದರೆ ಇರೆಗೆ ಸಾಷ್ಟಾಂಗ ನಮಸ್ಕಾರ ಬಕ ಸ್ವಾಗತನ ನಾನರಿ ಎಂಕಲ ಮುಡಿ ಉಲ್ಲಾಲ ಬ್ಲಾಕ್ದ ಕಾಂಗ್ರೆಸ್ದ ಉಪಾಧ್ಯಕ್ಷರು ಉದ್ಯಮಿ ಈ ಕಮ್ಲಗು ಬಾರಿ ಆತ್ ಸಹಕಾರ ಮಲ್ತೇನೆ ಎಡ್ಡೆ ಒಂಜಿ ವಿಚಾರ ತೆರಿಪಾದೇನೆ ಈ ಕಮ್ಲಗು ಇರಗೆ ಎಂಚಿನ ಆವಡು ಪಂಡದು ಇರಗೆ ಎಂಕಲ ಉಲ್ಲಾ ಪಂಡದು ಪ್ರಕಾಶ್ ಬೈದರೆ ಪ್ರಕಾಶ್ ಕುಂಪಲ ಇನಿ ಜವನೆ ಬೆಂಗಳೂರದ ಹೊರಡು ಉದ್ಯಮ ಮಲ್ತದೆ ಬಾರಿ ಆತ್ ಗಟ್ಟಿ ಮುಟ್ಟಾದ ಎಂಕಲ ಶಾಸಕರನ್ನ ಮಾರಿ ಮುಟ್ಟದ ಆಪ್ತೆ ಶಾಸಕರನ್ನ ಈ ಬಲಯ ಪೋಲಯ ಅಂತ ಬಂತೇನೆ ಅಕಲ ಆತ ಮುಟ್ಟದ ವ್ಯಕ್ತಿ ಪ್ರಕಾಶ್ ಕುಂಪಲ್ ಬೈತಾರೆ ಇರಗೆ ಒಂಜಿ ಗೌರವದ ಸ್ವಾಗತ ಎಂಕಲ ಪನೊಡುತ್ತಿನ ಎಂಕಲ ಮಹಿಳೆ ಮಮತಾ ಗಟ್ಟಿ ಮಮತಾ ಗಟ್ಟಿ ಬಣ್ಣಗ ಎಂಕಲ ಮಾತ ಬುಧರ್ ದಿಂಜ ದೂರ ಗೊತ್ತುಜ್ಜಿ ಮಮತಾ ಗಟ್ಟಿ ಕರ್ನಾಟಕ ರಾಜ್ಯದ ಮುಖ್ಯಮಂತ್ರಿಗಳಿಗೆ ಗೊತ್ತುಂಡು ಡಿ ಸಿ ಎಂಗಳ ಗೊತ್ತುಂಡು ಏನಮ್ಮ ಮಮತಾ ಅಂತ ಪನ್ಪೇರಿ ಎಂಕಲ ತಾಂಟದ ಬೊಂಡಲ ಗೊತ್ತಾಪಜಿ ಆತ ಮೊಟ್ಟ ಸಂಪರ್ಕ ಇತ್ತದೆ ಏನಿ ಗೇರು ನಿಗಮದ ಅಧ್ಯಕ್ಷರಾದ ಕಾರ್ಯಭಾರ ಮಲ್ಪನ ಮಮತಾ ಗಟ್ಟಿಯವರು ಎಲ್ಲರೂ ಇರಗಳ ಸ್ವಾಗತ. ನನೋರಿ ಎಂಕಲ ಆಪ್ತ ಬಂದು ಎನ್ನೆಡ್ದಲ ಮಲ್ಲ ಬಂದು ಎಂಕಲ ಸ್ಪೀಕರ್ ಸಾಹೇಬ್ರನ್ನ ಆ ನುಲಿಯಾಲು ರವೀಂದ್ರ ಶೆಟ್ಟರ್ ಆರು ಕರಿಸರ್ತಿ ಜಿಲ್ಲಾ ಪ್ರಶಸ್ತಿ ದೆತ್ತೊಂದು ಮೂಲ ಸನ್ಮಾನ ದೆತ್ತೊಂದೇನು ಈ ತರ್ತಿ ಒಂಜೆರಡು ತಿಂಗಳಿಗೆ ದುಂಬೆ ಶಾಸಕರನ್ನ ಪುದರ್ಡು ನನ್ನ ಎನ್ನ ಒಂಜಿ 50,000 ಉಂಡು 50,000 ಉಂಡು ಪಂಡದು ಎಂಕಲ್ ಓಲ್ ಬಂಗಾರ ಮಲ್ಪವ ಅವಳು ಕೊನ ಸುರೂಕು ಕೊಡ್ತಿನ ವ್ಯಕ್ತಿ ಇತ್ತಂದ ನುಲಿಯಾಲು ರವೀಂದ್ರ ಶೆಟ್ಟರ್ ಅಣ್ಣ ಇರೆ ದೀರ್ಘಾಯುಷ್ಯ ಕೊರದು ಇರೆಗೊಂಜಿ ರಾಜ್ಯೋತ್ಸವ ಪ್ರಶಸ್ತಿ ತಿಕ್ಕೋಡು ಬಂದು ಕನ ಉಂಡು ಆ ಕನಕ್ಕೆ ಈರ್ನ ದೈವ ದೇವರು ಆಶೀರ್ವಾದ ಮಲ್ಪಡು ಶಾಸಕರಿಗೆ ಪ್ರಯತ್ನ ಮಲ್ಪೇರು ಆ ಒಂಜ ರಡ್ಡ ಮೂಜ ವರ್ಷಡು ತಿಕ್ಕು ಚಿಂತೆ ಇಡೊಪ್ಪಡು ದೂರದೃಷ್ಟಿ ಇಪ್ಪಡು ಅವರಿಗೆ ಕೂಡುದು ಬರೆಯರ ಪ್ರಯತ್ನ ಪ್ರಾಮಾಣಿಕ ಪ್ರಯತ್ನ ಮಲ್ಪುಗ ಇರಗೆ ಸ್ವಾಗತ. ನನೋರ್ತಿ ಬಿನ್ನರು ಶಶಿಕಲಾ ಬಂಡದ ಒಂತೆ ಎಲ್ಲಿ ಶರೀರ ಆದ್ರೆ ಉಲ್ಲಾಲದ ಕೌನ್ಸಿಲ್ ಅಧ್ಯಕ್ಷರು ಅಮ್ಮ ಇರೆಗೆ ಸಮಯಕ್ಕೆ ಸರಿಯಾಗಿ ಬಂದಿದ್ದೀರಿ, ನಿಮಗೆ ಆರ್ಥಿಕವಾದ ಸ್ವಾಗತ ಮತ್ತು ಸ್ವಾಗತವನ್ನು ಬಯಸ್ತೇನೆ. ನನೋರಿ ಎದುರುಡಲ್ಲೇರಿ ರವೀಂದ್ರ ಶೆಟ್ಟಿ ಉಳ್ಳಿದೊಟ್ಟು ಆರು ರಾಜಕೀಯ ಪಕ್ಷ ಇತ್ತಂದಲ್ಲ ಅರೆ ಬೇತೆ ಬೇತೆ ಸಂದರ್ಭ ಆರು ನಮ್ಮಟ್ಟಿ ಒಪ್ಪೇರು ಅವು ರಾಜಕೀಯದ ಚೇರನ್ನು ಬುಡ್ದಾರು ಬರ್ಪೀರಿ ಒಂದು ಸಭೆಗೆ ಬಂದಾಗ ರಾಜಕೀಯದ ಚೇರನ್ನು ಬುಡ್ದು ಬರ್ಪೀರಿ ಅಂಚಿನ ರವೀಂದ್ರ ಶೆಟ್ಟರ್ ಉಳ್ಳಾರಿ ಆರು ಒಂಜಿ ವಿದ್ಯಾಸಂಸ್ಥೆ ನಡ್ಪಾಡೋ ಒಂದುರ್ಲೇರು ಆ ರವೀಂದ್ರ ಶೆಟ್ರೆ ಈರ್ನ ಸಹಾಯ ಬೋಡು ಸಹಕಾರ ಬೋಡು ಈರ ಆಧಾರದ ಸ್ವಾಗತ ಇರಿ. ನನೋರಿ ನೆಡ್ದಲ ಹೆಚ್ಚ ಪ್ರೀತಿ ಪಕ್ಕ ಸೌಮ್ಯ ಸ್ವಭಾವದ ಒಂಜಿ ವ್ಯಕ್ತಿ ಎಂಗೆಲ್ಲ ಶಾಸಕರು ಪಣ್ಣೇನೆ ಚಾಚು ತಪ್ಪಂದೆ ಮಲ್ಪನಾರು ಮೂಡದ ಅಧ್ಯಕ್ಷರಾದುಲ್ಲೇರು ಇನ್ನು ಮೂಡದ ಅಧ್ಯಕ್ಷರ ನಕಲು ಬಣ್ಣಗ ಒಂಜಿರೋತಿ ರೀತಿ ಕ್ಯಾಬಿನೆಟ್ ರ್ಯಾಂಕ್ದ ವ್ಯಕ್ತಿಲಿತ್ತಿಲಕ ಇನ್ನು ಎಂಗೆಲ್ಲ ಸದಾಶಿವನ್ನೇ ಬತ್ತರಿಂದಂಡ ಆರು ಏರಿಯಾಗಳ ಗೊತ್ತು ಮಲ್ಪುಜ ಸ್ವಾಭಿಮಾನ ಬೊಕ್ಕಾರ್ನ ಸರಳತೆ ಆರಿನಿ LLB lawyer ವಕೀಲರು ಇನ್ನು ಸಮರ್ಥವಾದ 100 ಜನನ ಪ್ರಶ್ನೆ ಮಲ್ಪನ ಶಕ್ತಿ ಇತ್ತಿನಾರು 100 ಜನಕ್ಕೆ ಉತ್ತರ ಜಡ್ಜಿನ ಎದುರು ಶಕ್ತಿ ಇತ್ತಿನಂಚಿನ ಸದಾಶಿವಣ್ಣ ಇರೆಗೆ ತುಂಬ ಹೃದಯದ ಸ್ವಾಗತ. ನನೋರಿ ಹಿರಿಯರು ಎಂಗ್ಲಿಗೆ ಕಮಲ 3 ವರ್ಷದ ಆನಗಲ ಇರ್ನಾರ ದೈಹಿಕವಾದ ಅರಿಗೆ ಶಕ್ತಿ ದೈಹಿಕವಾದ ಆರು ಬಾರಿ ಶಕ್ತಿ ಕಮ್ಮಿ ಆಂಡ ಆರು ಕಮಲದ ಎರು ಕಟ್ಟದು ಕೌಡೂರು ಬೀಡು ಮಾರಪ್ಪ ಭಂಡಾರಲು ಬಂದ ವ್ಯಕ್ತಿ ಬಾರಿ ಆತ ಹಿರಿಯ ವ್ಯಕ್ತಿ ಸ್ವಾಮಿ ಸಮಯಕ್ಕೆ ಸರಿಯಾದ ಬೈದಾರೆ ಇರ್ನ ಆರೋಗ್ಯ ನನಾತ್ ಗಟ್ಟಿಯವಣ್ಣೆ ಇರ್ನ ಎರುಕುಲು ಮೆಡಲ್ ದೇವರ ದೇವರ ಶಕ್ತಿ ಕೊರಡು ಪಂಡೊಂದು ಇರೆಗ್ ಆಧಾರದ ಸ್ವಾಗತ. ಯಾನೆ ಮಾತ ಜನಲ್ನ ಪಂಡೆ ಎನ್ನ ತೀರ್ಥ ರೂಪೇನು ಅಂತ ಬೊಕ್ಕ ಪಂಡ್ಬಿನಿ ನಾನು ಪಂಡದು ಉಲ್ಲೆ ಎಂಕಪ್ಪ ಕಾಜವೇರು ಅರೆಗೆ ಈ ವೇದಿಕೆ ಹಿಡಿತು ಮಾತಾಡಿದ ಹೆಚ್ಚ 92 ವರ್ಷ ಅರೆಗೆ 92 ವರ್ಷ ಎನ್ನ ತೀರ್ಥ ರೂಪರಿಗೆ ಎನ್ನ ಅಮ್ಮೆರೆಗೆ 92 ವರ್ಷ. ಈ ಕಮಲ ಆವಡು ನಂಡ ಕನ ಅರ್ನ ಅರ್ನ ಚದಿ ಅರ್ನ ಒಂಜಿ ವ್ಯವಸ್ಥೆ ಉಂಡು ಅಂಚ ಅರೆಗೆ ಒಂಜಿ ಹಠ ಉಂಡು ಅರೆ ಒಂಜಿ ಡೆಡಿಕೇಶನ್ ಬಂದ್ಪೇರು ಅವು ಆವಡು ಪನ್ನಗ ಆವಡು. ಇನಿ ಮುಖ್ಯಮಂತ್ರಿ ಬರೋಡು ನಂಡಲ ಕಾರಣ ಏರಿಂದ ಪಂಡ ಅವು ಇತ್ತೆ ಆರ್ನ ಆರ್ ಮಲ್ಪನ ಭಾಷಣ ಮಲ್ಪನಾಗ ಪನ್ಬೇರು ಸನ್ಮಾನ್ಯ ಸ್ಪೀಕರ್ ಪನ್ಬೇರು ಒತ್ತುದು ರೆಡ್ಡು ಸರ್ತಿ 12 ಬೊಕ್ಕ ಈರ್ ಪನ್ನೆನ ಗಣನೆ ಇದ್ದೆ ಈರ್ನ ಪೊಪ್ಪ ಪನ್ನೆನ ಗಣನೆ ಇದ್ದೆ ದಾತ್ರ ಯಾನ್ ಸಿದ್ದರಾಮಯ್ಯ ಬರಿಯಾರ ಆಲೋಚನೆ ಮಾಡ್ತೀನಿ ನಾನು ಆರೋಗ್ಯ ಎದುರಾದ ಪೋಯರ ಅಪ್ಪುಜಿ ಪನ್ಪೆಡ್ ದಾತ್ರ ಇನಿ ಸಿದ್ದರಾಮಯ್ಯ ಬರ ಒಂಜಿ ಕಾರಣ ಆರು ಬೊಕ್ಕ ಮನ್ನದ ಯೋಗ ಒಂದು ಮಾತ ವಿಚಾರ. ಅಂಚಾದುಪನಾಗ ಕಾಜವೇರು 10 ವರ್ಷದ ದಸಮಾನ ಉತ್ಸವ ಆಯ್ನೆಟ ಮುಟ್ಟ ಇರೆಗೆ ಆಯುಷ್ಯಪೂರ್ಣ ಆರೋಗ್ಯ ಕೊರ್ದು ಇರೆಗೆ ದೇವರ ಕರುಣಿಸವಡು ಪಂಡದು ಎಂಕಲ್ ಮಾತ ಇರೆಗೆ ಒಂಜಿ ಆರೈಕೆ. ನನ್ನ ಈ ಊರ್ದಾರ ಎನಿಸಿನ ನಾರಾಯಣ ಶೆಟ್ಟರ್ಲೇರು ಬಲತ ಹಿರಿಯರು ಆರು ಶಾಂತ ಬಲಿಕೆದವರಿ ಮುಕ್ತೇಶ್ವರ್ ಅಣ್ಣ ಹಿರೇಗ್ಲ ಸಾಷ್ಟಾಂಗ ನಮಸ್ಕಾರ. ಇನಿ ಪಂಚಾಯತ್ ಉಪಾಧ್ಯಕ್ಷರ ಶಾಂತಿ ಪಿಂಟೋಲ್ಲೇರು ಸಾರಿ ಶಾಂತಿಲ ಜ್ಯೋತಿಲ ಒಂಜಿ ಜ್ಯೋತಿ ಪಿಂಟೋಲ್ಲೇರು ಅಕ್ಕಲ ಮಾತ ಇಡೀ ಪಂಚಾಯತ್ ಸಹಕಾರ ಎಂಕಲ ಅಧ್ಯಕ್ಷರು ದೂರ ಅಂತ ಹಿಡಿದಾತ್ರ ಹಿರೇನೆ ಗೌರವ ಮಾಡ್ತದಲ್ಲ ಒಂಚು ಇಂಗೆಲ್ಲ ರಂಗನಾಥ್ ಕೊಂಡೇವ್ಲೇರು ಎನ್ನ ಬಾವೆ ಹಿರೇಗ್ಲ ಸ್ವಾಗತ. ಆಯ್ತು ಬಕ್ಕ ಬಲ್ಲೆ. ನನ್ನೋರಿ ದೂರದ ಊರು ಬೈದಾರೆ Manjunath J IAS survey commissioner sir ಇವರಿಗೆ ನಿಮಗೆ ಆದರಪೂರ್ವಕವಾದ ಸ್ವಾಗತ. ನನೋರಿ ಪನೋಲಿ ಬೈಲದ ಪ್ರಧಾನ ಅರ್ಚಕರು ವಾಸುದೇವ ಮುಲಿಯರು ಕಲ್ಲೊಟ್ಟಿ ಬೊಕ್ಕ ಅರೆಗಳ ನೇರ ಸಂಬಂಧ ಅರಿಕೆ ಮಲ್ತಂಡ ಅವು 100% ಅವು ಅರಿಕೆ ಫಲಿಪುಡು ಅಂಚಿನ ಒಂಜಿ ಸ್ವಾಭಿಮಾನದ ವ್ಯಕ್ತಿ ಸಾತ್ವಿಕ ಗುಣ ಇತ್ತಿನ ವ್ಯಕ್ತಿ ವಾಸುಮೂಲ್ಯರು ಬೈದಾರೆ ಹಿರೇಗಳ ಆಧಾರದ ಸ್ವಾಗತ. ಎಂಗೆಲ್ಲ ಮಾಜಿ ಮೇಯರ್ ಗುರಿಕಾರ್ಲು ಎಂಗೆಲ್ಲ ಆತ್ಮ ಬಂಧು ಭಾಸ್ಕರಣ್ಣ ಬೈದಾರೆ ಭಾಸ್ಕರ ಮೈಲಿ ಆರು ಲಂಚನೆ ಎಡ್ಡ ವ್ಯಕ್ತಿ ಕಾರ್ಯಭಾರ ಮಲ್ಪನಾಗ ಮಾತಾ ವ್ಯಕ್ತಿನ ಅದನ್ನು ಮಲ್ತದೆ ಒಂಜಿ ಗೌರವ ಕೊರ್ಪುನ ಒಂಜಿ ಚಾಕೆ ಚಕ್ಕೆ ತೆತ್ತಿನಂಚಿನ ಭಾಸ್ಕರಣ್ಣ ಹಿರೇಗಳ ಸ್ವಾಗತ. ಎಂಕೆಲ್ಲ ನನೋರಿ ಕೊಡುಗೈ ದಾನಿ ಬಕ್ಕ ಎಂಕೆಲ್ಲ ಶಾಸಕರನ್ನ ಆಪ್ತ ಬಂಧು ಎಸ್ ಕೆ ಟಿಮ್ಮರ್ದ ಮಾಲಕರು ಆರು ಸಭೆಗೆ ಬರ್ಪುಣಿ ಕಮ್ಮಿ ಅರ್ನ ಎಂಕಲ್ ಎಂಚಿನ ಪಣ್ಣೆಲ್ಲ ಆರೈಕೆ ಇಜ್ಜಿ ಪನ್ಪುಜರು ಕೊಡುಗೈ ದಾನಿ ಎಂಚಿನ ಪಣ್ಣೆಲ್ಲ ಕೊರ್ಪುಣಂಚಿನ ಅಬ್ದುಲ್ ಖಾದರ್ ಅಜ್ಜಿ ಬೈದಾರೆ ಇರೆಗೆ ಸ್ವಾಗತ. ನನೋರಿ ಆತ್ಮೀಯ ಬಂಧು ತಾಜುದ್ದೀನ್ ಆರ್ಲ ಶಾಸಕರ ಆಪ್ತ ಬಂಧು ತಾಜುದ್ದೀನ್ ಹಿರೇಗಳ ಸುಸ್ವಾಗತ. ನನೋರಿ ಬಾರಿ ಹಿರಿಯ ವ್ಯಕ್ತಿ ಆರೋಗ್ಯ ಬಾರಿ ಕಮ್ಮಿ ಇತ್ತು ಕೋಡೆಲ್ಲ ಬೈದೇರು ಆರು ಪಂಚಾಯತ್ ಉಪಾಧ್ಯಕ್ಷರು ಒಂಜಿ ಹಿರಿಯರು ದಿನ ಆರು ಡಯಾಲಿಸಿಸ್ ಒಬ್ಬನ ವ್ಯಕ್ತಿ ಇನಿ ರಾಜ್ಯಕ್ಕೆ ಒಂಜಿ ಪರಿಮಳ ಇತ್ತಿದಾಗ ಆರು ಇನಿ ಉಪಾಧ್ಯಕ್ಷರಾದರು ಅತಾ ಉಳ್ಳರು ಆರು ಎಂಗೆಲ್ಲ ಪಟ್ಟೋರಿಗಳ ಅರಿಗಳ ಪರ್ಯಾತ್ ಅವಿನಾಭಾವ ಸಂಬಂಧಿಸಿನ ವ್ಯಕ್ತಿ ಈರೆ 40 ವರ್ಷ ಎಡ್ಡೆಡ್ ಆರೋಗ್ಯ ಬದುಕಿಲ್ಲ ಹಿರೇ ಕಾರ್ಯಕ್ರಮಕ್ಕೆ ಬಲೆ ಹಿರೇ ಸ್ವಾಗತ. ನನೋರಿ ಎಂಕಲ ಬಂದು ಬಂದು ನಕಲು 2 3 4 ಜನ ಬೈತಾರೆ ತೆರಿ ತೆರಿ ನಿತ್ತೆ ರಮೇಶ್ ಹಿರಿಯ ವ್ಯಕ್ತಿ ಎಂಕ್ ಕೊಡುಗೈ ದಾನಿ ಎಂಕಲ್ ಓ ಕಾರ್ಯಕ್ರಮ ಎತ್ತಂಡ ಎಂಕಲ್ ಒಟ್ಟಿಗೆ ಎತ್ತಿದ ಎಂಕಲ ಗೌರವ ಕೊರ್ಪುನ ರಮೇಶ್ ಹಿರಿಯ ವ್ಯಕ್ತಿ ಯಾರಿಗೆ ಕಮಲ ಸಮಿತ ಪರವಾದಿ ಸ್ವಾಗತ. ದೇವದಾಸ್ ಭಂಡಾರ್ ದೇವದಾಸ್ ಭಂಡಾರ್ ಎಂಕಲ ಒಟ್ಟಿಗೆ ನಿಕಟ ಸಂಪರ್ಕ ಇತ್ತದೆ ಎಂಕಲ ಪೂರ ಕಾರ್ಯಕ್ರಮಗೂ ಆರು ಎಲ್ಲ ವ್ಯಕ್ತಿಲಕ್ಕೆ ತೋಜಿಂಡ ಆರು ಲಯನ್ ಗವರ್ನರ್ ಆದ ರಡ್ಡು ಸರ್ತಿ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರಾದ ಪರ್ಯಾತ್ ಎಡ್ಡೆ ಕೆಲಸ ಮಂತದ್ದು ಕರ್ನಾಟಕ ಗ್ರಾಮ ಪಂಚಾಯತ್ ಮಾದರಿ ಕೊಂಡು ಎತ್ತಿದ ಕೈ ಬಂಡ ಎಂಕಲ ದೇವದಾಸ್ ಭಂಡಾರ್ಲ ಇರಗಲ ಸ್ವಾಗತ. ಆಯ್ತು ಒಟ್ಟಿಗೆ ಮುರಣಿ ಮರಣಿ ಕೃಷಿಕ ಸಮಾಜದ ಅಧ್ಯಕ್ಷರ್ಲಾಗ್ತಾರೆ ಆಯ್ತು ಒಟ್ಟಿಗೆ ಐತಲ್ಲ ಸ್ವಾಗತ ಮಲ್ತೊಂದು ಎಂಕಲ ರಾಧಾಕೃಷ್ಣ ರೈಕುಲು ಉಮ್ಯಾ ಆರ್ಲ ಎಂಕಲ ಮಹಾಪೋಷಕರು ಎಂಕಲ ಲೆತ್ತಿನ ಕಾರ್ಯಕ್ರಮ ಬರ್ಪುನಂಚಿನ ರಾಧಾಕೃಷ್ಣ ರೈಕುಲ ಇರಗಲ ಸ್ವಾಗತ. ಆಯ್ತು ಒಟ್ಟಿಗೆ ಎಂಕಲ ಗಟ್ಟಿಯಾಲ ಒಳ್ಳೇದು ಆರು ಎಂಕಲ ಒಂಜಿ ಹಿರಿಯ ಎಂಕಲ ಒಂಜಿ ಒಡನಾಡಿ ಸನ್ಮಾನ್ಯ ಕೆ ಜೆ ಗಟ್ಟಿಯಾಲ ಹಿರಿಯಗಳ ಸ್ವಾಗತ. ನನೋರಿ ಎಂಕಲ ರಾಮಣ್ಣ ಶೆಟ್ಟಿ ಆಲೂರು ಬಿಟ್ಟು ಆರು ಎಂಕ್ಲೆಗೆ ಒಂಜಿ ಒಂಜಿ ರೀತಿ ಸಹಾಯ ಪಕ್ಕ ಎಂಕ್ಲೆ ಗೌರವ ಕೊಡ್ತೀನಿ ಆಲೂರು ಬಿಟ್ಟು ರಾಮಣ್ಣ ಆಲೂರಲ್ಲ ಆಯ್ತು. ಆಯ್ತು ಒಟ್ಟಿಗೆ ಸುಹೇಲ್ ಕಂದಕ್ 6 4 ಸರ್ತಿ ಬರ್ತಾರೆ ಎಂಕಲ ಕಾರ್ಯಕ್ರಮ 10 ತೂತು ಬೋಪುನ ಕಂದಕ್ಕುಲ್ಲ ಹಿರಿಯಗಳ ಸ್ವಾಗತ. ನನೋರಿ ಎಣ್ಣ ಬಾವೆ ಶ್ರೀನಾಥ್ ಕೊಂಡೇಲ್ ಎಂಕಲ ಶಾಸಕರ ಬಾರಿ ಆಪ್ತ ಆಪ್ತ ಮಿತ್ರೆ ಒಂಜಿ ಸರ್ತಿ ಅನ್ನಲ್ಲ ಶಾಸಕರು ಓಟು ಗುಂತನಾಗ ಪತ್ತಿಲ್ಲ ಗಾಂಡಲ್ಲ ಪೋದು ಆರು ಒಂಜಿ ಇರಗೆ ಸಹಾಯ ಮಲ್ಪನ ಇರನ ಬಗ್ಗೆ ಓಟು ಕೆಣ್ಣ ಇರ ಅಭಿಮಾನದ ವ್ಯಕ್ತಿ ಶ್ರೀನಾಥ್ ಕೊಂಡೇಲ್ ಅರೆಗಳ ಸ್ವಾಗತ ಮಾಡ್ತದಲ್ಲ. ಕೆ ಟಿ ಸುಧಾಕರ್ ಉಳ್ಳೇರು ಪಂಚಾಯತ ಇರಾ ಪಂಚಾಯತ್ ಸದಸ್ಯರ ಕೆ ಟಿ ಸುಧಾಕರ್ ಉಳ್ಳೇರು. ನಿಕಟ ಸಂಪರ್ಕ ಈ ಬಟನ್ ಈ 2 ಬಟನ್ ಮಾತ್ರ ಪ್ಲೇ ಹಾಕಿ ದಿನೇಶ್ ಮಂಡ್ಯ ಸರಿ ದಿನೇಶ್ ಅಂಚಿನ ನನ್ನ ಗಂಗಾಧರ್ ರೈಕುಲ್ಲೇರು ಇರಾ ಪಂಚಾಯತ್ ಅಧ್ಯಕ್ಷರಿಂದ ಉಮ್ಮರ್ ಉಳ್ಳೇರು ಐದಕ್ಕ ಎ ಕೆ ಬೋರ್ಡ್ ಡೈರೆಕ್ಟರ್ ಇಚ್ಚಿನ ರೆಹಮಾನ್ ಉಳ್ಳೇರು ಎಂಗೆಲ್ಲ ತಾಲೂಕ್ ಪಂಚಾಯತ್ ಅಧ್ಯಕ್ಷರು ಮಾಜಿ ಗುರ್ಕಾರರು ಆರು ಮಾತು ಪಿರಬೋತೆ ಆರು ಆಡೊಂಜಿ ಗುಣ ಉಂಡು ಆರು ಎದುರು ಸಿಟ್ಟು ಬರ್ಪುಜರು ಆರು ನಮ್ಮ ಕಾರ್ಯಕ್ರಮ ಮಣ್ಣ ಆರು ಪಿರಪೋದು ಅಂತ ಅಂಚಿನ ಚಂದ್ರಶ್ ಕರ್ಕರ್ ಉಳ್ಳೇರು ಎಂಗೆಲ್ಲ ಕಮಲದ ಉಪಾಧ್ಯಕ್ಷರಿಂದ ಚಂದ್ರ ಶೆಟ್ಟಿಲೇರು ಹಿರೇ ಐತಾಬ್ ಶೆಟ್ಟಿಲೇರು ಅಣ್ಣ ಹಿರೇಗೆ ರಡ್ಡಿ ಜನಕ್ಲ ಸ್ವಾಗತ. ಎಂಗೆಲ್ಲ ಭರತ್ರಾಜ್ ಶೆಟ್ಟಿಲೇರು ಆರು ಕೊಡುಗೈ ದಾನಿ ಬೊಕ್ಕ ಮಾತಾ ಕಾರ್ಯಕ್ರಮಗಳ ನಮ್ಮೊಟ್ಟಿಗೆ ಒಳ್ಳೇರು ಆರು ಅರೆಗಳ ಸ್ವಾಗತ. ನನ್ನ ಇಂಕಲ್ನ ಮುಸ್ತಫೇರ್ ಒಳ್ಳೇರು ಸುಳ್ಳೆದಾರ್ ಬೈದಾರ್ ಆರು ಎಂಕಲ ಮಹಾ ಪೋಷಕರು ಅರೆಗಳ ಸ್ವಾಗತ. ಆಯ್ತು ಒಟ್ಟಿಗೆ ಜಲೀಲ್ ಉಳ್ಳೇರು ಆರು ಎಂಕಲ ಕಮಲ ಸಮಿತಿಯ ಒಂಜಿ ಪದಾಧಿಕಾರಿ. ಆಯ್ತು ಒಟ್ಟಿಗೆ ನಾಸಿರ್ ಉಳ್ಳೇರು ಆರೆ ಆರೆಗಳ ಆರು ಎಂಕಲ ಪದಾಧಿಕಾರಿ. ನಾನವರಿ ರವಿರಾಜ್ ಶೆಟ್ಟಿ ಉಳ್ಳೇರು ರವಿರಾಜ್ ಶೆಟ್ಟಿಲ ಎಂಕಲ್ ಪಣ್ಣ ಪೂರ ಎಂಕಲ ಒತ್ತು ಕೊರದು ಎಂಕಲ ಗೌರವ ಕೊರ್ಪಂಚಿನ ರವಿರಾಜ್ ಶೆಟ್ಟಿಲೇರು. ಹಿರಿಯರ ಹೇಳಿದ ಮೀನಂಕೋಟೆ ಶೇಖರ್ ಶೆಟ್ಟಿ ಉಳ್ಳೇರು ಶೇಖರ್ ಶೆಟ್ಟಿ ಹಿರಿಯ ವ್ಯಕ್ತಿ ಆರು ಎಣ್ಣ ತೀರ್ಥರೂಪರೇ ಬಾರಿ ಮುಟ್ಟದ ವ್ಯಕ್ತಿ ಇನಿ ಒಂತೆ ಆರೋಗ್ಯ ಸೋತು ಬೋತೀನಿ ದಾತ್ರ ಆರು ದೂರ ದೂರ ಶೇಖರಣ್ಣ ಹಿರಿಯಗಳ ಸ್ವಾಗತ. ಹೆಚ್ಚಿನ ಪೂರ ಸ್ವಾಗತ ಮಲ್ತೆ ಎನ್ನ ಗ್ರಾಮ ಪಂಚಾಯತ್ ಮೆಂಬರ್ ಮಾಜಿ ಅಧ್ಯಕ್ಷರ ನೆಚ್ಚಿನ ಶೈಲಾಜ ಶೆಟ್ಟಿಲ್ಲೇರು ಕುಟ್ಟೆಣ್ಣೆಲ್ಲೇರು ರೆಹಮಾನ್ ರುಲ್ಲೇರು ಇಸ್ಮಾಯಿಲ್ ರುಲ್ಲೇರು K19MD5122 number ಒಂಜಿ ಗಾಡಿ ಆ ಟೆಂಟ್ ಕೈ ತಂದಿದ್ದಾರೆ ನೀರು ಕಟ್ಟು ನಲ್ವತ್ತಿದ್ದಾರೆ ಆ ಗಾಡಿ ನಲ್ವತ್ತು ತಿಪ್ಪೋಡು ಗಿರಿಜಾ ಶಾಂತಿ ಉಳ್ಳೇರು ಚಾರ್ಜಿಗೆ ಲೆತ್ತಲ್ಲವೇ ಬೊಕ್ಕ ಶಾಬಿರ ಉಳ್ಳೇರು ರೋಹಿತ್ ಕಾಜಾ ಉಳ್ಳೇರು ರೋಹಿತ್ ಕಾಜಾ ಉಳ್ಳೇರು ಆಯ್ತು ಜಗದೀಶ್ ಕಟ್ಟಿ ಶಾಬಿರ ಉಳ್ಳೇರು ಮಾತೆಲ್ಲ ನಿಖಲ ಬೈದಾರೆ ನಿಖಲ ನಿಖಲ ಕುರ್ನಾಡದ ಮಾಜಿ ಅಧ್ಯಕ್ಷರಿಂದ ಸೂಪ್ ಹಾಜರ್ ಉಳ್ಳೇರು ಲತೀಫ್ ಬೇರುಳ್ಳೇರು ಯೂಸುಫ್ ಬೇರುಳ್ಳೇರು ಸಲೀಂ ಉಳ್ಳೇರು ಸೇಕಬ್ಬೆರುಲ್ಲೇರು ಲತೀಫ್ ಬೆರುಲ್ಲೇರು ಯೂಸುಫ್ ಬೆರುಲ್ಲೇರು ಈತ ಮಾತ ವ್ಯವಸ್ಥೆ ಉಲ್ಲೇರು ಎಂಗಲ ಎಂಟೇರ್ ಬೈದೇರು ಅಣ್ಣ ಎಂಗಲ ದೇವಿದ ದೇವಿ ಎಜುಕೇಶನ್ ಟ್ರಸ್ಟ್ the ಒಂದು ಡೈರೆಕ್ಟರ್ ಆದ ಈತ ನಿವೃತ್ತ ಹೆಗ್ಡರ್ ಈರೆಗ್ಲ ಸ್ವಾಗತ. ಪಿರೋಂಜಿ ದಾದ ಬರೋಣ ಬುಡ್ದುಕೊಂಡು ಎನ್ನ 60 ಸೋದರಿ ಶೆಟ್ಟಿ ಕಮಲಗೋಸ್ಕರನೇ ಬೈದೇನೆ ತುರ್ತದ ಬೇಲೆ ಇತ್ತಂದಂಡಲ್ಲ ಸೋದನ್ ಶೆಟ್ಟಿ ಕೊಂಜಲ್ ಗೊತ್ತು ಸೋದರಿ ಶೆಟ್ಟಿ ಹೊರ ಉಂತಣ್ಣ ಇರಿಗೆ ಮಾತನ್ನ ಬರವಾದ ಸ್ವಾಗತ. ಎನ್ನ ಅಕ್ಕ ಮೈನಾ ಕೊಂಡೆಲ್ಲರು ಎನ್ನ ಧರ್ಮಪತ್ನಿ ಸಮಿತಾ ಕಾದೇವರಲ್ಲೇರು ನನ್ನ ರಡ್ಡೆ ನಮ್ಮ ಕಾರ್ಯಕ್ರಮ ಒತ್ತುಕೊರಂಚಿನ ಚಕೂರ್ ಚಕೂರ್ ಹಿರೇ ಯಾಕಡೆ ಲೆಪ್ಪುಡುತ್ತೀರಿ ಯಾಕಡೆ ಲೆಪ್ಪುಡುತ್ತೀರಿ ಏನಪ್ಪ ಬಂದು ತಗೊಂಡು ಬಂದಾಗ ಹಿರೇಗಳ ಆಧಾರವೇನ ಧನ್ಯವಾದ ಸ್ವಾಗತ. ಎಡಿ ಪ್ರಭಾಕರ್ ಪ್ರಭಾಕರ್ ಎ ಆಡಿ ಈರ್ಲ ಬೈದರ್ ಈರ್ಲ ಸ್ವಾಗತ. ನನೋರಿ ಮಾಜಿ ತಾಲೂಕ್ ಪಂಚಾಯತ್ ಸದಸ್ಯರಿಂಚಿನ ಜಬ್ಬರುಲ್ಲೆ ಹೇಮಾವತಿ ಬೆಲ್ಮ ಪಂಚಾಯತ್ ಉಪಾಧ್ಯಕ್ಷರು ನೆಕ್ ಪೂರ ಕಾಯಕಲ್ಪ ಕೊರಡು ನಾಂಡ ದರ್ಶಮಕ್ಕ ಮಾಧ್ಯಮ ದರ್ಶಮಕ್ಕ ಪತ್ರಿಕಾ ಮಾಧ್ಯಮದ ಆಯ್ತು ಒಟ್ಟಿಗೆ ಪೊಲೀಸ್ ಇಲಾಖೆ ಬಾರ್ಯಾತ ಕಾರ್ಯಭಾರ ಮಲ್ತದೆ ಇನ್ನು ಸುಸೂತ್ರ ಅವ್ರು ನಡ್ಪೋಡು ನಾಂಡ ಪೊಲೀಸ್ ಇಲಾಖೆ ಎಲ್ಲ ಉಂಡು. ಪೂರ ಕೆಳಗೆ ಕೂತ್ಕೊಂಡಂತ ಗೌರವಾನ್ವಿತ ಶಿಕ್ಷಕ ವೃಂದದವರಿಗೆ ಎಲ್ಲರಿಗೆ ಆದರವಾದ ಸ್ವಾಗತ. ನಿಮ್ಮ ನಿಮ್ಮ ಯೂನಿಫಾರ್ಮ್ ನೀವು ಒಟ್ಟು ತುತ್ತಂತ ಸಾರಿ ಭಾರಿ ಒಳ್ಳೇದು ಕಾಣ್ತದೆ ನಿಮಗೆ ಭಾರಿ ಆಯ್ತು. ಇದು ನಮ್ಮ ಮಮತಾ ಗಟ್ಟಿಯವರ ಒಂದು ಕೊಡುಗೆ, ಅದು ಕೂಡ ನಮ್ಮ ಕಾರ್ಯಕ್ರಮಕ್ಕೆ ಮೆರುಗು ತಂದಿದೆ. ನಿಮಗೆ ಆದರ ಪೂರಕವಾದ ಸ್ವಾಗತ ಸುಸ್ವಾಗತ. ನೀವು ಒಟ್ಟಿಗೆ ಬಂದು ಮುಂದಿನ ಕಾರ್ಯಕ್ರಮಕ್ಕೆಲ್ಲ ನೀವು ನಮ್ಮೊಟ್ಟಿಗೆ ಇದ್ದು ಸಹಕರಿಸಬೇಕಂತ ವಿನಂತಿಸ್ತೇನೆ. ಇನ್ನು ಪಜೀರ್ ಪಂಚಾಯತ್ ಅಧ್ಯಕ್ಷರಾದಂಥ ರಫೀಕ್ ರವರು ಇದು ಯಾಕೆ ಹೇಳಿದೆ ಅಂತ ಹೇಳಿದ್ರೆ ಮತ್ತೆ ಮತ್ತೆ ಕಾರ್ಯಕ್ರಮದಲ್ಲಿ ಇದನ್ನೆಲ್ಲ ಸ್ವಾಗತ ಮಾಡಲಿಕ್ಕೆ ಕಷ್ಟ. ಈ ಕಾರ್ಯಕ್ರಮದಲ್ಲೇ ನಾವೆಲ್ಲ ಗುರುತಿಸುವಂತ ವ್ಯವಸ್ಥೆ ಆಗಬೇಕು. ಹೌದಿಲ್ಲ, ಹೈದರ್ ಕೈರಂಗಳಿದ್ದಾರೆ, ಈಗ ರಾಜಾರಾಮ್ ರೈ ಇದ್ದಾರೆ, ಅವರು ಮಾಜಿ ಕೊರಾಜೆ ಪಂಚಾಯತ್ನ ಉಪಾಧ್ಯಕ್ಷರು. ಈ ಕಾರ್ಯಕ್ರಮದಲ್ಲಿ ಅವರ ಕೊಡುಗೆ ಬಹಳಷ್ಟಿದೆ. ಇದರ ಒಟ್ಟಿಗೆ ನಾನು ಒಂದು ಒಂದು ಎರಡು ನಿಮಿಷ 2 ನಿಮಿಷ ನಮ್ಮ ಉಪಾಧ್ಯಕ್ಷರು ಅಧ್ಯಕ್ಷರು ಈ ಸ್ವಲ್ಪ ಈಚೆ ಬನ್ನಿ, ನನ್ನ ಹತ್ರ ಇಲ್ಲ. ಈ ಕಾರ್ಯಕ್ರಮ ಆಗ್ಬೇಕಾದ್ರೆ ಸ್ವಾಮಿ ಅವರೇ, ಈ ಕಾರ್ಯಕ್ರಮ ಆವಡಂದಾಂಡ ಎಂಗ ಪುಗೆಲ್ಗೆ ಪುಗೆಲ್ ಕೊರ್ದು 1.5 ತಿಂಗಳು ಆರು ಏತ್ ಕೆಲಸ ಮಲ್ತಿರ್ ಪಂಡ ಅವು ಯಾನ ಪಣ್ಣಂಡ ಹೆಚ್ಚವು ಯಾನೆ ಕೋಡೆ ಪೋನಾಗ ಯಾನ 10 ಗಂಟೆಗೆ ಪೋತೆ 6 ಮುಲ್ತು 3 ಗಂಟೆಗೆ ಪೋತೆ 6 ಮುಲ್ತು 3 ಗಂಟೆಗೆ ಪೋತೀನಿ 6 ಕಾಂಡದ ನಿದ್ರೆ ಬುಡ್ಪು ಜರೆಗೆ ಆಂಡ ಎಂಕುಗೋಸ್ಕರ ಒಂಜಿ ಹೋರಾಡ್ದಿಂಚಿ 6 5.5 ಗಂಟೆ ಲೆಕ್ಕ ನಾನು ಎದ್ದೆ ಸರ್ ಎದ್ದೆ ಸರ್ ಎದ್ದೆ ಸರ್ 6 ಇದ್ದಿಲ್ಲ 10 ಗಂಟೆ ಲೆಕ್ಕ ಪಗೆಯಲ್ಲಿ ರಾತ್ರಿಗಾರ ಪೋಡಿಜರು ಗೊಲ್ಪುಗೊಂತೆ ಪೋಡಿಯರು ಅಂಚಿನ ಆಯ್ತ ಒಟ್ಟಿಗೆ ಇಂಚಿನ ಪೂರ ಕಾರ್ಯಕ್ರಮಗೂ ಇಡೀ 2 ವರ್ಷದ ಅವಧಿ ಅವಧಿ ಸ್ವಾಮಿಲೆ ಈ ರಾರಿಗೆ ಒಂಜಿ ಆಶೀರ್ವಾದ ಮಲ್ಪೋಡು ಆರು ಉತ್ತುಂಗದ ಸ್ಥಾದಿ ಪೋಡು ಆರಿಗೆ ಕಮಲದಾರು ಗಾಳಿ ಗಂಧ ಗೊತ್ತಿಜ್ಜಂದೆ ಆರು ಇನಿ ಬಾರ್ಯಾತ ಪರಿಣಿತ ಅದು ಪೂರ ವ್ಯವಸ್ಥೆ ಮತ್ತನಂಚಿನ ಎಂಗಲ ನವಾಜ್ ನರಿಗಾನ ಇರೆಗೆ ಇನ್ನ ಪೂರ ದೈವ ದೇವರು ಇರೆಗೆ ಆಶೀರ್ವಾದ ಮಂತದೆ ದನ ಕೆಲವೊಂದು ವರ್ಷದ ಬಕ್ಕ ಈರೆ ಕಮಲದ ಅಧ್ಯಕ್ಷರಾಲೆ ಈರ ಅಧ್ಯಕ್ಷರಾಲೆ ಈರ ಅಧ್ಯಕ್ಷರಾದೆ ಈ ಭಾಗದ ಅವತ್ತಂದೆ ಜಾತ್ಯಾತೀತ ಕೊಡ್ಡಿ ಇನ್ನು ಮಾತ ಜಾತಿ ಧರ್ಮದಗಳಲ್ಲಿ ಲೆಪ್ಪೋಡು ನಾಂಡ ಒಂಜನೇ ಕಾರಣ ನವಾಜ್ ನರಿಂಗಾನ ಇನಿ ಬೆಂದು ತಿನ್ಪುನೇಟಾವಡು ಪಟ್ಟು ತಿನ್ಪುನೇಟಾವಡು ನವಾಜ್ ನರಿಂಗಾನ ಎತ್ತಿದ ಕೈ ಇನಿ ಒರಿ ಮುಸ್ಲಿಂ ಯುವಕೇಂಡ ಇಂಚಿನ ಇಂಚಿನ ಜನಕುಲು ಗ್ರಾಮಡು 10 10 ಜನ ಇತ್ತಿಂದಾಂಡ ಮಾತಾ ಜಾತಿ ಧರ್ಮಡು 10 10 ಜನ ಇತ್ತಿಂದಾಂಡ ಗ್ರಾಮ ನಿಶ್ಚಿತತೆಯಿಂದ ಬದುಕಿರ ಅವಕಾಶ ಲಾಭ ಧರ್ಮ ಸಂಕಟ ಇದ್ದ ಬದುಕಿರ ಧರ್ಮಗ ಶಕ್ತಿ ಕೊರಡು ನಾಂಡ ಇಂಚಿನಂಚೆ ವ್ಯಕ್ತಿಯಲ್ಲಿ ಇತ್ತಿಂದಾಂಡ ಧರ್ಮకు ಶಕ್ತಿ ಆಪುಂಡು ಧರ್ಮ ಅಜರಮರ ಒರಿ ಉಂಡು ಧರ್ಮ ಧರ್ಮ ಪನ್ಪಿನ ಇತರರು ಬಿಡ್ದು ಧರ್ಮದೊಟ್ಟಿಗೆ ನಮ್ಮ ಬದುಕಿನಾಗ ಧರ್ಮ ಅಜರಮರ ಒರಿಪುಡು ಧರ್ಮ ಶಕ್ತಿ ಅದುಪ್ಪುಡು ಇನಿ ಬೈದಿನ ಬಿನ್ನರೆ ಇನಿ ಎಂಕಲ ಸ್ವಾಮಿಲೆಗೆ ಬರ್ತ್ ಮಸ್ತ್ ತುರ್ತದ ಕಾರ್ಯಕ್ರಮ ಉಂಡು ಆಂಡ ಏನ್ ಸ್ವಾಮಿಲ ಮೊರಣಿ ಬರೆಪದೆ ಇರು 14 ಗಂಟೆ ಮುಟ್ಟ ಎನ್ನ ಕಾರ್ಯಕ್ರಮ ಉಂತೋಡು ಸ್ವಾಮಿಲ ಅನ್ ಪಂತೆ I ಕಾರ್ಯ ಪಂತೆರು ಇರ್ನ ಕಾರ್ಯಕ್ರಮ ಒರ್ಮೊಡ್ದು 14 ಗಂಟೆ ಮುಟ್ಟ ಉಳ್ಳೆ ಇರು ಶಾಸಕರು ಉಂತನಾಥ್ ಬೊತ್ತು ಉಂತ ಇನಿ ಐತ ಮದ್ದೋಡು ದಾದಾರ್ನ ಕಾರ್ಯಕ್ರಮ ಉಂಟೋಡು ಸ್ವಾಮಿಲ ಇರಗೆ ಏನ್ ಗೌರವ ಮಲ್ಪ ಇರ ಗೌರವ ಮಂತದ ಇರಗೆ ಸುರೂಕು ಪಾತೆರ್ಪದು ಎಂಗಲ ಸಭಾಧ್ಯಕ್ಷರು ಪಾತೆರ್ದು ಐತ್ ಬೊಕ್ಕ ಈರ್ನ ಈರ್ನ ಪಾತೆರ್ಪನ್ ಕೇನ್ಪಾದು ಇರ ನಾನು ಗೌರವಡು ಕಡಪುಡ ಸ್ವಾಮಿಲ ಪಣ್ಣೊಂದು ಇರಗೆ ಗೌರವ ಮಂತೊಂದಲ್ಲ. ಬಾರಿ ಸಂತಸದ ವಿಷಯ ಅದಕ್ಕೆ ನನ್ನ ಸಬ್ ಜೂನಿಯರ್ ವಿಭಾಗ ಪೇಟ ಕಾಣದೊಟ್ಟು ಒಂತೆ ಸರಳ ಮಂತೊಂದು ಇನಿ ಸಬ್ ಜೂನಿಯರ್ 102 ಜೊತೆ ಬೈದಿನ ದಾಖಲೆ ಈಗಲೊಂಜಿ ನಲ್ಪ ಜೋಡಿ ಪುದಲಕ್ಕ ಬಾಡ್ದಿತ್ತ 102 ಜೋಡಿ ಬೈದಂಡು ಏರು ಪೂರ ಏರು ಕಣ್ಣ ಇದ್ದಾರೆ ದಿಕ್ಲಿಗೆ ಸೊಲ್ಮೇಲು ಅಭಿನಂದನೆಗಳು ಮೋಲ್ಕೆ ಎತ್ಕೊಂದಿಲ್ಲ ದಿಕ್ಲೇನು ನನ್ನ ಪಂಚಾಯತ್ ಅಭಿವೃದ್ಧಿ ಅಧಿಕಾರಿ ಬೈದರು ಇರೆಲ್ಲ ಮೂಕಡೆ ಎತ್ಕೊಂದಿಲ್ಲ Anjani Nalini A K Rajani D Chaitra madam ನಿಖಲೆಲ್ಲ ಮೂಕಡೆ ಎತ್ಕೊಂದಿಲ್ಲ ನಾಸೀರ್ ನಡಬುದ ಉದ್ಯಮಿ ಬೊಕ ಮಹಾನ್ ಪೋಷಕರು ಈ ಕೋಶಾಧಿಕಾರಿ ಎಂಗಳ ಖಜಾನೆ ಯಾರು ಅರೆಲ್ಲ ಮೂಕಡೆ ಎತ್ಕೊಂದಿಲ್ಲ. ನನ್ನ ಸ್ವಾಮೀಜಿ ಆಶೀರ್ವಚನದ ರಡ್ಡೆ ನೋಡಿ ಮೈಕ್ mic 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 ದಯಮಲ್ತು ಬೇಗ ಬಲ್ಲಿ ಸ್ವಾಮೀಜಿ ತುರ್ತಾದ ಪಿದರುಂಡು ಬತ್ತಿನ ದಿನ ಮಾತ ಬಿನ್ನೆರನ್ನು ಶಾಲು ಪಾಡ್ದು ಕಿಂಗಲ್ ಗೊಂಜಿ ಶಾಲು ಪಾಡ್ದು ಮಾನಾದಿಗೆ ಮಲ್ಪೆಂಡಿನ ಕಾರ್ಯಾಧ್ಯಕ್ಷರು ಅಂಜನಿ ಉತ್ತರಿದಿನ ಮಾತ ಪದಾಧಿಕಾರಿಗೆ ಸಹಕಾರ ಮಾಡ್ಕೊಡೋದು ಕೇನೋದಿಲ್ಲ. ಮೈಕ್ ದಯವಿಟ್ಟು ಮೈಕ್ ಕಲ್ಲ ಸರ್. ಸತೀಶ್ ಚಂದ್ರ ಭಂಡಾರಿ ಕೋಲಾರು ಇರಲ್ಲ ಮೋಕಡೆ ಎತ್ಕೊಂದಿಲ್ಲ ಸರ್. ಕಾರ್ಯಾಧ್ಯಕ್ಷರೇ ಪ್ರಶಾಂತ್ ಕಾಜೆ ಅವರೊಂದು ಕನ ಇತ್ತಂడి ಜಿಲ್ಲಾ ಕಂಬಳ ಸಮಿತಿದ ಒಪ್ಪಿಗೆ ತಂದು ಪೇಟ ಪ್ರಕಾರ ಸರ್ವಮಂಗಲ ಮಾಂಗಲ್ಯ ಶಿವೆ ಸರ್ವಾರ್ಥ ಸಾಧಿಕೆ ಶರಣ್ಯ ತ್ರಯಂಬಕೆ ಗೌರಿ ನಾರಾಯಣಿ ನಮಸ್ತುತೆ. ಶರಣಾಗತ ದೀನಾರ್ಥ ಪರಿತ್ರಾಣ ಪಾರಾಯಣೆ ಭಕ್ತಾಭಿಷ್ಟ ಪ್ರದೇ ದೇವಿ ಶಕ್ತಿರೂಪೆ ಸನಾತನಿ ಗುಣಾಶ್ರಯ ಗುಣಮಯ ನಾರಾಯಣಿ ನಮಸ್ತುತೆ. ನಿತ್ಯಾನಂದಂ ಬ್ರಹ್ಮಾನಂದಂ ಬ್ರಹ್ಮಸ್ವರೂಪಂ ನೀಲವರ್ಣಂ ತ್ರಿಲೋಕಜ್ಞಾನಿ ಶ್ರೀ ಗುರುದೇವಂ ಓಂ ನಮೋ ನಿತ್ಯಾನಂದಂ. ಸತ್ಯಮೋದ ಧರ್ಮಂ ಚರ. ಇಡೀ ಜಗತ್ತು ಇನಿ ಭಗವಂತನ ಸಾಮ್ರಾಜ್ಯ. ಇಂದೇಟ್ ಪ್ರತಿ ಒಂಜಿ ಜೀವ ಸಂಕುಲಗಲ ಐನ ಐನನೇ ಐನ ಇಂಚಿನ ಮಹತ್ವ, ಐನನೇ ಐನ ಇಂಚಿನ ಶಾಂತಿ ಸಂದೇಶ, ಐನನೇ ಐನ ಇಂಚಿನ ಆಚಾರ ವಿಚಾರ, ಐನನೇ ಐನ ಇಂಚಿನ ಪೊರ್ಲು ಪೊಲಿಗೆ, ಐನನೇ ಐನ ಇಂಚಿನ ಬದ್ಧತೆ, ಐತೊಟ್ಟಿಗೆ ಪೂರ ಇತ್ತುಂಡಲ ಆಸ್ತಿ ಬದುಕು ಸಂಪತ್ತು ಸಾಮಾಜಿಕ ಶೈಕ್ಷಣಿಕ ಧಾರ್ಮಿಕ ರಾಜಕೀಯ ಇತ್ತುಂಡಲ ಜಗತ್ತಡು ಭಗವಂತನ ಸೃಷ್ಟಿಡು ಪ್ರೀತಿ ಪನ್ಪುನೊಂಜಿ ಅಮೂಲ್ಯವಾಯಿನಂಚಿನ ರತ್ನ ಅವು ಬಾರಿ ಉತ್ಕೃಷ್ಟವಾಯಿನಂಚಿನ ಈ ಒಂಜಿ ಸಂದೇಶ ನಮ್ಮ ಪೂರ್ವಜರ ಈ ಕಂಬಳಡೆ ಗೋಣೆಯರನ್ನು ಗಡಪುನಿ ಮಾತ್ರ ಶೌರ್ಯ ಧೈರ್ಯ ಆತ್ಮಸ್ಥೈರ್ಯ ಕೊರ್ಪುನಂಚಿನ ಒಂಜಿ ಮಲ್ಲ ಕ್ರೀಡೆ ಒಂದು ಆಂಡ ನಮ್ಮ ಬದುಕಡೆ ನಮ್ಮ ಜೀವನಡು ಬರ್ಪುನಂಚಿನ ಏರು ಪೇರು ನಮ್ಮ ಕೆಸರಡು ಬೂರ್ನಂಚಿನ ಕಂಬಳಡು ಬಲಿಪುನಂಚಿನ ಕೋಣೆಯರು the ಈ ಜೀವನ ಚಕ್ರಡು ನಮ್ಮ ಬದುಕಲ ಅಂಚನೆ ಅಂಚಿನ ನಂಚಿನ ಈ ಒಂಜಿ ನರಿಂಗಾನದ ಈ ಮಣ್ಣದ ಪುರಾ ಧರ್ಮದೇವಲೇನು ಸತ್ಯ ನೆಂತೊಂದು ಪುರಾ ಕ್ಷೇತ್ರದ ಪ್ರಾರ್ಥನಾ ಮಂದಿರಡು ಚರ್ಚ್ ಮಸೀದಿ ಡಾವಡು ದೇವಸ್ಥಾನ ಡಾವಡು ಪ್ರಾರ್ಥನೆ ಮನ್ಪುನಿ ದೇವರಿಗೆ ಅಂಚಾದ ಪುನಗ ಇಂಚಿನೊಂಜಿ ಸಾಮರಸ್ಯನ ಪುಟ್ಟವನಂಚಿನ ಈ ಕಂಬಳದ ಈ ನರಿಂಗಾನದ ಈ ಪುಣ್ಯದ ಮಣ್ಣಡು ಜಾತಿ ಮತ ಪಂಥ ಭೇದ ಇಚ್ಛಂದೆ ನಮ್ಮ ಪೂರ ಒಂಜೆ ನಮ್ಮ ದೇಹಡು ಉಸಿರಿತ್ತಿನಾಥ ದಿನ ಮುಟ್ಟ ನಮ್ಮ ಬದುಕಿಗೆ ದೇವರ ಆಯುಷ್ಯ ಕೊರ್ನಾಥ ದಿನ ಮುಟ್ಟ ನಮ್ಮ ಒಟ್ಟಾದ ಬದುಕೋಡು ಒಟ್ಟಾದ ಉಪ್ಪೋಡು ಒಟ್ಟಾದ ತಿನ್ನೋಡು ಒಟ್ಟಾದ ಬಾಳೋಡು ಒಟ್ಟಾದ ಆನಂದನ ಅನುಭವಿಸೋಡು ಪನ್ಪುನಂಚಿನ ವಿಶಿಷ್ಟವಾಯಿನಂಚಿನ ಈ ಮಣ್ಣಡು ಕಾಜವೇರೆ ಈ ಮಣ್ಣದ ಇತಿಹಾಸಡು ಒಂಜಿ ಧರ್ಮಚಾಡ್ಬೈಡಿದ ಗದ್ದಿಗೆದ ಮನೆತನಡು ಜನ್ಮಗು ಕೊರ್ನಂಚಿನ ಆರ್ನ ಮುಲಕೇನ ಮುಲ್ತ ಸತ್ಯಲು ಒಂಜಿ ಧಾರ್ಮಿಕ ಮೌಲ್ಯದ ಆಚಾರ ವಿಚಾರದ ಬದ್ಧತೆದೊಟ್ಟಿಗೆ ಇಡೀ ಜಗತ್ತದ ಪ್ರೀತಿ ಪನ್ಪುನ ಮಲ್ಲ ಸಂದೇಶ ಗುರ್ಪುನಂಚಿನ ಕಾರ್ಯಕ್ರಮನ ಒಂಜಿ ಪುಟ್ಟವನಂಚಿನ ಕೆಲಸ ಉಳ್ಳಾಲ್ತಿ ಈ ಮಣ್ಣಡು ಬಂದದ ನಮ್ಮ ನೆನಪು ಏನೇ ಈ ಶಾಸಕರು ಮಾತ್ರ ಈ ಕರ್ನಾಟಕ ರಾಜ್ಯ ಏತೋ ಮಹಂತವಾಯಿನಂಚಿನ ಸಮಾಜಮುಖಿಯಾಯಿನಂಚಿನ ಬೆಳವಣಿಗೆಗೂ ತನ್ನನ್ನು ತಾನು ತೊಡಗಾಯಿನಿ ಮಾತ್ರ ತಂದು ಹಿರಿಯ ಕಾಲಡ್ಲ ಈ ಭಾಗಡು ಧರ್ಮ ಪ್ರಜ್ಞೆಡು ಆಚಾರ ವಿಚಾರದ ಬದ್ಧತೆಡು ಪೂರ್ಯರ್ನ ಜನಪ್ರೀತಿನ ಸಂಪಾದನೆ ಮಲ್ಪುನ ಕರ್ನಾಟಕ ರಾಜ್ಯದ ಅಭಿವೃದ್ಧಿಯ ಕಾಯಕಡು ತನ್ನ ಸ್ವಪ್ರಯತ್ನ ತನ್ನ ಪೂರಕವಾಯಿನಂಚಿನ ತನ್ನ ಹಿರಿಯ ಸಾಮಾಜಿಕ ಪ್ರಜ್ಞೆ ಮನೋಭ ಜನ ದೀಪನ ಇನ್ನಿತ ವೇದಿಕೆ ಕೆಥೋಲಿಕ್ ಧರ್ಮಗುರುಕುಲ ಈ ವೇದಿಕೆ ಹಿಡಿತದೆ ಶಾಂತಿ ಮಂತ್ರನು ಪನ್ಪುನಂಚಿನ ವಿಶ್ವಶಾಂತಿಗೋಸ್ಕರ ನಮ್ಮ ಪ್ರಾರ್ಥನೆ ಮನ್ಪುನಂಚಿನ ಹೌದಾರಿಯಡು ಈ ವೇದಿಕೆಡು ಧರ್ಮಗುರುಕುಲ್ನ ತಂದು ಮೈಕ್ ದಯಮಾಡಿ ಬಲ್ಲಿ ವಿಶ್ವಶಾಂತಿಯನ್ನು ಬಯಸುವಂಚಿನ ಪ್ರಾರ್ಥನೆದೊಟ್ಟಿಗೆ ಈ ಕಾರ್ಯಕ್ರಮ ಪ್ರಾರಂಭ ಆಗ್ತದೆ. ಬಂಧುಲೆ ಪೂರ ಯೋಚನೆ ಮನ್ಪಡು ಇನಿ ಇಡೀ ಜಗತ್ತಡು ಹಿಂಸೆ ಪನ್ಪುನಂಚಿನ ಪ್ರತಿರೂಪಡು ಇನಿ ರಷ್ಯಾ ಪಡು ಪ್ಯಾಲೆಸ್ತೈನ್ ಉಪ್ಪು ಇಸ್ರೇಲ್ ಉಪ್ಪು ಎಂಚೆಂಚಿನ ಪವಿತ್ರ ಕ್ಷೇತ್ರೋಡಿನಿ ಅಮಾಯಕರನ್ನ ಬಲಿದಾನ ಒಂದುಂಟು. ಅದಕ್ಕೋಸ್ಕರ ಇನಿ ಇಡೀ ಜಗತ್ತಡು ಸಾಮರಸ್ಯ ಬಕ್ಕ ಐಕ್ಯತೆದ ಅವಶ್ಯಕತೆ ಉಂಟು. ನಮ್ಮ ನೆರೆಕರೆ ದಕ್ಲೇನೆ ನಮ್ಮ ಬಂಧು ಮಿತ್ರರನ್ನು ಪ್ರೀತಿ ಮನ್ಪುನೊಟ್ಟಿಗೆ ಈ ಕಂಬಳ ಒಂದೇ ಐತಿಹಾಸಿಕ ಇತಿಹಾಸದೊಟ್ಟಿಗೆ ಸಾಮರಸ್ಯಕ್ಕೆ ನನಾತು ಶಕ್ತಿ ಕೊರ್ಪುನ ಒಂಜಿ ಕ್ರೀಡೆ ಅದು ಬೆಳಗದು ಬರಡು ಐಕ್ಯದೇವರ ಶಕ್ತಿ ಕೊರಡು ಇದಕ್ಕೆ ಬೆನ್ನಿ ಬೆಂತಿನಕ್ಲು ಬೊಕ್ಕ ವೇದಿಕೆ ಇತ್ತಿನಂಚಿನ ಗಡಿಪತ್ತಿನಕ್ಲು ಪುರೌಲ್ಯರು ಅವವೇ ಗುತ್ತದ ಬಾರಿಗೆದ ಧರ್ಮಚಾವಡಿದ ಗದ್ದಿಗೆ ಇತ್ತಿನಂಚಿನ ಸತ್ಯದ ಗಡಿಕಾರರು ಈ ಕಂಬಳದ ಯಶಸ್ವಿ ಬೊಕ್ಕ ಮನ್ಪುನಂಚಿನ ಅನುಷ್ಠಾನದ ಬಲ ಈ ಕರ್ನಾಟಕ ರಾಜ್ಯಕ್ಕೆ ಮಾತ್ರ ತಂತೆ ಇಡೀ ವಿಶ್ವಶಾಂತಿ ಅವಾರ್ಡ್ ಬಯ್ಯಡ್ ಬರ್ಪುನಂಚಿನ ಮುಖ್ಯಮಂತ್ರಿ ಈ ರಾಜ್ಯದ ಮುಖ್ಯಮಂತ್ರಿ ನನಾತ್ ಸಾಮಾಜಿಕ ಧಾರ್ಮಿಕ ಶೈಕ್ಷಣಿಕ ರಾಜಕೀಯ ಕ್ಷೇತ್ರದ ಮಾತ್ರತ್ತೆ ಜನಸಾಮಾನ್ಯರ ಬದುಕುಗಳ ಅರ್ಥವತ್ತಾಯಿನಂಚಿನ ಯೋಜನೆಯನ್ನು ಯೋಚನೆಯನ್ನು ಕಾರ್ಯರೂಪಕ್ಕೆ ತಲುಪನವಲು ನನಾತ್ ಸರ್ಕಾರದ ಬದ್ಧತೆಯನ್ನು ಕಾಪರೆ ಮುಖ್ಯಮಂತ್ರಿ ಬೊಕ್ಕ ಅಧಿಕಾರಿನಗಳಿಗೆ ಪೂರಾ ಪಕ್ಷದ ಕಾರ್ಯಕರ್ತ ಬಂಧುಲೆಗೆ ಮೂಲ ಒಡನಾಟ ಹಿಡಿತದ್ದು ಒಗ್ಗಟ್ಟು ಹಿಡಿತದ್ದು ಕಾರ್ಯಪ್ರವೃತ್ತಿ ತೊಡಕಿನಂಚಿನ ಪೂರ ಅಭಿಮಾನಿ ಬಳಗಗು ನನಾಥ ದೇವರ ಶಕ್ತಿ ಕೊರಡು ಉಳ್ಳಾಲ್ತಿನ ಅನುಗ್ರಹ ಪಡು. ಅಂಚೆನೆ ನಮ್ಮ ಸ್ಪೀಕರ್ ಬೊಕ್ಕ ಈ ಭಾಗದ ಶಾಸಕರಿಗೆ ಬೊಕ್ಕ ಅವ್ರನ್ನ ಕುಟುಂಬಸ್ಥರಿಗೆ ನನಾಥ ಹೆಚ್ಚಿನ ಧಾರ್ಮಿಕ ಮೌಲ್ಯನ ಬೆಳಗಾರ ಎಡ್ಡ ರೀತಿಯ ಅವಕಾಶ ಕೊರಡು. ಅಂಚೆನೆ ಇನ್ನಕ್ಕೆ ಬೆನ್ನಿ ಬೆನ್ನಿನ ಅಂಚಿನ ಪೂರಿರ್ಲ ಕಾಜೇವರು ಪಂಡೇರು ಎಲ್ಲೆಲ್ಲ ಚವಣಿರು ಯುವ ಶಕ್ತಿಲು ಪೂರ ಮುಲು ಸಾಮಾಜಿಕವಾದ ಧಾರ್ಮಿಕವಾದ ಶೈಕ್ಷಣಿಕವಾದ ರಾಜಕೀಯವಾದ ದುಂಬು ಬರ್ಪುನಂಚಿನ ಒಂಜಿ ವೇದಿಕೆಗೆ ಪುಷ್ಟಿ ಕೊರ್ಪುನಂಚಿನ ನರಿಂಗಾನದ ಕಂಬಳ ಪನ್ಪುನ ಕೀರ್ತಿಡು ನನಾತ್ ಖ್ಯಾತಿನ ಕಣಪುನಂಚಿನ ಕೆಲಸ ಈ ಮಣ್ಣುಡು ಆವಡು ಅಂಚನೆ ಈ ಮೈದಾನಡು ಬೇತೆ ಬೇತೆ ಯೋಜನೆಲು ಸ್ಪೀಕರ್ ಶಾಸಕರನ ಮೂಲಕ ಆಯ್ನಾತ್ ಆಪುನ ಕೆಲಸ ತುರ್ತು ಕೆಲಸ ಪೂರ ಆದು ಈ ನರಿಂಗಾನಗ ನನಾತ್ ಊರ ಪರವರು ಪಾಶ್ಚಾತ್ಯ ರಾಷ್ಟ್ರಗಳ ಜನಕುಲು ಬರ್ಪುನಂಚಿನ ಒಂಜಿ ಕೇಂದ್ರ ಸ್ಥಾನ ಈ ಕ್ಷೇತ್ರ ಆವಡೆಂದು ಪ್ರಾರ್ಥನೆ ಬಂದದ್ದು ಎನ್ನ ರಡ್ಡು ಪಾತ್ರವನ್ನು ತುಂಬು ಯಾನ್ ಈ ಕಾರ್ಯಕ್ರಮ ಇತ್ತ ಸುರತ್ಕಲ್ಗೆ ಇತ್ತೇನೆ ಎಕಡೆ ಹೊರಬರೇಕೆ ಮುಟ್ಟೆ ಹೊಡಿತಂಡು ಭಾರಿ ತಡ ಆತಂಡು ಈ ವೇದಿಕೆ ಕಡೆ ಉಂಟು ಉಂತಾರೆ ಆಯ್ಜುಂಡಲ ಕಾಜವೇರ್ನ ಪಪ್ಪ ಬಕ್ಕ ಆರ್ನ ಹಿರಿಯಾರ್ನ ಈ ಕ್ಷೇತ್ರದ ನನಾತ್ ಅರೆಗೆ ದೇವರ ಆರೋಗ್ಯ ಕೊರಡು ಅಕ್ಲನ ಹಿರಿಯಕ್ಲನ ಪ್ರೀತಿ ಸಮಾಜಡಿ ಹಿರಿಯಕ್ಲನ ಗುರುತಿಸಿನ ಅಪ್ಪೆಮ್ಮನ ಪ್ರೀತಿ ಮನ್ಪುನ ಸಹೋದರ ಸಹೋದರನ ಪ್ರೀತಿ ಮನ್ಪುನ ದೇಶನ ಪ್ರೀತಿ ಮನ್ಪುನ ಪ್ರತಿ ಒಂಜಿ ಜಾತಿ ಮತ ಪಂಥ ಭೇದ ಬುಡ್ದು ನಮಕಿತ್ತಿನಾತ ದಿನ ಮುಟ್ಟ ಎಡ್ಡೆಡು ಬದುಕುದು ನಮಕಿತ್ತಿನ ಬೇನೆ ಪ್ರತಿ ಪಂಥದಾಕ್ಲಿಗೆ ಪ್ರತಿ ಜಾತಿ ದಾಖಲೆಗೆ ಉಂಡು ಬನ್ಪುನೇನು ಮನಸ್ಸುಡು ಮನವರಿಕೆ ಮಂತದ್ದು ಜೀವನ ಮನ್ಪುನ ಸಾರ್ಥಕತೆ ಬದುಕೇನ ಮನ್ಪೆರ ಬೋಡಾಯನಂಚಿನ ಶಕ್ತಿನ ದೇವರು ಕೊಡೊಂದು ಪ್ರಾರ್ಥನೆ ಮಂತದ್ದು ವೇದಿಕೆಯ ಮಿತ್ತು ತೀರ್ಥ ಇತ್ತಿನಂಚಿನ ಪೂರ ಕಾರ್ಯಕ್ಷೇತ್ರದ ನಿಖಲ್ ನಿಖಲ ಸಾಧನೆ ನನಾತ್ ದೇಶದ ಬಗ್ಗೆ ರಾಜ್ಯದ ಬಗ್ಗೆ ನಿಖಲ್ ನಿಖಲ ಇಲ್ಲದ ಪರಿಸರದ ಬಗ್ಗೆ ನಿಖಲಿನ ಇಲ್ಲದ ಉಲಯದ ಐಕ್ಯತೆದ ಬಗ್ಗೆ ಆ ಐಕ್ಯ ಮಂತ್ರ ಇಡೀ ಜಗತ್ತಿಗೆ ಬೊಲ್ಪು ಕರಡು ವಿಶ್ವಶಾಂತಿ ಅವರೊಂದು ಪ್ರಾರ್ಥನೆ ಮಂತೊಂದು ವಿರಮಿಸೊಂದಲ್ಲೇ ಜೈ ಗುರುದೇವ ದತ್ ಅವಧು ಚಿಂತ ಸ್ವಾಮೀಜಿಗೆ ಸಾಷ್ಟಾಂಗ ಮಂತದಲ್ಲ ತುರ್ತು ಕಾರ್ಯಕ್ರಮ ನಿಮಿತ್ತ ಆರ್ಪಿ ನಡೆದಲ್ಲಿರು ಶಾಸಕರಿಗೆ ಆಶೀರ್ವಾದ ಮಲ್ತೀರಿ ಅಂಜಲಿ ಗೌರವಾಧ್ಯಕ್ಷ ಆಶೀರ್ವಾದ ಮಲ್ತೀರಿ ಈ ಒಂಜಿ ಕಂಬಳ ಪೊರ್ಲುಡು ನಡಪಡಪಂಡ ಆಶೀರ್ವಾದ ತಿಳಿಸ್ತದೆ ಕಾರ್ಯಾಧ್ಯಕ್ಷರು ದಯಮಲ್ತಿದ್ದರು ಆರು ಸಭೆ ಪಿದಾಡೊಂದುಲ್ಲೇರು ನನ್ನ ಈ ಕಾರ್ಯಕ್ರಮದ ಕಣ್ಮಣಿ ಮಂಗಳೂರು ವಿಧಾನಸಭಾ ಕ್ಷೇತ್ರದ 5 ಸಾರಿ ರಾಜ್ಯ ವಿಧಾನಸಭೆಯನ್ನು ಪ್ರವೇಶ ಮಲ್ದಿನಾರು ಬೊಟ್ಟು ಪಾಳು ಬೂರ್ದಿನಂಚಿನ ಈ ಒಂಜಿ ಮೋರ್ಲ ಬೋಳದ ಈ ಮಣ್ಣಡು ಈತೊಂಜಿ ಸಭೆ ಸೇರ್ಲಿಕ್ಕ ಐಸಿರದ ಲೇಸ್ ನಡಪಲಿಕ್ಕ ಕಾರಣಕರ್ತರ ಇಂಜಿನ ಈ ಕಂಬಳದ ರೂವಾರಿ ನೇತೃತ್ವ ಸಾರಥ್ಯ ಪೂರ ವಹಿಸಿನಾರು. ಒಂಜೇ ತಿಂಗಳು ಕರೆ ನಿರ್ಮಾಣ ಆಗಬೇಕು, ಒಂಜೇ ತಿಂಗಳು ಒಂಜಿ ಕಂಬಳ ಮದ್ದಿನಂಚಿನ ಕೀರ್ತಿ ಈ ನರಿಂಗಾನ ಕಂಬಳ ತಿಕ್ಕೋಡದ ಅವಕ್ಕೆ ಕಾರಣ ನಮ್ಮ ಶಾಸಕರು. ನರಿಂಗಾನ ಗ್ರಾಮದ ಕೆಲವೇರಿನ ಆಸೆ ಪ್ರಕಾರ ಮೂಲು ಕಂಬಳ ಪುಂಡು ಏರ್ಲ ಕನಮರ್ಸಿ ನಿಜ್ಜಂಡ ಆಂಡ ಒಂಜೇ ತಿಂಗಳು ಕರೆ ಮಲ್ತದೆ ಮೂಲು ಮಲ್ಲ ಮಟ್ಟದ 188 ಜೋಡಿ 104 ಜೋಡಿ ಇತ್ತೆ ಅರುದಾಂತಿ ನೀರುಕುಲು 104 ಪತ್ತದಾಂಡು ದೇಡ್ದ ಮಲ್ಲ ಕೀರ್ತಿ ನಂಗೆ ಬೆದ್ದಾಲ ಬುಡುದಿಚ್ಚು 104 ಇರುಕುಲು ಪರುದಾಂತಿನ ಪತ್ತದಾಂಡು ಒವ್ವೇ ಸಂಶಯ ಈ ಸರಿದ ಕಂಬಳುಡು ನಮ್ಮ ಕಂಬಳ ಮಲ್ಲ ಪುದರ ಗಣಪುರನ ಧೈರ್ಯ ಕಾರ್ಯಾಧ್ಯಕ್ಷರು ಪ್ರಧಾನ ಕಾರ್ಯದರ್ಶಿಗಳು ಪ್ರಧಾನ ಸಂಚಾಲಕರು ಅಂಜನೆ ಒಟ್ಟು ಸಮಿತಿದ ಆ ಬೆಗರು ಆ ಬೆನ್ನಿ ಇನ್ನಿ ಫಲ ಕೊರೊಂದುಂಡು. ಏತ ಕಾರಣ ಅಲ್ಲ ನಮ್ಮ ಶಾಸಕರನ್ನ ಈ ಸಾರಿ ಮೊದಲು ಪೋಯರ ಬಿಟ್ರೆ ದಯಪಂಡ ಕರಿಸಾರಿ ಯಾರು ಹೆಲಿಕಾಪ್ಟರ್ ಬತ್ತೀರು 10 ನಿಮಿಷ ಪೋತೀರು ಮಿನ್ಕದು ಪೋತೀರು ಕಾರ್ಯಕ್ರಮ ಬಾರಿ ಮಲ್ಲ ಪುದರಗಣ ಇದೆ. ನಾನು ಈ ಸಾರಿ ಸಿಎಂ ಉಳ್ಳಿ ರಂಜನಗದ ಆ ರೋಡೆಲ್ಲ ಪೋಪುಜೇರು ಮಿತ್ತಕೋಡಿ ಪ್ರಶಾಂತ್ ಕಾಜವೀರ್ ಅಂಚನೆ ವೆಂಕಪ್ಪ ಕಾಜವೀರ್ನ ಕಡತ ಲೆಕ್ಕನೆ ಸಿಎಂ ಬರ್ರಿ ದೇವರದೇಟಿ ಇತ್ತನೆ ವೇದಿಕೆ ತಿಂಜಿದುಂಡು. ನನ್ನ ಬುಕ್ಕ 2 ಗಂಟೆ ತಿಂಜುಜಿ ದಯಕಂಡ ಬುಕ್ಕ ಪೊಲೀಸ್ ತಗಲ ಸರ್ಪಗಾವಲು ಏರೆಲ್ಲ ಬರ್ರಿ ಬುಜೇರು ಅಧಿಕೃತವಾದ ಏರುಲಿ ರಕ್ಲೆ ಮಾತ್ರ ಪ್ರವೇಶ ಏರ್ಲ ಬೇಜಾರ ಪುಡ್ಚಿ ಕೊಡಂಜಿ ಮಿತ್ತ ಚಾವಡಿ ವ್ಯವಸ್ಥೆ ಮಲ್ತದ ಶಾಲೆದ ಜೋಕುಲು ಎಲ್ಲ ಇದ ನೇರ್ಲ ಪಂಡ್ರ ಬಲ್ಲಿ ಉಂತಾದ ಐಕೋಸ್ಕರ ಪಂಡಾಗ್ಲಿ ಗ್ಯಾಲರಿ ಬದು ಕುಲ್ಲಾಡು ಒಬ್ಬೇ ಒಂಜಿ ಅಪಕೀರ್ತಿ ಬರಂದಲೆಕ್ಕ ತೂಪನಂಜಿನ ಕಾರ್ಯ ಎಂಗ್ಲ ಸಮೇತ ಬಾರಿ ಪೊರ್ಲು ನಡ್ಪಂದಿಲ್ಲ ಬತ್ತಿನಂಚಿನ ಮಲ್ಲ ಪಿನ್ನೀರು ಮಿತ್ತು ಬಚ್ಚ ನಿಕ್ಲಿನ ಮೋಕೆಡ್ ಎದ್ಕೊಂದುಲ್ಲ ಜವಾಬ್ದಾರಿ ಎದ್ಕೊಂದುಲ್ಲ. ನನ್ನ ಈ ಒಂಜಿ ಸಮಿತಿದ ಗುರ್ಕಾರ್ ನೆಲೆಟ್ಟು ಶಾಸಕರ ನೆಲೆಟ್ಟು ಮಲ್ಲ ಅನುದಾನ ಈ ಸಾರಿ ಬರ್ಪುನ ನಿರೀಕ್ಷೆ ಡಿಂಗಲುಲ್ಲ ಆ ನೆಲೆಟ್ಟು ಸಭಾಧ್ಯಕ್ಷರು ಸರ್ ತಮಗೀಗ ವೇದಿಕೆ. ನರಿಂಗಾನ ಕಮಲ ಸಮಿತಿ ವತಿಯಿಂದ ಏರ್ಪಡಿಸಲ್ಪಟ್ಟಂತ ಮೋರ್ಲಬೋಲ ನರಿಂಗನ ಇದರ ತೃತೀಯ ವರ್ಷದ ಹೊನಲ ಬೆಳಕಿನ ಲವಕುಶ ಜೋರು ಕಾರ್ಯಕ್ರಮದ ನರಿಂಗನ ಕಮಲೋತ್ಸವದ ಈ ಒಂದು ಸುಂದರ ಸಮಾರಂಭದ ಸಭಾ ವೇದಿಕೆಯಲ್ಲಿ ಉಪಸ್ಥಿತರುವಂತಹ ಈ ಸಮಾರಂಭದ ಅಧ್ಯಕ್ಷಸ್ಥಾನ ವಹಿಸಿದಂತಹ ಈ ಒಂದು ಸಂಸ್ಥೆಯ ಕಮಲೋತ್ಸವದ ಗೌರವ ಅಧ್ಯಕ್ಷರಾದ ಅತ್ಯಂತ ಹಿರಿಯರಾದ ವೆಂಕಪ್ಪ ಕಾಜನವರೇ, ವೇದಿಕೆ ಮೇಲೆ ಉಪಸ್ಥಿತರಿದ್ದು ಈ ಕಾರ್ಯಕ್ರಮ ಉದ್ಘಾಟಿಸಿ ಈಗ ತಾನೇ ನಿರ್ಗಮಿಸಿದ ನಮ್ಮನ್ನು ಆಶೀರ್ವಾದ ನಿರ್ಗಮಿಸಿದಂಥ ಮಲ್ಲೇನ ಸ್ವಾಮೀಜಿಯವರ ಆಶೀರ್ವಾದ ಬೇಡಿಕೊಂಡು ವೇದಿಕೆ ಮೇಲೆ ಉಪಸ್ಥಿತರುವಂಥ ಇನ್ನಿತರ ಎಲ್ಲ ನಮ್ಮ ಧಾರ್ಮಿಕ, ಶೈಕ್ಷಣಿಕ, ಸಾಮಾಜಿಕ, ರಾಜಕೀಯ ಎಲ್ಲ ಹಿರಿಯ ಗಣ್ಯ ವ್ಯಕ್ತಿಗಳೇ, ವಿವಿಧ ಧಾರ್ಮಿಕ ಕ್ಷೇತ್ರದ ಆಡಳಿತ ಮುಖ್ಯಸ್ಥರೇ, ಚರ್ಚಿನ ಧರ್ಮಗುರುಗಳೇ, ಮಸೀದಿಯ ಅಧ್ಯಕ್ಷರ ಸರ್ವ ಸದಸ್ಯರುಗಳೇ, ಮುಂದಿರುವ ಎಲ್ಲ ಗುರು ಹಿರಿಯರೇ, ಸೋದರ ಸೋದರರೇ, ಆತ್ಮ ಮಿತ್ರರೇ, ಈ ಕಾರ್ಯಕ್ರಮದಲ್ಲಿ ಬಹುಶಃ ಇಲ್ಲಿಗೆ ಅತ್ಯಂತ ಯಶಸ್ವಿಗೊಳಿಸಿಗೆ ಬಂದಂಥ ಈ ನಮ್ಮ ಕೋಣಗಳ ಮಾಲಕರು ಮತ್ತು ಅದರಲ್ಲಿ ಬರುವಂಥ ಎಲ್ಲ ನಮ್ಮ ಆ ಒಂದು ಪ್ರೋತ್ಸಾಹ ಕೊಡುವಂಥ ನಮ್ಮ ಸಿಬ್ಬಂದಿ ವರ್ಗದ ಮತ್ತು ಕಾರ್ಯಕರ್ತ ಮಿತ್ರರೇ, ಇಲ್ಲಿ ಸೇರಿರುವ ಈ ಊರಿನ ಮತ್ತು ನಮ್ಮ ಈ ಕ್ಷೇತ್ರ ನಮ್ಮ ಎಲ್ಲ ನಮ್ಮ ಹಿರಿಯ ಕಿರಿಯ ನಾಯಕರುಗಳೇ, ಬಹುಶಃ ಗ್ರಾಮ ಪಂಚಾಯತ್ ವ್ಯಾಪ್ತಿಯ ಅಧ್ಯಕ್ಷರು ಸರ್ವ ಸದಸ್ಯರುಗಳೇ, ಪ್ರೀತಿಯ ವಿದ್ಯಾರ್ಥಿಗಳೇ, ಎಲ್ಲರ ಪೋಷಕ ವರ್ಗದವರೇ ಹಾಗೂ ಮಾಧ್ಯಮದ ಮಿತ್ರರೇ, ಅತ್ಯಂತ ಸಂತೋಷವಾಗ್ತದೆ ಮೂರನೇ ವರ್ಷದ ನರಿಂಗಾವನದ ಕಮಲೋತ್ಸವದ ಉದ್ಘಾಟನಾ ಸಮಾರಂಭದಲ್ಲಿ ಭಾಗವಹಿಸಲಿಕ್ಕೆ. ಬಹುಶಃ ಇವತ್ತು ಐತಿಹಾಸಿಕವಾಗಿ ಇವತ್ತು ಮೂರನೇ ನರಿಂಗನ ಕಮಲೋತ್ಸವ ಇವತ್ತು ನಡೀತಾ ಇದೆ. ಈ ಕಮಲೋತ್ಸವ ಇದು ನಮ್ಮದ ಯಾರದ ಕಮಲೋತ್ಸವ ಅಲ್ಲ, ಈ ಕಮಲೋತ್ಸವ ಇದು ಇಡೀ ಊರ ಜನರ ಕಮಲೋತ್ಸವ ಅಂತ ಆಗಿದೆ ನಾನು ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ನಾವು ಸಮಿತಿಯ ಸಾಂಕೇತಿಕವಾಗಿ ಕಾರ್ಯ ಹಮ್ಮಿಕೊಂಡಾಗ ಊರಿಗೆ ಊರು ಬಂದು ಎಲ್ಲರೂ ಕೂಡ ಹಿರಿಯರಿಂದ ಕಿರಿಯರ ತನಕ ಎಲ್ಲ ಜಾತಿ ಎಲ್ಲ ಮತ್ತು ವರ್ಗದವರು, ಬಡವರಿಂದ ಶ್ರೀಮಂತರ ತನಕ, ಅತ್ಯಂತ ಸಣ್ಣ ಕೆಲಸದಿಂದ ದೊಡ್ಡ ಕೆಲಸದವರು ಕೂಡ ಸರ್ವರು ಕೂಡ ಸೇರಿಕೊಂಡು ಇಡೀ ಊರಿನ ಉತ್ಸವವಾಗಿ ಪರಿವರ್ತನೆ ಮಾಡಿಕೊಳ್ಳುವ ಜೊತೆಯಲ್ಲಿ ಬಹುಶಃ ದೊಡ್ಡ ಮಟ್ಟದ ಭವಿಷ್ಯ ಜನಾಂಗಕ್ಕೆ ಒಂದು ಸಂದೇಶ ಕೊಡುವಂಥ ಕಾರ್ಯಕ್ರಮ ಕೂಡ ಆಗಿದೆ ಅಂತ ಹೇಳಲಿಕ್ಕೆ ಇಚ್ಛಿಸುವಂಥದ್ದು. ಬಹುಶಃ ಬರೇ 3 ವರ್ಷದಲ್ಲಿ ಇವತ್ತು ಈ ಒಂದು ನರಿಂಗನ ಕಮಲೋತ್ಸವ ರಾಜ್ಯ ಮತ್ತು ರಾಷ್ಟ್ರ ಮತ್ತು ಅಂತಾರಾಷ್ಟ್ರ ಮಟ್ಟದ ಕೀರ್ತಿ ಗಳಿಸಬೇಕಾದರೆ ಅದು ಇಡೀ ಊರವರ ಶ್ರಮ ಮತ್ತು ನಮ್ಮ ಸಮಿತಿಯ ಅಧ್ಯಕ್ಷರ ಮತ್ತು ಸರ್ವ ಸದಸ್ಯರ ವಿಶೇಷವಾದ ಇವತ್ತು ಪ್ರಯತ್ನ ಮತ್ತು ನಿಮ್ಮೆಲ್ಲ ವಿಶೇಷ ಸಹಕಾರ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ನಾನಿವತ್ತು ಈ ಕೋಣಗಳನ್ನು ಬಹುಶಃ ಇವತ್ತು ಸಾಕಿದ ಬೆಳಗಿಸಿಕೊಂಡು ಬಂದಂಥ ಎಲ್ಲ ಮಾಲೀಕರನ್ನು ಮತ್ತು ಅದರ ಹಿಂದೆ ಬಿದ್ದು ಅದರ ಜೊತೆ ಇರುವಂಥ ಎಲ್ಲ ಸಿಬ್ಬಂದಿ ವರ್ಗದವರು ನಮ್ಮ ಇಡೀ ಊರ ಪರವಾಗಿ ಅಭಿನಂದಿಸ್ತೇನೆ. ಯಾಕೆಂತ ಹೇಳಿದರೆ ನಮ್ಮ ಕೆರೆಯಲ್ಲಿ ಓಡುವಾಗ 4 ಪೆಟ್ಟು ಕೊಡ್ಬೋದು, ಅದು ಕೋಣಗಳು ಮನೆಗೆ ಹೋದಾಗ ಎಲ್ಲ ಮಕ್ಕಳಿಗಿಂತ ದೊಡ್ಡ ರಾಜ ಮಗ ಯಾರಂತ ಹೇಳಿದರೆ ಅದು ಈ ಕೋಣಗಳಂತ ಹೇಳಲಿಕ್ಕೆ ನಾವು ಇವತ್ತು ಭಾವಿಸ್ತೇವೆ. ಆ ರೀತಿ ಅದನ್ನು ನೋಡಿಕೊಂಡು ಅತ್ಯಂತ ಪ್ರೀತಿ ನೋಡಿಕೊಂಡು ಎಲ್ಲ ಒಂದು ಅವಕಾಶ ಮಾಡಿ ಕೊಟ್ಟಿರ್ತಾರೆ. ಅದರ ಬಗ್ಗೆ ನಾನು ದೀರ್ಘಾಗಿ ಇನ್ನು ಸಂಜೆ ಮತ್ತೆ ಮಾತಾಡಲಿಕ್ಕೆ. ಆದ ಕಾರಣ ಇವತ್ತು 3ನೇ ವರ್ಷ ಅತ್ಯಂತ ಯಶಸ್ವಿಯಾಗಿದೆ. ನಿಮ್ಮೆಲ್ಲರ ಆಶೀರ್ವಾದ, ಸಹಕಾರ ಮತ್ತು ಇತ್ತ ನುಡಿಯಿಂದ ಮುಂದಿನ ದಿನಗಳಲ್ಲಿ ಮುಂದಿನ ವರ್ಷಗಳು ಅತ್ಯಂತ ಯಶಸ್ವಿ ಆಗುವಂಥ ಅವಕಾಶ ಇತ್ತು ಆಗಲಿ. ಬಹುಶಃ ಒಮ್ಮೆ ನಾನು ಮಂತ್ರಿ ಆಗಿದ್ದೆ, ಈಗ ಸ್ಪೀಕರ್ ಆಗಿದ್ದೇನೆ. ಬಹುಶಃ ಎಲ್ಲಕ್ಕಿಂತ ನಮ್ಮ ದೊಡ್ಡ ಕನಸು ಆಶೆ ಹೇಳಿದರೆ ಇದು ಎಲ್ಲ ನಮ್ಮ ಅಧಿಕಾರ ಶಾಶ್ವತವಲ್ಲ, ಅದು ಅಷ್ಟು ಪ್ರಯೋಜನ ಕೂಡ ಇಲ್ಲ. ದೊಡ್ಡ ಮಟ್ಟದ ಒಬ್ಬರಿಗೆ ಸಂತೋಷ ತರುವಂತ ಅತ್ಯಂತ ದೊಡ್ಡ ಮಟ್ಟದ ಒಂದು ಅವಕಾಶ ಅಂತ ಹೇಳಿದ್ರೆ ನಮ್ಮ ಗೌರವಾಧ್ಯಕ್ಷ ವೆಂಕಪ್ಪ ಕಾಜಿ ಅವರು 92 ವರ್ಷದಲ್ಲಿ ಇಲ್ಲಿ ಕೂತ್ಕೊಂಡು ಈ ಕಮಲೋತ್ಸವ ನೇತೃತ್ವ ವಹಿಸಿದ್ರಲ್ಲ, ಅದು ದೇವರು ಕೊಡುವಂಥ ಅತ್ಯಂತ ದೊಡ್ಡ ಒಂದು ಸರ್ವರಿಗೆ ಕೊಡುವಂಥ ಭಾಗ್ಯ ಅಂತ ಅಂತ ಒಂದು ಶಕ್ತಿ ದೇವರು ನಮ್ಗೆಲ್ಲರಿಗೂ ಕೂಡ ಕೊಡಲಿ ಅಂತ ನಾನು ಕೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ಅದಕ್ಕಾಗಿ ನಿಮ್ಗೆಲ್ಲರಿಗೂ ನನ್ನ ವಿಶೇಷವಾದ ಅಭಿನಂದನೆ ಶುಭಾಶಯ ನಾನು ಇವತ್ತು ಸಲ್ಲಿಸಿಕೊಂಡು ಬೆಳಿಗ್ಗೆ ಬಹುಶಃ ನಾನು ಬಹಳಷ್ಟು ಕಮಲ ಕಾರ್ಯಕ್ರಮಕ್ಕೆ ಹಿಂದಿನಿಂದಲೂ ಕೂಡ ಹೋಗ್ತಾ ಇದ್ದೆ. ಆದರೆ ಉದ್ಘಾಟನಾ ಸಮಾರಂಭಕ್ಕೆ ಇಷ್ಟೆಲ್ಲ ಜನಸಾಮಾನ್ಯರು ಇಷ್ಟೆಲ್ಲ ಆಡಂಬರದಿಂದ ಬಸ್ ಇಷ್ಟೆಲ್ಲ ಕೋಣಲ್ ಸಕ್ರಿಯವಾಗಿ ಇಡೀ ಒಂದು ಸ್ಟಾರ್ಟಿಂಗ್ನಲ್ಲೇ ಇವತ್ತು ಬಲ ಅತ್ಯುತ್ತಮವಾಗಿ ನಡೆದಂಥ ಕಮಲ ಅಂದರೆ ಅದು ನರಿಂಗನ ಕಮಲೋತ್ಸವ ಅಂತ ಹೇಳಲಿಕ್ಕೆ ನನಗೆ ಅತ್ಯಂತ ಹೆಮ್ಮೆ ಪಡ್ತಾ ಹೇಳಲಿಕ್ಕೆ ನಾನು ಇವತ್ತು ಇಚ್ಛಿಸುವುದು. ಅದಕ್ಕಾಲದ ಒಂದು ತಿಂಗಳು ದುಡಿದಂಥ ಪ್ರತಿಯೊಂದು ಅಧ್ಯಕ್ಷರಿಗೂ ಸರ್ವ ಸದಸ್ಯರಿಗೂ ಸಾಮಾಜಿಕ ಜಾಲಕ್ಕೆ ಪಡ್ಕೊಂಡಂತೆಲ್ಲ ಮಿತ್ರರಿಗೂ ಪತ್ರಕರ್ತ ಸೋದರಿಗೂ ಇದಕ್ಕೆ ಬಹು ಸಹಕಾರಕ್ಕೂ ಪ್ರತಿಯೊಂದು ಹಿತೈಷಿಗಳಿಗೂ ಮಾನ್ಯ ಮುಖ್ಯಮಂತ್ರಿಗಳನ್ನು ಬಹುಶಃ ಈ ಕಾರ್ಯಕ್ರಮ ಆಹ್ವಾನಿಸಬೇಕಾ ಬೇಡ ಅಂತ ಬಹಳ ಚರ್ಚೆ ಇದೆ. ನಾನು ಹೇಳಿದೆ ಎಲ್ಲ ಗಡಿಬಿಡಿಯಲ್ಲಿದ್ದಾರೆ, ಅಧ್ಯಕ್ಷತೆ ಹೇಳಿದೆ ನೋಡ ಸಾಧ್ಯ ಆದರೆ ನೋಡ ಅಂತೇಳಿ. ಮತ್ತೆ 2 ದಿವಸ ವೆಂಕಪ್ಪ ಕಾಜವರ ಕಾಲ್ ಬಂತು ಬೆಳಿಗ್ಗೆ, ವಾಪುಜಿ ನಮ್ಮಲ್ಲ ಆಶ್ರಮ ಈ ಸತಿ ಮುಖ್ಯಮಂತ್ರಿ ಬರಡೆ ನನಗೆ ಬರಪಾಡ ಮಲ್ಲ ಆಶ್ರಮದಲ್ಲಿ 2 ಸಲ ಫೋನ್ ಮಾಡಿದಾಗ ನಾನು ಮುಖ್ಯಮಂತ್ರಿಗೆ ಮಾತಾಡಿದೆ, ಬರಲೇಬೇಕಾದ್ರಿಂದ ಇಲ್ಲ ಸರ್ ಈ ಸಲ ನೀವು ಬರಲೇಬೇಕಂತ ಹೇಳಿದೆ. ನಿನ್ನೆ ಕೂಡ ಮಾತಾಡಿದ್ರು, ಈಗ ನಾನು ಅಲ್ಲಿ ಇದ್ದಾಗಲೂ ಕೂಡ ಫೋನ್ ಮಾಡಿ ಎಷ್ಟು ಗಂಟೆಗೆ ನಾನು ಅಲ್ಲಿ ಇರಬೇಕಂತ ಬಹುಶಃ ಅವರು ಕೂಡ ಇವತ್ತು ಬೆಳಿಗ್ಗೆ ಬಹುಶಃ ಫೋನ್ ಮಾಡಿ ಕೇಳಿ ನಾನು ಹೇಳಿದೆ 5:30-6 ಗಂಟೆ ಆಗೋ ಬಹುಶಃ ನಮ್ಮಲ್ಲಿ ಕ್ಷೇತ್ರಕ್ಕೆ ನಾವು ಬರಬೇಕಂತ ಹೇಳಿ ಕೇಳಿದ್ದೇನೆ. ಖಂಡಿತವಾಗಿಯೂ ಬಹುಶಃ ನಿಮ್ಮೆಲ್ಲರ ವಿಶೇಷದ ಪ್ರೀತಿಗೋಸ್ಕರ ಖಂಡಿತವಾಗಿ ಅವರು ಬಂದೇ ಬರ್ತಾರೆ. ಮತ್ತು ಒಂದು ಕಾಲದಲ್ಲಿ ಕಮಲ ಬಹುಶಃ ನಿಲ್ದಾಣ ಆಗಬೇಕಂತ ಒಂದು ಕೋರ್ಟ್ನ ಆದೇಶ ಬಂದಾಗ ಅದಕ್ಕೆ ಅಸೆಂಬ್ಲಿಯಲ್ಲಿ ಆಕ್ಟ್ ಪಾಸ್ ಮಾಡಿ ಅದನ್ನು ಸುಪ್ರೀಂ ಕೋರ್ಟಲ್ಲಿ ಮಂಡಿಸಿ ಮತ್ತೆ ಅವತ್ತು ಈ ಕಮಲನ್ನು ನಡೆಸಲಿಕ್ಕೆ ಅವತ್ತು ಅವರು ಮುಖ್ಯಮಂತ್ರಿ ಆಗಿ ಅದಕ್ಕೆ ಪ್ರಮುಖ ಕಾರಣ ಅಂತ ಕೂಡ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ದೀರ್ಘವಾಗಿ ನಾನು ಇವತ್ತು ಮಾತಾಡದೆ ಬಹುಶಃ 2 ದಿವಸ ಕಾರ್ಯಕ್ರಮ ನಮ್ಮ ಮನಸ್ಸಿನಲ್ಲಿ ಶಾಶ್ವತವಾಗಿ ನೆನಪಿಡುವಂಥ ಕಾರ್ಯಕ್ರಮ ಇವತ್ತು ಆಗಲಿ ಅಂತ ಹೇಳಿಕೊಳ್ಳುತ್ತಾ ವೇದಿಕೆ ಮೂಲಕ ಎಲ್ಲ ನಮ್ಮ ಹಿರಿಯ ಗಣ್ಯ ವ್ಯಕ್ತಿಗಳ ಆಶೀರ್ವಾದನ ಬೇಡಿಕೊಂಡು ನನ್ನ ಮುಂದಿರುವ ಎಲ್ಲ ಈ ಕುರಿ ಹಿರಿಯರು, ಸೋದರರು, ಆತ್ಮಮಿತ್ರರು ನಿಮ್ಮೆಲ್ಲರ ಆಶೀರ್ವಾದ ಸಹಕಾರ ಬೇಡಿಕೊಳ್ಳುತ್ತಾ ನಾವು ಅತ್ಯಂತ ಜೊತೆಯಾಗಿ ನಾವು ಮುಂದೆ ಹೋಗುವ, ನಾವು ಮುಂದೆ ಹೋಗುವ ಸಂದರ್ಭದಲ್ಲಿ ಯಾರು ಹಿಂದೆ ಉಳಿದಿದ್ದಾರೆ ಅವರ ಕೈ ಹಿಡಿದು ಮುಂದೆ ತಗೊಂಡು ಹೋಗುವಂತ ಕೆಲಸ ನಾವೆಲ್ಲ ಕೂಡ ಮಾಡೋದು ಹೇಳಿಕೊಳ್ತಾ ಮತ್ತೊಮ್ಮೆ ನಿಮ್ಮೆಲ್ಲ ಶುಭಾಶಯ ಸಲ್ಲಿಸ್ತೇನೆ. ಜೈ ಹಿಂದ್. ನಮ್ಮ ಕಾರ್ಯಕ್ರಮಕ್ಕೆ ಪ್ರಸಾದ್ ರೈಕುಲು ಆರೇನ ಬಾವಿ ಆರು ಕಡೆ ಬರಡಿತ್ತು ನಾಯಿ ಬತ್ತಿ ಲೇಟ್ ಬರ್ತಾರೆ. ಆರು ಒಂಜಿ ಉಲ್ಲಾಲ್ ಚೆಮ್ಮನ ನೆತ್ತ ದೇವಸ್ಥಾನದ ಮುಕ್ತೇಶ್ವರ ಅದು ಮರ್ಯಾದ ಕಾರ್ಯಕ್ರಮ ಪ್ರಸಾದ್ ರೇಖಲೆ ಎಂಕಲ ಕಮಲ ಬತ್ತನೆಗೋಸ್ಕರ ಈಗ ನಾನೋರಿ ಎಂಗೆಲ್ಲ ಕಂಪೌಂಡ್ದ ಚಂದ್ರ ಶೆಟ್ರು ಆರು ಎಂಕಲ ಅಣ್ಣೆ ಏಪಲ ಎಂಗ್ಲಿಗೆ ಎತ್ತಿನಲ್ಲೆತ್ತಿನ ಎಂಗ್ಲ ಪ್ರೋತ್ಸಾಹ ಮಲ್ಪೊಂಜಿ ವ್ಯಕ್ತಿ. ಆರು ಕನ್ನಡ ಸಾಹಿತ್ಯ ಎಕಡೆ ಇಡೀ ಸಭೆನ ಸ್ವಾಗತ ಮಾಡ್ತಾರೆ. ಎನ್ನ ಸಹೋದರಿನಿ ಡಾಕ್ಟರ್ ಸುರೇಖನಿಗೆ ಮರೆತು ಬೋಡು ಅವತ್ತೆ ಮಾತ್ರ ಬೇಜಾರು ಪ್ರಶಾಂತನ್ನೇ ಇಡೀ ಮಾತ್ರಲ್ಲೆತ್ತೇನೆ ಏಜ್ ಸುರೇಖಕ್ಕ ಹಿರೇಗಲ ಸ್ವಾಗತ. ಎಂಗೆಲ್ಲ ಎನ್ನ ನನೋರಿ ಬಾವೆ ಸುಕೇಶ್ ಶೆಟ್ಟಿ ಬಜ್ಪೆ ಬಡಿಲ ಗೊತ್ತಾರೆ ಎಲ್ಲ ಬೈದಾರೆ ಹಿರೇಗಲ ಸ್ವಾಗತ. ಸುರೇಖಾ ಚಂದ್ರ ಸಕ್ಕ ತಿರ್ತುಲ್ಲೇನು ಸುರೇಖಕ್ಕ ಹಿರೇಗಲ ಸ್ವಾಗತ. ಚಂದ್ರಿಕಾ ರೈ ದೀಪಕನ್ನೆ ಮಾತ್ರೆಗಳ ನಿಖಲೆ ಸ್ವಾಗತ. ನಿಖಿಲ್ ಮಲ್ಪನ ಕಮಲ ನನ್ನ ಒಂತ ಬರ್ತು ನಿಖಿಲ್ ಬತ್ತು ಮಲ್ಪ ಸ್ವಾಗತ ಮಲ್ಪೋಡು ಎಂಕಲೆ ಪೂರ ಪುರ್ತು ಎಂಕ್ಲೆ ಕಾಪಜಿ ನನ್ನ ನಿಖಿಲ್ ನಿಖಿಲ್ನ ಜನಕಲ ಬನ್ನಗ ನಿಖಿಲ್ ಬತ್ತು ಸ್ವಾಗತ ಮಲ್ಪಲೆ. ರಾಘವನ್ನೇ ನನ್ನ ಪುರಾಣಿ ಕಾರ್ಯಕ್ರಮ ಎತ್ತಿತ್ತೆ ಬರಿಯಾತಜಿ ಇರ್ಲ ಬೈದಾರೆ ಸ್ವಾಗತ. ಪುರುಷೋತ್ತಮ ಪಿಲಾರ್ ಇಟ್ಲ ಮಾತಾ ದೀಪಕ್ ಪಿಲಾರ್ ಲೆತ್ತೆ ರಕ್ಷಿತ್ ಹಿರೇಗಲ ಸ್ವಾಗತ. ಗುರುಪುರದ ಗಡಿ ಪ್ರಧಾನಿ ಸರ್ ರೆಡ್ಡಿ ಪಾಟೀಲ್ 14.19 ನಂಬರ್ 94 ಶ್ರೀ ಸ್ವಾಮಿಧಾಮ ಹೊರಕಟ್ಟು ಕುಂಬಾಷದ ಸಬ್ಜೂನಿಯರ್ ವಿಭಾಗದ ಚಾನ್ಸಲರ್ ಶ್ರೀ ಸ್ವಾಮಿಧಾಮ ಹೊರಕಟ್ಟು ಕುಂಬಾಷದ ಸಬ್ಜೂನಿಯರ್ ವಿಭಾಗದ ಚಾನ್ಸಲರ್ 11.94. ಓಂ ಶ್ರೀ ಗಂಗಣಪತಿಯ ನಮಃ. ಓಂ ಶ್ರೀ ವೈದ್ಯನಾಥ ನಮಃ. ಓಂ ಶ್ರೀ ಗುರುಭ್ಯೋ ನಮಃ. ಓಂ ಶ್ರೀ ಮಾತಾಪಿತಾ. ಇತ್ತಾತೆ ನಂಗೆ ಆಶೀರ್ವಚನ ಮಾಡ್ತದೆ ಪೋಯಿನಂಚನ ಸ್ವಾಮಿಲನ ಸ್ವಾಮಿತ್ವವು ತಲೆಬಗ್ಗ ಒಂದು ಅಂಚನೆ ಕಂಬಳದ ಅಧ್ಯಕ್ಷರಾಯನ ಅಂಚನ ನಮ್ಮ ಮಾತಿನ ಜನಪ್ರಿಯ ಸಭಾಧ್ಯಕ್ಷೆ ಅರೆಗೆ ಸಭಾಧ್ಯಕ್ಷೆ ಬಣ್ಣ ವಿಧಾನಸಭೆ ಸಭಾಧ್ಯಕ್ಷೆ ಬಂದ್ಬಿಡ ಅಲ್ಪದ ಅಧ್ಯಕ್ಷತೆ ಅಲ್ಲ ಮುಲ್ಪದ ಅಧ್ಯಕ್ಷತೆ ಆಕೆ ಏತು ತುಲನೆ ಅಪ್ಪನ ಬಂಡಾರನ ವ್ಯಕ್ತಿತ್ವನೇ ಕಾರಣ ಬಂಡದ ಅರೆಗೆ ಅವನಿಗೆ ಸುಣ್ಮೇಲೆ ಸಂದಾಯಿತ ಮಲ್ತೊಂದು ಅಂಚನೆ ನಮ್ಮ ಈ ಕಂಬಳದ ಗೌರವಾಧ್ಯಕ್ಷೆ ಎಂಕ್ಲನ ಪೊದ್ದೆ ಎಂಕ್ಲನ ಕುಟುಂಬದಾರ ಎಂಕ್ಲನ ಪೊದ್ದೆ ಹಿರಿಯರು 72 ವರ್ಷದ ವೆಂಕಪ್ಪ ಕಾಜವೆರ್ನ ಅರ್ನ ಪರಿಶ್ರಮಗೂ ಅರ್ನ ಮಾರ್ಗದರ್ಶನಗೂ ತರತಗ್ಗ ಒಂದು ಅರೆಗೆಯನ್ನು ಸುಲಭ ಸಂದಾಯಿತ ಮಲ್ತೊಂದು ಅಂಚನೆ ಕಂಬಳದ ಒಂಜಿ ಸಂಚಾಲಕ ನೇತೃತ್ವವನ್ನು ವಹಿಸುವಂಚನ ಯುವ ಪ್ರತಿಭೆ ಮಾತೆರೆಗಳ ಗೊತ್ತಿತ್ತನಂಚನ ಮಾತೆರೆಗಳ ಪ್ರೀತಿಡು ಮಾತೆರೆಗಳ ಕಷ್ಟ ಸುಖ ಎಂಚಿನ ಬತ್ತನೆಲ್ಲ ಎದುರುಪೋದು ಸ್ಪಂದನೆ ಮಾಡ್ತದೆ ನಮ್ಮ ಹಿರಿಯಾಕರಣ ಸಂಸ್ಕೃತಿ ನಮ್ಮ ಹಿರಿಯಾಕರಣ ಪರಂಪರೆಯನ್ನು ಒರಿಪಾಡು ಐನು ಒರಿಪವನ ಮುಖೇನವಾದ ಐನು ಬಳಪಾದ ಮಾತ ಕರಟ ಕಂಬಳ ಆಪನ ಅಂಚತ್ ನಮ್ಮ ಈ ಕಂಬಳ ಒಂಜಿ ವಿಶೇಷವಾಯಿನ ಒಂಜಿ ಒಂಜಿ ರೀತಿ ರಾವಡು ಅಂಚ ಮಾತ ಜಾತಿ ಧರ್ಮ ಭೇದ ಇಜ್ಜಂದ ಪ್ರಶಾಂತವಾಯಿನ ವಾತಾವರಣ ಈ ಜನಸಾಗರನು ಸೇರ್ಸಂಚಿನ ಪ್ರಶಾಂತ್ ಕಾಜೆವರೆಗೆ ಎನ್ನ ಉಡಲ್ ದಿಂಜಿನಂಚಿನ ಸೊಲ್ಮೇಲೆ ಸಂದಾಯಿತ ಮತ್ತೊಂದ್ರಲ್ಲ ಅಂಚನೆ ಮಿತ್ತ ಮತ್ತರ ಮೇಲೆ ಕುಲ್ದಿನಂಚಿನ ಆತ್ಮೀಯರ ಮಸ್ತ್ ಜನ ಒಳ್ಳೆಯರು ಗಡಿಕಾರನಾಗ್ಲೇರ ಅಗ್ಲಿಗ ಯಾರು ನಮ್ಮೊಂದು ಬತ್ತಿನಂಚಿನ ವೈದ್ಯನಾಥನ ಚಿತ್ತನ್ನು ದುಮ್ಮುದಿ ಒಂದು ಅಗ್ಲಿಗೆ ಏನ ಸೊಲ್ಮೆ ಸಂದಾಯಿತ ಮತ್ತೊಂದಲ್ಲ ಅಂಚನೆ ಎದುರಿತ್ತಿನಂಚಿನ ಓಲಗು ಮತ್ತರ ಮೇಡ ಓಲಗಾನಂಚಿನ ಮಾತ ಗಣ್ಯಾದ ಗಣ್ಯರು ಮಾತೆಲ್ಲ ಘಟಾನುಘಟಿಲ ಧರ್ಮದರ್ಶಿಲು ಅಂಚನೆ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರನಕ್ಲು ರಾಜಕಾರಣಿನಕ್ಲು ಅಂಚನೆ ಅಕ್ಕನಕ್ಲು ಮೆಗ್ದಿನಕ್ಲು ಅಣ್ಣನಕ್ಲು ಮೆಗ್ಗನಕ್ಲು ಎದುರಿತ್ತನಂಚಿನ ಮಾತ ಅಕ್ಕನಕ್ಲು ಮೆಗ್ದಿನಕ್ಲು ಅಣ್ಣನಕ್ಲು ಮೆಗ್ಗನಕ್ಲಿಗೆ ತರ ತಗ್ಗಾದ ನನೋರ ಎನ್ನ ಉಡಲ್ ದಿನ ಸೊಲ್ಮೇಲೆ ಸಂದಾಯಿತ ಮತ್ತೊಂದು ಬಂಧುಳ ನಿಜವಾದ ಬಂಡಾಯನ ತುಂಬು ಬರಡಾಯನಿ ಈ ಕ್ಷೇತ್ರಗೂ ಸಂಬಂಧಪಟ್ಟಂಚಿನ ಮಾಗಣದೇವಿಯರನ್ನ ಚಿತ್ತೋಗು ತರದಗ್ಗ ಒಂದು ಈ ಕ್ಷೇತ್ರಗೂ ಸಂಬಂಧಪಟ್ಟಿನಂಚಿನ ಗ್ರಾಮ ದೇವರನ್ನ ಚಿತ್ತೋಗು ಅಂಚನ ಗ್ರಾಮ ದೈವಲನ ಚಿತ್ತೋಗು ತರದಗ್ಗ ಒಂದು ಎನ್ನ ಯಜಮಾನಿ ಎನ್ನ ಗುರಿಕಾರಿ ಕಪ್ಪೆಲ ದೇವರಲ ಅಂಚಿನ ವೈದ್ಯನಾಥನ ಚಿತ್ತೋಗು ತರದಗ್ಗ ಒಂದು ರಡ್ಡು ನುಡಿತ ಪಾತ್ರ ಕೊರ್ರೆಯನ ಪ್ರಯತ್ನ ಮಲ್ಪೆ ಬಣ್ಣ ಇನಿ ಎಂಕ್ಲನ ಯೂಟಿ ಖಾದರ್ ಸರಿ ಇನಿ ಉಳ್ಳೇರು ಅರಣ್ಯ ವಾ ವೇದಿಕೆಡ್ಲ ಎಂಕ ಮುಖಾಮುಖಿ ತಿಕ್ಕಿಜ್ಜಿರು ಅರಣ್ಯ ಇನಿ ಅರ್ನ ವ್ಯಕ್ತಿತ್ವನ ಉಲ್ಲೇಖ ಮಲ್ಪೆ ದಾಯ ಪಂಡನ ಅಂಡ ನಮ್ಮ ಮಂಗಳೂರು ದಕ್ಷಿಣ ಕ್ಷೇತ್ರೋಡು ಇಂಚಿ ಬನ್ನಗ ಈ ಮರ್ಗಿಲ್ಗೆ ಬನ್ನಗ ಜನಕ್ಕಲು ಬಾರಿ ಸುಖ ಸಮೃದ್ಧಿ ಉಳ್ಳೇರು ಆ ಮೋನಡೊಂಜಿ ಉಲ್ಲಾಸನ ಬೇತೆ ನೆತ್ತದಾದ ಈ ತಿರುಳುದಾದ ಪಂಡ ಈ ಸಮೃದ್ಧಿ ಸಮೃದ್ಧಿ ಓಡಿಮುಟ್ಟ ಇತ್ತನ ಬಂಡ 15 ವರ್ಷ ದುಂಬು ನಮ್ಮ ಈ ಈ ಮರ್ಗಿಲ್ದ ಊರು ಎಂಚಿತ್ತನೆ ಇತ್ತ ರೋಡ್ ಏತು ಪರ್ಲಾತನೆ ಏತು ಕಮರ್ಷಿಯಲ್ ಬಿಲ್ಡಿಂಗ್ ಬರ್ತದೆ ಬಿಸ್ನೆಸ್ ಸೆಂಟರ್ ಆತನೆ ಏತು ಒಂಜಿ ಧಾರ್ಮಿಕ ಶೈಕ್ಷಣಿಕ ಕ್ಷೇತ್ರಗಳಾತ ಏತು ಶಿಕ್ಷಣ ನಮ್ಮ ಒಂಜಿ ಎಜುಕೇಶನ್ ಸೆಂಟರ್ ಆತನೆ ಏತು ಹಾಸ್ಪಿಟಲ್ ಆತನೆ ನೆಕ್ಕ ಮಾತ ಕಾರಣ ಒಂಜಿ ಒಂಜಿ ಜಾತಿ ಭೇದ ಇಜಂದ ನಮ್ಮ ಮಾತ ಪತ್ತಪ್ಪೆ ಜೋಕುಲು ಒಂಜಪ್ಪೆ ಜೋಕುಗಳಿಗೆ ಒಟ್ಟು ಕುಳ್ಳೋದು ನಮ್ಮ ಒಂಜಿ ಧರ್ಮದ ತತ್ವಡು ನಮ್ಮ ಹಿರಿಯರು ತೋಜಾನಿಂಚಿನ ಧರ್ಮದ ನರಟ್ಟು ಮಾತೆಲ್ಲ ಪೊರ್ಲುಡು ಬದುಕುಗ ಅಂತ ಪಂಡದು ಆ ಮಾರ್ಗದರ್ಶನ ಕೊರನಂಚಿನ ಯೂಟಿ ಖಾದರ್ ಸಾಯರ್ಗ ಎನ್ನ ಉಡಲ್ ದಿನ ಸೊನ್ಮೇಲೆ ದಾಯ ಬಣ್ಣದ ಅಂಚಿನಂಜಿ ವ್ಯಕ್ತಿತ್ವದ ಜನ ಯಾನ ವಾ ಪಾರ್ಟಿ ದಯಪಂಡ ಯಾನೊಂಜಿ ಕ್ಷೇತ್ರದ ಆಡಳಿತ ಮುಕ್ತೇಶ್ವರಾದ ಎಂಕಲ್ಪ ಮಾತ್ರ ಒಂಜಿ ಪಾರ್ಟಿ ದಕ್ಕಲ ಬರ್ಪೇರು ಆ ಪಾರ್ಟಿ ದಕ್ಕಲಿಗೆ ರಡ್ಡಿ ಗಂಧ ಗೀತು ಕೊರಡು ಅಲ್ಪ ಧರ್ಮಡಿತನಾಗ ಗಂಧ ಗಂಧ ಬಲಿಪಡು ಬಂಡದೆ ಅಣ್ಣ ಎನ್ನ ವೈದ್ಯನಾಥರ ಪ್ರಾರ್ಥನೆ ಮತ್ತು ಅಪ್ಪೆ ಜುಮಾದಿರ ಪ್ರಾರ್ಥನೆ ಮತ್ತು ಕೊರಡು ಅಂಚ ಇಪ್ಪನಾಗ ಯಾನು ಮಾತತ್ತು ಯಾನು ವ್ಯಕ್ತಿತ್ವಗೂ ಬೆಲೆ ಕೊರ್ಪೆ ಅರ್ನ ವ್ಯಕ್ತಿತ್ವ ಓಡಿ ಮುಟ್ಟ ಬಣ್ಣದಂಡ ಈ ಮೀರು ಈ ಮರ್ಗಿಲ್ಗೆ ಬತ್ತಂದಾಂಡ ಆರ್ ಒವ್ವೇ ದೇವಸ್ಥಾನಾಡು ದೇವಸ್ಥಾನಾಡು ನಿಕ್ಲಣ ಆ ಒಂಜಿ ಶ್ರದ್ಧಾ ಕೇಂದ್ರ ಆಡು ಒಲ್ಪ ಎಂಕ್ಲು ಬತ್ತದ ಕೈ ಮುಗ್ಯರ ಬತ್ತಂದಂಡ ಅಲ್ಪ ಮಂಚೂನಡಿ ಎದುರು ಆರುಳ್ಳೇರು ಇಂದರ್ನ ಪ್ರದರ್ಶನ ಇಂದು ಆತ್ಮರಂಗದ ಭಕ್ತಿದ ಭಾವ ಇನ್ಯಾರನ ವ್ಯಕ್ತಿತ್ವ ಎಡ್ಡೈತಿನ ಹಿಡಿದಾರ ಆ ವಿಧಾನಸಭೆಟ್ಟ ಅಧ್ಯಕ್ಷ ಆದುಳ್ಳೇರು ಇಂದು ನಂಗೆ ಕರಾವಳಿ ದಾಖಲೆ ಒಂಜಿ ಹೆಮ್ಮೆದ ಒಂಜಿ ವಿಷಯ ಐರ್ದಾರ ಅರ್ನ ಆ ಒಂಜಿ ಸಮಾಜಮುಖಿ ಬದುಕು ನನಾತ್ ಆರು ಬದುಕು ಮಲ್ತದು ಈ ತುಳುನಾಡು ಸೂರ್ಯ ಚಂದ್ರ ಇತ್ತನ ದಿನಮಟ್ಟ ಯೂಟಿ ಖಾದರ್ ಸರ್ ಇಂಚಿನಂಚು ಧರ್ಮಿಷ್ಠ ಇತ್ತರಿ ಆರ ರಾಜಕಾರಣಿಲ ಅಂಚನೆ ಮಾತ್ರ ಪ್ರಜೆಕ್ಲಿನ ಸುಖ ಕಷ್ಟನು ತೆರಿದು ಸ್ಪಂದನೆ ಮಲ್ಪುನಂಚಿನ ಜನ ಪಂಡದು ಮಾತೆಲ್ಲ ಅಜರಮಾರ ದಿಪ್ಪಾಡು ಪಂಡದು ಯಾನ ಎನ್ನ ವೈದ್ಯನಾಥಲಾಲ ಅಪ್ಪೆ ಜುಮಾದಿಲಾಳ ನಟ್ಟೊಂದು ಅಂಚನೆ ಇಂಥ ದಿನಟ್ಟು ಇಂಕ್ಲನ ಪೊದ್ದೆ ವೆಂಕಪ್ಪ ಕಾಜವೇರು ಆರ ಇತ್ತ ಕಾಜೇವರು ಪಲ್ಲೆಕನೆ ಪ್ರಶಾಂತ್ ಕಾಜೇವರು ಪಲ್ಲೆಕನೆ 92 ವರ್ಷದ ಒಂಜಿ ಹಿರಿಯ ಧರ್ಮಿಷ್ಠೆ ಅರೆಗ ಎಂಕ್ಲು ದಾಲಜಿ ಎಂಕ್ಲೊಂಜಿ ದೇವರಡ ನಟ್ಟು ನಿತ್ತಿ ಅರ್ನ 100ನೇ ವರ್ಷದ ಒಂಜಿ ಸಂಭ್ರಮ ಮಲ್ಪಗ ಇಂದು ನಮ್ಮ ಮಾತಿರ್ಲ ಪತ್ತಪ್ಪೆ ಜೋಕುಲು ಒಂಜಪ್ಪೆ ಜೋಕುಲು ಅಲೆಗ ಸೇರಿದ ಮಲ್ಪನಂಚನ ಈ ಪೊರ್ಲುದ ಕಜ್ಜ ಅಂಚನೆ ಅರ್ನ ಸುಪುತ್ರಗ ನೆತ್ತು ಸಾರಥ್ಯ ಕೊರ್ತೀರು ಆ ಪ್ರಶಾಂತವಾಯಿನಂಚನ ಮನಸ್ಸಿಡು ದೇವರರಿಗ ಆ ಒಂಜಿ ಸಾತ್ವಿಕ ಗುಣ ಕೊಡ್ತು ಇನಿ ಮಾತೆರನ್ನ ಮತ್ತೆರ್ಮೇಡು ಕುಳ್ಳಾದೆ ಮಾತೆರನ್ನ ಒಂಜಿ ಎಗಣಿಗೆ ತೂಂದುಳ್ಳ ಲವಲವಕ್ಕೆ ಏತುನು ಬಂಡ ಮಾತೆರನ್ನ ಒಂಜಿ ಪುದರ್ ಪುಟ್ರೆ ಬಲ್ಲಿ ಮಾತೆರನ್ನ ಯಾನ ಎದ್ಕೊನೋಡು ಆ ಎದ್ಕೊಂಡಂಚಿನ ಪೊರ್ಲು ಬೇತೇನರ್ನ ಅರೆಗ ಆ ಚೈತನ್ಯ ಕೊರಡು ಆ ಸಾತ್ವಿಕ ಗುಣ ಕೊರಡು ನನಾತಾರು ಬೆಳಗಡು ಬಕ್ಕ ಈ ಕಂಬಳದ ವಿಚಾರ ರಡ್ಡು ಉಲ್ಲೇಖ ಮಲ್ಪ ಎರಡೇ ರಡ್ಡು ವಿಷಯ ಜಾಸ್ತಿ ಪಾತ್ರಜಿ ಅವು ನಮ್ಮ ವೇದಿಕೆ ಭಾಷಣ ಹತ್ತೊಂದು ಬಂದುಳ ಕಂಬಳ ಪಂಡ ಒಂಜಿ ಆಧ್ಯಾತ್ಮಿಕ ಚಿಂತನದ ಒಂಜಿ ಭಾಗ ದಾಯ ಪಂಡ ಕೆಲವು ಕರೆಟ್ ಕಂಬಳ ಬುಕರೆ ಪಾಡುವರು ಕೆಲವು ಕರೆಟ್ ಕಂಬಳದ ಬಾರ ಪಾಡುವರು ದೇವರನ ಕಂಬಳ ದೈವದ ಕಂಬಳ ಪಂಡದ ಬೇತೆ ಬೇತೆ ರೀತಿರುಂಡು ಐತವ್ಯಾಯನ ನಿಯಮ ಉಂಡು ಐತವ್ಯಾಯನ ಚೌಕಟ್ಟುಂಡು ಈ ಮರ್ಕಿಲ್ ಬಣ್ಣಗ ಮಕ್ಕಳು ವೆಂಕಪ್ಪ ಕಾಜೇವರನ ಗುತ್ತುಡಾಪಿನಂಚಿನ ದೈವದ ಕಂಬಳನ್ನು ಇಡೀ ಪರಿವರ್ತನೆ ಮಾಡ್ತಾರೆ. ಆ ನಮ್ಮ ಆ ನಿಟ್ಟಿಡು ನಮ್ಮ ಹಿರಿಯಾಕ್ಲು ತೋಜಾಯನಂಚಿನ ಧರ್ಮ ಸೂಕ್ಷ್ಮ ನಮ್ಮ ಹಿರಿಯಾಕ್ಲು ತೋಜಾಯನಂಚಿನ ಆ ಚೌಕಟ್ಟೆಂಚಿನುಂಡು ಆಧ್ಯಾತ್ಮದ ಒಂದು ಅಂಗಾವಧಿ ಇತ್ತು ಹೇಳ್ದಾರ ಐನ ಪತ್ತೊಂದು ಆ ಚೌಕಟ್ಟನ್ನು ಪತ್ತೊಂದು ನಮ್ಮ ದುಂಬು ಪೋಯಿ ದುಂಬುಲಾತೆ ಕಂಬಳಕ್ಕೆ ಮಾತ ಜಾತಿ ಭೇದ ಇಜ್ಜಂದೆ ಮಾತೆರ್ಲ ಬರ್ತದೆ ಅಲ್ಪ ಒಂಜಪ್ಪೆ ಜೋಕ್ಲನಕ ಮಾತೆರ್ಲ ಸೇರ್ದು ಪೊರ್ಲುಡು ಸಂಭ್ರಮಡು ಮಂತಂತೀರಿ ಅಂಚ ನಾನು ಜಾಸ್ತಿ ಆದ ಯಾನ್ ಈ ಕಂಬಳದ ವಿಚಾರಡು ಪಾತೆರ್ನತ್ತೆ ಈ ಕಂಬಳದ ವಿಚಾರಡು ಪಾತೆರ್ನ ಮಸ್ತ್ ಒಂಜಿ ದಿನ ಒಂಜಿ ರಾತ್ರಿ ಉಂಡು ಐಕ್ ಪೂರ ದಾದ ಬಣ್ಣದಂಡ ಒಂಜಿ ಕಂಬಳ ಬಣ್ಣದಂಡ ಆಧ್ಯಾತ್ಮ ಬತ್ತಂಡು ಚಿಂತನೆಡು ಬತ್ತಂಡು ತುಂಬು ಬಂಟೆರ್ನಕ್ಲ ಅಕ್ಲ ಅಕ್ಲ ಗುತ್ತುಡು ಮಲ್ಪಂಚಿನ ಕಂಬಳ ಅವು ಅಕ್ಲ ಗುತ್ತದ ವರ್ಚಸ್ಸು ಆ ತೇಜಸ್ಸನ್ನು ತೈಪವಣಂಚಿನ ಕಂಬಳ ದಿತ್ತನೆ ಇನಿ ಈ ಕಂಬಳ ಅಂಚನೆ ಎಂಕ್ಲನ ಗೌರವ ಅಧ್ಯಕ್ಷರಾಣಿಂಚಿನ ವೆಂಕಪ್ಪ ಕಾಜೆಯವರು ಪ್ರಶಾಂತ್ ಕಾಜೆಯವರನ್ನ ಕುಟುಂಬ ಅಂಚನೆ ನೆಟ್ ಅಧ್ಯಕ್ಷರು ಜಾತಿ ಭೇದ ಚಂದ ಜನಪ್ರತಿನಿಧಿಯಾದ ಯಥೋ ರಾಜ ತಥಾ ಪ್ರಜಾ ಪನ್ಪಿಲೇಕನೆ ಅರ್ನ ಧರ್ಮನಿಷ್ಠೆ ಅರ್ನ ಸಮಾನವೈನ ಭಾವನೆ ನನಾತು ಮುಂದುವರಿಯಾಡು ಎದುರಿತ್ತಿನ ಅಕ್ಕನಕ್ಲೆಗ್ ಮೆಗ್ದಿನಕ್ಲೆಗ್ ಅಣ್ಣನಕ್ಲೆಗ್ ಮಿಗ್ಗನಕ್ಲೆಗ್ ಅಂಚನೆ ಮತ್ತರ್ಮಡಿತ್ತಿನ ಮಾತರಿಗಳ ಧರ್ಮನಿಷ್ಠೆ ನನರು ಸೊನ್ಮೇಲೆ ಸಂದಾಯಿತ ಮತ್ತೊಂದು ನನಾತೊಂದು ಬೆಳಗದೆ ವಿಶ್ವವಿಖ್ಯಾತ ಆಡು ಪಂಡದು ಯಾನು ದೇವರಡ ನಟ್ಟೊಂದು ಎನ್ನ ರಡ್ಡು ನಡಿತ ಪಾತ್ರನ್ನು ಮುಕ್ತಾಯ ಉಂಟು. ಉದ್ಯಮಿ ಮಾಗಂತಡಿ ಶ್ರೀಕರ್ ಶೆಟ್ಟಿ ನಮ್ಮ ಈ ಒಂದು ಲೇಸಿಗೆ ಬೈದೇರು ಮಾಗಂತಡಿ ಗೊತ್ತು ಶ್ರೀಕರ್ ಶೆಟ್ಟಿ ಸರ್ ಇರೇನು ಈ ಲೇಸಿಗೆ ಮೋಕೆಡೆ ಎತ್ಕೊಂಡಲ್ಲ ಬಡಿಲ ಗೊತ್ತು ಪ್ರಮೋದ್ ಶ್ರೀ ಬೈದರು ಸರ್ ಇರೇನಿಲ್ಲ ಮೋಕೆಡೆ ಎತ್ಕೊಂಡಲ್ಲ ಅಂಜನೆ ನನ್ನ ದುಂಬಗಿ ಶ್ರೀ ಕ್ಷೇತ್ರ ಕಣಂತೂರದ ಗಡಿ ಪ್ರಧಾನರು ಮಂಜು ಭಂಡಾರ್ಲು ಆಶೀರ್ವಚನದ ರಡ್ಡೆ ಪಾತ್ರ. ಸರ್ವಮಂಗಲ ಮಾಂಗಲ್ಯೆ ಶಿವೆ ಸರ್ವಾತ್ಸಾಧಿಕೆ ಶರಣೆ ತ್ರಿಮದಿಗೆ ಶ್ರೀ ದುರ್ಗೆ ನಮೋ ನಮಃ. ಯಾನ ನಂಬೆಚ್ಚಿ ಗ್ರಾಮ ನನ್ನ ಮನೆತನದ ದೈವಲೇನೆ ಈ ಪುರ್ತೋಡು ಶಿರಸ ಪ್ರಣಾಮ ಮಂತೊಂದು ಅಂಚನೆ ಮಾತ ಧರ್ಮದ ದೈವದೇವರನ್ನ ಈ ಪುರ್ತೆ ಶರಣ ಶರಣ ಪಂಡೊಂದು ಒಂದು ರೀತಿದ ಸರ್ವಧರ್ಮ ಸಮನ್ವಯದ ಒಂದು ವೇದಿಕೆ ಬಂದಿದ್ದಾರೆ ಎಂಕ್ ಭಾರಿ ಸಂತೋಷ ಆಪುಂಡು. ನಿಜವಾದಲೇ ಯಾನೆ ಜತ್ತದ ಬಂದಾಗ ಒಂಜಿ 10 ನಿಮಿಷ ಎಂಕ್ ಮೂಲು ಸುತ್ತು ಸುತ್ತು ಬರೆಯರು ನಾನು ಓನು ವೇದಿಕೆನೇ ಗೊತ್ತಾಗ್ತೈತಿ. ಒಂಜಿ ನಮ್ಮನೆ ತೂನಾಗೈತೆ ಪ್ರಯಾಗರಾಜಡು ಕುಂಭಮೇಳ ಒಂದೊಂದು ಅವೇ ತರನಾದ ಈ ಒಂದು ಕಾರ್ಯಕ್ರಮ ನಡಪುನು ಬಂದಕ್ಕೆ ನಾನು ಭಾರಿ ಇಚ್ಛೆ ಪಡ್ತೇನೆ. ನಿಜವಾದಲ್ಲ ಪ್ರಶಾಂತ ಕಾಜೇವರು ಮಾತಾಡಲ್ಲ ಒಂಜಿ ಸ್ವಾಗತ ಮಲ್ಪನಾಗ ಭಾರಿ ಒಂಜಿ ಪ್ರಶಾಂತವಾದ ಮಾತಾಡಲ್ಲ ಎದುಕೊಂಡೆ ಭಾರಿ ಪೊರ್ಲುದ ನಿಜವಾದ ಅಕ್ಲ ವ್ಯಕ್ತಿತ್ವ ಅಕ್ಲ ದೈಹಿಕ ಶ್ರಮ ತೂನಗನೆ ಗೊತ್ತಾಪುಂಡು ಎಡ್ಡ ಬೆಂತೆರು ಮಕ್ಕಳು ಬಂದದ್ದು ನಮದಾಲ ಜೀವನಿಗಳಿಗೆ ವೇದಿಕೆ ಬರ್ತದೆ ಪೋಪ ಆಂಡ ಬೆಂತನ ತೂನಾಗ ನಿಜವಾದಲ್ಲಿ ದೆಕ್ ಆ ದೇವರ ನಂಜ ಅನುಗ್ರಹಂದೇ ಬನ್ನೋಡು ಹೆಚ್ಚ ಪಾತ್ರೆ ಅನುಪೋಪುಜಿ ಸಭೆ ತೂನಾಗ ದಾಲೊಂಜಿ 10 ಸ್ವಲ್ಪ ಜನ ವೇದಿಕೆ ಉಳ್ಳೇರು ಬಯ್ಯದ ಕಾರ್ಯಕ್ರಮಗಳ ಸಾಧಾರಣ 100-150 ಜನ ಉಳ್ಳೇರು ಮಾತ ಈ ಕಾರ್ಯಕ್ರಮಗಳ ನಮ್ಮಿಚ್ಚಿನ ಸತ್ಯಲಿನ ಅನುಗ್ರಹ ಒಪ್ಪಡಿ ಮಾತಾ ಬೆಂದನಂಚಿನಕ್ಲಿ ಕೈ ಮೇಯ್ಟಿ ಆ ದೇವರಿಗೆ ಶಕ್ತಿನ ಕೊರಡಿ ಪಂಡದು ಸರ್ವೇ ಜನ ಸುಖಿನೋ ಭವಂತು ಪಂಡದು ಎನ್ನ ರಡ್ಡು ಪಾತ್ರ ಅನುಂತಾವೆ. ನಮೋ ನಮಃ. ಜಿಲ್ಲಾ ಧಾರ್ಮಿಕ ಪರಿಷತ್ ಸದಸ್ಯರು ಎಂಗಳೊಡ್ದು ಜಿಲ್ಲಾ ಪ್ರಮಾದ ಆತಂಡು ಅರ್ನ ಪುದರ ಓಲು ಬುರ್ದು ಪೋತನು ಗೊತ್ತಿಜ್ಜಿ ಆಂಡಲ ಕಾಜವರ ಮಿತ್ತು ಪ್ರೀತಿ ಈ ಕಂಬಳ ಸಮಯ ಪ್ರೀತಿ ಇಟ್ಟು ಶಾಸಕರ ಮಿತ್ತು ಪ್ರೀತಿ ಇಟ್ಟು ಮೂಜಿ ಸಾರಿ ಬೇರೆ ಬೇರೆ ಬರ್ತೀರಿ ಒಂದು 4ನೇ ಸಾರಿ ಬರೋದಿಲ್ಲ. ಸುರೇಶ್ ಪಟ್ನಾಯಕ್ ಸರ್ ಏನೇನು ಮೋಕೆ ಎಡ್ಕೊಂದಿಲ್ಲ ಇಂಚಿತಿ ಮನಸ್ಸು ನಂಗೆ ಬೋಡು ನನ್ನ ಹೋಯ್ತಾರೆ ಸರ್ ಇರು ಪಾತ್ರೆ ಉಂಡು ಅವಿಡು ತುಂಬು ಮಂಜುನಾಥ್ ಸರ್ ಚೂರು ತಡ ಒಂದು ಸರ್ವೆ ಆಫೀಸರ್ ಮಂಜುನಾಥ್ ಸರ್ ತಾವು 2 ಮಾತನ್ನಾಡಬೇಕು ವಿನಂತಿಸಿಕೊಳ್ತಾ ಇದ್ದೀವಿ. ಎಲ್ಲರಿಗೂ ನಮಸ್ಕಾರ. ನರಿಂಗಾನ ಕಂಬಳ ಸಮಿತಿಯ ವತಿಯಿಂದ ತೃತೀಯ ವರ್ಷದ ಹೊನಲು ಬೆಳಕಿನ ಲವಕುಶ ಜೋಡುಕೆರೆ ನರಿಂಗಾನ ಕಳಂಬೋತ್ಸವದ ಉದ್ಘಾಟನಾ ಸಮಾರಂಭದಲ್ಲಿ ಭಾಗಿಯಾಗಿದ್ದು ಉದ್ಘಾಟನೆ ಮಾಡಿದಂಥ ಕರ್ನಾಟಕದ ವಿಧಾನಸಭೆಯ ಅಧ್ಯಕ್ಷರಾದ ಶ್ರೀ ಯು ಟಿ ಖಾದರ್ ಸಾಹೇಬ್ರೆ ಹಾಗೂ ಈ ನರಿಂಗಾನ ಕಳಂಬೋತ್ಸವ ಉದ್ಘಾಟನಾ ಸಮಾರಂಭದಲ್ಲಿ ವೇದಿಕೆ ಮೇಲೆ ಆಸೀನರಾಗಿರುವ ಎಲ್ಲ ಗಣ್ಯರೇ, ಈ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಿರುವ ಎಲ್ಲ ಸ್ಥಳೀಯ ನಾಗರಿಕರೇ, ಮಾಧ್ಯಮ ಮಿತ್ರರೇ, ಸರ್ವ ಜನಾಂಗದ ಶಾಂತಿಯ ತೋಟ ಕರ್ನಾಟಕ, ಒಂದು ರಾಜ್ಯ ಹಲವು ಜಗತ್ತು ಒಂದು ಪ್ರಖ್ಯಾತವಾಗಿರುವ ನಮ್ಮ ಕರ್ನಾಟಕ ರಾಜ್ಯ ವಿವಿಧತೆಯಲ್ಲಿ ಏಕತೆಯನ್ನು ಸಾರುವ ಒಂದು ರಾಜ್ಯ. ಇಲ್ಲಿ ಕಡಲ ತೀರದ ಪ್ರದೇಶ ಇದೆ, ಗುಡ್ಗಾಡು ಪ್ರದೇಶ ಇದೆ, ಅರಣ್ಯ ಇದೆ, ಬಯಲು ಸೀಮೆ ಇದೆ. ಹೀಗೆ ಒಂದೇ ರಾಜ್ಯದಲ್ಲಿ ನಾವು ವಿವಿಧತೆಯನ್ನು ಕಾಡುವಂಥ ಒಂದು ರಾಜ್ಯ. ಇದರಲ್ಲಿ ನಮ್ಮದೇ ಆದಂಥ ಪರಂಪರೆ, ಇತಿಹಾಸ, ಸಾಹಿತ್ಯ, ಹೀಗೆ ಹಲವಾರು ವಿಚಾರಗಳು ಪ್ರತಿ ಪ್ರದೇಶದಲ್ಲಿ ಇದೆ. ಈ ಭಾಗದಲ್ಲಿ ಈ ಇವತ್ತು ಏನು ನಡೀತಾ ಇದೆ ಕಂಬಳೋತ್ಸವ, ಇದು ವಿಭಿನ್ನವಾಗಿ ಪಾರಂಪರಿಕವಾಗಿ ನಡ್ಕೊಂಡು ಬಂದಿರುವಂಥದ್ದು. ಹಾಗಾಗಿ ಈ ಸಂದರ್ಭದಲ್ಲಿ ನಾನು ಅಧಿಕಾರಿಯಾಗಿ ಬಂದಿಲ್ಲ, ಜನಸಾಮಾನ್ಯರಾಗಿ ಒಂದು ಕಂಬಳೋತ್ಸವ ನೋಡಿ ಆನಂದ ಪಡಲಿಕ್ಕೋಸ್ಕರ ಬಂದಿದ್ದೇನೆ. ಈ ಕಾರ್ಯಕ್ರಮಕ್ಕೆ ನನಗೆ ಕರೆಸಿ ಇದರಲ್ಲಿ ಭಾಗವಹಿಸಲು ಅವಕಾಶ ಮಾಡಿಕೊಟ್ಟ ಈ ಸಮಿತಿಯ ಎಲ್ಲ ಸದಸ್ಯರಿಗೂ ನನ್ನ ಧನ್ಯವಾದಗಳನ್ನು ತಿಳಿಸ್ತಾ, ಕಂಬಳೋತ್ಸವ ವಿಜೃಂಭಣೆಯಿಂದ ನಡೆಯಲಿ. ಇಲ್ಲಿ ಭಾಗವಹಿಸ್ತಿರುವಂಥ ಎಲ್ಲ ಪ್ರತಿ ಸ್ಪರ್ಧಿಗಳು, ನಮ್ಮ ಡಾಕ್ಟರ್ ರಾಜ್ಕುಮಾರ್ ಅವರ ಒಂದು ಹಾಡು ಜ್ಞಾಪಕ ಬರುತ್ತೆ, ಯಾರೇ ಕೂಗಾಡಲಿ ಏನೇ ಹೋರಾಡಲಿ ಎಮ್ಮೆ ನನಗೆ ಸಾಟಿ ಇಲ್ಲ ಅಂತ. ಹಾಗಾಗಿ ಈ ವಿನೂತನವಾಗಿ ವಿಭಿನ್ನವಾಗಿರುವಂಥ ಈ ಕ್ರೀಡೆ ಪ್ರಪಂಚಾದ್ಯಂತ ಇನ್ನೂ ಹೆಚ್ಚಿನದಾಗಿ ಜನರಿಗೆ ತಲುಪಲಿ ಅಂತ ಆಶಿಸ್ತಾ ಯಶಸ್ವಿಯಾಗಿ ಕಂಬಳೋತ್ಸವ ನಡೀಲಿ. ಇಲ್ಲಿ ಭಾಗವಹಿಸಿರುವಂಥ ಎಲ್ಲರಿಗೂ ಶುಭಾಶಯಗಳನ್ನ ಕೋರ್ತಾ, ತಮಗೆಲ್ಲರಿಗೂ ಹೊಸ ವರ್ಷದ ಶುಭಾಶಯಗಳು, ಹಾಗೆ ಸಂಕ್ರಾಂತಿ ಹಬ್ಬದ ಶುಭಾಶಯಗಳನ್ನ ಹೇಳ್ತಾ ನನ್ನ ಮಾತನ್ನು ಮುಗಿಸ್ತೇನೆ. ಧನ್ಯವಾದ. ನನ್ನ ಕಡೆಕಾದ ಶ್ರೀ ಕ್ಷೇತ್ರ ಕಣ್ಣಂತೂರದ ಆಡಳಿತ ಮುಕ್ತಿ ಸೇರಿ ಶ್ರೀ ಬಾಲಕೃಷ್ಣ ದೇವಪ್ರಸಾದ ಪಯ್ಯತೇರು రెండు ಪಾತ್ರ ಪಾತ್ರಗಳು 14.38. ಶ್ರೀ ಕ್ಷೇತ್ರ ಕಣಂದೂರದ ತೋಡಕಿನಾರಕ್ಕೆ ಶುದ್ಧ ಭಕ್ತಿಡಿ ಕೈಮುಗಿಯೊಂದು, ಇವ್ರದ ಮಾತ ದೈವ ದೇವರ ನಕ್ಲೆಗಳ ಭಕ್ತಿಯಡಿ ಕೈಮುಗಿಯೊಂದು ನರಿಂಗಾನ ಕಮಲೋತ್ಸವದ ಇನಿ ಉದ್ಘಾಟನೆ ಆತಂಡು. ಉದ್ಘಾಟನೆ ಮಲ್ತನಂಚಿನ ಶ್ರೀರಾಮ ಮಾಣಿಗದ ಶ್ರೀ ಶ್ರೀ ಮೋಹನ್ ದಾಸ್ ಸ್ವಾಮೀಜಿಯರಿಗೆ ದುಮ್ಮತ ಕುಡ್ಯಾಡೊಂದು, ಅಂಚನೆ ಕಂಬಳದ ಗೌರವಾಧ್ಯಕ್ಷರಾಯನಂಚಿನ ಹಿರಿಯಾರು ಮಾತ್ರತ್ತು ಕಂಬಳದ ಈತ ಪೊರ್ಲುಡು ನಡಪವನ್ ಪಟ್ನಂಚಿನ ಶ್ರೀ ವೆಂಕಪ್ಪ ಕಾಜವೇರೆ, ಅಂಚನೆ ಕಾರ್ಯಾಧ್ಯಕ್ಷರಾಯಿನ ಶ್ರೀ ಪ್ರಶಾಂತ್ ಕಾಜವೇರೆ ಮಾತ್ರತ್ತು ಇಡೀ ಕಮಲೋತ್ಸವದ ಉಸ್ತುವಾರಿನ ಒಂದು ಭಾರೀ ಪೊರ್ಲುಡು ಜನಕ್ಲೆಗೆ ಸಂತೋಷ ಮಂತೊಂದು ಮತ್ತು ನಂಚಿನ ನಮ್ಮ ವಿಧಾನಸಭಾಧ್ಯಕ್ಷರಾಯಿನ Shri U T Khader sir ಮೇರೆ, ಬೊಕ ಕರ್ನಾಟಕದ ಗೇರ್ ನಿಗಮದ ಅಧ್ಯಕ್ಷರಾಯಿನ ಶ್ರೀ ಮಮತಾ ಕಟ್ಟೆ ಮೇರೆ, ಬಸ್ ಸೇರಿದನ ಮಾತ ಸಭೆಟೀತನಂಚಿನ ಮಾತ ಊರ್ದ ಮಾತ ಗಣ್ಯರೇ, ಬಸ್ ಸೇರಿದನ ಮಾತ ಭಗವದ್ಭಕ್ತರೇ, ಕಂಬಳದ ಮಾತ ವಿಶ್ವಾಸದಿ ಒಂದು ಮತ್ತು ನಂಜಿನ ಮಾತು ಜನಕ್ಕೆ ನಿಕ್ಲೆ ಮಾತಿಲ್ಲ ಕೈ ಮುಗಿಯೊಂದು ಒಂಜಿ ರಡ್ಡು ಪಾತ್ರ. ನಮ್ಮ ತುಳುನಾಡಿಂದ ಪಂಡಂಡ ತುಳುನಾಡದ ಕಂಬಳಳು ನಮ್ಮ ತುಳುನಾಡದ ಐಸಿರಿನ, ತುಳುನಾಡದ ಸಂಪ್ರದಾಯನ, ತುಳುನಾಡದ ಸಂಸ್ಕೃತಿನ ಮಾತ್ರ ತುಳುನಾಡದ ಮಹಾಶಕ್ತಿನ ಇಡೀ ಪ್ರಪಂಚಕ್ಕೆ ನಮ್ಮ ಇನಿ ದೊಯ್ಪಾಯಲಕೊಂಡು ನಮ್ಮ ತುಳುನಾಡು ಕಂಬಳ ಅಂದ್ ಬಣ್ಣು ಅತ್ಯಂತ ವಿಶಿಷ್ಟವಾಯಿನ ಅಂಚಿನ ಒಂಜಿ ಕ್ರೀಡೆ. ನೀನು ನನ್ನ ಹೆಚ್ಚು ಸಮಯ ಇದ್ದಿ ಇಡೀ ಭಾರತ ದೇಶಡು ಮಾತ್ರ ಇಡೀ ವಿದೇಶಡೆ ಮಾತ ಗಣ್ಯಾತಿ ಗಣ್ಯರು ಏಪನ ತುಳುನಾಡದ ಕಂಬಳ ಉಂಡು ಒಂದು ಕೇಂಡಂಚಿನ ದಿನ ಹೆಚ್ಚು ಸಮಯ ಪೋಪುಜಿ ಮಾತ್ರ ಇನಿ ತುಳುನಾಡಡಿ ಕಂಡ ಒಂತೆ ಕಮ್ಮಿ ಆತಿಂಡು ಪಂಡದು ನಂಗೆ ಮಾತ ಅಂಕಿಅಂಶ ಪಂಡ್ಪುಂಡು ಆಂಡ ಆ ಆ ಕಂಡಗೋಸ್ಕರಲ್ಲ ಮಾತ ಯಂತ್ರೋಪಕರಣ ಬತ್ತು ಸೇರ್ದಂಡು ಆಂಡ ಆ ಎರುಕುಲು ಒಂತೆ ಕಮ್ಮಿ ಆತಂಡು ಇನಿ ದೇವೇರ್ನ ಒಂಜಿ ಸಮತೋಲನ ಉಂಡು ಕಂಡಾಗಿ ಯಂತ್ರೋಪಕರಣಗಳು ಇತ್ತಿನಿಂದಾಂಡ ಕಮ್ಮಲಗು ಎರುಕುಲು ಬತ್ತುದಿಂಡು ಆ ಅಂಚಿನ ಒಂಜಿ ಬಾರಿ ಸೋಕದ ಒಂಜಿ ನೇನು ಕಮ್ಮಲಗು ಎರುಕುಲಿನ ದೇವೇರು ಕೊಡ್ತೇವೆ ಅಂಚಾದ ಯಂತ್ರಲ ಎರುಲ ಬಾರಿ ಪೊರುಳುಡು ನಮ್ಮ ತುಳುನಾಡು ನಂಗೆ ತುಯರು ತಿಕ್ಕೊಂಡು ಇನಿ ನರಿಂಗಾನದ ಕಮಲೋತ್ಸವ ಇಡೀ ಭಾರತ ದೇಶಕ್ಕೂ ಮಾದರಿ ಆತಂಡು ದಯೆಂದು ಪಂಡ ಕುವೆಂಪುನ ಬರಹದ ಆಶಯ ಉಂಡು ಸರ್ವ ಜನಾಂಗದ ಶಾಂತಿಯ ತೋಟ ನೇನು ನರಿಂಗಾನ ಕಮಲೋತ್ಸವ ಬಾರಿ ಪೊರ್ಲುಡು ನಡಪಾವೊಂದುಂಡು ಇನಿ ಆ ಮಾತ ಸಂಗತಿ ಇಲ್ಲ ನಮ್ಮ ನರಿಂಗಾನ ಕಮಲೋತ್ಸವ ತುಯರು ತಿಕ್ಕೊಂಡು ನರಿಂಗಾನ ಕಮಲೋತ್ಸವ ಯಶಸ್ವಿ ಆವಡಿ ನರಿಂಗಾನ ಕಮಲೋತ್ಸವ ನಿರ್ವಿಘ್ನ ನಡಪಡು ಮಾತ್ರತ್ತು ಹೊಸ ವರ್ಷ ಮಾತ ಎರುತ್ತದ ಅನಿಕುಲ ನಕ್ಲೆಗ್ ಮಾತ್ರತ್ತು ಎರುಗಿಡೇರು ನಕ್ಲೆಗ್ ಮಾತ್ರೆಗ್ಲ ಸಂತೋಷ ಕೊರಡು ಭಾರಿ ಪೊರ್ಲುಡು ನರಿಂಗಾನ ಇಡೀ ನರಿಂಗಾನದ ಕಮಲೋತ್ಸವ ಇಡೀ ಭಾರತ ದೇಶದ ಪ್ರಸಿದ್ಧಿ ಆದ ನಿರ್ವಿಘ್ನ ನಡಪಡು ರಡ್ಡು ಪಾತ್ರ ರಡ್ಡು. ನಮಸ್ಕಾರ. ಸೊಲ್ಮೆಲ್ಲ ಒಪ್ಪುತ್ತಾರೆ ನಮ್ಮ ಈ ಲೇಸಿಗೆ ನಮ್ಮ ಮಿತ್ತ ಅಭಿಮಾನದಿಂದ ಬಾರಿ ನಿರೀಕ್ಷಿತ ಬರ್ತೀರಿ ಬರ್ತೀರಿ ಪೂರ್ತಿ ಅಂತ ನಗನ ದಾನಲ್ಲ ಕಾಂಡ ಬರಡಿತ್ತು ಚೂರು ತಡ ಮಲ್ಲೇಜಿ ಅರ್ ನಮಗೆ ನಿತ್ಯ ನಿರಂತರ ಮೂಲ ಬೇರೊಂದುಲಿರು ವಿಜೇಶ್ ನಾಯಕರ್ನ ನಾರಿ ನಡಿಗುತ್ತಾರನ ಬ್ರದರ್ ಧೀರಜ್ ನಾಯಕ್ ನಡಿಗುತ್ತು ಸರ್ ಎಂಗ್ಲ మీద ಅಭಿಮಾನದಿಂದ ವೈದ್ಯರು ಇಲ್ಲಿ ನಮ್ಮ ಕಡೆ ಸರಿ ಇತ್ತದ ಕಾಂಡದ ಉದಿಪನದ ಲೇಸಿಗೆ ಇತ್ತೆ ಈ ಸಭಾ ಕಾರ್ಯಕ್ರಮಕ್ಕೂ ಪೂರ್ಣವನಾಮದ ಚುಕ್ಕಿ ದೀಪ ಮಾತುಗಳ ಸೊಲ್ಮೇಲು. ಗಿರೀಶ್ ಅವರಲ್ಲಿ ಚಾನ್ಸರ್ 13.43 ಮೋರ್ಲ. ನಂಬರ್ 73 ಬೋಳಿಯಾರ್ ನಮ್ಮ ಜವಣ್ಯರ್ನ ಚಾನ್ಸರ್ ನಂಬರ್ 73 ಬೋಳಿಯಾರ್ ನಮ್ಮ ಜವಣ್ಯರ್ನ ಸಬ್ ಜೂನಿಯರ್ ವಿಭಾಗದ ಚಾನ್ಸರ್. ನಂಬರ್ 99 ಲವಕರೆಡ್ಡಿ. ಇಪ್ಪತ್ತೆರಡು ಪಾಯಿಂಟ್ ಹದಿಮೂರು. ನಂಬರ್ 99 ಕಾರ್ಕಳ ತೆಲ್ಲಾರ ಪೊಳ್ಳೆಯ ಸಮರ್ಥ್ ಕುಮಾರನ ವಜನ ನಂಬರ್ದ ಚಾನ್ಸ್ ತರಲು ನಂಬರ್ ಸ್ವಂತ ವರ್ಮ ಕಾರ್ಕಳ ತೆಲ್ಲಾರ ಕೊಲ್ಯ ಸಮರ್ಥ್ ಕುಮಾರನ ಎ 13.68 ಬರ್ತಾರೆ. ನಂಬರ್ 60 ಬೆಳ್ಮಕ್ಕಡಕೋರು ನಜೀರ್ ಸಾಹೇಬರ್ನ ರಡ ನಂಬರ್ದ ಚಾನ್ಸ್ ತರಲು ಬೆಳ್ಮಕ್ಕಡಕೋರು ನಜೀರ್ ಸಾಹೇಬರ್ನ ರಡ ನಂಬರ್ದ ಹೊರಬಾರದ ವಿಭಾಗದ ಚಾನ್ಸ್ ತರಲು 15.02. ಲವಕರಡು ನಂಬರ್ 96, ಕುಶಕರಡು ನಂಬರ್ 87, ಕಲ್ಲರ್ಕ ಅರೆಬೆಟ್ಟ ಬಾಯಿಲ ಪ್ರತೇಶ್ ಶೆಟ್ಟರ್ನ ಚಾನ್ಸ್ ತರಲು ಕುಶಕರಡು ನಂಬರ್ 87, ಲವಕರಡು ನಂಬರ್ 96, ಬಂಗಾಳಿ ಗುತ್ತಿಗೆ ಬಿಟ್ಟು ಸಫಾನ್ ಮೊಹಮ್ಮದ್ ಅನಾಸರ್ನ ನಗರದಲ್ಲಿ ಚಾನ್ಸ್ ತರಲು ಲವಕರಡು. ನಂಬರ್ 96 ಬಂಗಾಳಿ ಗುತ್ತಿಗೆ ಬಿಟ್ಟು ಸಫಾನ್ ಮೊಹಮ್ಮದ್ ಅನಾಸರ್ನ ಚಾನ್ಸ್ ತರಲು ಬಂಗಾಳಿ ಗುತ್ತಿಗೆ ಬಿಟ್ಟು ಸಫಾನ್ ಮೊಹಮ್ಮದ್ ಅನಾಸರ್ 14.20. ನಂಬರ್ 87 ಕಲ್ಲಡ್ಕ ಅರೆಬೆಟ್ಟು ಬಾಯಿಲ ಪ್ರಿತೇಶ್ ಶೆಟ್ಟರ್ನ ಚಾನ್ಸ್ ತರಲು ಕಲ್ಲಡ್ಕ ಅರೆಬೆಟ್ಟು ಬಾಯಿಲ ಪ್ರಿತೇಶ್ ಶೆಟ್ಟರ್ 15.18. ಕುಶಕರಡು ನಂಬರ್ 1 ಪಾವೂರು ನೆಕ್ಕಲ ವಿಜಯ ದಯಾನಂದ ಪೂಜಾರನ ಚಾನ್ಸ್ ತರಲು ಕುಶಕರಡು ನಂಬರ್ 1. ನಂಬರ್ 2 ಲವಕರಟನ ಅಕ್ರಮಹೋದರ ನಿವಾಸ ಇಶಾನಿ ದಯಾನಂದ ಭಂಡಾರನ ರಡ ನಂಬರ್ ಚಾನ್ಸ್ ತರಲು ಲವಕರಟ ನಂಬರ್ 2. ನಂಬರ್ 2 ನಕ್ರಮಹೋದರ ನಿವಾಸ ಇಶಾನಿ ದಯಾನಂದ ಭಂಡಾರನ ರಡ ನಂಬರ್ ಅವರಲ್ಲಿ ಚಾನ್ಸ್ ತರಲು ನಕ್ರಮಹೋದರ ನಿವಾಸ ಇಶಾನಿ ದಯಾನಂದ ಭಂಡಾರನ ಬಿ 12.55 12.55. ಲವಕರಡು ನಂಬರ್ 85, ಕುಶಕರಡು ನಂಬರ್ 1, ವಜಂಗಾರ ಕಾಡು ಬಿಟ್ಟು ಅಶೋಕ್ ಕುಮಾರನ ವಜನ ನಂಬರ್ದ ಚಾನ್ಸ್ ತರಲು ಲವಕರಡು ಕುಶಕರಡು ನಂಬರ್ 1 ಅಣ್ಣ కొంచెం ಬರ್ತಾನೆ ಬರ್ತಾನೆ ಸರಿ ಮಲ್ಪಲ್ಲ ಎಡೆಗೆ. ಬರ್ತಾರೆ. ನಂಬರ್ 85 ವಾಜಂಗಾರ ಕಾಡು ಬಿಟ್ಟು ಅಶೋಕ್ ಕುಮಾರನ ವಂಜನ ನಂಬರ್ ಚಾನ್ಸ್ ತರಲು ನಂಬರ್ 85 ಬಜಂಗಾರು ಕಾಡು ಬಿಟ್ಟು ಅಶೋಕ್ ಕುಮಾರನ ಒಂದನೇ ನಂಬರ್ದ ಸಬ್ಜೂನಿಯರ್ ವಿಭಾಗದ ಚಾನ್ಸ್ ಅಣ್ಣ ಲವಕರ ನಂಬರ್ 0.55. ಬರ್ತಾರೆ. ನಂಬರ್ 1 ಪಾವೂರು ನೆಕ್ಕಲ ವಿಜಯ ದಯಾನಂದ ಪೂಜಾರನ ಚಾನ್ಸ್ ತರಲು ನಂಬರ್ 1 ವಿಜಯ ದಯಾನಂದ ಪೂಜಾರ 14.57. ನಂಬರ್ 95 ಲವಕರಟ್ ಬಂಗಾಳಿ ಕಿಲ್ಲೂರು ಹಮೀದ್ ಎರ್ನಂ ಹಮೀದ್ ಹನಿಫರ್ನ ಬಿಡ್ತಾರೆ. ನಂಬರ್ 95 ಬಂಗಾಳಿ ಕಿಲ್ಲೂರು ಹಮೀದ್ ಹನಿಫರ್ನ ನಗರದಲ್ಲಿ ಚಾನ್ಸ್ ತರಲು ಬಂಗಾಳಿ ಕಿಲ್ಲೂರು ಹಮೀದ್ ಹನಿಫರ್ 13.30. ಅಣ್ಣ ಗೇಡ ಸ್ವಲ್ಪ ಕರೆ ಎತ್ತು ಬರ್ಪನತ್ತ ಮಾತ್ರ ಒಂದೇ ಕರೆಗೆ ಬಂದು ಆಪಣೆ ಎಂದು ಚಾನ್ಸ್ ಬಲೆ ಒಂದೇ ಕರೆಗಳ ಬಲೆ ಬರ್ತಾರೆ. ನಂಬರ್ 66 ಎಡಪ್ಪದ ಒಕ್ಕನೂರಿ ಮಾಧವ್ ಗೌಡರನ ನಗರದಲ್ಲಿ ಚಾನ್ಸ್ ತರಲು ಎಡಪ್ಪದ ಒಕ್ಕನೂರಿ ಮಾಧವ್ ಗೌಡರನ ನಂಬರ್ 56. ಅಣ್ಣ ಚಾನ್ಸ್ ಗಿಡವರ ಬಲೆ ಒಂದೇ ಕರೆಗಳ ಬಲೆ ಗುಸಗರೆಗಳ ಬಲೆ ಬರ್ತಾರೆ. ನಂಬರ್ 28 ಬಳ್ಳಮಂಜ ನಾಗಭರಣ ಶ್ರಮಿಕ ಸಂದೀಪ್ ಕುಂದಾರನ ರಡ ನಂಬರ್ ನಗರದಲ್ಲಿ ಚಾನ್ಸ್ ತರಲು ಕುಶಕರಟೆ. ಲವಕರಟು ನಂಬರ್ 22 ಹರೇಂದ್ರ ಕೊಪ್ಪಳ ಮನು ಪೂಜಾರನ ನಾವರದಲ್ಲಿ ಚಾನ್ಸರ್ಲು ನಂಬರ್ 72 ಲವಕರೆ. ಕುಶಕರತ್ತ 18.01 ಲವಕರ ತಂಗುಡರ ಬೋರ್ಡ್. 41 ಕುಶಕರೆಟ್ ನಂಬರ್ 59 ಲವಕರೆಟ್ ಬರ್ತಾರೆ. ನಂಬರ್ 41, ನಂಬರ್ 41 ಕುಶಕರೆಟ್, ನಂಬರ್ 59 ಲವಕರೆಟ್. 55 ಲವಕರೆಟ್, 59 ಲವಕರೆಟ್, ನಂಬರ್ ಕುಶಕರೆಟ್. ಪಶ್ಚಿಮ ಮಾರಿಯ ಇಸ್ಪೆಂಡ್ರನ್ನ ಬರೆದ ಚಾನ್ಸರ್ 13.23. ಕುಶಕರೆತ್ತ 15.3. ಕೌಡೂರು ಬೀಡು ಮಾರಪ್ಪ ಶೆಟ್ಟರನ ಎರುತ್ತ ಮಾಲಕೆರೆ 13.23. ಕುಶಕರೆಟ್ ನಂಬರ್ 49, ಲವಕರೆಟ್ ನಂಬರ್ 52. ಕುಶಕರೆಟ್ ನಂಬರ್ 49 49 ಕೊಡ್ತಾರೆ. ನಂಬರ್ 52 ಲವಕರೆಟ್ ಬರೋದಕ್ಕೂ ನಂಬರ್ 52. ಸಂತೋಷ್ ಬಾಬು ಪೋಸ್ಟ್ ಮ್ಯಾನ್ 49. ಕುಶಕರೆಟ್ ಬರೋದಕ್ಕೂ ನಂಬರ್ 49. ಅಂಬಿಂಬಳ ಗಟ್ಟಿಯಲ್ಲಿ ವಸಂತ ತರ್ಕೇರನ್ನ ಒಂಜಿನ ನಂಬರ್ ಚಾನ್ಸ್ತಾರು ನಂಬರ್ 49. ಅಂಬನ್ಬಲ್ಲ ನಟ್ಟೀರು ವಸಂತ ಕರ್ಕೇರಳಿಯೇ 13.00. ಕುಶಕರೆಡ್ ನಂಬರ್ 48 ಮೊಗರಪರಿಯಾರ್ ಗಾನ್ವಿ ಲಿತೀಕ್ಷ ಗೌಡ್ರನ್ನ ರಡ ನಂಬರ್ ಚಾನ್ಸ್ತಾರಲು 42 ಕುಶಕರೆಡ್. ನಂಬರ್ 70 ಲವಕರೆಡ್. ಪಡಪೇಲ್ ನಂಬಕ್ಕೆ ಯುವ ಬಾಂಧವರನ್ನ ಚಾನ್ಸ್ತಾರಲು ಲವಕರೆಡ್ ನಂಬರ್ 48. ನಂಬರ್ 70 ಕುಶಕರೆಡ್ ನಂಬರ್ 48, ಲವಕರೆಡ್ ನಂಬರ್ 70. ನಂಬರ್ 70 ಪಣಪೇಲ ಪಣಪೇಲ್ ನಂದಿಟ್ಟು ಯುವ ಬಾಂಧವರನ್ನ ನವರದಲ್ಲಿ ಚಾನ್ಸರ್ ನಂಬರ್ 70. ಪಣಪೇಲ್ ನಂದಿಟ್ಟು ಯುವ ಬಾಂಧವರನ್ನ ಮರಬಾರದಲ್ಲಿ ಬಾಂಧವ ಚಾನ್ಸರ್ 13.38. ನಂಬರ್ 48 ಮೊಗಲ್ಪರಿಯಾರು ಗಾಂಧಿ ಲಿತಿಕ್ಷಾ ಗೌಡ್ರನ್ನ ಬೀಟ್ 14.15. Survey commissioner IAS Shri Manjunath sir ಅವರಿಗೆ ಈಗ ನವಿಗಾಣ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರು ಈ ಒಂದು ಕಂಬಳ ಸಭೆಯ ಪ್ರಧಾನ ಕಾರ್ಯದರ್ಶಿಗಳಾದ ನವ Experience the magic at our brand new showroom. Discover an amazing collection of jewelry and shop hassle-free. Gold King, the legacy continues for generations. Gold King, the trust with quality. Main Junction, Uppala. Number 30 ಕುಶಕರಣ ಬರೆದ ನಂಬರ್ 30. ಅನೇಕರ ಹೊಸಮನೆ ನಿಜಾಮ್ ಸಾಹೇಬ್ 13.96. ಸತ್ಯರೇ ಒಂಚೂರು ನೀರ್ದ ಬಾಟ್ಲಿ ಈ ತರ ಕಡಪಡ್ಲಿ ಮೂಲ ಬೊಬ್ಬವಾಡ್ನಕಲ್ಲ ಕತೆಗೆ ಏನ್ ಜೋರಿಗೆ ಒಂದು ಕಡಪಡ್ಲಿ ಪಲ್ಲಾಕಲ್ಲ. ಕುಶಕರೆಡ್ ನಂಬರ್ 40, ಲವಕರೆಡ್ ನಂಬರ್ 74. ಕೊಡ್ತಾರೆ ನಂಬರ್ 74. ಒಳರ್ಪಯ್ಯೆ ವಜನ ನಂಬರ್ ಚಾನ್ಸರ್ ಸೀತಾರಾಮ್ ಶೆಟ್ಟಿ ಎ 15.44. ಕುಶಕರೆಡ್ ನಂಬರ್ 40, ಲವಕರೆಡ್ ನಂಬರ್ 79. ಅನಂತಾಡಿ ವೈಶಾಖ್ ವೈಭವ ಮಡಿವಾಳರನ್ನು ರಡ ನಂಬರ್ ನಾಲ್ಕರಲ್ಲಿ ಚಾನ್ಸರ್ಲು ಲವಕರೆಡ್. ಕುಶಕರೆಡ್ ನಂಬರ್ 40. ನಂಬರ್ 40 ಶಿವದುರ್ಗ ಶಾಂತಿ ಶ್ರೀಮತಿ ಕರಿಯಣ್ಣ ಶಾರದಾ ಕರಿಯಣ್ಣ ಕೂಡಲೇ 12.90. ಕುಶಕರಟ ಬತ್ತನ 16.39 ಅನಂತಾಡಿ ವೈಶಾಖ್. ಹಲೋ ಮಡಿವಾಳ ಬಿ ಲವಕರಟ ಅನಂತಾಡಿ. ಲವಕರಟ ಅನಂತಾಡಿ. ಲವಕರಟ ನಂಬರ್ 79, ಕುಶಕರಟ ನಂಬರ್ 40 ಬರ್ತದೆ. ಸರಿ ಸರಿ ಓಕೆ. ಕುಶಕರಟ ಚೇತನ ಇತ್ತ ಪೋಯಿನ ನಂಬರ್ ಎತ್ತನ 92. ಕುಶಕರಡು ಬರೆದು ಪುನಃ ನಂಬರ್ 92. 16.01. ಅಣ್ಣ ಬಿಡ್ಪ ಬರ್ತೀನಿ ಕೆಲ ಅక్కడ ಬಿಡ್ಕೊಂಡ್ ಬರ್ತಿ ವರ್ಮ ಅವಳ ಉಲ್ಟ ಬಂದ ಆತನ. ಅಣ್ಣ ರತ್ತಾಗ ರತ್ತಾಗ. ಹಲೋ ಹಲೋ ಓ ಓ ಲವಕರಟ ಬಿಟ್ಬಾರ್ದು ಒಂದು ನಿಮಿಷ. ಅವಳು ಎರ್ಲುಳ್ಳತೆ ಅಲ್ಲ ಅಲ್ತಿಗೆ ಅಲ್ಲ ಯಾವುದೇ ದಾದಂದು ಅತ್ತೆ ಜಾಸ್ತಿ ಇಲ್ಲ ಇದೇ ಮತ್ತೊಂದು ರಾಬಿಜಿ ಇದಕ್ಕೆಲ್ಲ ಹೆಂಚಿನ ಅವಸ್ಥೆ ಉಂಟು. ಕೊಡ್ತೇನೆ ನಂಬರ್ 100. ನಂಬರ್ 100 ಕಾರ್ಕಳ ಎಲ್ಲಾರು ಕೊಲ್ಲಿಯ ಸಮರ್ಥ ಕುಮಾರನ ಬಿ 13.16. ಕುಶಕರಟ ನಂಬರ್ 61 ಲವಕರಟ್ ವರ್ಮ 53 53. ಲವಕರಟ ನಂಬರ್ 53, ಕುಶಕರಟ ನಂಬರ್ 61. ಬರ್ತಾರೆ ನಂಬರ್ 61. ರಕ್ಷಕರಿಗೆ ನಂಬರ್ 53 ಲವಕರಟ್ ಪರವಾಗಿ ಲಿವನ್ ದೇಶೋತ್ಸವ ನಗರದಲ್ಲಿ ಚಾನ್ಸಲರ್ ಲವಕರಟ್ ನಂಬರ್ 53. 14.14. ಲವಕರಟ ಬರ್ತನ 14.07. ಲವಕರಟ ನಂಬರ್ 14, ಕುಶಕರಟ ನಂಬರ್ 1. ಮೀನಂಕೋಡಿ ಶೇಖರ್ ಶೆಟ್ಟರ್ನ ನಾಮದಲ್ಲಿ ಚಾನ್ಸಲರ್ ಲವಕರಟ ನಂಬರ್ 14. ಕಡೇಲ್ ಕಿಣ್ಣಗೋಳಿ ಪ್ರಖ್ಯಾತ್ ಪ್ರಣೀತ್ ಶೆಟ್ಟರ್ನ ಭಜನ ನಂಬರ್ ನಾಮದಲ್ಲಿ ಚಾನ್ಸಲರ್ ಕುಶಕರಟ ಬಿಡ್ತಾರೆ ನಂಬರ್ 9. ಕಡೇಲ್ ಕಿಣ್ಣಗೋಳಿ ಪ್ರಖ್ಯಾತ್ ಪ್ರಣೀತ್ ಶೆಟ್ಟರ್ನ ಭಜನ ನಂಬರ್ ಚಾನ್ಸಲರ್. 16.57. ಲವಕರಡು ನಂಬರ್ 14 ಅಣ್ಣ ಬಿಡ್ಬೋದು ನಿಕ್ಲು. ಕುಶಕರಡು ನಂಬರ್ 104. ಬಿಡ್ಬೋದು ಬಿಡ್ಬೋದು. ಹಲೋ ನಂಬರ್ 104 ಒಂಜಿ ಪುದರ್ ಪನ್ಲೆಗೆ. ಬಂಗಾಡಿ ಲಿಕ್ಕತ್ಯಾರು ದಿನೇಶ್ ಬಂದೇಡಿ. ಚಾನ್ಸ್ ಅಲ್ಲ ಅಣ್ಣ, ಚಾನ್ಸ್ ಗಿಡವರ ಬಾಕಿ ನಗಲ ಬರೋಣ. ಹಲೋ ಚಾನ್ಸ್ ಗಿಡವರ ಬಾಕಿ ನಗಲಿ ತನ್ನ ಕೂಡಲೇ ಕೇಳಿದಾರೆ ಬರ್ತದೆ ರಿಪೋರ್ಟ್ ಆಗಲಿ. ಹನ್ನೊಂದು ಕೂಡಲೇ ಬರೋಡು ಕೂಡಲೇ ಬರೋಡು ಅಣ್ಣ. ಸಬ್ ಜೂನಿಯರ್ ವಿಭಾಗದಲ್ಲಿ ಚಾನ್ಸ್ ಗಿಡವರ ಬಾಕಿ ನಗಲು ಅಣ್ಣ ನಗಲು ಕೂಡಲೇ ಬರೋಡು ಕೇಳಿದಲ್ಲೇ ಬರೋಡು. ರಮ್ಯಾ ನಿತ್ಯಾನಂದ ಅಂಚನೆ ನಾವಡಲ್ಲಿ ವಿಭಾಗದಲ್ಲಿ ತಯಾರಾವಡು. ಸಬ್ ಜೂನಿಯರ್ ವಿಭಾಗದ ಚಾನ್ಸ್ ಬರಕ್ಕೆ ನಾವಡದ ಎಲ್ಲ ವಿಭಾಗದಲ್ಲಿ ತಯಾರಿದ ಪರ ತಯಾರಾದ. ಹಲೋ ಕಂಬಳ ಕ್ಷೇತ್ರದ ವಿಭಾಗದ ತೀರ್ಪುಗಾರರು ಲವಕರಟ ನಂಬರ್ 14, ಫ್ಲಾಗ್ ಕುಶಕರಟ ನಂಬರ್ 104 ಮಂಜುಟ್ಟು ಅಂಚನೆ ಸಾಕಾರ ಮನ್ಪನಾಗಲ ಮಾತಿನ ಒಂಜಿ ಇಲ್ಲ ಅಭಿಪ್ರಾಯ ಅಂತಿದ್ದೊಂದು ಒಂಜಿ ಪೊರ್ಲುದ ಕೃತಿನ ತಯಾರು ಮಂತೀರು ಅವೇನು ಅರೆ ಒಂಜಿ ಆಸೆ. ನಂಬರ್ 14 ಮೇಲಂಕೋಡಿ ಶೇಖರ್ ಶೆಟ್ಟರ್ನ ನಾವರದಲ್ಲಿ ಚಾನ್ಸಲರ್. ಮೇಲಂಕೋಡಿ ಶೇಖರ್ ಶೆಟ್ಟರ್ನ ಅಧ್ಯಕ್ಷ ಇಲ್ಲ ಹೊರಬಾರದ ವಿಭಾಗದ ಚಾನ್ಸಲರ್ ನಮ್ಮ ಶ್ರೀಮಾನ್ ಯುಟಿ ಖಾದರ್ ಸರ್ ಮೇಳ ಬಿಡುಗಡೆ ಮನ್ಪಡುವ ಬಂದ ಆಸೆ ಏತೋ ದಿನ ಹೆಚ್ಚುಂಡು. 2017 ಮಾಡಿದ ಆರೆ ಈ ಕೃತಿ ಸುತ್ತಲಿಲ್ಲ ವೃತ್ತಿ ಗೃಹಿಣಿ ನಂಬರ್ 71 ಲವ ಕರೆಕ್ಟ್ ಮರಮು ಇನ್ನೊಂದು ಅಶೋಕ್ ಕರ್ಕಡೆ ನಾಡದಲ್ಲಿ ಚಾನ್ಸರ್ಲು ಲವ ಕರೆಕ್ಟ್ ನಂಬರ್ 71 ಪೂರ ಎಂಟ್ರಿ ಮಂತೊಂದಿಲ್ಲ ಅವಿನ ಪೂರ ನಂಬರ್ 104 ಕುಶಕರ ನಾನು ಬಾರಿ ಬರ್ತಾ ಇದ್ದೀನಿ ಬರ್ತದೆ ನೂತನ ನಂಬರ್ ನಂಬರ್ 71 ಮರಮು ಇನ್ನೊಂದು ಅಶೋಕ್ ಕರ್ಕಡೆ ನಾಡದಲ್ಲಿ ಚಾನ್ಸರ್ಲು ಆಸೆ ಪಟ್ಟಿದ್ದಾರೆ. ಮರಮು ಇನ್ನೊಂದು ಅಶೋಕ್ ಕರ್ಕಡೆ ನಂಬರ್ 104 ಮೆಸ್ ಕಮಿಟಿ ಸರ್ ತಮಗೆ ಮನೆಗಾನ ಕಂಬಳ ಸಮಿತಿ ಪರವಾಗಿ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸಿದೆ ಸರ್. ನಂಬರ್ 104 ಕುಶಕರಡ ಬರೆದ ಪುನಃ 104 ರಮ್ಯಾ ನಿತ್ಯಾನಂದ ಶೆಟ್ಟಿ ಅರ್ಣ ಕೃತಿ ಇತ್ತೆ ಬಿಡುಗಡೆ 14.3. ನಿತೀಶ್ ಹೊಸಗದೆ ಸರ್. ನಂಬರ್ 24 ವರ್ಕಾಡಿ ತೋಕೆ ಖಲೀಲ್ ಯೋಗಾಂಧರ ಮೋಜಿನ ನಂಬರ್ ಚಾನ್ಸರ್ ನಂಬರ್ 24. ಬಾರಿ ಖುಷಿ ಆದದ್ದು ನಮ್ಮ ಕಂಬಳ ಸಮಿತಿ 13.39. ದಯಾನಂದ ಸರ್ ಬೈದಿರಿ ಅವರಿಗೆ ಸ್ವಾಗತ. ಶಾಸಕರನ್ನ ಕೈಟೆ ಅವಿತ ಬುಡುಗಡೆ ಅವರ ಆಸೆ ಇದೆ. ಕುಶಕರಡು ನಂಬರ್ 15 ನಂಬರ್ ಎಲ್ಲೇ ಮೌಲ್ಯದ ದಯಮಂತದೆ ವಿಷಯ ಮಸ್ತು. ನಂಬರ್ 15 ಕುಶಕರ ಕಡಿಮೆ ದೀತೀರಿ ನಂಬರ್ 15 ಮೂರನೇ ಚವಣೆಯನ್ನ ರಥ ನಂಬರ್ದ ಅವರದಲ್ಲಿ ಚಾನ್ಸರ್ ರಥ ನಂಬರ್ದ ಹೊರಬಾರದ ಚಾನ್ಸರ್. ಹಲೋ ಹೊರಬಾರದ ವಿಭಾಗದ ಚಾನ್ಸರ್ ನಾವೆಲ್ಲ ಭಾಗದಲ್ಲ ಕಟ್ಟುತ್ತಾ ಇರೋದು. ನಂಬರ್ 20 ಆನಕಲ ನಾಗೇಶ್ ಮಡಿವಾಳರನ್ನ ನಾಡದಲ್ಲಿ ಚಾನ್ಸರ್ಲು ನಂಬರ್ ಇರುವ 14.50 ನಂಬರ್ 20 ಕರೆಕ್ಟ್ ಬರೋದು ಕೂಡ ಆನೆಪಲ್ಲ ನಾಗೇಶ್ ಮಡಿವಾಳರನ್ನ 14.18. ನಂಬರ್ 82 ಗುರಣ್ಕರ ಬದ್ಯಾರ್ ಅಬ್ದುಲ್ ಹಾಜಿಜರ ನಾವದಲ್ಲಿ ಚಾನ್ಸರ್ ನಂಬರ್ 82. ಜಯಕುಮಾರ್ ಸರ್ ನಿಮ್ಮನ್ನ ಪ್ರೀತಿಪೂರ್ವಕ ಸ್ವಾಗತ. ಹಾಗೆ ಇಂಜಿನಿಯರ್ ಅವರು ಕೂಡ ಪ್ರೀತಿಪೂರ್ವಕ ನಂಬರ್ 77 14.26 77 ಮೊಳಕೆ ಬಪ್ಪನಾಡು ಬಡಗಿ ಹೆಚ್ಚು ಕಿಶೋರ್ ಸಾಲೆ ರಥ ನಂಬರ್ ಚಾನ್ಸರ್. ನನ್ನ ಸಿಂಜೆ ಪೊರ್ತು ಮಿತ್ತ ಚಾವಟು ಅವಕಾಶ ಇಜ್ಜಿ. ನನ್ನ ಮಲ್ಲಾರ್ ಬರ್ತೀರಿ, ಸಿಎಂ ಬರ್ಬೇರು, ಸಿಎಂ ಬರ್ಬೇರು ತುಂಬಿ ಪ್ರೋಟೋಕಾಲ್ ಪ್ರಕಾರ ಏರಿಯರ್ ಉತ್ತೋಡು. ಹಲೋ ಸಬ್ ಜೂನಿಯರ್ ವಿಭಾಗಡೆ ಒಂದೇ ಚಾನ್ಸ್ ಮಾತ್ರ ಬಾಕಿ ಪುನಃ ಚಾನ್ಸ್ ಮಾತ್ರ ಬಾಕಿ ಪುನಃ ಮಂಜೊಟ್ಟಿಗೆ ಭಾರಿ ಪರ್ವತ ನೀರಾವರಿ ವ್ಯವಸ್ಥೆ ಬರ್ತಾರೆ. ನಂಬರ್ 78 ಅನಂತಾಡಿ ವೈಶಾಖ್ ವೈಭವ ಮಡಿವಾಳನ ಮಂಜಿನ ನಂಬರ್ ಚಾನ್ಸರ್. ಅನಂತಾಡಿ ವೈಶಾಖ್ ವೈಭವ ಮಡಿವಾಳನ 12.49. ಅದು ಚಾನ್ಸ್ ಬಲೆ ಬಾಕಿ ಬಲೆ ಕೂಡಲೇ ಬಲೆ. ಹಲೋ ಓಬೋ ಸಬ್ ಜೂನಿಯರ್ ವಿಭಾಗದ ಚಾನ್ಸ್ ಅಮೆರಿಕ ನಾವರದಲ್ಲಿ ವಿಭಾಗದಲ್ಲಿ ಕರಗಿದ ನಮ್ಮ ಲೆಕ್ಕವನ್ನು ಕೊಡ್ತಾ ಕಡುತ್ತಾರತ್ತಲ್ಲಿ ಮಂಜೊಟ್ಟಿಗೆ ಬಲೆ ಮಂಜೊಟ್ಟಿಗೆ ಭಾರಿ ಪೂರ್ವದ ನಿರಂತರ ವ್ಯವಸ್ಥೆ. ಸಬ್ ಜೂನಿಯರ್ ವಿಭಾಗ ಚಾನ್ಸ್ ಮಧ್ಯೆ ಬರ್ತಾನೆ. ಅಣ್ಣ ಚಾನ್ಸ್ ಕೇಳೋರ ಬಾಕಿ ನಗಲು ಬಲೆ ಕರೆಕ್ಟ್ ಬಲೆ 19 ಗಂಟೆ ನಂಬರ್ ವರ್ಮ ನಂಬರ್ ವರ್ಮ ಇದು ಹರಿಪ್ರಿಯ ನಿಲಯ ಶ್ರೀಹರಿ ವಿಕಾಸ್ ದೇವಾಡಿಗೆ ಚಾನ್ಸರ್. ಇದು ಹರಿಪ್ರಿಯ ನಿಲಯ ಶ್ರೀಹರಿ ವಿಕಾಸ್ ದೇವಾಡಿಗೆ 14.79. ನಂಬರ್ ರೆಡ್ ಲವ ಕರೆಕ್ಟ್ ನಂಬರ್ ರೆಡ್ ಬಿಡ್ತಾರೆ. ನಂಬರ್ ರೆಡ್ ಪಾವೂರ್ ನಕ್ಕಲ ಆರಿಫ್ ಅವರದಲ್ಲಿ ಚಾನ್ಸರ್. ಪಾವೂರ್ ನಕ್ಕಲ ಆರಿಫ್ ಜವಾಬ್ದಾರಿ ಉಂಟು. ಮಿತ್ತ ಅಗತ್ಯ ಉಂಟು. ಬಟ್ ಪೊಲೀಸ್ ಆಲ್ರೆಡಿ ಡಿಪಾರ್ಟ್ಮೆಂಟ್ ಆಗಲಿ ಸೂಚನೆ ಕೊಡ್ತೀರಿ. ಶೆಟ್ಟಿ ಮಯ್ಯಾಲ ಅವರಿಗೆ ಮಲ್ಲ ಜವಾಬ್ದಾರಿ ಕೊಡ್ತೀರಾ, ಅವ್ರ ಬುಕ್ಕ ಬರ್ಬೇರಿ. ಶಿಸ್ತು ಕಮಿಟಿ ಮುಖ್ಯ ಪ್ರಧಾನ ಪಾತ್ರಧಾರಿ ಅವರ ಬುಕ್ಕ ಇಂಚು ಬರ್ಬೇರಿ. ದಯಮಂತದೆ ಜವಾಬ್ದಾರಿ ಜಾಸ್ತಿ ಉಂಟು. ನಂಬರ್ 31 ಕುರ್ನಾಡು ಹೂವಿನ ಕೊಪ್ಪಳ ಲೋಲಾಕ್ಷಿ ಶೇಖರ್ ಶೆಟ್ಟರ್ನ ಚಾನ್ಸರ್ಲು ಲವ ಕರೆಕ್ಟ್ ನಂಬರ್ 31 ಕುಶ ಕರೆಕ್ಟ್ ನಂಬರ್ ಆಶಿಪತ್ತ ವರ್ಮ. ದುಪ್ಪು ದಯಮಂತದೆ ನಮ್ಮ ಸಭಾಧ್ಯಕ್ಷರ ಕ್ಷೇತ್ರ ಅರ್ಣ ಕ್ಷೇತ್ರದ ಅರ್ಣ ಕಂಬಳ ಸಮಿತಿ ಅಧ್ಯಕ್ಷದ ಕಂಬಳ ಬರೋದಿಲ್ಲ. ಇತಿಹಾಸದ ತೂರ್ನಾಡ ಮುಖ್ಯಮಂತ್ರಿ ನೇರವಾದ ಕಂಬಳಕ್ಕೆ ಬರ್ತಾರೆ. ನಂಬರ್ 31 ಬೇತೆ ಬೇತೆ ಮುಖ್ಯಮಂತ್ರಿಗಳು ಕೋಪಿನ ಸಾಧಿಡಿ ಕಂಬಳದ ಅರ್ಥದಲ್ಲ ಪೋತಿ. ಹೂವಿನ ಕೊಪ್ಪಳ ಲೋಲಾಕ್ಷಿ ಶೇಖರ್ ಶೆಟ್ಟರ್ನ ನಾವದಲ್ಲಿ ಚಾನ್ಸರ್ ನಂಬರ್ 31 ಹೂವಿನ ಕೊಪ್ಪಳ ಲೋಲಾಕ್ಷಿ ಶೇಖರ್ ಶೆಟ್ಟರ್ 15.74. ಹಲೋ, ಪರಪಾಡದ ವಿಭಾಗದ ಚಾನ್ಸ್ ಮುಖ್ಯ ಬಂದರೆ ನಾವಿರದಲ್ಲಿ ವಿಭಾಗದಗಳನ್ನ ಕಟ್ಟುತ್ತಾರತ್ನಾಗಿ ಮಂಜುಟಿಗೆ ಬರಡು. ಹಲೋ, ಓ ಮಂಜುಟಿನ ಬಾರಿ ಪೂರ್ಣ ಸುಸಜ್ಜಿತ ಮಣಿಚಿನ ವ್ಯವಸ್ಥೆ ಮಲ್ಲೇರಿ. ಖಂಡಿತ ಏನೆಲ್ಲ ದುಮ್ಮು ಹಾಕರವಲ್ಲಿ ದುಮ್ಮನ್ನು ತಡೆಪುರಂಚಿನ ವ್ಯವಸ್ಥೆಗೆ ಮಾಡತ್ತು ಮಿತ್ತನೆ ಐಕೆ ಬೋಡಿತನ ವ್ಯವಸ್ಥೆ ಮಲ್ದೇರಿ ಮಾಡ್ದೇರಿ ಕೊಡ್ತಾರೆ. ನಂಬರ್ 72 ಹಳೆಯಂಗಡಿ ಕೊಪ್ಪಳ ಮನು ಪೂಜಾರನ ಚಾನ್ಸರ್. ಹಳೆಯಂಗಡಿ ಕೊಪ್ಪಳ ಮನು ಪೂಜಾರ 14.13. ನಂಬರ್ 69 ಮಾಂಗಾಜೆ ಸತ್ಯಶ್ರೀ ನಿಲಯ ಗಣೇಶ್ ಸಾಲೆ ಸಬ್ ಜೂನಿಯರ್ ವಿಭಾಗದ ಚಾನ್ಸರ್. ಮಾಂಗಾಜೆ ಸತ್ಯಶ್ರೀ ನಿಲಯ ಗಣೇಶ್ ಸಾಲೆ 15.84. ನಂಬರ್ 75 ಗೋಳೆಯರ ಪೈಯೆ ಸೀತಾರಾಮ್ ಶೆಟ್ಟರ್ನ ರಡ ನಂಬರದ ಚಾನ್ಸರ್. ಗೋಳೆಯರ ಪೈಯೆ ಸೀತಾರಾಮ್ ಶೆಟ್ಟರ್ನ ರಡ ನಂಬರದ ಹೊರಬಾರದ ವಿಭಾಗದ ಚಾನ್ಸರ್. 15.07. ಲವಕರೆಡ್ ನಂಬರ್ 50. ಲವಕರಡು ನಂಬರ್ 50, ಕುಶಕರಡು ನಂಬರ್ 88. ಹಲೋ, ಓ ನಾನು ದುಂಬದ ಗಂಧದ ಜವಾಬ್ದಾರಿ. ನಾ ಮಲ್ಲ ವಿಭಾಗದಾಗಲೇ ಕರೆಕ್ಟ್ ಬರ್ತಾನೆ ಗಂಧದ ಜವಾಬ್ದಾರಿ ತಗಲಿ. ಸೋಮನಾಥ್ ನಾಯ್ಕ್ ಕುರ್ನಾಡು ಗೊತ್ತು, ಹರೀಶ್ ಕಿನ್ಯ ಕನ್ನಿಗುಳಿ, ಹರೀಶ್ ಕನ್ನಿಗುಳಿ, ಜಯಪ್ರಕಾಶ್ ಭಂಡಾರಮನೆ, ದಯಾನಂದ ಪೂಜಾರಿ, ಭರತ್ರಾಜ್ ಶೆಟ್ಟಿ ಬಜೀರುಗುತ್ತು, ಪ್ರವೀಣ್ ಭಂಡಾರಿ ತಾರಿಪಾಡಿ. ಆಜಿ ಜನಲಾಲ್ಪ ತಯಾರಾದಿ ಕೊಡು. ನಂಬರ್ 50 ಲವಕರೆಡ್, ನಂಬರ್ 88 ಕುಶಕರೆಡ್. ನಂಬರ್ 88 ಚೆಲ್ಲರ್ಕ ಹುಟ್ಟಕ್ಕ ಸೆವೆನ್ ಕುಮಾರ್ ಅವರಲ್ಲಿ ಚಾನ್ಸರ್. ಚೆಲ್ಲರ್ಕ ವಿದ್ಯುತ್ ಸೆವೆನ್ ಕುಮಾರ್ ಸಾರಿದ ವ್ಯವಸ್ಥೆ ಮತ್ತು ಕೊಡ್ತಾರೆ ನಮ್ಮ ನೀರು ಅಭಿವೃದ್ಧಿ ನಿಗಮದ ಅಧ್ಯಕ್ಷರು. 15.93. ನಮ್ಮ ಎಡ್ಡೆಪ್ಪನ ಬಾಯ್ಕುನಾರು ಜಿಲ್ಲಾ. ನಂಬರ್ 50 ಲವಕರೆಡ್, ನಂಬರ್ 63 ಕುಶಕರೆಡ್, ನಂಬರ್ 50 ಲವಕರೆಡ್, ನಂಬರ್ 53 ಕುಶಕರೆಡ್. ಲವಕರೆಡ್ ಅಮ್ಮಂಬಳ ನಕ್ಕಲು ವಸಂತ ಸರ್ಕೇರಿನ ಲವಕರೆಟ್ಟ 15.05. ಕುಶಕರೆಟ್ಟ 13.89. ಕೆಳಗಿನ ಕೋಟೆಗಾರ ಗೊತ್ತು ಕಿಶೋರ್ ಶೆಟ್ಟಿ 13.77. ಕುಶಕರೆಟ್ ನಂಬರ್ ಅದಕ್ಕಲ ಕಟ್ಟತುಕ್ಕ ಪದ್ಮನಾಭ ಪೂಜಾರನ ಇದ್ದ ಬತ್ತನ 13.89. ಕುಶಕರೆಡ್ ನಂಬರ್ 3, ಲವಕರೆಡ್ ನಂಬರ್ 44. ಕುಶಕರೆಟ್ ನಂಬರ್ 3, ಲವಕರೆಟ್ ನಂಬರ್ 44. ನಂಬರ್ 44 ವಾಮದ ಪದ ಮಾವಿನ ಕಟ್ಟೆ ಎಸ್ಟನ್ ಸಲ್ಲಾಂಡ್ರನ್ನ ಚಾನ್ಸರ್. ವಾಮದ ಪದ ಮಾವಿನ ಕಟ್ಟೆ ಎಸ್ಟನ್ ಸಲ್ದಾನ್ರನ್ನ 15.16. ಬಲೆ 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 ಅಣ್ಣ ಚಾನ್ಸ್ ಗಿಡ ಬಾಕಿ ಬಲೆ ಗೇಡ್ ಸ್ವಲ್ಪ ಒಂಜಿ ಜೊತೆ ಇರಲಿಲ್ಲ ಇದ್ದ. ಓ ಇತ್ತಾಗಲೇ ಚಾನ್ಸ್ ಗಿಡ ಅವ್ರು ಇತ್ತನೆ ಗಿಡ ಅವರು ಇತ್ತನೆ ಗಿಡ ಅವರು ಮೊದಲು ನಾವೆಲ್ಲ ಭಾಗದಾಗಲೇ ಕಟ್ಟತಾರ ಬರ್ತೀರಿ. ಆಯ್ತು ಅಕಲು ಕರೆಗೆ ಜೊತೆ ಬಕ್ಕ ಮೊದಲೇ ಚಾನ್ಸ್ ಗಿಡ ಅವಕಾಶ ಖಂಡಿತ ಇಜ್ಜಿ. ಹಾ ಮೊದಲ ಇಂಚ ನಿರ್ಧಾರ ಇತ್ತು ಬಂದ ಜತ್ತಿನ ಇರ್ಲಿಕ್ಕೆ ಚಾನ್ಸ್ ಗಿಡ ಬಂದ ನಿರ್ಧಾರ ಇತ್ತು. ಅಂಡ ನಮ್ಮೊಂಜಿ ಕೊಂಚ ಅವಕಾಶ ಬಂದು ಕೊಡ್ತಾ ಚಾನ್ಸ್ ಕೊಡ್ಚಿ ಆಯ್ಕೆ ಅಸಲು ಸಹಕಾರ ಕೊಡೋಡು ಅಂತ. ಅಣ್ಣ ಸಬ್ ಜೂನಿಯರ್ ವಿಭಾಗ ಚಾನ್ಸ್ ಗಿಡವರು ಬಾಕಿ ನಗಲು ಅಣ್ಣ ನಿಗಲು ಚಾನ್ಸ್ ಗಿಡವರು ನನ್ನ ಕೂಡಲೇ ಕರೆಕೆ ಎಲ್ಲ ಮತ್ತೊಂದು ಬರಡು. ನಾವರದ ಎಲ್ಲಿ ವಿಭಾಗದ ಕರೆಗೆ ಜೊತೆ ಬೇಕು ಹೂವೇ ಕಾರಣಗಳು ನಿಗಲಿಗೆ ಚಾನ್ಸ್ ಗಿಡವರ ಅವಕಾಶ ಇಜ್ಜಿ. ಕೊಡ್ತಾರೆ ನಂಬರ್ 3 ಜಗದೀಶ್ ಶೆಟ್ಟಿ ಬರೋಣ. ಕಡಬ ಅಂಗಡಿ ಮನೆ ನಾಗಪ್ಪೇರ್ನ ನಾವರದಲ್ಲಿ ಚಾನ್ಸ್ ಇರೋ ನಂಬರ್ 3. ಕಡಬ ಅಂಗಡಿ ಮನೆ ನಾಗಪ್ಪೇರ್ನ ಪರಬಣ ವಿಭಾಗದ ಚಾನ್ಸ್ ಇರಲು. 15-8. Number 93 ಲವಕರೆ ಕಕ್ಕಪದ ಹೊರಂಪ್ಲೋಡಿ ಪ್ರಿಯಾಂಶ್ ಪೂಜಾರನ ರಡದ ಮರದ ಚಾನ್ಸ್ ತರಲು ಲವಕರೆಗೆ ನಂಬರ್ 93 ಕಕ್ಕಪದ ಹೊರಂಪ್ಲೋಡಿ ಪ್ರಿಯಾಂಶ್ ಪೂಜಾರನ ಬಿ. ನಂಬರ್ 93 ಕಕ್ಕಪದ ಹೊರಂಪ್ಲೋಡಿ ಪ್ರಿಯಾಂಶ್ ಪೂಜಾರನ ರಡದ ಮರದ ಚಾನ್ಸ್ ತರಲು ಸತ್ಯವಾದ ಹೊರಂಪ್ಲೋಡ್ ಪ್ರಿಯಾಂಶ್ ಪೂಜಾರನ ಬಿ. 13.87. ಹಲೋ ಲವಕರೆಟ್ ನಂಬರ್ ಆಜಿ ನಂಬರ್ ಆಜಿ. ಹಲೋ ಕರೆಕ್ಟ್ ನೀರು ಜಾಸ್ತಿ ಇಲ್ಲ ತಪ್ಪಿಲ್ಲ ಉಂಟು. ಯಾವ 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 ಅಪ್ಪನ ಕರೆಕ್ಟ್ ನೀರು ಬರೋದುಂಡ ಮುಪ್ಪಜ್ಜಿ ಇದ್ದದ. ಆ ಕರೆಕ್ಟ್ ನೀರು ಬರೋದಿತ್ತು ನಾನು ಉಂಟ ಒಂದು ಬಂದ್ ಮಾಡ್ಬೋದು. ಓಪನ್ ನೀರನ್ನ ಕಟ್ಟೋದು, ಓಪನ್ ನೀರು ಕಟ್ಟೋದು ಕರೆಕ್ಟ್ ಬರುವ ನೀರು ಉಂಟು. ಮೊಗಲ್ ಗೊತ್ತು ನಿತಿನ್ ದಿವಿನ್ ರೇಕುಲ್ನ ಚಾನ್ಸ್ ತರಲು ಲವಕರೆ. ಹಲೋ ಓ ಹೊರಬಾರದ ಭಾಗದ ಐದು ಜಾತಿಯ ಚಾನ್ಸ್ ಮಾತ್ರ ಬಾಕಿ ಅದೇ ನನ್ನ ನಾವರದಿಲ್ಲ ಭಾಗದಲ್ಲಿ ಕಟ್ಟುತ್ತಾ ಇರೋದು ಅಕ್ಕನಗಳ ಅಲ್ಪ ಅಲ್ಪ ದೂರ ಅಲ್ಪ ಆಪಜಿ ಭಾಗ. ನಂಬರ್ ಆಜಿ ಮೊದಲು ಗೊತ್ತು ನಿತಿನ್ ದೇವೇಂದ್ರ ಇಂಜಿನಿಯರ್ ಸರ್, ತಾವುಗಳು ಒಮ್ಮೆ ಈ ಕಡೆ ಬರಬೇಕು. ಸ್ಟೇಜ್ ಇನ್ಚಾರ್ಜ್ ಇಂಜಿನಿಯರ್ ದಯವಿಟ್ಟು ಇತ್ತ ಕಡೆ ಬನ್ನಿ. 12.84. ಬಳೆ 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 ಲವಕರೆ ಬಳೆ ನನ್ನ ಗಂಧದ ಜವಾಬ್ದಾರಿದಾಗಲಿ ಸೋಮನಾಥ್ ನಾಯ್ಕ್ ಗುರುನಾಡು ಗುತ್ತು, ಹರೀಶ್ ಕನ್ನಿಗುಳಿ, ಜಯಪ್ರಕಾಶ್ ಭಂಡಾರಿ ಮನೆ, ದಯಾನಂದ ಪೂಜಾರಿ, ಭರತರಾಜ್ ಶೆಟ್ಟಿ ಬಜೀರುಗುತ್ತು, ಪ್ರವೀಣ್ ಭಂಡಾರಿ ತಾರಿಪಾಡಿ, ಸುಂದರ ಪೂಜಾರಿ. ಇಲ್ಲಿ ಗಂಧದ ಬೋರ್ಡು. ಇಲಾಖಾ ಉಪನಿರ್ದೇಶಕಿ ಲವಕರೆಟೆ ನಂಬರ್ 21. ಈ ಕಾರ್ಯಕ್ರಮಕ್ಕೆ ಆಗಮಿಸಿದೆ ಮೇಡಮ್, ತಮಗೆ ತುಂಬ ಸ್ವಾಗತ. ಕುಶಕರೆಟೆ ನಂಬರ್ 83. ಪಜೇರು ಪಾನೆಲ ಕೇದಕ ಬಯಲು ಬಾರಿಸ್ ಸೇರ್ನ ಚಾನ್ಸ್ ತರಲು ಕುಶಕರೆ ನಂಬರ್ 83. ಇಲಾಖಾ ಅಧಿಕಾರಿ ಲವಕರೆಟೆ ನಂಬರ್ 21. ಶಿಬರೂರು ಮೊಟ್ಟೆಕಲ್ಲು ಕೇತನ್ ರಾಜೇಶ್ ಪಾಂಡರ್ನ ಪರುಪಾರದನೆ ಭಾಗದ ಚಾನ್ಸ್ ತರಲು ಲವಕರೆ. ಯಶಸ್ಸಿನಲ್ಲಿ ಇಲಾಖಾಧಿಕಾರಿಗಳ ಪಾತ್ರ ದೊಡ್ಡದು. ಹಾಗಾಗಿ ಅವರು ವ್ಯವಸ್ಥಿತವಾಗಿ ನಡೆಸಿಕೊಟ್ಟ ಕಾರಣ ನಮ್ಮ ಹರಿಗಾನ ಕಳೆದ 2 ವರ್ಷದಲ್ಲಿ ಅಭೂತಪೂರ್ವದ ದಾಖಲಿಸಿದೆ. Experience the magic at our brand new showroom. Discover an amazing collection of jewelry and shop hassle-free. Gold King, the legacy continues for generations. Gold King, the trust with quality. Main Junction, Uppala. ತಿರುವಾಯಿಗುತ್ತು ನವೀನ್ ಚಂದ್ರ ಆಲ್ವರನ್ನು ಸೆಳೆದ ಸಮಸ್ತ ಬಂಧನ ಪರವಾಗಿ ಕಮಲಕುರ್ತ ವ್ಯವಸ್ಥಾಪಕನ ಪರವಾಗಿ ಸ್ವಾಗತ ಮಾಡ್ತದೆ. ಸಾಧ್ಯವಾದರೆ ಇಂಥ ಕಡೆ ಬರಬಹುದು. ನಂಬರ್ 21 ಶಿವರಾಯ ಮುಟ್ಟಿಕಲ್ಲು ಕೇತನ್ ರಾಜೇಶ್ ಪಾಲ್ನಾರ್. ಕುಶಕರೆಟೆ ನಂಬರ್ 23. ನಿಮ್ಮನ್ನ ಅಧಿಕಾರಿಗಳು ಕೇಳ್ತಾ ಇದ್ದಾರೆ, ದಯವಿಟ್ಟು ತಾವು ಇತ್ತ ಕಡೆ ಬರಬೇಕು. ಕುಶಕರಿತ 14.45. ಬಿಡಬ್ಲ್ಯೂಡಿ ಇಂಜಿನಿಯರ್ ದಯವಿಟ್ಟು ತಾವುಗಳನ್ನು ವೇದಿಕೆ ಅಂತ ಬರ್ಬೇಕು ಸರ್, ದಯವಿಟ್ಟು ಅಧಿಕಾರಿಗಳು ಕೇದಕ ಬೈಲು ಬಲೆ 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 ಐಪತ್ತ ಅರೆ ಗಾಂಡು ನಾನು ಒಂಜಿ ಆತ ಫೋನನ್ನ ಅದಕ್ಕೆ ಚಾನ್ಸ್ ಮುಗಿನದೆ. 91 ನಂಬರ್ ಕಟೇಲು. ಹಲೋ ಶಾಲದ ಗೌರವದ ಒಟ್ಟುಗೆ ಎದುರ್ಕೊಂಡಾರೆ ಬರೋದು ಜಗದೀಶ್ ಶೆಟ್ಟಿ ಮೋರ್ಲಾ, ಗೋಪಾಲ್ ಶೆಟ್ಟಿ ಮೋರ್ಲಾ, ಶಿವಪ್ರಸಾದ್ ರೈ ಮೀನಂಕೋಡಿ, ಆಕಾಶ್ ಶೆಟ್ಟಿ ಬರಿಕೆ, ಸನತ್ ಶೆಟ್ಟಿ ಮೋರ್ಲಾ, ಸುಧೀರ್ ಶೆಟ್ಟಿ ಮೋರ್ಲಾ, ಚೇತನ್ ಕುಮಾರ್ ಶೆಟ್ಟಿ, ಗಿರೀಶ್ ಆಳ್ವಾ ಮೇಗಿನಮನೆ, ನವನೀತ್ ಶೆಟ್ಟಿ ಮೋರ್ಲಾ, ಸಮಿತ್ ಶೆಟ್ಟಿ ಮೋರ್ಲಾ, ಲತೀಫ್ ಕಾಪಿಕಾಡ್, Ashraf S H Saleem. State incharge engineer ದಯವಿಟ್ಟು ಇಳಿದಿರಿ ಸರ್. ಬಾಲಕೃಷ್ಣ ಮೋರ್ಲಬಕ ಅರುಣ್ ಶೆಟ್ಟಿ ನೆತ್ತಿಲಕೋಡಿ ನಿಗಲೆ ಮಂಜುಡಿತ ಕೈತಲ್ ಬರೋಣ. ಹಲೋ ಹಲೋ ಸ್ವಲ್ಪ ನಂಬರ್ ಚಾನ್ಸ್ ಆತಲೆ ಸ್ವಲ್ಪ ಒಂಜಿ ಆತಲೆ ಆತಲೆ 102 102 ಆಗಿದೆ ಆತನ ಆತನತೆ ಇತ್ತೆ ಒಂಜಿ ಮಾತ್ರ ಬಾಕಿ ಪಂಡ 19 ನಂಬರ್ದ ಒಂಜಿ ಚಾನ್ಸ್ ಬಾಕಿ ಇತ್ತು. ಬೊಕ್ಕ 52 ನಂಬರ್ ದಕ್ಲ ಚಾನ್ಸ್ ಬಾಕಿ ಇಲ್ಲ. 52 ನಂಬರ್ ದಕ್ಲ ಲವ ಕಟ್ಟುಳ್ಳೆ. ದಯವಿಟ್ಟು ಗಮನಿಸಲಿಲ್ಲ 16 ಕಾಲ ತೋಳ ನಿಗಳು ಕಟ್ಟು ತಪ್ಪ ತಯಾರಾದ ಬರೋದು ಇದು ನನ್ನ ಪಕ್ಕ ಮಂಜೂಟೇರಿ ಜಪ್ಪದ ಅವಕಾಶ ಇಜ್ಜಿ. ದಯವಿಟ್ಟು ಗಮನಿಸಲಿ 16 ಕಾಲದ ನಾಲ್ಕು ವಿಭಾಗದಗಳನ್ನ ಕರೆಕ್ಟ್ ಕೊಡು. ದಯವಿಟ್ಟು ಗಮನಿಸಲಿ ಒಂದು ನಿಗಳಿಗೆ ಎಂಗು ಕೊರಪಣಂಚಿನ ವ್ಯವಸ್ಥಾಪಕರನ್ನಾಗಲಿ ತೀರ್ಪುಗಾರನಾಗಲಿ ಕೊರಪಣಂಚಿನ ಸಮಯ ಐದು ಬೊಕ್ಕ ನಿಗಳ ಬಂದಾರ ನಿಗಳಿಗೆ ಮಂಜೂಟಿನ ಕರೆಕ್ಟ್ ಜಪ್ಪರ ಅವಕಾಶನ ವ್ಯವಸ್ಥಾಪಕರನ್ನಾಗಲಿ ಮನವಿ ಜಿಲ್ಲಾ ಕಂಬಳ ಸಮಿತಿಯ ತೀರ್ಪುಗಾರನ ಸಂಚಾಲಕರು ತೀರ್ಪುಗಾರರು ಕಂಬಳ ಕೊಟ್ಟು ಬಾರಿ ಕೊಟ್ಟು ಸುಧಾರಿಕೆ ಮಾಡ್కున్నారు. ಇರ್ಲಿನ ಗಿಡದಲ್ಲಿ ಅನುಭವ ಇస్తున్నారు. ಮುಳಿಕಾರ್ ತಂಗಿನ ಮನೆ ವಿಜಯ್ ಕುಮಾರ್ ಜೈನ್ರು ಈ ಕಮಲಕೂಟಕ್ಕೆ ಆಗಮಿಸಿದರೆ ವಿಜಯ್ ಕುಮಾರ್ ಜೈನ್ರು ಸೇರಿದ ಸಮಸ್ತ ಕಮಲ ಅಭಿಮಾನಿಗಳ ಪರವಾಗಿ ಕಮಲಕೂಟದ ವ್ಯವಸ್ಥಾಪಕನ ಪರವಾಗಿ ಆತ್ಮೀಯವಾದ ಸ್ವಾಗತ ಮಾಡ್ತದೆ. ರೆಡಿ ಆಯ್ತು ಬ್ಯಾಂಗ್ಳೂರ್ ಗಮನಿಸಲಿ 16 ಕಾಲಕ್ಕೆ ಕಟ್ಟು ತಯಾರಾದ ಬರೋಡು ಒಕ್ಕ ಬತ್ತನನ್ನ ಮಂಜೂರು ಜಪರ ಅವಕಾಶಕ್ಕೆ ಗೇಟ್ ದಲ್ಪಣೆ ಒಪ್ಪದೆ ಗಿಡ ಒಂದು ಗೋಡು. ಹಲೋ ಈ ಭಾಗದ ಒಂದು ಜನನಾಯಕರು ವಿಧಾನಸಭೆಯ ಸಭಾಧ್ಯಕ್ಷರು ಯುಟಿ ಖಾದರ್ನ ಅಧ್ಯಕ್ಷತೆ ನಡಪಣಂಚಿನ ಪ್ರಶಾಂತ್ ಕಾಜರನ್ನ ಗೌರವಾಧ್ಯಕ್ಷತೆ ನಡಪಣಂಚಿನ ನರಿಂಗಾಣದ ಲವಕುಶ ದೇವತರ ಗಮನ ಕೊಟ್ಟಾಗೆ ನಾನದಲ್ಲಿ ವಿಭಾಗದವರು ಕರೆಗೆತ್ತುದಿಲ್ಲ. ಬರ್ತಳ ನಿವಾಸ ನಿವಾಸ ಹಿಂದುಪಾಡಿನ ಕರುಣಾ ಕಮಲದ ನಾವೂರು ಭಾಗದ ಒಂದನೇ ಪ್ರಮಾಣ ತೀರ್ಪಾಡಿನವರು ಬರ್ಕಳ ಎಸ್ ಎಂ ನಿವಾಸ ಹಿಂದುಪಾಡಿನವರು ಕರೆದುಕೊಂಡು ಇದು ಒರಿ ಆಮೆ ಇದು ಒರಿ ಈಮೆ ಗೊತ್ತು ಅಲ್ಲ ನಾವೂರು ಭಾಗದಲ್ಲಿ ಕರಗಿದ ಪರ ಪ್ರಾರಂಭ ಆಗ್ತದೆ ಭದ್ರಾವತಿ ತಾಲೂಕಲ್ಲ ನೀವು ಕರಗಿದ ತಿಪ್ಪನು ಮಾತ್ರ ಐದು ಕರಗಿದ ಪರ ಭಟ್ಟರ ಸಂಘದ ಮಾಜಿ ಅಧ್ಯಕ್ಷರು ಬೇರೆ ಕಡೆ ಸ್ಥಳಾಂತರಿಸಬೇಕು. ಗ್ರೀನ್ ರೂಮ್ ಪಕ್ಕದಲ್ಲಿರುವಂತಹ 3 ವಾಹನಗಳ ದಯವಿಟ್ಟು ಅಲ್ಲಿಂದ ಸ್ಥಳಾಂತರಿಸಬೇಕು. ವೇದಿಕೆಯ ಪಕ್ಕದಲ್ಲಿ ಗ್ರೀನ್ ರೂಮ್ ಪಕ್ಕದಲ್ಲಿರುವಂತಹ 3 ವಾಹನಗಳ ದಯವಿಟ್ಟು ಅದರ ಮಾಲೀಕರು ಚಾಲಕರು ಯಾರು ಆದಷ್ಟು ಬೇಗ ಬಂದು ಅದನ್ನು ತೆರವುಗೊಳಿಸಬೇಕು. ಇದು ಪೊಲೀಸ್ ಸಿಬ್ಬಂದಿ ಕೊಟ್ಟಂತಹ ಮಾಹಿತಿ, ಇಲಾಖೆ ಅಧಿಕಾರಿಗಳು ಕೊಟ್ಟಂತಹ ಮಾಹಿತಿ. ದಯವಿಟ್ಟು ಆದಷ್ಟು ಬೇಗ ಬನ್ನಿ. ನಿಷೇಧಿತ ಪ್ರದೇಶದಲ್ಲಿ ವಾಹನಗಳಲ್ಲಿ ಯಾರಾದರೂ ಪಾರ್ಕ್ ಮಾಡಿದ್ದರೆ ದಯವಿಟ್ಟು ಗಮನಿಸಿ. ಕಂಬಳಾಭಿಮಾನಿಗಳು ಒಂದೇ ಗಮನಿಸಿ. ನಿಷೇಧಿತ ಪ್ರದೇಶದಲ್ಲಿ ಯಾರಾದರೂ ವಾಹನವನ್ನು ಪಾರ್ಕ್ ಮಾಡಿದರೆ ಟೋಯಿಂಗ್ ಮಾಡ್ತಾರೆ, ಕೊಂಡೋಗ್ತಾರೆ, ಅದು ತುಂಬಾ ಕಷ್ಟ ಇದೆ. ದಯವಿಟ್ಟು ಕಂಬಳಾಭಿಮಾನಿಗಳು ಸರಿಯಾದ ಕಂಬಳಕ್ಕೆ ಬಂದ ನಮ್ಮ ವಾಹನ ಇಪ್ಪತ್ತೈದಕ್ಕೆ ಇಲ್ಲ ಅಂತ ಹೇಳಬೇಡಿ. ಆರಂಭದಲ್ಲಿ ಸೂಚಿಸಿದ್ದೇವೆ, ಮುಖ್ಯಮಂತ್ರಿಗಳು ಬರುವ ಕಾರಣ ವಿಶೇಷವಾದಂತಹ ರಕ್ಷಣಾ ವ್ಯವಸ್ಥೆ ಇದೆ, ಭದ್ರತಾ ವ್ಯವಸ್ಥೆ ಇದೆ. ದಯವಿಟ್ಟು ಸಹಕರಿಸಿ. ನಲ್ಲೂರು ಫ್ರೆಂಡ್ಸ್ ಪಂಜಗೋಡಿದ ನಾಲ್ಕನೇ ಭಾಗದಲ್ಲಿ ಕರೆದಿರುತ್ತದೆ. ಕವಿಗಡೂರು ಬೆಂತಿರಲ್ಲಿ ವಾಹನ ಸಹಕರಿಸಿದ್ದಾರೆ, ಅವರಿಗೆ ಅಭಿನಂದನೆಗಳು. ಬರಡು. ಕುಮಾರ್ ಜೈನ್ ಕಂಕಿನ ಮನೆ ತೀರ್ಪುಗಾರ ಸಂಚಾಲಕರಾಗಿ ಬಹಳಷ್ಟು ಜವಾಬ್ದಾರಿ ನಿರ್ವಹಿಸಿದ್ದಾರೆ. ಸುಧಾಕರ್ ಆಳ್ವರ್ನ ನಾಲ್ಕು ಭಾಗದ ಕರೆಗೆ ತಂದನು. ಪರಂಗಿ ಬೆಡಕದ ಬಿಟ್ಟು ಧನುಷ್ ಧರ್ಮನ ಮಡಿವಾಳಣ್ಣ ನಾಯರ್ ದಂಜೆಯಲ್ಲೂ ಪರಂಗಿ ಬೆಡಕದ ಬಿಟ್ಟು ಧನುಷ್ ಧರ್ಮನ ಮಡಿವಾಳಣ್ಣ ಬರಬಲ್ಲ ನಿಮಗೆ ಕರೆಗೆ ಜಪ್ಪಾಗ್ಲಂತೆ ಬಲೆ ಅಲ್ಲ. ವಿಜಯ್ ಕುಮಾರ್ ಕಂಗನ ಜೈನ್ ಬೈದಿರಿ ಅರೆಲ್ಲ ಮೋಕೆ ಎತ್ಕೊಂಡಿಲ್ಲ. ಅಂಜನೆ Melvin D'Souza club river view Olachil ಅರೆಲ್ಲ ಈ ಸಭೆಗೆ ಮೋಕೆ ಎತ್ಕೊಂಡಿಲ್ಲ. ಸ್ಟೀವನ್ ಡಿಸೋಜ ನೀರ್ಮಾರ್ಗ ಕರ್ನಾಟಕ ರಾಜ್ಯ ರೈತ ಸಂಘ ಮಂಗಳೂರು ವಲಯದ ಗುರಿಕಾರರು ಅರೆಲ್ಲ ಈ ಒಂಜಿ ಕಂಬಳದಲ್ಲಿ ಮೋಕೆ ಎತ್ಕೊಂಡಿಲ್ಲ ಸರ್. ಅಡಿಗೆ ಸರಿ ಮತ್ತೆ ಅಡಿಗೆ ಬರು ತುಂಬಿರಮನ್ ಪರಜ್ಜಿ ಕಚ್ಚಪಾಡಂದೆ ಬರೋಡು ಗಂಟು ಬನ್ನಗ ಇಲ್ಲ ಇಲ್ಲ 6 ನಂಬರ್ 2 ಜೂಮಾನ ಒಂದು ಭಟ್ಕಳ ಪಾಡ್ನ ನಾಯರ್ದಯ್ಯ 2ನೇ ನಂಬರ್ದ ಬರ್ತಲ ಹೆಚ್ಚು ಇವತ್ತು ಬಂದು ಮಾಡೋಣ. ಪೊಲೀಸ್ ಸಿಬ್ಬಂದಿಗಳ ಗಮನಕ್ಕೆ ಮಧ್ಯಾಹ್ನದ ಭೋಜನ ವ್ಯವಸ್ಥೆಯನ್ನ ಇಲ್ಲಿಂದ 100 ಮೀಟರ್ ಅಂತರದಲ್ಲಿರುವಂತಹ ಸಂತ ಲಾರೆನ್ಸ್ ದೇವಾಲಯ ಪಕ್ಕದಲ್ಲಿ ವ್ಯವಸ್ಥೆ ಮಾಡಲಾಗಿದೆ. ಎಲ್ಲ ವ್ಯವಸ್ಥೆ ಇದೆ. ಒಳ್ಳೆಯ ಒಂದು ಭೋಜನ ವ್ಯವಸ್ಥೆ. ದಯವಿಟ್ಟು ಪೊಲೀಸ್ ಸಿಬ್ಬಂದಿಗಳು ಮಧ್ಯಾಹ್ನದ ಭೋಜನ ವ್ಯವಸ್ಥೆಯನ್ನ ಚರ್ಚ್ ಬಳಿಗೆ ಹೋಗಿ ಸ್ವೀಕರಿಸಬೇಕು. ಎಲ್ಲ ಪೊಲೀಸ್ ಸಿಬ್ಬಂದಿಗಳು ಶಿವಪ್ರಸಾದ್ ದಿನೇಶ್ ಭಂಡಾರ ಒಂದೇ ನಂಬರ್ದ ಉಡಾರ ಬಜೆಗೋಳಿ ಶಿವಪ್ರಸಾದ್ ದಿನೇಶ್ ಭಂಡಾರ ಒಂದೇ ನಂಬರ್ದದು. ಅಣ್ಣ ನಿಮ್ಮ ಹೆಸರು ಎದುರು ಅಣ್ಣ. Manthodu Kanjarathode. ಎಡಪದೊಕ್ಕನ್ನೂರಿ ಮಾಧವ ಗೌಡರ್ನ ನಾವರದಲ್ಲಿ ಭಾಗದಲ್ಲೋ ಕರಗಿದತ್ತುಂದ ಬಲೆ ಎಡಪದೊಕ್ಕನ್ನೂರಿ ಮಾಧವ ಗೌಡರ್. ಹರ್ಷವರ್ಧನ ಪರಿವಾರನ ಮುಣಕೂರು ಬಂದೊಟ್ಟು ಶಿವರಾಮ್ ಹೊಸಗಿ ಪೂಜಾರಿನ ನಾಲ್ಕು ವಿಭಾಗದಲ್ಲೂ ಕರೆದಿದ್ದು ಮುಣಕೂರು ಬಂದರು. ಬಲೆ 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 ನಕ್ಕ ಕೊರಪಳಗಟ್ಟೆ ವೆಂಕಟೇಶ್ವರ ನಾಯಕರಲ್ಲಿ ನಕ್ಕ ಕೊರಪಳಗಟ್ಟೆ ನಿಖಿಲ ಪಾವೂರು ನಿಕ್ಕಳ ವಿಜಯ ಕ್ಷೇತ್ರದ ದಯಾನಂದ ಪೂಜಾರಿನಗಳು ಸರಗಿದತ್ತು. ಎರ್ತೂರು ರಾಜೀವ್ ಶೆಟ್ಟಿ ಸರ್ ಅರೆಲ್ಲ ತಲಪಾರು ಪಂಜಾಬ್ ನಾಯಕ ತಲಪಾಡು ಪಂಜಾಳ ರಜ್ಞಿ ನಂಬರ್ ನಾಯಕರು. ಮನೆ ಸಮೀರ್ ಎನ್ನೆರಡು ಕರಗಿದತ್ತೊಂದಲ್ಲ ವಾಮದ ಪದ ಹೊಸ ಮನೆ ಶಮೀರ್. ಕೊಳಕೆ ನನಗೊತ್ತು ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರು ನಾಲ್ಕು ವಿಭಾಗದವರು ಕರಗಿದತ್ತೊಂದಲ್ಲ ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ ನಾವರದಲ್ಲಿ ವಿಭಾಗದವರು ಕರಗಿದತ್ತೊಂದಲ್ಲ. ಬಿಲುವಾಯ್ತಂದ್ರೆ ಸ್ಟಾರ್ ಸಾವೇದವ್ರನ್ನ ನಾಯಕದಲ್ಲಿ ಅದು ಕೊಡವೂರು ಕಮಲಕಟ್ಟ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ಟರ್ನ ನಾವರದಲ್ಲಿ ವಿಭಾಗದವರು ಕರಗಿದತ್ತೊಂದಲ್ಲ ಕೊಡವೂರು ಕಮಲಕಟ್ಟ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ಟರ್ನೆಲ್ಲ ಕರಗಿದತ್ತೊಂದಲ್ಲ. ಕಡಬಾಟಡಿ ಗೊತ್ತು ವೈಜೇಶ್ ಲೂಯಿಸ್ ಅನ್ನ ನಾವರದಲ್ಲಿ ವಿಭಾಗದಲ್ಲೂ ಕರಗಿದತ್ತೊಂದಲ್ಲ. ಆ ಮೊದಲನೇ ನಾವರದಲ್ಲಿ ಭಾಗದಲ್ಲೂ ಎ ಬೊಕ್ಕ ಬಿ ಎರ್ಲು ಕರಗಿ ದತ್ತೊಂದಲು. ಮಂತೇಶ್ವರ ಉದ್ಯಾವರ ಶರತ್ ಕುಮಾರ್ ಎ ಬೊಕ್ಕ ಬಿ ಎರ್ಲು ಕರಗಿ ದತ್ತೊಂದಲು. ಹಲೋ ಓ ನರೇಗಾಣದ ಲವಕುಶ ಜೋಡುಕರ ಕಮ್ಮಲಕೋಟೆಗೆ ಕಮ್ಮಲಕೋಟದವರಿ ಪ್ರಧಾನ ತೀರ್ಪುಗಾರರು, ಚಲನಚಿತ್ರ ನಟರು, ತನ್ನ ಅದ್ಭುತ ನೆಚ್ಚಿನ ಕಂಡರೆ ಅವಿಯೊಂದು ಕಂಬಳಾಭಿಮಾನಿಲಿನ ಮನಸ್ಸಿಗೆ ನೆಂಚಿನ ಒಂದು ಉದ್ಘೋಷಕರು, ಕಂಬಳದ ಹಿರಿಯ ತೀರ್ಪುಗಾರರು, ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರು ಎರ್ತೂರು ರಾಜೀವ ಶೆಟ್ಟರಿ ಕಮ್ಮಲಕೋಟೆಗೆ ಆಗಮಿಸಿದರೆ ಗೌರವಾನ್ವಿತ ಎರ್ತೂರು ರಾಜೀವ ಶೆಟ್ಟರಿ ಸೇರಿದ ಸಮಸ್ತ ಕಂಬಳ ಅಭಿಮಾನಿಗಳ ಪರವಾದ ಕಮ್ಮಲಕೋಟದ ವ್ಯವಸ್ಥಾಪಕರ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಾಡುವುದಿಲ್ಲ. ಅಂಚನೆ ಪುತ್ತೂರು ಕಂಬಳದ ಜವಾಬ್ದಾರಿ ಇತ್ತೊಂದು ಇನ್ನು ಕಂಬಳ ಪ್ರತಿಯೊಂದು ಕಂಬಳ ಸುಧಾರಿಸಿದ ಪಿರವರು ತೀರ್ಪುಗಾರರಾಗಿ ಭಾಗವಹಿಸುವವರು. ಪುತ್ತೂರು ಕಂಬ ಸುದರ್ಶನ್ ನಾಯ್ಕರಲ್ಲಿ ಕಮ್ಮಲಕೋಟೆಗೆ ಆಗಮಿಸಿದರೆ ಪುತ್ತೂರು ಕಂಬ ಸುದರ್ಶನ್ ನಾಯ್ಕರಲ್ಲಿ ಸೇರಿದ ಸಮಸ್ತ ಕಂಬಳ ಅಭಿಮಾನಿಗಳ ಪರವಾದ ಕಮ್ಮಲಕೋಟದ ವ್ಯವಸ್ಥಾಪಕರ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಾಡುವುದಿಲ್ಲ. ಅಣ್ಣ ನಿಮಗೆ ತೋರಿಸಿರಲಿಲ್ಲ ಅಲ್ಲ. ದಯವಿಟ್ಟು ಶಂಕರ ದೇವಾಡಿಗರನ್ನ ನಾಡದಲ್ಲಿ ಭಾಗದಲ್ಲಿ ಕರೆಗಿದೆ ತೊಂದಲು. ಅಣ್ಣ ಆ ನಿಗಲೆ ಕೊಡ್ತಿರೋ ಸಮಯ ಮುಗಿಲಿ. ದೇವರು ಮಾತ್ರ ಮಂಜೂರು ನಿಗಲೆ ಮಾತ್ರ ಮಂಜೂರಕ್ಕೆ ಕರೆದ ಅವಕಾಶ. ಅಲಂಗರೆ ಕೊಪ್ಪಳ ನಂದಗೊತ್ತಲ ಕೃತಿ ಕೃಷ್ಣ ಪೂಜಾರನ ಉದಯ ನಂಬರ್ದ ಅಲಂಗರೆ ಕೊಪ್ಪಳ ನಂದಗೊತ್ತಲ ಕೃತಿ ಕೃಷ್ಣ ಪೂಜಾರನ ನಟ ನಂಬರ್ದಲ್ಲೂ ಕರಗಿದೆ ತೊಂದಲು. ಅಣ್ಣ ನಿಗಲೆ ಚೂರು ಎದುರು ಗೊತ್ತಲ್ಲ. ಹಲವಂಗಡಿ ಕೊಪ್ಪಳ ನಂದಗೋಕುಲ ಎ, ಹಲವಂಗಡಿ ಕೊಪ್ಪಳ ನಂದಗೋಕುಲ ಬಿ. ಪಂಜರಗುತ್ತು ಪ್ರವೀಣ್ ಆಳ್ವ ಸಜಿಪ ಮಯ್ಯಾಳದಿರಲು ಕರಗಿದೆ ತೊಂದಲು. ಪಂಜದಗುತ್ತು ಪ್ರವೀಣ್ ಆಳ್ವರ್ನ ಸಜಿಪ ಮಯ್ಯಾಳದಿರಲು ಕರಗಿದೆ ತೊಂದಲು. ಅನಿಲ್ ಶೆಟ್ಟಿ ವೈದ್ಯರು ಮತ್ತು ಪ್ರದ್ಯುಮ್ನ ರೈ ಎಕ್ಕೂರು ಮೇಘ ವೈದ್ಯರು ಕಮಲ ಪರವಾದ ಸ್ವಾಗತ. ಹಲೋ ಓ ನರಿಗಾಣದ ಕಂಬಳೋತ್ಸವಕ್ಕೆ ಕಂಬಳ ಕೊಟ್ಟರು ಅವೇತ ವರ್ಷ ಎರ್ಲೇನೆ ಕಟದ ಬಹುಮಾನ ಪಡೆ ನಿಂಚಿನ ಒರಿತೆ ಒರಿ ಎರುತ್ತೆ ಯಜಮಾನಿ 3 ವರ್ಷ ಚಾಂಪಿಯನ್ ಪಟ್ಟಣ ಪಡೆಯಿನಾರು. ಜೊತೆ ಕೇರಳದ ಗಡಿ ಭಾಗದ ಒಂದು ಹೋಟೆಲ್ ಉದ್ಯಮಿಯಾದ ಇಪ್ಪುನಾರು ಪರ್ಪಲೆ ಗಿರಿತ ಟ್ರಸ್ಟಿಯಾದ ಇಪ್ಪುನಾರು ಪರ್ಪಲೆ ಕಲ್ಪನೆ ತೂಕತ್ತೇರಿ ದೇವಸ್ಥಾನದವರ ಟ್ರಸ್ಟಿಯಾದ ಇಪ್ಪುನಾರು ಅತ್ತೂರು ಮನ್ಮಥ ಜಯಶೆಟ್ಟರಿ ಕಮಲಕೂಟಕ್ಕೆ ಆಗಮಿಸಿದರೆ ಗೌರವಾನ್ವಿತ ಅತ್ತೂರು ಮನ್ಮಥ ಜಯಶೆಟ್ಟರಿ ಸೇರಿದ ಸಮಸ್ತ ಕಮಲ ಅಭಿಮಾನಿಗಳ ಪರವಾಗಿ ಕಮಲಕೂಟದ ವ್ಯವಸ್ಥಾಪಕನ ಪರವಾಗಿ ಆತ್ಮೀಯವಾಗಿ ಸ್ವಾಗತ ಮಾಡುತ್ತಿಲ್ಲ. ಮುನಿಯಾಳು ಉದಯ ಕುಮಾರ್ ಶೆಟ್ಟರ್ ಒಂದನೇ ನಂಬರ್ದ ಮುನಿಯಾಳು ಉದಯ ಕುಮಾರ್ ಶೆಟ್ಟರ್ನ ಎರಡನೇ ನಂಬರ್ದಲ್ಲಿ ಕರೆದುಕೊಂಡಿಲ್ಲ. ಮುನಿಯಾಳು ಉದಯ ಕುಮಾರ್ ಶೆಟ್ಟರ್ನ ಎ, ಮುನಿಯಾಳು ಉದಯ ಕುಮಾರ್ ಶೆಟ್ಟರ್ನ ಬಿ. ಕರುಣ ಕಮಲದ ನಾಲ್ಕನೇ ಭಾಗದ ಎರಡನೇ ಪ್ರಮಾಣ ತೀರ್ಪನ್ನು ಮುನಿಯಾಳು ಉದಯ ಕುಮಾರ್ ಶೆಟ್ಟರ್ನಲ್ಲಿ ಕರೆದುಕೊಂಡಿಲ್ಲ. ಯಜಮಾನಿ ಪ್ರದ್ಯುಮ್ನ ರೈ ಕಲ್ಲಿವಾರ್ ಹೊಸಮನೆ ಸ್ವಾಗತ ಕಮಲ ಸಮಿತಿ. ಧನ್ಯವಾದ. ಕಟೀಲು ಕಿನ್ನಿಗೋಳಿ ಪ್ರಖ್ಯಾತ್ ಧನುಷ್ ಶೆಟ್ಟಿನ ನಾಲ್ಕನೇ ಭಾಗದಲ್ಲೂ ಕರಗಿದುತ್ತಂದರು. ಹಲೋ, ನಿಜಾರ ಅರಿವಿನ ಶಿದಾಚಾರ್ಯ ಪಸಟ್ರ ನಾಯರದಲ್ಲಿ ಅದು. ಅದು ಮೈಕ ಏನೊಂದಿಜ್ಜಿ ಮೈಕ ಬಂದಾತಂದ್ರೆ ಎಲೆಕ್ಟ್ರಿಷಿಯನ್ ಅವರು ಮಂಜುಷದ ತೀರ್ಪುಗಾರನ ಕೊಟ್ಟಿದ್ದಾರೆ ಕೊಡು ಪ್ರಭಕ್ಕ ಕೊಡು ಅಣ್ಣ ರಾಯ್ ದರ್ಶನ್ ಇದಕ್ಕೆ ಬೋದು. ಆ ಕಡೆ ಹೋಯ್ತದ ಮರ ಇದು ಹಾರ. ಶ್ರೀಮಂತರು ಎಲ್ಲ ಕಾಂಗ್ರೆಸ್ ಉಪಾಧ್ಯಕ್ಷರಿಗೆ ಈ ವೇದಿಕೆಗೆ ತೆಲಂಗಾಣ ಕಾಂಗ್ರೆಸ್ ಪರವಾಗಿ ಹಾರ್ದಿಕ ಸ್ವಾಗತ. Thank you. ಚಾನ್ಸ್ ಬರಲಿ. ಹಾ ಹಲೋ ನ್ಯಾಯವಾದಿ ಬಿ ಸಿ ಅಶ್ವಿನ್ ಪುರಿ ಆಗಮಿಸಿದ್ದಾರೆ. ಅಣ್ಣ ಗೇಟ್ ಜತನೆ ಫೋನ್ ಮಾಡು. ಅಲಂಗರ್ ಗೋಕುಲ ಗೋಕುಲ ನಂದ ಗೋಕುಲ ಕೃತಿ ಕೃಷ್ಣ ಪೂಜಾರಿ ಒಂದೇ ನಂಬರ್ ನ್ಯಾಯಾಲಯ ಅಲಂಗರ್. ಹಲೋ ಓ ಓ ಮೋದಿನ ವರ್ಷದ ನರಿಂಗಾಣದ ಲವಕುಶ ಜೋಡುಕರ ಕಂಬಳ ಬತ್ತನ ಮಾತ ನಾವೆಲ್ಲ ಮಲ್ಲೇರ್ನ ಯಜಮಾನರಾಗ್ಲೇನ ಮೋಕೆ ಎತ್ಕೊಂಡು 1.5 ಗಂಟೆಗೆ ಸರಿಯಾದ ನಾವೆಲ್ಲ ಮಲ್ಲೇರ್ಲು ಕಟ್ಟದಾರಾದ ಬರೋಣ. ನಾವೆಲ್ಲ ಮಲ್ಲೇರ್ನ ಯಜಮಾನರ 1.5 ಗಂಟೆಗೆ ಸರಿಯಾದ ಕಟ್ಟದ ತಯಾರಾದ ಮಂಜು ಬರೋರು. ಬೈಲಿಕ್ಕೆ ನಡೆಯಲು ಗೊತ್ತದಾಗ ನಾ ಇರ್ತಾವ ಎಲ್ಲಿ ಅಣ್ಣ ಬಿಡ್ತಾರೆ. ಹಲೋ ಓ ಚಾನ್ಸ್ ಬಿಟ್ಪಾಪ ಚಾನ್ಸ್ ಗೊತ್ತಂಬ ಚಾನ್ಸ್ ಎತ್ತನಂದ. ಹಾ ಗೊತ್ತಂಬ ಬರೀ ಲವ ಕರೆ ನಿಖಿಲ್ ಹತ್ತ ಅಖಿಲ್ ಬರೀ. ಅಲ್ಲಿ ಇಷ್ಟೊಂದು ತಾರೀಕು ಬೇಡವೆ. ಅಣ್ಣ ಚಾನ್ಸ್ಗೆ ಬಲೆ, ಚಾನ್ಸ್ಗೆ ಬಲೆ, ಗೇಟ್ ದಪ್ಪ ಬಿಟ್ಲೆ. ಹಲೋ ಓ ನಾಯರ್ ಬಗಡಿ ಹೆಚ್ಚ ತೀರ್ಲು చెప్తా అందుకే నందులేదు ಅಂದ ತುಕ ಲೆಕ್ಕ ಬಂಪ. ಅಜಿಪ್ಪ ಜೊತೆ ಹಾ ನಾನೊಂದು ಲಿಸ್ಟ್ ಬರೋಡು ಒಂಚಂದ್ರ. ಓ ನಾನೊಂದು ಲಿಸ್ಟ್ ಬರೋಡು ಬರುವ. ಹಲೋ ಹಲೋ ಓ ಓ ಗ್ರಾಮ ಪಂಚಾಯತಿಯ ಮಾಜಿ ಅಧ್ಯಕ್ಷರು ಗಣೇಶ್ ಚಾನ್ಸ್ ಹಾಕಿ ಬರಡಿ. ಏತ್ ನಂಬರ್? ಹಾ ಹಲೋ ಓ ಲವಕರೆಟ್ ನಂಬರ್ 14. ಹಾ ನಲ್ಲೂರು ಬಜೆಗೋಲಿ ಶಿವಪ್ರಸಾದ್ ದಿನೇಶ್ ಭಂಡಾರಣ ಏಳು ನಂಬರ್ the ನಾಯಕ ಚಾನ್ಸರ್ ಲವಕರೆಟ್. ಹಾ ಕುಶಕರೆಟ್ ಪೂರ ಜಪ್ತಿಯಲ್ಲಿ ಮುಳುಗೋಗುತ್ತೆ. ಹಾ ನಮ್ಮ ಕಮಲಗ ಮುಂಚಿನ ವರ್ಷದ ಕಮಲ ಹಲೋ ನಾಯಕರ ವಿಭಾಗದ ನಿರ್ಮಾಣ ಗಮನಿಸೋಣ. 1.5 ಗಂಟೆಗೆ ಸರಿಯಾದ ನಾಯಕರ ಮಲ್ಲ ಕಟ್ಟದ ಕರೆಕ್ಟ್ ತಯಾರಾದ ಬರಲು ದಯವಿಟ್ಟು ಗಮನಿಸಲಿ. ಇತ್ತೇನೆ 124 ಜೊತೆಯನ್ನು ಕೂಟೋಡು ಪಾಲ್ಪಡದ ತಡ ಇರಬಲ್ಲಿ ಮಾತ್ರ ಗಮನಗಳು ಇಟ್ಟು ಬರೋದಿಲ್ಲ. ಎಲ್ಲೂ ಕರೆಕ್ಟ್ ಬಂದಾಗ ತಡ ಹಾಕಿದವರು ಕರೆಕ್ಟ್ ಜಪ್ಪನವರು ತಡ ಹಾಕಿದವರು ಇಷ್ಟು ಮಾತ್ರ ಆಯಿರಬಲ್ಲಿ ಸುಮಾರು 300 ಜೊತೆಯಲ್ಲಿ ನಿರೀಕ್ಷೆ ಉಳ್ಳ ನಮ್ಮ ಮಾತಿರಲ್ಲ ಒಂದು ಪಣ್ಣ ತಾಯಬಹುದು ಕರೆಕ್ಟ್ ಜಪ್ಪಡೋದು ಸಹಕಾರ ಮಾಡ್ಕೊಂಡು ವಿನಂತಿ ಮಾಡ್ಕೊಳ್ಳಲ್ಲ. ವಿಶೇಷವಾಗಿ ಈ ಕಂಬಳಗೆ ಕರ್ನಾಟಕ ಸರ್ಕಾರದ ಮುಖ್ಯಮಂತ್ರಿಗಳು ಬೈ ಬರ್ಪನಾರು ನಮ್ಮ ಕರಾವಳಿ ಜಿಲ್ಲೆದ ಸಂಸ್ಕೃತಿ ದಾದ ಪಡ್ಕೊಂಡ್ರೆ ಬೆಂಗಳೂರು ಕನ್ನಡ ಸುತೂಪದಾದಮ ಎಲ್ಲರ ಯಜಮಾನರನ್ನ ಕೊಂಡು ಸಹಕಾರ ಕೊಡುವುದ ಶ್ರೀಮಾನ್ ರಾಜಗೋಪಾಲ್ ರೈ ಆಗಮಿಸಿದ್ದಾರೆ. ಕಂಬಳನೆ ನಮ್ಮ ಎಮ್ಮೆಲೆಕ ಪುರ್ತುಗತ್ತನಲ್ಲೂ ತಡನೆಲ್ಲ ಮುಗಿಬರಾಪು ಎಲ್ಲೂ ಕರೆಕ್ಟ್ ಬಂದಾಗ ತಡ ಇರಬಲ್ಲಿ ಖಂಡಿತ ಬನ್ನಿ. ಗಮನಿಸಲಿ ನಾಯಕರ ಮಲ್ಲ ಯಜಮಾನರನ್ನು 1.5 ಗಂಟೆಗೆ ಸರಿಯಾದ ಎಲ್ಲೂ ಕರೆಕ್ಟ್ ತಯಾರಾದ ಬರೋದು. ಹಲೋ ಓ ಚಾನ್ಸ್ ಬೇರೆ ಆಯ್ತು ಹೊರಟ್ಬೇಡ ಬಿಡ್ತೆ ಬಿಡ್ತೆ. ಅಣ್ಣ ಕರೆಕ್ಟ್ ಇತ್ತು ಲೇ ಬಲ್ಲೆ ದಿಕ್ಕಿ ತೇವಲಿ ತೇವಲಿ. ರಾಜಗೋಪಾಲ್ ಸರ್ ಬಂದಿದ್ದಾರೆ, ಅವರನ್ನು ತುಂಬ ಸ್ವಾಗತಿಸ್ತಾ ಇದ್ದೇವೆ. ಹಾಗೆ ದೇವಿ ಬಂದಿದ್ದಾರೆ, ಅವರನ್ನು ಹೋಗ್ತೇವೆ. ಸುರೇಶ್ ಚಂದ್ರ ಶೆಟ್ಟಿ ಅವರು, ಜಲ್ದಿ ಬಂತು ಜಲ್ದಿ ಬಂತು ನೋಡು ಒಂಚೂರು. ಸರಿ ಬಂತು ಸರಿ ಬಂತು ಉಂಟಲ್ಲಿ ಒಂದು ಸೆಕೆಂಡ್ ಹೋಗ್ತಾರೆ. ನಲ್ಲೂರು ಮನೆಗೋಲಿ ಶಿವಪ್ರಸಾದ್ ದಿನೇಶ್ ಭಂಡಾರಿನ ನಾಯಕ ಮಲ್ಲ ನಂಬರ್ ಚಾನ್ಸರ್ಲು. ನಲ್ಲೂರು ಮನೆಗೋಲಿ ಶಿವಪ್ರಸಾದ್ ದಿನೇಶ್ ಭಂಡಾರಿನ ಒಂದೇ ನಂಬರ್ ನಾಲ್ಕರಲ್ಲಿ ಚಾನ್ಸರ್ ನಲ್ಲೂರು ಬದಿಗೋಲಿ ಎ 12:24 ನಂಬರ್ 21 ಲವಕರೆಟ್ ಉಡುಪಿ ಕೊರಂಗ್ರಪಾಡಿ ಕರ್ಣಪ್ರಭಾ ಕರೆಕ್ಟರ್ನ ನಾಯಕ ಚಾನ್ಸರ್ಲು. ಲವಕರೆಟ್ ನಂಬರ್ 21 ಉಡುಪಿ ಕೊರಂಗ್ರಪಾಡಿ ಕರ್ಣ ಪ್ರಭಾಕರ್ ರೆಡ್ಡಿಯ ನಾಯಕದಲ್ಲಿ ಚಾನ್ಸರ್ ಬರ್ತಿದ್ದೀರಿ ಅತ್ತತ್ತೆ ಬಿಡ್ತಾರೆ ಆತ ಬಿಡ್ತಾರೆ. ಜಿ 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 ಕರೆಕ್ಟ್ ಉಳ್ಳಿ ರಕಲೆ ಪೂರ ವ್ಯವಸ್ಥಾಪಕ ಅಣ್ಣ ಪಣೋಡು ತರವನ್ ಬರಜಿ. ಅಲ್ಪ ಕರೆಕ್ಟ್ ಆಗಲಿ ಒಂಚೂರು ಜಾಸ್ತಿ ಮಾತಾಡೋಣ ನಿಗಲು ಕರೆಕ್ಟ್ ಜವಾಬ್ದಾರಿ ಆಗಲಿ ಪನ್ನಡು ಅದೇ ಪನ್ನಡು ಹೋಗ್ತಾರೆ. ನಮ್ಮ ಪ್ರಭಾಕರ್ ಹೆಗಡೆಯನ್ನ ನಾವೇನ ಚಾನ್ಸರ್ ಉಡುಪಿ ಕೊರಂದ್ರಪಾಡಿ ಕರುಣ ಪ್ರಭಾಕರ್ ಹೆಗ್ಡೆರ್ನ 11:72. ಹಲೋ 16 ನಂಬರ್ ಕುಶ ಕರೆಕ್ಟ್, 18 ನಂಬರ್ ಲವ ಕರೆಕ್ಟ್, ಮರಡಿ ಕೆಳಗಡೆ ಮಾಡ್ತಕ್ಕ ಲವ ಕರೆಕ್ಟ್, ತಲಪಾಡಿ ಪಂಜಾಳದ ಕುಶ ಕರೆಕ್ಟ್, ತಲಪಾಡಿ. ಗಾಡಿ ನಂಬರ್ KL 14 Z 3054 ದೇಮಧ್ಯತೆ ಅವಳು ಕೃಷಿ ಇಲಾಖೆದಾಗಲೇ ನೆನ್ನೆಂಜಿನ ದೈತ ನಡೂಟ ಗಾಡಿ ಉಂಟು ಅಲ್ತೈನ ಕೊನೊಲೆ. ಗಾಡಿ ನಂಬರ್ KL 14 Z 3054 ದೇಮಧ್ಯತೆ ನಂಬರ್ 16 ಅಲ್ತ ತೆತ್ತಿರ್ಲಿ. ತಲಪಾಡಿ ಪಂಜಾಳ ಜೆಎಂಡಿ ರಕ್ಷಿತ್ ನಂಬರ್ದ ಚಾನ್ಸರ್ ನಂಬರ್ 18 ಮರವಡಿ ಕೆಳಗೆ ನಂಬರ್ ಈ ಗಾಡಿ KA 51 N 5667. Number 9 Kusha correct, Lava correct, number 9 Lava correct ಹೋಗ್ತಾರೆ. ನಂಬರ್ 9 ನಕ್ಕರ ಕೊರಪಲಕಟ್ಟೆ ಟ್ವಿನ್ಸ್ ಯುವ ಸಹೋದರನ ನಾವದಲ್ಲಿ ಚಾನ್ಸರ್. 13:54. Kusha correct number 15, Lava correct number 45 ಬರ್ತಾರೆ. ನಂಬರ್ 15 ನಲೋ ಬಜಗೋಳಿ ಪಿ ನಲೋ ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ಎರಡನೇ ನಂಬರ್ ನಾವದಲ್ಲಿ ಚಾನ್ಸರ್ ಬರ್ತಾರೆ. ನಂಬರ್ 46 ಮಂಜೇಶ್ವರ. 12:72. ಮಂಜೇಶ್ವರ ಉದ್ಯೋಗರು ಪುನ್ನೆ ಶರತ್ ಕುಮಾರ್ ಎರಡನೇ ನಂಬರ್ಗಳು 13:73. ಲವ ಕರೆಕ್ಟ್ ನಂಬರ್ 5, ಕುಶ ಕರೆಕ್ಟ್ ನಂಬರ್ 3, ಪರಂಗಿ ಬೆಡಕಿದ ಬಿಡದಾಕಲೆ ಕುಶ ಕರೆಕ್ಟ್, ಲವ ಕರೆಕ್ಟ್, ಉಡುಪಿ ಬೆಟ್ಟು ದಾಖಲೆ. ಹಲೋ ನಂಬರ್ 27 ಬಿಡ್ತಾರೆ. ಲವ ಕರೆಕ್ಟ್ 27. ಹಿರಸೂತ್ರ ಬೈಲು ಅನಿಲ್ ಕುಮಾರ್ ನಾಯಕ್ ಲವ ಕರೆಕ್ಟ್. ಪರಂಗಿ ಬೆಳಕಿದ ಬಿಟ್ಟು ಧನುಷ್ ಧರ್ಮನ ಮಾಡುವ ಕುಶ ಕರೆಕ್ಟ್. ಲವ ಕರೆಕ್ಟ್ ನಂಬರ್ 27, ಕುಶ ಕರೆಕ್ಟ್ ನಂಬರ್ 3. ಯುಗ ಸೂತ್ರ ಬೈಲು ಲವ ಕರೆಕ್ಟ್, ಪರಂಗಿಪೇಟೆ ಕಿತಾಬಿಟ್ಟದ ಕುಶ ಕರೆಕ್ಟ್. ಲವ ಕರೆಕ್ಟ್ 12:97, ಕುಶ ಕರೆಕ್ಟ್ 13:26. ನಂಬರ್ 2 ಕುಶ ಕರೆಕ್ಟ್, ನಂಬರ್ 5 ಲವ ಕರೆಕ್ಟ್, ಉಡುಪಿ ಹಿರೇಬೆಟ್ಟು ದಾಖಲೆ ಲವ ಕರೆಕ್ಟ್, ಪಟ್ಕಲ ಬಿ ಕುಶ ಕರೆಕ್ಟ್ ಓದ್ತಾರೆ. ನಂಬರ್ 5 ಉಡುಪಿ ಹಿರೇಬೆಟ್ಟು ದೀಕ್ಷಿತ್ ಇಶಾನಿ ಶೋಭಾನಾರನ ನವದಲ್ಲಿ ಚಾನ್ಸರ್. ನಂಬರ್ 2 ಕುಶ ಕರೆಕ್ಟ್, ಭಟ್ಕಳ ಉತ್ತರ ನಿವಾಸಗಳು ಕುಶ ಕರೆಕ್ಟ್. 13:14 ಲವ ಕರೆಕ್ಟ್, 11:87 ಕುಶ ಕರೆಕ್ಟ್. ಅಣ್ಣ ನಿಕ್ಕಬಲ್ಲಿ ಕುಶ ನಿಕ್ಕಬಲ್ಲಿ ಅಲ್ವಾ ಚೀರ್ತೆ ತಗೊಡ್ಲಿ. ನಾವೆಲ್ಲ ಮಲ್ಯನಗರು ದೇವಿ ಶ್ರೀಮಂತಲ್ಲಿ ಹೇಮಂತ 16:45 ಮುಕ್ಕಾಲು ಗಂಟೆದ ಪುರುಷೋತ್ತಮ ಆ ಪೊರ್ತುಗಲ್ ಚಾನ್ಸ್ ಮುಗಿಪುವ ಜಯದೀಪ್ ಜಮನ್ಸಲೆ ನಂಬರ್ 48 ಏಬೆಟ್ಟು ಶಂಕರ ದೇವಾಡಿಗರ್ನ ಏಬೆಟ್ಟು ಶಂಕರ ದೇವಾಡಿಗರ್ನ ಅವರಲ್ಲಿ ಚಾನ್ಸ್ ಇರಲಿಲ್ಲ ಹೋದರೆ ಅಲ್ಲ ಕುಶಾಗರಕ್ಕೆ ಬನ್ನಿ ಕುಶಾಗರ ಕಳಿಸಲಿ 12:40 ಲವಕರತ ಅಣ್ಣ ಒಬ್ಬ ಸೀಟ್ ತೊಳಿ ಕರೆತ ಸೀಟ್ ತೊಳಿ ನಂಬರ್ ಓ ಹಾ ನಂಬರ್ 32 ಲವಕರೆ ನಿಜಾರ್ ಹರಿ ಮೀನಾಕ್ಷಿ ತೋಟಾರಿ ಹರಿಯಪ್ಪ ಶೆಟ್ಟರನ್ನ ನಾಯರ್ದೆಲ್ಲ ಚಾನ್ಸರ್ ಲವಕರೆ ನಂಬರ್ 32 ಬರೇ ಕುಚಗರಕ್ಕೆ ಬರೇ ದಾದಾ ಒಂದೇ ಕರೆತೇನಾ ಅದ ಚೀಟ್ ತುಲೆ ಕರೆತ ಚೀಟ್ ತುಲೆ ಏರ್ ಬರ್ತದೆ ಲವ ಕರೆಕ್ಟ್ ನಂಬರ್ 32 ನಿಜಾರ್ ಹರಿ ಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟರ ನಾಯರ್ದೇಜ ಚಾನ್ಸರ್ ಲವ ಕರೆಕ್ಟ್ ಅಣ್ಣ ಕುಶಗರಕ್ಕೆ ನಂಬರ್ ಬನ್ನಿ ಬೋರ್ತಾರೆ ನಂಬರ್ 32 ಹಾ ನಿಜಾರ್ ಹರಿ ಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟರ್ನಗಳು ಚಾನ್ಸರ್ಲು ಲವ ಕರೆಕ್ಟ್ 12:70 ಹಲೋ ಹಲೋ ಮೂರನೇ ವರ್ಷದ ತೆಲಂಗಾಣ ಲವಕುಶ ಜೋಡುಕರೆ ಕಮಲ ಬೀಚ್ ರೋಡ್ ವಸಂತ ಸಿಟಿ ವಾಮಂತದ ಸಬ್ ಜೂನಿಯರ್ ವಿಭಾಗದ ಮತ್ತು 4 ಜೊತೆಯಲ್ಲಿ ಪಾಲ್ಪಡೆದ ಸುರುತು ಸತ್ತಿದ ಸಾಲ್ ಶ್ರೀ ಸ್ವಾಮಿರಾಮ ಒಳಕಟ್ಟು ಕುಂಬಾಯಿಸಿದಾಗಲೆಲ್ಲ ಬೋಲಿಯಾರು ನಮ್ಮ ಜವನರಿಗಳ ಅಮಲ ಮಗರು ಕೊಟ್ಟರು ಗೊತ್ತು ಅಗನ್ಯ ನಿಖಿಲ್ ಕೊಟ್ಟಾರನ ಭುಜನ ನಂಬರ್ 28 ಬೋಲಿಯಾರು ಗುಂಜು ಗೊತ್ತು ಕುಶನ್ ಕೌಶಿಕ್ ಶೆಟ್ಟರ್ 13:08 ಅಮಲಮಗರ್ ಕೊಟ್ಟರ ಗೊತ್ತು ಅಗನ್ಯ ನಿಖಿಲ್ ಕೊಟ್ಟಾರನ ಎ ಪಜಂಗಾರ್ ಕಾರ್ವಿಟ್ ಅಶೋಕ್ ಕುಮಾರನ ಎ ಶಿವರವರು ಹುಟ್ಟಿಗಲ್ಲು ಕೀರ್ತನ್ ರಾಜೇಶ್ ಪಾಣಾರ ನರಿಕೊಮ್ಮ ಕದ್ದೇರು ಸನತ್ ಕೋಟೆ ನಂಬರ್ 31 ನಂಬರ್ 31 ವಾಮದ ಪದ ವಾಮದ ಪದ ಸಮೀರ್ ನಾವೆಲ್ಲಿ ಚಾನ್ಸಲರ್ ಸಾಣೂರು ಸೇನರ್ ಬಿಟ್ಟು ವಿಶಾಲ್ ಜಗದೀಶ್ ಪೂಜಾರು ಬಡವನ ನಾಗಾಭರಣ ಶ್ರಮಿಕ ಸಂದೀಪ್ ಕೊಂಡಾರನ ಪಿ 14:97 ಅನಂತಾಡಿ ವೈಶಾಖ್ ವೈಭವ ಮಡಿವಾಲಿರ್ನ ಎ ವರ್ಕಾಡಿ ತೋಕೆ ಖಲೀಲ್ ಯೋವಾಂದವರ್ನ ಎ ಉಳಿಪಾಡಿ ಪುಲ್ಲೋಡಿ ಬಿಡು ಉದಯ ಕ್ಷೇತ್ರಗಳ ಪಾವೂರ್ನಕ್ಕಳ ಆರಿಸರಿಗಳ ನಕ್ರಮೋದರನದ ಇಶಾನಿ ದಯಾನಂದ ಭಂಡಾರಿನ ಬಿ ಮೋರ್ಲ ಆನ್ ವಿಶ್ವನಾಥರನ ಎ ಉಳಾರು ಮೈಲೊಟ್ಟು ಪ್ರಶಾಂತ್ ವಿಶ್ರಾಂತ್ ಬಿ ಕೋಟ್ಯಾನ್ ಹೇರಾಜೆ ಪೊಯ್ಯಾಲು ಗೋಪಿ ಸಂಕಪ್ಪ ಪೂಜಾರ್ ಮೀನಂಕೋಡಿ ಶೇಖರ್ ಶೆಟ್ಟಿ ಕಟೀಲ್ ಕಿನಿಗೋಳಿ ಪ್ರಖ್ಯಾತ್ ಪ್ರಣೀತ್ ಶೆಟ್ಟನ ಎ ಮೊಗಲ್ ಕೊರಿಯಾರ್ ಗಾನ್ವಿ ಲಿತಿಕ್ಷಾ ಗೌಡ್ರು ಎ ಶ್ರೀ ದುರ್ಗಾ ಶ್ರೀಮತಿ ಶಾರದಾ ಕರಿಯನಾಯ್ಕ ಕೂಡ್ಲಿ ಬಾರ್ಕೋರ್ ಅಂಬ್ಲಮಗರು ಕೊಟ್ಟರಗುತ್ತು ಅಗನ್ಯ ನಿಖಿಲ್ ಕೊಟ್ಟಾರನ ಬಿ ಕಟೀಲ್ ಕಿನ್ನಿಗೋಳಿ ಪ್ರಖ್ಯಾತ್ ಪ್ರಣೀತ್ ಶೆಟ್ಟನ ಬಿ ಮೊಗರುಗುತ್ತು ನಿತಿನ್ ದಿವಿನ್ ರೈತ್ಲು ಸಖ್ಯಪದವ ಪುರಂಪುಲೋಡಿ ಪ್ರಿಯಾಂಶ್ ಪೂಜಾರನ ಎ ಅನಂತಾಡಿ ವೈಶಾಖ್ ವೈಭವ ಮಡಿವಾಳನ ಬಿ ಮೊಗರು ಕೇಂಗಾಲಿಯ ಮೈ ಉತ್ತಿ ಪೂಜಾರ್ ನಕ್ರಮೋದರ ನಿವಾಸ ಈಶಾನಿ ದಯಾನಂದ ಭಂಡಾರನ ಎ ಬೆಲ್ಲತ್ಕ ರತಿಕ್ ಸಿವಿನ್ ಕುಮಾರ್ ಕೊಡಸಾಂತೂರು ಕಲ್ಯಾಣಿ ನಿವಾಸ ರಾಮದೇಜು ಪೂಜಾರ್ ಬಾರ್ಕೂರ್ ನಾಗರಮಠ ಅಶೋಕ್ ಅಮೀನರ್ ಅಮ್ಮೆಂಬಳ ನಟ್ಟೀಳು ವಸಂತ ಕರ್ಕೇರನ ಎ ಮೋರ್ಲಾ ಆನ್ ವಿಶ್ವನಾಥರನ ಸಿ ಬೆಳಾಲು ಉಪ್ಪಾರಗುತ್ತು ದಿನೇಶ್ ಅನಿ ಪೂಜಾರ್ಲ ಮಾಂಗಾಜಿ ಸತ್ಯಶೀನಿಲಯ ಗಣೇಶ್ ಸಾಲ್ಯಾನ್ರಲ ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿಕೃಷ್ಣ ಪೂಜಾರ್ಲ ರೆಂಜಾಳ ಗ್ರಾಮದ ಬಾಕ್ಯರ್ ನಿಮಿಷ್ ಮಹೇಶ್ ಪೂಜಾರನ ನಂಬರ್ 49 49 ಮಾಸ್ಟರ್ ದರ್ಶನ್ ಕೊಪ್ಪಳ ಬಡಗೈತು ಕಿಶೋರ್ ಸಾಲ್ಯಾನ್ರ ಪಿ 13:27 ಕಾರ್ಕಳ ತೆಳ್ಳಾರ್ಗೊಲ್ಲಿಯ ಸಮರ್ಥ್ ಕುಮಾರನ ಪಿ ಪಾರಂಗಿರಿ ಕೊಯ್ಯತ್ತ ಬೈರು ಉಮ್ಮರ್ಯನ ಹಾಲಾಡಿ ವರಸಿ ವಾದಿರಾಜರಲ್ಲ ಗುಂಡೆಗುತ್ತು ಕೀರ್ತರಾಜ್ ಶೆಟ್ರಲ್ಲ ಬೆಳವಾಯಿ ಪರವಡಿ ಗುತ್ತಿಗುತ್ತು ತಾನಾಜಿ ಬಿ ಶೆಟ್ರಲ್ಲ ಕೂರ್ನಾಡು ಹೂವಿನ ಕೊಪ್ಪಳ ಲೋಲಾಕ್ಷಿ ಶೇಖರ್ ಶೆಟ್ರಲ್ಲ ಬರ್ತಾರೆ ನಮ್ಮ ರಾಜಪ್ಪ ನಮ್ಮ ನಜೀರ್ ಸಾಗರ್ನ ಒಂದಿನ ನಂಬರ್ 2 ಬಚ್ಚಮಜಲ್ ನಾರ್ಯ ಇಸ್ಮಾಯಿಲ್ ಬೊಮ್ಮರ ಬೆಟ್ಟಂಗೂರು ಶಿವಮೊಗ್ಗದ ಕಾಲು ನಂಬರ್ 60 ಆವು ನತ್ತೆಕೊಡಗೆ ಜಗದೀಶ್ ಶೆಟ್ಟರ್ನ ಪಿ ಕೆಳಗಿನ ಕೋಟಗಾರ ಗೊತ್ತು ಕಿಶೋರ್ ಶೆಟ್ಟರ್ ಮೂಡುಬೆಳ್ಳೆ ಜವಣರ್ನ ಎ 14:62 ಬಂಗಾಡಿ ಕಿಲ್ಲೂರು ಹಮೀದ್ ಹನಿಪೇರು ಕಡಬ ಅಂಗಡಿ ಮನೆ ನಾಗಪ್ಪೇರು ಪಂಜದಗತ್ತು ಪ್ರವೀಣ್ ಆಳ್ವ ಸಜೀಪ ಮಯ್ಯಾಳ ಪಾವೂರ್ ಕೊಪ್ಪಳ ದಿವಂಗತ ರಾಮ ಪೂಜಾರ್ ಪಣಪೇಲ್ ಯುವ ಬಾಂಧವರು ಗೋಲಿಯಾರ್ ಪಯ್ಯ ಸೀತಾರಾಮ್ ಶೆಟ್ಟನ ಎ ವರ್ಕಾರಿಕೋಕೆ ಖಲೀಲ್ ಯುವ ಬಾಂಧವರನ್ನ ಸಿ ಗೋಲಿಯಾರ್ ತಾರಿಪಾರಿ ಕಾಂತಣ್ಣ ಸದಾಶಿವ ಭಂಡಾರೇನ ಕೋರ್ಲ ಪ್ರಾಪ್ತಿ ಗಿರೀಶ್ ಆವಿರಗಳ ಮುಂಡೇರಿ ಎಡಪಾಡಿ ದುರ್ಲಾ ಶೆಟ್ಟರಿಗಳ ಅರೆಕಲ ಬೈತರು ನಿಖಿಲ್ ಭಂಡಾರಿಗಳ ಕೋಲಾರ ಪೀಠ ಪುರುಷೋತ್ತಮ ಕೃಷ್ಣಗೌಡರಿಗಳ ಹಿರೇಬೆಟ್ಟುಪಟ್ಲ ವಾಸುದೇವ ಭಟ್ರಿಗಳ ಕಲ್ಲರ್ಕಾರ ಬಿಟ್ಟು ಬಾಯಿಲ ಪಿತ್ತೇಶ್ ಶೆಟ್ಟರಿಗಳ ಕೊಡಮು ಇನ್ನಂಜೆ ಅಶೋಕ್ ತರ್ಕರಿಗಳ ಮೂರ್ತನಾಯ ಕೊಪ್ಪದ ರಾಘವ ರೋಷನ್ ಪರಮೇಶ್ವರ ಪೂಜಾರಿಗಳ ಎಣ್ಮ ನಂಬರ್ ಲವಕರೆಟ್ 45 ನಂಬರ್ ಕುಶಕರೆಟ್ ಪರಂಗಿ ಬೇಡಿಕೆ ಬಿಟ್ಟು ಧನುಷ್ ಧರ್ಮ ಮಾಡಿವಾರ ವಾಮದಪದ ಮಾರುಕಟ್ಟೆ ಎಸ್ತಾನ್ ಸಲ್ದಾನ ಇಲ್ಲ ಕಾರ್ಕಳ ತೆಲ್ಲಾರ್ಕೊಲ್ಲಿಯ ಸಮರ್ಥ್ ಕುಮಾರನ ಎ ಗೋಲಿಯಾರ್ ಪೂಜೆ ಸೀತಾರಾಮ್ ಶರಣ ಪಿ ಮೂಕಿ ಬಂಪನಾಡು ಬರವಿತ್ತು ಕಿಶೋರ್ ಸಾಲಿ ಎ ಮಜಂಗಾರ್ ಕಾಡಬಿಟ್ಟು ಅಶೋಕ್ ಕುಮಾರನ ಪಿ ಸಖ್ಯಮನಪುರಂನೋಡಿ ಪ್ರಿಯಾಂಶ್ ಪೂಜಾರನ ಪಿ ಅಮ್ಮೆಂಬರ ನಟ್ಟಿಲು ವಸಂತ ಕರ್ತಿಯರನ ಪಿ ಅರೆಕಲ ಕಟ್ಟೆ ತುಪ್ಪೆ ಪದ್ಮನಾಭ ಪೂಜಾರನ ಬೆಳಮಕಡಪು ನಜೀಬ್ ಸಾಹೇಬರನ ಪಿ ಅನಂತಾಡಿ ವೈಶಾಖ್ ವೈಭವ ಮಡಿವಾಳನ ಸಿ ಕರಿಬೇಲು ಪ್ರಸನ್ನ ನಿಲಯ ಅಮ್ಮು ಶೆಟ್ರೆ ನಂಬರ್ ಎಮ್ಮ ಅರೆಕಲ ಹೊಸವಣ ನಿಜಾಂ ಸಾಹೇಬರಿಗಳ ಸಿಎನ್ ವಿಕಾಸ್ ದೇವಾಡಿಗರಿಗಳ ಇಂಜಾಲ ಸ್ಥಾನದ ಬಗ್ಗೆ ನಿಮಿಷ್ ಮಹೇಶ್ ಪೂಜಾರನ ಎ ಉದ್ಗನಂದಾದೀಪ ಅಭಿಷೇಕ್ ಕುಮಾರ್ ಪರ್ವಾಜ ಲಿವನ್ ಸೋಜರ್ಲ ಬಲ್ಲಮಯ ನಾಗವರ್ಣ ಶ್ರಮಿಕ್ ಸಂದೀಪ್ ಕುಂದಾರನ ಎ 17:37 ಹಳೆಯಂಗಡಿ ಕೊಪ್ಪಳ ಮನುಪೂಜಾರಲ ಎಡಪದಕೂರಿ ಮಾಧವ ಗೌಡರಿಗಳ ನಟ್ಟೆಕೊಡಗೆ ಜಗದೀಶನ ಎ ಪಾವುರನೆಕ್ಕಳ ವಿಜಯ ದಯಾನಂದ ಪೂಜಾರಿಗಳ ಮೊಗಲ್ಕೊರಿಯಾರ್ ಗಾನ್ವಿ ಲಿಪಿಕ್ಷಾ ಗೌಡರು ಪಿ ಮೂಡುಬೆಳ್ಳೆ ಜವಣ್ಯರ್ನ ಪಿ ಬೆಳವಾಯಿ ಎನ್ಬಿಟ್ಟು ಸಂತೋಷ್ ಬಾಬು ಪೋಸ್ಟ್ಮ್ಯಾನ್ ಫಜೀರು ಪಾನೆಲ ಕೇದಗೆ ಬಯಲು ಪಾರಿಸರಿಗಳ ಆನೆಪಲ್ಲ ನಾಗೇಶ್ ಮಡಿವಾಳರಿಗಳ ನಂಬರ್ 45 ಕೇಳಕಾಶಿಪಟ್ಟಣ ನಂಬರ್ 45 ಹೌದು ತಿರುವೈರುಕಂಡಿಗ ಫಾರೂಕ್ ಸಾಹೇಬರಿಲ್ಲ ಬಂಗಾರ ಅನಂತ ದಿನೇಶ್ ಬಂಗಾರಿಲ್ಲ ಬಂಗಾರಿ ಪವನ್ ಮೊಹಮ್ಮದ್ ಅನಾಥರಿಲ್ಲ ಮೊದಲ 52 37 ಲವಕರಿತ ಬಾಲಪುಣಿ 15:41 ಸಿದ್ದಕಟ್ಟೆ ಕೆರಬಳಿ ಲಕ್ಕಿಪೇರಿಗಳ ಬೇಡೂರು ಬರಬೇಡ ಜಯಭುಜಾರಿಗಳ ಗುರುವಂಕೆರೆ ಬಜ್ಜಾರ ಅಬ್ದುಲ್ ಅಜೀಜರಿಗಳ ವರ್ಕಾಡಿ ತೋಟಿಯ ಖಲೀಲ್ ಯುವಾಂಧವರ್ನ 2ನೇ ನಂಬರ್ ಇರಲಿಲ್ಲ ಸಬ್ ಜೂನಿಯರ್ ನಗಲಿ ಕರೆದಪ್ಪ ರೆಡಿ ಬರೋಣ ನಂಬರ್ 15 ನೋಡಿದ್ರೆ ನೀವು ಪಡಿವಾಳ ಸಾಹಿತ್ಯಕ್ಕೆ ಹರ್ಷವರ್ಧನ್ ಪಡಿವಾಳರನ್ನ ಅಲ್ಲ ಒಕ್ಕರೆ ಹನ್ನೆರಡು 57 ಅವಕರಿಟ ಇವ ಕುಶಕರಿಟ ಮುಕ್ತ ಕಾಂತವರ ಬಾಂಧವ್ಯ ದಾಖಲೆ ಕುಶಕರಿಟ್ ಕೊಡ್ತಾರೆ ನಂಬರ್ ಮುಕ್ತ ಕಾಂತಾವರ ಬಂದ್ಬಿಟ್ಟು ನಿಖಿಲ್ ಮೋಕ್ಷಿತ್ ಪೂಜಾರನ ಕಾಂತಾವರ ಬಂದ್ಬಿಟ್ಟು ನಿಖಿಲ್ ಮೋಕ್ಷಿತ್ ಕುಮಾರನ ನಾವದಲ್ಲಿ ಚಾನ್ಸಲರ್ 12:89 ನಂಬರ್ 14 ಕುಶಕರಿಟ್ ನಂಬರ್ 5 ಲವಕರಿಟ್ ಹಲ ಅಂಗಡಿ ಬಿ ಲವಕರಿಟ್ ಸುರಬೈಲ್ ಖಂಡಿಗ ಎ ಕುಶಕರಿಟ್ ನಂಬರ್ 14 ಸುರಬೈಲ್ ಬಂದಿಗೆ ಮುಸ್ತಾಫಿರ್ನ ಮುಂದಿನ ನಂಬರ್ ನವದಲ್ಲಿ ಚಾನ್ಸಲರ್ ನಂಬರ್ 14:36 ತೋರ್ಬತ್ತಾರೆ ನಂಬರ್ 20 ಕುಶಕರಿ ಲವಕರತ್ತಗಲದಾನೆ ಬೇಡ ಕೊಡ್ತಾರೆ ನಂಬರ್ 5 ಹಳೆ ಅಂಗಡಿ ಕೊಪ್ಪಳ ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರನ ರೆಡರ್ ನಂಬರ್ 3 13:76 ಲವಕರೆಕ್ಟ್ ಬರ್ತೇನೆ ಲವಕರೆಕ್ಟ್ ನಂಬರ್ 54 54 ಕುಶಕರೆಟ್ಟೆ ಇರುವ ಬನ್ನಿ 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 ಕುಶಾಕಲೆ ಆತ ಸೊಕ್ಕೆ ಇರುವಂತಿದ್ದೀಯೇ ಪಂಡ್ರಾಬಿದ್ದೀರಿ ಆತ ಸೊಕ್ಕೆ ಇರುವಂತಿದ್ದು ನಂಬರ್ ಇರುವ ಇರುವ ನಂಬರ್ 54 54 ಲವ ಲವಕರಡು ಕಟ್ಟೇರು ಪ್ರತ್ಯೇಕ ಪ್ರಣೀತ್ ಶೆಟ್ನ ಸೇರ್ಲು ಕುಶಕರತ 14:34 ಲವಕರತ 13:17 ಈತ ಜನ ಮಂಜುತ್ತಾರೆ ಒಂದಿದ್ದಾರೆ ಅಗತ್ಯ ಇಚ್ಚಂದೆ ಈತು ಮಲ್ಲ ಈತು ಸೋಗದ ಗ್ಯಾಲರಿ ಬರ್ತಾರೆ ವಾದಂ ಬರ್ಲೈತಿ ಕರೆಯಲ್ತಾರೆ ಗ್ಯಾಲರಿ ನಂಗೆ ಕುಲ್ಲರಾಬುದ ತೊಡುದಾನೆ ಮಂಜುತ್ತೇರಿ ಉಂಟು ಇದು ಎಂಟಲ ಮೂಲಕ ಈ ಸೈಜ್ ಬೊಕಾಲಿ ಉಂಟುತ್ತಾರೆ ಆತು ಸೋಗದ ಗ್ಯಾಲರಿ ಉಂಟು ಅವನು ಗುರು ಉಂಟ ಕಂಬಳಾಗ್ತಾವು ಅಗತ್ಯ ಇದ್ದ ಎರಡು ಬಂದಾಗ ಹೊಲ ಬಲ್ಪಾರು ಮೈಕದ ಲೀಡ್ ದುಡ್ಡು ಬಲ್ಪನು ಕೊಡ್ತಾರೆ ನಮ್ಮ 36 ಓ 36 ಬಾಳೆಪುರ ಸಂಘ ಮೊಹಮ್ಮದ್ ನಂಬರ್ ಚಾನ್ಸ್ ಬರ್ಲು 14:39 ಲವಕರೆಟ್ಟೆ ನಂಬರ್ 35 ಕುಶಕರೆಟ್ಟೆ ನಂಬರ್ 29 ಕೊಡ್ತಾರೆ ನಂಬರ್ 38 ನಂಬರ್ 35 ಶ್ರವಣ್ ಸುಧಾಕರ್ ಕುಮಾರನ ನಗರದಲ್ಲಿ ಚಾನ್ಸರ್ ಲವಕರೆಟ್ಟೆ 14:22 ಹೋಗ್ತಾರೆ ನಂಬರ್ 29 ವೇಣೂರು ಮೂಡುಕೋಡಿ ವೇಣೂರು ಮೂಡುಕೋಡಿ ಅಬ್ದುಲ್ ರಹಮಾನ್ರನ್ನ ನಗರದಲ್ಲಿ ಚಾನ್ಸರ್ ಹೋಗ್ತಾರೆ ನಂಬರ್ 7 ಮೋರ್ಲ ಸುಧಾಕರ್ ಆಳ್ವೇರ್ನ 14:63 ಕುಶಕರಟ್ಟ ಲವಕರೆಟ್ಟು ಮೋರ್ಲ ಸುಧಾಕರ್ ಆಳ್ವೇರ್ನ 13:33 ನಂಬರ್ 23 ಕುಶಕರೆಟ್ 23 ಮಣಕೂರು ಬಂಡ್ರೊಟ್ಟು ಶಿವರಾಮ ಲೋಕಯ್ಯ ಪೂಜಾರನ ಚಾನ್ಸರ್ 16:27 ಲವಕರೆಟ್ ನಂಬರ್ 33 ಕುಶಕರೆಟ್ ನಂಬರ್ 43 33 ಲವ ಕುಶ ಬರ್ತಾರೆ ನಂಬರ್ 33 ಕುಡೂರು ಕೊಂಬಲಘಟ್ಟ ಪಂಚರತ್ನ ಮನೆ ಸಂತೋಷ್ ಶೆಟ್ಟರ್ನ ನಗರದಲ್ಲಿ ಚಾನ್ಸರ್ 13:74 43 ಕುಶಕರೆಟ್ 12:79 ಹೋಗ್ತಾರೆ ನಂಬರ್ 42 ನಂಬರ್ 42 ಸವಣೂರು ಬಂಬಿಲದ ಅಲಮನೆ ಸವಣೂರು ಬಂಬಿಲ ಅಲಮನೆ ಉಷಾ ಕೃಷ್ಣಪ್ಪ ಗೌಡರನ್ನ నీకు కుడోర పోడాపుడు నీకు సవణూరు ಬಂಬಿಲದಕ್ಕೂ ಕುಡೋರ పోడు ಕುಶಕರೆಟ್ ನಂಬರ್ 1 1 ಮಿನಿಟ್ ಬರಚಿ ಕುಶಕರೆಟ್ ಲವಕರೆಟ್ ಕುಡೋರ್ಚಿ 1 ಮಿನಿಟ್ ಪಂಪ ಹಲೋ ಓ ಅವಳು ಲೆಕ್ಕರ್ ಜಾಸ್ತಿ ದುಂಬು ಕತ್ತು ಕುಡಿಯರ ಅವಳು ಇಜ್ಜಿ ಉರ್ತುಂಡಿಜ್ಜಿ ಇದ್ದ ದಕ್ಲು ಅತ್ತ ದಕ್ಲು ಇಜ್ಜಿ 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 ಹಾ ಬಿಡ್ತಾರೆ. ಹಾ ಲವಕರೆಟಿ ನಂಬರ್ 34 ಕುಶಕರೆಟಿ ನಂಬರ್ 1 ಭಟ್ಕಳ ಎಚ್ ಬರ್ತಾರೆ ನಂಬರ್ 34 ಕೊಳಕ್ಕೆ ನಡೆಬಿಟ್ಟು ವಿಜೇಶ್ ಲೂಯಿಸರ್ನ ಹೋಗ್ತಾರೆ ನಂಬರ್ 1 13:09 ಭಟ್ಕಳ ಎಚ್ ಎನ್ ನಿವಾಸ ಪ್ರಮುಖ 1ನೇ ನಂಬರ್ದಲ್ಲೂ ಕುಶಕರೆ ಕನ್ನಡ ಸಂಬಳದ 1ನೇ ಬಹುಮಾನ ಪಟ್ಟಣಕ್ಕೆ 12:13 ಹೋಗ್ತಾರೆ ನಂಬರ್ 47 ಬೆಳಗಡ್ಡ ಪುಣಿಕೆ ದಟ್ಟಕ ಎಲ್ಲಿ 47 ಬೆರಗುಡ್ಡ ಪುಣಿಕೆದಲ್ಲಿ ಮ್ಯಾಗ್ಡಲಿನ್ ಫೆಲಿಕ್ಸ್ ಮಂಡಲ್ ಸರ್ನ ನಾವು ಮಾತ್ರ 13:85 ಕುಶಕರೆಟ್ಟೆ ನಂಬರ್ 4 ಲವಕರೆಟ್ಟೆ ನಂಬರ್ 4 ನಂಬರ್ ನಂಬರ್ 4 ಲವಕರೆಟ್ಟೆ 4 ಕುಶಕರೆಟ್ಟೆ ನಂಬರ್ 4 ಅದಕ್ಕೆಲ್ಲ ಗೊತ್ತು ಸ್ವಾಗತ. ನಲ್ಲೂರು ಫ್ರೆಂಡ್ಸ್ ಬಾಜೆ ಲವಕರೆಟ್ಟೆ ಪುಚ್ಚೂರಿ ನಡಪದವು ಆದೀಶ್ ಪೂಜಾರಿ ನೆರಳು ಕುಶಕರೆ ಓಡಿ ಓಡಿ ತುಂಬು ತುಂಬು ಹೋಗ್ತಾರೆ ನಂಬರ್ 4 ನಲ್ಲೂರು ಫ್ರೆಂಡ್ಸ್ ಬಜೆಗಳು 12:95 ಬಲೆ ಬಲೆ ಲವಕರೆ ಬಲೆ ಕುಶಲ ಬಲ್ಲೆ ಅಡಿಗೆ ಹೋಗ್ತಾರೆ ನಂಬರ್ 4 ಪಟ್ಟೇಲ್ ನಡುಪಡುವ ಆದೀಶ್ ಪೂಜಾರಿ ನೆರಳು ಕುಶಕರು 16:24 ಲವಕರೆಟ್ಟೆ ನಂಬರ್ 52 ಕುಶಕರೆಟ್ಟೆ ಬರ್ತಾರೆ ನಂಬರ್ 13 ನಂಬರ್ 13 13 ಹಾ ಕಲಪಾರು ಪಂಜಾಳ ಜಯಂತಿ ರಕ್ಷಿತ್ ಪಕ್ಕಳ ನರಡ ನಂಬರ್ 2 ಅಲ್ಲ ಚಾನ್ಸ್ ಗಿಡ ಹಾಕಿತ್ನಾಗ ಬರೋರು ಹಲೋ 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 ಎತ್ತೆ ಬತ್ತು ನಾವು 32 ನಂಬರ್ ಅವೇ 39 ಹಾ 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 ಲವಕರೆಟ್ಟೆ ನಂಬರ್ 52 1 ನಂಬರ್ದ 15:71 ಹಾ ಲವಕರೆಟ್ಟೆ ನಂಬರ್ 52 ಹಾ ಕುಶಕರೆಟ್ಟೆ ನಂಬರ್ 19 ಪಾವರ್ ನೆಕ್ಕಲ್ ಬೇಕಲ್ಲ ಕುಶಕರೆಟ್ಟೆ ಹಾ ಹೋಗೋ ಪಾವರ್ ಕುತ್ಕೊಳ್ಳಿಯಾ ಹಾ ಕುಶಕರೆಟ್ 52 ಲವಕರೆಟ್ ಲವಕರೆ ತಕ್ಕೆ ಬಿಡೋದು ಬಿಡ್ಲೆ ಬೋರ್ತಾರೆ ನಂಬರ್ 52 ಮುನಿಯಾಲು ಉದಯ ಕುಮಾರ್ ಶೆಟ್ಟಿ ನಂಬರ್ ನಾವರಲ್ಲಿ ಚಾನ್ಸರ್ ಐಕಳ ಕಂಬನ ಕಾರ್ಯಾಧ್ಯಕ್ಷ ಚಿತ್ತರಂಜನ್ ಶೆಟ್ಟಿ ಬೈದರು ಇರೆಲ್ಲ ಮೋಕೆ ಹಿಡಿದುಕೊಂಡರು. 11:69 ಬೋರ್ತಾರೆ ನಂಬರ್ 19 ಹಾ ಕಾವೂರು ಕೋಕೋಲ್ ಮಾಧವ ಕಿಂಗಣ್ಣ ಪೂಜಾರನ ನಾವರ್ಬಲ್ಯ ನಾವರ ಮಲ್ಲೆಲ್ಲ ಬಂದ್ಬಿಟ್ಟೆ ಬರ್ತಿದ್ದಾರೆ ಬರ್ತಾ ಒಂದು ಬರ್ತೀವಿ ಅಲ್ಲಿ 15:89 ದವಕರೆಟ್ ನಂಬರ್ 57 ಕುಶಕರೆಟ್ ನಂಬರ್ 25 ನಂಬರ್ 25 ತಾವರು ಮಕ್ಕಳ ವಿಜಯ ದಯಾನಂದ ಪೂಜಾರನ ನಾವಲ್ಲಿ ಚಾನ್ಸರ್ ನಿಕೋಲೆ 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 ಚಾನ್ಸ್ ಗಿಡ ಬಾಕಿ ತಗೊಳ್ಳಿ 57 ಲವಕರಿತ 15:62 ಕುಶಕರಿತ 57 ನಂಬರ್ ಮೂರು ವಿದ್ಯುತ್ ಮುರಳೀಧರ್ ಶೆಟ್ಟಿನ ನಾವಲ್ಲಿ ಚಾನ್ಸರ್ 15:24 ರಂಗ ಕಲಾವಿದರು ಶ್ರೇಯಸ್ ಆಲೋಬಿದ್ದಾರೆ. ಅಲ್ಲ ಚಾನ್ಸ್ ಗಿಡ ಬಾಕಿ ಬರಡು ನಾಯಕ ಮಲ್ಲೇಬಾಗದಕ್ಕೆಲ್ಲ ಕರಗಿ ಜತ್ತಾರೆ ಚಾನ್ಸ್ ಗಿಡ ರಾಪುಜಿ ಬರೀ ಲವಕರೆಟ್ ನಂಬರ್ 53 ಕುಶಕರೆಟ್ ನಂಬರ್ ಆಜಿ ಕುಶಕರೆಟ್ ನಂಬರ್ ಆಜಿ ಬೋರ್ತಾರೆ ನಂಬರ್ 53 ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟಿ ನಾವರ್ ಜಿಲ್ಲೆ 2ನೇ ನಂಬರ್ ಬರು ಮುನಿಯಾಲು ಬಿ 12:00 ಲವಕರೆಟ್ ನಂಬರ್ 44 ಅಲ್ಲ ಚಾನ್ಸ್ಗೆ ಬಾಕಿತ್ನಾಗೆ ಬಲೆ ನಾವೀಗ ಮಲ್ಯರಾಯಕ್ಕೆ ಮಾತ್ರ ಉಂಟು 5 ಗಂಟೆಗಳನ್ನು 1.5 ಗಂಟೆ ಸರಿಯಾದ ಪ್ರಾರಂಭ ಎಂಬಂತ 1.5 ಗಂಟೆಗೆ 10 ಜನ ಮಂದಿಗಳು ಸಬ್ ಜೂನಿಯರ್ ವಿಭಾಗದ ಸಾಲು ಶುರು ಮಲ್ಪ 5 ಗಂಟೆ ಬೊಕ್ಕನಿಗೆ ಜಪ್ಪರ ಅವಕಾಶ ಇತ್ತು ಇಂಗಳು ಕಾಟದ ಹಾಕಲು ಜಪಡಾಲಿ ಜಪಡಾಲಿ ಮನೆ ಇತ್ತು 5 1.5 ಗಂಟೆಗೆ ಬರೋದು ಎಮ್ಮ ಜೊತೆ ಚಾನ್ಸ್ ಬಾಕಿಂಡು ಅಂದು ಎಮ್ಮ ಜೊತೆ ಇರುವಂತ 15 ನಿಮಿಷ ಹೋಗ್ತಾರೆ ನಂಬರ್ ಆಜಿ ಬೆಟ್ಟಂಬಾಡಿ ಚೇತನ್ ಗಣೇಶ್ ಸೈಕಲ್ ನಾವಲ್ಲಿ ಟ್ರಾನ್ಸ್ಫರ್ ಕುಶಕರಕ್ಕೆ ಬಲೆ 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 44 15:89 ಹೋಗ್ತಾರೆ ನಂಬರ್ 44 44 ಬ್ರಹ್ಮಾವರ ಶೇಖರ್ ಪೂಜಾರನರು 13:52 ಲವಕರೆಟ್ ನಂಬರ್ 35 ಕೊಳಕೆರತ್ತರು ರೋಷನ್ ಶಂಕರ್ ಪೂಜಾರಿ ನಾಯಕ ಚಾನ್ಸರ್ ಬಲೆ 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 ನಿಕೋಲೆ ಗಿಡ ಕೊಂಡಾಡದ ಗುರಿಕಾರ ಕೆಳಗಿನ ಕೋಟೆಕಾರ ಗೊತ್ತು ಮುದ್ದನ್ನು ಶೆಟ್ಟರು ಬೈದಿರಿ ಅರೆಲ್ಲ ಮೋಕೆ ಹಿಡಿದುಕೊಂಡಿಲ್ಲ. ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ ದಾರಿ ಯಕ್ಷಧ್ರುವ ಪಟ್ಲ ಸತೀಶ್ ರೀ ಖ್ಯಾತ ಭಾಗವತಿಯರು ನಮ್ಮ ಈ ಲೇಸಿಗೆ ತನ್ನ ಪೊರ್ತು ಊತಿ ಗುಣ ಆ ಪೊರ್ತು ತೂದೆ ಬೈದೇರಿ ಬೈಯಾಗೆ ಆಟ ಪೊಂಡು ಕಾಂಡೆ ನಿದ್ರದ ಮಧ್ಯೆ ಇಲ್ಲ ನಿಜವಾದ ನಿದ್ರದ ಟೈಮು ಅವೆಲ್ಲ ಬುಡ್ದು ನಮ್ಮ ಮಿತ್ತು ಮೋಕಿದ್ದು ಬೈದೇರಿ ಸರಿ ಮೋಕಿದ್ದು ಹಿಡ್ಕೊಂಡಿಲ್ಲ. ಬಲೆ ನೆಕ್ಕಬಲೆ ನೆಕ್ಕಬಲೆ ಪೂಜಾರಿಯನ್ನ ನಗರದಲ್ಲಿ ಚಾನ್ಸರ್ ನಾಗರದ ಮಲ್ಲರ್ನ 1 ಗಂಟೆಗೆ ಸರಿಯಾದ ಸಾಲು ಸಬ್ ಜೂನಿಯರ್ ವಿಭಾಗದ ಸುತ್ತ 20 ಸಾಲದಾಗ ಶ್ರೀ ಸ್ವಾಮಿನಾಥ ಹೊಳಕಟ್ಟು ಕುಂಬಾಸಗಳ ಗೋಳಿ ನಮಜವಳಿರಲ್ಲ ಅಮ್ಮನಮ್ಮನ ಕೋಟರ ಗೊತ್ತು ಪಲಿಂಗ ಕಾಡಬೆಟ್ಟು ಎ ಶಿವರೂರು ಮುಟ್ಟಿಕಲ್ದ ಅರಿಕಮ್ಮ ಗೆಡ್ಡೇಲು ಸಾವಿರ ಸೇಡೆ ಬಲಮಂದ ನಾಗಬರಣ ಬಿ ಅನಂತಾಡಿ ವೈಶಾಖ ಎ ವರ್ಕಾಡಿ ತೋಕೆ ಎ ಉಳಿಪಾಡಿ ಕೊಂಡೋಡಿ ಬೇಡ ಪಾವೂರು ಮೇಕಲ ಬಿ ಮೋರ್ಲಾ ಎ ಉಡಾಲ್ ಮೈಲೊಟ್ಟು ಬೆರಾಜೆ ಬೆರಾಜೆ ಪೊಯ್ಯೇಲು ಮೀನಂಕೋಡಿ ಕರಿ ಕಿನ್ನಿಗೋಡಿ ಎ ಮೊಗರು ಕೋರಿಯಾರು ಎ ಶ್ರೀ ದುರ್ಗಾ ಶ್ರೀಮತಿ ಶಾರದಾ ಕರಿಯನಾಯಕ್ ಅಮ್ಮಲಮೊಗರು ಕೋಟ್ರಗುತ್ತು ಬಿ ಕಟೀಲ್ ಕಿನ್ನಿಗೋಡಿ ಬಿ ಮೊಗರುಗುತ್ತು ನಿತಿನ್ ಕಕ್ಕೆಬದು ಮೊರಂಬೋಡಿ ಎ ಅನಂತಾಣಿ ವೈಶಕ್ ಬಿ ಮೊಗರು ಕೇಂಗಾಜೆ ನಕ್ಕೆ ಮಹೋದರ ನಿವಾಸ ಎ ಚೆಲ್ಲಡ್ಕ ರಿತ್ವಿಕ್ ಕೊಡು ಸಂತೂರು ಬಾರ್ಕೂರು ನಾಗರಮಠ ಅಮ್ಮೆಮ್ಮಲ ನಟ್ಟಿಲ್ಲು ಎ ಮೋರ್ಲಾ ಸಿ ಬೆಳಾಲು ಉಪ್ಪಾರಗುತ್ತು ಮಂಗಾಜೆ ಸತ್ಯಶ್ರೀ ನಿಲಯ ಹಳೆಯಂಗಡಿ ಕೊಪ್ಪಲ ರೆಂಜಾಳ ಸಾನದ ಬಾಗಿಯಾರು ಬಿ ಕಟ್ಪಾಡಿ ಕಲ್ಲಾಪು ಮೂಲ್ಕಿ ಬಪ್ಪನಾಡು ಬಿ ಕಾರ್ಕಳ ತೆಲ್ಲಾರು ಬಿ ಪಾರಂಗಿರಿ ಪೊಯ್ಯತವೆ ಇರುವ ಜೊತೆ ಸಾಲದೇರು ಕೂಡಲೇ ತಯಾರಾದ ಬೋರ್ಡ್ 4 ಜೊತೆ ಚಾನ್ಸಲರ್ ಮಾತ್ರ ಬಾಕಿ ನಗರದಲ್ಲಿ ಸಬ್ಜೂನಿಯರ್ ವಿಭಾಗದಲ್ಲಿ ಆತರಗಿದ್ದಾರೆ ಬೋರ್ಡ್ ಸುರುವಿರುವ ಜೊತೆ ಅಂಜನೆ ಇರುವ ಸಾಲದ ಬೇಕರಿ ತಯಾರಾದ ಈಗ 1.5 ಗಂಟೆಗೆ ಬಂದ ನಿಕುಲು ಟಾಂಗಿನಲ್ಲಿ ಗೋಪಾಲ ಟಾಂಗಿನ ಸಾಲದ ನೀವು ಜೀನ್ ಮಾಡ್ಬಿಡಿ ಅಂತ ತಲೆ ಮಾಡ್ಕೊಡ್ರಿ ನಂಬರ್ 22 ನಂಬರ್ 22 ಓ ನಂಬರ್ ಇಲ್ಲ ನಂಬರ್ 22 22 ಎಡಬದ ಕನ್ನೋಡಿ ಎಡಬದ ಕನ್ನೋಡಿ 13:45 ಅಲ್ಲ ಪಿಂಕಿ ಅರೇಂಜರ್ಸ್ ಆ ಕ್ಯಾಂಟೀನ್ ಬರೀತ ಲೈನ್ ಮತ್ತೆ ಎಲ್ಲ ಆಮೇಲೆ ಮೈಕ್ ಕೇಳೊಂದಿಗೆ ಒಂಚೂರು ತೋಡು ಅಲ್ಪ ಬೋದ್ನಿಗಳು ತೂಪನ ಕೆಬಿಗೋಡು ಕೇಂದ್ರ ನಿಕುಲು ತೋಡು ಕ್ಯಾಂಟೀನ್ ಬರೀತ ಮರ್ಗಿಲ್ಡ್ ಎರ್ಲನ್ ಕಟ್ಟದ ಮೈಕ್ ಕೇಳೊಂದಿಗೆ ಪಿಂಕಿ ಗಮನಿಸಲೆ ಅಲ್ಪ ಬೋದವರ ತೂಲಿಗೆ ನಿಕಲೆ ಕೇಂದ್ರ ಲೋಕ ಕೇಳಲೆ 10 ನಂಬರ್ ಲವಕರಿ 24 ನಂಬರ್ ಕುಶಕರಿ ಏ ದಾತ ಹೋಗ್ತಾರೆ ಕುಶಕರಟ 24 ಲವಕರಟ ನಂಬರ್ 10 ಕುಶಕರಟ 2 ದಮ್ಮಿಗೆ ಮಕ್ಕಳು ಲವಕರಟ ಸಾಲೆ ತೋರ್ಪಂಜರ ಕೊಡಬೇಕು ಲವಕರಟ 12:51 ಕುಶಕರಟ 14:27 ಲವಕರಟ ನಂಬರ್ 47 ನಂಬರ್ 47 ಲವಕರಟ್ ಅಣ್ಣ ಬಲೆ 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 ನಂಬರ್ 47 ಬೆಳಗಡ್ಡ ಪುಣ್ಕದಡಿ ದಕ್ಕಲ ಇರಲು ಲವಕರಟ್ ಸರಿ ಬಂತು ಬಿಡು ಸರಿ ಬಂತು ಬಿಡು ಕುಶಕರಕ್ಕೆ ಬಲೆ 2 3 ಸಾಲದಾಗ ಮಾತ್ರ ಕೊಡೋಣ ಸಾಲದಾರರು ಬರ್ತಾನ ತರಗೆ ಬತ್ತಿಗೆ ಬತ್ತಿಗೆ ಅಣ್ಣ ಪರಪಾಲ ಲೆಪ್ಪಡು ಒಂದು ಲಿಸ್ಟ್ ಲೈನ್ ಬರೋದು ಕರ್ಪುಡ್ಕ ಹಾ ಅದೇ ಸರಿ ಅಂತ ಬಿಡ್ಲಿ. ನಂಬರ್ ಬನ್ನಿ, ನಂಬರ್ ಬನ್ನಿ. ಹೋಗ್ತಾರೆ ನಂಬರ್ 47. 47 ಗರೆಗುಡ್ಡೆ ಪಣಿಕೆದಡಿ. ಗರೆಗುಡ್ಡೆ ಪಣಿಕೆದಡಿ ಮ್ಯಾಗ್ದಲಿನ್ ಫೆಲಿಕ್ಸ್ ಮೆಂಡೋನ್ಸಾ 1369. 41 ನಂಬರ್ ಕುಶಕರಿ, 17 ನಂಬರ್ ಲವಕರಿ. ಹೋಗ್ತಾರೆ ನಂಬರ್ 17, ನಂಬರ್ 17. 17 ಸುರಬಲ್ ಖಂಡದ ಮುಸ್ತಫರ್ನ 2 ನಂಬರ್ ಅವರಲ್ಲಿ ಟ್ರಾನ್ಸ್ಫರ್. 1305. ಲವಕರೆಟ್ಟೆ 26, ಕುಶಕರೆಟ್ಟೆ 41. ಕುಶಕರೆಟ್ಟ ಬರ್ತಾರೆ ಅರ್ಚನೆ ಮಂಟ ಬರೋಡು. ನಂಬರ್ 41. ಮನೆ ಬಾಲಕೃಷ್ಣ ಶೆಟ್ಟರ್ನ ನಗರದಲ್ಲಿ ಟ್ರಾನ್ಸ್ಫರ್. ನಂಬರ್ 26 ಲವಕರಿ. 1637. 26 26 ಸುರತಾನ ಗುರುಸಪ್ಪ. 1353. 42 ಲವಕರಿ. 42 ಸೌಲೂರು ಬಂಧುಗಳ ಮಕ್ಕಳು. ಗೊತ್ತಾ? ನನ್ನ ನಂಬರ್ 55 ಪಂಜದ ಗುಟ್ಟು ದಾಖಲೆ ಬರಡು. ಒಬ್ರು ಪೊಲೀಸ್ ಕಾನ್ಸ್ಟೇಬಲ್ ಮೊಬೈಲ್ ಸಿಕ್ಕಿದೆ. ನಂಬರ್ 55 ನಂಬರ್ ದಾಖಲೆ ಬರಡು. 56 ನಂಬರ್ ದಾಖಲೆ ಬರಡು. ಹೋಗ್ತಾರೆ ನಂಬರ್ 42. ಸೌಲೂರು ಬೊಮ್ಮಿಲ ಹೊಳೆಮನೆ ಉಷಾ ಕೃಷ್ಣಪ್ಪಗೌಡರ ನಗರದಲ್ಲಿ ಚಾನ್ಸಲರ್. ಸುಭೀಶ್ ಕುಮಾರ್ ಆಗಿರಿ. 14 18 ಈ ತಾರೀಕು ಬೆಲೆ ಆರು ಎಲ್ಲಿಗೆ ಬರ್ತಾನ ಅಣ್ಣ ಹೆಡ್ಡಂ ಪಾಲ್ದಾಗೆ ಬರೋಂಡತೆ ಪಂಜದ ಗುತ್ತು ದಾಖಲೆ ಬೈಲಿಗೆ ದರಿಯಾಲ್ ಗುತ್ತು ಎಬಿ ಬೋಳಂತೂರು ಎಬಿ ವಿಭಾಗ ಆ ಒಂಜಿ ವ್ಯಾಪ್ತಿ 5 ಬಾಲ್ದಾಗೆ ಬರೋಣ. 5 ಬಾಲ್ದಾಗೆ ಅದು ಚಾನ್ಸ್ ಚಾನ್ಸ್ ಗಿಡ ನೋಡು. 5 ಬಾಲ್ದಾಗೆ ಬರೋಣ ಬಲೆ ಚಾನ್ಸ್ ಗಿಡ ದಾಟ ಇತ್ತು ನಾಕಾಸು ಇದನ್ನ ಸಬ್ ಜೂನಿಯರ್ ಸಾಲ ಲೆಟ್ಟಲ್ಲಿ ಅದು ಬತ್ತಿಜನ ಮಲ್ಲೇಜಿ ಲಿಸ್ಟ್ ಬತ್ತೇಜಿ. ಹಾ ತರಪಡು. ನಾರಾಯಣ ಪಾಲ್ದಾಗ ಚಾನ್ಸ್ ಗಿಡರಲ್ಲಿ ಆ ನಂಬರ್ 51 ಲವ ಕರೆಕ್ಟ್. ನಂಬರ್ 51 ಅಣ್ಣ ಬೋಳಂತೂರು ಎ ಬಿ ಹೇಳಿ. ಚಾನ್ಸರ್ಲೆ ಮಾತ್ರ ಬಿಡ್ಲಿ ಅಲ್ಪ ಗೇಟ್ ಇಡಿ ಗೇಟ್ ದಾಖಲೆ ಚಾನ್ಸರ್ಲೆ ಮಾತ್ರ ಬಿಡ್ಲಿ. ನಂಬರ್ 51 ಲವಕರಿ ಪಂಜದ ಗೊತ್ತು ಪ್ರವೀಣ್ ಆಳ್ವೇರ್ನ. ಬಲ್ಲೆ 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 ಸಾಲ್ ದಾಖಲೆ ಬೈ ಮತ್ತೆ ಒಂದು ಬಾಲ್ ದಾಖಲೆ ಶಿವಸ್ವಾಮಿ ರಾಮ ದಾಖಲೆ. ಬಲೆ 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 ಅದು ಸಾಲ್ ದಾಖಲವಾ ಚಾನ್ಸ್ ಬಾಕಿ ನಡೀತಾರೆ ಅಲ್ಲಿ ಅಣ್ಣ ನಿಗ ಬಿಡೋರಿ. ಒಂದು ಮೊಬೈಲ್ ಕಳೆದು ಹೋದದ್ದು ನಮಗೆ ಸಿಕ್ಕಿದೆ. ನಾವು ಅದನ್ನ ಉಳ್ಳಾಲ ಪೊಲೀಸ್ ಠಾಣೆಯ ಪೊಲೀಸ್ ಕೊಟ್ಟಿದ್ದೇವೆ, ಹೇಳಿಕೆ ಕೊಟ್ಟಿದ್ದಾರೆ. Thank you. Hello ಅಲ್ಪ 13ನೇ ಸಾಲು ಉಂಟಾಯ್ತು. ಹಾ ಹಾ ಅನಂತ ಆಗ್ಲೇ ಮಗರು ಕೇಂದ್ರ ಮತ್ತೆ ಲಿಸ್ಟ್ ಬರ್ತಿದ್ವಿ ಸುಧಾರಣ ಸರಿ ಮಾಡ್ತಾರಲ್ಲ. ಅಲ್ಲ ನಿಮಗೆ ಚಾನ್ಸ್ ಇಲ್ಲ ಕರವನ್ ಪೊಡ್ಚಿ ಬಲ್ಲೆ ಬಲ್ಲೆ ರಡ್ಡು ಬಾಲ್ ಮೂಜು ಬಾಲ್. ಗಿಡ ನಾಟುತ್ತಲೇ ಮೂರು ಇನಿ ದಾಡಿ ಸುರೇಶ್ವರ ಇಲ್ಲೇರಲ್ಲ ಒಳ್ಳೇರು ಓದ್ತಾರೆ. ನಂಬರ್ 51 51 1 ಪಂಜದ ಬಿಟ್ಟು ಪ್ರವೀಣ್ ಆಳ್ವರ್ನ ನಗರದಲ್ಲಿ ಸಬ್ ಜೂನಿಯರ್ ಇಲ್ಲ ಸರ್ ಆರು ಬಿಡ್ತಾವ್ರು. 12:63. ನಂಬರ್ 50 ಅಣ್ಣ ಸಾಲಕ್ಕೆ ಬಲೆ ಸಾಲಕ್ಕೆ ಬಲೆ. ಮಲ್ಲಿಗೆ ಗೋಪಾಲ್ ಶೆಟ್ಟಿ ಒಂದು ಓದ್ತಾರೆ. ನಂಬರ್ 50 ನಂಬರ್ 50 ದೇವತಾ ಗುಪ್ಪ ಮರೀನಾ ನಿತೇಂದ್ರನ ಒಂದನೇ ನಂಬರ್ ನಂಬರ್ ಇದು ದಾಡ ಬೈಕ್ ಏನಾವನ ಅಣ್ಣ ಎಲೆಕ್ಟ್ರಿಷಿಯನ್ 57 ಎಲೆಕ್ಟ್ರಿಷಿಯನ್ ಅವರು ಹೊಸ ಕರೆಕ್ಟ್ ನಂಬರ್ 51 ಹೊಸ ಕರೆಕ್ಟ್ 59 59 ಹೊಸ ಕರೆಕ್ಟ್ ಬರ್ತಾರೆ. ನಂಬರ್ 59 59 ಗೋಳಂತೂರು ಬಿ 55 56 ನಂಬರ್ ದಾಖಲೆ ಜನ ಚಾನ್ಸ್ ಗಿಡ ಬಾಕಿ ರೆಡ್ ಬಾಲ್ ದಾಖಲೆ ಚಾನ್ಸ್ ಗಿಡ ಬಾಕಿ ರೆಡ್ ಬಾಲ್ ದಾಖಲೆ ಗೋಳಂತೂರು ದಾಖಲೆ ಬಾಲ್ ದಾಖಲೆ ಸಾಲ ಬರ್ತೇವೆ ಚಾನ್ಸ್ ಗಿಡ 85. ವಿಜಯ ಬ್ಯಾಂಕಿನ ನಿವೃತ್ತ ಅಧಿಕಾರಿ ಕೋಟದಡಿ ಗೊತ್ತು ದೇವದಾಸ್ ಶೆಟ್ಟಿ ಅವರು ನಮ್ಮ ಈ ಕಂಬಳ ಚಂದವನ್ನು ನೋಡಲಿಕ್ಕೆ ಬಂದಿದ್ದೀರಿ. ತಮ್ಮ ಆಗಮನವನ್ನು ತಮ್ಮ ಉಪಸ್ಥಿತಿಯನ್ನು ಗೌರವಿಸುತ್ತಿದ್ದೇವೆ. ಸ್ವಾಗತ ಸರ್ ನಿಮಗೆ. ಸುಮಿತ್ ಕುಮಾರ್ ಬೆಂಗಳೂರು ನಿಮ್ಮ ಉಪಸ್ಥಿತಿಯನ್ನು ಗೌರವಿಸುತ್ತಿದ್ದೇವೆ. ಶಿವಸ್ವಾಮಿಧಾಮ ಅವರಕಟ್ಟು ಕುಂಬಾಸಿದಾಗ ಕುಶಕರೆಟ್ ಗೋಲಿಯಾರ ನಮ್ಮ ಜವನಿ ಲವಕರೆಟ್ ನೆತಬೇರಿಕ ಅಂಬಳ ಮಗರ ಕೊಟ್ಟ ಗುತ್ತದಕಲ ನಿಜಂಗಾರು ಕಾಡಬೆಟ್ಟು ದಕಲ ಬರೋಡು ಇತ್ತ ಸಾಲದಲ್ಲ ಹನ್ನೊಂದು ಅಂಚನ ಜೂರು ಒಂದೇ ಮನೆ ಬಂದವರು ಬಂತ ಗೋಪಾಲ್ ಶೆಟ್ಟಿ ಉಂಟು ಕರವೇ ಮಕ್ಕಳು ಅಮ್ಮ ಮಗರ ಕೋಟೆ ಹುಟ್ಟು ಅಗನ್ಯ ನಿಖಿಲ್ ಕೊಟ್ಟಾಣ ಒಂದೇ ನಂಬರ್ದಲ್ಲಿಗಳ ಪಶಂಗಾರು ಕಾಣಬೇಕು ಅಶೋಕ್ ಕುಮಾರ್ ಒಂದೇ ನಂಬರ್ದಲ್ಲಿಗಳ ಹಲೋ ಶಿವರಾಯ ಮಠಗಳು ಕೀರ್ತನ್ ರಾಜೇಶ್ ಪಾನರಿಗ ನರಿಕುಮಾರ್ ಕೆತ್ತೇಲು ಸನತ್ ಕೋಟೆ ಅನ್ರಿಗಳ ಸಾನೂರು ಸೇನರ ಬಿಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರಿಗಳ ಪಲ್ಲಮನ್ಯ ನಾಗಾಭರಣ ಶಮಿಕಾ ಸಂದೀಪ್ ಕುಂದಾರಿನ ರಡ್ನೇ ನಂಬರ್ದಲ್ಲಿಗಳ ಅನಂತಾಡಿ ವೈಶಾಖ್ ವೈಭವ್ ಮಾಡಿವಾಡನ ಒಂದನೇ ನಂಬರ್ದಲ್ಲಿಗಳ ವರ್ಕಾಡಿ ತೋಕೆ ಕಲೀಲ ಯುವಬಾಂಧವನ ಒಂದನೇ ನಂಬರ್ದಲ್ಲಿಗಳ ಒಳಪಾಡಿ ಪಲ್ಲಾಡು ಬೀಡು ಉದಯ ಶೆಟ್ಟಿಗಳ ಪಾವೂರಿನೆಕ್ಕಲ ಹರೀಶ್ ನಕ್ಕ ಮಾದರ ನಿವಾಸ ಇಶಾನಿ ದಯಾನಂದ ಭಂಡಾರನ ರಡ್ಡೆ ನಂಬರ್ ದೆಲ್ಲೆಗಳ ಮೋರ್ಲಾ ಹಾನ್ ವಿಶಾಲ್ ಶೆಟ್ನ ಒಂದೇ ನಂಬರ್ ದೆಲ್ಲೆಗಳ ಮುಡರ್ಮಾಯಿಲಟ್ಟು ಪ್ರಶಾಂತ್ ವಿಶ್ರಾಂತಿ ವಿ ಕೋಟ್ಯಾನ್ ನೆರಳೆಗಳ ಏರಾಜ ಪೈಯಲು ಗೋಪಿ ಶಂಕಪ್ಪ ಪೂಜಾರಿಗಳ ಮೀನಂಕೋಡಿ ಶೇಖರ್ ಶೆಟ್ ನೆರಳೆಗಳ ಕಟೀಲ್ ಕಿನ್ನಗೋಲಿ ಪ್ರಖ್ಯಾತ್ ಪ್ರಣೀತ್ ಶೆಟ್ನ ಒಂದನೇ ನಂಬರ್ ದೆಲ್ಲೆಗಳ ಮೊಗರಕೋಡಿಯರ್ ಗಾನ್ವಿ ಲಿತಿಕ್ಷಾ ಗೌಡ್ರ ಒಂದನೇ ನಂಬರ್ ದೆಲ್ಲೆಗಳ ಶ್ರೀದುರ್ಗ ಶ್ರೀಮತಿ ಶಾರದಾ ಕರಿಯನಾಯಕ ಕೋರ್ಲಿದ ಪಾರ್ಕುದಕ್ಲೆಗಳ ಅಮ್ಮ ಮಗರ ಕೋಟಗುತ್ತು ಅಗನ್ಯ ನಿಖಿಲ್ ಕೊಟ್ಟಾರ ರತ್ನ ನಂಬರ್ ದೆಲ್ಲೆಗಳ ಕಟೀಲ್ ಕಿನ್ನಗೋಲಿ ಪ್ರಖ್ಯಾತ್ ಪ್ರಣೀತ್ ಶೆಟ್ನ ರತ್ನ ನಂಬರ್ ದೆಲ್ಲೆಗಳ ಅದು ಬೇಕು ಮಾತ ಸಾಲಕ್ಕೆ ಬರಡು. ಹಲೋ ಓ ಇತ್ತ ಬನ್ನ ಸಾಲಕ್ಕೆ ಪಕ್ಕ ಮಾಡ್ಕೋದು ನಾವೊಂದು ಮಲ್ಲ ನನ್ನ ಜೊತೆ ಬದಲ ಗೊತ್ತು ಮತ್ತೆ ಹೊತ್ತ ಸಾಲ ದಾಖಲೆ. ನಮ್ಗೆ ಹೆಂಗ್ ಮಾಡುದು 10 ಜೊತೆ ಅಲ್ಲ 10 ಜನ ಜಬ್ಬಡಾದ್ರೆ ನಂಗೆ ಒಂಚೂರು 4 ವರ್ಷ ಹಾಕೊಂಡು ಒಂಚೂರು ಉಂಟಲ್ಲ ನೀವೇನು ಉಂಟು ಇರುತ್ತ ಯಜಮಾನನಗಲಿ ಅವೇ ದೊಡ್ಡ ಬಂದಿನ ಇರುತ್ತ ಮಿತ್ರ ಮೋಕಿದಿನ ಮಾತೇ ಅಲ್ಲ ದಯಮಂತದ ಕೃಷಿ ಇಲಾಖೆ ಜಲಾನ ಇಲಾಖೆದಾಗಲಿ ಒಂದು 2000 ದೈ ನಡ್ತೇವೆ. ಆ ದೈಕ್ಕೆ ಉವೇಕಾರಗಳ ಒಂಜಿ ಚೂರ್ಲ ಬೇನಾದ ಲೆಕ್ಕದ ಚೂಪನ ಜವಾಬ್ದಾರಿ ದಿಕ್ಕಲ್ದು. ದಯಕಂಡ ನರಿಕಾನ ಗ್ರಾಮ ಪಂಚಾಯತ್ ಕಂಬಳ ಸಮಿತಿ ಕೃಷಿ ಇಲಾಖೆ ಮೊಗಲು ಮಾತ್ರ ಒತ್ತು ಸೇರಿದು ಅವಿನ ಬಾರಿ ಪೊರ್ಲುಡು ತೋಂದು ಬರ್ತೀರಿ ಎಡ್ಡೆ ಬುಗಿಚೆಲ್ಲುಂಡು. ಅದಕ್ಕೋಸ್ಕರ ದಯಮಲ್ತದ್ರಿ ಅವು ಒಂಜಿ ಕಾರ್ಯ ಮಾಡ್ಬಿಟ್ಟು ಕೊಡೊಂಜಿ ಇರುತ್ತ ದನಿನಕ್ಲು ಪಂಡ ಬೇಲೆ ಏನು ಇರು ಅಂಬಿ ಪಾಡ್ದಂಡ ದಯಮಲ್ತದ ಅವೇನ್ಕೊಳೋದು ಅವೇ ದೈತ ಕೈತಲ್ಲಿ ಚೂರು ಪಾಡ್ಯರ್ದಂಡ ಬರ್ತೀರ್ಸೋ ಫಸಲ್ ಬಂದಾಗ ಖಂಡಿತವಾದ ಆಯ್ತ ಫಲ ಇರುತ್ತ ದನಿನಕ್ಲೆ ಇದ್ದಿಕೊಂಡು ಬೇಲದಕ್ಲೆ ಇದ್ದಿಕೊಂಡು ಕಂಬಳ ಸಮಿತಿಗಳ ದಿಕ್ಕೊಂಡು 11 ಬಿಟ್ಟು ಬೊಕ್ಕದ 12 13 ಸಾವಿರದ ಅಂದು ಬರ್ಕೊಂಡು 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 ಅಂದು 25,000 ಬರ್ತದೆ. 23 24 25,000 ಬೈದಿನಿ ಆಯ್ತು ಉಂಟಲ್ಲ. ಗೊತ್ತಾಗ ಹಲೋ ಗುಡ್ಬಾಲೆ ಸುಧಣ್ಣ ಒಂದು ಮಿನಿಟ್ ಸ್ವಲ್ಪ ನಾನು ಒಂದು ಜೊತೆ ತೋರ್ಬಲ್ಲ ಓದಿ ಶ್ರೀ ಸ್ವಾಮಿಧಾಮ ಹೊಳಕಟ್ಟು ಕುಂಬಾಸ್ತಗಳು ಕುಶಕರೆ ಗೋಳಿಯಾರ್ ನಮ್ಮ ಜೀವನ ಲವಕರೆ ನೆತ್ತ ಬಿರುಕು ಸಲ್ಲಗು ಬಲೆ ಆಮ್ಲ ಮಕ್ಕಳ ಕೋಟರ ಗುತ್ತಿಗೆ ಪದಂಗಾರು ಕಡಬೆಟ್ಟಿಯೇ ಬತ್ತರ ಎರಡು ಬಾಲ್ ಬತ್ತರ ಹಾ ಐತ ಬೆಳಕ್ಕೆ ಅಲ್ಲ ಹೋಗು ಸುರೂತ ಪೇಜಿಂದ ಅಂದ್ರೆ ಸ್ವಾಮಿಧಾಮದ ಕುಶಕರೆ ಲವಕರೆ ಬೋಳಿಯಾರ್ ಬೇಕು. ಕುಶಕರತ್ತ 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 ಶ್ರೀ ಸ್ವಾಮಿಧಾಮ ಹೊಳಕಟ್ಟು ಕುಂಬಾಸದಲ್ಲ 12 ಸದ್ದ 3 ಅಣ್ಣ ಆಮ್ಲಬಗರ ಕೋಟರ ಗುತ್ತದಲ್ಲ ಪದಂಗಾರ ಕಾಡಬೆಟ್ಟದ ಬಲೆ ಪದಂಗಾರ ಕಾಡಬೆಟ್ಟು ಆ ಸುರುತ ಬೇಜಿದ 16 ಸಾಲದ ಕೇಳಿಟ್ಟಲ್ಲೇ ಐದು ಬೊಕ್ಕ ಬೊಕ್ಕ ತೂಕ ಐದು ಬೊಕ್ಕ ಬಿಡ್ತ ಬೊಚ್ಚಿಂದತ್ತು ನಾಲ್ಕು ಮಲ್ಲ ಒಂಜಿ 10 ಜೊತೆ ಬತ್ತಲೆ ಜಬ್ರ ಉಂಟು ಜಬ್ರ ಜೊತೆ ಆವು ಸುರುತ 11 ಸಾಲದ ತಯಾರದು ಬರೋದು ಅಣ್ಣ ಬರೀ ಬನ್ನಿ ನೇರ ಬರಲಿ ಅಣ್ಣ ನೆತ್ತ ಬೇತ ಮಲ್ಲಗಲು ಶಿಬರೂರು ಬಟ್ಟೆಕಲ್ಲು ದಕಲ ನರೆಕೊಂಬು ಕೆದ್ದೆಲ್ ದಕಲು ನಿಗಲ ಬಲೆ ಶಿಬರೂರು ಬಟ್ಟೆಕಲ್ಲು ನರೆಗೊಂಬು ಕೆದ್ದೆಲು ಬಲೆ ಆಯ್ತು ಬೆಳಗ್ಗೆ ಸಾನುವ ಸೇನದ ಬಿಟ್ಟದಕ್ಕಲ್ಲ ಪಲ್ಲವಂಜ ನಾಗಬಾರ ನದಿ ನಿಗಲ ಬಲೆ. ಹಲೋ ಆ 2 ಚಾನ್ಸ್ ಬರಲ್ಲ ಬಾಕಿ ಇತ್ತಲಪ್ಪ ಅಂದೆ ಅದೆಲ್ಲ ಕತೆ ಎಂಚಿನದೆ ಎಂಚಿನ ಅಂತ ಬೇಕಾದ ಬೇಕಲ್ಲ ತೊಗೊಂಡು ಅಣ್ಣ ನಾವರ್ದ ಎಲ್ಲಿ ಬಿಟ್ಟಾಗ ಚಾನ್ಸ್ ಗಿಡ ಬಾಕಿ ಇತ್ತನಾಗಿಲ್ಲ ಗಿಡ ಕೂಡಲೇ ಎಲ್ಲ ಬತ್ತೊಂದು ಬರ್ತಾರೆ ಬಲ್ಲ ನಿಕಲು ಅಣ್ಣ ಅಸ್ಲಾಂ ಮರೋಡಿ ಅಸ್ಲಾಂ ಬಲೆ ಬಲೆ ಉಂಟಲೆ ಬಲೆ ಪುಟ್ರಾನೆ ಉಂಟಲೆ ನಡಪ ಒಂದು ಬರ್ತು ಉಂಟಲೆ ಅಡಿಗೆ ದಾಯ ನಡಪ ಅವರೇ ಓಡ್ತಾರೆ ಅಂಬ ಮಗರ ಹೋಗಕರಟ್ಟು ಪದಿನಾರು ಕುಶಕರಟ್ಟು ಲವಕರತ್ತ 12:38 ಲವಕರತ್ತ ಅಂಬಲಮಗರು ಕೊಟ್ಟ ಕೊಟ್ಟು ಅಗಣ್ಯ ನಿಖಿಲ್ ಕೊಟ್ಟಾರ ಮರಬರ್ಲು ಶಿವನಗರ ಮಟ್ಟಿಕಾಲ ಕಟ್ಟನ್ ರಾಜೇಶ್ ಪಾಣಾರ ನೆರಳು ಕುಶಕರೆ ನರಕೊಂಬ ಕೆದ್ದೆಲ್ ಸಣತ್ ಕೋಟಿ ಅಂತ ನೆರಳು ಲವಕರೆ ನತ್ತ ಬೆರೆತ ಸಾಲಗಣ ಸಾನೂರ ಸಣ್ಣರ ಬೆಟ್ಟ ತುಷಾಲ್ ಜಗದೀಶ್ ಪೂಜಾರ ನೆರಳ ಬಲಮಂಜ ನಾಗಬರನ ಶ್ರಮಿಕ ಸಂದೀಪ್ ಕುಂದಾರನ್ನು ರಟನ ಮಂದೆಲ್ಲು ಅನ್ನ ನಿಖಿಲ್ ತಯಾರಿಪಡು ಸಾನೂರ ಸಣ್ಣರ ಬೆಟ್ಟ ತಗಲೆ ಉಲಾರ ಬಲ್ಲಮಂಜ ನಾಗಬರನ ತಗಲೆ ಬಲ್ಲಮಂಜ ಉಲ್ಲಾರ ಹಾ ಇತ್ತ ಬರೀ ಕಾಣಂತಾಡಿದಕ್ಕೆಲ್ಲ ವರ್ಕಾಡಿ ತೋಕೆ ತಗಲೆ ಅಣ್ಣ ಬಲೆ ನಾಯರ್ ಪಕ್ಕದ ಬಿಟ್ರಾಣಿ ಹಾ ಅಣ್ಣ ಅನಂತಾಡಿ ಎ ವರ್ಕಾಡಿ ತೋಕೆ ತಗಲ ಬಲೆ ಅನಂತಾಡಿ ವೈಶಾಖ್ ವೈಭವ ಮಡಿವಾಳರನ್ನ ವಂಜನ ನಂಬರ್ ತಗಲ ವರ್ಕಾಡಿ ತೋಕೆ ಖಲೀಲ್ ಯುವ ಬಾಂಧವ್ಯರನ್ನ ವಂಜನ ನಂಬರ್ ತಲೆ ಉಳಪಾಡಿ ಪುಲ್ಲೋಡಿ ಬೇಡದಾಗಲ್ಲ ಪಾವೂರು ನೆಕ್ಕಲದಾಗಲ್ಲ ನಕ್ರ ಮಹೋದರ ನಿವಾಸ ಬಿ ಮೋರ್ಲಾ ಎ ಹಲೋ ಓ ಪ್ರಭಾಲ ಮುಡಾರು ಮೈಲೋಡ್ ದಗಲ ಹಿರಾಜ ಪಯ್ಯಾಲ್ ದಗಲ ಮೀನಂಕೋಡಿ ಮೀನಂಕೋಡಿ ದಗಲ ಕಟೀಲ್ ಕಿನ್ನಿಗೋಲ್ ದಗಲ ಮೊಗುರ ಕೊರಿಯಾಲ್ ದಗಲ ಶ್ರೀ ದುರ್ಗಾ ಶ್ರೀಮತಿ ಶಾರದಾ ಆಮ್ಲ ಮೊಗುರ ಕೋಟೆ ಗೊತ್ತದಗಲ ಕಟೀಲು ಕಿನ್ನಿಗೋಲ್ ದಗಲ ಅಣ್ಣ ಲೆತ್ತು ಉಂಟಲ್ಲ ಲೆತ್ತು ಉಂಟಲ್ಲ ನಡಪ ಉಂಟು ಉಂಟಲ್ಲ ಮನೆ ಅಡಿಗೆ ಉಂಟಲೆ ಅಡಿ ಉಂಟಲ್ಲ ತುಗ ಅದೇ ಉಂಟಲೆ ಸರಿ ಮಾತು ಸರಿ ಮಾತು ಉಂಟಲೆ ಹೌದು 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 ಕಳೆದು ಹೋದ ಮೊಬೈಲ್ ಅನ್ನು ಮತ್ತೆ ವಾರಿಸುದಾರರಿಗೆ ಹಸ್ತಾಂತರಿಸಿದ್ದಾರೆ ಉಳ್ಳಾಲ ಪೊಲೀಸ್ ಠಾಣಾ ಸಿಬ್ಬಂದಿ ರಂಜಿತ್ ರವರು. ಅಭಿನಂದನೆ ನಿಮಗೆ. ಅಡಿಗೆ ಅಡಿಗುಂತ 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 ನಡಪ ಅವರಿಜಿ ರಡ್ಡು ನಡಪ ಅವರಿಜಿ ಉಂಟವರ ಮನೆ ಉಂಟವಡೆ ಅಡಿ ಉಂಟ ಅಡಿ ಉಂಟಲೆ ಹನ್ನೊಂದು ಅಣ್ಣ ಒಂಜಿ ಉಂಟಲೆ ನಡಪ ಒಂದು ಪೋರ್ಚಿ ಉಂಟವರ ಮನೆ ಉಂಟಲೆ ಚೂರು ಉಂಟಲೆ ಸರಿ ಮಾಡ್ತದೆ. ಶಿಬರೂರು ದಕ್ಕಲು ಕುಶಕರೆ ನರಿಕೊಂಬು ದಕ್ಕಲು ಲವಕರು ಕುಶಕರತ್ತ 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 12:57 ಶಿಬರೂರು ಮುಟ್ಟಿದರು ಕೀರ್ತನ್ ರಾಜೇಶ್ ಪಾಣಾರನೇರು. ಸಾಣೂರು ಸೇನರ ಬಿಟ್ಟು ತ್ರಿಶಾಲ್ ಜಗದೀಶ್ ಪೂಜಾರನೆಲ್ಲ ಲವಕರೆ ಬಲಮಂಜ ನಾಗಬರನ ಶ್ರಮಿಕ ಸಂದೀಪ್ ಕುಂದಾರನ್ನು ರಡ ನಂಬರ್ದಲ್ಲೂ ಕುಶಕರೆ ಅನಂತಾಡಿ ದಕ್ಕಲ್ಲ ವರ್ಕಾಡಿ ತೋಕೆ ತಗಲಲ್ಲ ಅನಂತಾಡಿ ವರ್ಕಾಡಿ ತೋಕೆ ಅಣ್ಣ ವರ್ಕಾಡಿ ತೋಕೆ ಕಲೀಲ್ ಯುವ ಬಾಂಧವರನ್ನ ವಂಜನ ನಂಬರ್ದಲ್ಲೂ ಅಣ್ಣ ನಿಗಲು ಬತ್ತಿಜರಿಗೆ ನೆತ್ತ ಬೆರಗೆ ನಿಗಲಿಗೆ ಸಾಲು ಅಣ್ಣ ಬರೋದು ನಿಗಲು ವರ್ಕಾಡಿ ತೋಕೆ ಕಲೀಲ್ ಯುವ ಬಾಂಧವರನ್ನ ವಂಜನ ನಂಬರ್ದಲ್ಲೂ ಸಾಲು ಪತ್ತುವರನ್ನ ನಿಗಲು ಕೂಡಲೇ ಬಲೆ ಕರೆತಲು ಬಲೆ ಹೋಗ್ಲಾರೆ ಅಣ್ಣ ಚೆಂಡೆ ದಕ್ಕಲು ಅಲ್ಪ ಕುಲ್ಲುತ್ತಾರೆ ಎಲ್ಲೂ ಅಲ್ಲ ಉಳೆಪಾಡಿ ಪುಲ್ವಾಡಿ ಬಿಡದಕ್ಕಲ್ಲ ಪಾವೂರು ನೆಕ್ಕಲ್ ಸತರ ಬಾಕಿದ ಕುಲ್ ಚಪ್ಪಡನ್ನ ಇಲ್ಲದಕ್ಕಲು ಕುಳ್ಳು ನಲ್ಲ ಮಲ್ಲೆ ಜಾಗ ಜಾಗ್ರತೆ ರೇಟ್ ಕುಳ್ಳು ಬೇರೆ ಇಲ್ಲದಕ್ಕಲು ನಿಕ್ಕಲು ಒಂಜಿ ಜಪ್ಪೆ ಪೋಡು ಅಣ್ಣ ಉಳ್ಳಪ್ಪಾಡಿ ಪುಲ್ಲೋಡಿ ಬೇಡದಕ್ಕೆಲ್ಲ ಪಾವೂರ್ ನೆಕ್ಕಲ್ ಬರ್ತಾರ. ಉಳ್ಳಪ್ಪಾಡಿ ಪುಲ್ಲೋಡಿ ಬೇಡು ಪಾವೂರ್ ನೆಕ್ಕಲ್ಲ ಐದು ಬರೀ ನಗರ ಮಹೋದರ ನಿವಾಸದಕ್ಕೆಲ್ಲ ಬಿಡ್ತಾರೆ. ಸಾಮಾನ್ಯ ಸೇನೆ ಬಿಟ್ಟು ಕುಶಕರೆಟ್ಟು ಬಲ್ಲಮನ್ಯ ನಾಗಾಭರಣದಕ್ಕಲು ಲವಕರತ್ತ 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 ಸಾಮಾನ್ಯ ಸೇನೆ ದಿಶಾ ಜಗದೀಶ್ ಪೂಜಾರಿ 12:45. ಅಣ್ಣ ಅಲ್ಪ ಜಪ್ಪೋಡು ಅಕ್ಕೆಲ್ಲ ಪ್ರಮೋಡು ಪುರ ಹೊಡುತ್ತನಕ್ಕೆ ಅಕ್ಕೆಗೆ ವಾಭಾಷೆಯಲ್ಲಿ ನಿಂತಿದ್ದು ಅಲ್ಲಿಂದ ಇಳಿಬೇಕು ನೀವು. ಅದು ಮಹಿಳೆಯರಿಗೆ ಮೀಸಲು, ಲೇಡೀಸ್ ಓನ್ಲಿ. ಹಲೋ, ನೀವು ಅಲ್ಲಿಂದ ಇಳಿಬೇಕು, ಅವ್ರು ಮಾತ್ರ ಕೊಡಿ. ನೀವು ಆ ಕಡೆ ಹೋದ್ರೆ ಎರಡೂ ಸೈಡ್ ನಿಮಗೆ ಬೇಕಾದಷ್ಟು ಜಾಗ ಇದೆ. ಹಲೋ, 55 ನಂಬರ್ದ ಚಾನ್ಸ್ 55 ಚಾನ್ಸ್ ಅವೆ. ಲವ ಕರೆಕ್ಟ್, ಲವ ಕರೆಕ್ಟ್. ನರಗೆ ನೇರ ಬರೋಣ ಚಾನ್ಸ್ ನಡೆಯಲು ಗೊತ್ತು. ಗುರುಪ್ರಸಾದ್ ಶೆಟ್ನ 1 ನಂಬರ್ದಲ್ಲೂ ಚಾನ್ಸ್ ಬರಲು ಮತ್ತೆ 11 ಕೊಡ್ಬನೆ ಕೊಡ್ತಾರೆ. ನಂಬರ್ 55, ನಂಬರ್ 55 ಬೈಲುತ್ತೇಂದ್ರ ನಡೆಯಲು ಗೊತ್ತು. ಗುರುಪ್ರಸಾದ್ ಶೆಟ್ನ 1 ನಂಬರ್ದಲ್ಲಿ ಅವರದ ಇಲ್ಲಿ ಚಾನ್ಸ್ ಬರಲು. ಹದಿನಾಲ್ಕು 31 ಎಲ್ಲ ಕೆರೆಜ್ ಮಂಜು. ಅನಂತಾರಿ ವೈಶಾಖ್ ವೈಭವ ಮರಿವಾಳರನ್ನ ವಜನ ನಂಬರ್ ಲವಕರೆ ಒಟ್ಟಾಡಿ ತೋಕೆ ಕಲಿಯಲ್ಲಿ ಓಬಂದ ವಜನ ನಂಬರ್ ಕುಶಕರೆ ಆಯ್ತು. ಬರೀಕೆ ಉಳಪ್ಪಾಡಿ ಸುಳ್ಳಾಡಿ ಬಿಡ್ಬೇಕಲ್ಲ ಪಾವರ್ ನೆಕ್ಕಲ್ಲಾಗಲ್ಲ ಒಲ್ಲ ಆಯ್ತು. ಬರೀಕೆ ನಕ್ರಮ ಹೋದ ನಿವಾಸ ಬಿ ಮೋರ್ಲಾ ಅಹನ್ ವಿಶ್ವನಾಥ್ ಶೆಟ್ಟರ್ನಯೇ ಆಯ್ತು. ಬರೀಕೆ ಮುಡಾರು ಮೈಲೂರು ದಾಕಲ್ಲ ಪೆರಾಜಿ ಪೈವಾಲ್ ದಾಕಲ್ಲ ಪೆರಾಜಿ ಪೈವಾಲ್ ದಾಕಲು ಮುಡಾರು ಮೈಲೂರು ದಾಕಲು ನಿಕಲ ನೋಡು ಬರ್ತಾರಾ? ಹಾ ಹಾ ಬಿಡ್ರಾಣೆ ಬಿಡ್ರಾಣೆ ಅಡಿಗೆ ಅಡಿಗೆ ನಡಪವರ್ಚನೆ ಉಂಟಲ್ಲ ಅಡಿಗೆ ನಡಪವರ್ಚನೆ ಉಂಟಲೆ ಲೆಪ್ಪರ ಬಣ್ಣ ಮಾತ್ರ ಲೆಪ್ಪ ನಡಪವರ ಜಿಂದ ಉಂಟವರ ಬಣ್ಣ ಉಂಟಲ್ಲ ಚೂರು ಗಟ್ಟಿ ಮಾಡ್ತದೆ. ಬಿಡ್ರಾಣೆ ಬಿಡ್ರಾಣೆ ಲವಕರತ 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 1280 ಅನಂತಾಡಿ ವೈಶಾಖ್ ವೈಭವ ಮಡಿವಾಡ ನಂಬರ್ಗಳು. ಉಳಪ್ಪಾಡಿ ಪುಲ್ಲೋಡಿ ಉದಯ್ ಶೆಟ್ಟರ್ನೆಲ್ಲ ಲವಕರೆಟ್ ಪಾವೂರ್ ನೆಕ್ಕಲ ಆರಿಸರ್ನೆಲ್ಲ ಕುಶಕರೆಟ್ ನೆತ್ತ ಬಳಿಕೆ ನಕ್ರಿ ಮಹೋದರ ನಿವಾಸ ಈಶಾನ್ಯ ದಯಾನಂದ ಭಂಡಾರ ರಡ ನಂಬರ್ದಲ್ಲ ಮೋರ್ಲಾ ಅಹನ್ ವಿಶ್ವನಾಥ್ ಶೆಟ್ಟರ್ನ ಭಜನ ನಂಬರ್ದಲ್ಲೂ ಬರ್ತಾರಣ್ಣ. ಮೋರ್ಲಾ ಬರ್ತಾರ ಮೋರ್ಲಾ ಆಯ್ತು. ಬಳಿಕ ಮುಡಾರ ಮೈಲೊಟ್ಟು ದಾಖಲೆ ಹೆರಾಜ ಪೈವಾಲ್ ದಾಖಲೆ ಅಣ್ಣ ನಿಗಲ ಬಲೆ ಮುಡಾರ ಮೈಲೊಟ್ಟು ಪ್ರಶಾಂತ್ ವಿಶ್ರಾಂತ್ ವಿಕೋಟಿ ಅಂಡ್ರನ್ನೆಲ್ಲ ಹೆರಾಜ ಪೈವಾಲ್ ಗೋಪಿ ಸಂಕಪ್ಪ ಪೂಜಾರನೆಲ್ಲ ನಿಗಲ ಬಲೆ ಸುರೂತ ಬೇಜಿದ ಮಾತ್ರ ಸಾಲು. ನೇರದ ಮಲ್ಲಕ್ಕೂ ಬರೋದಿಲ್ಲ ಆ ತರ ಬರ್ತೇವೆ. ಉಳುಪಾಡಿದ ಲವಕರೆಟ್ ಪಾವೂರ್ ನೆಕ್ಕಲದ ಕುಶಕರೆಟ್ ಲೆತ್ತುಂತ ಲೆತ್ತುಂತ ಬಿಡ್ರಿ. ಮೀನಂಕೋಡಿ ದಕ್ಕಲ ಕಟೀಲ್ ಕಿನ್ನಿಗೋಳಿ ತಗೊಳ್ತಾ ಇರಪ್ಪ. ಮೀನಂಕೋಡಿ ಕಟೀಲ್ ಕಿನ್ನಿಗೋಳಿ ಮೊಗಲ ಕೊರಿಯರ್ ಎ ಶ್ರೀ ದುರ್ಗ ಶ್ರೀಮತಿ ಓಡ್ತಾರೆ. ಉಳುಪಾಡಿ ಪಾವೂರ್ ನೆಕ್ಕಲದ ಕುಶಕರು ಲವಕರತ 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 ಉಳುಪಾಡಿ ಪುಲ್ಲೋಡಿ ಉದಯ್ ಶೆಟ್ಟರ್ನವರು 13:45. ನಕ್ರ ಮಹೋದರ ನಿವಾಸ ಈಶಾನ್ಯ ದಯಾನಂದ ಭಂಡಾರನ್ನ ರಡ ನಂಬರ್ ಕುಶಕರೆ ಮೋರ್ಲಾ ಅಹನ್ ವಿಶ್ವನಾಥ್ ಶೆಟ್ಟರ್ನ ಭಜನ ನಂಬರ್ ಲವಕರೆ ಎತ್ತು ಬೆರೆತ ಸಲ್ಲಕ್ಕಲನ್ನ ಮುಡಾರು ಮೈಲೋಡು ದಕ್ಕಲ್ಲ ಹೆರಾಜ ಪೈವಾಲ್ ದಕ್ಕಲು ಬರ್ತಾರ. ಬತ್ತಂದೆ ಯಾವು ಯಾವ ನಾವರ್ದ ಎಲ್ಲಿಯ ಸಬ್ ಜೂನಿಯರ್ ವಿಭಾಗದ ಸಾಲಗಳು ಗಮನಿಸಲೆ 11 ಸಾಲು ಮಟ್ಟ ಮಾತ್ರ ಬಲೆ ಅಲ್ತ ಬಕ್ಕ ನಾವರ್ದ ಮಲ್ಲ ವಿಭಾಗದ ಇರಲು ಕರೆಗೆ ಜಪ್ಪರ ಹಲೋ ಓ ಆ 10 ಸಾಲದಲ್ಲಿ ಮಾತ್ರ ಲೆಕ್ಕ ಬಂದ 11ನೇ ಸಾಲದವರು ಗಿಡತ್ತರ್ಲಾರೆ ಬರುವುದು ಕೂಡ ಅಂದ 10 ಸಾಲದಲ್ಲಿ ಲೆಕ್ಕಲ್ಲ ಯಾವ ಅಗಲ್ ಬೈದರಿಗೆ ಒಂಜಿ ಬಾಲಗಳು ಬತ್ತ ಆತನಿಗೆ ಅಲ್ಲ ಆಮಣ ಮಗರ ಕೋಟ್ರ ಗುತ್ತಗಳು ಬತ್ತ ಆತನಿಗೆ ಕೊಡ್ತಾರೆ ನಕರ ಮಹೋದಯ ಸದ್ದಿ ಕುಶಕರಟ ಮೌರ್ಲ ಏ ಲವಕರೆ ಕುಶಕರತ್ತ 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 1268 ನಕರ ಮಹೋದಯ ನಿವಾಸ ಇಶಾನಿ ದಯಾನಂದ ಭಂಡಾರ ಮೆದರು ಅಣ್ಣ ಹೇರಾಜ ಪಯ್ಯಲ್ಲಗಳು ಹೇರಾಜ ಪಯ್ಯಲ್ಲಗಳು ಬರ್ತಾರ ಹಲೋ ಹಲೋ ಓ ಆ 11ನೇ ಸಾಲದಕ್ಕೂ ಒಂದು ಬಾಲಕ್ಕೂ ಬತ್ಸರತ್ತ ಅಂದೆ ಅప్పుడు ಮತ್ತನ್ನ ಅಂಚನೆ ಗಿಡ ತುಂಬರಡು ಅದ್ರ ಬಂದು ತುಂಬ చేయబొక్క 11ನೇ ಸಾಲದಾನ ಅటు ಗಿಡ ತುಂಬರಡು ಹಲೋ ಹೆರಾಜ ಪೊಯ್ಯಲ್ಲಗಳು ಬತ್ತಿದ್ದಾರೆ ನೆಗರದ ಮಕ್ಕಳು ಎತ್ತೊಂದುಂಡು ಅಣ್ಣ ಹೆರಾಜ ಪೊಯ್ಯಲ್ಲಗಳು ಅಣ್ಣ ನೆಗಲಿಗೆ ಸಾಲು ಬತ್ತರ ಅವೇನಾ ಅಣ್ಣ ಹೆರಾಜ ಪೊಯ್ಯಲ್ಲಗಳ ಅವೇನಾ ಹಾ ಬತ್ತೀರಿ ವಿಟ್ಲದ ಕಿಶೋರ್ ಮಲ್ಲಿಗೆ ಗೋಪಾಲ್ ಶೆಟ್ಟರ್ ತೊಂದಿಲ್ಲ ಅಣ್ಣ ಮೀನಂಕೋಡಿ ತಗೊಳ್ಳಿ ಬರ್ತಾರ ಮೀನಂಕೋಡಿ ಮೀನಂಕೋಡಿ ಬೇಕಲ್ಲದ ಇತ್ತ ಸಾಲು ಹಲೋ ಓಹೋ ಸಾಲು ಎಮ್ಮೆ ಸಾಲ ಅನ್ನಂದು ಮೊಡಲ್ ಮೈಲೋಡಿ ತಕ್ಕಲು ಕುಶ ಕರೆಟ್ ಹೆರಾಜ ಪೈಯಲ್ ತಕ್ಕಲು ಲವ ಕರೆಟ್ ನೆತ್ತ ಬೆರಕೆ ಮೀನಂಕೋಡಿ ತಕ್ಕಲ ಕಟೀಲ್ ಕಿನ್ನಿಗೋಡಿ ತಕ್ಕಲು ಐತ ಬೆರಕೆ ಮೊಗ್ರ ಕೊರಿಯಲ್ ತಕ್ಕಲ ಶ್ರೀ ದುರ್ಗಾ ಶ್ರೀಮತಿ ಶಾರದಾ ಕರಿಯನಾಯಕ್ ಕೂಡ್ಲಿ ಬಾರ್ಕೂರು ಐತ ಬೆರಕೆ ಆಮ್ಲ ಮಗರ ಕೋಟ್ರ ಗುತ್ತಕಲ ಕಟೀಲ್ ಕಿನ್ನಿಗಳು ಬಿ ಕೊಡ್ತಾರೆ ಮೊಡಾರ್ ಮೈಲೋಡಿ ತಕ್ಕಲು ಕುಶ ಕರೆಟ್ ಲವ ಕರೆಟ್ ಹೇರಾಜ ಪೈಯಲ್ ತಕ್ಕಲು ಕುಶಕರತ್ತ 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 1291 ಮೊಡಾರ್ ಮೈಲೋಟು ಪ್ರಶಾಂತ್ ವಿಶ್ರಾಂತ್ ವೀಕೋಟೆ ಮುನ್ನೇರು ಮೀನಂಕೋಡಿ ಶೇಖರ್ ಶೆಟ್ಟರ್ನೆಲ್ಲ ಕುಶಕರೆಟ್ ಕಟೇಲ್ ಕಿನ್ನಿಗೋಳಿ ಪ್ರಖ್ಯಾತ್ ಪ್ರಣೀತ್ ಶೆಟ್ಟರ್ನ ವಜನ ನಂಬರ್ದಲ್ಲ ಕರೆಕ್ಟ್ ನತ್ತು ಬೆರಕೆ ಮೊಗ್ರ ಕೋರಿಯಾರ್ದಕ್ಕಲ್ಲ ಕೂಡ್ಲಿ ಬಾರ್ ಕೋರ್ದಾಗಲ್ಲ ಮೊಗ್ರ ಕೋರಿಯಾರ್ದಕ್ಕಲ್ಲ ಮೊಗ್ರ ಕೋರಿಯಾರ್ ಕಕ್ಕೆ ಬರೋದಕ್ಕೆ ಬರ್ತಾರಾ ಕಕ್ಕೆ ಬದ ಮೊರಂಪ್ಲೋಡು ಇಲ್ಲ ಹಲೋ ಸುಧಾನ ಓ 16ನೇ ಸಾಲದಲ್ಲಿ ಬತ್ತ ತಯಾರುಳ್ಳರಿಗೆ ಬಿಡ್ಕೋಗಾರ ಕಿನ್ವೆ ಒಂದು ಬಾಲಕ್ಕೂ ಉಳ್ಳದ ರಡ್ಲಲ್ಲೇ ಅಣ್ಣ ನಿಗಲ ಬರ ರಡ್ಡ ಅಣ್ಣ 16 ಸಾಲ ಮಾತ್ರ ಬೊಕ್ಕ ಬರೋ ಕೇರಳ ಗೇಟ್ ಬಂದ್ ಮಲ್ಪಲೆ ಗೇಟ್ ಬಂದ್ ಮಲ್ಪಲೆ 16 ಸಾಲ ಮಟ್ಟ ಬರೋ ಡುಲಾಯಿ ಅಲ್ತ ಬಕ್ಕ ಗೇಟ್ ಬಂದ್ ಮಲ್ಪಲೆ ನಾವೆಲ್ಲ ಮಲ್ಲರಿನ ಚಾನ್ಸ್ ಬರೀಕು ಕೊಡ್ತೀರಿ ಮೀನಂಕೋಡಿ ಶೇಖರ್ ಶೆಟ್ಟಿ ಕುಶಕರಟ್ಲ ಕರೆಕ್ಟ್ ಕಟೀಲ್ ಕಿನ್ನಿಗಳು ಪ್ರಖ್ಯಾತ್ ಪ್ರಣೀಶ್ ಶೆಟ್ಟರ್ ಒಂದು ನಂಬರ್ ವೇರು ಕುಶಕರತ್ತ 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 1334 ಮೀನಂಕೋಡಿ ಶೇಖರ್ ಶೆಟ್ಟರ್ ಮೊಗ್ರು ಕೊರಿಯಾರ್ದಕ್ಕೆಲ್ಲ ಕೂಡ್ಲಿ ಬಾರ್ ಕೊಡ್ದಕ್ಕಲ್ಲ ಹಾ ಹಾ ಸ್ವಲ್ಪ ವ್ಯವಸ್ಥೆ ಜಗದೀಶ್ ಶೆಟ್ಟಿ ಮೋರ್ಲಾ, ಗೋಪಾಲ್ ಶೆಟ್ಟಿ ಮೋರ್ಲಾ, ಶಿವಪ್ರಸಾದ್ ರೈ ಮೀನಂಕೋಡಿ, ಆಕಾಶ್ ಶೆಟ್ಟಿ ಬರಿಕೆ, ಸನತ್ ಶೆಟ್ಟಿ ಮೋರ್ಲಾ, ಸುಧೀರ್ ಶೆಟ್ಟಿ ಮೋರ್ಲಾ, ಚೇತನ್ ಕುಮಾರ್ ಶೆಟ್ಟಿ, ಗಿರೀಶ್ ಆಲ್ವ ಮೇಗಿನಮನೆ, ನವನೀತ್ ಶೆಟ್ಟಿ ಮೋರ್ಲಾ, ಸುಮಿತ್ ಶೆಟ್ಟಿ ಮೋರ್ಲಾ, ಲತೀಫ್ ಕಾಪಿಕಾಡ್, ಅಶ್ರಫ್ ರಸೀದ್, ಸಲೀಂ ಕೊಟ್ಟಳಿಗೆ, ಬಾಲಕೃಷ್ಣ ಮೋರ್ಲಾ, ಅರುಣ್ ಶೆಟ್ಟಿ ನೆತ್ತಿಲಕೋಡಿ ಮುಕ್ಕಳು ಮಾತಾಡಿ ಬರಡು ಎರ್ಲಿನ್ ಜಕಾರುಂಡು ಬಲೆ. ಬಲೆ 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 ಲೆಪ್ಪಲೆ ಬಲೆ ಉಂತವರ ಮನೆಡೆ ಉಂತಾಲೆ ನಿಕಲು ನಡಪವರ್ಚಿ ಉಂತವರ ಮನೆಡೆ ಉಂತಾಲೆ ನಿಕಲು ಅಣ್ಣ ಕಟೀಲ್ ಕಿಣ್ಣಿಗಳು ತಗೊಳ್ಳಿ ಬರ್ತಾರ ಕಟೀಲ್ ಕಿಣ್ಣಿಗಳು ಬಿ ಮೂಲೆ ಉಂತಲೆ ಮೂಲೆ ಉಂತಲೆ ಚೂರು ಗಟ್ಟಿ ಮಾಡ್ತಾರೆ ಅಣ್ಣ ನೀವು ಲೆತ್ತುಂತಾರೆ ಲೆತ್ತುಂತಲೆ ನಡಪವರ್ಜಿ ಲೆತ್ತುಂತವು ಲೆತ್ತುಂತಲೆ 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 ಮೊದಲು ಕೋರಿಯಾರದ ಕರೆಕ್ಟ್ ಶ್ರೀದುರ್ಗ ಕೂಡ್ಲಿಬಾರ್ ಕೋರಿದ ಕರೆಕ್ಟ್ ಲವಕರತ ಲವಕರತ 13 14 ಮೊಗರು ಕೋರಿಯಾರು ಗಾಮಿ ನಿತೀಕ್ಷಾ ಅವರನ್ನು 3 14 ಬೆಂಗಳೂರು ಎಲೆಕ್ಟ್ರಿಷಿಯನ್ ಬರೋಡಲ್ಲ ಇತರರು ಗೊತ್ತು ಅಣ್ಣ ಮೊಗರು ಗೊತ್ತಾಗಲ್ಲ ಕಕ್ಕೆ ಬರೋದಲ್ಲ ಬಾಯ್ ಮೊಗರು ಗೊತ್ತು ಕಕ್ಕೆ ಬರೋಲ್ಲ ಅಂಬ್ಲ ಮೊಗರು ಗೊತ್ತಿಲ್ಲ ಹಲೋ ಹೋಗೋ ಮೊಗರು ಗೊತ್ತಾಗಲ್ಲ ಕಕ್ಕೆ ಬರೋ ಮರಂಪ್ರೋಡಲ್ಲ ಬಲೆ ಹಾ ಮಕ್ಕಳು ಗೊತ್ತದಕ್ಕೆ ಉಳ್ಳೇರ ಮಕ್ಕಳು ಒಳ್ಳೆ ಒಳ್ಳೆ ಒಂಜಿ ಪಾಲಕರು ಒಳ್ಳೇರು ಅಣ್ಣ ಕಕ್ಕೆ ಬರೋ ಮರಂಪ್ರೋಡಿ ಬಲೆ ಕಕ್ಕೆ ಬರೋ ಮರಂಪ್ರೋಡಿ ಉಳ್ಳಾರ ಬರ್ಬೇರು ಬರ್ಬೇರು ಅದು ಬರ್ಬೇರು ಒಂದೇ ಗಿಡ ಒಂದು ಪೋತ್ ಬರೋದು ಬನ್ನಿ ನೇಗಿಲು ಬಿಡ್ಬೇಕು ನೆತ್ತ ಬೆರಕಿ ಅಣ್ಣ ಕಕ್ಕೆ ಬರೋ ಮರಂಪ್ರೋಡಿ ಬರ್ತಾರ ನಾವಿಂದ ಮಲ್ಲದ ಜಾತದೆ ಚಾನ್ಸ್ the break ಹೊರಬಡನ್ನ ವಿಭಾಗದ ಊರಿನ ಸಾಲಿನ ಕೂಡ ತಯಾರಾವಡು ತಯಾರಾವಡು ಅಣ್ಣ ಕಕ್ಕೆ ಬರೋ ಮರಂಪ್ರೋಡಿ ದಕ್ಕಲು ಎದುರು ಲೆಪ್ಪುಲಿ ಆಯ್ತು ಬೆರಕೆ ಕಟೀಲ್ ಕಿನ್ನಿಗೋಳಿ ದಕ್ಕಲು ಬರೋದು ಅಣ್ಣ ಕಟೀಲ್ ಕಿಡೆ ಕಿನ್ನಿಗೋಳಿ ಪ್ರಖ್ಯಾತ್ ಪ್ರಣೀತ್ ಶೆಟ್ಟರ್ ಎರಡೋ ನಂಬರ್ಗಳು ನಕಲು ಬರ್ತಾರ ಓ ಓ ಬರೋದು ಕಕ್ಕೆ ಬಿಡುವ ಮರಂಪ್ಲಾಡಿ ಬಲ್ಲಿ ಬಿಡ ಬಿಡ ಅಣ್ಣ ಕಡೆಯಲ್ಲಿ ಕಿನ್ನಿಗಳು ತಗೊಳ್ಳಿ ಬಲೆ ಬಲೆ ಆಮ್ಲ ಮಗರು ಬಲೆ ಹಲೋ ಅಕೇಳ ಸಾಲತ್ತೆ ಅನ್ನ ಪತ್ತೊಂದಿನ ಸಾಲು ಆಮ್ಲ ಮಗರು ಕೋಟ್ರ ಗೊತ್ತು ಅಗನ್ಯ ನಿಖಿಲ್ ಕೊಟ್ಟಾರ ರಡ ನಂಬರ್ದೆಲ್ಲ ಒಕ್ಕರೆ ಕಟೇಲ್ ಕಿನ್ನಿಗೋಳಿ ಪ್ರಖ್ಯಾತ್ ಪಂಡಿತ್ ಶೆಟ್ ನಾವು ರಡ ನಂಬರ್ದೆಲ್ಲ ಕುಶಕರೆ ಬುಕ್ಕ ಗೇಟ್ ಬಂದ್ ನಾಲ್ಕು ಮಲ್ಲ ಜಪ್ಪರಲ್ಲ ಆವ ವಿದ್ಯಾಜಿ ರಡ್ ಜೊತೆ ಕರೆಕ್ಟ್ ಬೈದನಲ್ಲ ಅಕ್ಲ ಗಿಡ ಬರ್ತೀರ ಕರೆಕ್ಟ್ ಬೈದನ ಸಾಲದಾಗಲು ಕುಶಕರಿಟ್ಟು ಕುಶಕರಿಟ್ಟು ಗಿಡ ಒಂದು ಬರುದು ಲವಗರಿಟ್ಟು ಎಲ್ಲಿಂದ ಬಂದು ಈಗ ಎರಡು ಒಂದೇ ಸಲ ಬಂದ್ರೆ ಎರಡು ಹೋಗ್ತಾರೆ ಯಾವ್ದು ಫಸ್ಟ್ ಅದು ಟೈಮ್ ಆ ಟೈಮನ್ನು ಎಲಿಜಿಬಲ್ ಟೈಮ್ ಐತೆ ಎಲಿಜಿಬಲ್ ಟೈಮಲ್ಲಿ ಯಾವ ಬಂದ್ರೆ ಅವಾಗ ಬರ್ತವೆ ಅವೆರಡು ಲೇಟಾಗಿ ಬಂದರೆ ಎರಡು ಎಲಿಜಿಬಲ್ ಟೈಮ್. ಸಂದರ್ಭ ಕೊಡುತ್ತೇನೆ. ಒಂದರ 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 ಅಣ್ಣ ದೂರ ಗೋಪಾರನಿಗಳು ಬದೊಂದು ದಯ ಗೋಪಾರೆ ಮೂಲೆ ಉಂಟಲೆ ಬಿಡ್ತಾರೆ ಬಿಡ್ತೇನೆ ಅಣ್ಣ ಸರಿ ಮಾತಾಡ್ತಾರೆ ಒಂಚೂರು ಸರಿ ಮಾತಾಡ್ತಾರೆ ಅಡಿಗೆಲೆ ಅಣ್ಣ ಬ್ಯಾಂಡ್ ದಾಖಲೆ ಅವರ ಸದ್ಯ ಉಳ್ಳಾರ ಮತ್ತ ಬ್ಯಾಂಡ್ ದಾಖಲು ನಾವಿಂದ ಮಲ್ಯಾಗ ಕರೆಕ್ಟ್ ಜಪ್ಪರೆಲ್ಲ ಬರೋದು ಉಂಟಲ್ಲ ಅಡಿಗೆ ಮಲ್ಲ ಏರಲು ಜತ್ತೊಂದುಂಡು ಬ್ಯಾಂಡ್ ಬಗ್ಗೆ ಜನರಿಗೆ ಟೈಮ್ ಆಗ್ತದೆ ಅಡೆಪೋಡು ಕರೆತನ ಬೋಲೆ ಮಂಜಿರ್ತದೆ ಬ್ಯಾಂಡ್ ಬಗ್ಗೆ ಚೆಂದರಾಗಲಿ ಟೈಮ್ ಬೇಗ ಮಲ್ಲ ಏರಲು ಜಪ್ಪರೆ ರೆಡಿ ಆದದ್ದು ಅಣ್ಣ ನಿಖಲು ಉಂಟರಾಗ ಮೊದಲು ಉಂಟರಾಗ ನಿಖಲು ತುಂಬ ತುಂಬ ಹೋಗ್ತಾರ ಅಂಚ ಆಪಡ ಉಂಟವರ ಮನೆಯಲ್ಲಿ ಉಂಟಲ್ಲ ರಡ್ಡು ಬಾಲ್ದಕ್ಕಲ್ಲ ತಾಯಿ ತಡ ಮಾಡ್ತಾರೆ ಹಲೋ ಓ ಇದು ಕತೆ 1710 K02 MY 8105 Toyota ದಗಲಕ ರಾಹುಲ ದೆಪ್ಪಡು K19 MM 0697 Celerio car ಅಂಚನೆ K19 4375 Alto ಐನಾಥ್ ಬೇಗ ಗಾಡಿನ ದೆಪ್ಪಡೋದು ಬರ್ದೆ ಚಾನ್ಸ್ ಉಂಡೆ ಈಗ ರೆಡ್ಡಿ ಗಿಡಲೆ ಅರ್ಜೆಂಟ್ ಹಲೋ ಓ ಅಪ್ಪನ ಹೇಳ್ತಾ ಆಗಲೇ ಪನೊಂದುಂಡು ಅಸಲು ಐತಿಹಾಸಿಕ ಪಾವನ ಪವಿತ್ರ ಕ್ಷೇತ್ರಗಳನ್ನು ಸಂದರ್ಶಿಸುವ ಅವಕಾಶ. ಸುಖ ಪ್ರಯಾಣದೊಂದಿಗೆ ಗುಜರಾತಿನ 6 ಪುಣ್ಯ ಸ್ಥಳಗಳನ್ನು ಸಂದರ್ಶಿಸಲು ತಯಾರಾಗಿ. ಓಂಕಾರ್ ಧಾಮ್ ಯಾತ್ರೆ ಸೋಮೇಶ್ವರ ಉಚ್ಚಿಲ 2ನೇ ಬಾರಿಗೆ ಆಯೋಜಿಸುತ್ತಿದೆ. ಗುಜರಾತಿನ ಪ್ರಸಿದ್ಧ ಕ್ಷೇತ್ರಗಳಾದ ಅಕ್ಷರಧಾಮ, ದ್ವಾರಕಾಧೀಶ, ದ್ವಾರಕಾ ಬೇಟ್, ನಿಷ್ಕಲಂಕ್ ಮಹಾದೇವ ಮಂದಿರ, ಸೋಮನಾಥ ಮಂದಿರ, ಡಾಕೋರ್ ದೇವಾಲಯ ಅಲ್ಲದೆ ಪ್ರಸಿದ್ಧ ಪ್ರವಾಸ ತಾಣವಾದ Porbandar, Mahatma Gandhi museum, statue of unity ನೋಡುವುದರ ಜೊತೆಗೆ ಶಾಪಿಂಗ್ ಮಾಡಲು ಸಮಯ. ಸುಸಜ್ಜಿತ ಹವಾ ನಿಯಂತ್ರಿತ ರೈಲು, ಬಸ್ ಮತ್ತು ಕೊಠಡಿಯೊಂದಿಗೆ ಯಾತ್ರೆ ಕೇವಲ 17,499 ರೂಪಾಯಿ ಮಾತ್ರ. ನಿಮ್ಮ ಹಾಸನವನ್ನು ದೃಢೀಕರಿಸಲು ಮತ್ತು ಹೆಚ್ಚಿನ ವಿವರಗಳಿಗಾಗಿ ಸಂಪರ್ಕಿಸಿ 79 19 94 14 72 ಅಥವಾ 9074 7884 28. ಬಂಗಾಡಿ ಮುಟ್ಟ ಊಟ ಚವಣರು ಮೆರವಣಿಗೆಯಲ್ಲಿ ತುಂಬುದು ಸಂತೋಷ ಪಡೆಯಿನ ಅಪರೂಪದ ಋತು ಬಂಗಾಡಿ ಪರಂಬೇರು ನಾರಾಯಣ ಮಲಕುಡಿಯರ್ನ ನಾಗರದ ಮಲ್ಲರು ಕರೆಕ್ಟ್ ತಂದರು. ಹಲವು ಜನ ಇರ್ತಿ ಸಮಾರನಗಲಿ ಕಂಬಳ ಕುಚ್ಚಿ ಕೊಡ್ತರು, ಹಲವು ಜನ ಇರ್ತಿ ಸಮಾರನಗಲಿ ಕಂಬಳ ಗೌರವ ಕೊಡ್ತರು, ಹಲವಾರು ಜನ ಇರ್ತಿ ಸಮಾರನಗಳಿಗೆ ಕಂಬಳ ತಂಡ ನಿರಂತರ ಜೀವನ ಪದ್ಧತಿಯನ್ನು ಹೊನ್ನಂಚಿನ ಅವಿಭಕ್ತ ಕುಟುಂಬದ ಬದುಕಿನಂಚಿನ ಕರುತೆ ಸುಮಾರನ ಇಲ್ಲದಗಿಲ್ಲ ಮಾಡಕೊಂಡರು. ಕಂಬಳ ತುಳುನಾಡುದ ಮಾತಾ ಜನಕ್ಕೆ ಪ್ರೀತಿಸವನು ಇನ್ನು ವಿಶ್ವದ ಬೇತ ದೇಶದ ನೇರ ಪ್ರಸಾರ ತೂಪನಂಚಿನ ಕಂಬಳ ಅಭಿಮಾನಿಗಳು ಲಕ್ಷಾಂತರ ಮಂದಿ ಕಂಬಳನ್ನು ತುಳಿದು ಸಂತೋಷ ಪರಪನಂಚಿನ ಅಭಿಮಾನಿ ಪ್ರೇಕ್ಷಕ ವರ್ಗ ಮಾಡಿಕೊಳ್ಳರು. ಅಂಡ್ ಈ ವರ್ಷದ ಕಂಬಳರೆ Experience the magic at our brand new showroom. Discover an amazing collection of jewelry and shop hassle-free. Gold King, the legacy continues for generations. Gold King, the trust with quality. Main Junction, Uppala. Experience the magic at our brand new showroom. Discover an amazing collection of jewelry and shop hassle-free. Gold King, the legacy continues for generations. Gold King, the trust with quality. Main Junction, Uppala. Kallur Veeru Tushar ವಾರ್ತ ಭಂಡಾರಿನ ಒಂದೇ ನಂಬರ್ ನಾಯಕರಲ್ಲ. Manjeshwar Udyavara ಪಲ್ಲೆ ಶರತ್ ಕುಮಾರನ ನಾಡಗಮಲ್ಲೆ. ಮಂಜೇಶ್ವರ ಉದ್ಯಾವರ ಪಲ್ಲೆ ಶರತ್ ಕುಮಾರನ ನಾಡಗಮಲ್ಲೆ ಕರೆದಿದ್ದಲ್ಲ. ಕುಂದತ್ತೂರು ಪೃಥ್ವಿರಾಜ್ ಆ ಎಲ್ಲ ಗಿಡ ಓಟಗಾರ. ವಾಮದಸದ ಗುರುಳಿ ಕಲ್ಲಾಪು ಉಮಾನಾಥನ ನಾಟಕ ಮಂದಿರ ಕೇಂದ್ರದಿಕ್ಕಲೆ ಪುರ್ಲುದ ತಾಂಡವಾದನ ಕೇಂದ್ರದಿಕ್ಕಲೆ ಆ ಕೊಂಬುದ ಸ್ವರತೆಯರು ಪಾರ್ವರ್ಣ ನಮ್ಮ ತೂನಗ ಖುಷಿ ಆಪರು ನಮ್ಮ ಮಾತ ಈ ಶಬ್ದ ಇತ್ತಿಂದ ಇಲ್ಲಿ ವಾಸ್ತು ಶಕ್ತಿ ಬರಕುಡು ಆ ಪ್ರದೇಶಗೆ ಇಲ್ಲಿ ಖುಷಿ ತಿಕ್ಕೊಂಡು ಆ ತೆಲಿಕೆ ಇರುತ್ತೆ ಮಾರ್ಗಗಳನ್ನ ಪಡಪಟ್ಟೆ ಕಂಬಳಂ ಬಣ್ಣಚ ಖುಷಿಗೆ ಭಾಗವಹಿಸಬಡು ನಮ್ಮ ಎರಡು ಕುರುಡು ಕಾರಣ ಎದ್ದ ಬಲ್ಕಡೆ ಬಹುಮನ್ನ ನಮ್ಮ ಕಬಿಕೋಡು ಇರೈ ಪಾಡಿಲ ಬಾಲಪುರುಷಾರನ ನಾಗರಿಕಮಲ್ಲರು ಇರೈ ಪಾಡಿಲ ಬಾಲಪುರುಷಾರನ ನಾಗರಿಕಮಲ್ಲರು ಪರಿಚಯ ಈ ವರ್ಷ ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರು. 3 ವರ್ಷ ಪುರಸ 82 ವರ್ಷದ ವಯೋವೃದ್ಧರ ಕೂಡ ಮತ್ತು ಕಂಬಳ ಪಾಲ್ಪಡೆಯುವ ದಿನಕ್ಕೂ ನಂಗೆ ನೆನಪಾಗದು. ಅವರ ಸುಪುತ್ರಿ ಸತೀಶ್ ಚಂದ್ರ ಶಾಲೆ ಅಂದರೆ ಈ ವರ್ಷ ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ತೆಗೆದಿದೆ. ಇರೈಪಾಡಿಲ ಬಾಲಪುರುಷರನ್ನ ನಾಟಕ ಮಲ್ಲರು ಕರೆಕ್ಟ್ ಆಗ್ತದಿಲ್ಲ. ಬೈಂದೂರು ವಿವೇಕ್ ಪುರುಷರ ಎರಡನೇ ಗಿಡಪುರಂಚಿನ ಓಟಗಾರ. ಕಂಬಳಕೂಟಡು 250 ಜೊತೆಯಲ್ಲೂ ಪಾಲ್ ಪಡೆಪರಿಂದಾಂಡ ಆ ಎಲ್ಲನ್ನು ಸಾಂಕಂಡ ಆ ಎರಡು ಪಾರ್ನೆಂಚಿನ ಪುರ್ಲು ತೂದು ಸಂತೋಷ ಪಡಬನ ಅಪರೂಪದ ಎರ್ತು ಸುಮಾರ್ನಗಲ ಮಡಪಲ್ಲೇವೆ. 3 ವರ್ಷ ಪಿರಪ್ಪ ಒಂಜಿ ಬಯಲು ಪ್ರದೇಶ ಇತ್ತುನ ಈ ಜಾಗ ಇನಿ ಒಂಜಿ ಜೋಡುಕರೆ ಕಂಬಳ ಆಗ ಉಳಿದ ಮಾತ ಚವಣಿರ್ನ ಆ ಶ್ರಮಟ್ ಮಾತರನ್ನ ಪ್ರೀತಿ ವಿಶ್ವಾಸ ತಂದು ಸನ್ಮಾನ್ಯ ಕರ್ನಾಟಕ ವಿಧಾನಸಭಾಧ್ಯಕ್ಷರೈನ ಈ ಕ್ಷೇತ್ರದ ಶಾಸಕರೈನ ಯು ಟಿ ಖಾದರ್ನ ಅಧ್ಯಕ್ಷತೆ ನರಿಂಗಾಣದ ಲವಕುಶ ಜೋಡುಕರೆ ಕಂಬಳ 3ನೇ ವರ್ಷದ ಆಯುಷನೆ ಅವನುಂಡು. ಸಬ್ ಜೂನಿಯರ್ ವಿಭಾಗದ 104 ಜೊತೆ, ಜೂನಿಯರ್ ವಿಭಾಗದ ಅಜಿಪ್ಪ ಜೊತೆ 124 ಜೊತೆ ಜೂನಿಯರ್ ವಿಭಾಗದಲ್ಲೂ ಕಂಬಳ ಪಾಲ್ಪಡೆಯಲಿಲ್ಲ. ಮಾಣಿಸಾಗು ನಾಗರಾಜ್ ಶೆಟ್ಟರ್ನ ಅವರ ಜೊತೆಯಲ್ಲೂ ಮಾಣಿಸಾಗು ನಾಗರಾಜ್ ಶೆಟ್ಟರ್ನ ಪತ್ಲೆ ಪತ್ತೆರ ಮಂಜುಗೆ ಒಂಜ ಪತ್ರ ತೆಗೆದವರು ಪತ್ರದ ಅಂತ ಬಲ್ಪರೆ ಗೊತ್ತಿಪ್ಪರು ರಜೆ ಜೊತೆಗಿನ ಇವರು ತಡೆಗಬಹುದು ಅಂದ್ರೆ ಶಕ್ತಿ ಬರು ಇನ್ನು ಮೋದಿ ಇದ್ದಿಂದ ಮಂಜುಗೆ ಗೊತ್ತರು ಭಾರಿ ಬಲಿಗಡೆ ಗೊತ್ತಂಡ ಪರಮೇಶ್ವರ ನಮ್ಮೂರನ್ನ ಭಾರಿಯ ಬಲಿಗಡೆ ಗೊತ್ತಂಡ ಪರಮೇಶ್ವರ ನಮ್ಮೂರನ್ನ ತೆಗೆದುಕೊಂಡಿಲ್ಲ. ಇದೊಂದು ಪ್ರಕರಣ ಕೆ 19 ಎಂ ಕ್ಯೂ 23 20 ಕೆ 20 ಎಂ 98 16 ಕೆ 20 ಪಿ 80 79 K 20 M F 0830 K 19 M 3 64 22 K 20 P 16 60. 5 ಕಾರುಗಳು ದಯವಿಟ್ಟು 6 ಕಾರುಗಳು ಅಲ್ಲಿಂದ ತೆರವುಗೊಳಿಸಬೇಕು. ಪೊಲೀಸ್ ಇಲಾಖೆ ಈಗಾಗಲೇ ಸೂಚನೆಯನ್ನು ಕೊಟ್ಟಿದೆ. ದಯವಿಟ್ಟು ಭದ್ರತೆ ದೃಷ್ಟಿಯಿಂದ ದಯವಿಟ್ಟು 6 ಕಾರುಗಳನ್ನ ಅಲ್ಲಿಂದ ತೆರವು ಮಾಡಬೇಕು. ಕೆ 19 ಎಂ ಕ್ಯೂ 23 20 K 20 M 98 16 K 20 P 80 79 K 20 M F 0830 K 19 M 3 64 22 K 20 P Prakash Kumpala Ullal Prakash Kumpala Ullal ಬೇರೆ ಕರೆಕ್ಟ್ ತೋರಲ್ಲ. ನಮ್ಮ ಊರದ ಕಮಲರು ನಮ್ಮ ಇರು ತಿರುತ್ತೂಟ ಕರೆಕ್ಟ್ ತಪ್ಪೋಡು. ನಮ್ಮ ಊರು ನಮ್ಮ ಬುಧಗಂಜಿಯರಿಂದ ಅವರು ನಮ್ಮ ಸ್ನೇಹಿತರನ್ನ ಎಲ್ಲ ಸ್ನೇಹಿತರ ಬುಧರ ಗಿಡಪುರಂಚಿನ ಕೆಲವು ಸಂದರ್ಭದಲ್ಲಿ ಇದ್ವ. ನಾಗರಾಜ್ ಶೆಟ್ಟರ್ನ ಅಡು ನಂಬರ್ ಜೊತೆಯಲ್ಲೂ ಮಾಣಿಸಾಗು ನಾಗರಾಜ್ ಶೆಟ್ಟರ್ ಅಲ್ಲ ಮಾಣಿ ಕಾಲು ನಾಗರಾಜ್ ಶೆಟ್ಟರ್ ಪ್ರಮೋದ್ ಆ ಎಲ್ಲನ ಗಿಡಪುರಂಚಿನ ಓಟಗಾರೆ ಪ್ರಕಾಶ್ ಕುಂಪಲ ಉಳ್ಳಾಲ ನಿರ್ಣಯವನ್ನು ಮಾತೃಕಮಲ್ಲಿ ವಿಭಾಗದ ಸ್ಪರ್ಧೆ ಕರೆಕ್ಟ್ ಮೇಲೆ. ಹಲೋ ಓಹೋ ನಾಗರಿಕ ಮಲ್ಲರಲ್ಲಿ ಚಾಲಕರಿಗೆ ಒಂದು 10 ಜೊತೆ ನಾಗರ ಸಬ್ ಜೂನಿಯರ್ ಸಾಲದಲ್ಲಿ ತರೋ. ಸಿದ್ದಕಟ್ಟ ಪರಮ ಸರೋಜಿನಿ ಸಂಜೀವ್ ಶೆಟ್ಟರ್ನ ನಾಗರಿಕ ಮಲ್ಲರು ಕರೆಕ್ಟ್ ತಂದಿಲ್ಲ. ಈ ವರ್ಷದ ಸುರೂತ ಕಮಲ ನಾಯಚನೆ ಮಲ್ತನಾರು. ಸಿದ್ದಕಟ್ಟೆ ಕೊಡಂಗಿದ 2ನೇ ವರ್ಷದ ಕಮಲ ನಾಯಚನೆ ಮಲ್ತನಾರೆ. ಒಂದು ಸಂದರ್ಭ ನಾಗರಿಕ ಮಲ್ಲರನ್ನು ಗಿಡದ ಬಹುಮಾನ ಪಡೆದಿದ್ದ ಸಂಜೀವ್ ಶೆಟ್ಟರ್ನ ಧರ್ಮಪತ್ನಿ ಸರೋಜಿನಿ ಸಂಜೀವ್ ಶೆಟ್ಟರ್ನ ಪುದರಣಿ ನೇರಲು ಕರೆಕ್ಟ್ ತಂದಿಲ್ಲ. ಸಿದ್ದಕಟ್ಟೆ ಕುಟುಂಬ ಸರೋಜಿನಿ ಸಂಜೀವ್ ಶೆಟ್ಟರ್ನ ನಾಗರಿಕ ಮಲ್ಲರನ್ನು ಕರೆಕ್ಟ್ ತಂದಿಲ್ಲ. ಕಟ್ಟಿಪದ ಬೊಮ್ಮೆ ಗೌತಮ್ ಆ ಎಲ್ಲ ಗಿಡಪುರಂಚಿನ ಹಿಂದೆ ಪಾಲ್ಗೊಳ್ಳಲಿಕ್ಕಿದ್ದಾರೆ. ಅವಿಸ್ಮರಣೀಯವಾದ ಕಾರ್ಯಕ್ರಮವಾಗಿ ಪರಿವರ್ತನೆಯಾಗಲಿಕ್ಕಿದೆ ನರಿಂಗಾರ ಕಂಬಳೋತ್ಸವ. ಕಂಬಳ ಕ್ಷೇತ್ರದ ಪಾಲ್ಪಡೆಯುವುದನ್ನು ಉಮೇದ್ ಮುಖ್ಯ, ಕಂಬಳದ ಸಂಘಟನೆ ಮಲ್ಪುವುದನ್ನು ಉಮೇದ್ ಮುಖ್ಯ. ಕಂಬಳ ಸಂಘಟನೆ ಮಲ್ಪನಗಳಿಗೆ ಪುರ್ತುಗು ಸರಿಯಾದ ಕರೆಕ್ಟ್ ಜಪ್ಪು ನಾವು ಆ ಸ್ಫೂರ್ತಿ ನಿರಂತರ ಇಪ್ಪೋಡು ನಿಗಲೆಲ್ಲ ಬಂದು ಈ ಪುರ್ತು ನಮ್ಮ ವಿನಂತಿ ಮಲ್ತನ ಭಾಗವಹಿಸರ್ನ ಎರ್ಲಿನ ಸಂಖ್ಯೆ ಮುಖ್ಯತೆ, ಭಾಗವಹಿಸರ್ನಂಚಿನ ಕ್ರೀಡಾ ಸ್ಫೂರ್ತಿ ಮುಖ್ಯ ಅಂತ ಬಂದಿದೆ ನಿಗಲೆಡ ವಿನಂತಿ ಮಲ್ತರನ್ನ ಕರೆಕ್ಟ್ ಐನಾಥ್ ಬೇಗ ಶಾನ್ಸುಗಳಿಗೆ ಬರಬಹುದು. ಅನಂತಾಡಿ ಚಂದ್ರಶೇಖರ್ ಗೌಡ ಅನಂತಾಡಿ ಚಂದ್ರಶೇಖರ್ ಗೌಡರನ್ನೇ ಅನಂತಾಡಿ ಚಂದ್ರಶೇಖರ್ ಗೌಡರನ್ನ ಬಿ ಪೇರು ಕರೆಕ್ಟ್ ಆಗ್ತದಲ್ಲ. ಅನಂತಾಡಿ ಚಂದ್ರಶೇಖರ್ ಗೌಡರನ್ನ ಒಂದನೇ ನಂಬರ್ದ ನಾವಿರ್ದಮಲ್ಲ, ಅನಂತಾಡಿ ಚಂದ್ರಶೇಖರ್ ಗೌಡರನ್ನ ಎರಡನೇ ನಂಬರ್ದ ನಾವಿರ್ದಮಲ್ಲರನ್ನು ಕರೆಕ್ಟ್ ಆಗ್ತದಲ್ಲ. ನಿಮಿಷ ಐದು ಬೆಳ್ಳಾರೆ ನಾಸೆ ಆ ಎರಡು ಗಿಡಪನಕ್ಷಿನ ಓಟಗಾರೆ ಶ್ರೀ ಗಣೇಶ್ ಕರ್ನೋಡಿ ವಿಜಯ್ ಜಗನ್ನಾಥ ಶೆಟ್ಟೇನ ಜಗನ್ನಾಥ ಶೆಟ್ಟೇನ. ಕರ್ನಾಟಕ ಜನ ಸರ್ಕಾರದ ಸನ್ಮಾನ್ಯ ಮುಖ್ಯಮಂತ್ರಿಗಳು ಶ್ರೀ ಸಿದ್ದರಾಮಯ್ಯರಿ ಕಂಬಳಕೂಟಕ್ಕೆ ಆಗಮಿಸಿದವರು. ಕಂಬಳ ಇನಿ ವಿಶ್ವದ ಬೇರೆ ಬೇರೆ ದೇಶದ ಕುರುವುದು ಕಂಬಳ ತೂಬನಾಗ್ತರಿಂದ ಕರಿನ ವರ್ಷ ಬೆಂಗಳೂರು ಕಂಬಳ ಏನಾದ್ರು ಬಕ್ಕ ಕಂಬಳಗೆಲ್ಲ ಒಂದು ಮೆರುಗು ಬರ್ತದೆ. ರಾಜ್ಯ ರಾಜಧಾನಿಗೆ ನಮ್ಮ ತುಳುನಾಡದ ಕಂಬಳನ್ನ ಆಯೋಜನೆ ಮಾಡ್ತದೆ. ಈ ವರ್ಷ ಪ್ರಯತ್ನ ಇರ್ತದೆ, ಆಮೇಲೆ ಪ್ರತಿ ವರ್ಷ ಬೆಂಗಳೂರು ಬೋರ್ಡ್ ಬರ್ಪನಲ್ಲ ಆಪನ ಬೇಲಾಗ್ತದೆ. ನಮ್ಮ ತುಳುನಾಡದ ಕಂಬಳ ತುಳುನಾಡದ ಆ ಜನಗಳಿಗೆ ಅಪ್ಯಾಮಯ ಮಾನ ಏನಂತ ಕ್ರೀಡೆ. ಸತೀಶರ್ನ ಮೊದಲ ನಂಬರ್ ಜತಿಯನ್ನು ಗಿಡ ಚಾನ್ಸ್ ಗಿಡ ಬರ್ತಾರೆ ತರಗೆ ಬರ್ತಲೇಕನೆ ಸುರುಕು ಬತ್ನಾಗಲಿ ಕರೆಕ್ಟ್ ಗಿಡ ಅವಕಾಶ ಗೊತ್ತಾಗಲಿ ಕರೆಕ್ಟ್ ಚೀಟ್ ಜೊತೆಗೆ ಸುರುತು ನಾಲ್ ಜೊತೆಗೆ ಅಪದ ಕರೆಕ್ಟ್ ಗಿಡ ಅವಕಾಶ ಬೇರೆ. ಮುಕ್ತೇಶ್ವರ ಶ್ರೀಯುತ ಸತೀಶ್ ನಮ್ಮೊಟ್ಟಿಗೆ ಶ್ರೀಯುತ ರಮೇಶ್ ಅವರಿಗೆ ಸ್ವಾಗತವನ್ನು ಕೋರಬಲ್ಲ ಶ್ರೀ ರಮೇಶ್. ಜೊತೆ ನಾಗರಿಕಮಲ್ಲ ವಿಭಾಗದ ಪಾಲ್ಪಡೆಯುವುದರನ್ನ 124 ಜೊತೆ ಸಬ್ ಜೂನಿಯರ್ ಮತ್ತು ಜೂನಿಯರ್ ವಿಭಾಗಡೆ ಪಾಲ್ಪಡೆಯುವುದಲ್ಲದೆ ನಾಗರಿಕಮಲ್ಲ ವಿಭಾಗಡೆ ಮೋರ್ಲ ಸುಧಾಕರ್ ಅಲ್ಗೆರೆ, ಗೋಲಿಯರ್ ಪಯ್ಯ ನರ್ಮದಾ ಉಮೇಶ್ ಶೆಟ್ರೆ, ಬಂಗಾಡಿ ಪರಮೇಲು ನಾರಾಯಣ ಮಲಪಿಡಿಯರೆ, ಕೌಡೂರು ಬೀಡು ತುಷಾರ್ ಮರಪ್ಪ ಬಂಡರನ ಎ, ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಬಂಡರನ ಪಿ, ಕಲ್ಲಿಮಾರು ಹೊಸಮನೆ ಪ್ರದ್ಯುಮ್ನ ರಾಜಾರಾಮ ಗೋಲಾಲ ರತ್ನಾಕರ ಶೀನಪ್ಪ ಪೂಜಾರನ್ನ, ಮಂಜೇಶ್ವರ ಉದ್ಯಾವರ ಪನ್ನೆ ಶರತ್ ಕುಮಾರನ್ನ, ಬಾಳ್ಪುಡಿ ಸಂಘ ಹೈದರಾಲಿಯರ್ನ, ನಾರೇನಡಿಗುತ್ತು ವಿಜೇಶ್ ವೇಣುಗೋಪಾಲ್ ನಾಯ್ಕರ್ನ ಎ, ನಾರೇನಡಿಗುತ್ತು ವಿಜೇಶ್ ವೇಣುಗೋಪಾಲ್ ನಾಯ್ಕರ್ನ ಪಿ. ಬಾರ್ಯ ಗುತ್ತೇನ ಪರಮೇಶ್ವರ ಡೊಂಬಯ್ಯಗೌಡರನ್ನ ನಾಮದ ಮಲ್ಲ ಜಾತಿಯರು. ಬಾರ್ಯ ಬಲ್ಲಿದ ಗುತ್ತೇನ ಪರಮೇಶ್ವರ ಡೊಂಬಯ್ಯಗೌಡರನ್ನ ನಾಮದ ಮಲ್ಲರು. ಗ್ರಾಮದ ಬರೋದು ಕಲ್ಲಾಪು ಉಮಾನಾಥನ, ಮಾಣಿಸಾಗು ನಾಗರಾಜನ ಎ, ಮಾಣಿಸಾಗು ನಾಗರಾಜನ ಪಿ, ಮಾಣಿಸಾಗು ನಾಗರಾಜನ ಸಿ. ಇರೋನ್ ಪಾಡಿಲ ವಾಡಪೂಜಾರನ, ಗೋಳಗುತ್ತು ಸತೀಶರನ್ನ ಎ, ಗೋಳಗುತ್ತು ಸತೀಶರನ್ನ ಪಿ, ಗೋಳಗುತ್ತು ಸತೀಶರನ್ನ ಸಿ. ಬಾರ್ಯವಲ್ಲಿದ ಗುತ್ತೇನ ಪರಮೇಶ್ವರ ಡೊಂಬಯ್ಯಗೌಡರನ್ನ, ಪ್ರಕಾಶ್ ಕುಂಬರ ಉಳ್ಳಾಲ, ಸಿದ್ದಕಟ್ಟೆ ಪ್ರದೇಶಮನೆ ಸರೋಜಿನಿ ಸತೀಶನ, ಈದು ಕಲಿತಾಗುತ್ತೆ ಎ ಸಹೋದರನ್ನ, ನೂಜಿಪ್ಪಾಡಿ ಚಂದ್ರಶೇಖರ್ ಒಳ್ಳೆಯರನ್ನ ಎ, ನೂಜಿಪ್ಪಾಡಿ ಚಂದ್ರಶೇಖರ್ ಒಳ್ಳೆಯರ ಪಿ, ಅನಂತಾಡಿ ಸಾಕ್ಷಿ ಚಂದ್ರಶೇಖರ ಗೌಡರನ್ನ, ಅನಂತಾಡಿ ಸಾಕ್ಷಿ ಚಂದ್ರಶೇಖರ ಗೌಡರನ್ನ ಎ, ಅನಂತಾಡಿ ಸಾಕ್ಷಿ ಚಂದ್ರಶೇಖರ ಗೌಡರನ್ನ ಪಿ. ಟಿ ಗಣೇಶ್ ಕರ್ನೋಡಿ ವಿಜಯ ಜಗನ್ನಾಥ್ ಶೆಟ್ಟನ. 22 ಜೊತೆ ನಾಗರಿಕ ಮಲ್ಲ ವಿಭಾಗದ, 104 ಜೊತೆ ಸಬ್ ಜೂನಿಯರ್ ವಿಭಾಗದ, ಅಜಿಪ್ಪ ಜೊತೆ ಜೂನಿಯರ್ ವಿಭಾಗದ, 192 ಜೊತೆ ಇದಮುಟ್ಟ ಕರೆಕ್ಟ್ ಜೊತೆ ಸ್ಪರ್ಧೆಯಲ್ಲಿ ಭಾಗವಹಿಸುವ. ಅಣ್ಣ ಬಲೆ ಚಾನ್ಸ್ ಗಿಡ ಬಲೆ ಲವ ಕರೆಕ್ಟ್ ನಾವು ಮಲಗಲೆ ಚಾನ್ಸ್ ಬಲೆ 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 ಬರ್ತೀರಾ ಬರ್ತೀರ ಬರ್ತೀರ ಬಲೆ. ಹಾ ಸರಿ ಸರ್ ರೆಡಿ. ರತ್ನಾಕರ್ ರತ್ನಾಕರ್ ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳೆಯರು ನಾವರದ ಮಲ್ಲ ಬಂದಿನ ನಂಬರ್ ಗೊತ್ತಿರಲು. ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳೆಯರು, ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳೆಯರನ್ನ ಎ. ಅಲ್ಲಿ ವೇದಿಕೆಯ ಎದುರುಗಡೆಯಲ್ಲಿರುವಂತಹ ಕ್ಯಾಮರಾವನ್ನು ತೆರವುಗೊಳಿಸಬೇಕು. ಮಾಧ್ಯಮದ ಮಿತ್ರರಲ್ಲಿ ನಾವರದ ಎಲ್ಲಿ ವಿಭಾಗದ ಒಂಜಿ ಚಾನ್ಸ್ ಗಿಡದ ಬಾಕಿ ಪನತೆ ಅಕಲೋಜಿ ಬರ್ತೇನೆ ಕ್ಯಾಮರಾವನ್ನು ಅಲ್ಲಿ ತೆರವುಗೊಳಿಸಬೇಕು. ಪೊಲೀಸ್ ಇಲಾಖೆಯು ನಮ್ಮಲ್ಲಿ ಅಪೇಕ್ಷಿಸ್ತಾ ಇದೆ. ಹಲೋ ನಾವರದ ಮಲ್ಲ ಲಿಸ್ಟ್ ಬರೋದು ಲಿಸ್ಟ್ ಅದು ಲಿಸ್ಟ್ ಬರೋದು ಭಕ್ತರಾಗಲಿ ಬುಧವಾರ ಗೊತ್ತಿಲ್ಲ ಅದು ಪಲ್ಲೆ ಕಡಪಡು. ಓ ಅಣ್ಣ ಬಿಡ್ಪಾಲೆ ಬಿಡ್ಪಾಲೆ ಅಣ್ಣ ನಾರ್ ಪಗರ್ಲಿ ನಾರ್ದಲ್ಲಿ ಚಾನ್ಸ್ ಒಂದೇ ಬಿಡೋರ ಬಾಕಿ ಪಡು ನಿಗಲು ಇತ್ತು ಪಡ್ತು ಮಾಡ್ತಾರಣ್ಣ ಕರೆಕ್ಟ್ ಬರ್ತದೆ. ಏದು ಕಂಠಾಗೊತ್ತು ನಿರಂಜನ್ ಜೈನರನ್ನ ಅವ್ರದ್ದು ಮನೆ ಗತಿಯರು. ಏದು ಕಂಠಾಗೊತ್ತು ನಿರಂಜನ್ ಸಹೋದರನ್ನ, ಏದು ಕಂಠಾಗೊತ್ತು ಸಹೋದರನ್ನ ಮಾಧ್ಯಮದ ಮಿತ್ರರಲ್ಲಿ ಒಂದು ವಿನಂತಿ, ಮಾಧ್ಯಮದವರಲ್ಲಿ ತಮ್ಮ ಕ್ಯಾಮರಾ ಇಲ್ಲಿ ವಿಡಿಯೋ ಕ್ಯಾಮರಾ ಅದನ್ನು ಅಲ್ಲಿ ತೆರವುಗೊಳಿಸಬೇಕು. ವೇದಿಕೆಯ ಎದುರುಗಡೆಯಲ್ಲಿ ಇದ್ದದೊಂದು ಹಲೋ ತಡೆ ಬೇಲಿಯ ಬ್ಯಾಕ್ ಸೈಡ್ ಗಡೆಯಲ್ಲಿ ಅದಲ್ಲ ನಮ್ಮಳದಲ್ಲ ಅದು ಇಲ್ಲೇ ಈ ಮ್ಯಾಕ್ಸ್ ನರಿಂಗಾರ ಕಂಬಳೋತ್ಸವ ಮುಖ್ಯಮಂತ್ರಿಗಳ ಆಗಮನಕ್ಕೆ ಸಜ್ಜುಗೊಳ್ತಾ ಇದೆ. ನಂಬರ್ 56 ಹೆಮ್ಮೆಯ ಮುಖ್ಯಮಂತ್ರಿಗಳು ನಮ್ಮ ತುಳುನಾಡಿನ ಅಭಿಮಾನದ ಕನ್ನಡದ ಮೇಲೆ ಪ್ರೀತಿ ವಿಶ್ವಾಸ ಅಭಿಮಾನದಿಂದ ಆಗಮಿಸಲಿಕ್ಕಿದ್ದಾರೆ. ಸನ್ಮಾನ್ಯ ಸಿದ್ದರಾಮಯ್ಯನವರು ಕೆಲವೇ ಗಂಟೆಗಳಲ್ಲಿ ನಮ್ಮ ನದಿಗಾರ ಕಂಬಳೋತ್ಸವದಲ್ಲಿ ಪಾಲ್ಗೊಳ್ಳಲಿಕ್ಕಿದ್ದಾರೆ. ಈ ಪರಿಸರಕ್ಕೆ ಪ್ರಥಮ ಬಾರಿಗೆ ಭೇಟಿಯನ್ನು ಕೊಡುವಂತಹ ಸನ್ಮಾನ್ಯ ಸಿದ್ದರಾಮಯ್ಯನವರ ಅವಾಡ ಲೋಂಗ್ ಬೇರೆ ಅದು ಒಂದೇ ನಡ್ತೇನೆ. ഇത് ഇത് കാണുന്നില്ല, ഓടുന്നത് കാണുന്നില്ല, പകുതി കാണും. ഇങ്ങനെ ഇങ്ങനെ കണ്ടാൽ മതിയോ? അങ്ങനല്ല, ഓടുമ്പോ ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳೆಯವ್ರನ್ನ ನಾವರ್ದ ರೆಡ್ ನಂಬರ್ದ ಜೊತೆಯಲ್ಲೋ. ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳೆಯವರು ರೆಡ್ ನಂಬರ್ದ. ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳೆಯವ್ರನ್ನ ಪಿ. ಯಾವುದೇ ಒಂದು ಕಾರ್ಯಕ್ರಮ ಯಶಸ್ವಿಯಾಗಬೇಕಾಗಿದ್ರೆ ಪೊಲೀಸ್ ಇಲಾಖೆಯ ಪಾತ್ರ ಕೂಡ ಅತ್ಯಂತ ಪ್ರಾಮುಖ್ಯವಾದ್ದು. ಇವತ್ತು ನಮ್ಮ ಮುಖ್ಯಮಂತ್ರಿಗಳ ಆಗಮನದ ಸಂದರ್ಭದಲ್ಲಿ ಈ ಸುಡು ಬಿಸಿಲಿನ ಮಧ್ಯೆಯೂ ಕೂಡ ಅಚ್ಚುಕಟ್ಟಾದ ರಕ್ಷಣಾ ವ್ಯವಸ್ಥೆಯಲ್ಲಿ ಸಹಕಾರವನ್ನು ಕೊಡ್ತಾ ಇದ್ದಾರೆ. ಎಲ್ಲ ಪೊಲೀಸ್ ಅಧಿಕಾರಿ ವರ್ಗಕ್ಕೆ, ಸಿಬ್ಬಂದಿ ವರ್ಗಕ್ಕೆ ನಾವು ಈ ಕಂಬಳ ಸಮಿತಿಯ ಪರವಾಗಿ ವಿಶೇಷವಾದ ಅಭಿನಂದನೆಗಳು ಸಲ್ಲಿಸ್ತಾ ಇದ್ದೇವೆ. ಕೌಡೂರು ಬೇಡ ತುಷಾರ್ ಮಾರಪ್ಪ ಬಣ್ಣರನ್ನ ಒಂದನೇ ನಂಬರ್ದ ನಾವರ್ದ ಮಳ ಚಾನ್ಸ್ ಇರಲ್ಲ. ಪ್ರಕಾಶ್ ಕುಂಪಲ ಪುಳ್ಳಾಲ ಮೇರ್ನ ನಾವರ್ದ ಮಳ ಜೊತೆ. നീ ചെയ്തില്ലേ ക്യാമറ? ಸ್ಟ್ಯಾಂಡ್ ಕಟ್ಟಾಗಿ ಶ್ರೀ ಗಣೇಶ್ ಕರ್ನಾಡಿ ವಿಜಯ್ ಜಗನ್ನಾಥ್ ಶರಣನವರ ಮಳ ಜೊತೆಯರು. ಕೌರವಬೇಡ ತುಷಾರ್ ಮಾರಪ್ಪ ಭಂಡಾರನ ಭಜನ ನಂಬರ್ ನಾವರ್ದ ಮಳ ಚಾನ್ಸ್ ಇರಲು. ಕೌರವಬೇಡ ತುಷಾರ್ ಮಾರಪ್ಪ ಭಂಡಾರನ ಭಜನ ನಂಬರ್ ನಾವರ್ದ ಮಳ ಚಾನ್ಸ್ ಇರಲು. ಕೌರೂರು ಬೀಡು ಎ 1282 1282. ಓಯಪ್ಪಯ್ಯ ನರ್ಮದ ಉಮೇಶ್ ಶೆಟ್ಟರ್ನ ನಾವರ್ದ ಮಳ ಚಾನ್ಸ್ ಇರಲು ಲವಕರಕ್ಕೆ. ആ തോണ്ട് മുമ്പിലേക്കായി. ನನ್ನ ಮಹನೀಯರನ್ನಾಗಿದೆ ಆಮೆ ಇಟ್ಟು ಬೂರ್ಡು ಪಾಡ್ದೇವೆ. ಒಂದು ಮಹಿಳೆಯರಿಗಾಗಿ ಮೀಸಲು ಮಹನೀಯರನ್ನಾಗಿ ಕೊಲ್ಲುತ್ತಾರೆ. ಗೌರವ ಆಧಾರಪೂರ್ವಕವಾದ ನಿಗಲಿ ನಲ್ಪಡ್ದು ಜಾಗ ನಿಗಲಿ ತೆರ ಮಲ್ಪಡುವ ಇನ್ನು ಗ್ಯಾಲರಿದ ವ್ಯವಸ್ಥೆ ಮಾಡಿದ್ರೆ ಅಗಲೇನೆ ಕಂಬಳ ಕೊಲ್ಲುದು ತೂವರು ಅಂತಾನೆ ಅಂಚಿ ಬೇತೆ ಬೇತೆ ಜಾಗ ನಿಗಲಿ ಕಂಬಳ ತೂವಲು. ನಿಮಗೆ ಮಹಿಳೆಯರಿಗೆ ಮೀಸಲಿಟ್ಟಂತ ಅನಂತಾಡಿ ಸಾಕ್ಷಿ ಚಂದ್ರಶೇಖರ್ ಗೌಡರನ್ನ ಭಜನೆ ಕಂಬಳಕ್ಕೆ ಬಂದು ಸೇರಿದ ಮಾತ ಅಭಿಮಾನಿ ಬಂದುಳ್ಳ ಒಂಜಿ ವಿನಂತಿ ನಿಖಿಲಿಗೋಸ್ಕರ ಕರಿನ ಒಂಜರ ತಿಂಗೋಡ ಮೂಲ ಪುಣ್ಯ ಒಂದುಲ್ಲ. ಗ್ಯಾಲರಿ ಪ್ರತ್ಯೇಕವಾದ ಪುರುಷರಿಗೆ ಬೇರೆ, ಮಹಿಳೆಯರಿಗೆ ಬೇರೆ. ಅವರು ಮಹಿಳೆಯರನ್ನಿಟ್ಟು ಮಹಿಳೆಯರಿಗೆ ಕಿರಿಕಿರಿ ಬಲ್ಲಿ ದಯಮಂತ ತಿಂಗಳ ಪುರುಷರು ಏರು ಮಾತೆಲ್ಲ ಮಂಜೂರು ಪಡೆದು ಈ 100 ಮೀಟರ್ ಖಾಲಿ ಒಂಜಿ ಸುತ್ತ ಹಾಕ್ಯಾರ. ನನಗೆ ಪೊಲೀಸಕ್ಕೆ ಒಳ ಬಿಡ್ಬೇಕು, ಸುತ್ತ ತಿರುಗುವ ಸೀದಾ ಕರೆತಡೆ ಮಂಜುಬಿದರೆ ಬೋದು ಬರಡ ಕೂಡ ದಯಮಂತದ ದಯಪಟ್ಟ ಎರಡು ಜನಕ್ಕೆ ಸುಸಜ್ಜಿತವಾದ തിരിച്ച് കഴിഞ്ഞ് പിന്നെ തിരിച്ചാൽ മതി. ಮಹಿಳೆಯರ ಬೇಡಿಕೆ ಪ್ರಕಾರನೇ రెండు ಗ್ಯಾಲರಿ ಮತ್ತು ಇಂಗ್ಲಿಷ್ ಇರಿಕೆರೆಯಲ್ಲಿ ಸಪರೇಟ್ ಡಿಪಾರ್ಟ್ಮೆಂಟ್ ಪ್ರತಿಷ್ಠೆ ಇನಿ ಮಲ್ಲ ನರ್ಮದಾ ಉಮೇಶ್ ಚಾನ್ಸರ್ ನರ್ಮದಾ ಉಮೇಶ್ ನರ್ಮದ ಚಾನ್ಸರ್ ಎಂಗ್ಲಿ ಈತ ಪಟ್ಟ ಏರ್ ಮಾತ ಆಂಜನಕ್ಲು ಎಡಪಾರ್ಶು ಏರ್ ಮಾತ ದಯಮಂತ ಲೆಕ್ಕದ ಬಲ ಸೈಡುವಲ್ಲಿ ಮೆಗ್ದಿಪ್ಪಡೆ ಬಲ ಎಪ್ಪದು ಏರಪಡೆ ದಯಮಂತದೆ ಅವು ಮಹಿಳೆಯರಿಗೆ ಮಾತ್ರ ಸೀಮಿತ. ಮನೆ ಜೋಕುಲ್ಲ. ಜೋಕುಲಕ್ಕೆ ಅಗ್ಲ ಎಕ್ಸ್ಕ್ಯೂಸ್ ಉಂಟು ಅಲ್ಲ ಜೋಕುಲು ಭಾರಿ ಎಲ್ಲಿ ಅಂತ ಪಿಯುಸಿದ ದಯಮಾಲ್ತದೆ ಮಹಿಳೆಯರ ಬೇಡಿಕೆ ಮಮತಕ್ಕೆ ಬರ್ತದೆ. ನಾವೇ ನಡೆಗೊತ್ತ ಬ್ರಜೇಶ್ ವೇಣುಗೋಪಾಲ್ ನಾಯ್ಕರ್ನ ಭಜನೆ ನಂಬರ್ದ ನಾವರ್ದ ಚಾನ್ಸ್ ಕರೆಕ್ಟ್. ಕುಶ ಕಾರ್ಯಕ್ರಮ ಚಾನ್ಸ್ ಕುಶ ಕರೆಕ್ಟ್. ಐದನೇ ಕ್ಲಾಸ್ ಉಲದ ಜೋಕುಲು ಉತ್ತಲು ಐದನೇ ಕ್ಲಾಸ್ ಅನಂತಾಡಿ ಸಾಕ್ಷಿ ಚಂದ್ರಶೇಖರ್ ಗೌಡರನ್ನ ನಾವರ್ದ ಮಲ್ಲರಾಟ ನಂಬರ್ ಜತ್ತಿಯರು. ಇತ್ತ ಈಗ ಮರಣ ತುಳಿಗೆ ಅಲ್ಲ ಬಲೆ ಚಾನ್ಸ್ ಬಲ್ಲೆ ಅಣ್ಣ ಕುಶ ಕಾರ್ಯಕ್ರಮ ಬಲೆ ಚಾನ್ಸ್ ಇರಲ್ಲ ಬಲೆ ಅಣ್ಣ ಕುಶ ಕಾರ್ಯಕ್ರಮ ಬಲೆ ಚಾನ್ಸ್ ಇರಲು ಅಣ್ಣ ಗೇಟ್ ಚೀಟಿ ಎತ್ತೆ ಬಿಟ್ಟೆ. ನಾರೇ ನಡಿಗೊತ್ತು ವಿಜೇಶ್ ವೇಣುಗೋಪಾಲ್ ನಾಯ್ಕರ್ನ ಭಜನೆ ನಂಬರ್ದ ನಾವರ್ದ ಮಾಡ ಚಾನ್ಸ್ ಇರಲು. ನಾರೇ ನಡಿಗೊತ್ತು ವಿಜೇಶ್ ವೇಣುಗೋಪಾಲ್ ನಾಯ್ಕರ್ ಭಜನೆ ನಂಬರ್ದ ನಾವರ್ದ ಮಾಡ ಚಾನ್ಸ್ ಇರಲು. ನಾರಿಯ ನಡಿಗೊತ್ತು ಎ 1374 1374. ವಾಮನ ಪಟವ ಬಿಡೋಲಿ ಕಲ್ಲಾಪು ಉಮಾನಾಥ ಶೆಟ್ಟರ್ನ ನಾವರ್ದ ಮಾಡ ಚಾನ್ಸ್ ಇರಲು ಮಕ್ಕಳೇ. ಅಣ್ಣ ಕುಶ ಕಾರ್ಯಕ್ರಮ ಬಲೆ ಏರಳುತ್ತಲ್ಲ ಬಲೆ ಅಣ್ಣ ನಾವರ್ದ ಮಲ್ಲ ವಿಭಾಗದ ಚಾನ್ಸ್ ಗಿಡವ ಅಣ್ಣ ಮಾತ ಒಂದೇ ಕರೆಕ್ ಬೋಂಡ ಆಪುಜು ಕುಶ ಕಾರ್ಯಕ್ರಮ ಬಲೆ ಪೂರ ಲವ ಕರೆಕ್ ಬೋಂಡ ಆಪುಜಿ ಅಣ್ಣ ಗೇಟ್ ಸ್ವಲ್ಪ ಗಂಟೆ ಮೂಜಾರ್ ಮೂಜಾರು ಗಂಟೆಗೆ ನಾವರ್ದ ಬಲೂರ್ದ ನಾವರ್ದ ಮಲ್ಲನ ಶಾಂತಿ ಬಿಡಿಗೆ ಬಲೂರ್ದ ಎಲ್ಲೇ ಮಲ್ಲದ ಮಲ್ಲರ ಕರೆಕ್ಟ್ ಪ್ರಕಾರ 22 ಜೊತೆ ಇಲ್ಲ 22 ನಿಮಿಷ ಇಲ್ಲ ಚಾನ್ಸ್ ಮುಗಿಯಲು. ಬಲ್ಲುದ ಇಲ್ಲ ಬಲ್ಲುದ ಮಲ್ಲರನ್ನು ಮೂಜರ ಗಂಟೆಗೆ ಸರಿಯಾದ ಕರೆಕ್ಟ್ ಜಪ್ಪರ ತಯಾರಾದ ಬರಡು. ಉಡುಪು ಪದವಿ ಪೂರ್ವ ಕಾಲೇಜಿನ ಉಪನ್ಯಾಸಕರಾದ ಉಸ್ಮಾನ್ ಹಾಗೂ ಹೈದರ್ ಅಲಿ ಪದವಿ ಕಾಲೇಜಿನ ನಮ್ಮ ಉಪನ್ಯಾಸಕರು ಹೈದರ್ ಅಲಿ ಹಾಗೂ ಉಸ್ಮಾನ್ ಅವರು ನಮ್ಮೊಂದಿಗಿದ್ದಾರೆ. ಅವರ ಉಪಸ್ಥಿತಿಯನ್ನು ಗೌರವಿಸಿಕೊಳ್ತಾ ಇದ್ದೀವಿ. ವಾಮನ ಪದವು ಬಿಡೋಲಿ ಕಲ್ಲಾಪು ಉಮಾನಾಥ ಶೆಟ್ಟರ್ನ ನಾವರ್ದ ಮಾಡ ಚಾನ್ಸ್ ಇರಲ್ಲ ಕರೆಕ್ಟ್. ಅಣ್ಣ ಕುಶ ಕರೆಕ್ಟ್ ಬಲೆ ವಾಮನ ಪದವು ಬಿಡೋಲಿ ಕಲ್ಲಾಪು ಉಮಾನಾಥ ಶೆಟ್ಟರ್ನ ನಾವರ್ದ ಮಲ್ಲ ವಾಮನ ಪದವು ಬಿಡೋಲಿ ಕಲ್ಲಾಪು ಉಮಾನಾಥ ಶೆಟ್ಟರ್ನ ನಾವರ್ದ ಮಾಡ ಚಾನ್ಸ್ ಇರಲು. ವಾಮನ ಪದವು ಬಿಡೋಲಿ ಕಲ್ಲಾಪು ಉಮಾನಾಥ ಶೆಟ್ಟರ್ನ ನಾವರ್ದ ಮಲ್ಲ ಚಾನ್ಸ್ ಇರಲು. ವಾಮನ ಪದವು ಬಿಡೋಲಿ ಕಲ್ಲಾಪು ಉಮಾನಾಥ ಶೆಟ್ಟರ್ನ ಇವತ್ತು ಪೂರ್ವಾನ್ನ ಗಣ್ಯಾತಿ ಗಣ್ಯರ ಸಮ್ಮುಖದಲ್ಲಿ ಉದ್ಘಾಟನೆಗೊಂಡು ಇವತ್ತು ಸಂಜೆ ಕರುನಾಡಿನ ಮಣ್ಣಿನ ಹೆಮ್ಮೆಯ ಮುಖ್ಯಮಂತ್ರಿಗಳು ಸನ್ಮಾನ್ಯ ವೇದಿಕೆಯಲ್ಲಿ ಕಂಡು ಬರಲಿಕ್ಕಿದೆ. ವಿಶೇಷ ಆಹ್ವಾನಿತರಾಗಿ ಕಂಬಳಕ್ಕೆ ವಿಶೇಷವಾದ ಮೆರುಗನ್ನು ತಂದುಕೊಡುವಲ್ಲಿ ಸನ್ಮಾನ್ಯ ಮುಖ್ಯಮಂತ್ರಿಗಳು ಪಾಲ್ಗೊಳ್ಳಲಿಕ್ಕಿದ್ದಾರೆ. Hello hello ಕೌರವಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ರಡನ ಮರ್ದನ ಅವರ್ಧಮನ ಚಾನ್ಸ್ ಕುಶಕರೆ ಚಾನ್ಸ್ ಅಣ್ಣ ಚಾನ್ಸ್ ಗಿಡ ಬಲಿ ನಾವರ್ಧಮನ ವಿಭಾಗದಾಗಲ ಇರೋಪ್ಪಾನಿಲ ಬಾರಪ್ಪ ನಾವರ್ಧಮನ ಚಾನ್ಸ್ ನಾವರ್ಧಮನ ಚಾನ್ಸ್ ಇರೋಪ್ಪಾನಿಲ ಬಾರಪ್ಪ 12:44 1244. ಕಲ್ಲಿಮಾಡ ಹೊಸಮನೆ ಪ್ರದ್ಯುಮ್ನ ರಾಜಾರಾಮ್ ನಾಯ್ಕನ ನಾವರ್ಧಮಲ ಚಾನ್ಸ್ ಬಾರೆಬೆಟ್ಟು ದಾಮೋದರ ಗೌರವಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ಗಡನಂಬರದ ನಾವರ್ಧಮಲ ಚಾನ್ಸ್ ಕುಶಕರೆ ಬಾರೆಬೆಟ್ಟು ದಾಮೋದರ ಶೆಟ್ಟಿ ಅವರ ಉಪಸ್ಥಿತಿಯನ್ನು ನಾವು ಗೌರವಿಸಿಕೊಳ್ತಾ ಇದ್ದೇವೆ. ನರಿಂಗಾನ ಕಂಬಳ ಸಮಿತಿ ಮೂರ್ಲ ಬೋಳ ನರಿಂಗಾನ ಗೌರವಬೀಡು ಕರ್ನಾಟಕ ತುಷಾರ್ ಮಾರಪ್ಪ ಬಂಡಾರನ ನಾವರದ ಮಲ್ಲ ರಥ ನಂಬರ್ದ ಚಾನ್ಸರ್ಲು ತುಷಾರ್ ಮಾರಪ್ಪ ಬಂಡಾರ ಲಕ್ಷ್ಮಣ ನಂಬರ್ದ ನಾವರದ ಮಲ್ಲ. 3ನೇ ವರ್ಷದ ಅದ್ದೂರಿಯ ಕಂಬಳೋತ್ಸವ ಇವತ್ತು ಅತ್ಯಂತ ಯಶಸ್ವಿಯಾಗಿ ಉದ್ಘಾಟನೆಗೊಂಡಿದೆ. ಕರ್ನಾಟಕ ವಿಧಾನಸಭೆಯ ಗೌರವಾನ್ವಿತ ಸಭಾಧ್ಯಕ್ಷರು, ಈ ಭಾಗದ ಶಾಸಕರು, ಮಂಗಳೂರು ವಿಧಾನಸಭಾ ಕ್ಷೇತ್ರದ ಜನರಿಗೆ ಘನತೆ ಗೌರವ. ಅದೇ ರೀತಿ ಸನ್ಮಾನ್ಯ ಪ್ರಶಾಂತ್ ಕಾಜವರವರ ಸಮರ್ಥ ಸಾರಥ್ಯದಲ್ಲಿ ಕಂಬಳ ಸಮಿತಿಯ ಎಲ್ಲ ಪದಾಧಿಕಾರಿಗಳ ವಿಶೇಷವಾದ ಮುತುವರ್ಜಿಯೊಂದಿಗೆ ಅಚ್ಚುಕಟ್ಟಾದ ವ್ಯವಸ್ಥಿತವಾದ ನರಿಂಗಾರ ಕಂಬಳೋತ್ಸವ ಯಶಸ್ವಿಯಾಗಿ ಸಾಗಿ ಬರ್ತಾ ಇದೆ. ಇವತ್ತು ಸಂಜೆಯ ಹೊತ್ತಿಗೆ ಈ ಕಂಬಳಕ್ಕೆ ವಿಶೇಷವಾದ ಮೆರುಗನ್ನು ತಂದುಕೊಡುವಲ್ಲಿ ಘನತೆಯ ಮುಖ್ಯಮಂತ್ರಿಗಳಾದ ಸಿದ್ದರಾಮಯ್ಯನವರು ಕೂಡ ಪಾಲ್ಗೊಳ್ತಾ ಇರುವುದು ಕಂಬಳಾಭಿಮಾನಿಗಳಿಗೆ, ಕಂಬಳದ ಸಂಘಟಕರಿಗೆ ವಿಶೇಷವಾದ ಕಳೆಯನ್ನು ತಂದುಕೊಟ್ಟಿದೆ. ಮಾಣಿಕ್ ಸಾಗು ನಾಗರಾಜ್ ಶೆಟ್ಟರ್ನ ವಜನ ನಂಬರ್ದ ನಾವದಮಲ ಚಾನ್ಸ್ ತರಲು ಕುಶಕರ ಪುತ್ತೂರು ನಮ್ಮಡಪ್ಪ ಕೋಡಿಯಾಡಿ ಮಠದ ಬಿಟ್ಟು ನಿರಂಜನ್ ರೈತ್ ಕಂಬಳದ ಪ್ರಧಾನ ತೀರ್ಪುಗಾರರು, ಅಂಚನೆ ಪುತ್ತೂರು ಕಂಬಳದ ಕಾರ್ಯಕ್ರಮ ನಿರೂಪಕರಾದ ಕೋಡಿಯಾಡಿ ಮಠದ ಬಿಟ್ಟು ನಿರಂಜನ್ ರೈಕ್ಲು ನಮ್ಮಡಪ್ಪ ಜೊತೆ ಒಂದುಳ್ಳರು. ಶ್ರೀಯುತ ನಿರಂಜನ್ ರೈಕ್ಲಿಗೆ ಸಮಸ್ತ ಕಂಬಳ ಅಭಿಮಾನ ಪಡಬಾರದು ಆತ್ಮೀಯమైన ಸ್ವಾಗತ ಬಯಸುತ್ತೆ. ಮಾಣಿಕ್ ಸಾಗು ನಾಗರಾಜ್ ಶೆಟ್ಟರ್ನ ವಜನ ನಂಬರ್ದ ನಾವರದ ಚಾನ್ಸ್ ತರಲು ಕುಶಕರ ಕಲ್ಲಿಮಾರು ಹೊಸಮಣ್ಣ ಪ್ರದ್ಯುಮ್ನ ರಾಜಾರಾಮ್ ರೈಕ್ಲೇನ ನಾವರದ ಚಾನ್ಸ್ ತರಲು ಅವಕರ ಕೊಡ್ತಾರೆ. ಕಲ್ಲಿಮಾರು ಹೊಸಮನೆ ಪ್ರದ್ಯುಮ್ನ ರಾಜಾರಾಮ್ ರೈಕ್ಲೇನ ನಾವರದ ಚಾನ್ಸ್ ತರಲು. ಕಲ್ಲಿಮಾರು ಹೊಸಮನೆ ಪ್ರದ್ಯುಮ್ನ ರಾಜಾರಾಮ್ ರೈಕ್ಲ. ಕಲ್ಲಿಮಾರು ಹೊಸಮನೆ ಪ್ರದ್ಯುಮ್ನ ರಾಜಾರಾಮ್ ರೈಕ್ಲ 13:30. ರತ್ನಾಕರ ಶೀನಪ್ಪ ಪೂಜಾರನ ನಾವರದ ಚಾನ್ಸ್ ತರಲು ಅವಕರ ಮಾಣಿಕ್ ಸಾಗು ನಾಗರಾಜ್ ಶೆಟ್ಟರ್ನ ವಜನ ನಂಬರ್ದ ನಾವರದ ಚಾನ್ಸ್ ತರಲು ಕೊಡ್ತಾರೆ. ಮಾಣಿಕ್ ಸಾಗು ನಾಗರಾಜ್ ಶೆಟ್ಟರ್ನ ನಾವರದ ವಜನ ನಂಬರ್ದ ಚಾನ್ಸ್ ತರಲು. ಮಾಣಿಕ್ ಸಾಗು ಮಾಣಿಕ್ ಸಾಗು ನಾಗರಾಜ್ ಶೆಟ್ಟರ್ನ ನಾವರದ ಏನ 12:72. ಬಲೆ ಕುಶಕರ ಬಲೆ ಚಾನ್ಸ್ ಕೇಳವರ ಕುಶಕರ ಬಲೆ. ಏರು ಗಿಡವರ ನಿಖಲ ಲವಕರೆ ಹಿರಿಯರಾದ ನಿಖಲಣ್ಣ ಹಿನ್ನೆಗುಂಪು ನಾರಾಯಣ ಶೆಟ್ಟಿ ಅವರು ಗಡಿ ಪ್ರಧಾನರು ಆಗಮಿಸಿ ವೇದಿಕೆಯನ್ನು ಅಲಂಕರಿಸಿದರೆ ಅವರಿಗೆ ಗೌರವಪೂರ್ವಕ ಸ್ವಾಗತವನ್ನು ಕೊಡ್ತಾ ಇದ್ದಾರೆ. ಲವಕರೆಟ್ ಬೋಳಿಯರ ರತ್ನಾಕರ ಶೀನಪ್ಪ ಪೂಜಾರನ ನಾವರದ ಮಲ್ಲ ಚಾನ್ಸ್ ತರಲು ಲವಕರೆಟ್ ಅಣ್ಣ ಕುಶಕರಕ್ಕೆ ಇರಲಿಲ್ಲ ಮಾತಾ ವಿಜಯಕರಕ್ಕೆ ಬೋಂಡ್ ಆಪುಜುಂದು ಕುಶಕರಕ್ಕೆ ಬರೋಣ ಕುಶಕರಕ್ಕೆ ಅಣ್ಣ ನಾವರದ ಮಲ್ಲ ಚಾನ್ಸ್ ಆಗಲು ಪೂರ ವಿಜಯಕರಕ್ಕೆ ಒಂದು ನಾಪುಣೊಂದು ಅಣ್ಣ ಗಂತದ ವ್ಯವಸ್ಥೆ ತಗಲು ಎ ಬಿ ತಗಲು ಅಡ್ಡ ಕರೆಕ್ಟ್ ಗಿಡ ಒಂದು ಆ ಕರೆಕ್ಟ್ ಒಂದು ಈ ಕರೆಕ್ಟ್. ಅಣ್ಣ ನಾವರದ ಚಾನ್ಸ್ ಬೇರೆ ಸಬ್ ಜೂನಿಯರ್ ವಿಭಾಗದಲ್ಲಿ 10 ಸಾಲ್. ಜೂನಿಯರ್ ವಿಭಾಗದ ಸಾಲದಕ್ಕಲನ್ನ ನೆಕ್ಲು ತಯಾರಿಪಡು ನಾವರದ ಮಲ್ಲ ಚಾನ್ಸ್ ಬೆರಕೆ ನೆಕ್ಲಿಗೆ ಈ 10 ಸಾಲ ಉಂಡು. ಸಬ್ ಜೂನಿಯರ್ ವಿಭಾಗದ ಹನ್ನೊಂದು ಅವೆಂದು ಬೆರಿಕೆ అయితే ಬೆರಿಕೆ ಬಲ್ಲದ ಎಲ್ಲಿ ಅಂತೀನಿ ಬಲ್ಲದ ಮಲ್ಲ ವಿಭಾಗದ ಕರೆಕ್ಟ್ ಹೋಲೇಳ ರತ್ನಾಕರ ಶೀನಪ್ಪ ಪೂಜಾರನ ನಾವರದ ಮಲ್ಲ ಚಾನ್ಸ್ ದಾರ್ಲು. ರತ್ನಾಕರ ಶೀನಪ್ಪ ಪೂಜಾರನ ನವಕರಿಕೆ ಪುನಃ 11:57 12:57 12.57. ಮೂಲ ಸುಧಾಕರ್ ಆಳ್ವೇರ್ ನಾವರದ ಮೇಲೆ ಚಾನ್ಸ್ ತರಲು ಅವಕರಟ್ಟು ಅಣ್ಣ ಕುಶಕರಕ್ಕೆ ಬಲ ನಿಖಲ್ ಬಲೆ ಕುಶಕರಕ್ಕೆ ಬಲೆ. ಯಾನು ತಮಾಮ್ ಫರ್ನಿಚರ್ ಪೋದಿತ್ತೆ ತೂನಗ ಒಂಜಿ ಎಲ್ಯ ಶೋರೂಮ್ ಉಲೈ ಪೋನಗ ಫರ್ನಿಚರ್ ವಿಶಾಲ ಸಾಮ್ರಾಜ್ಯ ದಿನನಿತ್ಯ ಜೀವನಗ ಬೋಡಾಯಿನ ಪ್ರತಿ ಫರ್ನಿಚರ್ ಕೈಗೆಟುಕುನ ಬೆಲೆಟು ಫ್ರೀ ಹೋಮ್ ಡೆಲಿವರಿ ಮಲ್ತು ಕೊರ್ಪೆರೆ. ನನ್ನ ಫರ್ನಿಚರ್ ಕೇವಲ ಖನಾತ್ ಜೀವನ ಶೈಲಿ. Think luxury, live luxury. Free delivery with warranty. Tamam, finest quality at affordable price. Tamam Furniture World, Uppala, Bandiyod, Udyavar, now at Mangalore. ಐತಿಹಾಸಿಕ ಪಾವನ ಪವಿತ್ರ ಕ್ಷೇತ್ರಗಳನ್ನು ಸಂದರ್ಶಿಸುವ ಅವಕಾಶ. ಸುಖ ಪ್ರಯಾಣದೊಂದಿಗೆ ಗುಜರಾತಿನ 6 ಪುಣ್ಯ ಸ್ಥಳಗಳನ್ನು ಸಂದರ್ಶಿಸಲು ತಯಾರಾಗಿ. ಓಂಕಾರ್ ಧಾಮ್ ಯಾತ್ರೆ ಸೋಮೇಶ್ವರ ಉಚ್ಚಿಲ 2ನೇ ಬಾರಿಗೆ ಆಯೋಜಿಸುತ್ತಿದೆ. ಗುಜರಾತಿನ ಪ್ರಸಿದ್ಧ ಕ್ಷೇತ್ರಗಳಾದ ಅಕ್ಷರಧಾಮ, ದ್ವಾರಕಾಧೀಶ, ದ್ವಾರಕಾ ಬೇಟ್, ನಿಷ್ಕಲಂಕ್ ಮಹಾದೇವ ಮಂದಿರ, ಸೋಮನಾಥ ಮಂದಿರ, ಡಾಕೋರ್ ದೇವಾಲಯ ಅಲ್ಲದೆ ಪ್ರಸಿದ್ಧ ಪ್ರವಾಸ ತಾಣವಾದ Porbandar Mahatma Gandhi museum, statue of unity ನೋಡುವುದರ ಜೊತೆಗೆ ಶಾಪಿಂಗ್ ಮಾಡಲು ಸಮಯ. ಸುಸಜ್ಜಿತ ಹವಾ ನಿಯಂತ್ರಿತ ರೈಲು, ಬಸ್ ಮತ್ತು ಕೊಠಡಿಯೊಂದಿಗೆ ಯಾತ್ರೆ ಕೇವಲ 17,499 ರೂಪಾಯಿ ಮಾತ್ರ. ನಿಮ್ಮ ಹಾಸನವನ್ನು ದೃಢೀಕರಿಸಲು ಮತ್ತು ಹೆಚ್ಚಿನ ವಿವರಗಳಿಗಾಗಿ ಸಂಪರ್ಕಿಸಿ 79 19 94 14 72 ಅಥವಾ 9074 78 84 28. ಅಣ್ಣ ಅನಂತಾಡಿ ವೈಶಾಖ ವೈಭವ ಮಡಿವಾಳರನ್ನ ರಡ ನಂಬರ್ದಿರಲಿಲ್ಲ ಮೊಗರ ಕೇಂಗಾಜಿ ಮಹಿ ಋತ್ವಿ ಪೂಜಾರನೆಲ್ಲು ಅನ್ನ ನಿಖಲ್ ತಯಾರಿಪ್ಪರು. ಐತ ಬರಿಕ ನಕ್ರ ಮಹೋದರ ನಿವಾಸ ಈಶಾನಿ ದಯಾನಂದ ಭಂಡಾರನ ಒಂಜಿನ ನಂಬರ್ದಿರಲಿಲ್ಲ ಬೆಲ್ಲಡ್ಕ ಹೃತ್ವಿಕ ಸವಿನ್ ಕುಮಾರ್ ನಿಖಲ್ ತಯಾರಿಪ್ಪರು. ಐತ ಬರಿಕ ಪುರಸ್ವಂತೂರು ಕಲ್ಯಾಣ ನಿವಾಸ ತಕ್ಕಲ್ಲ ಬಾರಕೂರು ನಾಗರ ಮಠ ತಕ್ಕಲ್ ತಯಾರಿಪ್ಪರು. ಸಬ್ಚೂಣ ವಿಭಾಗದ ಸಾಲ ತಕ್ಕಲಡ ನಾವರದ ಮಲ ಚಾನ್ಸ್ ಬರಿಕ ನೆಗಲಿಗೆ ಸಾಲ ಸಾಲ ತಕ್ಕ ತಯಾರದು ಬರದು. ಹಲೋ ಓ ಸಬ್ ಜೂನಿಯರ್ 13ನೇ ಸ್ಥಾನದ ಅನಂತಾಡಿದಕ್ಕೆಲ್ಲ ಕರಿಬೈಲ್ ದಕ್ಕಲ್ಲ ಅನಂತಾಡಿದಕ್ಕೆಲ್ಲ ಕರಿಬೈಲ್ ದಕ್ಕಲ್ಲ 31ನೇ ಸಾಲ ಗೊತ್ತು ಸತೀಶರ್ನ ಹೊಜಿನ ನಂಬರ್ದ ನಾವರದ ಮಲ ಚಾನ್ಸ್ ಗೊತ್ತು ಸತೀಶರ್ನ ನಾವರದ ಮಲ ವಿಭಾಗದ ಹೊಜಿನ ನಂಬರ್ದ ಚಾನ್ಸ್ 12:35. ಮಾಣಿಸಾಗು ನಾಗರಾಜ್ ಶೆಟ್ಟರ್ನ ಮೂಜರೆ ನಂಬರ್ದ ನಾವೃತಮಲ ಚಾನ್ಸ್ ತರಲು ಲವಕರೆಟ್. ಕುಶಕರೈತೆ ಕುಶಕರೈತೆ ಒಳ್ಳೆಯದು. ವಾಲಂಟಿಯರ್ಸ್ ವೇದಿಕೆ ಹತ್ರ ಬರಬೇಕು. ವೇದಿಕೆಯನ್ನ ಸ್ವಲ್ಪ ಸಿದ್ಧಪಡಿಸುವಂತಹ ಒಂದು ಕಾರ್ಯಕ್ರಮವಿದೆ. ಸನ್ಮಾನ್ಯ ಮುಖ್ಯಮಂತ್ರಿಗಳು ಪಾಲ್ಗೊಳ್ಳುವಂತಹ ಶಿಷ್ಟಾಚಾರದ ಕಾರ್ಯಕ್ರಮ ವೇದಿಕೆಯಲ್ಲಿ ನಡೆಯಲಿರುವ ಕಾರಣ ಸಂಘಟಕರು ನಂಬರ್ದ ಚಾನ್ಸರ್ ಲವಕರ್ತು ಬರೋದು 12:33. ಬೋಳಗುತ್ತು ಸತೀಶ್ ಶೆಟ್ಟರ್ನ ರಡ ನಂಬರ್ದ ನಾವೃತಮಲ ಚಾನ್ಸ್ ತರಲು ಕುಶಕರೆಟ್. ಅಣ್ಣ ವೇರ್ ಬಿಡ್ತಾರಣ್ಣ. ಬಾಳೆಪುಣಿ ಸಂಘ ಹೈದರ್ ಅಲಿ ಅವರ ನಾವೃತಮಲ ಚಾನ್ಸ್ ತರಲು ಲವಕರೆಟ್. ಅನಂತಾಡಿ ವೈಶಾಖ್ ವೈಭವ ಮಡಿವಾಳರನ್ನ ಮೂಜಿನ ನಂಬರ್ ತೆರಳುವ ಕರಿಬೈಲು ಪ್ರಸನ್ನ ನಿಲಯ ಅಮ್ಮು ಶೆಟ್ಟರ್ನೆಲ್ಲ ನೆಗಲ್ತಾರೆ ಪಡು. ಬಾಲಪುಣಿ ಸಂಘ ಹೈದರ್ ಅಲಿಯರ್ನ ನಾವೃತಮಲ್ಲ ಚಾನ್ಸಲರ್ಲು. ಬಾಲಪುಣಿ ಸಂಘ ಹೈದರ್ ಅಲಿಯರ್ನ ನಾವೃತಮಲ್ಲ ಚಾನ್ಸಲರ್ಲು ಲವಕೈತು ಬರುವುದು 13.94 13.94. ಮಂಜೇಶ್ವರ ಉದ್ಯವರಪ್ಪನ್ನೇ ಶರತ್ ಕುಮಾರ್ ಅನ್ನ ನಾವೃತಮಲ್ಲ ಚಾನ್ಸ್ ತರಲು ಲವಕರೆಟ್. ಮೂಲದಗುತ್ತು ಸತೀಶ್ ಶೆಟ್ಟರ್ನ ರಡ ನಂಬರ್ದ ನಾವೃತಮಲ್ಲ ಚಾನ್ಸ್ ತರಲು ಕುಶಕರೆಟ್. ಅಣ್ಣ ನಾವೃತಮಲ್ಲ ವಿಭಾಗದ ಚಾನ್ಸ್ ಗಿಡವರು ಬಲೆ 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 ಎತ್ತ ಬೇರೆ ನಾವೃತ ಸಬ್ ಜೂನಿಯರ್ ವಿಭಾಗದ ಸಾಲ ದಾಖಲು. ಮೂಲದಗುತ್ತು ಸತೀಶ್ ಶೆಟ್ಟರ್ನ ನಾವೃತಮಲ್ಲ ರಡ ನಂಬರ್ದ ಚಾನ್ಸ್ ತರಲು. ಮೂಲದಗುತ್ತು ಸತೀಶ್ ಶೆಟ್ಟರ್ನ ನಾವೃತಮಲ್ಲ ವಿಭಾಗದ ರಡ ನಂಬರ್ದ ಚಾನ್ಸ್ ಬರಲು ಪುನಃ 12:15. ಬನ್ನಿ ಬನ್ನಿ ಕುಶಕರಕ್ಕೆ ಬನ್ನಿ. ಅನಂತಾಡಿ ವೈಶಾಖ್ ವೈಭವ ಮಡಿವಾಳರನ್ನ ಮೋಜಿನ ನಂಬರ್ದೆಲ್ಲುಳ ಕರಿಬೈಲು ಪ್ರಸನ್ನ ನಿಲಯ ಅಮ್ಮು ಶೆಟ್ಟರ್ನೆಲ್ಲು ಅನನಿಗೆಲ್ಲ ಸಾಲಕ್ಕೆ ತಯಾರಾದ ಬರಡು ನಾವೃತ ಮಲ ಚಾನ್ಸ್ ಬೆರಕೆ ಸಾಲು. ಅನಂತಾಡಿ ಸಿ ಕರಿಬೈಲು ಪ್ರಸನ್ನ ನಿಲಯ. ಮುಖ್ಯ ಅತಿಥಿಗಳಾದ ಉದ್ಯಮಿಲು ಶ್ರೀ ಬಡಾಜೆ ರವಿಶಂಕರ್ ಶೆಟ್ಟಿ, ಆಡಳಿತ ಮುಕ್ತೇಶ್ವರು ಶ್ರೀ ಅಣ್ಣಪ್ಪ ಸ್ವಾಮಿ, ಪರಿವಾರ ದೇವಸ್ಥಾನ ಗೌರವಪೂರ್ವಕ ಸ್ವಾಗತವನ್ನು ಕೋರಲ್ಲ. ಗೌರವದ ಶಾಲು ಪೊದಿದವರಿಗೆ ಉದ್ಯಮಿಗಳು, ಆಡಳಿತ ಮುಖ್ಯಸ್ಥ ಶ್ರೀ ಅಣ್ಣಪ್ಪ ಸ್ವಾಮಿ, ಪರಿವಾರ ದೈವಗಳ ದೇವಸ್ಥಾನ ಮಂಗಿಲ್ಮಾರ್ ಶ್ರೀ ಬಡಾಜೆ ರವಿಶಂಕರ್ ಶೆಟ್ಟಿ ಅವರು ನಮ್ಮೊಂದಿಗಿದ್ದಾರೆ. ಅವರಿಗೆ ಅತ್ಯಂತ ಗೌರವಪೂರ್ವಕ ಸ್ವಾಗತವನ್ನು ಕೋರ್ತಾ ಇದ್ದೇವೆ. ರಾಜಕೀಯವಾಗಿ, ಸಾಮಾಜಿಕವಾಗಿ, ಧಾರ್ಮಿಕವಾಗಿ ತಮ್ಮನ್ನು ಗುರುತಿಸಿಕೊಂಡಿರುವಂತಹ ಶ್ರೀಯುತ ರವಿಶಂಕರ್ ಶೆಟ್ಟಿ ಅವರು ನಮ್ಮೊಂದಿಗೆ ಆಸೀನರಾಗಿದ್ದಾರೆ. ಕರೆಕ್ಟ್ ಬರ್ತದೆ 13:40 13.40. ಬಾರ್ಯಬಳ್ಳಿದಡ್ಡ ಗುತ್ತಣ್ಣ ಪರಮೇಶ್ವರ ಡೊಮ್ಮಯ್ಯಗೌಡರನ್ನ ನವರ್ತಮಲ ಚಾಸ್ತೆಗಳು ಅವಕರಕ್ಕೆ ಅಣ್ಣ ಕುಶಕರಕ್ಕೆ ಬಲನ ಕುಶಕರಕ್ಕೆ ಬಲೆ ಪಲ್ಲಣ ಪಲ್ಲೆ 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 ಮಂಗಳೂರು ಕ್ಷೇತ್ರದ ಜನಪ್ರಿಯ ಶಾಸಕರು, ಕರ್ನಾಟಕ ವಿಧಾನಸಭೆಯ ಸಭಾಧ್ಯಕ್ಷರಾಗಿ ಈ ಕ್ಷೇತ್ರದ ಹಾಗೂ ನಮ್ಮ ಜಿಲ್ಲೆಯ ಜನತೆ ಗೌರವವನ್ನು ವಿಧಾನಸಭೆಯಲ್ಲಿ ಎತ್ತಿ ಹಿಡಿದ ಸನ್ಮಾನ್ಯ ಯು ಟಿ ಖಾದರ್ ಅವರ ಸಾರಥ್ಯದಲ್ಲಿ ಇವರ ಸಮರ್ಥ ಸಂಘಟನೆಯ ನೇತೃತ್ವದಲ್ಲಿ ನರಿಂಗಾನ ಕಂಬಳ ಸಮಿತಿಯ ಪದಾಧಿಕಾರಿಗಳ ಹಲವು ತಿಂಗಳುಗಳ ಪರಿಶ್ರಮದ ಫಲವಾಗಿ 3ನೇ ವರ್ಷದ ಅದ್ದೂರಿಯ ನರಿಂಗಾನ ಕಂಬಳೋತ್ಸವವು ಇವತ್ತು ಪೂರ್ವಾಹ್ನ ಸನ್ಮಾನ್ಯ ವಿಧಾನಸಭಾಧ್ಯಕ್ಷರಾದ ಯು ಟಿ ಖಾದರ್ ಅವರ ಅಮೃತ ಹಸ್ತದೊಂದಿಗೆ ಉದ್ಘಾಟನೆಗೊಂಡು ಹಲವು ಧಾರ್ಮಿಕ ಮುಖಂಡರ ಉಪಸ್ಥಿತಿಯಲ್ಲಿ ಇಂದಿನ ಮುಸ್ಸಂಜೆಯ ಹೊತ್ತಿಗೆ ಈ ಕಂಬಳಕ್ಕೆ ವಿಶೇಷವಾದ ಮೆರುಗನ್ನು ತಂದುಕೊಡುವಲ್ಲಿ ಕರ್ನಾಟಕ ರಾಜ್ಯ ಕಂಡಂತಹ ಅಪರೂಪದ ಮುಖ್ಯಮಂತ್ರಿಗಳು, ಅನ್ನದಾತ, ಸಾಧನೆಗಳ ಸರದಾರ ಸನ್ಮಾನ್ಯ ಸಿದ್ದರಾಮಯ್ಯನವರು ಪಾಲ್ಗೊಳ್ಳಲಿಕ್ಕಿದ್ದಾರೆ. ಅವರೊಂದಿಗೆ ಸಂಪುಟ ದರ್ಜೆಯ ಹಲವು ಸಚಿವರು ಕೂಡ ಪಾಲ್ಗೊಳ್ಳುವಂತಹ ಸಭಾ ಕಾರ್ಯಕ್ರಮಕ್ಕೆ ವೇದಿಕೆ ಅಣಿಯಾಗ್ತಾ ಇದೆ. ಮಾಣಿಸ್ ಹಾಗೂ ನಾಗರಾಜ್ ಶೆಟ್ಟರ್ನ ನಂಬರ್ ನಾಮಕಮಲ ಚಾಸ್ಟರ್ಗಳ ಮಕ್ಕಳಿಗೆ ಮಾಣಿಸ್ ಹಾಗೂ ನಾಗರಾಜ್ ಶೆಟ್ಟರ್ನ ನಾಮಕಮಲ ನಂಬರ್ ಚಾನ್ಸರ್ ಮಾಣಿಸ್ ಹಾಗೂ ನಾಗರಾಜ್ ಶೆಟ್ಟರ್ನ ಡಬಲ್ ನಂಬರ್ ಚಾನ್ಸರ್ ಮಾಣಿಸ್ ಹಾಗೂ ಡಿ 11:67 11.67. ಈ ಜಿಲ್ಲೆ ಕಂಡಂತಹ ಹಿರಿಯ ಕಂಬಳ ಸಂಘಟಕರಾದ ಶ್ರೀ ವೆಂಕಪ್ಪ ಕಾಜ ಮಿತ್ತಕೋಡಿಯವರ ಗೌರವ ಅಧ್ಯಕ್ಷತೆಯಲ್ಲಿ, ಸನ್ಮಾನ್ಯ ಸಭಾಧ್ಯಕ್ಷರಾದ ಯು ಟಿ ಖಾದರ್ ಅವರ ಅಧ್ಯಕ್ಷತೆಯಲ್ಲಿ, ಶ್ರೀ ಪ್ರಶಾಂತ್ ಕಾಜವ ಮಿತ್ತಕೋಡಿ ಕಾರ್ಯಾಧ್ಯಕ್ಷರು, ಶ್ರೀ ನವಾಜ್ ನರಿಂಗಾನ ಪ್ರಧಾನ ಕಾರ್ಯದರ್ಶಿಗಳು, ಶ್ರೀಮತಿ ಅಬ್ದುಲ್ ಜಲೀಲ್ ಮೊಟ್ಟೂರು ಕೋಶಾಧಿಕಾರಿಗಳು, ಶ್ರೀ ಚಂದ್ರಹಾಸ್ ಶೆಟ್ಟಿ ಉಪಾಧ್ಯಕ್ಷರುಗಳಾಗಿ, ಶ್ರೀ ಗಿರೀಶ್ ಆಳುವ ಮೋರ್ಲಾ ಪ್ರಧಾನ ಸಂಚಾಲಕರು, ಶ್ರೀ ಪ್ರವೀಣ್ ಆಳುವ ಮಯ್ಯಲ ಕಾರ್ಯದರ್ಶಿಗಳು, ಶ್ರೀ ಜೋಸೆಫ್ ಕುಟಿಂಜ ಬೋಳ, ದಿನೇಶ್ ಶೆಟ್ಟಿ ನಾರ್ಲಗು ತಲಪಾಡಿ, ಅಜೀಜ್ ಆರ್ ಕೆಸಿ, ಸುಂದರ ಪೂಜಾರಿ ಕೋಡಿಯಮಜಲು ಸಹ ಸಂಚಾಲಕರಾಗಿ, ಪ್ರೇಮಾನಂದ ರೈ ನೆತ್ತಿಲಕೋಡಿ, ವೈಭವ್ ಶೆಟ್ಟಿ ತಲಪಾಡಿ ಜೊತೆ ಕಾರ್ಯದರ್ಶಿಗಳು, ನಾಸಿರ್ ನಡುಪದವು, ಮುರಳೀಧರ್ ಶೆಟ್ಟಿ ಮೋರ್ಲಾ ಸಂಚಾಲಕರು, ಸತೀಶ್ ಕುಮಾರ್ ಪುಂಡಿಕಾಯಿ ಮಾಧ್ಯಮ ಸಂಚಾಲಕರು ಹಾಗೂ ಕಂಬಳ ಸಮಿತಿಯ ಸರ್ವ ಪದಾಧಿಕಾರಿಗಳು, ಸದಸ್ಯರ ಹಲವು ತಿಂಗಳುಗಳ ಪರಿಶ್ರಮದ ಫಲವಾಗಿ 3ನೇ ವರ್ಷದ ಅತ್ಯಂತ ವೈಭವದ ಅದ್ದೂರಿಯ ನರಿಂಗಾನ ಕಂಬಳೋತ್ಸವ ಇವತ್ತು ಮುಸ್ಸಂಜೆಯಲ್ಲಿ ಇದರ ಸಭಾ ಕಾರ್ಯಕ್ರಮವು ಜರುಗಲಿದೆ. ಕರುನಾಡಿನ ಹೆಮ್ಮೆಯ ಘನವೆತ್ತ ಮುಖ್ಯಮಂತ್ರಿಗಳಾದ ಸನ್ಮಾನ್ಯ ಸಿದ್ದರಾಮಯ್ಯನವರ ಉಪಸ್ಥಿತಿಯಲ್ಲಿ ಹಲವಾರು ಸಂಪುಟ ದರ್ಜೆಯ ಸಚಿವರು ಕೂಡ ಈ ಸಮಾರಂಭದಲ್ಲಿ ಪಾಲ್ಗೊಳ್ಳಲಿಕ್ಕಿದ್ದಾರೆ. ಯಾರು ಹಾರಿಸ್ತಾರೆ ಅಂತ ನೋಡ್ಲಿಕ್ಕಷ್ಟು ಚೆಂದ, ನೋಡ್ಲಿಕ್ಕಷ್ಟು ಒಂದು ರೆಕಾರ್ಡ್ ಇತ್ತಂತೆ, ನೀರಿನಿಂದ ಬಂದು ಮೊದಲು ಆ ರೆಕಾರ್ಡ್ ಅಂದರೆ ನೀರು ಯಾರು ಜಾಸ್ತಿ ಮೇಲೆ ನೋಡಿ ಅಲ್ಲಿ ಕಾಣ್ತದಲ್ಲ ಚಿತ್ರದಲ್ಲಿ, ಆ ಚಿತ್ರದಲ್ಲಿ ಕಾಣುತ್ತೆ ಅದೇ ರೀತಿ. ಅದು ಎರಡು ಕಡೆ ಅದೇ ಚಿತ್ರ ಇದೆ, ಆ ಕಡೆ ಇದೆ. ಕುಶ ಕರೆಕ್ಟ್ ಏರುಳಿರಲ್ಲ, ಕುಶ ಕರೆಕ್ಟ್ ಏರ್ಲೆ ಮಾತ ಒಂದೇ ಕರೆಕ್ಟ್. ಹೌದಾನೆ ದಾದಾನ್ ಪನ್ಪುನು ಏನ್ ದೊಳೆ ಬಣ್ಣಗನೆ ಚೀಸ್ ತುಪ್ಪ ಪುಡಿಯಲ್ರಿ ದಾದ ಬಣ್ಣ ಪುಡಿ ಮಂಡ ಈ ವ್ಯವಸ್ಥೆ. ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳರ್ನ ರಡ ನಂಬರ್ದ ನಾಮೃತ ಮಾಡ ಚಾನ್ಸ್ ತೇರ್ಲು ಕುಶ ಕರೆಕ್ಟ್. ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಮೂಜಿನ ನಂಬರ್ದ ನಾಮೃತ ಮಾಡ ಚಾನ್ಸ್ ತೇರ್ಲು ಲವ ಕರೆಕ್ಟ್. ಅಣ್ಣ ಲವ ಕರೆಕ್ಟ್ ತಗೊಳ್ಳುವಂತ ಬರ್ತಾ ಇದ್ದ ಸರಿ ಮತ್ತೆ ಪರೋಡು, ಸರಿ ಮತ್ತೆ ಪರೋಡು. ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಮೂಜಿನ ನಂಬರ್ದ ನಾಮೃತ ಮಾಡ ಚಾನ್ಸ್ ತೇರ್ಲು ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ನಾಮೃತ ಮಾಡ ಮೂಜನೇ ನಂಬರ್ದ ಚಾನ್ಸ್ ತೇರ್ಲು ಲವಕಂದವರೆಗೆ ಕೂಡ ಬೋಳದ ಗುತ್ತು ಸಿ 12.72 12.72. ಅವ್ರು ಇದಕ್ಕಿಂತ ಮುಂಚೆ 11 ಪಾಯಿಂಟ್. ನೂಜಿಪ್ಪಾಡಿ ಡಾಕ್ಟರ್ ಚಂದ್ರಶೇಖರ್ ಹೊಳ್ಳೇರ್ನ 15 ನಂಬರ್ದ ನಾಯಕ ಮಲ್ಲ ಚಾನ್ಸ್ ತೇರ್ಲು ಕುಶ ಕರೆಕ್ಟ್. ಸಿದ್ದಘಟ್ಟ ಕುಟುಂಬ ಹೊಸಮನೆ ಸರೋಜಿನಿ ಸಂಘ ನಾಯಕಮಲ್ಲ ಚಾನ್ಸ್ ತೇರ್ಲು ಲವ ಕರೆಕ್ಟ್. ಹಲೋ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳರ್ನ ನಾಯಕಮಲ್ಲ 2ನೇ ನಂಬರ್ದ ಚಾನ್ಸ್ ತೇರ್ಲು. ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳರ್ನ 2ನೇ ನಂಬರ್ದ ನಾಮೃತ ನೂಜಿಪ್ಪಾಡಿ ಸಿ ಅದ 11 12.45. ಹಲೋ 10 ಸಿದ್ದಘಟ್ಟ ಕುಟುಂಬ ಹೊಸಮನೆ ಸರೋಜಿನಿ ಸಂಜೀವ್ ಶೆಟ್ಟರ್ ನಾಯಕಮಲ್ಲ ಚಾನ್ಸ್ ತೇರ್ಲು. ಸಿದ್ದಘಟ್ಟ ಕುಟುಂಬ ಹೊಸಮನೆ ಸರೋಜಿನಿ ಸಂಜೀವ್ ಶೆಟ್ಟರ್ನ ನಾಯಕಮಲ್ಲ ಚಾನ್ಸ್ ತೇರ್ಲು 12.77 1277. ಅಣ್ಣ ಏನು ಲವ ಕರೆಕ್ಟ್. ಶ್ರೀ ಗಣೇಶ್ ಕರ್ನೋಡಿ ವಿಜಯ ಜಗನ್ನಾಥ್ ಶೆಟ್ಟರ್ ನಾಯಕಮಲ್ಲ ಚಾನ್ಸ್ ತೇರ್ಲು ಲವ ಕರೆಕ್ಟ್. ಶ್ರೀ ಗಣೇಶ್ ಕರ್ನೋಡಿ ವಿಜಯ ಜಗನ್ನಾಥ್ ಶೆಟ್ಟರ್ನ ಚಾನ್ಸ್ ತೇರ್ಲು ಲವ ಕರೆಕ್ಟ್. ಔಟ್ ಆಫ್ ಫ್ರೇಮ್ ಅಲ್ಲ, ಔಟ್ ಆಫ್ ಫ್ರೇಮ್ ಅಲ್ಲ. ಅನಂತಾಡಿ ಸಾಕ್ಷಿ ಚಂದ್ರಶೇಖರ ಗೌಡರ ನಾಗಮಲ್ಲ ವಿಜಯನಗರ ಚಾನ್ಸ್ ತೇರ್ಲು ಕುಶ ಕರೆಕ್ಟ್. ಹಲೋ ಓ ಸಬ್ ಜೂನಿಯರ್ದ 10 ಸಾಲ ತಗೋ. ಅದೇ ಸರಿ. ಅನಂತಾಡಿ ವೈಶಾಖ್ ವೈಭವಡಿ ವಲಯದ ಸಿ ಕರಿಬೈಗು ಪ್ರಸನ್ನ ನೀಲದಗ್ಲು ಏನ ಶ್ರೀ ಗಣೇಶ್ ಕರ್ನೋಡಿ ವಿಜಯ ಜಗನ್ನಾಥ್ ಶೆಟ್ಟಿ ನಾಯಕಮಲ್ಲ ಚಾನ್ಸ್ ತೇರ್ಲು. ಶ್ರೀ ಗಣೇಶ್ ಕರ್ನೋಡಿ ವಿಜಯ ಜಗನ್ನಾಥ್ ಶೆಟ್ಟರ್ 13.57 ಹದಿಮೂರು ದಾಖಲೆ 31 ಸಾಲು ಬರ್ತಾರೆ. ಇದು 31 ಸಾಲ ಅಲ್ಲ ಅಲ್ಪ ವಿಜಯಣ್ಣ 39 ಸಾಲು 13 ಬರ್ತಾರೆ. ಬರ್ತಾರೆ. ಅನಂತರ ಸಿ ಅಕಡೆ ಬರ್ತಾರೆ. ಕರಿಬೈಲು ಪ್ರಸನ್ನ ಎಮ್ಮ ಶೆಟ್ಟಿ ಬರೋದು. ಗ್ರಾಮ ಪಂಚಾಯತ್ ಸದಸ್ಯರ ಸಮೀಮ ಮುಪ್ಪತ್ತೊಂಬ ಕರಿಬೈಲ 13 ಸಾಲು ಬರೋದು. ಅದೇ ರೀತಿ ಗ್ರಾಮ ಪಂಚಾಯತ್ ಸದಸ್ಯರಾದ ಯಾಕೂಬ್ರವರ ಉಪಸ್ಥಿತಿಯನ್ನು ಕೂಡ ಗುರುತಿಸಿಕೊಳ್ತಾ ಇದ್ದೇನೆ. ನಕ್ರಮೋದರ ನಿವಾಸ ಇಶಾನಿ ದಯಾನಂದ ಭಂಡಾರನಿಗೆ ಚಲ್ಲಡ್ಕ ಋತಿಕ್ ಸಿವಿಲ್ ಕುಮಾರ್, ಪಡಸಾಂತೂರು ಕಲ್ಯಾಣ ನಿವಾಸ ರಾಮದೇವಿ ಅಮ್ಮೆಂಬಲ ನಟ್ಟೇರು ವಸಂತ ಕರ್ತೂರು ಮೋರ್ಲಾ ಆನ್ ವಿಶ್ವನಾಥ್ ಶೆಟ್ರ್. ಅಣ್ಣ 10 ಸಾಲಿನ ಬಳಿಕ ಬಲ್ಲದ ಮಲ್ಲರನ್ನ ಕಟ್ಟಿದ್ದಾರೆ ಬರೋಡೆ. ಬಲ್ಲದ ಇಲ್ಲಿ ಬಲ್ಲದ ಮಲ್ಲರನ್ನ ಯಜಮಾನರ ಗಮನಿಸಲಿ. ನಾವಿರದ ಮಲ್ಲರ 4 ಚಾನ್ಸ್ ಬಳಿಕ 10 ಸಬ್ ಜೂನಿಯರ್ ಸಾಲ್ 10 ಮಿನಿಟ್ ಮುಗಿದು ನೂಜು ಪಾಡತೆ. ಬಲ್ಲದ ಇಲ್ಲಿ ಬಲ್ಲದ ಮಲ್ಲರನ್ನು ಕಟ್ಟುತ್ತಾರೆ. ನೂಜುಪಾಡಿ ಡಾಕ್ಟರ್ ಚಂದ್ರಶೇಖರ್ ಒಳ್ಳೆಯ ನಾಯಕದ ಮಲ್ಲ ಒಂದೇ ನಂಬರ್ ಚಾನ್ಸ್ ಲೋಕರ್. ಅನಂತಾಡಿ ಸಾಕ್ಷಿ ಚಂದ್ರಶೇಖರ್ ಗೌಡರನ್ನ ನಾಯಕ ಮಲ್ಲ ಒಂದೇ ನಂಬರ್ ಚಾನ್ಸ್ ಕುಶಕರ್. ಕುಶಕರ್ ಬರ್ತಾರೆ. ಅನಂತಾಡಿ ಸಾಕ್ಷಿ ಚಂದ್ರಶೇಖರ್ ಗೌಡರನ್ನ ನಾಯಕ ಮಲ್ಲ ಒಂದೇ ನಂಬರ್ ಚಾನ್ಸ್. ಅನಂತಾಡಿ ಸಾಕ್ಷಿ ಚಂದ್ರಶೇಖರ್ ಗೌಡರನ್ನ ಒಂದನೇ ನಂಬರ್ ಅದ ಅಲ್ಲ ಅಲ್ಲ 13 18. ಒಕ್ಕಾಡಿ ಗೋಳಿ ಕಾರ್ತಿಕ್ ಕಾರ್ತೇಶ್ ಕಾರ್ತೇಶ್ ಈ ತರಕ ಬರು ಒಕ್ಕಾಡಿ ಗೋಳಿ ಕಾರ್ತೇಶ್ ಅಣ್ಣ ಪರಪಾಡ ಭಾಗದ ನೂಜುಪಾಡಿ ಚಂದ್ರಶೇಖರ್ ಒಳ್ಳೆಯರನ್ನ ನಾಯಕಮಲ್ಲ ಒಂದೇ ನಂಬರ್ ಚಾನ್ಸ್ ಇರಲ್ಲ. ನಿರಂಜನ್ ರೈ ಕೋಡಿಪಾಡಿ ಪುತ್ತೂರು ಕಂಬಳ ಸಮಿತಿಯ ಸಂಘಟಕರು ಉಪಾಧ್ಯಕ್ಷರು ಆಗಮಿಸಿ ನಮ್ಮನ್ನ ಸೇರಿಕೊಂಡಿದ್ದಾರೆ. ಅವರಿಗೆ ಚಂದ್ರಶೇಖರ್ ಸ್ವಾಗತವನ್ನು ಬಯಸಾಗಿದೆ. ನಿರಂಜನ್ 12:46. ಸನ್ಮಾನ್ಯ ರಾಜೇಶ್ ಶೆಟ್ಟಿ ಬೆಂಗಳೂರು ಕಂಬಳದ ಸಂಘಟಕರು ತಮ್ಮನ್ನು ಕೂಡ ವೇದಿಕೆಗೆ ನಾವು ಶೆಟ್ಟಿ ಬೆಂಗಳೂರು ಸಂಘಟಕರು ತಮ್ಮನ್ನ ತಮ್ಮ ಉಪಸ್ಥಿತಿಯನ್ನು ನಾವು ಗುರುತಿಸಿ ಗೌರವಿಸಿಕೊಳ್ತಾ ಇದ್ದೇವೆ. ತುಳುನಾಡಿನ ಸಾಂಸ್ಕೃತಿಕ ಪರಂಪರೆಯಾದ ಕಂಬಳವನ್ನು ದೂರದ ತಮ್ಮ ಉಪಸ್ಥಿತಿ ನಾವು At our brand new showroom, discover an amazing collection of jewelry and shop hustle free. Gold King, the legacy continues for generations. Gold King, the trust with quality. Main Junction, Uppala. Think luxury, live luxury. Free delivery with warranty. Tamam, finest quality at affordable price. Tamam Furniture World, Uppala, Bandiyod, Udyavar, now at Mangalore. ಯಾನ್ ತಮಾಮ್ ಫರ್ನಿಚರ್ ಪೋದಿತ್ತೆ ತೂನಗ ಒಂಜಿ ಎಲ್ಯ ಶೋರೂಮ್ ಉಲೈ ಪೋನಗ ಫರ್ನಿಚರ್ದ ವಿಶಾಲ ಸಾಮ್ರಾಜ್ಯ ದಿನನಿತ್ಯ ಜೀವನಗ ಬೋಡಾಯಿನ ಪ್ರತಿ ಫರ್ನಿಚರ್ ಕೈಗೆಟುಕುನ ಬೆಲೆಟು ಫ್ರೀ ಹೋಮ್ ಡೆಲಿವರಿ ಮಲ್ತು ಕೊರ್ಪೆರೆ. ನನ್ನ ಫರ್ನಿಚರ್ ಕೇವಲ ಕನಾತ್ ಜೀವನ ಶೈಲಿ. Think luxury, live luxury. Free delivery with warranty. ಬಹಳಷ್ಟು ಪ್ರಾಮಾಣಿಕೆಯಿಂದ ಕಾರ್ಯನಿರ್ವಹಿಸಿದಂತಹ ಸನ್ಮಾನ್ಯ ಎಸ್ ಸಿ ಭಂಡಾರಿ ಅವರು ತುಳು ಸಾಹಿತ್ಯ ಅಕಾಡೆಮಿಯ ಅಧ್ಯಕ್ಷರಾಗಿ ತುಳು ಕ್ಷೇತ್ರಕ್ಕೆ ನೀಡಿದಂತಹ ಕೊಡುಗೆ ಅಪಾರ. ನಮ್ಮ ಮಾತಿರಲ್ಲ ಮೆಚ್ಚಿನ ಸನ್ಮಾನ್ಯ ಎ ಸಿ ಭಂಡಾರ್ಲು ಮಿತ್ತ ಚಾವಡಿಗೆ ಬರ್ತದೆ ಆಸೀನರಾದರೆ ಅರೆಗೆ ಸೊಲ್ಮೆಲ್ಲ ಸಂದ ಒಂದು ಗೌರವಪೂರ್ವಕ ಸ್ವಾಗತವನ್ನು ಬಯಸುವುದಿಲ್ಲ. ಬಂಧುಲೆ ನನ್ನ ಕಂಬಳ ಮಿತ್ತ ಚಾವಡಿಗೆ ಬರ್ಪೆರ್ನಾಡ ದಯಮಂತಗಳಿಗೆ ವಿಶೇಷವಾಗಿ ವೇದಿಕೆ ಬಂದದ ನಮ್ಮ ಸಮಿತಿಯ ಸದಸ್ಯರು ಸರ್ವ ಬಂಧುರು ಮಾತು ಅಡಗಲಿತ್ತು ಕೊಡೋದಕ್ಕೆ ಅನ್ನೋದಿಲ್ಲ ಕೊಡ್ತು ಮೀರೋದುಂಟು. ಡಿಪಾರ್ಟ್ಮೆಂಟ್ ಆಲ್ರೆಡಿ ಇಲ್ಲಿ ಆರ್ಡರ್ ಕೊಡ್ತೀರಿ. ನನ್ನ ಏರ್ಲ ಮಿತ್ತ ಬರ್ರಿಜ್ಜಿ ಅದಕ್ಕೋಸ್ಕರ ಐನಾಥ್ ಶಿಸ್ತುಬದ್ಧವಾದ ಕೊಡು ದಯಮಂತ ತಿಂಗಳ ಸಹಕಾರ ಅಗತ್ಯ. ಹಲೋ ಹಲೋ ಓ ಓ ಚಾನ್ಸರ್ ಒಂದು ಬರ್ತಾ ಇದೆ. ಊರು ಊರು ಬಿಡಬೇಕು. ಅದೇ ಸರಿ ಮತ್ತೆ ಬಿಡ್ಲಿ. ಬಂಗಾರಪ್ಪನ ಮೇಲೂ ನಾರಾಯಣ ಮರ ಕುಳಿಯರ್ನ ನಾರಾಯಣ ಮಲ್ಲ ಚಾನ್ಸರ್ಲು. ಬಂಗಾರಪ್ಪನ ಮೇಲೂ ನಾರಾಯಣ ಕುಳಿಯರ್ನ ಕರ್ನಾಟಕ ವಿಜಯ ಬಂಗಾರು ಪರಂಪರೆ ನಾರಾಯಣ ಮಲ ಕುಳಿಯರ್ನ 12 16 1 2 1 6. ನಮ್ಮೊಟ್ಟಿಗೆ ಎರುತ್ತ ಯಜಮಾನರ ನೆಂಚಿನ ಚಂದ್ರಹಾಸ್ ಸನಿಲ್ ನಮ್ಮೊಟ್ಟಿಗೆ ಸೇರೊಂದುಳ್ಳಿರು. ಅದಕ್ಕೆ ಅದರ ಉಪಸ್ಥಿತಿ ನಾಯಕರು ಗೌರವಪೂರ್ವಕವಾದ ನೆನಪು ಮತ್ತು ಅದಕ್ಕೆ ಸ್ವಾಗತವನ್ನು ಬಯಸುವುದಿಲ್ಲ. ಅವತ್ತೊಂದು ಸನ್ಮಾನ್ಯ ಬಾರಾವಿ ಶೆಟ್ ಆರಣ ಉಪಸ್ಥಿತಿ ಗುರುತಿಸುವುದಿಲ್ಲ. ಗೌರವಪೂರ್ವಕ ಸ್ವಾಗತ ಸನ್ಮಾನ್ಯ ಬಾರಾವಿ ಶೆಟ್ಟಿ ಅವರಿಗೆ. ನಾವು ಮಹಿಳೆಯರಿಗೆ ಅಂಚಿನ ಗ್ಯಾಲರಿ ನಿಗಲ್ ಮಾನ್ಯರ್ನಾಗಲಿ ಕುಲ್ಲದ ಅನಂತಾರಿ ಚಂದ್ರಶೇಖರ್ ರೆಡ್ಡ ನಂಬರ್ ತೆರಲು ತೆರವು ಮಾಡ್ತಾರೆ ಎದ್ದೆ ತಿರಾರ್ದು ಬೋರ್ಡ್ ಹಂಚಿದ್ ಬಾರ್ದು ಅಂಚ ಅದೊಂಚೂರು ಸಮಸ್ಯೆ. ನನ್ನ ಬೋರ್ಡ್ ಒಂದೊಂದು ತೆರೆಯುಂಟು ನಿಗಲಿ ಅಲ್ಪದ ಜಾಗ ಬಿಡ್ಬಾರ್ದು. ಹಲೋ ಮಹಿಳೆಯರಿಗೆ ಮೀಸಲಿಟ್ಟ ಜಾಗದಲ್ಲಿ ಮಾನ್ಯರು ಕೂತ್ಕೊಂಡಿದ್ದಾರೆ. ಸ್ವಲ್ಪ ಬೇಜಾರು, ನೀವು ಆ ಸ್ಥಾನವನ್ನು ತೆರವು ಮಾಡಬೇಕು. ಈಗಾಗಲೇ ಈ ಒಂದು ವೇದಿಕೆ ಶಿಷ್ಟಾಚಾರದ ಪ್ರಕಾರ ಸನ್ಮಾನ್ಯ ವೇದಿಕೆ ಪೊಲೀಸ್ ಇಲಾಖೆಯ ಸೂಚನೆ ಅನ್ವಯ ನಾವು ಅಲ್ಲಿ ವೇದಿಕೆ ಎಡಬದಿಯಲ್ಲಿ ಒಂದು ವಿಶೇಷವಾದ ವೇದಿಕೆಯನ್ನ ನಾವು ನಿರ್ಮಿಸಿದ್ದೇವೆ. ಉಲ್ಪದ ಮಾತ ಎಂಕಲ ಬಿನ್ನೇರ್ ನಕಲು ಸ್ಟೇಜ್ ಎಡಮೇಟ್ ಒಂಜಿ ಹೊಸ ವಿಶೇಷವಾದ ಸ್ಟೇಜಿನ ಎಂಕಲು ನಿರ್ಮಾಣ ಮಾಡ್ತದ. ಐಟ ಆಸೀನ್ರಾದ್ ಕಾರ್ಯಕ್ರಮದ ಪೊರ್ಲು ಮತ್ತು ಕೊರಡು ಬಂದಕ್ಕೆ ಏನೊಂದಿಲ್ಲ. ಈ ವೇದಿಕೆಡೆ ನನ್ನ ಕರ್ನಾಟಕದ ಗೌರವಾನ್ವಿತ ಮುಖ್ಯಮಂತ್ರಿ ಸಿದ್ದರಾಮಯ್ಯ ಚಂದ್ರಶೇಖರ ಗೌಡ ಕಂಬಳದ ವಿಶೇಷ ಬಿನ್ನೇರಾದ ಕಿರೀಟ ಕಂಬಳಗುಡ್ಡಡು ಆರು ಪಾಲ್ಗೊಳ್ಳಿಕ್ಕೆ ಪಾಲ್ಗೊಳ್ಳಿದ್ದಾರೆ. ನರಿಂಗಾನ ಕಂಬಳ ಸಮಿತಿ ಮಿತ್ರ ಅಭಿಮಾನಿತರ ಮಾತ್ರ ಕಂಬಳ ಅಭಿಮಾನಿತ ಒಂಜಿ ವಿನಂತಿ. ಅವಳು 2000 ದೈನ ನಡ್ತಿದ್ದು ಕೃಷಿ ಇಲಾಖೆ ಅವೆಲ್ಲ ಒಂಜಿ ಚೂರ್ಲ ಬೇಡ ಅಂದ್ರೆ ಬಿಟ್ಟಿಲ್ಲ. ಅಂಜನೆ ಮುಖ್ಯಮಂತ್ರಿಗಳು ಬಂದಾಗ ಹೂವೇ ಕಾರಣಕ್ಕೂ ವಿಐಪಿ ಲಿಸ್ಟ್ ಅತಿಥಿಗಳು ದಯಮಂತದ ವೇದಿಕೆ ಮಿತ್ತು ಪತ್ರ ದಯಕೆಂಡ ಪರಿಚಯ ಉಂಟು ಪಂಡದ ಪತ್ತರನಾಡ ನಿಖಲ ಪರಿಚಯದ ಮಿತ್ತು ಮೂಲಿತ್ತಿನ ಸಮಿತಿ ಮೆಂಬರ್ ಆಗಲಿ ನಿಖಲ ಬುಡ್ರೆಲ್ಲತ್ತು ಮನಿಪದ ಕುಲ್ಲೆರಲ್ಲ ಆ ಪರಿಸ್ಥಿತಿ ಉಪ್ಪು ಡಿಪಾರ್ಟ್ಮೆಂಟ್ ಆಗಲಿ ಈತೇ ಜನ ಬಂತಲ್ಲ ಈತೇ ಜನ ಉಂಡು ಈತೇ ಜನ ಬಂದಾಗಲೂ ಬಂತೀರ ಆಲ್ರೆಡಿ. ನಮ್ಮ ನರಿಂಗಾಲ ಕಂಬಳೋತ್ಸವಕ್ಕೆ ಆಗಮಿಸ್ತಾ ಇದ್ದಾರೆ ದೇರಳಕಟ್ಟೆಯ ಖ್ಯಾತ ಯುವ ಉದ್ಯಮಿಯಾಗಿರುವಂತಹ ಸಿಎಂ ಸ್ವಾಗತವನ್ನು ಕೋರ್ತಾ ಇದ್ದೇವೆ. ಫಾರೂಕ್ ಸಿಎಂ ಹಾಗೆ ಹನೀಫ್ ರಿಯಾಲಿಟಿ ನಿಮಗೂ ಕೂಡ ಸ್ವಾಗತವನ್ನು ಕೋರ್ತಾ ಇದ್ದೇವೆ. ಬಂಧುಲೆ ಒವ್ವೇ ಕಾರಣಗಳ ಮುಖ್ಯಮಂತ್ರಿ ತುಂಬು ನಮ್ಮ ನರಿಂಗಾನ ಕಂಬಳ ಸಮಿತಿ ನರಿಂಗಾನ ಈ ಒಂದು ವ್ಯಾಪ್ತಿಯಲ್ಲಿ ಸೇರ್ನಗಲಿ ನಮ್ಮ ಮಸ್ತ್ ಶಿಸ್ತು ಉಳ್ಳಾದ ತೆರಿಪವರು. ಅದಕ್ಕೋಸ್ಕರ ಏತ್ ಕಷ್ಟ ಅಲ್ಲ ಮಲ್ಲಿಜಿ ಆರು ಬನ್ನಗ ದೂರ ತೋಲಿ 16x10 LED screen ತೋಲಿ ಅವ್ಲು 8x10 screen ಐಟ್ಲ ತೋಲಿ ಬೋರ್ತಿನಂಚಿನ ವಿಶಾಲವಾದ ವ್ಯವಸ್ಥೆ ಉಂಟು. ಈತು ಮಲ್ಲ ಕ್ರೀಡಾಂಗಣ ಈತು ಮಲ್ಲ ವ್ಯವಸ್ಥೆ ಉಂಟು. ಅಂತ ಶಿಸ್ತು ನಮ್ಮ ಬಿಡ್ರಜ್ಜಿ ಕಂಬಳ ನರಿಗಾನ ಕಂಬಳ ಮುಂಜಾತ ಪುದರ್ 2 ವರ್ಷ ತಿರ್ಸ್ನಾಡ ಮೂಜನೇ ವರ್ಷ ಪುದರ್ ಮಲ್ಲ ಮಟ್ಟ ಶಿಸ್ತು ಪಾಲನೆ ಅತಿ ಮುಖ್ಯ. ಅಂತಾರು ವಯಸ್ಸ ವೈಭವ ಮಾಡುವಾಗ ಅದಕ್ಕೋಸ್ಕರ ಮಲ್ಲ ಜವಾಬ್ದಾರಿ ಅದೇ ಪೊರ್ಲುಡರೇನೆ ಲೆತ್ತೊಂದು ಬುಡುದು ಜವಾಬ್ದಾರಿ ನಮ್ಮ ಒವೇ ಕಾರಣಗಳ ಅರೆಗೆ ಕಂಬಳಕ್ಕೆ ಬರ್ತದೆ ಕಿರಿಕಾಯ ಬಲ್ಲಿ ನಿರಂತರವಾದ ಕಂಬಳ ಸಮಿತಿ ಅಲಿಯಾನ್ಸ್ ಪ್ರಾಪರ್ಟೀಸ್ ಮೈಸೂರು ಅಲಿಯಾನ್ಸ್ ಪ್ರಾಪರ್ಟೀಸ್ ಯುವ ಉದ್ಯಮಿಗಳು ಆತ್ಮೀಯ ಸ್ವಾಗತ. ಹಲೋ ಅಲ್ಲ ವೇದಿಕೆ ಅಲ್ಲ ಬಲದ ಬಲದ ಮಲ್ಲ ಸುಮಾರು ಗಮನಿಸಿದ 10 ಸಾಲದ ಬಲದ ಬಲದ ಮಲ್ಲ ಕರೆಕ್ಟಪ್ಪರ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತ ಸಾಮಾಜಿಕ ಕಾರ್ಯಕರ್ತೆ ಬಿಸಿರೋಡಿನ ಪ್ರಸಿದ್ಧ ನ್ಯಾಯವಾದಿ ಶೈಲಜಾ ರಾಜೇಶ್ ಆತ್ಮೀಯ ಸ್ವಾಗತವನ್ನು ಬಯಸ್ತಾ ಇದ್ದೇವೆ. ಮೋರ್ಲಾ ಕರುಣಾಕರ ಶೆಟ್ಟಿ ಅವರ ಕಂಬಳಕ್ಕೆ ಕಂಬಳಕ್ಕೆ ಆಗಮಿಸಿ ಕುಟುಂಬ ವರ್ಗದ ಎಲ್ಲರನ್ನು ಕೂಡ ನಾವು ಅತ್ಯಂತ ಗೌರವಪೂರ್ವಕವಾಗಿ ತಮ್ಮನ್ನ ಸ್ವಾಗತಿಸಿ ನಮ್ಮ ಉಪಸ್ಥಿತಿಯನ್ನ ಗುರುತಿಸಿದ್ದೇವೆ. ದಯಮಾತ್ರ ವ್ಯವಸ್ಥೆ ವಿಶೇಷವಾಗಿ ತುಳು ಅಕಾಡೆಮಿದ ಅಧ್ಯಕ್ಷರಾಗ್ತಿದ್ದಾರೆ ಎ ಸಿ ಬಂಡಾರು ಸದಾ ಅವರು ಬಂದಿರು ಮಾತಿರ್ಲ ಅವಳು ಪಾಲು ಪಡೆಯೋದಕ್ಕೆ ಏನೋದಿಲ್ಲ ಬರೀತೆ ವೇದಿಕೆ ಮಾತಾಡ್ಕೊಡು ದೆಂತ ದುಮ್ಮುಂಡು ತೊಂಬರಟ್ಟಕ್ಕೆ ಪೂರ ಇಟ್ಟಗಳು ನಮಕರ ಅಂತಾರೆ ವಯಸ್ಸ ವಿಷಯದಲ್ಲಿ ಕುಶಕರ ಕರಿಮೇಲು ಪ್ರಸನ್ನ ಅಂಶಗಳಲ್ಲಿ ಕರುಣಾಕರ ಶೆಟ್ಟಿ ಮೋರ್ಲಯವರ ಕುಟುಂಬ ನಕ್ಕಮಾದ ನಿವಾಸ ಈಶಾನ್ಯ ದಯಾನಂದ ಭಂಡಾರನ ಒಂದೇ ನಂಬರ್ದಲ್ಲಿ ಲವಕರೆ ಚಿಲ್ಲಡ್ಕ ರಿತ್ವಿಕ್ ಸಿವಿನ್ ಕುಮಾರ್ ನೆರಳು ಕುಶಕರೆ ಮತ್ತೆ ಬೆಳಿಗ್ಗೆ ಅನ್ನಮ್ಮಲ ನಟ್ಟೆ ಮಾವಲ ತಕಲ್ಲ ಸರಿ ನಕ್ರಮೋದ ನಿವಾಸ ಈಶಾನ್ಯ ದಯಾನಂದ ಭಂಡಾರ ಒಂದೇ ನಂಬರ್ದಲ್ಲಿ ಲವಕರೆ ಚೆಲ್ಲಡ್ಕ ರಿತ್ವಿಕ್ ಶಿವನ್ ಕುಮಾರ್ ನೆರಳು ಕುಶಕರೆ ಅಣ್ಣ ಬಲೆ ಸಾಲ್ದಾರ ಬಲೆ ಅನ್ನಂಬಲ ಮೋರ್ಲ ಬೆಲ ಉಪ್ಪರ ಗೊತ್ತು ಮಾಂಗಾಜೆ ಅಲಂಗಡಿ ಕೊಪ್ಪಳ ಒಂದು ಗೋಕುಲ ರೆಂಜಾಲ ಸಾಣದ ಬಾಕ್ಯಾರು ಬಲೆ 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 ದಯಮಲ್ತದೆ ಮಿತ್ತ ಚಾವಟಿದ್ದನ ಸಿಎಂ ಬರ್ಪನ ಚಾವಡಿ ಉಂಡು ಅವನು ಏರ್ ಮಾತ್ರ ಅಗತ್ಯ ನಕಲು ಮಾತ್ರ ಒಂದಿಲ್ಲ 90% ಅಗತ್ಯ ಇಜ್ಜಿ ದಯಮಲ್ತದೆ ವಿಶೇಷವಾದ ಚಾವಡಿ ವ್ಯವಸ್ಥೆ ಬಂತದ ಅಡಿಗೆ ಪೋಡುದಿಗಳಿಗೆ ಏನೊಂದಿಲ್ಲ ಏರ್ಲ ಬೇಜಾರು ಮಂತ್ರ ಒಂದು ವ್ಯವಸ್ಥೆ ಹಂಚಿ ಉಂಟು. ಮುಖ್ಯಮಂತ್ರಿ ಓಡಿ ಬಂತಿರೋದನ್ನಲ್ಲ ಈ ನಮ್ಮ ಕಂಬಳ ಅಡಿಗೆ ಹೋದಿಗ್ಲೇ ಸಹಕಾರ ಕೊಡ್ಲಿ. ಲವಕರತ್ತ ನಕ್ರಮೋದರ ಮಾತ ಈಶಾನ್ಯ ದಯಾನಂದ ಭಂಡಾರದ ಒಂದಿನ ನಂಬರ್ದ 1307 ಒಂದಿನ ಮಿನಿಟ್ ಒಂದು ಬರೋಣ ಸರ್ ಅಂದ್ರೆ Tamam, finest quality at affordable price. Tamam Furniture World, Uppala, Bandiyod, Udyavar, now at Mangalore. ಯಾನು ತಮಾಮ್ ಫರ್ನಿಚರ್ ಪೋದಿತ್ತೆ ತೂನಗ ಒಂಜಿ ಎಲ್ಲಿಯ ಶೋರೂಮ್ ಉಲೈ ಪೋನಗ ಫರ್ನಿಚರ್ದ ವಿಶಾಲ ಸಾಮ್ರಾಜ್ಯ ದಿನನಿತ್ಯ ಜೀವನ. ಮಾಂಗಾಜೆ ಸತ್ಯಶ್ರೀ ದಕ್ಕಲಿ ಅಲಂಗಡಿ ಕೊಪ್ಪಳ ನನ್ನ ಕೊಪ್ಪಳ ದಕ್ಕಲಿ ರಂಜಾಲ ಸಣ್ಣದ ಬಾಕಿ ದಕ್ಕಲಿ. ಹಲೋ, ಕರೆತ ನೀರು ಬಿಡ ಬೋನುಂಡ ನೀರು ಜಾಸ್ತಿ ಉಂಟು. ಮುಖ್ಯಮಂತ್ರಿ ಬಂದ ಕಂಪನಿ ಅದೇ ಆಮೇಲೆ ಕಂಟ್ರೋಲ್ ಮಾಡ್ಕೊಂಡು ಬಲ್ಲಿ ಪಂಡಿತ ನೂರು ಚೇರ್ ಮುಖ್ಯಮಂತ್ರಿಗಳು ಬಂದು ಫೋನ್ ಇಟ್ಟಲು ಭಾರಿ ಬರುತ್ತೆ, ಭಾರಿ ಜಾಗ್ರತೆ ಭಾರಿ ಜಾಗ್ರತೆ ಬಹುದು. ಎಲ್ಲರಿಗೆ ಊಟದ ಬಗ್ಗೆ ಮಾತ್ರ ಹೆಚ್ಚು Experience the magic at our brand new showroom. Discover an amazing collection of jewelry and shop hassle-free. Gold King, the legacy continues for generations. Gold King, the trust with quality. Main Junction, Uppala. ಅಟವರಿಗೆ ಅಲೆಯಂಗಡಿ ಕೊಪ್ಪಳ ನಂದಗೊಪ್ಪಳ ರಂಜಾಲ ಸಾಣದ ಬಾಕ್ಯಾರು ಕಪ್ಪಾಡಿ ಕಳ್ಳಪ್ಪ ಮುಳುಕಿ ಬೆಪ್ಪನಾಡು ಬಗಡಗೆ ಇತ್ತು. ಸರಿ, ಕಾರ್ಕಾರ ತೆಲ್ಲಾರ ಕೊಲ್ಯ ಪಾರಂಗಿರಿ ಪೊಯ್ಯತ್ತಬೈಲು ಹಾಲಾಡಿ ಒಳಚಿರೆ ಗುಂಡೆ ಗೊತ್ತು ಇಳುವಾಯ್ತೇರು ಪುತ್ತಿಗೆ ಗೊತ್ತು ಕೋರ್ನಾಡು ಕೋವಿನ ಕೊಪ್ಪಳ ನಕಲಿ ಬರೋದು. ಅಣ್ಣ ಬಿರಾಂದಗಳಪ್ಪ ಬೆಂಬಲ ನಟ್ಟಿ ವಸಂತ ಕರ್ಕೆ ರೋಜಿನ ಮೊದಲು ಖುಷಿ ಮೋರ್ಲಾನ್ ವಿಶಾಲ್ ಚರಣ್ ಸಿ ಇರಲು ಇಲ್ಲ ಕರೆಕ್ಟ್. ಕರೆಕ್ಟ್ ನೀರು ಬಿಜೆ ಬಿಡುಗವೆ. ಹಲೋ, ಒಂದು ಬಿಜೆ ಬಿಡಿ. ಸರಿ, ಅಮ್ಮೆಂಬಲ ನಟ್ಟಿಲ್ ವಸಂತ ಕರ್ಕೇರ್ನ ಏರ್ಲು ಕುಚಕರ್ ಮೋರ್ಲ ಆನ್ ವಿಶ್ವನಾಶರ ಸೇರ್ಲು ಲವಕರೆ. ಕುಶಕರತ ಕುಶಕರತ ಅಮ್ಮೆಂಬಲ ನಟ್ಟಿಲು ವಸಂತ ಕರ್ಕೇರ್ನ ಮನೆ ನಂಬರ್ದ 1342. ಬೆಲಾಲ್ ಉಪ್ಪಾರ ಗೊತ್ತು ದಾಖಲೆ ಮಾಂಗಾಜಿ ಸತ್ಯಶ್ರೀ ನಿಲಯ ದಾಖಲೆ. ಹಲೋ, ಓ ಎದುರುತ್ತೆ ಬಲ್ಲದಲ್ಲಿ ಬಲ್ಲದ ಮಲ್ಲದಲ್ಲಿ ಕರೆಕ್ಟ್ ಜಾತನಾಗ ಈಗಲೇ ಕಂಬಳದ ವ್ಯವಸ್ಥಾಪಕನಾಗಲಿ ಎಲ್ಲಿನ ಯಜಮಾನರ ಗೌರವ ಕೊಡ್ರ. ಜಗದೀಶ್ ಶೆಟ್ಟಿ ಮೋರ್ಲಾ, ಗೋಪಾಲ್ ಶೆಟ್ಟಿ ಮೋರ್ಲಾ, ಶಿವಪ್ರಸಾದ್ ರೈ ನರೋಡಿ, ಆಕಾಶ್ ಶೆಟ್ಟಿ ಬರಿಕೆ, ಶಿವಪ್ರಸಾದ್ ರೈ ಮೀನಂಕೋಡಿ, ಆಕಾಶ್ ಕಟ್ಟಿಬರಿಕೆ, ಸರಬ್ ಶೆಟ್ಟಿ ಮೋರ್ಲಾ, ಸುಧೀರ್ ಶೆಟ್ಟಿ ಮೋರ್ಲಾ, ಚೇತನ್ ಕುಮಾರ್ ಶೆಟ್ಟಿ, ಗಿರೀಶ್ ಶಾಲ್ವಾ ಮೇಗಿನಮನೆ, ನವನೀತ್ ಶೆಟ್ಟಿ ಮೋರ್ಲಾ, ಸುಮಿತ್ ಶೆಟ್ಟಿ ಮೋರ್ಲಾ, ಲತೀಫ್ ಕಾಮರಾಜ್, ಅಶ್ರಫ್ ಎಸ್ ಎಚ್, ಸಲೀಂ ಕೊಟ್ಟರ್ಗೆ, ಬಾಲಕೃಷ್ಣ ಮೋರ್ಲಾ, ಅರುಣ್ ಶೆಟ್ಟಿ ನೆತ್ತಿ ಲಕ್ಕೋಡಿ. ಊರು ರೆಡಿ ಮಾಡೋಣ. ಯಜಮಾನರಿಗೆ ಒಂದು ಬೆಳ್ಳಿದ ಪದಕದ ಗೌರವ, ಒಂದು ಶೀಲ್ಡ್, ಕಂಬಳದ ಪಾಲ್ಪಡೆ ನೆಂಚಿನ ನೆನಪುಗೂ ಇನ್ನಿಲ್ಲ ವಿವರ. ಶೆಟ್ಟಿ ಮೈಯಲ್ಲ ಸಜಿಪ ಸರ್ ದಯಬಂತದೆ ಸರಿ ಸರ್. ಮಾತ್ರ ಗೊತ್ತು ಬಿಟ್ಟು ಬಿಡಿ ಅಷ್ಟ. ನಾನು ಈ ಮೈಕ್ ಈ ಮೈಕಲ್ ಶಿಫ್ಟ್ ಮಾಡ್ತದೆ. ಬನ್ನಿ ಸರ್, ಬನ್ನಿ. ಪ್ರವೀಣ್ ಶೆಟ್ಟಿ ಮೈಯಲ್ಲ, ಪ್ರವೀಣ್ ಅವರು ಮೈಯಲ್ಲ. ಕತೆ ಹಲೋ, ಓ ಇರುತ್ತೆ ಅಣ್ಣ. ಚಾನ್ಸ್ ಇಲ್ವಾ? ಚಾನ್ಸ್ ಇಲ್ವಾ? ಚಾನ್ಸ್ ಇಲ್ವಾ? ನಾಯಕಮಲ್ಲ ಒಂದು ಚಾನ್ಸ್ ಬಾಕಿ ಉಂಟತೆ. ಇದು ಗಂಟೆ ಆಗುತ್ತೆ. ಯುವ ಸಹೋದರನ ನಾಯಕಮಲ್ಲ ಚಾನ್ಸ್ ಇರಲ್ಲ ಮಕ್ಕಳು. ಬಿಲಾಲ್ ಉಪ್ಪಾರ ಗೊತ್ತು ದಾಖಲೆ ಬರೋಡು, ಮಾಂಗಾಜೆ ಸತ್ಯಶ್ರೀ ನಿಲಯ ದಾಖಲೆ ಬರೋಡು, ಅಲಂಗಡಿ ಕೊಪ್ಪಳ ದಾಖಲೆ ಉಳ್ಳಾರೆ, ರಂಜಲ ಸಾಣದ ಬಾಕಿ ದಾಖಲೆ ಬರೋಡು. ಬೆಲಾಲ್ ಉಪ್ಪಾರ ಗೊತ್ತು ಅನ್ಯ ಪುರುಷರ ಕೃಷಿ ಕಷ್ಟ ಮಾಂಗಲ್ಯ ಸತ್ಯಶ್ರೀ ನಿಲಯ ಗಣೇಶ್ ಶಾಲೆ ಅವಕಾಶ. ದಾಖಲೆ ಬಿಡ್ಲೆ ಭಾರತದ ಚಾನ್ಸ್ ತರವಂತರ ಸಾಲ್ ದೊರಲಿಲ್ಲ ನಾಗಮಲ್ಲ ಚಾನ್ಸ್ ಇರಲ್ಲ ಅನ್ನೊಂದು ಇದು ಕಂಟ ಯುವ ಸಹೋದರನ ನಾಗಮಲ್ಲ ಚಾನ್ಸ್ ಇರಲ್ಲ ಮಕ್ಕಳೇ ಜಲ್ದಿ ಬಂತು. ಹಾ ಅಣ್ಣ ಮಾಮೇಲೆ దగ్గర ಬಕ್ಕಾಲೆ ಗೊತ್ತಾಗಲ್ಲ. ಮಾಮೇಲೆ దగ్గర ಬಕ್ಕಾಲೆ ಚಾನ್ಸ್ ಕೊಡ್ತಾರೆ. ಇದು ಕಂಟ ಹೋಗುತ್ತೆ ಯುವ ಸಹೋದರನ ನಾಗಮಲ್ಲ ಚಾನ್ಸರು. ಇದು ಕಂಟ ಯುವ ಸಹೋದರ. ಹದಿಮೂರು ಹದಿನಾಲ್ಕು. 13 14. ಹಲೋ 15ನೇ ಸಾಲು ಬಿಡ್ತಾರೆ. 15ನೇ ಸಾಲು. ನಡುಸಾಂತೂರು ಕಲ್ಯಾಣಿ ಮತ್ತು ರಾಮದೇವ ಪೂಜಾರಿ ನೆರಳು ಕುಶಕರೆ. ಬಾಪೂರು ನಗರ ಮತ್ತು ಅಶೋಕ ಮೀನ್ ನೆರಳು ಲವಕರೆ. ಪರಶುರಾಮಪುರ ಕಲ್ಯಾಣ ನಿವಾಸ ರಾಮದೇಜ ಪೂಜಾರಿ ನೆರಳು ಕುಶಕರೆ. ಬಾರ್ಕೂರು ನಾಗರ ಮತ್ತು ಅಶೋಕ್ ಅಮೀನ್ ನೆರಳು ಲವಕರೆ. 14 ಸಾಲು. అయితే ಬೇರೆ ಬೆಲಾಲ್ ಉತ್ತರ ಗೊತ್ತದಕ್ಕೆಲ್ಲ ಮಾಂಗಾಜದಕ್ಕೆಲ್ಲ. ಹಾ అయితే ಬೇರೆ ಅಲಾಂಗಡಿ ಕೊಪ್ಪಳ ನನ್ನ ಕೊಪ್ಪಳದಕ್ಕೆಲ್ಲ ರಂಜಾಲ ಸಾಣದ ಬಾಕಿ ಇರದಕ್ಕೆಲ್ಲ. ಬಲ್ಲುದ ಇಲ್ಲಿ ಬಲ್ಲದ ಮಲ್ಲಿರಲಿ ಎಲ್ಲ ತೋಚಾರಣ ಕಡಿದು ತಯಾರಾಗ್ತಾ ನನ್ನ ಆಜಿ ಸಾಲು ಉಂಟು. ಆಜಿ ಸಾಲು ಮಾತ್ರ ಬಾಕಿ ಅಂದೆ ಇದು ಬೆಳಿಗ್ಗೆ ಬರಡು. ನಿಜದ ಪುರ ಸಾಲು ಮಂತ್ರ ಜಪ್ಪಾರ್ತಾನೆ. ಅದೇ ಹಾ ಸಾಲು ಬೇರೆ ಬಿಡ್ತಾಳಲ್ಲ. ಹಾ ಬಳಿ ಬಳಿ ಬಳಿ. ಪರುಶಾಂತೂರು ದಕ್ಕಲೆ ಕುಶಕರೆಟ್. ಬಾರ್ಕೂರು ನಾಗರ ಮಠ ತಕಲೆ ಲವಕರೆಟ್. ಸಂದರ್ಭನ ಅಲ್ಲ ಅವರಿಗೆ ನಾನು ಹೇಳಿದ್ದೇನೆ ಎಷ್ಟು ಲಾಂಗ್ ಅದು ನಾವು ಜಾಸ್ತಿ ಆಗುತ್ತೆ. ಈಗ ಇದು ತೊಂದರೆ ತೊಂದರೆ ಆಗಿದೆ. ಏಟ್ ಮಾಡಿ ಹಾಕಿ. ಹಾಂ ಡೈರೆಕ್ಟ್ ಆಗಿದೆ. ನಾನು ಕಳಿಸ್ತೀನಿ ನಾಳೆ. ಮಕ್ಕಳು ಬೇಡ ಅಲ್ಲ, ನಾನು ನೀವು ನಿಮಗೆ ಯಾವಾಗ ಹೇಳ್ತಾ ನಿಮ್ಗೆ ಕಳಿಸ್ತೀನಿ. ಅಮೌಂಟ್ ಹಾಕಿ ಅಷ್ಟೇ ಅಮೌಂಟ್ ಹಾಕಿ. ಸರಿ ಸರ್. ಹಾಂ ನೀವು ಮಂಗಳೂರಿಂದ ನಾಳೆ ಸಂಜೆ ಸಿಕ್ಕಿ ಅಮೌಂಟ್ ಸಿಕ್ಕ ನಾಳೆ ಸಂಜೆ ಹೇಳಲಿಕ್ಕೆ ಆಗುದಿಲ್ಲ. ಹಲೋ ಬಿಸಿ ಇರ್ತೇನೆ. ಪರಶುರಾಮಪುರ ಕಲ್ಯಾಣ ನಿವಾಸ ರಾಮದೇಜ ಪೂಜಾರಿ ಕುಶಕಷ್ಟೇ. ಬಾರ್ಕೂರು ನಾಗರ ಮಠ ಅಶೋಕ್ ಅಮೀನ್ ಎಲ್ಲ ಲವಕರೆ. ಅಡೆ ಬಿಡು ಬಿಡು ಕಟ್ಟೆ ಬಂದಕ್ಕಿಲ್ಲ. ನಾಳೆ ಬೇಗ ಮುಗೀತು. ಹೌದು, ನಾಳೆ ನಾವು 12 11 ಗಂಟೆ ತಂದು ಇರ್ತೀವಿ. 12 ಗಂಟೆ ಇಲ್ಲ ಗೂಗಲ್ ಪೇ ಮಾಡಿದ್ರೆ ನೋಡ್ತೀನಿ. ನಾನು ನೀವು ಹೇಳಿದ್ರೆ ಅಮೌಂಟ್ ಬಂತು ತುಂಬ ಬಂದಿದೆ ಖರ್ಚಿಗೆ. ನಾಳೆ ಹಾಕ್ಬಿಡ್ತೀನಿ. ಆಯಿತು, ಬರ್ತೇನೆ. ಬಾಯ್ ಬಾಯ್. Thank you ಸಿದ್ದೋಣ. ಅವ್ರು ಓಡ್ತಿದ್ದಾರೆ. ಎಷ್ಟಿದೆಯಾ ಬ್ಯಾಟ್ರಿ ಇದೆಯಾ? ಕಾರ್ಡ್ ಇದೆಯಾ? ಆಯಿತು, ಇನ್ನು ಎಷ್ಟು ಶೂಟ್ ಮಾಡಿ 16 ಮಿನಿಟ್ಸ್. ನಾನು ಆಮೇಲೆ ಸಿ ಎಮ್ ಬಂದಮೇಲೆ ಬ್ಯಾಕಪ್ ಇನ್ನೊಂದು ಕಾರ್ಡ್ ಇದೆ ಸರ್. ಹಾಂ ಇನ್ನೊಂದು ಕಾರ್ಡು ಇದೆ. ಇನ್ನೊಂದು ಕಾರ್ಡ್ ಇದೆ. ಬ್ಯಾಟ್ರಿ ಇನ್ನೊಂದು ಫುಲ್ ಇದೆ 100%. ಬಿಟ್ಬಿಡು ಸಾಕು. ಒಂದು ಒಳ್ಳೆ ಕೋಣದ್ದು ತಗೋ ಸಾಕು. ದೊಡ್ಡ ದೊಡ್ಡ ಕೋಣ ಬರುತ್ತಲ್ಲ ಒಂದು ತಗೊಂಡು ಒಂದೆರಡು ತೊಗೊಂಡು ಕೋಣದ್ದು ಸ್ಟಾಪ್ ಮಾಡಿ ಸಾಕು. ಬರೋ ಕಡೆ ಇಲ್ಲಿದೆಯಲ್ಲ ಬ್ಯಾಟ್ರಿ. ದಾದ ಇಂಚಿನ ದಾದ ಅಲ್ಲ ಸಬ್ಜೂನಿಯರ್ ಸಾಲತ್ತೆ. ಪರಶುರಾಮಪುರ ಕಲ್ಯಾಣ ನಿವಾಸ ರಾಮದೇವಿ ಪೂಜಾರ ಕುಶಕರ್ಷ. ಬಾರ್ಕೂರು ನಾಗರ ಮಠ ಅಶೋಕ್ ಅಮೀನ್ ವಗರೆ. ಕುಶಕರತ್ತ ಪರಶುವಂತೂರು ಕಲ್ಯಾಣ ನಿವಾಸ ರಾಮದೇವಿ ಪೂಜಾರನ 13:41. ಕುಶಕರ್ತ ಬೆಳಾರಿ ಉಪ್ಪಾರಗುಡಿ ದಿನೇಶ್ ಅನಿ ಪೂಜಾರನ 14-08. ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರಿ ಕುಶಕರೆ ರೆಂಜಾಲ ಸ್ಥಾನದ ಭಾಗ್ಯರು ನಿಮೀಶ್ ಮಹೇಶ್ ಪೂಜಾರಿ ರತ್ನ ನಂಬರ್ ಲವಕರೆ. ಬೆಳಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರನ ಕುಶಕರ ರೆಂಜಾಲ ಸ್ಥಾನದ ಭಾಗ್ಯರು ನಿಮೇಶ್ ಮಹೇಶ್ ಪೂಜಾರನ ಬಿ ಲವಕರೆಟ್. ಹಳೆಯಂಗಡಿ ಕೊಪ್ಪಳದಾಗಲಿ ಕುಶಕರ ರೆಂಜಾಲ ಸ್ಥಾನದ ಭಾಗ್ಯದಲ್ಲಿ ಲವಕರೆ ಕುಶಕರತ್ತ ಕುಶಕರತ್ತ ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃಷ್ಣ ಪೂಜಾರನ 12-99. ಅಣ್ಣ ಕರ್ಪಾಡಿ ಕಲ್ಲಪ್ಪದೆ ಬರೀ ಮುಲುಕಿ ಬೆಪ್ಪನಾಡಲಿ ಮುಲುಕಿ ಬೆಪ್ಪನಾಡು ಮುಲುಕಿ ಬೆಪ್ಪನಾಡಲಿ ಬರೀ ಬರೀ ಕರ್ಪಾಡಿ ಕಲ್ಲಪ್ಪ ಮಾಸ್ಟರ್ ದರ್ಶನ್ తీసుకొచ్చారు. ಮುಲುಕಿ ಬೆಪ್ಪನಾಡು ಬರೀ ಇತ್ತು ಕಿಶೋರ್ ಸಾಜಾನ ರಜೆ ನಂಬರ್ದಲ್ಲಿ ಕುಶಕರೆ ಬರೀ ಗಂಧ ಬರೀ ಬೆಳಿಗ್ಗೆ ಕಾಕರ್ತಲ ಸಮರ್ಥ ಕುಮಾರನ ರತ್ನ ನಂಬರ್ದಲ್ಲಿ ಪಾರಂಗಿರಿ ಕೊಯ್ಯತ್ತ ಬಯಲು ಉಮಾದೇಶ ಕಾರ್ಕರ್ತೆಲ್ಲ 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 ಬರ್ತಾರ. ಹಾ ಕರ್ಪಾಡಿ ಮುಳುಗಿ ದಪ್ಪನಾಡು ಕುಶಕರೆ ಮನಮೋಹನ್ ಕೊಂಡೆ ಮುಂಬೈ, ಸುರೇಶ್ ಕೊಂಡೆ ಮುಂಬೈ, ಭರತ್ ನಾಯ್ಕ್ ನಾರ್ಯ ನಚ್ಚಗುತ್ತು. ನಮ್ಮ ಲೇಸ್ನ ಬೇಕು ಬಾರಿ ಮೋಕೆ ಬೇಕು ಸರ್, ನಿಮಗೆ ಮೋಕೆ ಹಿಡ್ಕೊಂಡಿಲ್ಲ. ನಾಲ್ಕು ಸಾಲ ಮಾತ್ರ ಬಾಕಿ ಪ್ರಾಣ ಬಲ್ಬುದ ಮಲ್ಲ ಬಲ್ಲದೆ ಸರಿ. ಕಪ್ಪಾಡ್ ಕಲ್ಲಪ್ಪ ಮಾಸ್ಟರ್ ದರ್ಶನ್ ಯತೀಶ್ ಕೋಟೆ ಒಳಗಟ್ಟು ಮುಲ್ಕಿ ಬುಕ್ಕನಡು ಒಳಗಟ್ಟು ಕಿಶೋರ್ ಸಾಲಿಯಲ್ಲಿ ಚಚಕರೆ. ದರ್ಶನ್ ಯತೀಶ್ ಕೋಟೆ ಕೃಷಿಕ ಅವೇ ತೊಟ್ಟಗು ಬಾರಿ ಮಲ್ಲ ಪುದರ್ದಾರು ಡಾಕ್ಟರ್ ವಾಸು ಶೆಟ್ಟಿ ನಮ್ಮ ಈ ಕಂಬಳದ ಬೈದೇರು ಅರೇನು ಕಂಬಳ ಮಾತೆಲ್ಲ ಕಂಬಳ ಸಮಿತಿಯ ಮಾತೆಲ್ಲ ಈ ಬೆತ್ತ ಪತ್ತೊಂದು ಗಿಡ ಬಂಡಲ ನಮ್ಮ ರೆಡಿಯಾಗಡು ನಮ್ಮ ಸಾಂಕಿನೇರ್ಲೇನು ಪೊರ್ಲೂರು ಸಾಂಕರು ನನ್ನ ಗಿಡಪನಾಗ ಕೆಲವು ನಿಯಮಗಳನ್ನು ಪಾಲನೆ ಮಲ್ಪಡು ಅಪೂರ್ವ ಜ್ಯುವೆಲ್ಲರ್ಸ್ ನಮ್ಮನ್ನ ಇಲ್ಲ ಸಮೇತ ವಿದೇಶಕ್ಕೆ ನಾಯಿ ಸಾಂಕುನಾಗಲ್ಲ ತನ್ನ ಇಲ್ಲದ ನಾಯಿಗೆ ಹಾಕಲ್ಲ ಫಸ್ಟ್ ವಾರ್ನಿಂಗ್ ಸೆಕೆಂಡ್ ಆಯನ ಕೇಸೆ ಆಯನೇ ಸಾಕಿದ ನಾಯಿ ಇಲ್ಲ ಅಂದಲ್ಲ ಹಿಂಸಾತ್ಮಕ ರೀತಿ ನಡಪಡಿಸಿ ಒಂದು ಕಾನೂನು ಬರ್ಪಡು ನಿನ್ನ ಅರ್ಥ ಮಲ್ತೊಂಡೆ ಇದ್ದೆ ಅರ್ಥ ಆಗಿನ ಪನ್ಯ ಏನು ಅಂದಲ್ಲ ಆ ಗುಣ ನಿಗಲಿಡ ಬೋಡು ಪಡೆದು ನಿಗಲಿಡ ವಿನಂತಿ ಮಲ್ಪಾಡ. ಹಲೋ ಹೂನಾಡು ಹೂವಿನ ಕೊಪ್ಪಳದ ಕಲೆ ಕುಶಕರೆ. ಸರಿ ಈ ಪುರ್ತೂರು ನಮ್ಮಳಪ್ಪ ಸ್ವತಃ ಇರುತ್ತೆ ಯಜಮಾನರಾದಿತ್ತು ಮುಲ್ಕಿ ಕಂಬಳ ಸಮಿತಿದ ಮುಲ್ಕಿ ಕಂಬಳದ ಆಯೋಜನೆ ಮಾಡ್ತಾನ ಮೋಹನ್ ಕೋಟ್ಯಾನ್ ನಮ್ಮಳಪ್ಪ ಪಾಲ್ಪಡೆಯೊಂದಿದೆ. ಶ್ರೀತ ಮೋಹನ್ ಕೋಟ್ಯಾನ್ ಸಮಸ್ತ ಕಂಬಳ ಅಭಿಮಾನ ಪಡೆದ ಆತ್ಮೀಯ ಮತ್ತೆ ಸ್ವಾಗತ ಮಾಡ್ತಾರೆ. ಲವಕರ ಬೆಳವಣಿಗೆ ಕೃಷಿಕರ ಕುರುನಾಡಗಳಿಗೆ ಲವಕರತ್ತ ಲವಕರತ್ತ ಬೆಳವಣಿಗೆ ಕೃಷಿ ಮತ್ತು ಸಾಮಾಜಿಕ ವಿಷಯದ 1303. ಹಲೋ ಅರ್ಧ ಬರಲ್ಲ ಬರಲ್ಲ ಬರ್ತೂರ ಐತಣ್ಣ ಬರಬಾರ್ದು ನಕಲ ರಡ್ಡಿ ಸಾಲ ಮನ್ಪೋರ್ ನಡ ಮನ್ಪರ್ ಬರ್ತೂರ ಬರ್ತಾನ ಬರಡು ಬೆಲ್ಮಖಾನಪುರ ದಕ್ಕಲ ನಾರೇ ದಕ್ಕಲ ಬರ್ತಾರ ಬಲಿ ಬೊಮ್ಮರ ಬೆಟ್ಟ ಜಂಗೋಟ್ರ ದಕ್ಕಲ ನಚ್ಚ ಕೊರಂಗಿ ದಕ್ಕಲ ಇರ್ತಾರ ಬಲಿ ಮೊಟ್ಟೈತೇರು ಬೆಂಗಳೂರಲ್ಲಿ ನೆಲ್ಲಿಕರ್ ಅಂತಾನ ದಾದಾ ಕರ್ಣಣ್ಣ ಮೂರ್ಲ ಕರುಣಾಕರ್ ಶೆಟ್ರುಳ್ಳ 83ನೇ ಇಸ್ವಿ ಮ್ಯಾಂಗ್ಳೂರ್ ಯೂನಿವರ್ಸಿಟಿ 83 82 83 ಮ್ಯಾಂಗ್ಳೂರ್ ಯೂನಿವರ್ಸಿಟಿ 100 ಮೀಟರ್ ಓಟದ ದಾಖಲೆ ಮಲ್ದಿದ್ದಾರೆ ಮೂರ್ಲ ಕರುಣಾಕರ್ ಶೆಟ್ರುಳ್ಳ. ಆರ್ನ ಅನ್ನೆ ಮೂರ್ಲ ವಿಶ್ವನಾಥ್ ಶೆಟ್ಟಿ ಬೆಲ್ಲದ ಎಲ್ಲರೂ ಯಜಮಾನಿರೋದು ಬಹುಮಾನ ಪಡ್ತಾರೆ 84ನೇ ಇಸ್ವಿದ ಬೋಳಂತೂರದ ಕಂಬಳರು ಕಂಬಳ 3 ವರ್ಷ ಮೊದಲ ಕಂಬಳದ ಮಲ್ಲೆ ಆನಿ ಬಲ್ಲದ ಮಲ್ಲದಲ್ಲಿ ಕಾಡಬಿಟ್ಟಿದ್ದಾರೆ ನಮ್ಮ ಗಿಡಕ ಜೂನಿಯರ್ ದೈನ ವೀರಕಂಬ ಜಯಂತ್ ಶೆಟ್ಟಿ ಗಿಡಕ ಮೆಡ್ಲ್ ಬಲ್ಲದ ಮಲ್ಲೈತೆ ಕಾಡಬಿಟ್ಟು ನಾಲಂದ್ರ ಎರಡನೇ ಬಹುಮಾನ ಪಡುತ್ತಾ ಬಲ್ಲದಲ್ಲಿ ಇವಾಗ ಮೂರನೇ ವಿಶ್ವನಾಥ್ ಶೆಟ್ಟನಿರಲು ಒಂದನೇ ಬಹುಮಾನ ತೀರ್ಪಡುತ್ತೆ ಕಂಬಳ ಅನ್ಕೊಂಡ ಆನೆ ದಿನ ಊರಲ್ಲಿ ನಟಸರ್ತಿ ಲೆಪ್ಪರ ದಿಕ್ಕಿರಿಗೆ ಎಲ್ಲರ ಕಟ್ರ ಬಂಡ ರೆಡಿ ಅದು ಕೂಡ್ಲಿ ಮಂಜು ಬಂದು ರೆಡಿ ಆಗ್ತಿದ್ದಾರೆ. ಇನ್ನು ಲೆತ್ತದೆ ಒತ್ತಾಯ ಮಾಡ್ತದೆ ಏಪ ಬರ್ತಾರೆ ಒಂದು ಕೇಂದ್ರದೆ 2 ಗಂಟೆ ಬಂಡಲ ನೀವು ಪುರ್ತು ಸಾಯರಾಗ್ತಾರೆ ಬಲ್ಲದ ಇಲ್ಲ ಬಲ್ಲ ಮಲ್ಲನಾಗಲಿ ಅದ ಕಡಿತಾರೆ ತಗೊಳ್ಳಿ. Experience the magic at our brand new showroom. Discover an amazing collection of jewelry and shop hassle-free. Gold King, the legacy continues for generations. Gold King, the trust with quality. Main Junction, Uppala. ನಿಮ್ಮ ಹಾಸನವನ್ನು ದೃಢೀಕರಿಸಲು ಮತ್ತು ಹೆಚ್ಚಿನ ವಿವರಗಳಿಗಾಗಿ ಸಂಪರ್ಕಿಸಿ 79 19 94 14 72 ಅಥವಾ 9074 7884 28. ಬೋರ್ಡಾಯಿನ ಪ್ರತಿ ಫರ್ನಿಚರ್ ಕೈಗೆಟುಕುನ ಬೆಲೆಟು ಫ್ರೀ ಹೋಮ್ ಡೆಲಿವರಿ ಮಲ್ತು ಕೊರ್ಪೆರೆ. ನನ್ನ ಫರ್ನಿಚರ್ ಕೇವಲ ಖನಾತ್ ಜೀವನ ಶೈಲಿ. Think luxury, live luxury. Free delivery with warranty. Tamam, finest quality at affordable price. Tamam Furniture World, Uppala, Bandiyod, Udyavar, now at Mangalore. ಕೆಳಗಿನ ಕೋಟೆಗಾರ ಗೊತ್ತು ಮೂಡಬೆಲ್ಲಲ್ಲಿ ಬಂಗಾಡಿ ಕಿಲ್ಲೂರು ಕಡಬ ಅಂಗಡಿ ಮನೆ 5 ಸಾಲ್ ಮಾತ್ರ ಬರ್ಪರ್ನ ಬಲಿ ಕರೆ ಕಾಲಿಂದ ಇತ್ತು ಬರ್ಪೆಂಡ ರೆಗ್ಯುಲರ್ ಸಬ್ ಜೂನಿಯರ್ ಕೇಳಿ ರೆಗ್ಯುಲರ್ ನನಗೆ ಬೇಗ ಬೇಗ ಮಂತ್ರ ನೆಟ್ ಇರ್ತದೆ ಅಂದ್ರೆ ಅದ ಅಂದು ಅಂದಾಜಿರ್ಬೋದು ನಂಗೆ ಬೇರೆ ಅದು ರಡ್ಡ ಬಾಲ್ದಾಗಲ್ಲ ಇಪ್ಪಡು ರಡ್ಡ ಬಾಲ್ದಾಗಲಿ ಇರ್ತಾರೆ ಒಂದು ಬಾಲ್ದಾಗಲಿ ಇರ್ತಾನ ಕಂಬಳ ಮುಗಿನೆಟ್ಟ ಉತ್ತರ ಅಂದಾಜಿದಾಗ ಕಂಬಳಗಾರ ಬತ್ತುಕೋಲಿನ ಅಂದಾಜಿದಾಗ ಇರ್ತಲ್ಲ ಬರ್ತದೆ ಅದೇ ನಗಲಿ ಇಲ್ಲಿ ಬೇಜಾರು ಮಾಡ್ಕೊಂಡು ಬಿಡ್ತೀವಿ ಹಂಗಂದು ಈ ಪುರ್ತೂರು ನಮ್ಮಡಪ್ಪ ಸರಿ ಸುಮಾರು 80-90 ದಶಕದ ಕಂಬಳದ ತೀರ್ಪುಗಾರ ಮಾಮಲಾಲೂರಪ್ಪ ದೈಹಿಕ ಶಿಕ್ಷಕರಾದ ಕಂಬಳದ ತೀರ್ಪುಗಾರರಿತ್ತಿನ ಮಾಬಲಾಲೂರಿ ಪುತ್ತೂರು ನಮ್ಮ ಜೊತೆ ಆಮೇಲೆ ಶ್ರೀತ ಮಾಬಲಾಲೂರಿಗೆ ಸಮಸ್ತ ಕಮಲ ಅಭಿಮಾನ ಬರುವುದು ಆತ್ಮೀಯವಾದ ಸ್ವಾಗತ ಬಯಸುತ್ತದೆ. ಅಣ್ಣ ಬೆಲ್ಮಗಳ ಕೊಡದಾಗ ಬಲೆ ಪಚ್ಚ ಮಜಲ್ ನಾಳೆ ತಗೊಳ್ಳಿ ಬಲೆ ಸಾಲದ 5 ಸಾಲದ ಮಾತ್ರ ಮತ್ತೆ ಮತ್ತೆ ಲಿಪಿ ಲಿಪಿ ಲಿಸ್ಟ್ ಇದ್ದಲ್ವಾ? ಅಕಡೆ ಲಿಸ್ಟ್ ಹೋಗ್ತದೆ, ಲಿಸ್ಟ್ ಹೋಗ್ಯಾ ಗೇಟ್ ದಾಖಲೆ 23ನೇ ಸಾಲದ ಪಕ್ಕದ ಲಿಸ್ಟ್ ಇತ್ತು. ಬೆಲ್ಮಕ್ಕಳ ಕೂರ್ದಾಗಲ ನಾರಿಯಾದಾಗಲ್ಲ ಪಚ್ಚ ಮಜಲ್ ನಾರಿಯ ಬೊಮ್ಮರ ಜಗತ್ತು ನಚ್ಚ ಕೊಡಂಗೆ ಕೆಳಗಿನ ಕೋಟೆಗಾರ ಗೊತ್ತು ಮೂಡು ಬೆಳ್ಳಿ ಜವಣೆ ಅದು ಅನಂತ ಅಡಿಲ ಮೊಬೈಲ್ ಚೆಂಡಾದೆಲ್ಲ ಬರ್ಕೊಂಡು ಬರ್ಸಿತ್ತೆ ಅದಕ್ಕೆ ಬಕ್ಕಣ ಬೆಲೆ ಅನಂತ ಅಡಿದಾಕಲ ಮೊಬೈಲ್ ಚೆಂಡಾಗಿದ್ದಾಕಲ ಬರ್ಪಣ ಬರ್ಚಿ ಬೆಲ್ಮ ಕಣ ಕೂರ್ದಾಕಲ್ಲ ಪಚ್ಚ ಮಜಲ್ ನಾರಿಯಾದಾಕಲ್ಲ ಬಲೆ ಬೆಲ್ಮ ಹಾ ಬಲೆ ಉಲ ಬಲೆ ಬಲೆ ಬೊಮ್ಮರ ಬೆಟ್ಟ ಗಂಗೊಟ್ಟಲ್ಲ ನಚ್ಚ ಕೊಡಂಗಲ ಬಲೆ ಕೆಳಗಿನ ಕೋಟೆಗಾರ ಗೊತ್ತದಾಕಲ್ಲ ಮೂರು ಬೆಲೆ ದಾಖಲೆ ಬಲೆ ಸತ್ಯರ ಬೆಲ್ಮಕಣ ಕೊಡದಾಕಲ್ಲ ತಚ್ಚ ಮಜಲ್ ನಾಳೆ ದಾಖಲೆ ಮತ್ತೆ ಸತ್ಯರ ಬೆಲ್ಮಕಡ ನಜೀರ್ ಸಾಹೇಬರು ಒಂದೇ ನಂಬರ್ದಲ್ಲಿ ಕೃಷಿಕರೇ ತಚ್ಚ ಮೊದಲ ನಾರಿ ಇಸ್ಮಾಯಿಲ್ ನೆರಳ ಬಕ್ಕರೆ ಇನ್ನು ಬೇರೆ ಕೊಮ್ಮಡ ಬೆಟ್ಟ ಕೊಡ್ತೀವಿ ಮತ್ತೆ ಕಾಲು ಶೆಟ್ಲ್ ನಚ್ಚ ಕೊಡಂಗೆ ಜಗದೀಶ್ ಶೆಟ್ರಲ್ಲ. ಹಲೋ ಓ ಇದು ಬೆಂದ ಸ್ಥಾನಗಳೆಲ್ಲ ತುನಿ ಬೊಮ್ಮರ ಬೆಟ್ಟ ಗಂಗೊಟ್ಟು ದಾಖಲ ನಚ್ಚ ಕೊಡಂಗಿ ದಾಖಲೆ ಇತ್ತಾರೆ ಬರೋದು ಕೆಳಗಿನ ಕೋಟೆಗಾರ ಗೊತ್ತು ಮೂರು ಬೆಲೆ ಜವಣೆ ಬಂಗಾಳಿ ಕೆಲ್ಲೂರು ಕಡಬ ಅಂಗಡಿ ಮನೆ ಯಾವ ಅದೇ ಯಾವ ಬೆಮ್ಮಕ್ಕನಕೋರು ನಜೀರ್ ಶಾಜರ್ ಒಂದೇ ನಂಬರ್ದಲ್ಲ ಕುಶಕರೆ ಪಚ್ಚ ಮಜಲ್ನಾರೆ ಇಸ್ಮಾಯಿಲ್ ನೆರಳವ ಕರೆ ಬಲೆ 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 ಅಣ್ಣ ಬೊಮ್ಮರ ಬೆಟ್ಟ ಜಂಗಟ್ಟ ನಚ್ಚ ಕೊಡಂಗಿ ದಾಖಲೆ ಉಳ್ಳಾರ ಅದೇ ಬಲೆ ಬಲೆ ಇತ್ತಾರನ ಬಲೆ ಬಾಲ ಕಂಜಿಲತ್ತ ಬರ್ಪಂಗ್ ಸಮಸ್ಯೆ ಇದ್ದಿ. ಹಲೋ ಓ ಕಂಜಿಲ್ನ ಸಾಲು ಹನ್ನೊಂದು ಸೀದಲ್ ಮತ್ತೆ ಗಿಡವಲ್ಲಿ 11 ಮನಸ್ಸು ಅದೇ ಅಂತ ಬರ್ಬರ ಶನಿವಾರದಾನಿ ಅರಳನಿ ಕೊಡದ ಕೋಟಿ ಚೆನ್ನೈ ಜೋಡ್ಕರೆ ಕಮಲ ಪುಲ್ಯನ್ನಯ್ಯ 9 ಗಂಟೆಗೆ ನಾವಿರ್ದ ಇಲ್ಲಿ ಜಪ್ಪರ 11 ಗಂಟೆಗೆ ನಾವಿರ್ದ ಮಲ್ಲಲ್ಲಿ ಕುಶಕರ ಬೆಳಮಕಡ ಕೊಡದಾಗಲಿ ಲವಕರ ತಚ್ಚಮದಲ್ಲಿ ನಾರಿದಾಗಲಿ ಕುಶಕರಿತ್ತ ಬೆಳಮಕ್ಕಣಕೂರು ನಜೀರ್ ಸಾಹೇಬ್ ರೋಜಿನ ನಂಬರ್ದ 1443. ಅಣ್ಣ ಬೊಮ್ಮರ ಬೆಟ್ಟ ಜಂಗಡ ದಾಖಲೆ ನಚ್ಚ ಕೊಡಂಗ ದಾಖಲೆ ಬರ್ತಾರ ತರ ಬಲೆ ಗಿಡ ಬರ್ನ ಬಲೆ ಬರ್ತಾರೆ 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 ಬರ್ತಾರ ದೊಡ್ಡ ಉಣಸ್ ಮನ್ಸು ಬೋದಿತ್ತಾರೆ ರಡ್ಡು ಬಾಲ್ದಾಕಲ್ಲ ರಡ್ಡು ಬಾಲ್ದಾಗಲಿ ತೊಂಜಿ ಬಾಲ್ದಾಗಲಿ ನಚ್ಚದಾಗಿ ಬರ್ತಾರೆ ಬೊಮ್ಮರ ಬಿಡ್ಲತ್ತಾನೆ ಬೊಮ್ಮರ ಬೆಟ್ಟ ಜಂಗೊಟ್ಟು ಮತ್ತೆ ಕಾಲು ಶೆಟ್ಟರ್ ಮೇಲೆ ಬರೋದು. ಕೆಳಗಿನ ಕೋಟೆಗಾರ ಕಿಶೋರ್ ಶೆಟ್ಟಿ ಮೂಡುಬೇಲೆ ಜವಣೆ ಇದೆ. ಬಂಗಾರ ಕೆಲವರು ಅಮೀರ್ ಹನೀಪೇರೆ ಕಡಬ ಅಂಗಡಿ ಮನೆ ಆಗತ್ತೇರಿ. ಯಾವ್ದ ಅದೇ ಯಾವ ಮಂಜಿ ಬಾಲ್ದಾಗಲಿ ಬರ್ತಾರೆ. ಎರಡು ಬಾಲ್ದಾಗಲಿ ತೋಜ್ವಿ. ಬರ್ಪುರ ಶನಿವಾರ ಅಡವಿನಲ್ಲಿ ಗುರುದ ಕೋಟಿ ಚೆನ್ನೈ ಜೋಡ್ಕರೆ ಕಮಲ. అయితే మిత్ర ಶನಿವಾರದಲ್ಲಿ ಮೂಡುಬಿದ್ರದ ಕೋಟಿ ಚೆನ್ನೈ ಜೋಡ್ಕರೆ ಕಮಲ. అయితే ಮಿತ್ರ ಶನಿವಾರದಲ್ಲಿ ಐಕಲ ಭಾವದ ಕಾಂತಾಬಾರೆ ಬುಧಬಾರೆ ಜೋಡ್ಕರೆ ಕಮಲ. 9 ಗಂಟೆಗೆ ಸರಿಯಾದ ನಾವಿರದ ಇಲ್ಲಿರ್ಲು, 11 ಗಂಟೆಗೆ ನಾವಿರದ ಮಲ್ಲಿರ್ಲು, 2:30 ಗಂಟೆಗೆ ಬಲ್ಲದ ಇಲ್ಲಿಯ ಬಲ್ಲದ ಮಲ್ಲಿರ್ಲು ಒಟ್ಟು ಕರೆಗೆ ಜಪರ. ಅಲ್ಲ ಓ ನಚ್ಚಾದ ಕೊರಂಗೆ ದಾಖಲ ಬರ್ಪಣ ಮರ್ಚಿ ಬಿಡ್ತಾ ಒಕ್ಕ ಬಂಗಾಳಿ ಕಿಲ್ಲೂರು ದಾಖಲ ಅక్కడ ಬರ್ಬಿದ್ದೆ ಅక్కడ ಮರಸುಂದರಲ್ಲು. ಸರಿ ನನಗೆ ಹೋಗ್ತಿರಲ್ಲ ಬೊಕ್ಕಣೆ ಮಾಡ್ಬೋದ ಅಲ್ಲ ಬಲ್ಲ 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 ಬಲಿ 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 ಅಣ್ಣ ದೇವ ಕಾರ್ಯಕ್ರಮ ರುಚಿ ಒಂಜಿ ಸರ್ತಿ ರತ್ನೇ ಸರ್ತಿ ಲೆಪ್ಪನಗ ಹೊರನೀತನ ದಿನಕ್ಲಿತ್ತ ಕಂಬಳ ಕೂಟರು ಪಾಲ್ಪಡೆವನ ಉಮೇದಲಿತ್ತ ಸುಮಾರು 10-20 ಕಿಲೋಮೀಟರ್ ನಡತ್ತಬಹುದು ಕಂಬಳಡು ಪಾಲ್ಪಡೆತನ ನಮ್ಮನೆ ಹಿರಿಯರ್ನಗಲು ಪನ್ಮುನೆ ನಮಕೆಯಿಂದ ಒಂಜಿ ತಿಂಗಳು ಒಂಜರ ತಿಂಗಳು ಕಂಬಳದನೇ ಪಯಣ ಒಂಜಿ ಊರುಡು ಬೊಕ್ಕೊಂಜಿ ಊರುಗು ಗಾಡಿ ಕಟ್ಟದ ಇರುತ್ತೆ ಯಶಮಾನ್ ಮಗಲು ಪೋಂಡ ಎಲ್ಲೂ ನಡತ್ತಬಹುದು ಕಂಬಳಡು ಪಾಲ್ಪಡೆವನ ದಿನಕ್ಲಿತ್ತ ಆಧುನಿಕತ ಕಂಬಳ ಸ್ಪರ್ಶ ಪಡೆದು ಸರಿ ಸುಮಾರು 54 ವರ್ಷ 69 73 ಇಸ್ವಿದ 73 ಇಸ್ವಿದ ಫೆಬ್ರವರಿ ಸುನೂತ ಭಾನುವಾರ ಬಜಗೋಲಿನ ಆಧುನಿಕ ಸ್ಪರ್ಶತೆ ಪಡೆಯ ಕಂಬಳಲಾದೆ ಆ ದಿನ ಮತ್ತು ಕರಾವಳಿ ಭಾಗದ ಕನೆಪ್ಪಲಾಯಿ ಹೊಲದ ವಿಭಾಗದ ಸ್ಪರ್ಧೆ ಇತ್ತಲ್ಲ ಮಲೆನಾಡು ಭಾಗದ ಅಡ್ಡಪಲಾಯಿ ನಾವರದಲ್ಲಿ ಗಿಡ ಹೊಂದಿದ್ದೇವೆ. 4 ವಿಭಾಗದ ಸ್ಪರ್ಧೆ ಪವನ್ ಬಹುಮಾನದ ಸ್ಪರ್ಧೆಯು 1973 ಇಸ್ವಿದ ಫೆಬ್ರವರಿದ ಸುರೂತ ಭಾನುವಾರದಲ್ಲಿ ಪ್ರಾರಂಭಲಾಯ. ಮುಲ್ಕಿ ಕಟ್ಪಾಡಿ ಆಕಳ ಭವನದ ಕಂಬಳ ಒಂಟಿ ಕರೆತ ಕಂಬಳದ ಆಯೋಜನೆ ಹೊಂದಿರುತ್ತದೆ. ಸರಿ ಸುಮಾರು 78 79 ಇಸ್ವಿ ಬರ್ನಾಗ ಆ ಕಂಬಳೆಲ್ಲ ಜೋಡು ಕರೆಯದು ಆಧುನಿಕ ಸ್ಪರ್ಶತೆ ಪಡೆದು ಕಂಬಳೆಲ್ಲ ಆಯೋಜನೆ ಮಲ್ತೊಡಲೆ. ಕಂಬಳದ ಭಾಗವಹಿಸುವ ಎರ್ಲಿನ ಸಂಖ್ಯೆ ಜಾಸ್ತಿ ಆತ ಸರಿ ಸುಮಾರು 250 ಜೊತೆಯಲ್ಲಿ ಇಂಥ ಕಂಬಳದ ಪಾಲ್ಪಡೆಯಿರೋದ್ರಿಂದ ಕಂಬಳದ ಪಾಲ್ಪಡೆಯವರು ಎರ್ಲಿನ ಸಾಂಗ್ ಕೊಡೋದು ಪನ್ನಂಚಿನ ಉಮೇದದಲ್ಲಿ ಕೋಟ್ಯಾಂತರ ರೂಪಾಯಿ ಇತ್ತನಾಗಲಿ ಎಡೆಟ್ಟೆ ಜಾತ ನಾಯಿನ ಸಾಂಗ್ ಇಲ್ಲ 2 ಕ್ವಿಂಟಲ್ ಬಜ್ಜೆ ಇತ್ತು ಎರ್ಲಿನ ಸಾಂಕುನ ಬಂದರು ನಮ್ಮ ಬಾರಿ ದುಡ್ಡದಾಗಲ್ಲ ಉಳ್ಳೇರಿ ಬಾರಿ ಬಂಗೋಡ್ಲ ಅವಿಭಕ್ತ ಕುಟುಂಬ ಇತ್ತು ಮೆಗ್ಗಿಪಲೆ ಒಟ್ಟುಗು ಊರುಡೆಲ್ಲ ರೆಡ್ಡಿ ಎರ್ಲಿನ ಕಟ್ಟೋಡು ನಮ್ಮ ತುಳುನಾಡದ ಕೃಷಿಕ ಬಂದರು ಒಳ್ಳೆ. ಹಲೋ ಓ ಕೆಳಗಿನ ಕೋಟೆಕಾರ ಗೊತ್ತದಾಕಲ್ಲ ಮೂಡು ಬೆಳೆದಾಕಲ್ಲ ಒಳ್ಳೆ ಬಿಡಿ ಬಳಿ ಕೆಳಗಿನ ಕೋಟೆಕಾರ ಗೊತ್ತು ಕುಶಕರೆ ಮೂಡು ಬೆಲೆ ಜವನೇರ ಒಂಜೆ ನಮ್ಮದಲ್ಲೆಗೆ ಲವಕರೆ ಉಷಕ್ಕರೆ ಕೆಳಗಿನ ಕೋಟೆಕಾರ ಕಿಶೋರ್ ಶೆಟ್ಟರ್ನ ಇರಲಿ ಲವಕರೆ ಮೂಡು ಬೆಲೆ ಜವನೇರ ಒಂಜೆ ನಮ್ಮದಲ್ಲಿ. ಈ ಭಾಗದ ನರಿಕೊಂಬುದ ಭಾಗಲ್ಲ ಆ ದಿನಕ್ಕಲೇ ಇರ್ಲಿತ್ತ ಹಲವು ಚೆನ್ನ ಇರುತ್ತೆ ಯಶಮಾರನಾಗಲಿ ಜಿಲ್ಲೆದ ಬೇತೆ ಬೇತೆ ಕಂಪ್ಲೇಂಟ್ ಪಾಲ್ಪಡೆದ ಬಹುಮಾನ ಪಡೆತನಾಗಲಿ ಈ ಭಾಗದ ನರಿಕೊಂಬು ಭಾಗದ ಬೊಕ್ಕ ಇಂಚಿನ ಉಳ್ಳೇರು ಬಂದಾರೆ ಓಟಗಾರ ಉಳ್ಳೇರು ಮೂರು ಬೆಳಗ್ಗೆ ತಾನಾಗೆ ಸಾಲ ಇಚ್ಚಿಂದ ಬಂತದ್ದು ನಿಮಗೆ ಮೂಜಿ ನಾಲನ್ನು ಕೈ ನೇಪುನವ್ರು ಚೊರಿ ಬರ್ತದೆ ಅಣ್ಣ ಬಲ್ಲದ ಇಲ್ಲ ಬಲ್ಲದ ಮಲ್ಲ ಯಜಮಾನರಾಗಲ ಕಟ್ಟದಾದ ಈ ಪೊರ್ತು ನಮ್ಮಳಪ್ಪ ತೀರ್ಪುಗಾರ ಶ್ರೀತ ವಿದ್ಯಾಧರ ಜೈನ್ ಬೆಂಜಾಳ ಕಂಬಳದ ಉದಯೋನ್ಮುಖ ತೀರ್ಪುಗಾರರು ಭಾಗವಹಿಸವನ್ನ ವಿದ್ಯಾಧರ್ ಜೈನ್ ರೈಜಾಲ ಈ ಕುರಿತು ಜೊತೆ ಹೊಂದಿದ್ದಾರೆ. ಅದರಿಂದ ಸಮಸ್ತ ಕಮಲ ಅಭಿಮಾನಿಗಳ ಪರವಾಗಿ ಆತ್ಮೀಯವಾದ ಸ್ವಾಗತ ಮಾಡ್ತದಲ್ಲ. ಹಿರ್ಗಾನ ವ್ಯವಸಾಯ ಸೇವಾ ಸಹಕಾರಿ ಬ್ಯಾಂಕ್ ಮುರಣಿದ ನೂತನ ಉಪಾಧ್ಯಕ್ಷರು ಕಂಬಳದ ಒಂದು ಅನುಭವಿ ತೀರ್ಪುಗಾರಲ್ಲ ದುಂಬುದ ಇರ್ಲಿನ ಯಜಮಾರಲ ಆದಿತ್ಯನ ಕುಕ್ಕೂರು ರವೀಂದ್ರ ಕುಮಾರ್ ಈ ಮುತ್ತು ನಮ್ಮ ತೀರ್ಪುಗಾರರಾದ ಪಾಲ್ಪಡೆಯವರು ಆಗಮಿಸಿದರೆ ಶ್ರೀಯುತ ರವೀಂದ್ರ ಕುಮಾರ್ ಮೇರೆಗೆ ಸಮಸ್ತ ಕಮಲ ಅಭಿಮಾನಿಗಳ ಪರವಾದ ಆತ್ಮೀಯ ಮತ್ತು ಸ್ವಾಗತ ಮಾಡ್ತಾನೆ. ಹಲೋ ಓ ಓ ಸಾಲಾಗಿ ಬರ್ತಾರಜ್ಜ ಒಂಜಿ ಪಾದಕಲ್ಲೇ ಒಂಜಿ ಅದೇ ನಚ್ಚ ಕೊಡಂಗ ಹೋಲೆ ಅಣ್ಣ ಮೂರು ಬೆಲ್ಲಕ್ಕೆ ಬರ್ತಾರ ಬನ್ನಿ ಮೂರು ಬೆಲ್ಲ ಗಿಡಗಾರಿ ಕುದರ್ ಬನ್ನಿ ಅವನ ಬನ್ನಿ ನಿಮಗೆ ಗಿಡ ಬನ್ನಿ. ಹಲೋ ಓ ಎರಡು ಮೂರು ಪಾಲ್ದಾಗಿ ಬರ್ತೇನೆ ಬತ್ತೇರು ಬಂದ ಮೂಲು ಗಿಡವನ್ನ ಹಾಕ್ಲಿದ್ದೀರ ಸ್ವಲ್ಪ ಬಲದ ಪಲ್ಲೇರಿ ಈ ಮೈಕದ ಇದ್ರ ಬತ್ಲಿ ದಾಲ ದುಂಬುಪುರ ಕಂಬಳ ತುವರ ಬತ್ನಾಗ ಗಿಡಕ್ಕೆ ನೋವು ಮನ್ಪರಸ್ನಾಗಿಲ್ಲ ಗಿಡವನ್ನ ಹಾಕಲ ಸಮಸ್ಯೆ ಗಿಡವನಾಗಿಲ್ಲ. ನಮ್ಮ ಕಂಬಳ ತುವರ ಹೋದು ಪ್ರಳಯ ನನ್ನ ಗಿಡ ಶುರು ಮಾಡ್ತ ಇರ್ಲೇನು ಪತ್ತೊಂಬತ್ತ ಗಿತ್ತುನಾರ అని ಬತ್ತಿದೆ. ಇನ್ನು ಹೊಸ ಉಮೇದ್ ಆಗಿಲ್ಲ ಅಂದ್ರೆ ಏನು ತಿಕ್ಕದು ಎತ್ತೆ ಬಲ್ತೆನ ಬುಕ್ಕ ಬಹುಮಾನ ಪಡೆಪನ ಇರ್ಲೇನು ಅಂತ ಮುಟ್ಟ ಎತ್ತರ. ಹಲೋ ಹಲೋ ಸಾಲ್ ಕೊಡ್ತೀರಾ? ಒಂದು ನಿಮಿಷ ಒಂದು ನಿಮಿಷ ಅಣ್ಣ ಎತ್ತಲ್ಲ ಬರ್ತಾರೆ ನಡೆಯೈತನ. ಬೇಗ ಬೇಗ ಅಲ್ಲಿ ಬಂದಿದ್ದೀರಿ ಜಪ್ಪ. ರಂಜಾಳ ವ್ಯತ್ಯಾಸಕ್ಕೆ ಈ ಪುರ್ತೂರು ನಮ್ಮನ ಒಂಜಿ ಭರವಸೆದ ತೀರ್ಪುಗ ಕೊಕ್ಕೊಂಜಿ ಕುಕ್ಕುಂದೂರು ಶಂಕರಬೆಟ್ಟು ರವೀಂದ್ರ ಕುಮಾರ್. ಈ ಜಾಗದ ವಿಷ್ಣುಮೂರ್ತಿ ದೇವರಿಗೆ ಭಕ್ತಿಪೂರ್ವಕವಾದ ಕೈ ಮುಗಿದೆ. ಅಂಚಿನೆ ಪರಿವಾರ ದೈವಲಿಗಳ ಮನಪೂರ್ವಕವಾದ ಒಂದು ಶಾಲೆ ಬ್ಯಾಂಡದಾಗಿ ಚಣದಾಗಿ ನದಿಯುಳ್ಳಿದೆ. ಮೂರನೇ ವರ್ಷದ ನರಿಂಗಾನ ತಲವ ಕುಶ ಜೋಡುತ್ತಾರೆ ಕಂಬಳಗೆ ಬಲ್ಲುದೇಲಿ ಅಂಚೆನೆ ಬಲ್ಲದ ಮಲ್ಲ ವಿಭಾಗದ ಎರಡನೆಗೆ ಕರೆಕ್ಟ್ ಪಡತಾಯಿರಾದಲ್ಲ. ಅಣ್ಣ ಕರೆಕ್ಟ್ ಜಪ್ಪುನಾಗ ಒಂಜಿ ಉಪಕಾರ ಬರ್ತದೆ ಒಂಜಿ ಎರ್ಲಿನ ಯಜಮಾನರನ್ನೆಲ್ಲ ಇರು ಗಿಡವನ್ನಲ್ಲ ಕುದರು ಉರಿಯರಾಂಡಲ್ಲ ಬರ್ತದ್ದು ಸರಿ ಗೊತ್ತಿತ್ತು ನಂಗೆ ಮುಳು ಬತ್ತು ಬರ್ತದೆ ಬಜಿಪೆ ಅರುಣ್ ಕುಮಾರ್ ಶೆಟ್ಟಿ ಸಂಪೂರ್ಣವಾದ ನಿಯಂತ್ರಣ ಬಂದು ಕೊರಲು ಕೊಟ್ಟು ಸರಿಯಾಗಿ ಮುಗಿಪರ ಭಾರಿ ಪ್ರಯತ್ನ ಮಾಡ್ತಾರೆ ಬಜ್ಪೆ ಗಂಡಟ್ಟು ಅರುಣ್ ಕುಮಾರ್ ಶೆಟ್ಟಿ ಇನ್ನು ನಮ್ಮ ಕೊಡಲು ಅದಕ್ಕೆ ಮಾತ ಕಮ್ಮಳ ಅಭಿಮಾನಿಗಳ ಪರವಾದ ಕೊರತುವಾದ ಸ್ವಾಗತ ಮತ್ತು ಮೂರನೇ ವರ್ಷದ ನರಂಗಾಲದಲ್ಲಿ ಅವಕೋಶ ಜೋಡು ಕಂಬಳಗೆ ಮಲ್ಲದ ಎಲ್ಲಿರುವಾಗ ತುಣುಕು ಕನಕಿ ಜಪ್ಪುನ ಯೋಗ ವಾಕ್ಯ 80 ಬಡಗ ಬಿಟ್ಟು ಕಲ್ಲಪಾಕು ಶ್ರೀಕಾಂತ್ ಸಂಜು ಶೆಟ್ಟಿನ ಶ್ರೀಕಾಂತ್ ಸಂಜು ಸಂಜೀವ್ ಶೆಟ್ಟಿನ ಇಡವನಾರು 500 ವಿಶ್ವನಾಥ ದೇವಾಡಿಗರಿಗೆ ಇರ್ಪುನಾರು ಅಲ್ಲ ಗಿರೀಶ್ ರಾಣಿಪುರದ ಮಂಡದ ಕೋಣಟ್ಟಿನಕ್ಕೆ ಅಮಸದ ಒರಿಯನ ಐಕ್ಯ ಹೋಗ್ತದೆ ಅಂಡ್ ಗಿಡವನ್ನ ಪುದರ್ ಬಂಡಿದ್ದಾರೆ ಇದೇ ಗೊತ್ತುಂಡ ಏರ್ ಗಿಡವನ್ನು ಬಲೆ ದಯವಿಟ್ಟು ಪ್ರಧಾನ ವೇದಿಕೆಗೆ ನಿಖಲಿಗೆ ತೆಂಗಿಲಾಡಿ ಲೆಪ್ಪ ಮುಖ್ಯಮಂತ್ರಿ ಬರ್ಪಿನದವರ ಕಾರಣಾಂತರವಾಗಿ ಒಂಜಿ ಆ ಸುತ್ತೋಲೆ ಅಂಚಿನ ನಿಬಂಧನೆ ತಿರುದವರ ಕೊಡೊಂಜಿ ವೇದಿಕೆ ಪರ್ಯಾಯಗಳು ಸುರುಕೆ ಮಲ್ತೊಂದ ಅಂಚಾದ ದಿಕ್ಲೇನು ಮಾತ್ರ ಈ ವೇದಿಕೆ ಮನಸ್ಸು ದಿಂಜಿ ದಿಕ್ಕಲಲ್ಲಿ ತಂದಿಲ್ಲ ಉಡಲ್ ದಿಂಜಿ ದಿಕ್ಕಲಿ ಎತ್ಕೊಂದಿಲ್ಲ ದಯಮತ್ತದ ನಮ್ಮ ನೇರವ ಕಾರ್ಯಕರ್ತರಲ್ಲಿ ಆಗ್ಲಿ ಮಾತ್ರ ಮಲ್ಲ ಬಿನ್ನೇರೇನೆ ಮಿತ್ತ ಚಾವಡಿ ತುಂಬ ಈ ಚಾವಡಿ ತುಂಬ thank you ಎಂಗ್ಲಿಗೆ ಎರ್ಲೆನಗಲ್ನ ಪುದಾರ್ ಬೊಕ್ಕಲ ಬಂದ ತಿಕ್ಕೊಂಡು ಗಿಡವನಗಲ್ನ ಪುದಾರ್ ಕರೆಕ್ಟ್ ಜಪ್ಪನಗ ವರ ಬಂದ ನನ್ನ ಸೆಮಿಫೈನಲ್ ಪ್ರವೇಶ ಮಾಡ್ತೇಡ ಅಪ್ಪಗ ಮಾತ್ರ ಪನ್ಪುನಂಚಿನ ಒಂದು ಕ್ರಮ ಜೀವಂತ ತಿರುವಾಯಿಲ್ ಗೊತ್ತದ ಕಂಬಳ ವ್ಯವಸ್ಥಾಪಕರ ಈ ಕೊಟ್ಟು ನಮಡಕೊಳ್ಳದೆ ಅರೆಲ್ಲ ಮಾತ್ರ ಕಂಬಳ ಅಭಿಮಾನಿಗಳ ಪರವಾದ ಪೂರಕವಾದ ಸ್ವಾಗತ ಮಾಡ್ತದಲ್ಲ ಬಂದರೆ ಇಲ್ಲಿ ನರಿಂಗಾಣದ ಕಂಬಳ ಒಂದು ಸರ್ವರ ಧರ್ಮ ಸಮನ್ವಯದ ಸಂಕೇತವಾದ ಒಂದು ವೆಂಕಪ್ಪ ಗಾಜವೇರಿ ವೇದಿಕೆಯಲ್ಲಿ ಕೂದೆ ಆಶೀರ್ವಾದುಳ್ಳೆ ಫೋನ್ ಮಲ್ತಿದ್ದಾರೆ ತೊರಕೆ ಗೊತ್ತಾಡದೆ 25 ವರ್ಷ ಪಗೀರದ ಕಂಬಳನ ಸ್ವಲ್ಪ ಆಳುವಿರುಳ್ಳೆ ಆ ದಿನೊಬ್ಬರು ಆ ತಂತ್ರಜ್ಞಾನ ಇದ್ದಂತೆಲ್ಲ ಕಂಬಳ ಕೂಟ ಸುಧರ್ದ್ರಂಚಿನ ಸೀನಣ್ಣೆ ಆ ಬದಿ ಐದು ಪಕ್ಕ ವೀರಕಂಬ ತಿಮ್ಮಪ್ಪ ಶೆಟ್ಟಿ ಇರು ಬುಡ್ಪಾನ ಮಲ್ಲ ಮಲ್ಲ ಜನಕ್ಕೂಡಾಗಲು ಮಾಡ್ತಾರೆ ಗುಂಡಾಲಿತ್ತೇರಿ ತಿಮ್ಮಪ್ಪಣ್ಣೆ ಗುಂಡಾಲು ಕೊರಂಜ ಅಣ್ಣೆ ಆ ದಿನಕ್ಕೂ ಮಾತ್ರ ಎರ್ಲಿನ್ ಬುಡ್ಪಾದ ನಾವು ಬಂದಲೇ ಓವಿ ತಂತ್ರಜ್ಞಾನ ಇದ್ದಂದ್ರೆ ಆ ಕಾಲು 25 ವರ್ಷ ಹೋಗಿ 2 ಜನ ಜವನಿಯರು ಮತ್ತೊಂದು ಮಾವಲ ಅದೇ ಕೊಳಕ್ಕೆ ಇರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾನ್ರನ್ನ ಎ ಕೊಳಕ್ಕೆ ಇರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾನ್ರನ್ನ ಪಿ ಕಂಬಳ ಕ್ಷೇತ್ರಡು 5.5 ದಶಕದ ಇತಿಹಾಸ ಈ ಪುನಃ ನಾಗರದ ವಿಭಾಗ ಪ್ರಾರಂಭ ಮಾಡುತ್ತದೆ ಅಡ್ಡಪಲಾಯಿಡು ಮುಂದುವರೆಸಿದೆ ಪಲ್ಲದ ವಿಭಾಗದ ನಿಕಟವಾದ ಸ್ಪರ್ಧಕರು ಮಾತ್ರ ತಂದೆ ಈ ವರ್ಷದ ಕಂಬಳದೆ ರಡ್ಡು ಮೂಜಿ ಬಹುಮಾನ ಪಡೆದನಾಗಲಿ ಕೊಳಕ್ಕೆ ಇರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ ಗಿಡಪ್ಪನಾಗಲಿ ಒಂದು ಕುದರ ಪಂಡರಂಡ ಹಲೋ ಕರೆಕ್ಟ ಜವಾಬ್ದಾರದಾಗಲಿ ಬರೋಡು ಕರೆಕ್ಟ ಜವಾಬ್ದಾರದಾಗಲಿ ಬರೋಡು ಹೇಳಿ ಕರೆಕ್ಟ್ ಜವಾಬ್ದಾರದಾಗಲಿ ಆಗ ಬರೀ ಕೊಡೋಣ ಕೊಳಕ್ಕೆ ಇರುವತ್ತೂರು ಆನಂದೇರಿ ಕ್ರೀಡಾರತ್ನ ಪ್ರಶಸ್ತಿ ಪುರಸ್ಕೃತರು ಕಕ್ಕೆ ಪದವು ಕೃತಿಕ್ ಗೌಡೆ ಉದಯೋನ್ಮುಖ ಓಟಗಾರ ತಾನು ಬಂದೆ ಇತ್ತೆ ಈ ಪುಸ್ತಕಗಳು ಉತ್ತರ ಚೆನ್ನಾಗಿ ಬನ್ನಿ ಚೆಂಡೆ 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 ಒಂದು ಸಲ ಬಾರಿಸೋಣ ಕಂಬಳ ಕ್ಷೇತ್ರದ ಅತ್ಯಂತ ಹಿರಿಯ ಅನುಭವಿ ನಿರಂತರವಾದ ಈ ನಿಮಿತ್ತಲ ಕಮಲ ಕ್ಷೇತ್ರಡು ನರಂಜಿ ಕನಕಲಾಯ್ದು ಇರ್ಲೇನು ಕಟ್ರ ಉಂಡು ದಾದಾನಿಗೆ ಚೆಂಡೆದಾಗಲ್ಲ ಕುಂಟು ಪಾಡದ್ ಹೋದಾನಾಗಲಿ ಏರ್ಲ ಒಳಪ ಇತ್ತಿನ ಬಾರಸಲ್ಲ ನಿನಗೆ ಎರ್ಮಾಳೆ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆ ಒರೇ ಕೇಂದ್ರದ ಮಲ್ಲ ಅಧಿಕಾರಿಯ ರಾಷ್ಟ್ರೀಯ ಅಂತಾರಾಷ್ಟ್ರೀಯ ಕ್ರೀಡಾಪಟುವಾದ ಸುಮಾರು 78 ನೆನಪು ಪ್ರಕಾರ ಇರ್ಲಿ ಮಲ್ಲ ಬಿಲೆ ಮಲ್ತನ್ನ ಏರ್ಮಾಳ್ ರೋಹಿತ್ ಹೆಗ್ಡೆ ಕೂಟ ತೊಜಪಾತ್ ಕೊಡ್ನಿಲ್ಲ ಏರ್ಮಾಳ್ ರೋಹಿತ್ ಹೆಗ್ಡೆ ಆರ್ನ ಮಾತ್ರ ಆರ್ನ ಸುಪುತ್ರ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆ ಇನಿ ಮಗನ ಮಲ್ಲ ಸುಧಾರ್ ಬಂದಾಗ ಕಂಬಳ ಸಮಿತಿಯ ಅಧ್ಯಕ್ಷರು, ರಾಜ್ಯ ವಿಧಾನಸಭೆಯ ಸಭಾಧ್ಯಕ್ಷರು, ಮುಖ್ಯಮಂತ್ರಿಗಳು ಬರೆಗೋಸ್ಕರ ಭಾರಿ ಪ್ರಯತ್ನ ಮಾಡ್ತಿದ್ದಾರೆ. ಇಡೀ ಮುಖ್ಯಮಂತ್ರಿಗಳು ಬರಲಿ ವಿಶೇಷವಾಗಿ ಮುಖ್ಯಮಂತ್ರಿಗಳು ಬಂದು ಒಳಗ ಕೊಟ್ಟೋಡು ಜನ ಕೊಡದೆ ಆಸೆ. ಸರ್ಕಾರದವರು ದಯವಿಟ್ಟು ಎರಡನೇ ವೇದಿಕೆ ಬರಬೇಕು. ವೇದಿಕೆ ನಿಮಿತ್ತ ಮೈಕ್ ದರಿಗೆ ಅಂಚನೆ ಫೋಟೋ ಕೂಡ ಬರ್ಬೋದು. ಸಂಪೂರ್ಣ ವಿಳಾಸ, ಓಟಗಾರರ ಸಂಪೂರ್ಣ ಹೆಸರು, ಒಪ್ಪಿದ್ದವರನ್ನು ಕಳಿಸ ನೀವೇ ಹೇಳ್ತದೆ. ನಿಂಜೋರು ಪುಷ್ಪನಿವಾಸ ಗುರುರಾಜ ಚಪ್ಪಕುಮಾರ್ ಅಧಿಕಾರದ ಹೆಸರು ಇವತ್ತು ಕಂಬಳದ ಇತಿಹಾಸದ ಪುಟಗಳಲ್ಲಿ ದಾಖಲಾಗ್ತಾ ಇದೆ. ಮುಸ್ಸಂಜೆಯ ಹೊತ್ತಿನಲ್ಲಿ ನರಿಗಾರ ಕಂಬಳೋತ್ಸವಕ್ಕೆ ವಿಶೇಷವಾದ ಮೆರುಗನ್ನು ತಂದುಕೊಡುವಲ್ಲಿ ವೇದಿಕೆಯಲ್ಲಿ ಕೆಲವೇ ಹೊತ್ತಿನಲ್ಲಿ ನಮ್ಮನ್ನು ಸೇರಿಕೊಳ್ಳಲಿಕ್ಕಿದ್ದಾರೆ ಕರ್ನಾಟಕ ಘನ ಸರ್ಕಾರದ ಗೌರವಾನ್ವಿತ ಮುಖ್ಯಮಂತ್ರಿಗಳು, ಸಾಧನೆಯ ಸರದಾರ, ಕರ್ನಾಟಕ ರಾಜಕೀಯ ಇತಿಹಾಸದಲ್ಲಿ ಅವಿಸ್ಮರಣೀಯವಾದ ಸಾಧನೆಗಳನ್ನು ದಾಖಲಿಸಿದ ಸನ್ಮಾನ್ಯ ಸಿದ್ದರಾಮಯ್ಯನವರು ಆಗಮಿಸಲಿಕ್ಕಿದ್ದಾರೆ. ಅವರ ಆಗಮನದ ನಿರೀಕ್ಷೆಯಲ್ಲಿ ಕಂಬಳಾಭಿಮಾನಿಗಳು, ವಿಶೇಷವಾಗಿ ಕಂಬಳದ ರೂವಾರಿಗಳು, ಕರ್ನಾಟಕ ವಿಧಾನಸಭಾ ಕ್ಷೇತ್ರದ ಮತದಾರರ ಘನತೆ ಗೌರವಕ್ಕೆ ವಿಶೇಷವಾದ ಪಾತ್ರವಾದವರು. ದಕ್ಷಿಣ ಕನ್ನಡ ಕಂಬಳ ಸಮಿತಿದ ಅಧ್ಯಕ್ಷ ಕಂಬಳಗೆ ಸಂಕಷ್ಟ ಬಂದಾಗ ಕಾನೂನು ಹೋರಾಟಗಳು ಬಲದ ಕೆಲಸ ಮಾಡ್ತಾರಿಲ್ಲ. ನೂರು ರೂಪಾಯಿಯನ್ನು ಪಿ ಆರ್ ಕಟ್ಟಿಲ್ಲ, ನೂರು ರೂಪಾಯಿಯನ್ನು ಪಿ ಆರ್ ಕಟ್ಟಿಲ್ಲ. ಗಿಡವನಾದ ಮೈಸೂರು ಮಂಜುನಾಥ ಗೌಡ, ರಾಯಿ ದರ್ಶನ್ ಗೌಡ. ಬಂಧುಗಳೇ, ಮೂರನೇ ವರ್ಷದ ಒಂಜಿ ಸ್ವಿಮ್ಮಿಂಗ್ ಪೂಲ್ ಮಲ್ತದೆ ಉದ್ಯಮಿಲಾದಿದ್ದದು ಅನೇಕ ಕಂಬಳಲೆಡ್ ಪ್ರಥಮ ದ್ವಿತೀಯ ಬಹುಮಾನವನ್ನು ಪಡೆದಿದೆ. ಈ ವರ್ಷದ ಕಂಬಳಲೆಡ್ಲ ಅತ್ಯಂತ ಬಿರುಸಿನ ನಿಕಟವಾಯಿನ ಸ್ಪರ್ಧೆನ್ ಕೂರೊಂದಿಪ್ಪುನಂಚಿನ ಮಾಳ ಆನಂದ ನಿಲಯ ಶೇಖರ್ ಆನಂದ ಶೆಟ್ಟಿ ಸ್ವರ್ಗೀಯ ಆನಂದ ಶೆಟ್ಟರ್ನ ಪರಂಪರೆ ಏರ್ಕಟ್ನ ಪರಂಪರೆ ನೀಲ ಮುಂದುವರ್ತೊಂದು ಬರೊಂದಿಪ್ಪುನಗಲಿ ಮಾಳ ಆನಂದ ನಿಲಯ ಶೇಖರ್ ಆನಂದ ಶೆಟ್ಟಿ ಉದ್ಯಮಿಲಾದ ಕೃಷಿಕರಾದ ಕಂಬಳ ಪ್ರೇಮಿಲಾದ ಕಂಬಳ ಕ್ಷೇತ್ರದ ವಿಶಿಷ್ಟವಾಯಿನ ಕೊಡುಗೆ ಕೊರೊಂದಿಪ್ಪುನಂಚಿನ ಮಾಳ ಎ ಬೊಕ್ಕಂಬಿ ಬಲೆಣ್ಣ ಉದರುಂಚೂರಿ ರಾಂಗ್ ಒರಿಯ ಕಡಪಡಿ ಕರೆಕ್ಟ್ ಉದರ್ ಗೊತ್ತಿದ್ರೆ ಎಂಕ್ಲೆ ಗೊತ್ತು ನಾಂಡಲ ಒಂಚೂರು ಕೆಲವು ಸರಿ ಇತ್ತೊಂಜಿ ಕರೆಕ್ಷನ್ ಮಲ್ಪೋಡ ಪೋಯಿನ ಸಾರಿ ಜಾಯಿನ್ ಪಂಡೆಂಡ್ರು ಅವು ಹತ್ತು ಈ ಸರಿ ಇಂಚು ಅಂತೀರು ಒಂಚೂರು ಇಂಚು ಬಲೆ ಬೆಳವಾಯಿ ಬೆರವೋಡಿ ಗುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಶೆಟ್ಟಲ್ಲ ತನ್ನ ಇರ್ಬೋದು ಮಾರ ಗಿಡ ನಮ್ಮ ಬರೋಣ ಮಂಗಪ್ಪಾಡಿ ರಕ್ಷಿತರು ಹತ್ತು ಕೊಡಂಗೆ ಸುನೀಲ್ ಸಾಲಿಯಾರ್ ಪುರಾಣಿದ ಕಂಬಳಡು ಉನ್ನತ ಬಹುಮಾನದ ಗೌರವ ಪುರಸ್ಕಾರವನ್ನು ಪಡೆದ ನಂತರ ಕೊಳಕೇಶ್ವರ ಭಾಸ್ಕರ್ ಸೂಪರ್ ಒಂದನೇ ನಂಬರ್ ನಮ್ಮ ಕ್ಷೇತ್ರದ ಒಂದು ದಶಕದ ನಿಂತು ಸಾಧನೆ ಮಾಡಿಕೊಂಡು ಏನೇ ವಿಭಾಗದ ಅನೇಕ ಪ್ರಥಮ ದ್ವಿತೀಯ ಬಹುಮಾನವನ್ನು ಪಡೆದ ವಿಭಾಗದ ಪ್ರಥಮ ಬಹುಮಾನ ಪಡೆದ ನಂಚಿನ ಕೌಶಲ್ ಶೆಟ್ಟರ್ನ ಹೌದಿಲ್ಲ ಅಣ್ಣ ಈಗ ಕೆಲವು ಸಾರಿ ಚೆಂಡೆ ಬಂದು ಹಾಕುವರು ಕೆಲವು ಸಾರಿ ಎಂಗಲ್ ಪಂಡಿಗಿಂದಲೇ ಬಾರಿಸಬಾರದು ಬರ್ಚ ಹಾ ಸರಿ ಅಂದ 15 ಜನ ಅಂದ ಬಲೆ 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 ಒರಿಯರಾಂಗಲ್ ಬುದರ್ ಬಲ್ಲೆ ಇದ್ದಿದ್ ಬಲೆ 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 ಉಲಾಯಿ ಬಲೆ ಬಲೆ ಪೂರ ಕರೆಕ್ಟ್ ಬುದರ್ ಬಂದ ಬಾಳೆಪುಡಿ ಅರಂತಾಡಿ ದಿವ್ಯರಾಜ್ ದುರ್ಬಣ್ಣ ಶೆಟ್ಟಿ ನನ್ನ ಮಕ್ಕಳು ನನ್ನ ಮಕ್ಕಳು ಬಾಳೆಪುರಿ ಅರಂತಾಡಿ ದಿವ್ಯರಾಜ್ ದುರ್ಬಣ್ಣ ಶೆಟ್ಟರ್ನ ಬಲ್ಲುದ ಮಲ್ಲ ವಿಭಾಗದ ಇಡವನಾರು ಪ್ರಮೋದರು ಉರೇ ಇದು ಸುಮಂತ್ ಗಿಡ ಗಿಡವನಾರು ಏದು ಸುಮಂತೇರ್ ಅಂಡ ರಟ್ಟು ಜನ ತೋರಿದ್ದೇರು ಒರಿಯನನ್ನೇ ಪುದಾರ್ ಬಂಡೇರು ಮಾರಾಯ ಅಣ್ಣ ರಜ್ಜ ಅಂತ ಪುದಾರ್ ಗೊತ್ತಿದ್ದೀರಿ ಗೊತ್ತಾ ಕಂಬಳ ಕ್ಷೇತ್ರದ ಒಂದು ಯುವ ಭಾರತದಲ್ಲಿ ಪನ್ನ ಒಂಜಿ ಅಧ್ಯಾಯವನ್ನು ಪ್ರಾರಂಭ ಮಾಡ್ತಾನಾಗಲಿ ಬೊಮ್ಮನ ಬೆಟ್ಟದಾಗಲಿ ಬ್ಯಾಂಕ್ದಾಗಲಿ ಯಾರದಾಗಲಿ ರಿಜಿಟ್ ಆಗಲಿ ಮಾತ್ರ ಸೇರುತ್ತೆ. ಇಂದು ನೆನಪಿನ ಪ್ರಕಾರ ಕರ್ನಾಟಕದ ಮನಸ್ಸು ಯುವ ಭಾರತದಲ್ಲಿ ನಮಗೆ ಖರ್ಚು ಮಾತ್ರ ಅಷ್ಟೇ ಪೂರ ಕೊನೆ ಮಾತ್ರ ಮಾತ್ರ ಒಂದು ಪ್ರಶಸ್ತಿ ಪ್ರದಾನ ಸಮಾರಂಭ ಹಿರಿಯರಿಗೆ ಭಾರಿ ಅಕ್ಷಮಂತಾಗಿ ಮಾತನಾಡಿದರೆ ಮಾತ್ರ ಯಾರು ಮಾತನಾಡಿ ಗಮನಬೇಕು ಆಗ್ತದೆ. ಗಿಡವನಾರು ಬೈದೂರ ಹರೀಶ್ ಹಲೋ ಓ ಎಲ್ರಿಗೂ ಚೆನ್ನಾಗಿದೆ ಸ್ವಲ್ಪ ಅಣ್ಣ ಸ್ವಲ್ಪ ಮುಂದೆ ಹೋಗಿ, ಸ್ವಲ್ಪ ಮುಂದೆ ಹೋಗಿ. ಅಣ್ಣ ಬದಲು ಸಂತೋಷ ಕೊಂಡಾನ ನಡುಕು ಮಾತಾಡಿಸಪ್ಪ ಯಮಮ್ಮ ಅಣ್ಣ ಓದಿದ್ದೀನಿ ಕರೆಕ್ಟ್ ಒಂದು ವಿಶೇಷವಾದ ನಂತರದ ವಿಧಾನಸೌಧದಲ್ಲಿ ಅಲ್ಪ ನೀರು ಅಲ್ಪ ಅಲ್ಪ ಮುಲ್ಪ ಮತ್ತು ಬಾಲ್ಪಟ್ಟ ಒಂದು ತೀರ್ಮಾನ ಗೊತ್ತಿಲ್ಲ. ಆ ಫೋಟೋ ಏನಾಗಲ್ಲ ವೈರಲ್ ಮಾಡ್ತಿರಲ್ಲ ಒಂದು ಕಂಬಳಗೆ ಅದು ಜಪ್ಪರುಂದ ವೆಟರ್ನರಿ ಡಿಪಾರ್ಟ್ಮೆಂಟ್ ಪರ್ಮಿಷನ್ ಕೊಟ್ಟು ಈಗ ಕೂಡ ಅವರ ಬರುತ್ತೆ. ದಯವಿಟ್ಟು ಗಮನಿಸಲು ಅವಕಾಶ ಕೊಡುತ್ತೆ. ಒಂದು ಸ್ಪರ್ಧೆ ಪ್ರಯೋಗ ಅವನ ಸ್ವಲ್ಪ ಅಮ್ಮ ನೀವು ಏನು ಈ ಧೈರ್ಯದಲ್ಲಿ ಧೈರ್ಯದಲ್ಲಿ ಅವೇನಾ ಬನ್ನಿ ದೇವಸ್ಥಾನ ಮಲಯಾಳ ಉಮೇಶ್ ವರ್ಣರ್ನ ಬಲ್ಲುದ ಈ ವಿಭಾಗದ ವಿಧಾನರಿಗೆ ನೆಲ್ಲಾಡಿ ಕಿರಣ್ ಒಂಜಿ ಕಾಲಡು ಒಂದು ಕಂಬಳಕ್ಕೆ ಬರ್ತದಂದ ಗುರುಡು ರಂಗ ಮುದ್ದು ಮಾಡ್ಕೊಂಡು ಮತ್ತೆ ಮಗಳಿಗೆ ಸೋನೆ ಕೊಡ್ತೀವಿ ಅದನ್ನ ಕ್ಯಾಮರಾದ ಆ ಕಾಲಕ್ಕೆ ನಿಗೇಡ ಒಂದು ಕೈ ಮುಗಿ ನಿಗೇಡ ಒಬ್ಬ రెండు ಸ್ಟೆಪ್ ತಿರಬಹುದು ಏನು ಪಿರತಿರ್ತು ಯಾರ ನಿಗಲಿ రెండు ಸ್ಟೆಪ್ ತಿರಬಹುದು ಪೂರ ಅಲ್ಪ ಋತುನಾಗಲಿ ಓಡೆ ಸೀದಾ ಪಾತ್ರ ಬೆತ್ತಟ್ಟು ಕರ್ಪದ ಬೇಲಿ ಉಂಡುದುಲೆ ಆ ಕರ್ಪದ ಬೇಲಿ ದಾಟದು ಉಲಾಯಿ ಬರ ಬಲ್ಲಿ ನಿಗಲಿ ನಿಗಲ ಎರೋ ಇತ್ತನ್ನ ಮಂಜೊಟ್ಟಿಗೆ ಬಲೆ ನಿಗಲೆಡ್ದ ಹತ್ರ ಎರೆ ನಗಲಿಗೆ ತೊಂದರೆ ಆಗೋದು ದಯದೀದ ಅವಕಾಶ ಕೊಡೋಕೆ ಆ ಒಳಗೆ ನಿಂತವರು ಕೂಡ ಅಗತ್ಯ ಇಲ್ಲದಿದ್ದವರನ್ನೆಲ್ಲ ಹೊರಗೆ ಕಳಿಸಿ. ಯಾರು ನಿಲ್ಲಕ್ಕೆ ಅವಕಾಶ ಇಲ್ಲ ಅಲ್ಲಿ. ಅಲ್ಲಿ ವಾಲಂಟಿಯರ್ಸ್ ಯಾರು ಯಾರು ನಿಲ್ಲಕ್ಕೆ ಅವಕಾಶ ಕೊಡಬೇಡಿ. ನನಗೂ ಗೊತ್ತಾಗ್ತದೆ ನಿಮ್ಮ ಆಸಕ್ತಿ. ಇದು ಪೂರ್ಣ ವೇದಿಕೆಗೆ ಗುರುಪುರ ಕಂಬಳ ರಾಜ್ಕುಮಾರ್ ಶೆಟ್ಟಿ ನನ್ನ ಎದುರುಗಡೆ ಗ್ಯಾಲರಿಯಲ್ಲಿ ಕೂತ ಗಂಡಸರು ಅದೇ ರೀತಿ ದಯವಿಟ್ಟು ಗಮನಿಸಬೇಕು. ಅದು ಮಹಿಳೆಯರಿಗಾಗಿ ಕಾದಿರಿಸಿದಂತಹ ಜಾಗ. ನಿಮ್ಮ ಮನೆಯವರಾದರೂ ಕೂಡ ಇವತ್ತಿನ ಮಟ್ಟಿಗೆ ನೀವು ಅಲ್ಲಿ ಕೂತ್ಕೊಳ್ಳೋ ಹಾಗಿಲ್ಲ. ಜಯಶೀಲ ಅಡ್ಡಿಯಾರು ಮತ್ತು ಇವರು ಕೂಡ ಬಂದಿದ್ದಾರೆ ನಮ್ಮ ಸಭೆಗೆ. ಅವರನ್ನು ಕೂಡ ನೀವು ಹೆಂಗಸರಾದರೆ ಕೂತ್ಕೊಳ್ಬಹುದು. ದಯವಿಟ್ಟು ಏನೇನು ವೇಣೂರು 3 ಕೋಡಿ ಗಣೇಶ ನಾರಾಯಣ ಪಂಡಿತರನ್ನೇ 3 ಕೋಡಿ ಗಣೇಶ ನಾರಾಯಣ ಪಂಡಿತರನ್ನ ವೇಣೂರು 3 ಕೋಡಿ ಗಣೇಶ ನಾರಾಯಣ ಪಂಡಿತರನ್ನ ಶ್ರೀಕಾಂತ ವೇಣೂರು 3 ಕೋಡಿ ಗಣೇಶ ನಾರಾಯಣ ಪಂಡಿತರು ಈ ವರ್ಷ ಮಾತ ಕಂಬಳ ಮನೆಯ ಉತ್ತರ ಪ್ರದೇಶ ಎಲ್ಲವೇ ಉತ್ತರ ಪ್ರದೇಶ ಅತನ ಬೊಕ್ಕದ ಕಂಬಳಿ ಇವೇ ಬೊಕ್ಕ ಬಿ ಮುರಳಿದ ಕಂಬಳಗಳ ಮಲ್ಲ ಮಲ್ಲ ವಿಭಾಗಗಳು 5 ಕಂಬಳಗಳ ಪ್ರಥಮ ಬಹುಮಾನದ ಗೌರವದ ಸೇರ್ಪಡೆಯ ಇಲ್ಲಿ ವೇಣೂರು 3 ಕೋಡಿ ಗಣೇಶ ನಾರಾಯಣ ಪಂಡಿತ ಮುರಳಿದ ಸಂಬಳ ಟ್ರಾಫಿ ಕೂಡ ಲಾರಿ ಅವರು ರಾತ್ರಿ ಅದೇ ಅಣ್ಣ ಗಾಳಿ ಕೊಡುತ್ತಾರೆ ಕರ್ಮದ ಬೇಲಿ ಉಂಟು ಅವು ಬೇಲಿ ಭದ್ರತೆಗೆ ಮಾತ್ರ ಮಾಡುವಂತಲ್ಲ ಅವು ಮರ್ಯಾದ ಬೇಲಿ ಶೇಖರ ಬಲದ ಮಲವನ್ನೇ ನಂಬರ್ ಮಾಲ ಎ ಬೇನೂರು ಕೂಡ ಇವಂಗತ ಎಷ್ಟು ಲೋಭ ಭಾರಿ ವರ್ಷ ಬೇನೂರು ಸಂಬಳ ಮಲ್ಪಂದ್ರಾಗಲಿ ಅಳದಂಗಡಿ ರವಿಕುಮಾರ್ ಅತ್ಯಂತ ಹಿರಿಯ ಊಟಗಾರನಾಗಲಿ ನಡು ಗಂಡದ ಹೊರಟಿದ್ರಾಗೆ ಬರಿಕೋಲಿ ಅಣ್ಣ ಈ ಬರಿಟ್ಲ ಒಂದು ವಾಲಂಟಿಯರ್ ಈ ಬರಿಟ್ಲ ಬೇರೆ ಆಗ್ಬೋದು ಮಾತಾಡಲ್ಲ ದಯವಿಟ್ಟು ಇಲ್ಲಿ ಒಳಗಿದ್ದವರು ಕೂಡ ಅಗತ್ಯ ಇಲ್ಲದವರು ಹೊರಗೆ ಹೋಗ್ಬೇಕು ಕೂಡ ಇಲ್ಲ ಪೂರಲ್ಲ ಮೈಸೂರು ಫನರಾಬ್ಜಿ ಅಣ್ಣ ಮೈಸೂರು ಫನರಾಬ್ ಭಾರಿ ನೆರವಿಟ್ಟು ಇತ್ತೆ మీరు ಒಪ್ಪడం ಬರ್ತದೆ ಕೂಡ ಪಿರಗಣಪಡ್ರ ನಿಮ್ಮ ಆಸಕ್ತಿಗೆ ನಾನು ಮೆಚ್ಚುವೆ. ಆದರೆ ನಿಮ್ಮ ಆಸಕ್ತಿ ಸಹೃದಯ ಪ್ರೇಕ್ಷಕರಾಗಿರ್ಬೇಕೇ ವಿನಃ ಓಟದ ಕೋಣಗಳವರಿಗೆ ಯಾವುದೇ ತೊಂದರೆ ಆಗಬಾರ್ದು. ನೀವು ಅಲ್ಲಿ ಹತ್ತಿರ ಅಷ್ಟು ಎದುರಿಗೆ ಬಂದರೆ ಕೋಣಗಳು ತುರಿತವೆ. ದಯವಿಟ್ಟು ಗಮನಿಸಿ. ಅರುಣ್ ಶೆಟ್ಟಿ ಗಂಡೋಡು ಗೊತ್ತು ಬಜ್ಪೆ ಮೇರೆ ಬೈದರು ಮೇಲೂ ನಮ್ಮ ನರಿಂಗಾನ ಮುಡಿಪು ಸಾಂಬಾರ್ ತೋಟ ಮೊಹಮ್ಮದ್ ಅಫ್ಜಲ್ ವಕೀಲರು ಮುಡಿಪು ಎಲ್ಲಿ ಮಲ್ಲನ ಮಲ್ಲ ಗಿಡ ಪೂಜಾರ್ ಪನಡಿ ಓ ಒಳ್ತ ಕಡಂದಲೇ ಅತಿ ಬಲೆ ಬಲೆ ಅಣ್ಣ ಎಂಗಳ್ದ ಕಂಬಳಡಿ ವೇದಿಕೆಯಲ್ಲಿದ್ದಾರೆ ಅವರಿಗೆ ನಮ್ಮ ಕಮಲ ಸಮಿತಿ ಸ್ವಾಗತವನ್ನು ಕೋರ್ತಾ ಇದ್ದಾರೆ. ಇರಾ ಯುವಕ ಮಂಡಲ ಓಡಿಸುವವರದೊಂದು ಹೆಸರು ಬೇಕಲ್ಲ ಅವ್ವ ಅತ್ತ ಆರರಿಂದ ಏರು ಒಂದೇ ನಾಗಲ ಬುಧರ ಬಂದ್ಮತ್ತೆ ಆರು ಏನು ಬಂದ್ಮನೆ ಇರು ಮುಖ್ಯಮಂತ್ರಿಗಳು ಬರ್ಪಿನ ಪೊರ್ತುಗು ವಾ ಏರು ಗಿಡಿತನುಂಡು ಅವೆತ್ತ ವಾಲಂಟಿಯರ್ಸ್ ಮಾತ್ರ ಮೂಲ ಮಂಜೂರು ಮುಖ್ಯಮಂತ್ರಿಗಳು ವೇದಿಕೆ ಇಪ್ಪುನಾಗ ಬಲ್ಲುದ ನಾವೆರ್ದ ಕಣಪಲಾಯ್ದ ಅಡ್ಡಪಲಾಯ್ದ ನಾಲ್ಕು ವಿಭಾಗದ ಸ್ಪರ್ಧೆಲ ಅಗ್ಲಿಗರ ಪ್ರದರ್ಶನ ಮಲ್ಪರ ಅವಕಾಶ ಕೊಡು. ಮುಖ್ಯಮಂತ್ರಿಗಳು ವೇದಿಕೆ ಇಪ್ಪುನಾಗ ಅರಿಗೆ ಕಂಬಳದ ನಾಲ್ಕು ವರ್ಗದ ನಾವಿರ್ದ ಬೇರೆ ನಾಯಕ ಮಲ್ಪರು ಮಿಗಿಲ ಆಲೋಚನೆ ಗಣೇಶ್ ಸೋಮೇಶ್ವರ ಸ್ವಾಗತ. ಯುವಕ ಮಂಡಲದ ಇರಲಿ ಗಿಡ್ಪಾರು ಭಟ್ಕಳ ಹರ್ಷ ಬಾರಾಡಬೇಡು ನೇಹಾಲ್ಗೆ ಬಳ್ಳಾರು ಸ್ಪೀಕರ್ ಸಾಹೇಬರು ಅವಕಾಶ ಕೊರಿಯರ್ ಮುಖ್ಯಮಂತ್ರಿ ಫೋಟೋ ಶೂಟ್ ಏರ್ಪಾಡು ಮರೋಡಿ ಶ್ರೀಧರರು ಸಾಣವರು ಸಂತೋಷರು 35 ವರ್ಷ ಬಾರಾಡಿ ಬೀಡದ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳನ್ನು ಮಲ್ಪನ ಒಟ್ಟುಡೆ ರಟ್ಟು ಸಂಪ್ರದಾಯ ಕಂಬಳವೆಲ್ಲ ನಿರಂತರವಾದ ನಡೆದ ಶುಭಕರ್ ಶೆಟ್ಟಿ ಬೈದೇರು ಅರೆಗಲ ಬಾರಾಡಿ ಬೀಡದ ಅಂಜನೆ ಹರೇಕಲ ಗ್ರಾಮ ಪಂಚಾಯತ್ ಗುರಿಕಾರ್ ಮಹಾಬಲಂಗ ಜಿಲ್ಲೆಯಲ್ಲಿ ಸರ್ ಬಲೆ ಎರುತ್ತ ದನ್ನಾಕ್ಲಿಗೆ ಒಂಜಿ ರಿಕ್ವೆಸ್ಟ್ ಅವಳು ದೈ ನಡ್ತೀರಿ ಕೃಷಿ ಇಲಾಖೆದಾಗಲಿ ಬೇಲೆ ದಕ್ಕಲಾವಡೆ ಒಟ್ಟು ಬಂದನಗ್ಲಿ ಏರ್ಲ ದಯಮಲ್ತ ದೈನ ಉವೇ ಕಾರಣ ಬೇನೆ ಮಂತ್ರುಡ್ಜಿ ಅಧಿಕಾರ ಗ್ರಾಮ ಪಂಚಾಯತ್ ಸಹಕಾರಡು ಅಂಜನೆ ಕಂಬಳ ಸಮಿತ ಮುತಾಲಿಕೆ ಡವಿನ ಬಾರಿ ಕೊಲ್ಲುಡು ಸಾಕೊಂದಿಲ್ಲ ಏರಾಂಡ ಏರುವಿನ ಅಂಬಿ ಪಾಡುನ ದಯಮಂತು ಕೊಡೋದು ಅವೇತ ಮೊದಲು ಪಾಡ್ಲಿ ಐತ ಫಲ ಬತ್ತಂದ ಕಾಲ ಕಾಲ ಗರಿಕಲ ಬುದಡ ಫಲ ಬರುವುದು ಪಾಡು ಎಲ್ಲು ಪಾಡ್ನ ಏರಾಂಡ ಒಂದು ಜನ ಅಕ್ಕಲೇ ఆయన ಕೊಡದವಳು ಗಿಡತ ಮೊದಲು ಪಾಡ್ನ ಅತ್ತಂದೆ ಒಟ್ಟು ಬತ್ತಿನಗಳು ಸಹಕಾರ ಮಲ್ಪಯಾರ ಅದು ತೊಂದರೆ ಕೊರಡು ಅಂತ ಉದ್ದೇಶಪೂರ್ವಕ ತೊಂದರೆ ಕೊರಪಿಗೆ ಆಂಡ ಒಂಜಿ ಜನ ಜಾಯಪಂಡ 250 ಜನ ತಂಬಿ ತಾಪು ಇನ್ನು ಆತ ಗಿಡಕ್ಕುಲೆಗಳ ಯಾವ ಪೆಜ್ಜಿನ ಪಾಡ್ಪಾನ ವ್ಯವಸ್ಥೆ ಮಾಡ್ತಾರ. ಬೊಕ್ಕ ಅಲ್ಪ ಒಂಜಿ ಸ್ವಯಂ ಸೇವಕರ ಹಿಂದಿಲಿ ಎರ್ಲೆ ಕಟ್ಟಡಲ್ಲಿ ಇದು ಮಾಡ್ರ. ಖಂಡಿತ ಮನ್ಪು ಸರ್, ವ್ಯವಸ್ಥೆ ಮಲ್ಪ. ಮಾತ ಇಲ್ಲ ಮೈಕ್ ಮಲ್ಪುಜಿ ಬೇರೆ. ಹಲೋ. ಓ ಓ ಪಲ್ಲೆ ಸರ್. ಚಾಲೆ ಚಾಲೆ ಮೂರು ಓ ತಮಸನ ಮಲ್ಪ ಚುಂದೆ ಕೊಡ್ಲಿ. ಮಂಗಳೂರು ಮರಕ್ಕಡ ಬಾರಾಡಿ ಕೊಚ್ಚ ಕೊಚ್ಚಿ ಗಿಡವನ್ನ ಬರೋದು ಸಂಜೆ ಸಂಪತ್ತಿದೆ ಎತ್ತಿರ್ತದೆ. ಏರಾಂಡ ಬಿಂದೆರೆ ಬತ್ತಿರ. ಗಿಡವಾರಿಯನ್ನು ಪಡಿ ಸರಿಯಾಗಿ ಕರೆಕ್ಟ್ ಜಪ್ಪರನ್ನು ಕರ್ನಾಟಕ ರಾಜ್ಯದ ಗೌರವಾತ್ಮಕ ಮುಖ್ಯಮಂತ್ರಿಗಳು, ಕರ್ನಾಟಕ ವಿಧಾನಸಭೆಯ ಸ್ಪೀಕರ್ ಗೌರವಾನ್ವಿತ ಯು ಟಿ ಖಾದರ್ನ ನೇತೃತ್ವ ನಡಪಡಿಸಿದ ಕಂಬಳ. ದಯವಿಟ್ಟು ಕಾರ್ಯಕರ್ತರು, ಆಶಾ ಕಾರ್ಯಕರ್ತರು, ಅತಿಥಿಗಳಿಗೆ ಆಸನವನ್ನು ಬಿಟ್ಟುಕೊಂಡು ತಮ್ಮನ್ನು ಹೇಳ್ಕೊಡ್ತಾ ಇದ್ದೇವೆ. ಎರಡನೇ ವೇದಿಕೆ ದಯವಿಟ್ಟು ಈಗ ದೊಡ್ಡ ಅತಿಥಿಗಳು ಬಂದಿದ್ದಾರೆ. ಈಗಾಗಲೇ ಈ ವೇದಿಕೆಗೆ ಸೀಮಿತ ಜನರನ್ನು ಹೊಂದಿದ್ದೇವೆ. ದಯವಿಟ್ಟು ಅರ್ಥ ಮಾಡಿಕೊಳ್ಳಿ. ಭ್ರಷ್ಟಾಚಾರ ಸತ್ಯಾಗ್ರಹದ ಮುಖ್ಯ ವೇದಿಕೆಯಲ್ಲಿ ಮುಖ್ಯಮಂತ್ರಿಗಳ ಕಾರ್ಯಕ್ರಮ ನಡೆಯಲಿಕ್ಕಿದೆ. ವಿಶೇಷ ಸನ್ಮಾನಿಸಲು ವೇದಿಕೆಯ ಎಡಬದಿಯ ವೇದಿಕೆಯಲ್ಲಿ ನಮಗೆ ಆಸನವಿದೆ. ಇದರ ಪೂರ್ವದ ಧಾರ್ಮಿಕ ಗುರುಗಳ ಮಾರ್ಗದರ್ಶನದಲ್ಲಿ ಕರ್ನಾಟಕ ವಿಧಾನಸಭೆಯ ಸಭಾಧ್ಯಕ್ಷರು, ಮಂಗಳೂರು ವಿಧಾನಸಭಾ ಕ್ಷೇತ್ರದ ಶಾಸಕರಾಗಿ ಮಂಗಳೂರು ಕ್ಷೇತ್ರಕ್ಕೆ ವಿಶೇಷವಾದ ಘನತೆ ಇಡೀ ರಾಜ್ಯದಲ್ಲಿ ಮಹಿಳೆಯರ ಬದುಕನ್ನು ಒಂದು ಹಸನುಗೊಳಿಸಿದ ಕೀರ್ತಿ ಪಾತ್ರರು ಸರ್ಕಾರಕ್ಕೆ ಬಹಳಷ್ಟು ದೊಡ್ಡ ಹೆಸರು. ದಕ್ಷಿಣ ಜಿಲ್ಲಾ ಕೇಂದ್ರ ಸಹಕಾರ ಬ್ಯಾಂಕ್ ನಿರಂತರವಾಗಿ ಕಳೆದ 20 ವರ್ಷಗಳಿಂದ ರಾಜ್ಯ ಮಟ್ಟದ ಪ್ರಶಸ್ತಿ, ಅಪೆಕ್ಸ್ ಬ್ಯಾಂಕ್ ಪ್ರಶಸ್ತಿ, ಬಹಳಷ್ಟು ಪ್ರಶಸ್ತಿಗಳನ್ನ ಗರಿಗೊಳಿಸಿಕೊಂಡಿರುವಂತಹ ಸಹಕಾರಿ ರತ್ನ doctor M N Rajendra Kumar sir ನಮ್ಮ ಈ ಕಂಬಳಕ್ಕೆ ಬಂದಿದ್ದೀರಿ. ತಮಗೆ ಪ್ರೀತಿಪೂರ್ವಕ ಸ್ವಾಗತ ಸರ್. ಕಂಬಳದ ಮಹಾಪುರುಷ ಹಾಗೆ ಮಾಜಿ ಸಚಿವರು, ಸಮಾಜ ಸೇವಕರು ಶ್ರೀ ಕೃಷ್ಣ ಜೆ ಪಾಲೆಮಾರ್ ಸರ್, ತಾವು ನಮ್ಮ ಮೇಲಿನ ಅಭಿಮಾನದಲ್ಲಿ ಈ ಒಂದು ಕಂಬಳಕ್ಕೆ ಬಂದಿದ್ದೀರಿ. ಕಂಬಳ ಸಭೆ, ನರಿಗಾರ ಕಂಬಳ ಸಭೆ ಪರವಾಗಿ ನಿಮ್ಮನ್ನು ತುಂಬ ಹೃದಯದಿಂದ ಸ್ವಾಗತಿಸಿದ್ದೇವೆ. ಮೂಡುಬಿದಿರೆ ಶಾಸಕರು, ಮೂಡುಬಿದಿರೆಯಲ್ಲಿ ಕಂಬಳವನ್ನು ಬಹಳಷ್ಟು ಯಶಸ್ವಿಗೊಳಿಸಿದ ಕೀರ್ತಿ ಪಾತ್ರರು, ಜನಪ್ರಿಯ ಯೋಜನೆಗಳ ಹರಿಕಾರರು ಶ್ರೀ ಉಮಾನಾಥ್ ಕೋಟ್ಯಾನ್ ಸರ್, ನಿಮಗೆ ಸಹ ತುಂಬ ಹೃದಯದ ಸ್ವಾಗತವನ್ನು ಕೊಡ್ತಾ ಇದ್ದೇವೆ. ಬೆಳಗಾವಿ ವ್ಯವಸಾಯ ಸೇವಾ ಸಹಕಾರ ಸಂಘದಲ್ಲಿ ಬಹಳಷ್ಟು ವರ್ಷಗಳ ಕಾಲ ಅಧ್ಯಕ್ಷರಾಗಿ ದಾಖಲೆಯ ಸೇವೆಗೆ ಇದ್ದಂತ ಹಾಗೂ ಪ್ರಸ್ತುತ ಜಿಲ್ಲಾ ಕಂಬಳ ಸಮಿತಿ ಅಧ್ಯಕ್ಷರು, ಸಮಾಜ ಸೇವಕರಾಗಿರುವಂತಹ ಡಾಕ್ಟರ್ ಡಿ ಪ್ರಸಾದ್ ಸರ್ ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಬಂದಿದ್ದೀರಿ. ತಮಗೆ ಪ್ರೀತಿಪೂರ್ವಕ ಸ್ವಾಗತ ಸರ್. I frame photographer ದಯವಿಟ್ಟು ಇತ್ತ ಕಡೆ ಬರ್ಬೇಕು ಸರ್. ತಾವುಗಳು I frame photographer ದಯವಿಟ್ಟು ತಾವು ಎಲ್ಲೂ ಕೂಡ ತಪ್ಪಿಸಬೇಕು, ಈ ಕಡೆ ಬೇಕು. ಇನ್ನೇನು ಕೆಲವೇ ಕ್ಷಣದಲ್ಲಿ ರಾಜ್ಯದ ಮುಖ್ಯಮಂತ್ರಿಗಳು ಈ ಒಂದು ಕಾರ್ಯಕ್ರಮಕ್ಕೆ ಬರಲಿದ್ದಾರೆ. ಎಲ್ಲ ಸಿದ್ಧತೆ ನಡೆದಿದೆ. ದಯವಿಟ್ಟು ನಮ್ಮ ನರಿಗಾನ ಕಂಬಳಕ್ಕೆ ಬಂದಿರುವಂತಹ ಕಂಬಳಾಭಿಮಾನಿಗಳು ಪೂರ್ಣ ಪ್ರಮಾಣದಲ್ಲಿ ಸಹಕರಿಸಬೇಕು. ತಮ್ಮಲ್ಲಿ ಕಳಕಳಿಯ ವಿನಂತಿ. ಶಿಸ್ತುಬದ್ಧವಾದಂತಹ ಹೆಸರಿಗೆ ಪಾತ್ರವಾದಂತಹ ನರಿಗಾನ ಕಂಬಳ ಮತ್ತೊಮ್ಮೆ ಇತಿಹಾಸ ಗಣೇಶನಾರಾಯಣ ಪಂಡಿತನ ಪೂಜನೆಯ ನಂಬರ್ ಕಳೆದ 2 ವರ್ಷಗಳಲ್ಲಿ ಅಭೂತಪೂರ್ವದಂತಹ ದಾಖಲೆಯನ್ನು ಬರೆದಂತಹ ನರಿಗಾನ ಕಂಬಳ, ನಿರೀಕ್ಷೆ ಇಲ್ಲದಂತಹ ಕಂಬಳ ಬಹಳಷ್ಟು ಯಶಸ್ಸನ್ನು ಗಳಿಸಿ ಎಲ್ಲರ ಜನರ ನಿರೀಕ್ಷೆಯನ್ನು ಈಗ ಹೆಚ್ಚಿಸದ ಇಮ್ಮಡಿಗೊಳಿಸಿದ ಕಂಬಳ. ತೃತೀಯ ವರ್ಷದ ಈ ಕಂಬಳ ಬಹಳ ಅದ್ದೂರಿಯಿಂದ ಆರಂಭಗೊಂಡಿದೆ. ಸನ್ಮಾನ್ಯ ಮುಖ್ಯಮಂತ್ರಿಗಳಾದ ಸಿದ್ದರಾಮಯ್ಯ ಭಾಗದ ಶಾಸಕರು, ಮಂಗಳೂರು ವಿಧಾನಸಭಾ ಕ್ಷೇತ್ರದ ಪ್ರತಿಯೊಬ್ಬ ಮತದಾರರಿಗೂ ಕೂಡ ಗಣನೆ ಗೌರವವನ್ನು ಕೊಡುವಂತಹ ಜನರ ಅಭಿಮಾನದ ಸನ್ಮಾನ್ಯ ಯು ಟಿ ಖಾದರ್ ಅವರ ಸಮರ್ಥ ಸಾರಥ್ಯದಲ್ಲಿ ಕಂಬಳದ ಯಶಸ್ವಿ ಸಂಘಟಕ ಪ್ರಶಾಂತ್ ಕಾಜಲ್ ಅವರ ನೇತೃತ್ವದಲ್ಲಿ ಈ ಕಂಬಳ ಸಮಿತಿಯ ಎಲ್ಲ ಪದಾಧಿಕಾರಿಗಳ ವಿಶೇಷವಾದ ಮುತುವರ್ಜಿಯೊಂದಿಗೆ ನರಿಂಗಾನ ಕಂಬಳೋತ್ಸವ ಅದ್ದೂರಿಯಾಗಿ ಈ ದಿನ ಪೂರ್ವಾಹ್ನ ಧಾರ್ಮಿಕ ನಾಯಕರುಗಳ ಉಪಸ್ಥಿತಿಯಲ್ಲಿ ಸನ್ಮಾನ್ಯ ಸಭಾಧ್ಯಕ್ಷರಾದ ಯು ಟಿ ಖಾದರ್ ಅವರು ಈ ಕಂಬಳಕ್ಕೆ ಚಾಲನೆ ಕೊಟ್ಟಿದ್ದಾರೆ. ಮೂರನೇ ವರ್ಷದಲ್ಲಿ ಕಂಬಳ ಅತ್ಯಂತ ಅದ್ದೂರಿಯಾಗಿ ವ್ಯವಸ್ಥಿತವಾಗಿ ಸಾಗಿ ಬರ್ತಾ ಇದೆ. ಇದಕ್ಕೆ ಸ್ಪಷ್ಟವಾದ ನಿದರ್ಶನ ಎಂಬಂತಿರುವಂತಹ ಅಸಂಖ್ಯ ಸಂಖ್ಯೆಯಲ್ಲಿ ಸೇರಿರುವಂತಹ ಪ್ರೇಕ್ಷಕರಿಂದ ಸನ್ಮಾನ್ಯ ಮುಖ್ಯಮಂತ್ರಿಗಳ ಆಗಮನದ ನಿರೀಕ್ಷೆಯಲ್ಲಿ ಕರ್ನಾಟಕ ಸರ್ಕಾರದ ಹಲವಾರು ಕನವೆತ್ತ ಮಂತ್ರಿಗಳು ಕೂಡ ಪಾಲ್ಗೊಳ್ಳಲಿರುವಂತಹ ಸಭಾವೇದಿಕೆ ಒಟ್ಟಿನಲ್ಲಿ ಈ ನರಿಂಗಾನ ಎಂಬ ಗ್ರಾಮೀಣ ಪ್ರದೇಶ ಇವತ್ತು ಕಂಬಳ ಇತಿಹಾಸದಲ್ಲಿ ಅವಿಸ್ಮರಣೀಯವಾದ ಸಾಧನೆಯನ್ನು ದಾಖಲಿಸಿದೆ ಎಂದು ಹೇಳಲಿಕ್ಕೆ ಬಹಳಷ್ಟು ಅಭಿಮಾನ ಬರ್ತಾ ಇದೆ. ಇದಕ್ಕೆ ಸಂಘಟಿತವಾದಂತಹ ಒಂದು ಪ್ರಯತ್ನ, ಒಂದು ಕಡೆ ಕಂಬಳದ ಸಂಘಟನೆಗಳು, ಮತ್ತೊಂದು ಕಡೆ ವಿವಿಧ ಸಂಘ ಸಂಸ್ಥೆಗಳು, ಮತ್ತೊಂದು ಕಡೆ ಗ್ರಾಮ ಪಂಚಾಯತ್, ಸರ್ಕಾರದ ವಿವಿಧ ಸಭಾಧ್ಯಕ್ಷರಾದ ಯು ಟಿ ಸಾರಥ್ಯದಲ್ಲಿ ಪ್ರದೇಶವಾಗಿದ್ದಂತಹ ಈ ಒಂದು ಮೈದಾನ ನರಿಂಗಾನ ಕಂಬಳೋತ್ಸವಕ್ಕೆ ಸಾಕ್ಷಿ ಆಗ್ತಾ ಇದೆ ಎಂದು ಹೇಳಲಿಕ್ಕೆ ಬಹಳಷ್ಟು ತುಳುನಾಡಿನ ಸಾಂಸ್ಕೃತಿಕ ಪರಂಪರೆಯಾಗಿರುವಂತಹ ಕಂಬಳ ಇವತ್ತು ರಾಜ್ಯದ ರಾಜಧಾನಿಯಲ್ಲಿ ಕೂಡ ಕಳೆದ ಬಾರಿ ಸುದ್ದಿ ಮಾಡಿದೆ. ಕಂಬಳದ ಮೇಲಿರುವಂತಹ ಅಭಿಮಾನ, ಪ್ರೀತಿ, ವಿಶ್ವಾಸವಿಟ್ಟು ಸನ್ಮಾನ್ಯ ಮುಖ್ಯಮಂತ್ರಿಗಳು ನರಿಂಗಾನ ಕಂಬಳೋತ್ಸವದಲ್ಲಿ ಪಾಲ್ಗೊಳ್ತಾ ಇದ್ದಾರೆ. ಈ ಪರಿಸರಕ್ಕೆ ಸನ್ಮಾನ್ಯ ಮುಖ್ಯಮಂತ್ರಿಗಳು ಪ್ರಥಮ ಬಾರಿಗೆ ಆಗಮಿಸ್ತಾ ಇದ್ದಾರೆ. ಮಾಳಕಲ್ಲೇರಿ ಕರಿನೆ ವರ್ಷದ ಕೂಟೋಡು ಎಲ್ಲ ವಿಭಾಗಗಳು ಸಮಾನ ಬಹುಮಾನ, ಪ್ರಥಮ ಬಹುಮಾನದ ಗೌರವ ಪುರಸ್ಕಾರ ಪಡೆದ ಮಾಳಕಲ್ಲೇರಿನ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟಿ. ಏನ್ ಮೇಲಣ್ಣ ಬಲ್ಲಿ ಬರೀ ಏನೆಲ್ಲ ಬರಲಿ ಪೂಜಾರ್ ಬರಲಿ ಕರೆಕ್ಟ್ ಗೊತ್ತಿತ್ತು ನಗಲ್ಲ ಪನ್ಪುಜಾರ ಅವ ಏನೆಲ್ಲ ಕಡಪುಡ್ಲೆ ಅಣ್ಣ ಏನಾಗಲ್ಲ ಬರೀ ಪೂಜಾರ್ ಗೊತ್ತಿತ್ತು ನಗಲ್ಲ ಬಲಿ. ನರಿಂಗಾನ ಕಂಬಳ ಸಮಿತಿ ಮೋರ್ಲ ಬೋಳ ನರಿಂಗಾಣ ಇತ್ತೀಚೆಗಷ್ಟೇ ಸಾಣೂರು ಕಾಜರ ಬೆಟ್ಟು ಅಜಯ ಪೂಜಾರ್ ಗಿಡ ಮಲಬಂಡು ಅಣ್ಣ ಇದು ಎರ್ಲುಪೂರು ಜಂತುದಾಯಿನಿ ಬೊಕ್ಕ ಮಂಜಟ್ಟೆಡು ಒಂಜಿ 5 ಜನ ವಾಲಂಟಿಯರ್ಸ್ ಆ ಕರ್ಪದ ಬೇಲ್ ಹಿಡಿದು ಕಡಪಡು ಮಾತೆ ಕಪಾಳ ಮನೆಯವರು ಶಮಿತ್ ಶೆಟ್ಟಿ ಅವರು ಗುರುತಿಸಿಕೊಡ್ತಾರೆ. ಇಂದಿನ ಕಾರ್ಯಕ್ರಮದಲ್ಲಿ ಕಂಬಳವನ್ನ ನಡೆಸಿ ಯಶಸ್ವಿ ನಾಯಕರಾದಂತಹ ಶಾಸಕರು ಉಮಾನಾಥ ಕೋಟೆ ಸರ್ ಇದೀಗ ನಮ್ಮ ಕಂಬಳದ ಕುರಿತಾಗಿ ಎರಡು ಇದೇ ತಿಂಗಳ 25ನೇ ತಾರೀಕಿನ ದೇವಪ್ರಸಾದ್ ಸರ್ ತಾವು ಬರ್ಬೋದು, ಬನ್ನಿ, ತೊಂದರೆ ಬನ್ನಿ. ಕಂಬಳ ಸಮಿತಿ ಅಧ್ಯಕ್ಷರು ಜಿಲ್ಲಾ, ಬನ್ನಿ ಸರ್, ಬನ್ನಿ, ಪರವಾಗಿಲ್ಲ ಬನ್ನಿ ಸರ್. ಉಮಾನಾಥ್ ಸರ್ ಬನ್ನಿ, ಯಾರು ಹೋಗೋದು ಬನ್ನಿ. ಈ ತಿಂಗಳ 25ನೇ ತಾರೀಕು ಕಂಬಳ ರಂಗದಲ್ಲಿ ಕ್ರಾಂತಿ 22ನೇ ವರ್ಷದ ಇದೀಗ ನಿಮಗೆ ಕೋಟಿ ಚೆನ್ನಯ್ಯ ಜೂಡುತ್ತಾರೆ ಕಂಬಳ. ಎಲ್ಲರಿಗೂ ನಮಸ್ಕಾರ. ನರಿಂಗಾನ ಕಂಬಳ ಕಳೆದ 3 ವರ್ಷಗಳಿಂದ ಸತತವಾಗಿ ನಮ್ಮ ಈ ಭಾಗದ ಜನಪ್ರಿಯ ಶಾಸಕರು, ಮಾಜಿ ಮಂತ್ರಿಗಳು, ಪ್ರಸ್ತುತ ಕರ್ನಾಟಕ ವಿಧಾನಸಭೆಯ ಘನವೆತ್ತ ವಿಧಾನಸಭಾ ಅಧ್ಯಕ್ಷರ ಸಾರಥ್ಯದಲ್ಲಿ ಲವಕುಶ ಜೋಡುಕರೆ ಕಂಬಳ 3ನೇ ವರ್ಷದಲ್ಲಿ ಬಹಳ ಅದ್ದೂರಿಯಾಗಿ, ವಿಜೃಂಭಣೆಯಾಗಿ ನರಿಂಗಾಣದ ಪ್ರದೇಶದಲ್ಲಿ ನಡೀತಾ ಇದೆ. ಬಹುಶಃ ಇವತ್ತು ಈ ಕಾರ್ಯಕ್ರಮದಲ್ಲಿ ಮುಖ್ಯಮಂತ್ರಿಗಳು ಸಹ ಪಾಲ್ಗೊಂಡು ಈ ಕಂಬಳ ಕ್ರೀಡೆಗೆ ಪ್ರೋತ್ಸಾಹವನ್ನು ಮತ್ತು ಬೆಂಬಲವನ್ನು ಕೊಟ್ಟು ಘೋಷಿಸ್ತಾರೆ ಅಂತ ನನ್ನ ಭಾವನೆ. ಬಹುಶಃ ಘೋಷಣೆ ಮಾಡಬೇಕು ಅಂತ ಈ ಸಂದರ್ಭದಲ್ಲಿ ಎಲ್ಲ ಕಂಬಳ ಪ್ರೇಮಿಗಳ ಪರವಾಗಿ ನಾನು ಅವರಲ್ಲಿ ವಿನಂತಿಯನ್ನು, ಅವರ ಅನುಪಸ್ಥಿತಿಯಲ್ಲಿ ವಿನಂತಿಯನ್ನು ಮಾಡ್ತಾ ಇದ್ದೇನೆ. ಯಾಕೆಂತ ಹೇಳಿದ್ರೆ ಪರಶುರಾಮ ಕಂಬಳೋತ್ಸವ ಕೃಷಿಕರು ಕೃಷಿಯನ್ನು ಮುಗಿದ ಮೇಲೆ ಪಾರಂಪರಿಕವಾಗಿ ಬೇರೆ ಬೇರೆ ರೀತಿಯ ದೇವರ ಕಂಬಳ ಇರ್ಬೋದು, ಹಾಗೇನೆ ಪೂಕರೆ ಕಂಬಳ ಇರ್ಬೋದು, ಬೇರೆ ಬೇರೆ ರೀತಿಯಲ್ಲಿ ಪಾರಂಪರಿಕ ಸ್ಪರ್ಶದಿಂದ ಯಶಸ್ವಿಯಾಗಿ ಇಡೀ ಯುವಕರನ್ನು ಆಕರ್ಷಣೆ ಮಾಡ್ತಾ ಇದೆ. ಇವತ್ತು ನಾವಿಲ್ಲಿ ನೋಡಿದ್ರೆ 100ರಲ್ಲಿ ನನ್ನ ಲೆಕ್ಕದಲ್ಲಿ ಒಂದು 80% ಯುವಕರೇ ಇಲ್ಲಿ ಕಾಣಿಸ್ತಾ ಇದ್ದಾರೆ. ಈ ಕಂಬಳ ಕ್ರೀಡೆಯನ್ನ ಯುವಕರು ಬಹಳ ಪ್ರೀತಿಯಿಂದ ಮತ್ತು ಸಸ್ಯ ಗೌರವದಿಂದ, ವಿನಮ್ರತೆಯಿಂದ ಯಶಸ್ವಿಯಾಗಿ ನಿರ್ವಹಿಸುವಲ್ಲಿ ಅವರ ಪಾತ್ರವನ್ನು ಇದರಲ್ಲಿ ವಹಿಸ್ತಾ ಇದ್ದಾರೆ. ಹಾಗಾಗಿ ಈಗಾಗಲೇ ಹೇಳಿದಾಗೆ ಬೋರ್ಗುಡ್ಡೆ ಅಂತ ಇದ್ದಂಥ ಈ ಗೋಮಾಳದ ಗುಡ್ಡದಲ್ಲಿ ಇವತ್ತೊಂದು ಅತ್ಯುತ್ತಮವಾದಂತಹ ಜೋಡುಕರೆಯನ್ನ ಮಾಡಿ ನೀರನ್ನ ಇದಕ್ಕೆ ಬೇರೆಲ್ಲೋ ಕಡೆಯಿಂದ ಎಲ್ಲಿಂದಲೋ ತಂದು ಇದಕ್ಕೆ ನೀರನ್ನು ತುಂಬಿಸಿ ಅಮೋಘವಾಗಿ ಈ ಕರೆಯನ್ನು ನಿರ್ಮಾಣ ಮಾಡಿ ಕಂಬಳೋತ್ಸವಕ್ಕೆ ತಯಾರಿಯನ್ನ ಮಾಡಿ ಕಳೆದ 3 ವರ್ಷಗಳಿಂದ ನಮ್ಮ ಯು ಪಿ ಖಾದರ್‌ರವರ ನೇತೃತ್ವದಲ್ಲಿ ಬಹಳ ವಿಜೃಂಭಣೆಯಿಂದ ನಡೆಯುತ್ತಾ ಇದೆ. ಬಹುಶಃ ಇವತ್ತು 3ನೇ ವರ್ಷದ ಈ ಒಂದು ಕಾರ್ಯಕ್ರಮಕ್ಕೆ ನಾನು ಮೂಡುಬಿದ್ರೆ ಶಾಸಕನಾಗಿ ಮತ್ತು ಮೂಡುಬಿದ್ರೆ ಕೋಟಿ ಚೆನ್ನಯ್ಯ ಕಂಬಳ ಸಮಿತಿ ಅಧ್ಯಕ್ಷನಾಗಿ ಈ ಕಂಬಳೋತ್ಸವದಲ್ಲಿ ನಾನು ಭಾಗವಹಿಸ್ತಾ ಇದ್ದೇನೆ ಅಂತ ಹೇಳಲಿಕ್ಕೆ ನನಗೆ ಬಹಳ ಸಂತೋಷ ಆಗ್ತಾ ಇದೆ. ಇವತ್ತು ನಮ್ಮ ಜೊತೆ ವೇದಿಕೆಯಲ್ಲಿ ಕಂಬಳೋತ್ಸವದ ಪ್ರಶಾಂತ್ ಕಾಜವ ಇವರು ಸಹ ಇವತ್ತು ಯಶಸ್ವಿಯಾಗಿ ಶುಭವನ್ನು ಹಾರೈಸಿ ಮಾತು ಮುಗಿಸ್ತೇನೆ. ಜೈ ತುಳುನಾಡು. ವರ್ಷದ ಅತ್ಯಂತ ಹೆಚ್ಚು ಬಹುಮಾನವನ್ನು ಪಡೆದು ಪದವು ಕನ್ನಡಕ್ಕ ಲೇವಿಡಿ ಸೋಜರ್ನ ಇನ್ನಿತ್ತ ಪುದಾರ ದುಂಬುದ ಪುದಾರ ಉಲ್ಲೇಖ. ಬಂಧುಗಳೇ, ಬಂದರು ಸಚಿವರಾಗಿ ಬಹಳಷ್ಟು ದೊಡ್ಡ ಹೆಸರನ್ನು ಕೈದವರು ಆ ತಲೆಮಾರ್ದ ಪರಂಪರೆ ಬೆಳಪು ವ್ಯವಸಾಯ ಸೇವಾ ಸಹಕಾರದಲ್ಲಿ ನಿರಂತರ ಅಧ್ಯಕ್ಷರಾಗಿ ದಾಖಲೆಗೆದವರು ಡಾಕ್ಟರ್ ದೇವಿಪ್ರಸಾದ್ ಶೆಟ್ಟರು. ಸಚಿವರಾಗಿ ಬಹಳಷ್ಟು ದೊಡ್ಡ ಹೆಸರುಗೈದವರು ಕೃಷ್ಣ ಜೆ ಪಾಲೇಮಾರ್ ಅವರು. ಇದೀಗ ಉದ್ಯಮದಲ್ಲಿ ದೊಡ್ಡ ಹೆಸರು ಸರ್, ಇದೀಗ ತಮಗೆ ಹೆಸರುಂಟು ಈ ಕರೆಯಲ್ಲಿ ನಡೆಯುವಂತ ಈ ಕಂಬಳ ಬಹುಶಃ ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲಿ ಬಹುಶಃ ಎಲ್ಲ ಕಂಬಳ ಮೇಲಾಗಿ ಒಂದು ಕೈ ಮೇಲೆ ತೋರಿಸ್ತದೆ. ಯಾಕಂತ ಹೇಳಿದ್ರೆ ಇಲ್ಲಿ ಬಹಳಷ್ಟು ಇದನ್ನು ಒಪ್ಪಿದ್ದಾರೆ, ಮೆಚ್ಚಿದ್ದಾರೆ. ಅದಲ್ಲದೆ ಕಂಬಳವನ್ನು ಆನಂದಿಸುವಂತ ಈ ಸಂದರ್ಭದಲ್ಲಿ ತಮ್ಮೆಲ್ಲರಿಗೂ ಹೆಚ್ಚು ಮಾತನಾಡಲಿಕ್ಕೆ ಹೋಗುವುದಿಲ್ಲ, ಯಾಕಂದ್ರೆ ಮುಖ್ಯಮಂತ್ರಿಗಳು ಬರ್ತಾ ಇದೆ. ಈ ಸಂದರ್ಭದಲ್ಲಿ ನಾವು ಮಾತಾಡ್ತಾ ಸರಿಯಲ್ಲ. ಹಾಗೆ ಇವತ್ತು ಈ ಕಂಬಳ ಲವಕುಶ ಜೋಡುಕರೆ ಕಂಬಳ ಇವತ್ತು ಯುಟಿ ಖಾದರ್ರ ಮುಂದಾಳು ತಂಡದಲ್ಲಿ ನಡೆಯುವಂಥದ್ದು ಬಹುಶಃ ಬಹಳ ನಮ್ಮೆಲ್ಲರಿಗೂ ಸಂತೋಷ. ನಮ್ಮ ಜಿಲ್ಲೆಗೆ ಮಾತ್ರ ಅಲ್ಲ, ಇಡೀ ಕರ್ನಾಟಕ ರಾಜ್ಯಕ್ಕೆ ಒಂದು ನಡೀತಾ ಇದೆ ಈ ಕಂಬಳ. ಮುಂದೆ ನೆರವೇರಲಿ ಎಲ್ಲ ಮಾಲಕರಿಗೂ ಹಾಗೂ ಅಭಿಮಾನಿಗಳಿಗೂ ಒಳ್ಳೆಯದಾಗಿ ದೇವರು ಅನುಗ್ರಹಿಸಲಿ ಅಂತ ಈ ಸಂದರ್ಭದಲ್ಲಿ ಶುಭವನ್ನು ಹಾರೈಸುತ್ತಿದ್ದೇನೆ. ನಮಸ್ಕಾರ. ಐಕಳ ಕಂಬಳ ಸಮಿತಿ ಅಧ್ಯಕ್ಷರು, ಹಾಗೆ ದಕ್ಷಿಣ ಜಿಲ್ಲಾ ಕೇಂದ್ರ ಸಹಕಾರಿ ಸಂಘದ ನಿರ್ದೇಶಕರು, ಬೆಳಪು ವ್ಯವಸಾಯ ಸೇವಾ ಸಹಕಾರಗಳಲ್ಲಿ ಬಹಳಷ್ಟು ದೊಡ್ಡ ಕ್ರಾಂತಿಯನ್ನು ಕಂಡಂತ ಡಾಕ್ಟರ್ ದೀಪಕ್ ಸರ್ ಇದೀಗ ತಮ್ಮಿಂದ ಮಾತನಾಡ್ತಾರೆ. ಫೆಬ್ರವರಿ 1ನೇ ತಾರೀಕಿಗೆ ಐಕಳ ಭಾವದ ಕಾಂತಾಭಾಗ ಬುಧಾಭಾಗ ಜೋಡುತ್ತಾರೆ ಕಂಬಳ. ಕಂಬಳ ನಮ್ಮ ತೃತೀಯ ವರ್ಷದ ಲವಕುಶ ಜೋಡುಕರೆ ಕಂಬಳ ನೆರಿಗಾಣ ಕಂಬಳೋತ್ಸವದ ಈ ಒಂಜಿ ಬಾರಿ ಪೊರ್ಲುದ ಕಂಬಳದ ಕೂಟೋಡು ಉಪಸ್ಥಿತರು ಎಂಕಲ್ನ ಮಾಧ್ಯಮದ ಗುರುಗಳು ಸಹಕಾರಿ ಕ್ಷೇತ್ರದ ಅದ್ವಿತೀಯ ಸಾಧನೆ ಮಂದಿನ ನಮ್ಮ ಕಂಬಳದ ಪ್ರತಿಯೊಂಜಿ ಕಂಬಳಗಳ ಪೋಷಕರಾದ ನಿರಂತರವಾದ ಈ ಕಂಬಳ ನಡಪೋಡು ಬಂದು ನಂಗೆ ಬೆರಿತಟದ ಸಹಕಾರ ಬಂದಂತ ಪುನಂಚಿನ ಸನ್ಮಾನ್ಯ ಡಾಕ್ಟರ್ ಎಂ ಎನ್ ರಾಜೇಂದ್ರ ಕುಮಾರ್ರೆ, ಮಾಜಿ ಸಚಿವರೇ, ನಮ್ಮ ಆತ್ಮೀಯರೇ ಐನಂಚಿನ ಕೃಷ್ಣಪಾಲಿ ಮಾರ್ರೆ, ಕೊಡರಿ ಕಂಬಳ ಕ್ಷೇತ್ರದ ಮಲ್ಲ ಸಾಧಕೆ, ಮುಲ್ಕಿ ಮೂಡುಬಿದಿರೆ ಕ್ಷೇತ್ರದ ಶಾಸಕರೇ, ಜನಪ್ರಿಯ ಜನನಾಯಕರೇ ಐನಂಚಿನ ನಮ್ಮ ಮುಲ್ಕಿ ಮೂಡುಬಿದಿರೆ ಕಂಬಳದ ಅಧ್ಯಕ್ಷರಾದಂಚಿನ ಉಮನಾಥ್ ಕೋಟ್ಯನ್ರೆ, ಈ ಕಂಬಳದ ರೂವಾರಿ ಅಂಜನೆ ಸರಳ ಸಂಜೀವನಿಕದ ಸರ್ಕಾರದ ಸಭಾಧ್ಯಕ್ಷರು, ನಮ್ಮ ಕಂಬಳ ಸಮಿತಿದ ಮುದ್ದ ಅಧ್ಯಕ್ಷರೇ, ಎನ್ನ ಆತ್ಮೀಯ ಮಿತ್ರರಾದಂಚಿನ ಪ್ರಶಾಂತ್ ಕಾಜವರ್ನ ಅಧ್ಯಕ್ಷತೆಯಡಿ ಮಾತ ಕಂಬಳ ಸಮಿತಿದಕಲ್ನ ಸಹಕಾರಡು, ಈ ಊರ್ದ ಮಾತ ಜನಕಲ್ನ ವಿಶೇಷ ಪ್ರೋತ್ಸಾಹಡು ಇದು ನರಂಗಾಣ ಕಂಬಳ ಒಂದು ಅದ್ದೂರಿಯಾದ ರಾಷ್ಟ್ರೀಯ ಮಟ್ಟಡು ಪುದರು ಪಂಡಂಚಿನ ಈ ಕಂಬಳ ಇಲ್ಲಿ ಮೂಲು ನಡತೊಂದುಂಟು. ಈ ಕಂಬಳಗೂ ನಮ್ಮ ಕರ್ನಾಟಕ ಘನ ಸರ್ಕಾರದ ಮುಖ್ಯಮಂತ್ರಿಗಳ ಬತ್ತದ ಕಂಬಳದೊಟ್ಟಿಗೂ ಯಾನುಳ್ಳ ನಿಗಲ್ನ ಕಂಬಳ ನಿರಂತರವಾದ ನಡಪಡು. ಈ ಕಂಬಳ ಈ ತುಳುನಾಡದ ರೈತಾಪಿ ವರ್ಗದ ಒಂದು ಜೀವನಾಡಿಯಾದ ಪುನಂಚಿನ ಕ್ರೀಡೆ ನೆಕ್ಕೆ ಎಂಗಲ ಸರ್ಕಾರದ ಸಹಕಾರ ಉಂಟು ಒಂದು ಮುರಣಿ ಘೋಷಣೆ ಮಾಡ್ತದೆ. ನಮ್ಮ ಮಾತ ಜನಪ್ರತಿನಿಧಿಗಳ ವಿಶೇಷ ಪ್ರೋತ್ಸಾಹ ಸಹಕಾರದೊಟ್ಟಿಗೂ ಸನ್ಮಾನ್ಯ ಮುಖ್ಯಮಂತ್ರಿಗಳು 24 ಕಂಬಳಿಗೂ 5 ಲಕ್ಷ ರೂಪಾಯಿ ಈ ಸರ್ದ ಯೋಜನೆ ಕೊರ್ಪಿನ ಮೂಲಕ ನಮ್ಮ ಮಾತ ಕಂಬಳಾಭಿಮಾನಿಗಳಿಗೆ ಒಂದು ವಿಶೇಷವಾದಂಚಿನ ಪ್ರೋತ್ಸಾಹ ಕೊಡ್ತಾರೆ. ಇತ್ತನೇ ಅನುಮೋದನೆ ಆಗ್ತದೆ. ಪ್ರವಾಸೋದ್ಯಮ ಇಲಾಖೆದ ಮೂಲಕ ನನಗೆ ಮಾತೆರೆಗಳ ಮಾತ ಕಂಬಳದಗಳೆಲ್ಲ 5 ಲಕ್ಷ ರೂಪಾಯಿ ಅನುದಾನ ಮಂಜೂರಾತಿ ಆಗ್ತದೆ. ನಾನು ವಿಶೇಷವಾದ ಮುಖ್ಯಮಂತ್ರಿಗಳ ಅಂಚನೆ ಪ್ರವಾಸೋದ್ಯಮ ಸಚಿವರಂಚಿನ ಎಚ್ ಕೆ ಪಟೇಲ್ರಿಗಳ ಏನು ಅಭಿನಂದನೆ ಕಂಬಳ ಸಮಿತಿಯ ಪರವಾದ ಈ ವೇದಿಕೆಗೆ ಸಲ್ಲಿಸ್ತಾ ಒಂದಿಲ್ಲ. ನನ್ನ ಕೆಲವೇ ಕ್ಷಣಟ್ಟು ಸನ್ಮಾನ್ಯ ಮುಖ್ಯಮಂತ್ರಿಗಳು ಈ ಕಂಬಳಗೂ ಕಂಬಳ ಕೂಟಕ್ಕೂ ಬರಂದುಳ್ಳೇರಿ. ಎಂಗಲು ಕಂಬಳ ಸಮಿತಿಯ ಪರವಾದ ಸನ್ಮಾನ್ಯ ಮುಖ್ಯಮಂತ್ರಿಗಳಿಗೆ ಅನೇಕ ಅಹವಾಲನ್ನು ಕೊರಡು, ಕಂಬಳಗೂ ವಿಶೇಷವಾದಂಚಿನ ಸರ್ಕಾರ ಪ್ರಯೋಜಕತ್ವ ಕೊರಡು, ಕಂಬಳದ ಕಂಬಳೋಡು ಜಾತ್ರೆ ಮಲ್ಪುನಕಲಿಗೆ ಸರ್ಕಾರ ಸಹಕಾರ ಮಲ್ಪೋಡು ಬಂಪಿನ ನಿವೇದನೆ ಕೊಟ್ಟು ನಮ್ಮ ಮುಲ್ಕಿ ಮೂಡುಬಿದ್ರಿದ ಶಾಸಕರು ಉಮ್ಮನಾಥ್ ಕೋಟೆ ಅಂತ ಉಳ್ಳೇರಿ ಆರ್ನ ಕ್ಷೇತ್ರಡೆ ಪಿಲಿಕುಲೋಡು 2 ಎಕರೆ ಕಂಬಳ ಭವನ ನಿರ್ಮಾಣ ಮಲ್ಪರೆ ಜಾಗ ಮಂಜೂರತಿ ಮಲ್ತು ಕೊರಡು ಐಕೆ ಅನುದಾನ ಕೊರಡು ಐಟ್ ಬೇರೆ ಕಂಬಳದ ಪರಿಹಾರನು ಮಲ್ಪುನಂಚಿನ ಒಂಜಿ ಯೋಜನೆಗೆ ಸಹಕಾರ ಮಲ್ಪೊಡುಂದುಲ ಕಂಬಳ ಸಮಿತಿದ ಮೂಲಕ ಒಂಜಿ ಮನವಿ ಮಲ್ಪೊಡು ತೀರ್ಮಾನ ಮಲ್ದ ಅಂಚಾದ ಮಾತ ನಮ್ಮ ಕಂಬಳಾಭಿಮಾನಿಗಳಿಗೆ ಕುಡರ ವಂದನೆ ಸಲ್ಲಿಸ ಉಂಟು. ಈ ಕಂಬಳಕೂಟ ನಿರಂತರವಾದ ನಡಪಡೆ, ಶಿಸ್ತುಬದ್ಧವಾದ ಉಪ್ಪಡೆ, ಸಮಯ ಪಾಲನೆದ ಪ್ರಜ್ಞೆಡೆ ಈ ಕಂಬಳ ನಡಪಡುತ್ತೆ ಅನ್ನೋ ಮಾತಿರಗಳ ಮನವಿ ಮಲ್ತದೆ. ನಮ್ಮ ನರಿಗಾಣ ಕಂಬಳದ ಮಾತ ಈ ಯಶಸ್ಸುದ ಬಿರೋದ ಶಕ್ತಿಗಳ ವಂದನೆ ಮಲ್ತೊಂದು ಮುಕ್ತಾಯ ಮಲ್ಪೆ. ಜೈ ಕಂಬಳ. ಅವರ ಸಹಕಾರಿ ಧುರೀಣ ನಮ್ಮ ಈ ವೇದಿಕೆಯಲ್ಲಿದ್ದಾರೆ. ಸನ್ಮಾನ್ಯ ಎಂ ಎನ್ ರಾಜೇಂದ್ರ ಕುಮಾರ್ ಸರ್ ಅವರು ಇದೀಗ ನಮ್ಮ ಕಂಬಳ ಸಭೆಯನ್ನು ಉದ್ದೇಶಿಸಿ ಮಾತಾಡಲಿಕ್ಕಿದ್ದಾರೆ. ಅದೇ ರೀತಿ ಸನ್ಮಾನ್ಯ ಶಾಸಕರಾದ ಉಮಾನಾಥ್ ಕೋಟ್ಯಾನ್ ಹಾಗೂ ಮಾಜಿ ಸಚಿವರಾದ ಅವರಿಗೆ ಅವರು ನಿರ್ಗಮಿಸ್ತಾ ಇದ್ದಾರೆ, ಅವರಿಗೆ ಶುಭ ವಿದಾಯವನ್ನು ಕೋರ್ತಾ ಇದೀಗ ಸನ್ಮಾನ್ಯ ಎಂ ಎನ್ ರಾಜೇಂದ್ರ ಕುಮಾರ್ ಅವರು ಮಾತನಾಡದೆ ಕಂಬಳದ ಯಶಸ್ಸಿಗೆ ಶುಭ ಕೋರಿದ್ದಾರೆ. ಧನ್ಯವಾದಗಳು ಸರ್ ತಮ್ಮ ಉಪಸ್ಥಿತಿಗೆ, ತಮ್ಮ ಆಗಮನಕ್ಕೆ. ಕಳೆದ 21 ವರ್ಷಗಳಿಂದಲೂ ಕೂಡ ಮೀಯಾರಿನ ಲವಕುಶ ಜೋಡುಕರೆ ಕಂಬಳಕ್ಕೆ ಪ್ರಾಯೋಜಕತ್ವವನ್ನು ನೀಡಿ ಅಂದಿನಿಂದ ಇಂದಿನವರೆಗೂ ಕೂಡ ಸಹಕರಿಸ್ತಾ ಬಂದವರು doctor M N Rajendra Kumar ಅವರು. ಎಲ್ಲ ಕಂಬಳಗಳಿಗೂ ಕೂಡ ನಿರಂತರ ಪ್ರೋತ್ಸಾಹವನ್ನು ಯುವಕ ಮಂಡಲದ ಕಲಾ ಬಲದ ಮಲ್ಲೇರು ಇರಾ ಯುವಕ ಮಂಡಲದ ಕಲಾ ಬಲದ ಮಲ್ಲೇರು ಇರಾ ಯುವಕ ಮಂಡಲದಲ್ಲಿ ಪ್ರಾಯಶಃ ನನ್ನ ಮಂಜುಟ್ಟಿಗೆ ಅಪ್ಪರ ಅವಕಾಶ ಇಚ್ಚಿ ಏನಾರ ಸಮಸ್ಯೆ ಇತ್ತಂದ್ರೆ ಕೂಡಲೇ ಬಸ್ತು ಪನಡು. ಈ ಸಭಾ ವೇದಿಕೆಗೆ ರೆವರೆಂಡ್ ಫಾದರ್ ಫೆಡ್ರಿಕ್ ಕೊರೆಯ ಧರ್ಮಗುರುಗಳು, ಸಂತ ಲಾರೆನ್ಸ್ ದೇವಾಲಯ ಬೋಳ ಸ್ಥಳೀಯ ಚರ್ಚ್ ಇದರ ಧರ್ಮಗುರುಗಳು ಬೆಳಗ್ಗೆಯ ಸಭಾ ಕಾರ್ಯಕ್ರಮದಲ್ಲಿ ಕೂಡ ಪಾಲ್ಗೊಂಡವರು ಈ ಕಂಬಳಕ್ಕೆ ಯಶಸ್ಸನ್ನು ಹಾರೈಸಿದ್ದಾರೆ. ಒಟ್ಟಿನಲ್ಲಿ ಸರ್ವಧರ್ಮ ಸಂಗಮ ತಾಣವಾಗಿರುವಂತಹ ನರಿಂಗಾನ ಕಂಬಳೋತ್ಸವ ಯಶಸ್ವಿಯಾಗಿ 3ನೇ ವರ್ಷದಲ್ಲಿ ಇವತ್ತು ಮತ್ತೊಂದು ದಾಖಲೆ ನಿರ್ಮಿಸ್ತಾ ಇದೆ. ಈ ಒಂದು ಗ್ರಾಮೀಣ ಪ್ರದೇಶವಾದ ನರಿಗಾನಕ್ಕೆ ಕರ್ನಾಟಕ ಸರ್ಕಾರದ ಧೀಮಂತ ಮುಖ್ಯಮಂತ್ರಿಗಳಾದಂತಹ ಸನ್ಮಾನ್ಯ ಸಿದ್ದರಾಮಯ್ಯನವರು ಕೆಲವೇ ನಿಮಿಷಗಳಲ್ಲಿ ಸೇರಲಿಕ್ಕಿದ್ದಾರೆ. ನಿರೀಕ್ಷೆಗಿಂತಲೂ ಮೀರಿದಂತಹ ಕಂಬಳಾಭಿಮಾನಿಗಳು ಸನ್ಮಾನ್ಯ ಮುಖ್ಯಮಂತ್ರಿಗಳ ಆಗಮನದೊಂದಿಗೆ ಸಭಾ ವೇದಿಕೆಯಲ್ಲಿ ಕರ್ನಾಟಕ ಸರ್ಕಾರದ ಹಲವಾರು ಸಚಿವರು ಕೂಡ ಪಾಲ್ಗೊಳ್ಳಲಿದ್ದಾರೆ. ಹಲೋ, 5 ಗಂಟೆಗೆ ಸರಿಯಾದ ಕಣಪಲ ಇದ್ದಾಗಲಿಲ್ಲ, ಅಡ್ಡಪಲ ಇದ್ದಾಗಲಿಲ್ಲ ಬಂತು. ನಮಗೆ ಭಾರಿ ಸಂತೋಷದ ಸುದ್ದಿ ಬಂಡ. ಎಂತ? ಏಪ್ರಿಲ್ 10ನೇ ತಾರೀಕು ಕಲ್ಲಿಮಾರ ಹೊಸಮನೆ ಪ್ರದ್ಯುಮ್ನ ರಾಜಾರಾಮ್ ರಾಕ್ಲಂಡ ಬಲಗಳ ಶಕ್ತಿಯಲ್ಲೋ. ಹಲೋ, ಓಹೋ ಪಲ್ಲೆ ತರ್ಲಿ ಅಂಜ ಒಟ್ಟಿಗೆ ಬಂದ್ಕೊಂಡು ಅಂತ ವಿಷಯ ಅಂತ ಈ ಎಲ್ಲಿ ಬರ್ತಿ ಕೂಡಲೇ ಆ ಕಡೆ ಏಪ್ರಿಲ್ 10ನೇ ತಾರೀಕು ದಾರಿ ಪ್ರಸ್ತುತ ಕಂಬಳ ಬಿಡುಗಡೆ. ಒಂಚೂರು ಕೆಲವು ತಾಂತ್ರಿಕ ಕಾರಣಗಳ ಒರಿಜಿನಂಚಿನ ಸಮಸ್ಯೆಗಳು ಪರಿಹಾರ ಆದರೆ ఆయన ಹೇಳ್ತಾ ಏಪ್ರಿಲ್ 10 ಪ್ರಸ್ತುತ ಕಂಬಳ ಬಿಡುಗಡೆ ಆಗಲು ಮಾತಿರಲ್ಲ. 5 ಭಾಷೆಡೆ ಅವು ತಯಾರಾಗ ತುಳು, ಕನ್ನಡ, ಐದು ಭಾಷೆ ತುಳು, ಕನ್ನಡ, ಹಿಂದಿ, ತಮಿಳು, ತೆಲುಗು, ಸಾಧ್ಯ ಅಂಡ ಇಂಗ್ಲಿಷ್ ಇಲ್ಲ. ಏಕಕಾಲೋಡು ಬಿಡುಗಡೆ ಒಂದು ಪ್ರಯತ್ನ ನಡತೊಂದು ಐತೆ ಒತ್ತುಡೆ. ಪರಪ್ಪುಣಿ ಸಂಘ ಮೊಹಮ್ಮದ್ ಬಲವಲ ಜಾತಿಯವರು. ಹಲೋ, ಓಹೋ ಏಪ್ರಿಲ್ 25ನೇ ತಾರೀಕಿನ ಜನವರಿ 25ನೇ ತಾರೀಕಿನ ಮೂಡುಬಿದ್ರದ ಕೋಟಿ ಚೆನ್ನಯ್ಯ ಜೋಡುಕರ್ ಕಂಬಳ 22ನೇ ವರ್ಷದ ಮಾನ್ಯ ಗೌರವ ಅಧ್ಯಕ್ಷರಲ್ಲ ವೇದಿಕೆ ಆನಿತ ದಿನನೇ ಬಹು ನಿರೀಕ್ಷಿತ ಭಾರೀ ವರ್ಷದ ಪ್ರಯತ್ನ ಕಂಬಳ ಲೋಕ ಅನ್ಪನ್ಪನ ಮೀಳ್ಸಿದ ಮಕ್ಕಳು ಆನಿ ಕೆಸರು ಕಲ್ಪಾಡೋದು ಆ ದಿನಲ ನಿರ್ಣಯ ಆದ. ಹಲೋ ಇತ್ತೆ ಜತ್ತಿಯವರು ಭಕ್ತರಾಗಿ ಚಾನ್ಸ್ ಗೇಟ್ ದಾಡಿ ಪೋಡು ಗೇಟ್ ದಾಡಿ ಪೂರ ಬಸ್ ತಯಾರುಲ್ಲ ತಯಾರಿರ್ತಾರೆ ಬಗ್ಗೆ ಚೀಟಿ ತೆತ್ತದೆ ಉಳ್ಳಾಗ ನೋಡಿ ಕರೆಕ್ಟ್ ಅಂತ ಇರಲಿಲ್ಲ ಚೂರು ಎದುರು ಎದುರು ಎತ್ತ ನೋಡಕ್ಕಲ್ಲ ಅದು ಮಕ್ಕ ಚಾನ್ಸ್ ಇರಲು ಗೇಟ್ ಬೆಲೆ ಬರಡು. ಸರಿ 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 ಅಂಚನೆ ಲೀಸ್ಟ್ ಈ ತರಕ್ಕೆ ಬರಡು ಬಲ್ಲದ ಇಲ್ಲಿ ಅಂಚನೆ ಬಲ್ಲದವಲ್ಲ ಬರ್ಕೊಂಡು ಬರ್ಕೊಂಡು ಇತ್ತೀಚಿನ ಈವರೆಗಿನ ಭಾಗವಹಿಸಿದ ಕೋಣಗಳ, ಯಾಕಂದ್ರೆ ಎಲ್ಲರೂ ತುಳುವಿನವರೇ ಇರ್ತಾರೆ ಅಂತ ಹೇಳಲಿಕ್ಕೆ ಆಗುದಿಲ್ಲ, ಕನ್ನಡದಲ್ಲಿಯೂ ಕೂಡ ಒಂದ್ಸಲ ಹೇಳಿಬಿಡ್ತೇನೆ. ನಿಖಲ್ನ ಬೆಗರ್ ಬುಡಾಡು ಮಾತ್ರ ಈ ಯಶಸ್ವಿ ಆಗ್ತದೆ. ದಯಮಲ್ತದೆ ಏರಲು ವಾಲಿಂಟ ಅಗತ್ಯ ಉಂಟು ಅಗ್ಲು ಮಾತ್ರ ಉಂಟು ದಯಮಲ್ತದೆ. ಸಿಎಂ ಬಂದಾಗ ದಯಮಂತ್ ಏರ್ಲ ಜಾಸ್ತಿ ಉಂಟು ದಯಪಂಡ ಮೂಲು ಗೌರವಾಧ್ಯಕ್ಷರು ಪನೊಂದುಲ್ಲಿ ಅರೆಗ್ಲ ಒಂಚೂರು ತೋಜೋಡಿ ದಯಪಂಡ ಅರೆಗೆ 4 ಜೊತೆ ಏರು ಬಲಿ ಅವಕಾಶ ಉಂಟು. ದಯಮಲ್ತದೆ ಅವಕಾಶ ಅಗತ್ಯ ಮಾತ್ರ ಅದೇ ಬರಡು ದಯದೀತಿ ಚಿಕ್ಕಲ ಕೈ ಕಟ್ಟಿಕೊಂಡು ಕೈ ಕುಡ್ಲ ಒಂಜಿ ಕರ್ಪದ ಬೇರೆ ಉಂಟು ಆ ಬೇರೆ ಪಿದಾಯಿ ಪೂರ ಅಗತ್ಯ ಏರ್ಲೆ ಪರದಲ್ಲಿ ಏರ್ಲೆ ಕಂಬಳದ ಮೂಲಕ ಒಂದು ಸಮಾಜಕ್ಕೆ ಸಂದೇಶವನ್ನು ಕೊಟ್ಟಂತಹ ನರಿಂಗಾನ ಕಂಬಳೋತ್ಸವ ಮತ್ತೊಂದು ಚರಿತ್ರೆಯನ್ನು ನಿರ್ಮಿಸ್ತಾ ಇದೆ. 3ನೇ ವರ್ಷದ ಅದ್ದೂರಿಯ ರಾಮಕೃಷ್ಣ ನರಿಂಗಾನ ಕಂಬಳೋತ್ಸವ ಪೂರ್ವಾನ್ನ ಕರ್ನಾಟಕ ಸರ್ಕಾರದ ಒಂಜಿ 2 ಜನ 4 ಜನ ಒಂಜಿ ಜನ ಗ್ಯಾಲರಿ ಆಂಟು ಉತ್ತೋಜಿ ಬರ್ರಿ ನಿಗಲ ಒಂಜಿ ಬೇತೆ ಕಾನೂನು ಇಚ್ಚಣ್ಣ ದಯದೀದ ಅಲ್ಪಡ್ದು ನಿಗಲಿ ನಿಗಲಾದೆ ಜತ್ತು ಬಿಡಾತಿರ್ತಿ ಬತ್ತಲ್ದ ಎಟ್ಟೆ ಅವತ್ತು ನಿಗಲು ಪೊಂಜೆ ಆಟ ಕೊಡಲಿ ಆಗಲೂ ಬಹುಶಃ ಬಿಜಾಪುರ ನಾಯಕಿ ಉಳಿದು ಬಹುದಿನಾಗಲ ಅಂತ ಕನ್ನಡ ಮಹಿಳೆಯರಿಗಾಗಿ ಕಾಗರಸಿದ ಜಾಗದಲ್ಲಿ ಪುರುಷರು ಕೂತಿದ್ದೀರಿ, ದಯವಿಟ್ಟು ಗಮನಿಸಿ. ಅಲ್ಲಿಂದ ಎತ್ತರು ಕೆಳಗೆ ಬರಬೇಕು. ನಿಮ್ಮ ಮನೆಯವರೇ ಎತ್ತರು ಕೂಡ ಅಲ್ಲಿ ಕೂತ್ಕೊಳ್ಳುವುದಕ್ಕೆ ಅವಕಾಶ ಇಲ್ಲ. ದಯವಿಟ್ಟು ಇಲ್ಲ, ಆಗುವುದೇ ಇಲ್ಲ. ನೀವು 15 ನಿಮಿಷಗಳ ಒಳಗಾಗಿ ನಮ್ಮೆಲ್ಲರ ನೆಚ್ಚಿನ ಕಾತರದ ಕರ್ನಾಟಕ ರಾಜ್ಯದ ಘನವಿತ್ತ ಗೌರವಾನ್ವಿತ ಮುಖ್ಯಮಂತ್ರಿಗಳು ನಮ್ಮನ್ನ ಸೇರಿಕೊಳ್ಳಲಿಕ್ಕಿದ್ದಾರೆ. ಬಹಳಷ್ಟು ಕಂಬಳಾಭಿಮಾನಿಗಳು ನಿರೀಕ್ಷೆಯ ಕಾತರದ ಕಣ್ಣುಗಳು ಕೆಲವೇ ನಿಮಿಷಗಳಲ್ಲಿ ವೇದಿಕೆಗೆ 15 ನಿಮಿಷಗಳೊಳಗಾಗಿ ಈ ರಾಜ್ಯ ಕಂಡದ ಓರ್ವ ಧೀಮಂತ ರಾಜಕಾರಣಿ ಗೌರವಾನ್ವಿತ ಸಿದ್ದರಾಮಯ್ಯನವರು ಆಗಮಿಸಲಿದ್ದಾರೆ. ಅಲ್ಪ ನಲ್ಲ 2 ಜನ ಒತ್ತುದಾರೆ ದಯವಿಟ್ಟು ಬೇಜಾರು ಮಾಡ್ಕೊಡ್ಸಿ ಆಪಲಿಂಚು ಬಂದ ಆಪಗಿ ಅವು ಒರೆಯ ಕಾನೂನು ಒರೆಯ ಕಾನೂನು. ಇದೀಗ ವೇದಿಕೆಗೆ ಮತ್ತೋರ್ವ ಕನ್ನಡದ ಚಲನಚಿತ್ರ ನಟಿ ಆಗಮಿಸ್ತಾ ಇದ್ದಾರೆ, ಶಾನ್ವಿ ಶ್ರೀವಾಸ್ತವ. ತಮಗೆ ನರಿಂಗಾನ ಕಂಬಳೋತ್ಸವ ಸಮಿತಿಯ ಪರವಾಗಿ ಗೌರವಪೂರ್ವಕ ಸ್ವಾಗತವನ್ನು ಕೋರ್ತಾ ಇದ್ದೇವೆ. ಶಾನ್ವಿ ಶ್ರೀವಾಸ್ತವ ಚಲನಚಿತ್ರ ನಟಿಯವರು ಆಗಮಿಸ್ತಾ ಇದ್ದಾರೆ. ಅವರಿಗೆ ನರಿಂಗಾನ ಕಂಬಳೋತ್ಸವ ಸಮಿತಿಯ ಪರವಾಗಿ ಹೃದಯ ಸ್ಪರ್ಶಿ ಸ್ವಾಗತ. ಎಲ್ಲರೂ ಕೂಡ ಜೋರಾದ ಚಪ್ಪಾಳೆಯ ಮೂಲಕ ಅವರನ್ನ ನಾವು ಸ್ವಾಗತಿಸೋಣ. ಆ ಮೂಲೆಯಲ್ಲಿ ಒಬ್ಬರು ಕೆಮರಾ ಹಿಡ್ಕೊಂಡು ಮಹಿಳೆಯರ ಜಾಗದಲ್ಲಿ ಕೂತಿದ್ದೀರಿ, ದೊಡ್ಡ ಹೊಟ್ಟೆಯವರು. ದಯವಿಟ್ಟು ಗಮನಿಸಿ. ಅದೇ ಮಲ್ಲ ಬಂದಿದಾರಣ್ಣ ಈ ಕೆಮರಾ ಕೈ ಎತ್ತಿ ಕೂಡಲೇ 80 ಮರಗಳಿಟ್ಟು ಕಳ್ಳಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟನ ಬಲದಲ್ಲಿ ಚಾನ್ಸ್. ಜಿಲ್ಲೆಯ ಹಿರಿಯ ಕಂಬಳ ಸಂಘಟಕರಾದಂತಹ ಶ್ರೀ ವೆಂಕಪ್ಪ ಕಾಜವ ಮಿತ್ತಕೋಡಿ ಇವರ ವಿಶೇಷವಾದ ಒಂದು ಮಾರ್ಗದರ್ಶನದ ಮೂಲಕ ಅವರ ಸುಪುತ್ರ ಸನ್ಮಾನ್ಯ ಪ್ರಶಾಂತ್ ಕಾಜವ ಓರ್ವ ಉತ್ಸಾಹಿ ನಾಯಕರಾಗಿ ಯಶಸ್ವಿ ನೇತೃತ್ವ ವಹಿಸಿಕೊಂಡಿದ್ದಾರೆ. ಗ್ರಾಮ ಪಂಚಾಯತ್ನ ಪ್ರಥಮ ಪ್ರಜೆ ಯುವಕ ನಿರಂತರವಾಗಿ ಕನ್ನಡ ಯಶಸ್ಸಿಗಾಗಿ ತಮ್ಮನ್ನ ತೊಡಗಿಸಿಕೊಳ್ತಾ ಇದ್ದಾರೆ. ಮಹಿಳಾ ವಿಭಾಗದ ಅಧ್ಯಕ್ಷರು ಕರುಣಾಕರ ಶೆಟ್ಟಿ ಮ್ಯಾಕ್ಸಿಮ್ ಅದೇ ರೀತಿ ಉದ್ಯಮಿಗಳಾದಂತಹ ರಾಮ್ ಪ್ರಸಾದ್ ಬೇಡೂರು ಇವರು ಕೂಡ ಆಗಮಿಸಿ ಪ್ರೊಫೆಸರ್ ಎಂ ಪಿ ಪುರಾಣಿಕ್ ಅವರು ಕೂಡ ಆಗಮಿಸಿ ಅವರ ಶೈಕ್ಷಣಿಕ ಶಾರದಾ ವಿದ್ಯಾಸಂಸ್ಥೆ ಮುಖ್ಯಸ್ಥರಾಗಿರುವಂತಹ ಎಂ ಪಿ ಪುರಾಣಿಕ್ ಸರ್ ಕೂಡ ನರಿಂಗಾಲ ಕಮಲೋತ್ಸವ ಸಮಿತಿಯ ಪರವಾಗಿ ಸ್ವಾಗತ ಮಾಡಿದ್ದೇನೆ. ನರಿಂಗಾಲ ಕಂಬಳೋತ್ಸವಕ್ಕೆ ಎಲ್ಲಾ ರೀತಿಯ ವಿಶೇಷತೆ ಇದೆ. ಯಾವುದೇ ರೀತಿಯ ಜಾತಿ, ಮತ, ಪಂಥ, ರಾಜಕೀಯ ಭೇದ ಭಾವವಿಲ್ಲದೆ ಈ ರಾಜ್ಯ ಕನ್ನಡದ ಓರ್ವ ಅಪರೂಪದ ರಾಜಕಾರಣಿ, ಮಂಗಳೂರು ವಿಧಾನಸಭಾ ಕ್ಷೇತ್ರದ ಜನಪ್ರಿಯ ಶಾಸಕರು, ಕರ್ನಾಟಕ ವಿಧಾನಸಭೆಯ ಸಭಾಧ್ಯಕ್ಷರಾಗಿ ಮಂಗಳೂರು ಕ್ಷೇತ್ರದ ಪ್ರತಿಯೊಬ್ಬ ಮತದಾರರಿಗೂ ಕೂಡ ಘನತೆ ಗೌರವ ತಂದುಕೊಟ್ಟು ಈ ಜಿಲ್ಲೆಯ ಹೆಸರನ್ನ ವಿಧಾನಸಭೆಯಲ್ಲಿ ಪ್ರತಿಧ್ವನಿಸಿದ ಸನ್ಮಾನ್ಯ ಯು ಟಿ ಖಾದರ್ ಅವರ ಸಮರ್ಥ ಸಾರಥ್ಯದಲ್ಲಿ ಸನ್ಮಾನ್ಯ ಪ್ರಶಾಂತ್ ಕಾಜವರವರ ಮುತುವರ್ಜಿಯಲ್ಲಿ ಈ ನರಿಂಗಾಲ ಕಂಬಳೋತ್ಸವ ಅದ್ದೂರಿಯಾಗಿ 3ನೇ ವರ್ಷದಲ್ಲಿ ಇವತ್ತು ಪೂರ್ವಾನದಿಂದ ಆರಂಭಗೊಂಡು ಅತ್ಯಂತ ಯಶಸ್ವಿಯಾಗಿ ಮುನ್ನಡೆಯುತ್ತಾ ಇದೆ. ಆಗಮಿಸಿರುವ ಎಲ್ಲ ಕಂಬಳಾಭಿಮಾನಿಗಳಿಗೆ ನಾವು ಮತ್ತೊಮ್ಮೆ ನರಿಂಗಾಲ ಕಂಬಳೋತ್ಸವದ ಸಮಿತಿಯ ಪರವಾಗಿ ಹೃದಯ ಸ್ಪರ್ಶಿ ಸ್ವಾಗತವನ್ನು ಕೋರ್ತಾ ಇದ್ದೇವೆ. ದಯವಿಟ್ಟು ಚಂಡೆ ಮತ್ತು ಬ್ಯಾಂಡ್ ದಯವಿಟ್ಟು ದ್ವಾರದ ಬಳಿ ಬನ್ನಿ. ಮುಖ್ಯಮಂತ್ರಿಗಳು ಆಗಮಿಸ್ತಾ ಇದ್ದಾರೆ, ಅಲರ್ಟ್ ಆಗಿ ಪ್ಲೀಸ್. ಚಂಡೆ ಮತ್ತು ವಾದ್ಯ ಮುಖ್ಯಮಂತ್ರಿಗಳು ನಾವು ನಿಮಿಷದ ಬರ್ಪೇರು. ಹಲೋ, ಇತ್ತ ಮುಖ್ಯಮಂತ್ರಿಗಳು ವೇದಿಕೆ ಇಪ್ಪುನಗ ಅರೆಗೆ ಕಂಬಳ ತೋಡುಂಡ ಒಂಜಿ ಹೊತ್ತು ಒಂಜಿ ಹೊತ್ತು ಮುರಣಿದ ಕಂಬಳ ಫಸ್ಟ್ ಸೆಕೆಂಡ್ ಬಹುದು ಬಲ್ಲದ ಮಲ್ಲ ಅದೇ ಪೂಜಾರನ ಬಲದಲ್ಲಿ ಕಣಪ್ಪಲಾಯಿದಾಗ ಊರ ಅವಕಾಶ ಮಲ್ತುಕೊರು. ಸರ್ ಒಂದು ನಿಮಿಷ ಸರ್, ಈಗ 10 ನಿಮಿಷದಲ್ಲಿ ಸಿಎಂ ಇಲ್ಲಿ ಬರ್ತಾ ಇದ್ದಾರೆ. ನೀವು ಬರುವ ಹೊತ್ತಿನಲ್ಲಿ ನಿಮ್ಮ ನಿಮ್ಮ ಜಾಗದಲ್ಲಿ ನಿಂತು ನೀವು ಸಹಕರಿಸಬೇಕು. ನೀವು ದಯವಿಟ್ಟು ನಿಮ್ಮ ನಿಮ್ಮ ಜಾಗದಲ್ಲಿ ನಿಂತು ನೋಡಬೇಕು. ಇಲ್ಲದಿದ್ರೆ ಸಮಸ್ಯೆ ಆಗ್ತದೆ. ನೀವು ಇದ್ದ ಜಾಗಕ್ಕೆ ನಾವು ಕರ್ಕೊಂಡು ಬರುವಂತ ಪ್ರಯತ್ನವನ್ನು ಮಾಡಿದ್ದೇವೆ. ಆದ್ರಿಂದ ದಯವಿಟ್ಟು ಯಾರು ಕೂಡ ನಿಮ್ಮ ನಿಮ್ಗೆಲ್ಲ ನಾನು ಒಂದು ನಿಮ್ಮ ಕಲಕಲೆಯ ಮನವಿ, ದಯಮಂತ್ರ ನಿಖಿಲ್ ಏರ್ಲ ಕಮಲದಕ್ಕೆ ಏರ್ತಕ್ಕಲ್ಲಿ ಮಾತ್ರ ಅಂತಂದ್ರೆ ಬೇತೆ ಏರ್ಲ ತುಂಬ ಬರೋಡ್ಸಿ. ನನ್ನ ಕಮಲದ ಜನಕ್ಕೆಲ್ಲ ಬರ್ಕೊಂಡು ಬಿಡ್ಸಿ, ಪ್ರೇಕ್ಷಕರೆಲ್ಲ ಬರ್ಕೊಂಡು ಬಿಡ್ಸಿ, ಹತ್ತು ನನ್ನ ಅಭಿಮಾನಿಗಳ ಸ್ಪೀಕರ್ ಅಭಿಪ್ರಾಯ ಮಾಡ್ತಾರೆ. 245 ಜೊತೆ ಕೋಣಗಳು ಇದುವರೆಗೆ ಭಾಗವಹಿಸಿದೆ. ಪ್ರಕಾಶ್ ಕುಂಪರ ಉಳ್ಳಾಲ ಬಲಮಲ ಜತೆಯನ್ನು 245 ಜತೆಯಲ್ಲಿ ಇದನ್ನು ಅವಿಸ್ಮರಣೀಯ ದಯಮದ ಚಂಡೆ ವಾದ್ಯದ ದಯಮದ ಅಡೆಪೊಲೆ ದೋರದಡೆಗೆ ದೋರದಡೆ ಪೋಲೆ ನಾವು ಬರಡು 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 ನೇಗಿಲು ಸಬ್ ಜೂನಿಯರ್ 104 ಜೊತೆ, ನೇಗಿಲು ಜೂನಿಯರ್ 60 ಜೊತೆ, ಹಗ್ಗ ಹಿರಿಯ ವಿಭಾಗದ 27 ಜೊತೆ, ಹಗ್ಗ ಕಿರಿಯ ವಿಭಾಗದಲ್ಲಿ 26 ಜೊತೆ, ನೇಗಿಲು ಮುಖ್ಯಮಂತ್ರಿಗಳ ಆಗಮನದ ಕ್ಷಣಗಣನೆ ಆರಂಭವಾಗ್ತಾ ಇದೆ. 245 ಜೊತೆ ಕೋಣಗಳ ಅಭೂತಪೂರ್ವ ಪಾಲ್ಗೊಳ್ಳುವಿಕೆಯಲ್ಲಿ ಧೀಮಂತ ಮುಖ್ಯಮಂತ್ರಿಗಳು ಯಶಸ್ವಿ ಮುನ್ನಡೆಯಲ್ಲಿದೆ. ಸಾಧನೆಯ ಮೂರನೇ ಸರದಾರ ವರ್ಷದ ಕರ್ನಾಟಕ ರಾಜ್ಯದ ನರಿಂಗಾಣದ ಲವಕುಶ ಇತಿಹಾಸದಲ್ಲಿ ಕಂಬಳೋತ್ಸವ. ಒಂದು ಸಾಧನೆಯ ಮೈಲಿಗಲ್ಲನ್ನು ದಾಖಲಿಸಿದಂತ ಸನ್ಮಾನ್ಯ ಸಿದ್ದರಾಮಯ್ಯನವರು ನರಿಗಾನ ಕಂಬಳೋತ್ಸವಕ್ಕೆ ಕೆಲವೇ ನಿಮಿಷಗಳಲ್ಲಿ ಆಗಮಿಸಲಿಕ್ಕಿದ್ದಾರೆ. ಸರ್ವ ಕಂಬಳಾಭಿಮಾನಿಗಳ ಕಾತರದ ನಿರೀಕ್ಷೆಯ ವೇದಿಕೆಯಲ್ಲಿ ಇವತ್ತು ಪೂರ್ವಾಹ್ನ ಸರ್ವಧರ್ಮೀಯ ಧರ್ಮಗುರುಗಳ ಸಾನ್ನಿಧ್ಯದಲ್ಲಿ ಕರ್ನಾಟಕ ವಿಧಾನಸಭೆಯ ಸಭಾಧ್ಯಕ್ಷರು, ಈ ಭಾಗದ ಜನಪ್ರಿಯ ಶಾಸಕರು, ಈ ಗುಡ್ಡಗಾಡನ್ನು ಒಂದು ಕಂಬಳದ ತೋಟವನ್ನಾಗಿ ಪರಿವರ್ತಿಸಿದ ಗೌರವಾನ್ವಿತ ಯು ಟಿ ಖಾದರ್ ಅವರ ಒಂದು ಕನಸು ನರಿಂಗಾಲ ಕಂಬಳೋತ್ಸವ. ಮುಂದಿನ ದಿನಗಳಲ್ಲಿ ಈ ಪ್ರದೇಶವನ್ನ ತುಳು ಗ್ರಾಮವನ್ನಾಗಿ ರೂಪುಗೊಳಿಸುವಲ್ಲಿ ದೂರದೃಷ್ಟಿ ಕನಸನ್ನು ಹೊತ್ತಂತಹ ಸನ್ಮಾನ್ಯ ಯು ಟಿ ಖಾದರ್ ಅವರು ಮೂರನೇ ವರ್ಷದ ಅದ್ದೂರಿಯಾದ ನರಿಂಗಾರ ಕಂಬಳೋತ್ಸವದ ಸಾರಥ್ಯವನ್ನು ಕೂಡ ವಹಿಸಿಕೊಂಡಿದ್ದಾರೆ. ಈ ಬಾರಿ ತುಳುನಾಡಿನ ಸಾಂಸ್ಕೃತಿಕ ಪರಂಪರೆಯಾಗಿರುವಂತಹ ಕಂಬಳವನ್ನ ತನ್ನ ಕ್ಷೇತ್ರದಲ್ಲಿ ಬಾಳಿ ಕರ್ನಾಟಕ ರಾಜ್ಯದ ಮುಖ್ಯಮಂತ್ರಿಗಳಿಗೆ ಕಣ್ಣಾರೆ ತೋರಿಸುವಂತಹ ಪ್ರಯತ್ನ ಸನ್ಮಾನ್ಯ ಯು ಟಿ ಖಾದರ್ ಅವರು ಮಾಡಿದ್ದಾರೆ. ಸರ್ವಧರ್ಮೀಯ ಸಂಗಮ ತಾಣವಾಗಿರುವಂತಹ ನರಿಂಗಾನ ಕರ್ನಾಟಕ ಹಾಗೂ ಕೇರಳ ರಾಜ್ಯಗಳ ಗಡಿಭಾಗ. ಉಳ್ಳಾಲ ತಾಲೂಕಾಗಿ ರೂಪುಗೊಂಡಿರುವಂತಹ ಉಳ್ಳಾಲ ತಾಲೂಕಿನ ವ್ಯಾಪ್ತಿಗೊಳಪಟ್ಟಂತಹ ನರಿಂಗಾನ ಗ್ರಾಮ ನರಿಂಗಾನ ಎಂಬ ಹೆಸರನ್ನು ಇವತ್ತು ಕಂಬಳದ ಮೂಲಕ ಇಡೀ ದೇಶ ಮಟ್ಟಕ್ಕೆ ತಲುಪಿಸಿದಂತಹ ಕೀರ್ತಿ ಅದು ಇದ್ರೆ ಅದು ಮಾನ್ಯ ಶಾಸಕರಾದ ಯು ಟಿ ಖಾದರ್ ಹಾಗೂ ಶ್ರೀಯುತ ಪ್ರಶಾಂತ್ ಕಾಜವ ಹಾಗೂ ಈ ಕಂಬಳದ ಸಂಘಟಕರಿಗೆ ಸಲ್ಲಬೇಕು. ನರಿಂಗಾನ ಸಂಘಟಕರಿಗೆ ಕರ್ನಾಟಕ ಸರ್ಕಾರದ ವಿವಿಧ ಇಲಾಖೆಯ ಅಧಿಕಾರಿ ವೃಂದ ಸನ್ಮಾನ್ಯ ಸಭಾಧ್ಯಕ್ಷರೊಂದಿಗೆ ಕೈ ಜೋಡಿಸಿ ನಿರಂತರವಾಗಿ ಸಹಕಾರವನ್ನು ಕೊಟ್ಟಿದ್ದೀರಿ. ಎಲ್ಲ ಅಧಿಕಾರಿ ವೃಂದಕ್ಕೆ, ಸಿಬ್ಬಂದಿ ವರ್ಗಕ್ಕೆ ನಾವು ಆಭಾರಿಯಾಗಿದ್ದೇವೆ. ಸ್ಥಳೀಯ ಗ್ರಾಮ ಪಂಚಾಯತ್ ಇರ್ಬೋದು, ಆರೋಗ್ಯ ಇಲಾಖೆ, ತಾಲೂಕ್ ಕಚೇರಿ ಉಳ್ಳಾಲ, ಬೇರೆ ಬೇರೆ ಕಂದಾಯ ಇಲಾಖೆಯ ಅಧಿಕಾರಿ ವರ್ಗದವರು, ತೋಟಗಾರಿಕೆ ಇರ್ಬೋದು, ಜಲಾನಯನ ಇಲಾಖೆ, ಎಲ್ಲ ಅಧಿಕಾರಿ ವೃಂದ, ಸಿಬ್ಬಂದಿ ವರ್ಗ ಕೂಡ ನಾವು ಆಭಾರಿಯಾಗಿದ್ದೇವೆ. ಅಲ್ಲದೆ ವಿಶೇಷವಾಗಿ ಪೊಲೀಸ್ ಅಧಿಕಾರಿ ವರ್ಗದವರು, ಸಿಬ್ಬಂದಿ ವರ್ಗದವರ ಶ್ರಮವೂ ಕೂಡ ಅಪಾರ. ಇವತ್ತು ಬೆಳಿಗ್ಗೆಯಿಂದಲೂ ಕೂಡ ಮುಖ್ಯಮಂತ್ರಿಗಳ ಆಗಮನಕ್ಕಾಗಿ ವಿಶೇಷವಾದ ಸಿದ್ಧತೆಯನ್ನ ನಡೆಸಿಕೊಳ್ತಾ ಇದ್ದಾರೆ. ನಿಮಗೂ ಕೂಡ ನಾವು ನರಿಂಗಾರ ಕಂಬಳೋತ್ಸವದ ಸಮಿತಿಯ ಪರವಾಗಿ ತಮಗೆ ಹೃದಯಸ್ಪರ್ಶಿ ಅಭಿನಂದನೆಗಳು. ಒಟ್ಟು 245 ಜೊತೆ ಕೋಣಗಳು. ಲೈಟಿಂಗ್ಸ್ ಆಗಲು ಸ್ಟೇಜ್ ಬರೀತ ಲೈಟಿಂಗ್. ನಾವಿರ್ತ ಇಲ್ಲಿಯ ಸಬ್ ಜೂನಿಯರ್ 104 ಜೊತೆ, ನಾವಿರ್ತ ಜೂನಿಯರ್ 10 ಜೊತೆ, ಬಲದ ಮಲ್ಲ ವಿಭಾಗಗಳು 27 ಜೊತೆ, ಎಲೆ ವಿಭಾಗಗಳು 26 ಜೊತೆ, ನಾವಿರ್ತ ಮಲ್ಲ ವಿಭಾಗಗಳು 22 ಜೊತೆ, ಒಟ್ಟು 245 ಜೊತೆ. ಎಲ್ಲೋ ಮೂರನೇ ವರ್ಷದ ನರಿಂಗಾಣದ ವಿಧಾನಸಭಾ ಅಧ್ಯಕ್ಷರನ್ನ ಗೌರವಾನ್ವಿತ ಯು ಟಿ ಖಾದರ್ ಸಾಹೇಬರನ್ನ ಅಧ್ಯಕ್ಷತೆ ನಡಪುಣಂಚಿನ ಈ ಕಮಲಡು ಇದಮುಟ್ಟ 245 ಜೊತೆಯಲ್ಲೂ ಕರೆಕ್ಕು ಜತ್ತ ನನ್ನ ಅಡ್ಡಬಲ ಆಯುಧಗಳ ಕಣಬಲ ಆಯುಧಗಳ ಜಪ್ಪರ ಉಂಟು. ಸಾಲಿಗ್ರಾಮ ಕಾರ್ಕಳ ಪುಟ್ಟುಗಳ ಮನೆ ನಟರಾಜ್ ಮಲ್ಲರನ್ನ ಬಲದಲ್ಲಿ ಜತ್ತಿಯರು. ಸಾಲಿಗ್ರಾಮ ಕಾರ್ಕಳ ಪುಟ್ಟುಗಳ ಮನೆ ನಟರಾಜ್ ಮಲ್ಲರನ್ನ ಬಲದಲ್ಲಿ ಜತ್ತಿಯರು. ಮಂಗಳೂರು ಇದರ ಎಂಡಿ ಆಗಿರುವಂತಹ ಮುಸ್ತಫಾ ಎಸ್ ಎಂ ತಮಗೆ ನರಿಂಗಾರ ಕಂಬಳೋತ್ಸವ ಸಮಿತಿ ಪರವಾಗಿ ತಮಗೆ ಸ್ವಾಗತ ಸರ್, welcome. ಅಣ್ಣ ನಿಖಿಲ್ ಕರೆಡ್ ಪಿದಾಯ ಬೋಡು ಕುಳ್ಳೋಡು ಮಾತಾಡಲ ಏರ್ಲ ಉತ್ತರಜ್ಜಿ ಏರ್ನ ಎರ್ಲು ಕರೆಕ್ಟ್ ಬಾರ್ ಬರ್ಪ ಅಗ್ಲ ಲಕ್ಕದೊತ್ತಲೆ ನಿಖಿಲಿಗೆ ಪನೊಂದಿಪ್ಪುನು ಒಂಜ ನಿಖಿಲ್ ಕುಳ್ಳೋಡು ಏರ್ನ ಎರ್ಲು ಕರೆಕ್ಟ್ ಬರ್ಪ ಅಪಗ ನಿಖಿಲ್ ಲಕ್ಕದೊತ್ತಲೆ ಅದ ಮುಟ್ಟ ನಿಖಿಲ್ ಕುಳ್ಳೆ ಮಾತಾಡಲ ದಯದೀದು ಗೌರವಿಸ್ತಾರೆ ಅವಕಾಶ ಕೊರೊಡ್ಚಿ ಅಚ್ಚ ಅರೆ ದಾನೆ ಪಚ್ಚೆ ಅಣ್ಣ ಹಿಂದೆ ನಿಂತವರು ನಿಮ್ಗೆ ಅರ್ಥ ಆಗುವುದಿಲ್ಲ ಹೇಳಿದ್ದು. ಕ್ಯಾಮರಾ ಕೈಯಲ್ಲಿ ಇದ್ದ ತಕ್ಷಣ ನಿಮಗೆ ಎಲ್ಲ ಜನರಲ್ ಪಾಸ್ ಇದೆ ಅಂತ ನೀವು ದಯವಿಟ್ಟು ಭಾವಿಸಿಕೊಳ್ಬೇಡಿ. ಓಡಿ ಬರುವಾಗ ಕೋಣಗಳು ಎದ್ದು ನಿಲ್ಲಿ ನೀವು ಫೋಟೋಗ್ರಫಿಗೆ. ಪಲ್ಲೆ ಪಲ್ಲೆ ಅಡಿಗೆ ಸರಿ ಮತ್ತು ಪಲ್ಲೆ ಅಣ್ಣ ಅಗ್ರಿಗೆ ನಾನು ಅರ್ಥ ಆಗ್ಬಿಟ್ಟಿಗೆ ನಾವು ಅರೆಗೆ ಅಣ್ಣ ಎಲ್ಲಿ ಅಂತ ಅದು ಉತ್ತಾಗ ನಾವು ನಿಖಿಲು ಕರೆಕ್ಟ್ ಜಪ್ಪರ್ನ ಬರ್ರೋಂಡು ಐಕ್ಲ ಎರು ಉತ್ತಾದನ ಐಕ್ಲ ದಾಪ್ಸ. ಈಗ ಸಮಾರಂಭವನ್ನು ಉದ್ದೇಶಿಸಿ ಸನ್ಮಾನ್ಯ ಎಂ ಬಿ ಪುರಾಣಿಕ್ ಶಾರದಾ ವಿದ್ಯಾಸಂಸ್ಥೆ ಮುಖ್ಯಸ್ಥರು ಆಶಾ ಕಾರ್ಯಕರ್ತರು ಹಾಗೂ ಅಂಗನವಾಡಿ ಕಾರ್ಯಕರ್ತರಲ್ಲಿ ಮಮತಾ ಗಟ್ಟಿ ಅವರನ್ನು ಕಾಣಬೇಕು. ಕೂಡ ಆಶಾ ಕಾರ್ಯಕರ್ತೆಯರು ಹಾಗೂ ಅಂಗನವಾಡಿಯ ಕಾರ್ಯಕರ್ತರು ಆತ್ಮೀಯ ಕಂಬಳ ಪ್ರೇಮಿಗಳೇ, ನಮ್ಮ ಕರಾವಳಿ ಜಿಲ್ಲೆಯ ಒಂದು ಗಂಡು ಕಲೆ, ಅತ್ಯಂತ ಜನಪ್ರಿಯವಾದಂಥ ಒಂದು ಕ್ರೀಡೆ ಕಂಬಳ. ಈ ಕಂಬಳಕ್ಕೆ ಬೇರೆ ಬೇರೆ ಕಾರಣಗಳಿಂದ ಕೆಲವು ವರ್ಷದ ಹಿಂದೆ ಶನಿಗ್ರಹದ ತೊಂದರೆ ಬಂದಾಗ ಆ ಸಂದರ್ಭದಲ್ಲಿ ಇಡೀ ಸಮಸ್ತ ಜನ ಕಂಬಳ ಪ್ರೇಮಿಗಳು, ವಿದ್ಯಾರ್ಥಿಗಳು, ಯುವಕರು ಎಲ್ಲ ಸೇರಿ ಪ್ರತಿಭಟನೆಯನ್ನು ಮಾಡಿ ಇಲ್ಲಿ ಪ್ರಾಣಿಗೆ ಹಿಂಸೆಗಿಂತ ಹೆಚ್ಚಾಗಿ ಆ ಪ್ರಾಣಿಗಳನ್ನ, ಕೋಣಗಳನ್ನ ಎಷ್ಟು ಪ್ರೀತಿಯಿಂದ, ಅಕ್ಕರೆಯಿಂದ ಸ್ವಂತ ಮಕ್ಕಳ ಹಾಗೆ ಅವುಗಳನ್ನ ಸಾಕಿ ಬೆಳೆಸಿ ಕ್ರೀಡೆಗೆ ಅವುಗಳನ್ನ ತರಬೇತಿ ಕೊಡುವಂತಹದ್ದು ಜಗತ್ತಿನಲ್ಲಿ ಎಲ್ಲಿಯೂ ಕೂಡ ಕಾಣಲಿಕ್ಕೆ ಸಿಗದಂತಹ ಒಂದು ಅಪೂರ್ವ ದೃಶ್ಯ. ಯಾವುದೇ ಕಾರಣಕ್ಕೂ ಕೂಡ ಇದಕ್ಕೆ ನಿರ್ಬಂಧವನ್ನು ವಿಧಿಸಬಾರದು ಎನ್ನುವಂತಹ ಒತ್ತಾಸೆಯನ್ನು ಮಾಡಿದರು. ನಮ್ಮೆಲ್ಲರ ಪುಣ್ಯ. ಮತ್ತೆ ಈ ಕಂಬಳ ಕ್ರೀಡೆಯನ್ನ ನಾಡಿನಾದ್ಯಂತ ಮೇಲು ಇದರಲ್ಲಿ ಉಸ್ತುವಾರಿಯಲ್ಲಿ ಈ ನರಿಂಗಾಣದ ಸುಂದರವಾದಂತಹ ಈ ಪರಿಸರದಲ್ಲಿ ಇವತ್ತು ಕಂಬಳ ನಡೀತಾ ಇದೆ. ನಮ್ಮ ರಾಜ್ಯದ ಅತ್ಯಂತ ಜನಪ್ರಿಯ ಒಬ್ಬ ಮುಖ್ಯಮಂತ್ರಿ, ಒಬ್ಬ ಸಾಧಕ ಅವರು ಇಲ್ಲಿಗೆ ಆಗಮಿಸಲಿಕ್ಕಿದ್ದಾರೆ. ಎಲ್ಲರಿಗೂ ಕೂಡ ಹೆಮ್ಮೆ ತರತಕ್ಕಂತಹದ್ದು. ಸರ್ವಾಂಗೀಣ ಬೆಳವಣಿಗೆ ಬಹಳ ಮುಂದುವರಿತಾ ಇದೆ. ಶ್ರೀಯುತ ಹಲವಾರು ಒಂದು ಸಮಯ ಯಾವುದೇ ರೀತಿಯ ಪಕ್ಷ, ಜಾತಿ, ಮತ ಭೇದ ಇಲ್ಲದೆ ಎಲ್ಲರನ್ನೂ ಸಮಾನವಾಗಿ ಕಾಣತಕ್ಕಂತ ನಮ್ಮ ಸ್ಪೀಕರ್ ಅವರ ನೇತೃತ್ವದಲ್ಲಿ ನಡೆಯುವಂತ ಈ ಕಾರ್ಯಕ್ರಮ ಯಶಸ್ವಿ ಆಗಲಿ ಅಂತೇಳಿ ದೇವರಲ್ಲಿ ಪ್ರಾರ್ಥಿಸಿ ಅವಕಾಶಕ್ಕಾಗಿ ವಂದಿಸಿ ನನ್ನ ಮಾತಿನಿಂದ ವಿರಮಿಸ್ತೇನೆ. ಜೈ ಹಿಂದ್. 25 ವರ್ಷ ಮೂರನೇ ವರ್ಷದ ಕಂಬಳೋತ್ಸವ ಯಶಸ್ವಿಯಾಗಿ ಸಾಗಿ ಬರಲಿ ಎಂಬ ಸದಾಶಯದ ಹಾರೈಕೆಯೊಂದಿಗೆ ನಮ್ಮ ಈ ಸಮಾರಂಭದಲ್ಲಿ ಪಾಲ್ಗೊಂಡು ಶುಭ ಹಾರೈಸಿದ ಶಾರದಾ ವಿದ್ಯಾಸಂಸ್ಥೆ ಮಂಗಳೂರಿನ ಮುಖ್ಯಸ್ಥರಾದ ಎಂ ಬಿ ಪುರಾಣಿಕ್ ರವರಿಗೆ ಧನ್ಯವಾದಗಳನ್ನು ಸಲ್ಲಿಸ್ತಾ ಇದೀಗ ಅತಿಥಿಗಳನ್ನ ವೇದಿಕೆಯಲ್ಲಿ ಸ್ಮರಣಿಕೆ ನೀಡಿ ಶಾಲನ್ನು ಹೊದಿಸಿ ಗೌರವಿಸುವಂತ ಕಾರ್ಯಕ್ರಮ ಎಂ ಬಿ ಪುರಾಣಿಕ್ ರವರನ್ನ ಗೌರವಿಸ್ತಾ ಇದ್ದಾರೆ ಹಿರಿಯರಾದಂತಹ ವೆಂಕಪ್ಪ ಕಾಜವರವರು. ಅದೇ ರೀತಿ ನಮ್ಮೊಂದಿಗೆ ಈಗಾಗಲೇ ನಮ್ಮನ್ನ ಸೇರಿಕೊಂಡಿದ್ದಾರೆ ಕರ್ನಾಟಕ ಪ್ರದೇಶ ಕಾಂಗ್ರೆಸ್ ಸಮಿತಿಯ ಪ್ರಧಾನ ಕಾರ್ಯದರ್ಶಿಗಳು, ಲೋಕಸಭಾ ಅಭ್ಯರ್ಥಿಗಳು ಆಗಿರುವಂತಹ ಯುವ ನಾಯಕ ಸನ್ಮಾನ್ಯ ಮಿಥುನ್ ರೈ ಅವರು ಆಗಮಿಸಿ ನಮ್ಮನ್ನ ಸೇರಿಕೊಂಡಿದ್ದಾರೆ. ನರಿಂಗಾರ ಕಂಬಳೋತ್ಸವ ಸಮಿತಿಯ ಪರವಾಗಿ ಸನ್ಮಾನ್ಯ ಮಿಥುನ್ ರೈ ಅವರಿಗೆ ಗೌರವಪೂರ್ವಕ ಸ್ವಾಗತವನ್ನು ಕೋರ್ತಾ ಇದ್ದೇವೆ. ಮುಖ್ಯಮಂತ್ರಿಗಳ ಆಗಮನಕ್ಕೆ ಕ್ಷಣಗಣನೆ ಆರಂಭವಾಗ್ತಾ ಇದೆ. ಮುಸ್ಸಂಜೆಯ ಹೊತ್ತಿನಲ್ಲಿ ನಿರೀಕ್ಷೆಗಿಂತಲೂ ಹೆಚ್ಚು ಸೇರಿದಂತಹ ಕಂಬಳಾಭಿಮಾನಿಗಳ ಸಮ್ಮುಖದಲ್ಲಿ ನರಿಂಗಾರ ಕಂಬಳೋತ್ಸವ ಕಂಬಳದ ಇತಿಹಾಸದಲ್ಲಿ ನರಿಂಗಾರ ಎಂಬ ಈ ಪುಟ್ಟ ಗ್ರಾಮಕ್ಕೆ ಕರ್ನಾಟಕ ರಾಜ್ಯದ ಧೀಮಂತ ಮುಖ್ಯಮಂತ್ರಿ ಸಿದ್ದರಾಮಯ್ಯನವರ ಆಗಮನವಾಗ್ತಾ ಇದೆ. ಮಂಗಳೂರು ವಿಧಾನಸಭಾ ಕ್ಷೇತ್ರದ ಶಾಸಕರಾಗಿ ಮಂಗಳೂರು ಕ್ಷೇತ್ರದ ಜನರಿಗೆ ತಂದುಕೊಟ್ಟು ಕರ್ನಾಟಕ ವಿಧಾನಸಭೆಯ ಸಭಾಧ್ಯಕ್ಷರಾಗಿ ಈ ಹಿಂದೆ ಆರೋಗ್ಯ ಮತ್ತು ಕುಟುಂಬ ಕಲ್ಯಾಣ ಸಚಿವರಾಗಿದ್ದುಕೊಂಡು ಇಡೀ ದೇಶದಲ್ಲಿ ಅತ್ಯುತ್ತಮ ಆರೋಗ್ಯ ಸಚಿವರೆಂಬ ಘನತೆ ಗೌರವಕ್ಕೆ ಪಾತ್ರರಾದಂತಹ ಸನ್ಮಾನ್ಯ ಯು ಟಿ ಖಾದರ್ ಅವರು ಆಹಾರ ಸಚಿವರಾಗಿ, ನಗರಾಭಿವೃದ್ಧಿ ಸಚಿವರಾಗಿ, ಹೀಗೆ ಬೇರೆ ಬೇರೆ ಹುದ್ದೆಗಳನ್ನ ಯಶಸ್ವಿಯಾಗಿ ನಿಭಾಯಿಸಿ ಭಾಗದ ನಿರಂತರ ಶಾಸಕರಾಗಿ ಆಯ್ಕೆಗೊಂಡ ಸನ್ಮಾನ್ಯ ಯು ಟಿ ಖಾದರ್ ಅವರ ನಾಯಕತ್ವದಲ್ಲಿ ನರಿಂಗಾರ ಕಂಬಳೋತ್ಸವ ಸಾಗಿ ಬರ್ತಾ ಇದೆ. ವ್ಯವಸ್ಥೆ ಮಾಡಿ ಮತ್ತೆ ನಮ್ಮನ್ನು ತೋರ್ಬೇಡಿ, ಯಾಕಂದ್ರೆ ಅವರು ಕೂತ್ಕೊಳ್ಳಿಲ್ಲ ಅಂತ ಮಂಜುಟ್ಟಿಗೆ ಒಂದು 10 ಜನ ವಾಲಂಟಿಯರ್ಸ್ ಅನ್ನು ಹಾಕಿ ಈಗ ಅವರನ್ನು ಕೂಡಿಸುವ ವ್ಯವಸ್ಥೆ ಮಾಡಿಸಿ. ಸನ್ಮಾನ್ಯ ರಾಜೇಶ್ ಶೆಟ್ಟಿ, ಗುಣಪಾಲ ಕಡಂಬೇರು ಈಗಲೂ ರೆಡಿಯಾದ ಬಂದ ಪ್ರಶಾಂತ್ ಕಾಜವರು ಬಾಯಾರಗುತ್ತು ಪದ್ಮನಾಭ ಭಂಡಾರನ ಬಲದೆಲೆಯ ಜತ್ತಿಯರ್ಲು ಕುಶಕ್ಕರೆ ಕೋಳೂರಪ್ಪಯ್ಯರು ಪಿ ಆರ್ ಶೆಟ್ಟರ್ನ ರಡ ನಂಬರ್ದ ಬಲ್ಲಮಲ ಚಾನ್ಸ್ ರಾಜೀವ್ ಶೆಟ್ಟಿ ಎಡ್ತೂರು, ರಾಜೀವ್ ಶೆಟ್ಟಿ ಎಡ್ತೂರು ಮತ್ತು ಗುಣಪಾಲ್ ಕಡಂಬೇರು ದಯಮಂತದ ವೇದಿಕೆಗೆ ಬರಡ ಒಂದು ಕೇಂದ್ರದಲ್ಲಿ ರಾಜೀವ್ ಶೆಟ್ಟಿ. ಪಿ ಆರ್ ಶೆಟ್ಟರ್ನ ರಡ ನಂಬರ್ದ ಬಲ್ಲಮಲ ಚಾನ್ಸ್ 14-09. ಪುತ್ತೂರು ವಿಧಾನಸಭಾ ಕ್ಷೇತ್ರದ ಮಾಜಿ ಶಾಸಕಿ ಶ್ರೀಮತಿ ಶಕುಂತಲಾ ಶೆಟ್ಟಿ ಅಕ್ಕ ನಮ್ಮೊಟ್ಟಿಗೆ. ಮಾಳ ಆನಂದನಳೆಯ ಶೇಖರ ಶೆಟ್ಟರ್ನ ವಜಿನ ನಂಬರ್ದ ಬಲ್ಲಮಲ್ಲ ಚಾನ್ಸ್ ಮೂಲುಲ್ಲ ಸೊ ಬಾರಿ ಮಲ್ಲ ರೀತಿಡ್ ನಮ್ಮ ಕರ್ನಾಟಕ ರಾಜ್ಯ ವಿಧಾನಸಭೆದ ಸಭಾಧ್ಯಕ್ಷರಾಯನಂಜಿನ ಯು ಟಿ ಖಾದರ್ ಆರ್ನ ನೇತೃತ್ವಡ್ ಆರ್ನ ಅಧ್ಯಕ್ಷತೆಡ್ ಬಾರಿ ಮಲ್ಲ ಕಾರ್ಯಕ್ರಮ ಅವು ನರಿಂಗಾನಡನ್ನ ಬಾರಿ ಮಲ್ಲ ಉತ್ಸವಂದ ಪನೋಲಿ ಅವು ಕಂಬಳೋತ್ಸವ ನಡ್ತೊಂದು ಮೂಜನೇ ವರ್ಷದ ಈ ಒಂಜಿ ಅದ್ದೂರಿ ಉತ್ಸವವನ್ನು ತೂಪುನಂಜಿನ ನಮ್ಮ ನಮ್ಮ ಮೀಡಿಯಾದ ಮಾತಾ ವೀಕ್ಷಕರನ್ನು ಬಾರಿ ಪ್ರೀತಿಡ್ ಮೋಕೆಡೆ ಎದುಕೊಂದು ತುಳುವನಾಡದ ಶ್ರೀ ಚಾವಡಿಡ್ ತುಳುವನಾಡದ ಜಾನಪದ ಐಸಿರಿಡ್ ತುಳುವನಾಡದ ಮಣ್ಣದ ಮೈಮೆಡು ನಮ್ಮ ತುಳುವನಾಡದ ಸಂಸ್ಕೃತಿನ ಮುಖ್ಯಮಂತ್ರಿಗಳು ಪಾಲ್ಗೊಳ್ಳಲಿರುವ ಈ ಸಭಾ ವೇದಿಕೆಯಲ್ಲಿ ದಕ್ಷಿಣ ಕನ್ನಡ ಜಿಲ್ಲಾ ಕಂಬಳ ಸಮಿತಿ ಕಾರ್ಯಾಧ್ಯಕ್ಷರಾದಂತಹ ಹಿರಿಯರಾದಂತಹ ಶ್ರೀ ಗುಣಪಾಲ್ ಕಡಂಬ ಇವರನ್ನ ಸನ್ಮಾನಿಸುವಂತಹ ಕಾರ್ಯಕ್ರಮ. ಶ್ರೀ ಎಂ ರಾಜೀವ್ ಶೆಟ್ಟಿ ಎಡ್ತೂರು ಪ್ರಧಾನ ತೀರ್ಪುಕಾರರು ದಕ್ಷಿಣ ಕನ್ನಡ ಜಿಲ್ಲಾ ಕಂಬಳ ಸಮಿತಿ, ಯುವಕ ಮಂಡಲ ರಿಜಿಸ್ಟರ್ ನರಿಂಗಾನ ತೌಡುಗೋಳಿ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತ ಸಂಸ್ಥೆ, ಚಂದ್ರಹಾಸ್ ಶೆಟ್ಟಿ ಮೋರ್ಲಾ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರು, ಶ್ರೀ ಜಾನ್ ಸಿರಿಲ್ ಡಿಸೋಜಾ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರು ಇವರನ್ನ ಅಭಿನಂದಿಸುವ ಕಾರ್ಯಕ್ರಮ ಕೂಡ ವೇದಿಕೆಯಲ್ಲಿದೆ. ನಮಸ್ತೆ ಸುಲ್ಮೆಲು ಯಾನಿಗ್ಲಿನ ಕುಡ್ಲದ ಮೋಕಿದ ಮಗೆ ಶಿವಪ್ರಸಾದ್ ಭಟ್ ವಿಜಯ್ ಶಿವ ಭಟ್ ನಮ್ಮ ವಿಡಿಯೋದ ತಿಳಿದ ಮಾತಿರಲ್ಲ ಬಾರಿ ಪ್ರೀತಿಡ ಮೋಗಿಡ ಎದುಕೊಂದು ನಮ್ಮ ಕುಡ್ಲದ ನರಿಂಗಾನ ಕಂಬಳ ಸಮಿತಿಡು ಬಾರಿ ಮಲ್ಲ ಉತ್ಸವ ನಡ್ತೊಂದುಂಟು. ಜೋಡಕೆರೆ ಕಂಬಳ ಕಂಬಳ ಕಾರ್ಯಕ್ರಮ ಯಶಸ್ವಿಯಾಗಬೇಕಾಗಿದ್ದರೆ ಅದರ ನೇತೃತ್ವ ಮಾತ್ರ ಅದು ಯಶಸ್ಸು ಕಾಣುವುದರಲ್ಲಿ ಯಾವುದೇ ರೀತಿಯ ಸಂಶಯವಿಲ್ಲ. ವೀಕ್ಷಕರೇನು ಸ್ವಾಗತ ಮಲ್ತೊಂದು ಗುಡ್ಡಗಾಡು ಪ್ರದೇಶವಾಗಿದ್ದಂತಹ ಈ ಒಂದು ಪರಿಸರ ಇವತ್ತು ಜಾನಪದ ಐಸಿರಿಡ್ ತುಳುನಾಡದ ಕಂಬಳದ ತೋಟವಾಗಿ ಪರಿವರ್ತನೆಗೊಳ್ಳುವಲ್ಲಿ ಈ ಭಾಗದ ಜನಪ್ರಿಯ ಶಾಸಕರಾದ ಹಾಗೂ ಕರ್ನಾಟಕ ವಿಧಾನಸಭೆಯ ಸಭಾಧ್ಯಕ್ಷರಾದ ಯು ಟಿ ಖಾದರ್ ಈ ಕಂಬಳದ ಉತ್ಸವಡು ಕಂಬಳದ ಉತ್ಸವಡು ಏರ್ ಪೂರ ಪಾಲ್ದೆತ್ತೊಂದುಲ್ಲೆರು ಎರಡು ಪೂರ ನಮ್ಮ ಪಾತೆರುಂಡು ಪನ್ಮನಂಜನ ಮಾತ ವಿಷಯನು ನಿಖಲನೆ ಎದುರು ಕೇಂದ್ರ ತ್ರಿಭುವನಂಜನ ಹೊರತು ಬಲೆ ನಮ್ಮ ಏನಿತ್ತ ನರಿಂಗಾನ ಕಂಬಿಳ ಸಮ ನರಿಂಗಾಳ ನರಿಂಗ ಇವತ್ತು ವಿಧಾನಸಭೆಯಲ್ಲಿ ಇಡೀ ರಾಜ್ಯವನ್ನ ಮುನ್ನಡೆಸುವಂತಹ ಓರ್ವ ಧೀಮಂತ ನಾಯಕ ಅವರ ಕನಸಿನ ಫಲಶ್ರುತಿಯಂತೆ ಇವತ್ತು ನರಿಂಗಾನ ಕಂಬಳೋತ್ಸವ 3ನೇ ವರ್ಷಕ್ಕೆ ಪಾದಾರ್ಪಣೆಗೈದೆ. ಹಿರಿಯ ಕಂಬಳ ಸಂಘಟಕರಾದಂತಹ ಧಾರ್ಮಿಕ ಪರಿಷತ್ ಸದಸ್ಯರಾಯನಂಜನ ಮಿಸ್ಟರ್ ಸುರೇಶ್ ಭಟ್ನಗರ ಉಲ್ಲೇರು ಐದ ಒಟ್ಟಿಗೆ ನಮ್ಮ ನರಿಂಗಾನಡಂಜಿನ ಕಂಬಳ ಉತ್ಸವ ಭಾರಿ ಮಲ್ಲ ಉತ್ಸವ ಅದ್ದೂರಿ ಸಮಾರಂಭದ ಉಂಡ ಆಯ್ತಾ ಆಯೋಜಕರೆಲ್ಲ ಆದುಲೇರು. ಸೊ ಸುರೇಶ್ ಅಣ್ಣ ನಮಸ್ಕಾರ ಸರ್. ಒಂಜಿ ಮೂಜಿ ವರ್ಷಡ್ದು ನಮ್ಮ ಈ ಒಂಜಿ ಜಾಗೆಡ್ ನರಿಂಗಾನಡ್ ಕಂಬಳ ಉತ್ಸವ ನಡ್ತೊಂದುಂಡು. ಸುರುತ ವರ್ಷ ನಡತಿನಕ್ಲ ಅಂಚನೆ ಇಂಚೆ ನಡಪನಂಚಿನ ಈ ಒಂಜಿ ಕಂಬಳದ ಉತ್ಸವಗಳ ನಡಪನಂಚಿನ ವ್ಯತ್ಯಾಸ ದಾದ ಒಂಜಿ ಒಂಜಿ ರಡ್ಡು ಪಾತ್ರೆ ನಮ್ಮ ಮೀಡಿಯಾದ ಮಾತ ವೀಕ್ಷಕರಿಗೆ. ಸುರುತ ವರ್ಷಲ ಐದು ಬೊಕ್ಕದ ವರ್ಷಲ ಇತ್ತೆ ಮೂಜನೇ ವರ್ಷದ ನರಿಂಗಾನ ಕಮಲ ಸಮಿತಿ ಇದು ಲವಕುಶ ಜೋಡ್ಕೆರೆ ನರಿಂಗಾನ ಕಮಲ ಕಾರ್ಯಕ್ರಮ ಇತ್ತೆ ತಾನೆ ಕಾಂಡ ಇನ್ನಿ ಶುರುವಾತಲು ಆಂಡ ಇತ್ತೆ ವಿಶೇಷ ಎಂಜಿನ ಬಂದಾಗ ನಮ್ಮ ರಾಜ್ಯದ ಜನಪ್ರಿಯ ಮುಖ್ಯಮಂತ್ರಿ ಅಲ್ಲ ಸಿದ್ದರಾಮಯ್ಯನವರು ಇತ್ತೆ ಬರೋಂದುಲ್ಲೇರು ಇಡೆಗೆ ಅಂಚಾದು ಪುನಗ ಇತ್ತೆ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಕಮಲಗ ಬತ್ತಿನ ಒಂಜಿ ಇತಿಹಾಸ ಪಣ್ಣಾಗ ಮುಖ್ಯಮಂತ್ರಿ ಇಂದುವೆ ಸುರಕು ಫಸ್ಟ್ ಮೊದಲ ವರ್ಷ. ಎಸ್ ಸರ್. ಬೊಕ್ಕ ಎಂಕ್ಲ ಎಂಚಿನ ಪಣ್ಣಾಗ ಎಂಕಲ್ನ ಶಾಸಕರು ಇನಿ ಕಂಬಳ ಸಮಿತಿದ ಅಧ್ಯಕ್ಷರು ಕಾರ್ಯಾಧ್ಯಕ್ಷರು ಪ್ರಶಾಂತ್ ಕಾಜೇವರು ರಡ್ಜನ್ಲ ಲವಕುಶ ಲೆಕ್ಕ ಮೂಜಿ ವರ್ಷಡ್ಲ ಕೆಲಸ ಮಲ್ತೊಂದುಲ್ಲೇರು ಅವು ವಿಶೇಷ ಮಲ್ತ ಮಲ್ತೊಂದು ಕುಡೊಂಜಿ ಎಂಜಿನ ಪಣ್ಣಾಗ ಸಾಧಾರಣ ಕಂಬಳ ಎಂದೆಟ್ಟು ನಮ್ಮ ನಮ್ಮ ತುಳುವ ಸಮಾಜದ ನಾಯಕರನಕ್ಕಲು ಕಂಬಳ ಮಲ್ಪುನ ಒಂಜಿ ಇತಿಹಾಸ ತಂದೆ ಒಂಜಿ ಅಲ್ಪಸಂಖ್ಯಾತರದ್ದು ಬತ್ತಿನ ಒಂಜಿ ಇನಿ ಒಂಜಿ ಶಾಸಕರು ಮಲ್ಪುನ ಪನ್ನ ಕಂಬಳ ಪನ್ನಾಗ ಅವು ಒಂಜಿ ಇತಿಹಾಸ ನಿರ್ಮಾಣ ದಾಯ ಪನ್ನಾಗ ಆರು ಪೂರಾ ಜಾತಿ ದಕ್ಕಲೆಲ್ಲ ಸೇರ ಒಂದು ಆ ಜಾತಿ ದಕ್ಕಲ ಪೂರಾ ಜಾತಿ ದಕ್ಕಲ ಅರನ ಒಂಜಿ ನೇತೃತ್ವಡು ಇನಿ ಕಂಬಳ ಮಲ್ತೊಂದುಲ್ಲೇರು ಅವು ಎಂಚಿನ ಪನ್ನಾಗ ಆರು ಸುರೂತ ಒಂಜಿ ನೆತ್ತ ಪಕ್ಷದ ಅಧ್ಯಕ್ಷರಾದ ಪುನಃ ಎಂಚೆ ಇತ್ತೆರ ಇನಿ ಅವೇ ಲೆಕ್ಕನೆ ಜನಕಲ್ನ ಕೈತಡೆ ಪೋದು ಪೂರ ಇತ್ತೆ ಬತ್ತದು ಪೂರಾ ತಿಕ್ಕುಗಳ ಪೋದು ಪ್ರತಿಯೊರಡಲ್ಲ ಜನಸಾಮಾನ್ಯರ ಪಾತೆರ್ದು ಇನಿ ವಿಧಾನಸಭಾ ಸ್ಪೀಕರ್ ಆಂಡಲ್ಲ ಆ ಜನಸಾಮಾನ್ಯರ ನಡು ಪುನಃ ಏಕೈಕ ಒಂಜಿ ರಾಜಕಾರಣಿ ಪಂಡಾಂಡ ಅವು ಎಂಕಲ್ನ ಕಂಬಳದ ಅಧ್ಯಕ್ಷರು ಅಧ್ಯಕ್ಷರು ಯಾನು ಯಾರೇನು ಪನ್ಪುಜಿ ಎಂಕಲ್ನ ಕಂಬಳದ ವಿಷಯ ಎಂಕಲ್ನ ಅಧ್ಯಕ್ಷರು ಇನಿ ಎಂಕಲ್ನ ಪೂರ ಜಾಗ ಕಾರ್ಯಕರ್ತನ ಕಲ್ಡ ಕಂಬಳ ಸಮಿತಿದ ಕಲ್ಡ ವಿಶೇಷ ಆಕರ್ಷಣೆ ಬೊಕ್ಕ ಪೂರಾ ರೀತಿ ಇಡ್ಲ ಕೆಂಚಿನ ಬೋಡು ವ್ಯವಸ್ಥೆ ಪೂರಾ ಪೊರ್ಲುಡು ಐಕ್ ಮಲ್ತದೇರು ಐಕ್ ಬೆರಿ ಸಹಾಯದ ಮುಲ್ತ ಎಂಕಲ್ನ ಜನಪ್ರಿಯ ಇಮೇತ ಐತ ಕಾರ್ಯಾಧ್ಯಕ್ಷರೇನ ಪ್ರಶಾಂತ್ ಕಾಜೇವರ್ಲ ಬೊಕ್ಕ ನವಾಜ್ ನಾರಿಂಗಾಣ ಬೊಕ್ಕ ಗಿರಿಜಾ ರೋಡ್ಲೈನ್ಸ್ ಕೋಟಗಾಡಿ ಕೂಸ ಪೂಜಾರಿ ಕುಶಕರಿಟ್ಟಾರ ಅಂದಲೇ ಬಲ್ಲದು ಎಲ್ಲಿ ವಿಭಾಗದ ಚಾನ್ಸ್ ಗಿರಿಜಾ ರೋಡ್ಲೈನ್ ಕೋಟಗಾಡಿ ಕೂಸ ಪೂಜಾರನ ಬಲದಲ್ಲಿ ಚಾನ್ಸ್ ತರಲು ಇಂಚ ಮುಳ್ಳೋಡು ಗಿರಿಜಾ ರೋಡ್ಲೈನ್ ಕೋಟಗಾಡಿ ಕೂಸ ಪೂಜಾರನ ಬಲದಲ್ಲಿ ಚಾನ್ಸ್ ತರಲು ಬ್ಯಾಂಡ್ ಚೆಂಡು ವಾದ್ಯಗಳು ರೆಡಿಯಾದ ಕೆಲವೇ ನಿಮಿಷವೇ 14 ರೋಹಿತ್ ಹೆಗ್ಡೆಯನ್ನು ಬಲದಲ್ಲಿ ಚಾನ್ಸ್ ತರಲು ರೋಹಿತ್ ಹೆಗ್ಡೆ ಬಲವಲ್ಲ ಕರ್ನಾಟಕ ರಾಜ್ಯ ಕಂಡಂತಹ ಧೀಮಂತ ಮುಖ್ಯಮಂತ್ರಿಗಳು ಕರ್ನಾಟಕ ರಾಜ್ಯದ ಇತಿಹಾಸದಲ್ಲಿ ಅದೆಷ್ಟೋ ದಾಖಲೆಗಳನ್ನ ದಾಖಲಿಸಿದ ಮುಖ್ಯಮಂತ್ರಿಗಳು ರಾಜಕೀಯದ ನರನಾಡಿಯನ್ನು ಅರಿತಂತಹ ವಿಶೇಷವಾದ ನಾಯಕತ್ವದ ಗುಣವುಳ್ಳಂತಹ ಮುಖ್ಯಮಂತ್ರಿ ಸಿದ್ದರಾಮಯ್ಯನವರು ನೆಕ್ಕಿಲಾಡಿದಗಲು ಲವಕರೆಟ್ಟು ಮಾಳದಗಲು ಕುಶಕರೆಟ್ಟು ಕರಿಣ ಕಂಬದ ಬಲ್ಲದ ಬಲ್ಲ ವಿಭಾಗದ ರಂಡನೆ ಬಲ್ಲದ ಎಲ್ಲಿ ವಿಭಾಗ ನಮ್ಮ ಶ್ರೀ ಚಂದ್ರ ಶೆಟ್ಟಿ ಮೋರ್ಲಾ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರು ಇದನ್ನು ವೇದಿಕೆಗೆ ಗೌರವಪೂರ್ವಕವಾದ ಎದ್ಕೊಂಡಿಲ್ಲ. ಇದಕ್ಕೆ ಮಾನಾದಿಗೆ ಉಂಟು ಶ್ರೀ ಚಂದ್ರ ಶೆಟ್ಟಿ ಮೋರ್ಲಾ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರು. ನಿಮ್ಮ ಆಗಮನದ ನಿರೀಕ್ಷೆಯಲ್ಲಿ ನಾವಿದ್ದೇವೆ. ನಿಮಗೆ ವೇದಿಕೆಗೆ ಗೌರವಪೂರ್ವಕ ಸ್ವಾಗತವನ್ನು ಕೋರ್ತಾ ಇದ್ದೇವೆ. ವೇದಿಕೆಯಲ್ಲಿ ವಿವಿಧ ಕ್ಷೇತ್ರಗಳಲ್ಲಿ ಸಾಧನೆಯನ್ನು ಸಾಧಿಸಿದ ಸಾಧಕರನ್ನ ಮುಖ್ಯಮಂತ್ರಿಗಳ ಉಪಸ್ಥಿತಿಯಲ್ಲಿ ಗುರುತಿಸಿ ಗೌರವಿಸುವಂತಹ ಕಾರ್ಯಕ್ರಮವಿದೆ. ದಕ್ಷಿಣ ಕನ್ನಡ ಜಿಲ್ಲಾ ಕಂಬಳ ಸಮಿತಿಯ ಕಾರ್ಯಾಧ್ಯಕ್ಷರಾಗಿ ಈ ಕಂಬಳಕ್ಕೆ ವಿಶೇಷವಾದ ರೂಪುರೇಷೆಯನ್ನ ಕಲ್ಪಿಸಿಕೊಂಡಂತಹ ಮಾರ್ಗದರ್ಶಕರಾದಂತಹ ಶ್ರೀ ಗುಣಪಾಲ ಕಡಂಬ ಇವರನ್ನ ಸನ್ಮಾನಿಸುವಂತಹ ಕಾರ್ಯಕ್ರಮವಿದೆ. ಅದೇ ರೀತಿ ಪ್ರಧಾನ ತೀರ್ಪುಗಾರರು ದಕ್ಷಿಣ ಕನ್ನಡ ಜಿಲ್ಲಾ ಕಂಬಳ ಶ್ರೀ ಎಂ ರಾಜೀವ ಶೆಟ್ಟಿ ಎಡ್ತೂರು ಅವರು ಅತ್ಯುತ್ತಮ ಕಂಬಳದ ಉದ್ಘೋಷಕರಾಗಿ ತಮ್ಮನ್ನು ಗುರುತಿಸಿಕೊಂಡಿರುವಂತಹ ನಮ್ಮ ಜಿಲ್ಲೆ ಕಂಡಂತಹ ಅವರ ಅಪರೂಪದ ಕಂಬಳದ ಪ್ರತಿಭೆ ಶ್ರೀ ಎಂ ರಾಜೀವ್ ಶೆಟ್ಟಿ ಎಡ್ತೂರು ಅವರು ಕೂಡ ಈ ವೇದಿಕೆಯಲ್ಲಿ ಗೌರವಿಸುವಂತಹ ಕಾರ್ಯಕ್ರಮವಿದೆ. ಮಹಮ್ಮಾಯಿ ದರ್ಕಾಸು 13.94 13.94. ಸೋಮವಾರ 13ನೇ ದಿನಾಂಕದಂದು ಈ ಕಂಬಳ ಮುಗಿದ ಬಳಿಕ ನರಿಂಗಾನ ಕಂಬಳೋತ್ಸವ, ನರಿಂಗಾನ ಗ್ರಾಮೋತ್ಸವ ಕಾರ್ಯಕ್ರಮ ಇದೆ. ಕಳೆದ ಬಾರಿ ಕೂಡ ಶ್ರೀಮತಿ ಮಮತಾ ಡಿ ಎಸ್ ಗಟ್ಟಿಯವರ ನೇತೃತ್ವದಲ್ಲಿ ವಿಶೇಷವಾದ ಕಾರ್ಯಕ್ರಮವನ್ನು ಹಮ್ಮಿಕೊಂಡು ಅತ್ಯಂತ ಯಶಸ್ವಿಯಾಗಿ ಇದೇ ವೇದಿಕೆಯಲ್ಲಿ ಕಂಬಳ ಮುಗಿದ ಬಳಿಕ ಸ್ಥಳೀಯ ಗ್ರಾಮಸ್ಥರಿಗೆ ವಿಶೇಷವಾದ ಒಂದು ಅವಕಾಶ ಕಲ್ಪಿಸಿಕೊಡುವ ಸಲುವಾಗಿ ನರಿಂಗಾನ ಗ್ರಾಮೋತ್ಸವವನ್ನು ನಡೆಸಲಾಗಿದೆ. ಸೋಮವಾರ ಮಧ್ಯಾಹ್ನ 2 ಗಂಟೆಗೆ ಸರಿಯಾಗಿ ಸ್ನೇಹ ಸಮ್ಮಿಲನ, ಪ್ರತಿಭಾ ಪುರಸ್ಕಾರ, ಜಿಲ್ಲೆಯ ಪ್ರಸಿದ್ಧ ಕಲಾವಿದರಿಂದ ನೃತ್ಯ ವೈಭವ, ಮಹಿಳೆಯರಿಗೆ ಹಗ್ಗ ಜಗ್ಗಾಟ, ಪಾಸಿಂಗ್ ಬಾಲ್, ಬಕೆಟ್ ಒಳಗೆ ಗುರಿಯಿಟ್ಟು ಚೆಂಡು ಎಸೆತ, ಬಾಳೆಹಣ್ಣು ತಿನ್ನುವ ಸ್ಪರ್ಧೆ, ಕಂಬಳಕೆರೆ ನಿಧಿ ಶೋಧನೆ, ಕಿರುಪ್ರಹಾಸನ, ಸಂಗೀತ ಕುರ್ಚಿ, 100 ಮೀಟರ್ ಓಟ, ಬಾಯಿಯ ಒಳಗೆ ಚಮಚ, ಚಮಚದಲ್ಲಿ ಲಿಂಬೆ ಸಹಿತ ಓಟ, ಪುರುಷರಿಗೆ ಹಗ್ಗ ಜಗ್ಗಾಟ, ಗೋಣಿಚೀಲ ಓಟ, ಬಾಳೆಹಣ್ಣು ತಿನ್ನುವ ಸ್ಪರ್ಧೆ, ಬಕೆಟ್ ಒಳಗೆ ಗುರಿಯಿಟ್ಟು ಚೆಂಡು ಎಸೆತ, ಕಂಬಳದ ಕೆರೆ ನಿಧಿ ಶೋಧನೆ, ಕಿರು ಪ್ರಹಸನ, ಸಂಗೀತ ಕುರ್ಚಿ, 100 ಮೀಟರ್ ಓಟ, 200 ಮೀಟರ್ ಓಟ, ಬಾಯಿಯೊಳಗೆ ಚಮಚ, ಚಮಚದ ಲಿಂಬೆ ಇಟ್ಟು ಓಟ, ಎಲ್ಲ ಕಾರ್ಯಕ್ರಮ ಸೋಮವಾರದಂದು ನರಿಂಗಾನ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರು, ಉಪಾಧ್ಯಕ್ಷರು, ಪಂಚಾಯತ್ ಅಭಿವೃದ್ಧಿ ಅಧಿಕಾರಿಗಳು ಹಾಗೂ ಸರ್ವ ಸದಸ್ಯರ ಸಹಕಾರದ ಮೂಲಕ ನರಿಂಗಾನ ಗ್ರಾಮೋತ್ಸವ ಸೋಮವಾರ ಇದೇ ಕಂಬಳದ ಪರಿಸರದಲ್ಲಿ ನಡೆಯಲಿಕ್ಕಿದೆ. ಇದರ ಸದುಪಯೋಗವನ್ನ ನರಿಂಗಾನ ಎಲ್ಲ ಗ್ರಾಮಸ್ಥರು ಪಡ್ಕೊಳ್ಬೇಕಾಗಿ ನರಿಂಗಾನ ಗ್ರಾಮಸ್ಥದ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರು, ಈ ಕಂಬಳ ಸಮಿತಿಯ ಪ್ರಧಾನ ಕಾರ್ಯದರ್ಶಿಗಳಾದ ನವಾಜ್ ನರಿಂಗಾನ್ ಅವರ ಪರವಾಗಿ ನಾನು ವಿನಂತಿಸಿಕೊಳ್ತಾ ಇದ್ದೇನೆ. ಸೋಹೆಲ್ ಮ್ಯಾನೇಜಿಂಗ್ ಡೈರೆಕ್ಟರ್ ತಮ್ಮನ್ನ ವೇದಿಕೆಗೆ ನಾವು ಆತ್ಮೀಯವಾಗಿ ಬರಮಾಡಿಕೊಳ್ಳೋದಕ್ಕೆ ಸ್ವಾಗತವನ್ನು ಕೋರ್ತಾ ಇದ್ದೇನೆ. ಅದೇ ರೀತಿ ಮೆಸ್ಕಾಂ ಇಲಾಖೆ ಎಂಡಿ ಸನ್ಮಾನ್ಯ ಜಯಕುಮಾರ್ ತಮ್ಮನ್ನ ವೇದಿಕೆ ನಾವು ಆಹ್ವಾನಿಸ್ತಾ ಇದ್ದೇವೆ. ತಮಗೆ ವೇದಿಕೆಗೆ ಆತ್ಮೀಯ ಸ್ವಾಗತ. ಮೆಸ್ಕಾಂ ಎಂಡಿ ಜಯಕುಮಾರ್ ಅವರು ದಯವಿಟ್ಟು ವೇದಿಕೆಯನ್ನು ಅಲಂಕರಿಸಬೇಕು. ತಮಗೆ ಆತ್ಮೀಯ ಸ್ವಾಗತ. ಸೇವಾದಳದ ಮುಖ್ಯಸ್ಥರು ಹಾಗೂ ಸದಸ್ಯರು ಮುಖ್ಯಮಂತ್ರಿಗಳ ಸ್ವಾಗತಕ್ಕಾಗಿ ಸಜ್ಜುಗೊಂಡಿದ್ದಾರೆ. ತಮ್ಮ ಉಪಸ್ಥಿತಿಯನ್ನು ಕೂಡ ನಾವು ವಿಶೇಷವಾಗಿ ಗೌರವಿಸಿಕೊಳ್ತಾ ಇದ್ದೇವೆ. ನರಿಂಗಾನ ಕಂಬಳ ಸಮಿತಿ ಮೋರ್ಲ ಬೋಳ ನರಿಂಗಾನ ಉಳ್ಳಾಲ ತಾಲೂಕು ವ್ಯಾಪ್ತಿಗೊಳಪಟ್ಟಂತಹ ಈ ಒಂದು ನರಿಂಗಾನ ಪ್ರದೇಶದಲ್ಲಿ ಯಶಸ್ವಿಯಾದ 3ನೇ ವರ್ಷದ ನರಿಂಗಾನ ಕಂಬಳೋತ್ಸವ ಲವಕುಶ ಜೋಡುಕೆರೆ ಕಂಬಳ. ಇವತ್ತು ಪೂರ್ವಾನ್ನ ಉದ್ಘಾಟನೆಗೊಂಡು ಈ ಮುಸ್ಸಂಜೆಯ ಹೊತ್ತಿಗೆ ವೇದಿಕೆಗೆ ವಿಶೇಷವಾದ ಕಳೆ ಬರ್ತಾ ಇದೆ. ಕರ್ನಾಟಕ ಸರ್ಕಾರದ ಘನವೆತ್ತ ಮುಖ್ಯಮಂತ್ರಿಗಳು, ಎರಡನೆಯ ಬಾರಿ ಮುಖ್ಯಮಂತ್ರಿಗಳಾಗಿ ಆಯ್ಕೆಗೊಂಡು ಈ ರಾಜ್ಯವನ್ನ ಯಶಸ್ವಿಯಾಗಿ ಮುನ್ನಡೆಸುತ್ತಿರುವಂತಹ ಸನ್ಮಾನ್ಯ ಸಿದ್ದರಾಮಯ್ಯನವರು ನರಿಂಗಾನದ ಈ ಗ್ರಾಮೀಣ ಪ್ರದೇಶಕ್ಕೆ ಕಂಬಳದ ಮೇಲಿಟ್ಟಿರುವಂತಹ ಅಭಿಮಾನದ ಮೂಲಕ ಸನ್ಮಾನ್ಯ ಯು.ಟಿ. ಖಾದರ್ ಅವರು ಸಭಾಧ್ಯಕ್ಷರ ಆಹ್ವಾನದ ಮೇರೆಗೆ ಈ ಕಂಬಳ ಸಮಿತಿಯ ಅಧ್ಯಕ್ಷರಾದ ಪ್ರಶಾಂತ್ ಕಾಜವ ಹಾಗೂ ಎಲ್ಲ ಪದಾಧಿಕಾರಿಗಳ ಆಹ್ವಾನದ ಮೇರೆಗೆ ಇವತ್ತು ನರಿಂಗಾನ ಕಂಬಳೋತ್ಸವದಲ್ಲಿ ಕಂಬಳಾಭಿಮಾನಿಗಳ ಅಭಿಮಾನಕ್ಕೆ ಪಾತ್ರರಾಗಿ ಇವತ್ತು ನಮ್ಮನ್ನ ಸೇರಿಕೊಳ್ತಾ ಇದ್ದಾರೆ. ಆಕರ್ಷಕವಾದ ಭವ್ಯವಾಗಿ ಅವರನ್ನು ಇದೀಗ ಪ್ರವೇಶ ದ್ವಾರದಲ್ಲಿ ಸ್ವಾಗತಿಸಿದ ಕಾರ್ಯಕ್ರಮವಿದೆ. ಅದೇ ರೀತಿ ವೇದಿಕೆಯಲ್ಲಿ ಕೂಡ ಅದೇ ರೀತಿ ಶಿಸ್ತುಬದ್ಧವಾಗಿ ಈ ಕಾರ್ಯಕ್ರಮ ಮುಖ್ಯಮಂತ್ರಿಗಳ ಕಾರ್ಯಕ್ರಮವಾದ ಕಾರಣ ಕೆಲವೊಂದು ನೀತಿ ನಿಬಂಧನೆಗಳ ಮೂಲಕ ಈ ಕಾರ್ಯಕ್ರಮ ಇರುವ ಕಾರಣ ವೇದಿಕೆಯಲ್ಲಿ ನಮ್ಮ ಅತಿಥಿಗಳು ಮಾತ್ರ ಆಸೀನರಾಗಬೇಕು. ಸ್ಪೆಷಲ್ ಜಾಗ ಇತ್ತು, ಅಲ್ಲಿ ಮಾಡಿದ್ದು ನಿಮ್ಗೆ ಅಲ್ಲಿ ಹೋಗ್ಬೇಕು, ಗೊತ್ತಾಯ್ತು? ಸ್ಟ್ಯಾಂಡ್ ಇವತ್ತು ಸರಿ ಜಸ್ಟ್ ಗ್ಯಾಪ್ ಸ್ಟ್ಯಾಂಡ್ ನಿಲ್ಬೇಡ ಮತ್ತೆ ಬಾ ಇಲ್ಲಿ. ಪಾಸ್ ಆಗಲ್ಲ ಎಲ್ಲ ಹೋಗಿ. ಚಾನ್ಸ್ ಕೊಟ್ಟಿ ಕೊಡ್ಲಿಕ್ಕೆ ಕನಪರಾಜ ಬಲದ ವಿಭಾಗದ ಇರಲು ಕಟ್ಟುತ್ತಾರೆ ಮಂಜೂರು ಬರೋರು. ಹೋಗ್ರಿ ಆ ಕಡೆ ಹೊರಗೆ ಹೋಗ್ರಿ. ಅದು ತಡ ಆತನಂತೆ ನನ್ನ ತಡ ಇಜ್ಜಿ ಗೌರವಿತ ಮುಖ್ಯಮಂತ್ರಿ ಬರ್ಪಣ ಕೊಡ್ತಾಡು ಆ ಬರ್ತುಡು ಕನಪರಾಜನ್ನು ಕರೆಗೆ ಜಪ್ಪುಡು ಒಂಜಿ ಬುರ್ಲತ್ತ ಅಂದಂದು ಇತ್ತ ಸಾಲಿಗ್ರಾಮ ಕಾರ್ಕಡ ಪುತ್ರ ಒಳ್ಳರ ಮನೆತ್ತಾಗಲು ಕುಶಕರೆಟ ಬೊಕ್ಕ ಸಾರಿ. ಹಲೋ ಸನ್ಮಾನ್ಯ ಕೊಡೂರು ಕಂಬಳಕಟ್ಟೆ ಬೈಲು ಮನೆ ಸಂತೋಷ್ ಶೆಟ್ಟರ್ನ ಹಲೋ ಸನ್ಮಾನ್ಯ ಮುಖ್ಯಮಂತ್ರಿಗಳು ಕಂಬಳ ಡಿಪುಣ ಒಂದು ವೇಳೆ ಒಂಜಿ ಅವಕಾಶ 1572 ಒಂಜಿ ಸ್ಪರ್ಧೆ ತಗೊಳ್ಳೊಂದು ಅಲ್ಲ ಇಚ್ಛೆ ವ್ಯಕ್ತಪಡಿಸಂಡ ಕರಿತ ಕಂಬಳದ ಒಂದನೇ ಎರಡನೇ ಬಹುಮಾನ ಪಡೆಯ ಯಜಮಾನರನ್ನು ಆ ಪೊರ್ತುಲು ತಯಾರಾವಡು ವಿನಂತಿ ಬಂದದಲ್ಲ. ರಜಾಕ್ ಒಂದೇ ನಿಮಿಷ, ರಜಾಕ್ ಒಂದೇ ನಿಮಿಷ. ಒಂದು ವೇಳೆ ಯಾರಿಗೆ ತೋಡೊಂದು ಆಸೆ ಇತ್ತಿಲ್ಲ ಕಂಬಳದ ಒಂದನೇ ಎರಡನೇ ಬಹುಮಾನ ಪಡೆಯ ಯಜಮಾನರಾಗ್ಲು ದಯವಿಟ್ಟು ನಿಕ್ಕಲೊಂದು ಸಹಕಾರ ಕೊರಡು ಆ ಪೊರ್ತುಡು ನಿಕ್ಕಲೊಂದು ತಯಾರಾವಡು ಇತ್ತೇನೆ ನಿಕ್ಕಲಿಗೆ ವಿನಂತಿ ಬಂದಲ್ಲ. ಕಾರ್ಕಳ ಸಾಲಿಗ್ರಾಮ ಪುಟ್ಟುಹೊಳ್ಳರ ಮನೆ ನಟರಾಜ್ ಹೊಳ್ಳೆಯನ್ನ ಮಲದಲ್ಲಿ ಚಾನ್ಸರ್ಲು. ಸಾಲಿಗ್ರಾಮ ಕಾರ್ಕಳ ಪುಟ್ಟುಹೊಳ್ಳರ ಮನೆ ನಟರಾಜ್ ಹೊಳ್ಳೆಯನ್ನ ಶೆಟ್ಟರ್ನ ಬಲ್ಲುವೆಲ್ಲಿ ಚಾನ್ಸ್ಟರ್. ಕಾರ್ಕಳ ಸಾಲಿಗ್ರಾಮ ಕಾರ್ಕಳ ಪುಟ್ಟುಳ್ಳರ ಮನೆ 12:34. ಸುಹೈಲ್ ಎಂ ತಮ್ಮನ್ನ ವೇದಿಕೆ ನಾವು ಗುರುತಿಸಿಕೊಳ್ಬೇಕು. ರಾಜೀವ್ ಶೆಟ್ಟಿ ಎಡ್ತೂರು ಹಿರಿಯ ವೇದಿಕೆಗೆ ತಲಪಾಡಿ ಕಾರಂತರ ಚಂದ್ರಶೇಖರ ಪಕ್ಕಲ್ರನ್ನ ಬಲ್ಲುದೆಲ್ಲ ಚಾನ್ಸ್ಟರ್. ಭಾರಿ ಅಭಿಮಾನ ಬಲ್ಲದೆಲ್ಲ ಸನ್ಮಾನ ತಲಪಾಡಿ ಕಾರಂತರ ಪಾಲು ಚಂದ್ರಶೇಖರ ಪಕ್ಕಲ್ರನ್ನ ಬಲ್ಲುದೆಲ್ಲ ಚಾನ್ಸ್ಟರ್. ಲವಕರೆ ಕುಶಕರೆಟ್ಟೆ ದೇವರಗುಂಡಿ ಕುಂಟಲ ಬಿಟ್ಟು ಬೋಳಿಯರ್ ಆದಿಲ್ರನ್ನ ಬಲ್ಲುದೆಲ್ಲ ಚಾನ್ಸ್ಟರ್. ಕುಶಕರೆ ಯಶಸ್ವಿ ಉದ್ಘೋಷಕರು ನಮ್ಮದ ಬಂಟ್ವಾಳ ತಾಲೂಕಿನ ಓರ್ವ ಕಂಬಳದ ಪ್ರತಿಭೆಯಾಗಿ ಇವತ್ತು ಎಲ್ಲೇ ಕಂಬಳ ನಡೆದರೂ ಕೂಡ ರಾಜೀವ್ ಶೆಟ್ಟಿ ಎಡ್ತೂರವರ ಉದ್ಘೋಷಣೆಗೆ ಒಂದು ವಿಶೇಷವಾದ ಮಾನ್ಯತೆ ಇದೆ. ಎಲ್ಲರನ್ನು ಕೂಡ ಮೈಕಲ್ ನಿಯಂತ್ರಿಸುವಂತಹ ಚಾಕಚಕ್ಯತೆ ಇರುವಂತಹ ರಾಜೀವ್ ಶೆಟ್ಟಿ ಎಡ್ತೂರ್ ಅವರನ್ನ ಕೂಡ ಇವತ್ತು ಈ ಒಂದು ವೇದಿಕೆಯಲ್ಲಿ ನಾವು ಗೌರವಿಸುವ ಕಾರ್ಯಕ್ರಮ ಸನ್ಮಾನ್ಯ ಮುಖ್ಯಮಂತ್ರಿಗಳಾದ ಸಿದ್ದರಾಮಯ್ಯವರ ಉಪಸ್ಥಿತಿಯಲ್ಲಿ ಅವರೊಂದಿಗೆ ಶ್ರೀ ಗುಣಪಾಲ್ ಕಡಂಬ ಹಿರಿಯರು ದಕ್ಷಿಣ ಕನ್ನಡ ಜಿಲ್ಲಾ ಕಂಬಳ ಸಮಿತಿ ಕಾರ್ಯಾಧ್ಯಕ್ಷರಾಗಿದ್ದುಕೊಂಡು ಅವರಿಗೆ ಯಾವ ರೀತಿಯ ಇವತ್ತು ಮುಖ್ಯಮಂತ್ರಿಗಳ ನಮ್ಮೆಲ್ಲರ ನಿರೀಕ್ಷೆಯ ಕಾತರ ಮುಖ್ಯಮಂತ್ರಿಗಳ ಮೇಲೆ ಈ ರಾಜ್ಯ ಕಂಡಂತಹ ಧೀಮಂತ ಮುಖ್ಯಮಂತ್ರಿಗಳು, ಸಾಧನೆಗಳ ಸರದಾರ, ಗ್ಯಾರಂಟಿ ಯೋಜನೆಗಳ ಮೂಲಕ ಜನರನ್ನ ತಲುಪಿದಂತಹ ಓರ್ವ ಅಪ್ರತಿಮ ನಾಯಕ, ರಾಜಕೀಯ ಇತಿಹಾಸದ ಮುಖ್ಯಮಂತ್ರಿಗಳು ಅದೆಷ್ಟೋ ಬಾರಿ ಈ ರಾಜ್ಯದ ಬಜೆಟ್ ಅನ್ನು ಮಂಡಿಸಿ ಈ ರಾಜ್ಯವನ್ನ ಅರ್ಥ ಸಚಿವರಂತ ಹೇಳ್ಬೋದು. ಸನ್ಮಾನ್ಯ ಸಿದ್ದರಾಮಯ್ಯ ಸಭಾಧ್ಯಕ್ಷರ ಮೇಲಿಟ್ಟಿರುವಂತಹ ಪ್ರೀತಿ, ವಿಶ್ವಾಸ, ಅಭಿಮಾನ, ಅದೇ ರೀತಿ ಕಂಬಳದ ಮೇಲಿಟ್ಟಿರುವಂತಹ ಅಭಿಮಾನ, ದಕ್ಷಿಣ ಕನ್ನಡ ಜಿಲ್ಲೆಯ ಮೇಲಿಟ್ಟಿರುವಂತಹ ಅಭಿಮಾನದ ಮೂಲಕ ಇವರು ಇವತ್ತು ಈ ನರಿಂಗಾರ ಗ್ರಾಮೀಣ ಪ್ರದೇಶದಲ್ಲಿ ಜರುಗುವಂತಹ ನರಿಂಗಾರ ಕಂಬಳೋತ್ಸವದಲ್ಲಿ ಪಾಲ್ಗೊಳ್ತಾ ಇದ್ದಾರೆ. ನರಿಂಗಾರ ಗ್ರಾಮದಲ್ಲಿ ಇವತ್ತು ಸಡಗರ ಸಂಭ್ರಮದ ವಾತಾವರಣ. 2 ದಿನಗಳಲ್ಲಿ ನಡೆಯುವಂತಹ ನರಿಂಗಾರ ಕಂಬಳೋತ್ಸವಕ್ಕೆ ವಿಶೇಷವಾದ ಅರ್ಥ ಸ್ಥಾನಮಾನವಿದೆ. ಎಲ್ಲ ಜಾತಿ ಮತ ಧರ್ಮದವರನ್ನ ಒಂದೇ ಕಡೆ ಸೇರಿಸಿ ನಾವೆಲ್ಲ ಭಾರತೀಯರು ಎಂಬ ಧ್ಯೇಯೋದ್ದೇಶದೊಂದಿಗೆ ಸನ್ಮಾನ್ಯ ಈ ಭಾಗದ ಶಾಸಕರು ಮಂಗಳೂರು ವಿಧಾನಸಭಾ ಕ್ಷೇತ್ರದ ಮತದಾರರ ಪಾಲಿಗೆ ಘನತೆ ಗೌರವ ತಂದುಕೊಟ್ಟಂತಹ ಇದೀಗ ವೇದಿಕೆಗೆ ಸನ್ಮಾನ್ಯ ರಾಜೀವ್ ಶೆಟ್ಟಿ ಎಡ್ತೂರ್ ಅವರನ್ನು ನಾವು ಗೌರವಪೂರ್ವಕವಾಗಿ ವೇದಿಕೆ ಬರಮಾಡಿಕೊಳ್ತಾ ಇದ್ದೇವೆ. ನಮ್ಮ ಜಿಲ್ಲೆಯ ಕಂಬಳದ ಸಿರಿಕಂಠ ಶೆಟ್ಟಿ ಎಡ್ತೂರ್ ಅವರು ವೇದಿಕೆಗೆ ಬರ್ತಾ ಇದ್ದಾರೆ. ಅದೇ ರೀತಿ ಗುಣಪಾಲ ಕಡಂಬರ್ ಅವರನ್ನು ವೇದಿಕೆ ಗೌರವಪೂರ್ವಕವಾಗಿ ಬರಮಾಡಿಕೊಳ್ತಾ ಇದ್ದೇವೆ. 14:59 80 ವರೆಗೆ ಬಿಟ್ಟು ಕಲ್ಲಬಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ ಬಲದಲ್ಲಿ ಚಾನ್ಸ್ಟರ್ಲು ಕುಶಕರೆ. ತಲಪಾಡಿದಕ್ಕಲು ಉಳ್ಳೇರು ಆ ಕರೆಕ್ಟ್ ಲವ ಕರೆಕ್ಟ್ ಅಣ್ಣ ಪರೋಟ ಪರೋಟ ಲವ ಕರೆಕ್ಟ್ ಅಂತ ಬರ್ತಾನೆ. ಯಾವುದೇ ರೀತಿಯ ಜಾತಿ 80 ವರೆಗೆ ಬಿಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ ಬಲದಲ್ಲಿ ಚಾನ್ಸ್ಟರ್ಲು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ ಕಂಬಳದ ಕಂಬಳದ ಕೋಣದ ಈ ಕಂಬಳ ಗೆಲ್ಲಬೇಕೆಂಬ ಉದ್ದೇಶದಿಂದ ದಾಖಲೆ ಸಂಖ್ಯೆಯ ಕಂಬಳಗಳ ಇವತ್ತು ಕೆರೆಗಿಳಿಸ್ತಾ ಇದ್ದಾರೆ. ಸೋಲು ಗೆಲುವುಗಳನ್ನ ಸಹಜವಾಗಿ ಸ್ವೀಕರಿಸುವುದೇ ಕಂಬಳದ ವಿಶೇಷತೆ. ಕರ್ನಾಟಕ ರಾಜ್ಯ ಕೊಂಕಣಿ ಬಾಳೆಪುಲಿ ಸಂತ ಮೊಹಮ್ಮದ್ ಬಲ್ಲದ ಇಲ್ಲಿ ವಿಭಾಗದ ಮಲ್ಲನ ಮಲ್ಲ ಅಲ್ಲ ಮಲ್ಲ ಬಾಳೆಪುರಿ ಸಂತ ಮಹಾಮಂದಿರದ ಬಲ್ಲದ ಮಲ್ಲ ವಿಭಾಗದಲ್ಲಿ 13.07. 13.07. ತಲಪಾಡಿ ಕಾರಂತರಪಾಲು ಚಂದ್ರಶೇಖರ್ ಪಕ್ಕದ ಬಲ್ಲದ ಮಲ್ಲ ಚಾನ್ಸರ್. ತಲಪಾಡಿ ಕಾಂತರಪಾಲು ಚಂದ್ರಶೇಖರ ಪಕ್ಕಲೇರ್ನ ಬಲ್ಲದ ಚಾನ್ಸರ್ ಲವಕರಟ ಬೆಳೆದಿತ್ತು. ಅಧ್ಯಕ್ಷರಾದ ಸ್ಟ್ಯಾನ್ಲಿ ಅವರು ದಯವಿಟ್ಟು ಬನ್ನಿ ವೇದಿಕೆ ಸ್ವಾಗತ. 14.72. ಎಲ್ಲ ಜಾತಿ ಮತ ಧರ್ಮದವರನ್ನ ಒಂದು ಕಡೆ ಸೇರಿಸಿ ಸನ್ಮಾನ್ಯ ಯು ಟಿ ಖಾದರ್ ಅವರ ದೂರದೃಷ್ಟಿ ಪ್ರಕಾರ ಇವತ್ತು ನರಿಗಾನ ಕಂಬಳೋತ್ಸವ ಸಾಗಿ ಬರ್ತಾ ಇದೆ. ಮಜಬೈಲು ಹರಿದಾಸರ ನಾವು ಪಲ್ಲದಲ್ಲಿ ಕಾಣಿಸ್ತೇವೆ. ಮಜಿಬೈಲು ಹರಿದಾಸರ್ನ ಅಲಿಬಾಷ್ ಅಲಿಬಾಷ್ ಅಲಿಬಾಷ 14.41. ಮಜಿಬೈಲು ಅಲಿಬಾಸರ್ನ ಮಂಗಳೂರು ವಿಧಾನಸಭಾ ಕ್ಷೇತ್ರದಲ್ಲಿ 5 ಬಾರಿ ಶಾಸಕರಾಗಿದ್ದುಕೊಂಡು ಮಂಗಳೂರು ವಿಧಾನಸಭಾ ಕ್ಷೇತ್ರದ ಗೌರವ ಅಭಿಮಾನಕ್ಕೆ ಪಾತ್ರರಾಗಿ ಪ್ರಸಕ್ತ ಕರ್ನಾಟಕ ವಿಧಾನಸಭೆಯ ಸಭಾಧ್ಯಕ್ಷರಾಗಿ ಅವರು ಸಭಾಧ್ಯಕ್ಷರಾಗಿ ಆಯ್ಕೆಗೊಳ್ಳುವಂತಹ ಸಂದರ್ಭದಲ್ಲಿ ಇಡೀ ಜಿಲ್ಲೆಗೆ ಒಂದು ರೀತಿಯ ನಮ್ಮ ಕ್ಷೇತ್ರದ ಮತದಾರರಿಗೂ ಒಂದು ರೀತಿಯ ಆತಂಕವಿತ್ತು. ಅವರು ಯಾವ ರೀತಿ ವಿಧಾನಸಭೆಯನ್ನ ಮುನ್ನಡೆಸಬಹುದು ಎಂಬ ಒಂದು ರೀತಿಯ ಆತಂಕ. ಆದರೆ ಒಂದು ಹುದ್ದೆಯನ್ನ ಒಬ್ಬ ಸೂಕ್ತ ವ್ಯಕ್ತಿಗೆ ಕೊಟ್ಟರೆ ಆ ಹುದ್ದೆಯ ಸ್ಪಷ್ಟವಾದ ನಿದರ್ಶನ ಎಂದು ಹೇಳಲಿಕ್ಕೆ ಬಹಳಷ್ಟು ನಮಗೆ ಹೆಮ್ಮೆ ಅನಿಸ್ತಾ ಇದೆ. 14.46. ಕಾಪು ಕರಂದಡಿ ಪಡು ಬರ್ಪಾಣಿ ಚಿರಾಗ್ ಉಮೇಶ್ ವಿಕ್ಟರ್ ಸೆಡನ. ಇದೀಗ ವೇದಿಕೆಗೆ ಕಲ್ಲಿಮಾರು ಹುಟ್ಟುಮನೆ ಪ್ರದ್ಯುಮ್ನ ರಾಜಾರಾಮ್ ರೈತ್ಲ ಚಾನ್ಸರ್ಲು ಈ ಜಿಲ್ಲೆಗಳ ಧೀಮಂತ ರಾಜಕಾರಣಿ ದಿವಂಗತ ವಸಂತ ಬಂಗೇರ ಬೆಳ್ತಂಗಡಿ ಶಾಸಕರಾಗಿದ್ದುಕೊಂಡು ತನ್ನದೇ ಆದ ಛಾಪು ವಸಂತ ಬಂಗೇರವರ ಇಬ್ಬರು ಇಬ್ಬರು ಸೇರಿಕೊಂಡಿದ್ದಾರೆ. ಈ ವೇದಿಕೆಗೆ ವಸಂತ ಬಂಗೇರವರನ್ನ ಈ ಸಂದರ್ಭದಲ್ಲಿ ವಿಶೇಷವಾಗಿ ಸ್ಮರಿಸಿಕೊಳ್ತಾ ಇಬ್ಬರು ಪುತ್ರಿಯರಿಗೆ ನಾವು ಈ ಸಂದರ್ಭದಲ್ಲಿ ನರಿಂಗಾನ ಕಂಬಳೋತ್ಸವ ಸಮಿತಿಯ ಪರವಾಗಿ ತಮಗೆ ಗೌರವಪೂರ್ವಕ ಸ್ವಾಗತವನ್ನು ಕೋರ್ತಾ ಇದ್ದೇವೆ. ಅక్కడ ಸಮಕ್ಕೆ ಅಷ್ಟೊತ್ತಾರೆ ಏನೋ ನೆತ್ತಂడి ಅక్కడ ಪದಂ ನೆಚ್చారు ಸರಿగా. ಪಂಪುನಾರ ಮಿಸ್ಟಿಕ ಪಂಪುನಾರ ಮಿಸ್ಟೇಕ್ ఒక ఓలోలు బొమ్మడు ಅಂದು ಏರ್ನ ಎರೆಗಾವ್ ಅರೆಕಳ ಕೈಡಿಯಲ್ಲಿ ಗೊತ್ತು ಮಿಥುನ್ ಎಂಬ್ರೇಕಲ್ನ ಒಂದಿನ ನಂಬರ್ದ ಬಲ್ಲಮಲ್ಲ ಚಾನ್ಸರ್ಲು ಲವಕರ ಕುಶಕರಕ್ಕೆ. ಅರೆಕಳ ಕೈಡಿಯಲ್ಲಿ ಗೊತ್ತು ಮಿಥುನ್ ಎಂಬ್ರೇಕಲ್ನ ಒಂದಿನ ನಂಬರ್ದ ಬಲ್ಲಮಲ್ಲ ಚಾನ್ಸರ್ಲು ಅರೆಕಳ ನರಿಂಗಾನ ಕಂಬಳೋತ್ಸವದ ಯಶಸ್ಸಿಗಾಗಿ ಕಂಬಳೋತ್ಸವ ಸಮಿತಿಯ ಪರವಾಗಿ ನಾವು ವಿಶೇಷವಾದ ಕೃತಜ್ಞತೆಗಳನ್ನು ಸಲ್ಲಿಸ್ತಾ ಇದ್ದೇವೆ. ಕೊಂಡಾನ ನಡುಕುಮೇರ್ ಮಹತ್ಕಾಳಿ ಕೃಪ ಗುರುವ ಜಮನ ಮೆರ್ನ ಬಲದಲ್ಲಿ ಚಾನ್ಸರ್. ಕೊಂಡಾನ ನಡುಕುಮೇರ್ ಮಹತ್ಕಾಳಿ ಕೃಪ ಗುರುವ ಯಮನ ಮೆರ್ನ ಬಲದಲ್ಲಿ ಚಾನ್ಸರ್. ಕೊಂಡಾನ ನಡುಕುಮೇರ್ ಮಹಾಕಾಳಿ ಕೃಪ ಗುರುವ ಯಮನ ಬಲದಲ್ಲಿ ಚಾನ್ಸರ್. 14.50. ನರಿಂಗಾನ ಕಮಲಾ ಸಮಿತಿ ಇಂದೆತ ಆಶ್ರಯ ನಡಪುನಂಚಿನ ಯುವಕ ಮಂಡಲದ ಬಲದಮಲ್ಲ ಚಾನ್ಸರ್ಲು ಕುಶಕರೆ. ಯುವಕ ಮಂಡಲದ ವೇದಿಕೆ ಅಲಂಕಾರ ಮಲ್ತಿನಂಚಿನ ಲವಕರಕ್ಕೆ ಕಲ್ಲಿಮಾರು ಹುಟ್ಟುಮನೆ ಪ್ರದ್ಯುಮ್ನ ರಾಜಾರಾಮ್ ರೈಕ್ಲನ ಬಲದಮಲ್ಲ ಚಾನ್ಸರ್ಲು ಲವಕರೆ. ಕಮಲ ಪಡುಬೆ ಜಿಲ್ಲೆಡ್ ಆ ಕಮಲಗೆ ವಿಶೇಷವಾಯಿನಂಚಿನ ಪ್ರೋತ್ಸಾಹ ರಾಜಣ್ಣ ಇರಾ ಯುವಕ ಮಂಡಲದ ಬಲದಮಲ್ಲ ಚಾನ್ಸರ್ಲು ಇರಾ ಯುವಕ ಮಂಡಲ ನಮ್ಮ ಇರಾ ಯುವಕ ಮಂಡಲದ ಅಧ್ಯಕ್ಷರಾಯನಂಚಿನ ಪ್ರಶಾಂತ್ ಕಾಜವೇರ್ನ ಅರ್ನ ಪಪ್ಪ ಅರೇನು ವಿಶೇಷವಾದ ಸ್ವಾಗತ ಮಲ್ತೊಂದು ಗುಣಪಾಲ್ ಕಡಂಬೇರನ್ ಸ್ವಾಗತ ಮಲ್ತೊಂದು ವೇದಿಕೆ ಉಪನಂಚಿನ ಶಕ್ವಕ್ಕನು ರಾಜೀವಣ್ಣನು ಪುರಾಣಿಕೆರೆನು ರಾಮ್ ಚಿರಂತನ್ ರೈಕ್ಲನ ಬಲದಮಲ್ಲ ಚಾನ್ಸರ್ಲು ಕುಶಕರೆ. ಅಧಿಕಾರಿಲೇನು ಕಲ್ಲಿಮಾರು ಹೊಸಮನೆ ಪದ್ದನ್ನ ರಾಜಾರಾಮ್ ರೈತನ ಬಲದಮಲ್ಲ ಚಾನ್ಸರ್ಲು ಲವಕರೆ. ಕಮಲಾಗ ಒತ್ತು ಕೊರ್ದು ಇಡೀ ನರಿಂಗಾಣ ಕಮಲ ಉಭಯ ಜಿಲ್ಲೆಲ್ಲ ಸಾಲೆತ್ತೂರು ಕೊಡಂಗೆ ರಾಮ್ ಶಿವಂತನ್ ರೈತನ ಬಲದಮಲ್ಲ ಚಾನ್ಸರ್ಲು. ವ್ಯಕ್ತಿ ಸಾಲೆತ್ತೂರು ಕೊಡಂಗೆ ರಾಮ್ ನಿರಂತನ್ ರೈತನ ಬಲದಮಲ್ಲ ವಿಭಾಗದ ಚಾನ್ಸರ್ಲು ಕ್ಷೇತ್ರದ ಶಾಸಕಿಯರಾದ ಇಡೀ ಕರ್ನಾಟಕ ಘನ ಸರ್ಕಾರ ಉನ್ನತ ಹುದ್ದೆ ಅಲಂಕಾರ ಮಲ್ತದೆ. ಇನಿ ಕಬ್ಲಲ ಅಂಚನೆ ಬಾರಿ ಪೊರ್ಲುಡೆ ಅಲಂಕಾರ ಆಗ್ತಿರ್ಲಿ. ಇನಿ ನಮಕ್ ಪೂರ ಕಲ್ಲಿಮಾರು ಹೊಸಮನೆ ಪದ್ದನ್ನ ರಾಜಾರಾಮ್ ರೈತನ ಬಲದಮಲ್ಲ ಚಾನ್ಸರ್ಲು. ಎಲ್ಲೆಲ್ಲೇ ಕಮಲ ಮಲ್ಪುನಕುಲು ಕಲ್ಲಿಮಾರು ಹೊಸಮನೆ ಪದ್ದನ್ನ ರಾಜಾರಾಮ್ ರೈತನ ಇನಿ ಕಮಲದ ಕೋನದ ಮಾಲಕರಿಗೆ ಪ್ರೋತ್ಸಾಹ ಕೊರ್ಪುನಂಚಿನ ನಿಹಾಲ್ ಜಯಬಲ್ಲಾಳರನ್ನ ಒಂದನೇ ನಂಬರ್ದ ಬಲದಮಲ್ಲ ಚಾನ್ಸರ್ಲು. ಜೋಡಿ ಎರುಕ್ಲೆಗ್ಲ ಪ್ರೋತ್ಸಾಹ ಕೊಡ್ತಿದ್ದಾರೆ. ನಮ್ಮ ಪ್ರೀತಿದ ನಮ್ಮ ನೆಚ್ಚಿನ ನಮ್ಮ ಕರ್ನಾಟಕ ಸರ್ಕಾರದ ಇನಿ ಸ್ಪೀಕರ್ ಆಯ ನೆಚ್ಚಿನ UT Khader sir ಇನಿ ಕಮಲಾಭಿಮಾನಿಲು ವಿಶೇಷವಾದ ಅರೆಗೆ ವಿಶೇಷವಾಗಿ ನಂಚಿನ ಅಭಿನಂದನೆ ಸಲ್ಲಿಸವಳು. ಇನಿ ಖಾಲಿ ಕಮಲ ಪ್ರೋತ್ಸಾಹ ಮಲ್ಪುನತ್ತೆ ಈ ಕಮಲ ಮಂಗಳೂರು ಮರಕದ ಬಾಯಾಡಿ ಮನೆ ಸಂಜಯ್ ಬಲದಲ್ಲಿ ಚಾನ್ಸರ್ಲು. ಇನಿ ಕರ್ನಾಟಕ ಘನ ಸರ್ಕಾರ ಮುಖ್ಯಮಂತ್ರಿ ಮಂಗಳೂರು ಮರಕದ ಬಾಯಾಡಿ ಮನೆ ಸಂಜಯ್ ಬಲದಲ್ಲಿ ಚಾನ್ಸರ್ಲು. ಮುಖಾಂತರ ಈ ಕಮಲದ ಹೆಚ್ಚಿನ ಪ್ರೋತ್ಸಾಹ ಕೊರ್ಪುನಂಚಿನ ಕೆಲಸ ಕಾರ್ಯ ಮಲ್ತಿನಾರೆ ನಮ್ಮ ಈ ಕ್ಷೇತ್ರದ ಶಾಸಕರ ಯುಟಿ ಖಾದರ್ ಸರ್ ಅವರೊಟ್ಟಿಗೆ ಅರ್ನ ಸಂಗಡಿಗರು ಈ ಕ್ಷೇತ್ರದ ಕಾರ್ಯಕರ್ತರು ಈ ಕಮಲನ ಒಂಜಿ ಪರ್ಬದ ಲೆಕ್ಕ ಆಚರಣೆ ಮಲ್ತೊಂದು ಇಡೀ ಕುಟ್ಲಗೆ ನರಿಂಗಾನ ಮುಟ್ಟ ಅಂಚಿತುಂಡ ಇಂಚಿತುಂಡ ಓಲ್ತುಂಡಲ ಇನಿ ನರಿಂಗಾನ ಕಮಲ ಅಂತೆ ಇನಿ ನರಿಂಗಾನ ಕಮಲ ಪುಟ್ಟ ಬೇತೆ ಇಂಚಿನಲ ತೋಜೊಂದಿತ್ತು. ಈತ ಮೆರಕು ಕನೈತಿನ ಅಂಚಿನ ಕೀರ್ತಿ ನೀರು ಎತ್ತುದಾಂಡ ಸನ್ಮಾನ್ಯ ಯುಟಿ ಖಾದರ್ ಸಾಹೇಬ್ರೆಲ್ಲ ಪಂದ್ಯದ ಗೊತ್ತು ಪ್ರವೀಣ್ ಆಳ್ವ ಸಜೀಪ ಮಯ್ಯಡ ಅವು ಬಲ್ಲದ ಮಲ್ಲ ಬಹುಶಃ ಸಮಿತಿದ ಪರವಾದ ನರಿಂಗಾಣ ಕಮಲದ ಆಯೋಜಕರಿಗೆ ಅರ್ನ ತಂಡದ ವಿಶೇಷವಾಗಿ ನಂಚಿನ ಅಭಿನಂದನೆ ಸಲ್ಲಿಸುವ ಯಜಮಾನರ ಸಂಖ್ಯೆ ಜಾಸ್ತಿ ಹೊಡಿತಿದ್ದ ಇಂಚಿನ ಕಮಲ ಸಮಿತಿದ ಈತ ಪೊರ್ಲುದ ಕಮಲನ ಆಯೋಜನೆ ಖಂಡಿತ ಸಂದರ್ಭ ನಿರ್ಮಾಣ ಹಾಕೊಂಡು ದಯಕೊಂಡ ಪ್ರತಿ ಕಮಲಡ್ಲ ಬಳ್ಳಿ ಕೊರೊಂದೆತ್ತೇರ್ನಾಂಡ ಕಮಲದ ಎರುಕುಲು ಎರುಕುಲ ಯಜಮಾನ್ಯರ್ನಲ ಸಂಖ್ಯೆ ಜಾಸ್ತಿ ಹಾಕೊಂಡು ಒವೇ ಕಾರಣಗ್ಲ ಕಮಲ ಉದ್ದೇರ ಬಲ್ಲಿ ಪನ್ಪುನಂಚಿನ ಉದ್ದೇಶ ಇನಿ ಜಾತಿ ಭೇದ ಭಾವ ಪೂರ ದೂರದಿದ್ದು ಒಂದು ನಮ್ಮ ಪೂರ್ತ ರೈತಾಪಿ ವರ್ಗಕ್ಕೆ ಸೇರಿಸಿನಂಚಿನ ಕ್ರೀಡೆ. ಈ ಕ್ರೀಡೆ ಯತ್ನ ಮುಕ್ತ ಸೂರ್ಯಚಂದ್ರ ವರ್ಷ ಕಮಲ ಮಲ್ಪುನಾಗ ಬಂದಿದ್ದೆ ಆರೋಗ್ಯ ಸಚಿವರು ಆ ಹುದ್ದೆನ ಅಲಂಕಾರ ಮಲ್ತಾರೆ. ಹೋಯ್ ವರ್ಷ ಬಂದಿದ್ದೆ ಸ್ಪೀಕರ್ ಹುದ್ದೆ ಅಲಂಕಾರ ಮಲ್ತಾ ಇದ್ದೀನಿ. ನನ್ನ ಒಪ್ಪುನೂರು ಅಡ್ಡೆ ಹುದ್ದೆ ಉಪಮುಖ್ಯಮಂತ್ರಿ ಇಲ್ಲ ಮುಖ್ಯಮಂತ್ರಿ ಹುದ್ದೆ ಇಲ್ಲ ನನ್ನ ಐದು ಪಕ್ಕ ಮುಖ್ಯಮಂತ್ರಿ ಹುದ್ದೆ ಆಗ್ಲ ಆರೆಗ ದೇವರು ಯೋಗ ಭಾಗ್ಯ ಹೊರಡು ಬಂದ್ಪುನ ಜೈ ಹಿಂದ್ ಜೈ ತುಳುನಾಡು. ಕಂಬಳದ ಬಗ್ಗೆ ಶುಭ ಹಾರೈಕೆ ಮಾತುಗಳನ್ನು ಆಡಿದ ಮಿಥುನ್ ರೈ ಅವರಿಗೆ ಧನ್ಯವಾದಗಳು. ಸಂಸ್ಕೃತಿಯನ್ನ ಇಡೀ ದೇಶ ಮಟ್ಟಕ್ಕೆ ಅಂತಾರಾಷ್ಟ್ರೀಯ ಮಟ್ಟಕ್ಕೆ ಬೆಳಗಿಸಿದ ಕೀರ್ತಿ ಇದ್ರೆ ಅದು ಸನ್ಮಾನ್ಯ ಮಿಥುನ್ ರೈ ಅವರಿಗೆ ಸಲ್ಲಬೇಕು. ಧನ್ಯವಾದಗಳು ಮಿಥುನ್ ರೈ ಅವರೇ. ಮುಂದೆ ನಮ್ಮೊಂದಿಗೆ ನಮ್ಮ ಇನ್ನೊಂದು ಮುಖ್ಯ ವೇದಿಕೆಯ ಎಡಬದಿಯಲ್ಲಿ ಹಲವಾರು ಗಣ್ಯರು ಆಸೀನರಾಗಿದ್ದಾರೆ. ಹಿರಿಯರಾದಂತಹ ಹಾಜಿ ಇಬ್ರಾಹಿಂ ಕೋಡಿಜಾಲ್ ಅವರು ನಮ್ಮೊಂದಿಗಿದ್ದಾರೆ. ಅವರ ಉಪಸ್ಥಿತಿಯನ್ನು ಗೌರವಿಸಿಕೊಳ್ತಾ ಇದ್ದೇನೆ. ಟಿ ಎಸ್ ಅಬ್ದುಲ್ ಅವರು ಹಿರಿಯರಿದ್ದಾರೆ, ಅವರ ಉಪಸ್ಥಿತಿಯನ್ನು ಕೂಡ ನಾನು ಗೌರವಿಸಿಕೊಳ್ತಾ ಇದ್ದೇನೆ. ಅದೇ ರೀತಿ ಬಹಳಷ್ಟು ಜನ ಅತಿಥಿಗಳು ನಮ್ಮೊಂದಿಗಿದ್ದಾರೆ. ಈಗಾಗಲೇ ಆಗಮಿಸಿ ನಮ್ಮೊಂದಿಗಿರುವಂತಹ ತುಳು ಸಾಹಿತ್ಯ ಅಕಾಡೆಮಿಯ ಮಾಜಿ ಅಧ್ಯಕ್ಷರು, ಹಿರಿಯ ಸಾಮಾಜಿಕ ರಾಜಕೀಯ ನಮ್ಮೊಂದಿಗಿದ್ದಾರೆ. Taluk panchayat Ullal ಕಾರ್ಯನಿರ್ವಹಣಾಧಿಕಾರಿಗಳಿದ್ದಾರೆ. ಬಹಳಷ್ಟು ಮಂದಿ ಶೈಲಜಾ ರಾಜೇಶ್ ಖ್ಯಾತ ನ್ಯಾಯವಾದಿಗಳು, ಸಮಾಜ ಸೇವಕರಿದ್ದಾರೆ. ಬಹಳಷ್ಟು ಮಂದಿ ಇದ್ದಾರೆ. ನಿಮ್ಮೆಲ್ಲರ ಗುರುತಿಸಿ ಗೌರವಿಸಿಕೊಳ್ತಾ ಮುಖ್ಯಮಂತ್ರಿಗಳ ಆಗಮನದ ನಿರೀಕ್ಷೆಯೊಂದಿಗೆ ಇದೀಗ ಮಿಸ್ಟರ್ ಸೊಹೈಲ್. ಕಾರ್ಯಕ್ರಮದ ಅಧ್ಯಕ್ಷತೆ ವಹಿಸಿರುವಂತಹ ಮುಖ್ಯಮಂತ್ರಿ ಸಿದ್ದರಾಮಯ್ಯ, ಎಲ್ರಿಗೂ ನನ್ನ ಕೋಟಿ ಕೋಟಿ ನಮನಗಳು. ಮೊದಲನೇದಾಗಿ ಅವಕಾಶಕ್ಕಾಗಿ ಧನ್ಯವಾದಗಳನ್ನ ಸಮರ್ಪಿಸ್ತೀನಿ. ಸೊ ನಾನು ಒಬ್ಬ ಯುವ ಉದ್ಯಮಿ. ಸೊ ಇಂಥ ಉದ್ಯಮ ಕ್ಷೇತ್ರದಲ್ಲಿರುವಂಥ ವ್ಯಕ್ತಿಗಳನ್ನು ಕೂಡ ಇವತ್ತು ಗುರುತಿಸಿ ಇವತ್ತು ಈ ಒಂದು ಕಾರ್ಯಕ್ರಮಕ್ಕೆ ಆಹ್ವಾನ ನೀಡಿದ್ದಾರೆ. ಅದಕ್ಕೆ ನಾವು ಯಾವತ್ತೂ ಆಭಾರಿಯಾಗಿರ್ತೀವಿ. ನನಗೆ ಚಿಕ್ಕ ವಯಸ್ಸಿನಿಂದಲೂ ಕಂಬಳದ ಬಗ್ಗೆ ಗೊತ್ತಿರುವಂಥ ಕೆಲವೊಂದು ವಿಚಾರ ಆಗಿರ್ಬೋದು, ಕಂಬಳ ಯಾವ ಮಟ್ಟಕ್ಕೆ ಬೆಳಿಬೇಕು ಅನ್ನೋದರ ಬಗ್ಗೆ ಆಗಿರ್ಬೋದು, ಅದರ ಬಗ್ಗೆ ನಾನು ಮಾತಾಡ್ಲಿಕ್ಕೆ ಇಷ್ಟಪಡ್ತೇನೆ. ಮುಖ್ಯವಾಗಿ ಕಂಬಳ ಅನ್ನುವಂಥದ್ದು ಕರಾವಳಿ ಜನರ ಸಾಂಪ್ರದಾಯಿಕ ಕ್ರೀಡೆಯಾಗಿದೆ. ಸಾವಿರಾರು ವರ್ಷದಿಂದ ಈ ಒಂದು ಕ್ರೀಡೆಯನ್ನು ರಾಜರ ಕಾಲದಿಂದಲೂ ಕೂಡ ನಡೆಸ್ತಾ ಬರ್ತಾ ಇದ್ದಾರೆ. ಸ್ವಲ್ಪ ಜನ ಕೇಳ್ತಾರೆ, ಕಂಬಳ ಅಂದ್ರೆ ಏನು, ಗದ್ದೆಯಲ್ಲಿ ಆ ಕೋಣಗಳನ್ನು ಓಡಿಸುವಂತದ್ದ, ಯಾಕೆ ಓಡಿಸ್ತಾರೆ, ಗದ್ದೆಯಲ್ಲಿ ಯಾಕೆ ಓಡಿಸ್ತಾರೆ, ಯಾಕೆ ಬೇರೆ ಒಂದು ಟ್ರ್ಯಾಕ್ ಮಾಡಿ ಓಡಿಸ್ಲಿಕ್ಕೆ ಸಾಧ್ಯ ಇಲ್ವಾ? ಸೊ ಆ ಸಂದರ್ಭದಲ್ಲಿ ನಾನು ಹೇಳಲಿಕ್ಕೆ ಇಚ್ಛೆ ಪಡುವಂಥದ್ದು ಏನಂತ ಹೇಳಿದ್ರೆ, ಭೂಮಿ ತಾಯಿಗೆ ನಾವು ಕೊಡುವಂತ ಒಂದು ನಮ್ಮ ನಾವಿಟ್ಟಂತ ಹರಕೆ, ಒಳ್ಳೆ ಬೆಳೆ ಬೆಳೆ ಬೆಳೆದ ನಂತರ ಆ ಬೆಳೆಗೆ ನಮಗೆ ತಕ್ಕಂತ ಬೆಲೆ ಸಿಕ್ಕ ನಂತರ ನಾವು ಕೊಡುವಂತ ಒಂದು ಹರಕೆ ಆಗಿದೆ. ಆ ಹರಕೆಯ ನಮಸ್ಕಾರ ಆಗಿದೆ ಕಂಬಳ. ಆ ಒಂದು ಕಂಬಳ ಕ್ರೀಡೆಗೆ ಒಂದು ಜೋರಾದ ಚಪ್ಪಾಳೆ ಎಲ್ಲರ ಹತ್ರ ನಾನು ವಿನಂತಿಸ್ತೇನೆ. ಎಲ್ಲ ವ್ಯಕ್ತಿಗಳು, ಕ್ರೀಡಾಪಟುಗಳಿಗೆ, ಆಯೋಜಕರು ಚಪ್ಪಾಳೆ ನೀಡಬೇಕು. ಸ್ವಲ್ಪ ಸಮಯದ ಹಿಂದೆ ಪೇಟ ಅನ್ನುವಂತ ಒಂದು ಏನ್ ಹೇಳ್ತೀವಿ, ಒಂದು ಸಂಘಟನೆ, ಒಂದು ಇನ್ಸ್ಟಿಟ್ಯೂಷನ್ ಕಂಬಳದ ಬಗ್ಗೆ ಇಲ್ಲಿ ಅದೇ ರೀತಿ ನಾನು ರೀಸೆಂಟ್ಲಿ ಇನ್ಸ್ಟಾಗ್ರಾಮ್ ಒಂದು ಪೋಸ್ಟ್ ಅನ್ನು ಅದರಲ್ಲಿ ನಾನು ನೋಡಿದೆ. ಹುಸೇನ್ ಬೋಲ್ಟ್ ಅವರ ರೆಕಾರ್ಡ್ ಅನ್ನ ಇಲ್ಲಿ ಬ್ರೇಕ್ ಮಾಡಿದ್ದಾರೆ. ಶ್ರೀನಿವಾಸ ಗೌಡ ಅನ್ನುವಂತ ಒಬ್ಬ ಕಂಬಳದ ಪಟು ಅವರು ಬ್ರೇಕ್ ಮಾಡಿದ್ದಾರೆ. Usain Bolt Olympic break ಮಾಡಿದಂತ ಒಬ್ಬ ವ್ಯಕ್ತಿ ಇವರು. 9.58 ಸೆಕೆಂಡ್ಗಳಲ್ಲಿ ಓಡಿದ್ರೆ ನಮ್ಮ ಕರಾವಳಿ ಭಾಗದ ಈ ಒಂದು ಪಟು ಶ್ರೀನಿವಾಸ್ ಗೌಡರವರು 9.55 ಸೆಕೆಂಡ್ಗಳಲ್ಲಿ 100 ಮೀಟರ್ ಓಟವನ್ನ ದಾಟಿ ವಿಶ್ವ ದಾಖಲೆಯನ್ನ ಬರೆದಿದ್ದಾರೆ. ಸೊ ಅವರ ಇಂಟರ್ವ್ಯೂ ಅಲ್ಲಿ ಅವರ ಹತ್ರ ಕೇಳಿದ ಸಂದರ್ಭ ಹೇಳುವಂಥದ್ದು, ನಾವು ಗದ್ದೆಯಲ್ಲಿ ಓಡಿದ್ವಿ, ಅವರು ಟ್ರ್ಯಾಕ್ ಅಲ್ಲಿ ಓಡಿದ್ರು ಅಂತ. ಸೊ ಇದು ನನಗೆ ತುಂಬಾ ಹೆಮ್ಮೆ ಕೊಟ್ಟು, ನಮ್ಮ ಕರಾವಳಿಯ ಆಟದ ಮುಖಾಂತರ ಬಂದಂತ ಒಬ್ಬ ಆ ಕ್ರೀಡಾಪಟು ಇಷ್ಟರ ಮಟ್ಟಕ್ಕೆ ಹೆಸರು ಮಾಡಿದ್ದಾರೆ ಅಂತ ಹೇಳಿದ್ರೆ ಸೊ ಖಂಡಿತವಾಗ್ಲೂ ಅದು ಖುಷಿಯ ವಿಚಾರ. ಸೊ ಖಂಡಿತವಾಗ್ಲೂ ಈ ಕ್ರೀಡಾಕೂಟವನ್ನು ಆಯೋಜಿಸಿದಂತ ಆಯೋಜಕರಿಗೂ, ಎಲ್ರಿಗೂ, ಇಲ್ಲಿ ನಡೆದಿರ್ತಕ್ಕಂಥ ಎಲ್ಲ ನಾಗರಿಕರಿಗೂ ಧನ್ಯವಾದಗಳನ್ನ ಸಮರ್ಪಿಸ್ತಾ ನನ್ನ ಮಾತುಗಳನ್ನ ಮುಗಿಸ್ತೇನೆ. ಧನ್ಯವಾದ. ಧನ್ಯವಾದಗಳು ಸೊಹೈಲ್ ಅವರಿಗೆ. ಇದೀಗ ನಮ್ಮ ಈ ವೇದಿಕೆಗೆ ಕಾಸರಗೋಡಿನ ಲೋಕಸಭಾ ಸದಸ್ಯರಾದ ಉಂಡಿಥಾನ್ ಸೇರಿಕೊಂಡಿದ್ದಾರೆ. ನಮ್ಮ ತುಳು ಭಾಷೆದ ತುಳು ಭಾಷೆಯನ್ನ ಪರಿಚಯಕ್ಕೆ ಸೇರಿಸಿದಲ್ಲಿ ವಿಶೇಷವಾಗಿ ಲೋಕಸಭೆಯಲ್ಲಿ ಮಾತನಾಡಿದಂತ ನಮ್ಮ ತುಳುನಾಡಿನ ಎಲ್ಲ ಜನರ ಪರವಾಗಿ ನಿಮಗೆ ವಿಶೇಷವಾದ ಅಭಿನಂದನೆಗಳು ಸರ್ ಉಂಡಿತಾರೆ ಅವರಿಗೆ. ನಮ್ಮ ತುಳುನಾಡಿನ ಧ್ವನಿಯನ್ನ ನೀವು ಲೋಕಸಭೆಯಲ್ಲಿ ನೀವು ಪ್ರತಿಧ್ವನಿಸಿದ್ದೀರಿ, ಅಭಿನಂದನೆಗಳು ಸರ್. ಸನ್ಮಾನ್ಯ ಸುರೇಶ್ ಬಾಬು ಬಿಸಿ ರೋಡಿನ ನ್ಯಾಯವಾದಿಗಳು ಹಾಗೂ ಸಿಂಡಿಕೇಟ್ ಸದಸ್ಯರು ನಮ್ಮೊಂದಿಗಿದ್ದಾರೆ. ಅವರ ಉಪಸ್ಥಿತಿ ನಾನು ಗುರುತಿಸಿಕೊಳ್ತಾ ಇದ್ದೇನೆ. ಮುಖ್ಯಮಂತ್ರಿಗಳು ಬಿದಾಡಿದರು 5 ನಿಮಿಷದ ಬರಲು ನಮ್ಮನ್ನ ಸೇರಿರಲಿ. ಇದೀಗ ನಮ್ಮ ಪ್ರದೇಶ ಸನ್ಮಾನ್ಯ ಲೋಕಸಭಾ ಸದಸ್ಯರಾದ ಸನ್ಮಾನ್ಯ ಉಂಡಿತಾಂ ಸರ್. ಕಾಸರಗೋಡು ಜಿಲ್ಲಾ ಪಂಚಾಯತ್ ಮಾಜಿ ಸದಸ್ಯರು ಯುವ ನಾಯಕರಾದ ಹರ್ಷಾದ್ ವರ್ಕಾಡಿ ಅವರು ಕೂಡ ನಮ್ಮೊಂದಿಗಿದ್ದಾರೆ. ಈಗ ಸನ್ಮಾನ್ಯ ಉಂಡಿತಾಮ್ ಸರ್ ಒಂದೆರಡು ಕಂಬಳದ ಬಗ್ಗೆ. ಅಣ್ಣ ಕರಪಲಾದ ಅಂಚಿನ ಅಡ್ಡಪಲಾದ ವಿಭಾಗದ ಯಜಮಾನರಾಗಲಿ ಚಾನ್ಸ್ ಬುಕ್ಕಿಂಗ್ ಬರ್ತದೆ. ಒಂಜಿ ಏಳೆಡಮ್ಮ ಜೊತೆ ಮಾತ್ರ ರಡ್ಡು ವಿಭಾಗಗಳು ಚಾನ್ಸ್ ಬಾಕಿ ಇಪ್ಪು. ನಿಗು ಕಡು ತಯಾರಾದ ಬರೋಡು ತರಮಲ್ಪರಂಜಿ ಕರೆಕಾಲ ಇವರ ಕರಪಲಾದ ಅಂಚನೆ ಅಡ್ಡಪಲಾದ ಆಗಲು ದಯದೀದು ಗಮನಿಸೋಡನ್ನೇ ತರಮಲ್ಪಡು. ಅಣ್ಣ ಕುಶಲರೆಡ್ಡಿ ಅವರು ಕೆಟ್ಟಪದ ಓಡಾಡಿಕೊಳ್ಳಿ ಮಹೇಶ್ ಅಣ್ಣು ಪೂಜಾರನ ಬಲ್ಲದಲ್ಲಿ ಕಾಣಿಸ್ತಾ ಇರುವ ಕುಶಕರೆ ಬಾರಾಡಬೇಡು ನಿಹಾಲ್ ಜಯೇಶ್ ಬಲ್ಲಾಳ್ರನ್ನ ರಥ ನಂಬರ್ದ ಬಲ್ಲ ಮಲ್ಲ ಚಾನ್ಸ್ ಇರಲಿಲ್ಲ ಬರ್ತಾರೆ. ಬಾಡಿ ಪೊರ್ಲುದ ಸಹಕಾರ ಚಾನ್ಸ್ ಜಲ್ದಿ ಬರ್ತೀರ ಹನ್ನೊಂದು ತಡಮಲ್ಪುರ ಬನ್ನಿ ಸಹಕಾರ ಕೊಡಲು. ಬಾರಾಡಬೇಡು ನಿಹಾಲ್ ಜಯೇಶ್ ಬಲ್ಲಾಳ್ರನ್ನ ಬಲ್ಲ ಮಲ್ಲ ರಥ ನಂಬರ್ದ ಚಾನ್ಸ್ ಇರಲು ಬಾರಾಡಿಬೀಡು ಬಾರಾಡಿಬೀಡು ನಿಹಾಲ್ ಜಯೇಶ್ ಬಲ್ಲಾಳ್ರನ್ನ ಬಲ್ಲ ಬಲ್ಲ 1290. കാർഷിക രാജ്യമായ ഇന്ത്യയിൽ കർഷകരെ പ്രചോദിപ്പിക്കുന്ന ഉത്തേജിപ്പിക്കുന്ന ഒരു വലിയ കായികമായ പോരാട്ടമാണ് ഈ കമ്പള എന്ന് പറയുന്നത്. നമ്മുടെ കേരളത്തിൽ പോത്തോട്ട മത്സരത്തിലൂടെ തന്നെ കാളകളുടെ റേസ് നടക്കാറുണ്ട്. ഈ നാട്ടിലെ ആളുകളുടെ ഒരു ഉത്സവമായി ഇത് മാറിയിരിക്കുകയാണ്. ലക്ഷക്കണക്കിന് ആളുകളാണ് ഈ പോത്തോട്ട മത്സരം കാണാനായി വരുന്നത്. അപ്പൊ നമ്മുടെ കാർഷിക രാജ്യമായ ഇന്ത്യയിൽ ഓരോ സംസ്ഥാനത്തിനെയും മറിച്ചിട്ടിരിക്കുന്ന ആ സ്ഥലത്തൂടെ കർഷകർ പോത്തുകളെ ഓടിച്ച് അടുത്ത വിളവിനുള്ള ഒരു മത്സരം ആരംഭിക്കുന്നു എന്നുള്ളതിന്റെ പ്രതീതി ജനിപ്പിക്കുന്നതാണ് ഈ പോത്തോട്ട മത്സരം. ഞാൻ ഒരു പ്രാവശ്യം ഇവിടെ വന്നിരുന്നു. ഈ പോത്തോട്ട മത്സരം കാണാൻ എനിക്ക് സാധിച്ചു. ലക്ഷക്കണക്കിന് ആളുകളുടെ മനം കവരുന്ന, മനം കുളിർക്കുന്ന, അവരെ ആനന്ദ സാഗരത്തിൽ ആറാടിക്കുന്ന ഒരു വലിയ കായിക വിനോദമായി ഈ മത്സരം മാറിയിരിക്കുന്നു. ഈ മത്സരത്തിൽ പങ്കെടുക്കുന്ന സകല മത്സരാർത്ഥികൾക്കും ഇതിന്റെ സംഘാടകൻ നമുക്കറിയാം, കർണാടകത്തിലെ സ്പീക്കർ ശ്രീ യു ടി ഖാദർ അടക്കമുള്ള ആളുകൾക്കും എല്ലാവിധ അഭിവാദ്യങ്ങളും അർപ്പിച്ചുകൊണ്ട് മുഖ്യമന്ത്രി ബഹുമാന്യനായ സിദ്ധാരാമയ്യ സ്പീക്കറോടൊപ്പം ഇവിടെ എത്തിച്ചേരും. അതുപോലെ മിഥുൻ ചക്രവർത്തി മിഥുൻ ഉണ്ട്, അതുപോലെ ഒരുപാട് കർണാടകത്തിലെ നേതാക്കന്മാരുണ്ട്. എല്ലാവർക്കും അഭിവാദ്യം അർപ്പിച്ചുകൊണ്ട് ഈ എന്റെ ഹ്രസ്വമായ നിങ്ങൾക്ക് നന്ദി പറയുന്നു ಸರ್. ಎಂಟನೆಯ ಪರಿಚ್ಛೇದದಲ್ಲಿ ತುಳು ಭಾಷೆಯನ್ನು ಸೇರಿಸಲು ಲೋಕಸಭೆಯಲ್ಲಿ ಧ್ವನಿ ಎತ್ತಿದಂತ ಹೆಮ್ಮೆಯ ಅಭಿಮಾನದ ಲೋಕಸಭಾ ಸದಸ್ಯರಾದ ಅವರಿಗೆ ವಿಶೇಷವಾದ ಒಂದೆರಡು ನಿಮಿಷಗಳು ಮಾತ್ರ ಬಾಕಿ. ಕರುನಾಡು ಕಂಡ ಧೀಮಂತ ಮುಖ್ಯಮಂತ್ರಿ, ಸಾಧನೆಗಳ ಸರದಾರ, ಅದೆಷ್ಟೋ ಬಜೆಟ್ಗಳನ್ನ ಅರ್ಥಶಾಸ್ತ್ರ, ರಾಜಕೀಯದ ಅರ್ಥಶಾಸ್ತ್ರಜ್ಞ ಅಂತ ಹೇಳಬಹುದು ಸನ್ಮಾನ್ಯ ಸಿದ್ದರಾಮಯ್ಯನವರು. ಸನ್ಮಾನ್ಯ ಈ ಭಾಗದ ಶಾಸಕರು, ಮಂಗಳೂರು ವಿಧಾನಸಭಾ ಕ್ಷೇತ್ರದ ಪ್ರತಿಯೋರ್ವ ಮತದಾರರಿಗೂ ಕೂಡ ಘನತೆ ಗೌರವವನ್ನು ತಂದುಕೊಟ್ಟು ಪ್ರಸಕ್ತ ಕರ್ನಾಟಕ ವಿಧಾನಸಭೆಯ ಸಭಾಧ್ಯಕ್ಷರಾಗಿ, ಈ ಹಿಂದೆ ಕರ್ನಾಟಕ ಸರ್ಕಾರದಲ್ಲಿ ಆರೋಗ್ಯ ಮತ್ತು ಕುಟುಂಬ ಕಲ್ಯಾಣ ಸಚಿವರಾಗಿ, ಆಹಾರ ಸಚಿವರಾಗಿ, ನಗರಾಭಿವೃದ್ಧಿ ಸಚಿವರಾಗಿ, ಹೀಗೆ ವಿವಿಧ ಹುದ್ದೆಗಳನ್ನ ಯಶಸ್ವಿಯಾಗಿ ನಿಭಾಯಿಸಿ ನಮ್ಮ ಕ್ಷೇತ್ರದ ಮತದಾರರಿಗೆ ಗೌರವವನ್ನು ತಂದುಕೊಟ್ಟಂತಹ ಸನ್ಮಾನ್ಯ ಯು ಟಿ ಖಾದರ್ ಅವರು ಪ್ರಸಕ್ತ ವಿಧಾನಸಭೆಯಲ್ಲಿ ಇಡೀ ರಾಜ್ಯವನ್ನ ಅತ್ಯಂತ ಯಶಸ್ವಿಯಾಗಿ ರಾಜಕೀಯ ಪಕ್ಷ ಮುನ್ನಡೆಸುತ್ತಿರುವಂತಹ ಅಭಿಮಾನದ ನಾಯಕ ಯು ಟಿ ಖಾದರ್ ಅವರು. ಎಲ್ಲ ಜಾತಿ, ಮತ, ಧರ್ಮ, ಹಿರಿಯ ಕಿರಿಯರನ್ನ ಒಂದೇ ತಾಯಿಯ ಮಕ್ಕಳು ಸನ್ಮಾನ್ಯ ಯು ಟಿ ಖಾದರ್ ಇವರ ಫಲವೆಂಬಂತೆ ಪುಷ್ಪವಾಗಿ ಅರಳಿದೆ. ಯಶಸ್ವಿಯಾದ ಪ್ರಥಮ ವರ್ಷದಲ್ಲಿ ಹಲವು ತೊಂದರೆಗಳನ್ನು ದಾಟಿ ಪ್ರಶಾಂತ್ ಅವರ ನಾಯಕತ್ವದಲ್ಲಿ ಸನ್ಮಾನ್ಯ ವೆಂಕಪ್ಪ ಕಾಜಾರವರ ದಿಟ್ಟ ಮಾರ್ಗದರ್ಶನದಲ್ಲಿ ಪ್ರಥಮ ವರ್ಷದ ಕಂಬಳವನ್ನ ಯಶಸ್ವಿಯಾಗಿ ಪೂರೈಸಿ ಕಳೆದ ಬಾರಿ ನಿಗದಿತ ಸಮಯಕ್ಕಿಂತಲೂ ಮುಂಚಿತವಾಗಿ ಎರಡನೇ ವರ್ಷದ ಕಂಬಳವನ್ನು ಕೂಡ ಯಶಸ್ವಿಯಾಗಿ ಗಣೇಶ್ ನಾರಾಯಣ ಪಂಡಿತರನ್ನು ಮೊದಲ ನಂಬರ್ ವೇದಿಕೆ ಬರದು ಮಯ್ಯಾಲ ನಮ್ಮ ಪ್ರವೀಣ್ ಶೆಟ್ಟಿ ಮಯ್ಯಾಳ ಪ್ರಧಾನ ಕಾರ್ಯದರ್ಶಿಗಳು ಸತೀಶ್ ಪುಂಡಿಗೈರಣ ಕೇರೊಂದುಲ್ಲೆರ್ ಆಯ್ನ ಚಾನ್ಸ್ ಮುಖ್ಯ ಒಂದು ಬರ್ತದೆ ಅಂದೆ ಅಡ್ಡಬಲದಲ್ಲಿ ಬರ್ತಾರೆ ಬರ್ತಾಡ ಓ ಒರಿದಿನ ಚಾನ್ಸ್ ಏನ್ ಬೇಗ ಮಾಡ್ಬೋದು ಅಡ್ಡಬಲ ಮಾಡ್ಬೋದು ಸಿಡಿ ಬಂದಿನ ಅಭೂತಪೂರ್ವ ಶಬ್ದದೊಂದಿಗೆ ಮುಖ್ಯಮಂತ್ರಿಗಳ ಸ್ವಾಗತವಾಗ್ತಾ ಇದೆ. ಕಳೆದ ಬಾರಿ ಮುಖ್ಯಮಂತ್ರಿಗಳು ಪೊಲೀಸ್ ಇಲಾಖೆ ಅಭಿಮಾನಿಗಳ ಕಣ್ಣಿನಲ್ಲಿ ಹರಿಗಾನ ವಿಶೇಷ ರೀತಿಯ ಮೆರುಗನ್ನು ತಂದುಕೊಡುವಲ್ಲಿ, ಈ ವೇದಿಕೆಗೆ ಘನತೆಯನ್ನು ತಂದುಕೊಡುವಲ್ಲಿ ಕಂಬಳದ ಬಗ್ಗೆ ಅದೆಷ್ಟೋ ನಿರೀಕ್ಷೆ ಕಣ್ಣುಗಳಿವೆ ಮುಖ್ಯಮಂತ್ರಿಗಳ ಕಳೆದ ಬಾರಿ ಪುತ್ತೂರು ಶಾಸಕರಾದಂತಹ ಸನ್ಮಾನ ಅಶೋಕ್ ರೈ ಅವರು ಬೆಂಗಳೂರಿನ ನಮ್ಮ ರಾಜಧಾನಿಯಲ್ಲಿ ಕಂಬಳವನ್ನು ಪರಿಚಯಿಸಿ ರಾಜ್ಯದ ಜನರಿಗೆ ಕೂಡ ಇದನ್ನ ತಲುಪಿಸುವಲ್ಲಿ ಯಶಸ್ವಿಯಾಗಿದ್ದಾರೆ ಅಶೋಕ್ ರೈ ಅವರು. ಕೂಡ ಮುಖ್ಯಮಂತ್ರಿಗಳ ಪಾಲ್ಗೊಂಡು ಕಂಬಳವನ್ನ ಪ್ರೋತ್ಸಾಹಿಸಿದ್ದಾರೆ. ಸನ್ಮಾನ್ಯ ಮುಖ್ಯಮಂತ್ರಿಗಳ ಆಗಮನಕ್ಕಾಗಿ ಅಜಯ್ ಪೂಜಾರನ ಬಲದಲ್ಲಿ ಚಾನ್ಸ್ ಹಲೋ ಅಲ್ಲೇ ನನ್ನ ಚಾನ್ಸ್ ಬಾಕಿ ಈಗಾಗಲೇ ಈ ಸಂಜೆ ಮಂಗಳೂರಿನ ಅಂತಾರಾಷ್ಟ್ರೀಯ ಬಳಿಕ ಪಾಲ್ಗೊಳ್ಳುವಿಕೆಯಲ್ಲಿ ಮಾತ್ರ ಅವರು ಇವತ್ತಿನ ಕಾರ್ಯಕ್ರಮವನ್ನು ಸಿದ್ಧಪಡಿಸಿದ್ದಾರೆ. ಕಂಬಳದ ಮೇಲೆ ಇಟ್ಟಿರುವಂತಹ ಅಭಿಮಾನ, ಪ್ರೀತಿ, ವಿಶೇಷವಾಗಿ ಕರ್ನಾಟಕ ವಿಧಾನಸಭೆಯ ಸಭಾಧ್ಯಕ್ಷರ ವಿಶೇಷ ಆಹ್ವಾನದ ಮೇರೆಗೆ ಇದು ನಮಗೆ ನಮ್ಮ ತುಳುನಾಡಿಗೆ ಅಭಿಮಾನ ಅಂತ ಹೇಳ್ಬೋದು. ಮುಖ್ಯಮಂತ್ರಿಗಳು ಕೆಲವೇ ಕ್ಷಣಗಳಲ್ಲಿ ಆಗಮಿಸಲಿಕ್ಕಿದ್ದಾರೆ. ವಿವಿಧ ಕ್ಷೇತ್ರಗಳಲ್ಲಿ ಸಾಧನೆಯನ್ನು ಸಾಧಿಸಿದ ಸಾಧಕರನ್ನ ಗುರುತಿಸಿ ಗೌರವಿಸುವ ಕಾರ್ಯಕ್ರಮ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಕಂಬಳ ಕ್ಷೇತ್ರಕ್ಕೆ ಅಪಾರವಾದ ಕೊಡುಗೆಯನ್ನು ಕೊಟ್ಟಂತಹ ಕಂಬಳದ ಮಾರ್ಗದರ್ಶಕರು, ನಮ್ಮೆಲ್ಲರ ಅಭಿಮಾನದ ಶ್ರೀ ಗುರುಪಾಲ ಕಡಂಬ, ಕಾರ್ಯಾಧ್ಯಕ್ಷರು ದಕ್ಷಿಣ ಕನ್ನಡ ಜಿಲ್ಲಾ ಕಂಬಳ ಸಮಿತಿ, ಇವರನ್ನ ಸನ್ಮಾನಿಸುವಂತ ಕಾರ್ಯಕ್ರಮವಿದೆ. ಅದೇ ರೀತಿ ಕಂಬಳದ ರಾಜೀವ್ ಶೆಟ್ಟಿ ಎಡ್ತೂರು, ಪ್ರಧಾನ ದಕ್ಷಿಣ ಕನ್ನಡ ಜಿಲ್ಲಾ ಕಂಬಳ ಸಮಿತಿ, ಕಾರ್ಯಕ್ರಮ. ಈ ಭಾಗದ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತ ಯುವಕ ತೋಡುಜೋಡಿ ಇದನ್ನು ಕೂಡ ಗೌರವಿಸಿದ ಕಾರ್ಯಕ್ರಮ. ಚಂದ್ರಹಾಸ್ ಶೆಟ್ಟಿ ರಾಜ್ಯ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರು, ಇದನ್ನು ಕೂಡ ಅಭಿನಂದಿಸುವ ಕಾರ್ಯಕ್ರಮ. ಅರ್ಜೆಂಟ್ ಎಲೆಕ್ಟ್ರಿಷಿಯನ್ ಅನ್ನು ಸ್ಟೇಜ್ ಚೂರು ಬಲ್ಪುದ ಬಾಯಾರುಗುತ್ತು ಪದ್ಮನಾಭ ಭಂಡಾರನ ಬಲ್ಲದಲ್ಲೇ ಚಾನ್ಸ್ ತೇರ್ಲು ಬಕ್ಕರೆಡ್ಡಿ ಸಿಎಂ ಬಂದಾಗ ಸ್ಟೇಜ್ ಫ್ಲಾಶ್ ಔಡು ಬಲೆ ಬಲೆ ಮುಖ್ಯ ಸಭಾ ವೇದಿಕೆ ನಕ್ರೆ ಕೊರಪಲಕಟ್ಟೆ ವೈಲೆಟ್ ಲವಿನ ಅಲ್ಮೇಡರ್ನ ಬಲ್ಲದಲ್ಲೇ ಚಾನ್ಸ್ ತೇರ್ಲು ಕುಶಕರೆಡ್ಡಿ ಹನುಮಂತ ಪ್ರತಾಯ್ದ ನಮ್ಮ ಕಂಬಳದ ನಕ್ರೆ ಕೊರಪಲಕಟ್ಟೆ ವೈಲೆಟ್ ಲವಿನ ಅಲ್ಮೇಡರ್ನ ಬಲ್ಲದಲ್ಲೇ ಚಾನ್ಸ್ ತೇರ್ಲು ಈ ಮುಖ್ಯ ದ್ವಾರದ ನಕ್ರೆ ಕೊರಪಲಕಟ್ಟೆ ವೈಲೆಟ್ ಲವಿನ ಅಲ್ಮೇಡರ್ನ ಅಲ್ಲಿರುವಂತಹ ಎಲ್ಲ ಬಲದ ವಿಭಾಗದ ಚಾನ್ಸರ್ ನಕ್ರೆ ಪರವಾಗಿ ಆತ್ಮೀಯ ಸ್ವಾಗತವನ್ನು ಕೋರ್ತಾ ಇದ್ದೇವೆ. ಬಾಯಾರುಗುತ್ತು ಪದ್ಮನಾಭ ಭಂಡಾರನ ಬಲ್ಲದಲ್ಲೇ ಚಾನ್ಸ್ ತೇರ್ಲು ಬಕ್ಕರೆಡ್ಡಿ ಅಣ್ಣ ಚಾನ್ಸ್ ಗೆಲ್ಲರ ಬಾಕಿ ಬಲೆ ಕುಶಕರೆಡ್ಡಿ ಬಲೆ ಬಹುಮಾನ ಈ ರೀತಿ ಇದೆ. ಅಣ್ಣ ಗೇಟ್ ಬೇರೆ ಗೇಟ್ 7.5 ಕೋಲು ಪ್ರಥಮ ಬಲೆ ಕರೆಕ್ಟ್ ಬರಲಿ. ವಿಭಾಗ 2 ಪೌಂಡ್ ಚಿನ್ನ ಪ್ಲಸ್ ಟ್ರೋಫಿ, ದ್ವಿತೀಯ 6.5 ಕೋಲು 1 ಪೌಂಡ್ ಚಿನ್ನ ಪ್ಲಸ್ ಟ್ರೋಫಿ, ನಿಶಾನಕ್ಕೆ 2 ಹಾಯಿಸಿದ ಅಡ್ಡಾನಗೆ ವಿಭಾಗ ಪ್ರಥಮ 1 ಪೌಂಡ್ ಚಿನ್ನ ಪ್ಲಸ್ ಟ್ರೋಫಿ, ದ್ವಿತೀಯ ಅರ್ಧ ಪೌಂಡ್ ಚಿನ್ನ ಟ್ರೋಫಿ, ತೃತೀಯ 1/4 ಪೌಂಡ್ ಚಿನ್ನ ಟ್ರೋಫಿ. ಎಲೆಕ್ಟ್ರಿಷಿಯನ್ ಕಾರ್ತಿಕ್ ಕಾರ್ತಿಕ್ ಓಲರನ್ನ ಪಿಂಕಿ ನರಿಗಾರ ಕಂಬಳೋತ್ಸವದಲ್ಲಿ ಆಕರ್ಷಕವಾದ ಸೌಂಡ್ಸ್ ಹಾಗೂ ಲೈಟಿಂಗ್ಸ್ ವ್ಯವಸ್ಥೆಯಲ್ಲಿ ನಿಮಗೆ ಪಿಂಕಿ ಸೌಂಡ್ಸ್ ಅಲ್ಲ ಲೈಟಿಂಗ್ಸ್ ಸೌಂಡ್ಸ್ ಲೈಟಿಂಗ್ ಬಾಯಾರುಗುತ್ತು ಪದ್ಮನಾಭ ಭಂಡಾರನ ಬಲ್ಲದಲ್ಲೇ ಚಾನ್ಸ್ ತೇರ್ಲು ಸೌಂಡ್ಸ್ ನಮಗೆ ಕೂಡ ಬಾಯಾರುಗುತ್ತು ಪದ್ಮನಾಭ ಭಂಡಾರನ ಬಾಯಾರುಗುತ್ತು ಪದ್ಮನಾಭ ಭಂಡಾರನ ಬಲದ ವಿಭಾಗದ ಚಾನ್ಸರ್ ಲವಕಂಡ ಬರ್ಮಿತ್ರ 13.07. ಅಣ್ಣ ಕುಶಕರಕ್ಕೆ ಬಲೆ ಎಕರು ಬಕ ಬಾಣುಂಡು ಕಣಪಲ ಅಡ್ಡಪಲ ಎಕರು ಪದ ತಯಾರಾಗ್ತೀರಿ. ಕುಶಕರಕ್ಕೆ ಬಲೆ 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 ನಿಗು ಬಲೆ ಎಕರು ಬಕ ಬಾಣುಂಡು ಬರೋಡು ಬಲೆ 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 ಸಂಘಟನೆಯ ನಾಯಕತ್ವ ನಮಗೆ ಕಂಡು ಬರ್ತಾ ಇದೆ. ವೆಂಕಪ್ಪ ಖಾಜಾ ಮಿತ್ತಕೋಡಿ ಗೌರವ ಅಧ್ಯಕ್ಷರು, ಮಿತ್ತಕೋಡಿ ಕಾರ್ಯಾಧ್ಯಕ್ಷರು, ನವಾಜ್ ನರಿಂಗಾಲ ಪ್ರಧಾನ ಕಾರ್ಯದರ್ಶಿಗಳು ಹಾಗೂ ಈ ಗ್ರಾಮದ ಪ್ರಥಮ ಪ್ರಜೆ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರು, ಮಮತಾ ಡಿಎಸ್ ಗಟ್ಟಿ ಮಮತಾ ಡಿಎಸ್ ಗಟ್ಟಿ ಮಹಿಳಾ ವಿಭಾಗದ ಅಧ್ಯಕ್ಷರು, ಅಬ್ದುಲ್ ಜಲೀಲ್ ಮಂಡುಗಳಿ ಕೋಶಾಧಿಕಾರಿಗಳು, ಚಂದ್ರ ಶೆಟ್ಟಿ ಮೋರ್ಲಗಿ, ಚಂದ್ರ ಶೆಟ್ಟಿ ಮೋರ್ಲಗಿ, ಕರುಣಾಕರ ಶೆಟ್ಟಿ ಮೋರ್ಲಾ, ಮ್ಯಾಕ್ಸಿಮ್ ಡಿಸೋಜ ರಾಣಿಪುರ ಉಪಾಧ್ಯಕ್ಷರು, ಗಿರೀಶ್ ಮೋರ್ಲಾ ಪ್ರಧಾನ ಸಂಚಾಲಕರು, ಅಜೀಜ್ ಆರ್ಕೆಸಿ ಸುಂದರ ಪೂಜಾರಿ ಕೋಡಿಮಜಲು ಸಹ ಸಂಚಾಲಕರಾಗಿ, ಪ್ರೇಮಾನಂದರ ನೆಕ್ಕಿಲಗುಡಿ ವೈಭವ್ ಶೆಟ್ಟಿ ತಲಪಾಡಿ ಜೊತೆ ಕಾರ್ಯದರ್ಶಿಗಳಾಗಿ, ನಾಸೀರ್ ನಡುಪದವು ಮುರಳೀಧರ್ ಶೆಟ್ಟಿ ಮೋರ್ಲಾ ಸಂಚಾಲಕರಾಗಿ, ಸತೀಶ್ ಕುಮಾರ್ ಪುಂಡಿಕಾಯಿ ಮಾಧ್ಯಮ ಸಂಚಾಲಕರಾಗಿ ಹಾಗೂ ನರಿಂಗಾಲ ಕಂಬಳೋತ್ಸವ ಸಮಿತಿ ಎಲ್ಲ ಸದಸ್ಯರು ಈ ಕಂಬಳೋತ್ಸವದ ಯಶಸ್ಸಿನ ಪಾಲುದಾರರು, ಎಲ್ಲ ಸರ್ಕಾರದ ವಿವಿಧ ಇಲಾಖೆಯ ಅಧಿಕಾರಿ ವರ್ಗದವರು, ಆರೋಗ್ಯ ಇಲಾಖೆ, ಕಂದಾಯ ಇಲಾಖೆ, ಗ್ರಾಮೀಣ ಅಭಿವೃದ್ಧಿ ಮತ್ತು ಪಂಚಾಯತ್ ರಾಜ್ ಇಲಾಖೆ, ಶಿಕ್ಷಣ ಇಲಾಖೆ, ಎಲೆಕ್ಟ್ರಿಷಿಯನ್ ಅನ್ನು ತಾವು ಸ್ವಲ್ಪ ವೇದಿಕೆಗೆ ಬ್ರೈಟ್ನೆಸ್ ಜಾಸ್ತಿ ಮಾಡಬೇಕಾಗಿ ಸಂಘಟಕರು ವಿನಂತಿಸಿಕೊಳ್ತಾ ಇದ್ದಾರೆ. ಮುಖ್ಯಮಂತ್ರಿಗಳ ಕಾರ್ಯಕ್ರಮ ಆದ ಕಾರಣ ವೇದಿಕೆ ಪ್ರಕಾಶಿಸ್ತಾ ಇರಬೇಕು. ಅದಕ್ಕಾಗಿ ನಾವು ಮುಖ್ಯಮಂತ್ರಿಗಳ ಆಗಮನದ ನಿರೀಕ್ಷೆ ಅವರಿಂದ ಬಹಳಷ್ಟು ನಿರೀಕ್ಷೆಯಲ್ಲಿದ್ದೇವೆ ನಾವು. ಸನ್ಮಾನ್ಯ ತಿರುವೈಲ್ ಗುತ್ತು ಪ್ರವೀಣ್ ಚಂದ್ರ ಆಳ್ವ, ನವೀನ್ ಚಂದ್ರ ಆಳ್ವ, ತಿರುವೈಲ್ ಗುತ್ತು ನವೀನ್ ಚಂದ್ರ ಆಳ್ವ ಅವರ ಕಂಬಳದ ಸಂಘಟಕರು, ತಿರುವೈಲ್ ಗುತ್ತು ನವೀನ್ ಚಂದ್ರ ಆಳ್ವ ನನ್ನ ಹಿರಣ್ಯಂಗ್ಲು ವೇದಿಕೆಗೆ ಎತ್ಕೊಂಡಿಲ್ಲ. ಆತ್ಮೀಯ ಉಡಲ್ ದಿಂಗಿನ ಸ್ವಾಗತ ಹಿರಗೆ. ಚಾಂಪಿಯನ್ ಒಕ್ಕರಡು ಬರ 12.92. ನವೀನ್ ಚಂದ್ರ ಆಳ್ವೇರು ಇರೆ ಸ್ಟೇಜ್ದ ಎಡಭಾಗದ ಉಲ್ಲರ್ ಇರ್ನ ಆಗಮನದ ನಿರೀಕ್ಷೆ ಉಲ್ಲ ಇಂಗ್ಲು. ಕಂಬಳ ಸಮಿತಿಯ ಗೌರವಾಧ್ಯಕ್ಷರು ಬಾರ್ಕೂರು ಶಾಂತರಾಮ್ ಶೆಟ್ರು ಇರೇನ್ ಲಾಯ್ಕಲ ವೇದಿಕೆ ಎತ್ಕೊಂಡುಲ್ಲ. ನವೀನ್ ಚಂದ್ರ ಆಳ್ವ ಇರನ್ನ ಇರ್ಲಿಲ್ಲ ನನ್ನ. ಹಾ ಸರಿ ಸರಿ ಓಕೆ ಅವತ್ತು ಬಲ ಅಣ್ಣ ಸ್ಟೇಜಿಗೆ ಇರನ ಇರನ್ನ ನಿರೀಕ್ಷೆ ಉಲ್ಲ ಇಂಗ್ಲು. ಅಂಚನೆ ಸ್ಮರಣಿಕೆ ಗುರುಪುನಗುಳು ಎರ್ಲು ಕರಗಿದ ಪುನಗ ಎಸ್ ಎಸ್ ಪ್ರಮುಖರ್ನಗುಳು ಏರ್ ಮಾತ ಸ್ವಾಗತ ಮಲ್ಪುವರು ಎತ್ಕೊನರು ದಯದಿದ್ದು ಅಡೆ ಬರೋಡು ಸ್ಮರಣಿಕೆ ಬರೋಡು. ಕ್ಷಣ ಕ್ಷಣವೂ ಮುಖ್ಯಮಂತ್ರಿಗಳ ಆಗಮನದ ನಿರೀಕ್ಷೆಯಲ್ಲಿ ನಾವು ಅಭೂತಪೂರ್ವ ಸಂಖ್ಯೆಯಲ್ಲಿ ಸೇರಿರುವಂತಹ ಕಂಬಳಾಭಿಮಾನಿಗಳ ಮುಂಭಾಗದಲ್ಲಿ ಕೆಲವೇ ಕ್ಷಣಗಳಲ್ಲಿ ಈ ಮುಖ್ಯ ಸಭಾ ವೇದಿಕೆಯಲ್ಲಿ ಮಾನ್ಯ ಕರ್ನಾಟಕ ಸರ್ಕಾರದ ಘನವೆತ್ತ ಮುಖ್ಯಮಂತ್ರಿಗಳು ಈ ರಾಜ್ಯದಲ್ಲಿ ಎರಡನೆಯ ಬಾರಿಗೆ ಸಂಪೂರ್ಣ ಬಹುಮತದಲ್ಲಿ ಅಧಿಕಾರಕ್ಕೆ ಏರಿದಂತಹ ಮುಖ್ಯಮಂತ್ರಿಗಳು ಆಸೀನರಾಗಲಿಕ್ಕಿದ್ದಾರೆ. ನರಿಗಾನ ಕಂಬಳೋತ್ಸವದಲ್ಲಿ ಪಾಲ್ಗೊಳ್ಳುವಿಕೆಗಾಗಿ ಮಾತ್ರ ಇವತ್ತು ಅವರು ತಮ್ಮ ವಿಶೇಷ ಕಾರ್ಯಕ್ರಮವನ್ನ ಸಿದ್ಧಪಡಿಸಿ ಈ ಭಾಗದ ಶಾಸಕರು, ಕರ್ನಾಟಕ ವಿಧಾನಸಭೆಯ ಸಭಾಧ್ಯಕ್ಷರು, ಈ ರಾಜ್ಯದಲ್ಲಿ ಹಲವು ಖಾತೆಗಳನ್ನು ಯಶಸ್ವಿಯಾಗಿ ನಿಭಾಯಿಸಿ ಓರ್ವ ಯಶಸ್ವಿ ಆಡಳಿತಗಾರರಾಗಿ ರೂಪುಗೊಂಡು ಸರಳ ಸಜ್ಜನಿಕೆಯೊಂದಿಗೆ ಎಲ್ಲ ಸನ್ಮಾನ್ಯ ಬೊಳ್ಳೆಗುತ್ತು ವಿವೇಕ್ ಶೆಟ್ಟಿ ಬಾಂಬೆ ಆರು ಬೈದರೆ ಆರೇನ ವೇದಿಕೆ ಗೌರವಪೂರ್ವಕವಾದ ಸ್ವಾಗತ ಮತ್ತೊಂದಿಲ್ಲ. ವಿವೇಕ್ ಶೆಟ್ಟಿ ಅವರನ್ನ ಉಪಸ್ಥಿತಿಗಳು ಗೌರವಪೂರ್ವಕವಾಗಿ ಗುರುತಿಸುವುದಿಲ್ಲ. ಇದೊಂದು ಪ್ರಕಟಣೆ. ನಿಶಾನೆ ಪರಿಶೀಲಿಸುವವರು ನಿಶಾನದ ಪಿ ಆರ್ ಶೆಟ್ಟಿ ಪೊಯ್ಯಲು, ಗೋಲ್ತಂಬಜಲ್ ಗಣೇಶ್ ಶೆಟ್ಟಿ, ಮೋಹನ್ ದಾಸ್ ಗಾಂಭೀರ ಬೋಳಿಯಾರ್ ಗೊತ್ತು. ನಿಶಾನದಡೆ ಪೋರ್ಡ್ ಬಂದ ಕೇಳಲಿಲ್ಲ. ಗಣೇಶ್ ಶೆಟ್ಟಿ ಗೋಲ್ತಂಬಜಲ್, ಮೋಹನ್ ದಾಸ್ ಗಾಂಭೀರ ಬೋಳಿಯಾರ್ ಗೊತ್ತು, ಪಿ ಆರ್ ಶೆಟ್ಟಿ ಪೊಯ್ಯಲ್ ನಿಶಾನದಡೆ ಈಗಲ್ಲ ನಿರೀಕ್ಷಣೆಯಲ್ಲಿ. ಎರಡು ವೇದಿಕೆಯಲ್ಲಿ ಅತಿಥಿಗಳು ಆಸೀನರಾಗಿದ್ದಾರೆ. ಮುಖ್ಯಮಂತ್ರಿಗಳ ಆಗಮನಕ್ಕಾಗಿ ಕ್ಷಣಗಣನೆ ಆರಂಭವಾಗ್ತಾ ಇದೆ. ಮಾನ್ಯ ಕರ್ನಾಟಕ ವಿಧಾನಸಭೆಯ ಸಭಾಧ್ಯಕ್ಷರು, ಈ ಭಾಗದ ಶಾಸಕರಾದ ಯು ಟಿ ಖಾದರ್ ಅವರ ದೂರದೃಷ್ಟಿ ಕನಸಿನಂತೆ ಲವಕುಶ ಜೋಡುಕರೆ ಕಂಬಳ ನರಿಂಗಾರ ಕಂಬಳೋತ್ಸವವಾಗಿ ಮಾರ್ಪಾಡುಗೊಂಡು ಮುಂದಿನ ದಿನಗಳಲ್ಲಿ ಈ ಪ್ರದೇಶವನ್ನ ತುಳು ಗ್ರಾಮವನ್ನಾಗಿ ಪರಿವರ್ತಿಸುವಂತ ಒಂದು ಯೋಜನೆ ಮಾನ್ಯ ಸಭಾಧ್ಯಕ್ಷರದ್ದು. ಈಗಾಗಲೇ ಯಾವುದೇ ಸಾಧನೆಗಳನ್ನ ಮಾಡುವಾಗ ಭರವಸೆ ನೀಡದೆ ಅದನ್ನ ಪರಿಪೂರ್ಣಗೊಳಿಸುವಂತಹ ಶಾಸಕರು. ಕೆಲವು ವರ್ಷಗಳ ಹಿಂದೆ ಉಳ್ಳಾಲ ತಾಲೂಕು ಇದನ್ನ ಘೋಷಣೆ ಮಾಡುವ ಸಂದರ್ಭದಲ್ಲಿ ನಿರೀಕ್ಷಿತವಾದ ಘೋಷಣೆಯಾಗಿತ್ತು ಉಳ್ಳಾಲ ತಾಲೂಕು. ಇದೀಗ ಸನ್ಮಾನ್ಯ ಮುಖ್ಯಮಂತ್ರಿಗಳ ಆಗಮನವಾಗ್ತಾ ಇದೆ ವೇದಿಕೆಗೆ. ಗೌರವಪೂರ್ವಕ ಸ್ವಾಗತ. ನರಿಂಗಾನ ಕಂಬಳೋತ್ಸವದ ಸಭಾ ವೇದಿಕೆಯತ್ತ ಗೌರವಾನ್ವಿತ ಮುಖ್ಯಮಂತ್ರಿಗಳು ಆಗಮಿಸ್ತಾ ಇದ್ದಾರೆ. ಕನ್ನಡ ನಾಡು ಕಂಡ ಅಭಿಮಾನದ ಮುಖ್ಯಮಂತ್ರಿಗಳು, ಈ ರಾಜ್ಯದ ಧೀಮಂತ ಮುಖ್ಯಮಂತ್ರಿಗಳು, ಸಾಧನೆಗಳ ಸರದಾರ, ಗ್ಯಾರಂಟಿ ಯೋಜನೆಗಳ ಮೂಲಕ ನುಡಿದಂತೆ ನಡೆದಂತಹ ಅಪರೂಪದ ನಾಯಕತ್ವ, ಅದೆಷ್ಟೋ ಬಜೆಟ್ಗಳನ್ನ ರಾಜ್ಯದಲ್ಲಿ ಮಂಡಿಸಿದ ಅಪ್ರತಿಮ ಆಡಳಿತಗಾರ ಸನ್ಮಾನ್ಯ ಮುಖ್ಯ ಚಂಡೆ ಬ್ಯಾಂಡ್ ವಾದ್ಯ ಜೋರು ಬಿಟ್ಲನ್ನ ನಿಖಲ ಏತು ಸೌಂಡ್ ಅನ್ನ ಇಟ್ಟು ಗೈನಿ ಜೋರು ಸ್ಟಾರ್ಟ್ ಮಾಡ್ಲಿ. Ready, 1 2 3 ready. S. ನರಿಗಾರ ಕಂಬಳೋತ್ಸವದಲ್ಲಿ ಸಡಗರ ಸಂಭ್ರಮದ ವಾತಾವರಣ. ಈ ರಾಜ್ಯ ಕಂಡಂತಹ ಧೀಮಂತ ಮುಖ್ಯಮಂತ್ರಿಗಳು, ಸಾಧನೆಗಳ ಸರದಾರ, 2 ಬಾರಿ ಮುಖ್ಯಮಂತ್ರಿಗಳಾಗಿ ಆಯ್ಕೆಗೊಂಡು ಯಶಸ್ವಿಯಾಗಿ ರಾಜ್ಯವನ್ನು ಮುನ್ನಡೆಸುತ್ತಿರುವ ಸನ್ಮಾನ್ಯ ಮುಖ್ಯಮಂತ್ರಿಗಳಾದ ಸಿದ್ದರಾಮಯ್ಯನವರು ಅನ್ನದಾತರೆಂದೇ ಖ್ಯಾತಿಯನ್ನು ಗಳಿಸಿರುವ ಮುಖ್ಯಮಂತ್ರಿಗಳು ಇದೀಗ ನರಿಂಗಾನ ಕಂಬಳೋತ್ಸವದಲ್ಲಿ ನಮ್ಮನ್ನ ಸೇರಿಕೊಳ್ತಾ ಇದ್ದಾರೆ ವೇದಿಕೆಗೆ. ಅತ್ಯಂತ ಗೌರವಪೂರ್ವಕ ಸ್ವಾಗತ ತೆಲಂಗಾಣ ಕಂಬಳೋತ್ಸವ ಸಮಿತಿಯ ಪರವಾಗಿ, ಕರ್ನಾಟಕ ವಿಧಾನಸಭೆಯ ಸಭಾಧ್ಯಕ್ಷರಾದ ಯು.ಟಿ. ಖಾದರ್ ಅವರ ಪರವಾಗಿ, ಕಂಬಳ ಸಂಘಟಕರ ಪರವಾಗಿ, ಕಂಬಳ ಅಭಿಮಾನಿಗಳ ಪರವಾಗಿ, ದಕ್ಷಿಣ ಕನ್ನಡ ಜಿಲ್ಲೆ ಜನತೆಯ ಪರವಾಗಿ, ಮಂಗಳೂರು ವಿಧಾನಸಭಾ ಕ್ಷೇತ್ರದ ಜನತೆಯ ಪರವಾಗಿ, ನರಿಂಗಾನ ಗ್ರಾಮದ ಜನತೆಯ ಪರವಾಗಿ ಹೃದಯ ಸ್ಪರ್ಶಿ ಸ್ವಾಗತ ಸುಸ್ವಾಗತ ಸನ್ಮಾನ್ಯ ಮುಖ್ಯಮಂತ್ರಿಗಳಿಗೆ ಈಗಾಗಲೇ ಆಗಮಿಸ್ತಾ ಇದ್ದಾರೆ. ಆಕರ್ಷಕವಾದ ಪಟಾಕಿ ಸಿಡಿ ಮದ್ದುಗಳ ಸಿಂಚನ ಆಕಾಶದೆತ್ತರದಲ್ಲಿ ಬ್ಯಾಂಡ್ ವಾದ್ಯದ ಮೂಲಕ ಪೂರ್ಣಕುಂಭ ಸ್ವಾಗತವನ್ನು ಕೋರ್ತಾ ಇದ್ದಾರೆ ಮಹಿಳೆಯರು. ಆ ಬಳಿಕ ಸೇವಾದಳದ ಗೌರವ ಸ್ವೀಕರಿಸಲಿದ್ದಾರೆ ಮುಖ್ಯಮಂತ್ರಿಗಳು. ಮುಖ್ಯಮಂತ್ರಿಗಳಾದ ಸಿದ್ದರಾಮಯ್ಯನವರ ಆಗಮನವಾಗ್ತಾ ಇದೆ. ನರಿಂಗಾನ ಗ್ರಾಮದ ಕಂಬಳ ಇತಿಹಾಸದಲ್ಲಿ ಅವಿಸ್ಮರಣೀಯವಾದ ದಿನ, ಕಂಬಳಾಭಿಮಾನಿಗಳ ಪಾಲಿಗೆ ಹರ್ಷದ ದಿನ. ಅದ್ದೂರಿ ಮೆರವಣಿಗೆಯ ಮೂಲಕ, ಸಡಗರ ಸಂಭ್ರಮದ ಮೂಲಕ ಸನ್ಮಾನ್ಯ ಮುಖ್ಯಮಂತ್ರಿಗಳಿಗೆ ಭವ್ಯವಾದ ಸ್ವಾಗತ. ನರಿಂಗಾನ ಗ್ರಾಮೋತ್ಸವ, ನರಿಂಗಾನ ಗ್ರಾಮೋತ್ಸವ ಕಂಬಳಕ್ಕೆ ಅತ್ಯಂತ ಗೌರವಪೂರ್ವಕವಾದ ಸ್ವಾಗತ. ಸನ್ಮಾನ್ಯ ಯು.ಟಿ. ಖಾದರ್ ಸಭಾಧ್ಯಕ್ಷರ ಪರವಾಗಿ, ಪ್ರಶಾಂತ್ ಕಾಜವ ನರಿಂಗಾನ ಕಂಬಳೋತ್ಸವ ಸಮಿತಿ ಅಧ್ಯಕ್ಷರಾಗಿ, ಸರ್ವ ಕಂಬಳಾಭಿಮಾನಿಗಳ ಪರವಾಗಿ ಈ ರಾಜ್ಯದ ಧೀಮಂತ ಘನವೆತ್ತ ಮುಖ್ಯಮಂತ್ರಿಗಳಾದ ಸಿದ್ದರಾಮಯ್ಯನವರಿಗೆ ನರಿಂಗಾನ ಕಂಬಳೋತ್ಸವಕ್ಕೆ ಗೌರವಪೂರ್ವಕ ಸ್ವಾಗತ ಸುಸ್ವಾಗತ. ಎಲ್ಲರೂ ಕೂಡ ಜೋರಾದ ಚಪ್ಪಾಳೆಯ ಮೂಲಕ ಸನ್ಮಾನ್ಯ ಮುಖ್ಯಮಂತ್ರಿಗಳನ್ನು ನಾವು ಬರಮಾಡಿಕೊಳ್ಳುವ ಅದೆಷ್ಟೋ ನಿರೀಕ್ಷೆಯ ಕನಸುಗಳು ಕಂಬಳಾಭಿಮಾನಿಗಳ ಪಾಲಿಗೆ. ನಮ್ಮೆಲ್ಲರ ನಿರೀಕ್ಷೆಯ ಕಾತರದ ಮುಖ್ಯಮಂತ್ರಿಗಳು, ಈ ರಾಜ್ಯ ಕಂಡದ ಧೀಮಂತ ಮುಖ್ಯಮಂತ್ರಿಗಳು ನುಡಿನಂತೆ ನಡೆದು ಅದೆಷ್ಟೋ ಸಾಧನೆಗಳನ್ನು ಸಾಧಿಸಿದ ಸಾಧನೆಗಳ ಸರದಾರ, ಗೌರವಾನ್ವಿತ ಕರ್ನಾಟಕ ಸರ್ಕಾರದ ಮುಖ್ಯಮಂತ್ರಿಗಳ ಆಗಮನವಾಗ್ತಾ ಇದೆ. ಪೂರ್ಣಕುಂಭದ ಸ್ವಾಗತ. ಭವ್ಯವಾದ ಮೆರವಣಿಗೆಯ ಮೂಲಕ ಸನ್ಮಾನ್ಯ ಕರ್ನಾಟಕ ವಿಧಾನಸಭೆಯ ಸಭಾಧ್ಯಕ್ಷರ ನೇತೃತ್ವದಲ್ಲಿ ಗೌರವಾನ್ವಿತ ಮುಖ್ಯಮಂತ್ರಿಗಳೆಲ್ಲ ಗೌರವಪೂರ್ವಕವಾಗಿ ಬರಮಾಡಿಕೊಳ್ತಾ ಇದ್ದಾರೆ. ಗೌರವಪೂರ್ವಕ ಸ್ವಾಗತ. ಕಂಬಳದ ಸಂಘಟಕರವರನ್ನ ಗೌರವಪೂರ್ವಕವಾಗಿ ಸಭಾ ವೇದಿಕೆಯಿಂದ ಕರೆತರುವ ಕಾರ್ಯಕ್ರಮ. ಕಂಬಳ ಸಮಿತಿಯ ಕಾರ್ಯಾಧ್ಯಕ್ಷರಾದ ಪ್ರಶಾಂತ್ ಕಾಜವರವರು, ಈ ಗ್ರಾಮ ಪಂಚಾಯತ್ನ ಪ್ರಥಮ ಪ್ರಜೆ ನವಾಜ್ ನರಿಂಗಾನ, ಇವರೆಲ್ಲರ ಸಮ್ಮುಖದಲ್ಲಿ ಕರ್ನಾಟಕ ಸರ್ಕಾರದ ಘನವೆತ್ತ ಮುಖ್ಯಮಂತ್ರಿಗಳನ್ನ ಚಂಡೆ ವಾದ್ಯ ಮೇಳಗಳ ಮೂಲಕ ಭವ್ಯವಾದ ಮೆರವಣಿಗೆಯ ಮೂಲಕ, ಚಂಡೆಯ ಜೋರಾದ ಶಬ್ದ ಬರಲಿ, ಚಂಡೆ, ಕೇರಳದ ಆಕರ್ಷಕವಾದ ಚಂಡೆ, ಆತ್ಮೀಯವಾದ ಸ್ವಾಗತ ಗೌರವಾನ್ವಿತ ಮುಖ್ಯಮಂತ್ರಿಗಳಿಗೆ. ಇದೀಗ ಭವ್ಯವಾದ ಮೆರವಣಿಗೆಯ ಮೂಲಕ ಜಿಲ್ಲೆಯ ಸಂಸ್ಕೃತಿಯನ್ನು ಪ್ರತಿಬಿಂಬಿಸುವಂತ ಕಂಬಳದ ಬೇರೆಂಟರ ಅಭಿಮಾನ, ಪ್ರೀತಿ, ವಿಶ್ವಾಸ ಬಿಟ್ಟು ಇದೀಗ ಸನ್ಮಾನ್ಯ ಮುಖ್ಯಮಂತ್ರಿಗಳು ನಮ್ಮ ಸಭಾ ವೇದಿಕೆ ಹತ್ರ ಆಗಮಿಸ್ತಾ ಇದ್ದಾರೆ. ಅದೆಷ್ಟೋ ಕಂಬಳಾಭಿಮಾನಿಗಳ ಪಾಲಿಗೆ ನಿರೀಕ್ಷೆಯ ದಿನ, ಕಂಬಳದ ಪಾಲಿನ ಅವಿಸ್ಮರಣೀಯ ದಿನ. 2 ದಿನಗಳ ಕಾಲ ನಡೆಯಲಿರುವ ಅದ್ದೂರಿಯ ನರಿಂಗಾನ ಕಂಬಳೋತ್ಸವ 3ನೇ ವರ್ಷದ ಪ್ರಥಮ ದಿನ ಇವತ್ತು ಮುಖ್ಯಮಂತ್ರಿಗಳ ಆಗಮನವಾಗ್ತಾ ಇದೆ. ಭವ್ಯವಾದ ಮೆರವಣಿಗೆ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಸಾಂಸ್ಕೃತಿಕ ವೈಭವವನ್ನು ಪ್ರತಿಬಿಂಬಿಸುವ ಮೂಲಕ ಅವರನ್ನು ಭವ್ಯವಾಗಿ ವೇದಿಕೆಗೆ ಕರೆತರುವಂತಹ ಕಾರ್ಯಕ್ರಮ. ಮಂಗಳೂರು ವಿಧಾನಸಭಾ ಕ್ಷೇತ್ರದ ಶಾಸಕರು, ಕರ್ನಾಟಕ ರಾಜ್ಯದ ಗೌರವಾನ್ವಿತ ಸಭಾಧ್ಯಕ್ಷರಾದ ಯು ಟಿ ಖಾದರ್ ಅವರ ದೂರದೃಷ್ಟಿ ಕನಸಿನಂತೆ ಜಲಗಲಿರುವಂತಹ 3ನೇ ವರ್ಷದ ಅದ್ದೂರಿಯ ನರಿಂಗಾನ ಕಂಬಳೋತ್ಸವ ಇವತ್ತು ಸಂಪನ್ನಗೊಳ್ತಾ ಇದೆ. ಕರ್ನಾಟಕ ಹಾಗೂ ಕೇರಳ ಗಡಿಭಾಗವಾದ ನರಿಂಗಾನ ಶಾಂತಿ, ಸೌಹಾರ್ದ, ಐಕ್ಯತೆಯ ತಾಣವಾಗಿ ಇವತ್ತು ಕಂಬಳದ ಮೂಲಕ ನರಿಂಗಾನದ ಹೆಸರನ್ನ ಇವತ್ತು ರಾಷ್ಟ್ರ ಮಟ್ಟಕ್ಕೆ ಸೆಳೆಯುವಲ್ಲಿ ಯಶಸ್ವಿಯಾದಂತಹ ಕಂಬಳ ಕೂಟ. ನಮ್ಮೆಲ್ಲರ ನಿರೀಕ್ಷೆಯಂತೆ ನಮ್ಮೆಲ್ಲರ ಅಭಿಮಾನದ ಮುಖ್ಯಮಂತ್ರಿಗಳು ಈಗಾಗಲೇ ನಮ್ಮನ್ನ ಸೇರಿಕೊಳ್ತಾ ಇದ್ದಾರೆ. ಕುತೂಹಲಕಾರಿ ಸನ್ನಿವೇಶ ಕಂಬಳದ ಪರಿಸರದಲ್ಲಿ. ಮಂಗಳೂರು ವಿಧಾನಸಭಾ ಕ್ಷೇತ್ರದ ಜನರ ಗೌರವಕ್ಕೆ ಪಾತ್ರರಾದ ಸನ್ಮಾನ್ಯ ಶಾಸಕರಾದ ಯು ಟಿ ಖಾದರ್ ಅವರು ಕರ್ನಾಟಕ ವಿಧಾನಸಭೆಯ ಸಭಾಧ್ಯಕ್ಷರಾಗಿ ಈ ರಾಜ್ಯವನ್ನೇ ಮುನ್ನಡೆಸುವಂತಹ ಈ ಸಂದರ್ಭದಲ್ಲಿ ಅವರ ನೇತೃತ್ವದಲ್ಲಿ ಜರುಗಲಿರುವಂತಹ 2 ದಿವಸಗಳ ಅದ್ದೂರಿಯ ನರಿಂಗಾನ ಕಂಬಳೋತ್ಸವದಲ್ಲಿ ಪಾಲ್ಗೊಳ್ಳಲು ನಮ್ಮೆಲ್ಲರ ಅಭಿಮಾನದ ಮುಖ್ಯಮಂತ್ರಿಗಳು, ಸಾಧನೆಗಳ ಸರದಾರ ಗೌರವಾನ್ವಿತ ಸಿದ್ದರಾಮಯ್ಯನವರು ಕೆಲವೇ ಕ್ಷಣಗಳಲ್ಲಿ ವೇದಿಕೆಯನ್ನು ಅಲಂಕರಿಸಿಕೊಳ್ಳಲಿಕ್ಕಿದ್ದಾರೆ. ನುಡಿದಂತೆ ನಡೆದಂತಹ ಮುಖ್ಯಮಂತ್ರಿಗಳು ಅದೆಷ್ಟೋ ಬಜೆಟ್ಗಳನ್ನು ಮಂಡಿಸಿ ಧೀಮಂತ ನಾಯಕತ್ವದಲ್ಲಿ ಸನ್ಮಾನ್ಯ ಮುಖ್ಯಮಂತ್ರಿಗಳೊಂದಿಗೆ ಕರ್ನಾಟಕದ ಹಲವು ಸಚಿವರುಗಳು ಕೂಡ ಪಾಲ್ಗೊಳ್ಳಲಿದ್ದಾರೆ. ಬೋಳಗುಡ್ಡೆ ಪರಿಸರವಾಗಿದ್ದ ನರಿಂಗಾನ ಇವತ್ತು 2 ದಿವಸಗಳಲ್ಲಿ ಜರುಗಲಿರುವ ಅದ್ದೂರಿಯ ನರಿಂಗಾನ ಕಂಬಳೋತ್ಸವಕ್ಕೆ ಪರಿವರ್ತಿಸುವಲ್ಲಿ ವಿಶೇಷವಾದ ಮುತುವರ್ಜಿಯನ್ನು ವಹಿಸಿಕೊಂಡು ಮಂಗಳೂರು ವಿಧಾನಸಭಾ ಕ್ಷೇತ್ರದ ಶಾಸಕರಾಗಿ ಮಂಗಳೂರು ವಿಧಾನಸಭಾ ಕ್ಷೇತ್ರದ ಜನರ ಪಾಲಿಗೆ ಅವರ ಮತಕ್ಕೆ ಯಾವುದೇ ರೀತಿಯ ಚ್ಯುತಿ ಬಾರದ ರೀತಿಯಲ್ಲಿ ಘನತೆ ಗೌರವವನ್ನು ತಂದುಕೊಟ್ಟು ಪ್ರಸಕ್ತ ಕರ್ನಾಟಕ ವಿಧಾನಸಭೆ ಸಭಾಧ್ಯಕ್ಷರಾಗಿ ನಮ್ಮ ಜಿಲ್ಲೆಗೆ, ನಮ್ಮ ಕ್ಷೇತ್ರಕ್ಕೆ ವಿಶೇಷವಾದ ಗೌರವ ಆದರಕ್ಕೆ ಪಾತ್ರರಾಗಿ ಸನ್ಮಾನ್ಯ ಯು ಟಿ ಖಾದರ್ ಅವರ ದೂರದೃಷ್ಟಿ ಕನಸಿನಂತೆ ಇವತ್ತು ನರಿಂಗಾನ ಕಂಬಳೋತ್ಸವ ಅದ್ದೂರಿಯಾಗಿ 3ನೇ ದಿನದಲ್ಲಿ ಸಂಪನ್ನಗೊಂಡಿದೆ. ಇವತ್ತು ಈ ವೇದಿಕೆಯಲ್ಲಿ ನಮ್ಮೆಲ್ಲರ ಅಭಿಮಾನದ ಕರ್ನಾಟಕದ ಗೌರವಾನ್ವಿತ ಮುಖ್ಯಮಂತ್ರಿಗಳು ಆಗಮಿಸ್ತಾ ಇದ್ದಾರೆ. ಇದೀಗ ನಮ್ಮೆಲ್ಲರ ನಿರೀಕ್ಷೆಯ ಮುಖ್ಯಮಂತ್ರಿಗಳ ಆಗಮನವಾಗ್ತಾ ಇದೆ. ಅವರೊಂದಿಗೆ ನಮ್ಮೊಂದಿಗೆ ಕೆಪಿಸಿಸಿಯ ಕಾರ್ಯಾಧ್ಯಕ್ಷರು, ವಿಧಾನ ಪರಿಷತ್ ಸದಸ್ಯರಾದ ಡಾಕ್ಟರ್ ಮಂಜುನಾಥ್ ಭಂಡಾರಿ ಅವರು, ದಕ್ಷಿಣ ಕನ್ನಡ ಜಿಲ್ಲಾ ಉಸ್ತುವಾರಿ ಸಚಿವರು, ಆರೋಗ್ಯ ಮತ್ತು ಕುಟುಂಬ ಕಲ್ಯಾಣ ಸಚಿವರಾದ ದಿನೇಶ್ ಗುಂಡೂರಾವ್ ಅವರು ಕೂಡ ನಮ್ಮನ್ನ ಸೇರಿಕೊಳ್ತಾ ಇದ್ದಾರೆ. ಸರ್, ವೇದಿಕೆಗೆ ಗೌರವಪೂರ್ವಕ ಸ್ವಾಗತ. ಇದೀಗ ನಮ್ಮೆಲ್ಲರ ನಿರೀಕ್ಷೆಯ ಅಭಿಮಾನದ ಕನ್ನಡ ನಾಡಿನ ಅಭಿಮಾನದ ಮುಖ್ಯಮಂತ್ರಿಗಳು, ಸಾಧನೆಗಳ ಸರದಾರ, ಅದೆಷ್ಟೋ ಬಜೆಟ್ಗಳನ್ನು ಮಂಡಿಸಿದ ಅಪರೂಪದ ನಾಯಕತ್ವದ ಗೌರವಾನ್ವಿತ ಮುಖ್ಯಮಂತ್ರಿಗಳನ್ನ ಪೂರ್ಣ ಕುಂಭಮೇಳದ ಮೂಲಕ ಸಾಂಪ್ರದಾಯಿಕವಾಗಿ ನರಿಂಗಾನ ಕಂಬಳೋತ್ಸವದ ವೇದಿಕೆಗೆ ಗೌರವಪೂರ್ವಕವಾಗಿ ಅದ್ದೂರಿಯ ಮೆರವಣಿಗೆಯ ಮೂಲಕ ಅವರನ್ನು ಕರೆತರುವಂತಹ ಕಾರ್ಯಕ್ರಮ. ನರಿಂಗಾನ ಕಂಬಳೋತ್ಸವದಲ್ಲಿ ಸಡಗರ ಸಂಭ್ರಮದ ವಾತಾವರಣ. ಗೌರವಾನ್ವಿತ ಮುಖ್ಯಮಂತ್ರಿಗಳು ಇದೀಗ ನಮ್ಮನ್ನ ಸೇರಿಕೊಳ್ತಾ ಇದ್ದಾರೆ. ಕರುನಾಡಿನ ಧೀಮಂತ ನಾಯಕ, ಬಡ ಜನರ ಕಣ್ಮಣಿ, ನುಡಿದಂತೆ ನಡೆದ ನಾಯಕ, ಅನ್ನದಾತ, ಗೌರವಾನ್ವಿತ ಮುಖ್ಯಮಂತ್ರಿಗಳು ಅದೆಷ್ಟೋ ಬಜೆಟ್ಗಳನ್ನು ಮಂಡಿಸಿದ ಮಾನವೀಯ ನೆಲೆಯ ಅಪರೂಪದ ದಿಟ್ಟ ನಾಯಕತ್ವದ ಗೌರವಾನ್ವಿತ ಮುಖ್ಯಮಂತ್ರಿಗಳಿಗೆ ತುಳುನಾಡಿನ ಸಂಪ್ರದಾಯ ಮೂಲಕ ಅದ್ದೂರಿಯ ಸ್ವಾಗತ. ಅದ್ದೂರಿಯ ಸ್ವಾಗತದ ಮೂಲಕ ಇದೀಗ ನಾವು ಬರಮಾಡಿಕೊಳ್ತಾ ಇದ್ದೇವೆ ನರಿಂಗಾನ ಕಂಬಳೋತ್ಸವ. ಕರ್ನಾಟಕ ವಿಧಾನಸಭೆಯ ಸಭಾಧ್ಯಕ್ಷರ ಯು ಟಿ ಖಾದರ್ ಅವರ ನೇತೃತ್ವದಲ್ಲಿ, ಪ್ರಶಾಂತ್ ಕಾಜಲ್ ಅವರ ಸಾರಥ್ಯದಲ್ಲಿ ನಡೆಯಲಿತ್ತಿರುವ 2 ದಿನಗಳ ನರಿಂಗಾನ ಕಂಬಳೋತ್ಸವಕ್ಕೆ ಗೌರವಾನ್ವಿತ ಮುಖ್ಯಮಂತ್ರಿಗಳ ಆಗಮನ. ಜೋರಾದ ಚಪ್ಪಾಳೆಯ ಮೂಲಕ ಗೌರವಾನ್ವಿತ ಮುಖ್ಯಮಂತ್ರಿಗಳು ಬರಮಾಡಿಕೊಳ್ಳುವ ಗೌರವಾನ್ವಿತ ಮುಖ್ಯಮಂತ್ರಿಗಳು, ಈ ರಾಜ್ಯ ಕಂಡಂತಹ ಧೀಮಂತ ರಾಜಕಾರಣಿ ಗೌರವಾನ್ವಿತ ಮುಖ್ಯಮಂತ್ರಿಗಳ ಆಗಮನವಾಗ್ತಾ ಇದೆ ವೇದಿಕೆಗೆ. ಗೌರವ ಪೂರಕ ಸ್ವಾಗತ ಸರ್. ತಮಗೆ ಸೇವಾದಳದ ಗೌರವವನ್ನು ಸ್ವೀಕರಿಸ್ತಾ ಇದ್ದಾರೆ ಸನ್ಮಾನ್ಯ ಮುಖ್ಯಮಂತ್ರಿಗಳು. ನರಿಂಗಾಲ ಕಂಬಳೋತ್ಸವಕ್ಕೆ ಇವತ್ತು ಐತಿಹಾಸಿಕ ದಿನಕ್ಕೆ ಸಾಕ್ಷಿಯಾಗ್ತಾ ಇದೆ. ಸಡಗರ ಸಂಭ್ರಮದ ವಾತಾವರಣ. ಸೇವಾದಳದ ಗೌರವವನ್ನು ಸ್ವೀಕರಿಸ್ತಾ ಇದ್ದಾರೆ ಮುಖ್ಯಮಂತ್ರಿಗಳು. ದಯವಿಟ್ಟು ಬ್ಯಾಂಡ್ ವಾಕ್ಯ ದಯವಿಟ್ಟು ಸ್ಟಾಪ್ ಮಾಡಿ. ಬ್ಯಾಂಡ್ ಚೆಂಡೆ ಸ್ಟಾಪ್ ಪ್ಲೀಸ್. ಐತಿಹಾಸಿಕ ದಿನಕ್ಕೆ ಸಾಕ್ಷಿಯಾಗ್ತಾ ಇದೆ ನರಿಂಗಾನ ಕಂಬಳೋತ್ಸವ. ನಮ್ಮೆಲ್ಲರ ಅಭಿಮಾನ, ಕನ್ನಡ ನಾಡಿನ ಅಭಿಮಾನದ ಮುಖ್ಯಮಂತ್ರಿಗಳು, ಸಾಧನೆಗಳ ಸರದಾರ, ನುಡಿದಂತೆ ನಡೆದ ಗೌರವಾನ್ವಿತ ಮುಖ್ಯಮಂತ್ರಿಗಳಾದ ಸನ್ಮಾನ್ಯ ಸಿದ್ದರಾಮಯ್ಯನವರು ಇದೀಗ ವೇದಿಕೆಗೆ ಆಗಮಿಸ್ತಾ ಇದ್ದಾರೆ. ಎಲ್ಲರೂ ಕೂಡ ಜೋರಾದ ಚಪ್ಪಾಳೆ ಕರತಾಡದ ಮೂಲಕ ಗೌರವಾನ್ವಿತ ಮುಖ್ಯಮಂತ್ರಿಗಳು, ನಮ್ಮೆಲ್ಲರ ಅಭಿಮಾನದ ಸನ್ಮಾನ್ಯ ಸಿದ್ದರಾಮಯ್ಯನವರ ಆಗಮನವಾಗ್ತಾ ಇದೆ. ಸನ್ಮಾನ್ಯ ಸಭಾಧ್ಯಕ್ಷರು ಯು ಟಿ ಖಾದರ್ ಅವರವರನ್ನ ಬರಮಾಡಿಕೊಳ್ತಾ ಇದ್ದಾರೆ. ಬಹಳಷ್ಟು ಮಂದಿ ಅತಿಥಿಗಳು ನಮ್ಮೊಂದಿಗಿದ್ದಾರೆ. ಸನ್ಮಾನ್ಯ ಐವನ್ ಡಿಸೋಜ್ ಅವರು ಗೌರವಾನ್ವಿತ ಮುಖ್ಯಮಂತ್ರಿಗಳಿಗೆ ಹೃದಯ ಸ್ಪರ್ಶಿ ಸ್ವಾಗತ. ದಕ್ಷಿಣ ಕನ್ನಡ ಜಿಲ್ಲೆ ಕಂಬಳಾಭಿಮಾನಿಗಳ ಪರವಾಗಿ, ಸೇರಿರುವ ಎಲ್ಲ ಕಂಬಳಾಸಕ್ತರ ಬಂಧುಗಳ ಪರವಾಗಿ, ಕಂಬಳ ಸಂಘಟಕರ ಪರವಾಗಿ ನರಿಂಗಾಲ ಕಂಬಳೋತ್ಸವಕ್ಕೆ ನಮ್ಮೆಲ್ಲರ ಅಭಿಮಾನದ ಗೌರವದ ಮುಖ್ಯಮಂತ್ರಿಗಳು ಈ ರಾಜ್ಯದ ಬಜೆಟ್ ಅನ್ನು ಅದೆಷ್ಟೋ ಬಾರಿ ಮಂಡಿಸಿ ಯಶಸ್ವಿ ನಾಯಕ ಗೌರವಾನ್ವಿತ ಮುಖ್ಯಮಂತ್ರಿಗಳು, ಗ್ಯಾರಂಟಿಗಳ ಸರದಾರ, ನುಡಿದಂತೆ ನಡೆದ ಜನನಾಯಕ ಗೌರವಾನ್ವಿತ ಮುಖ್ಯಮಂತ್ರಿಗಳ ಆಗಮನವಾಗ್ತಾ ಇದೆ. ಮಹಿಳೆಯರ ಪೂರ್ಣ ಕುಂಭದ ಸ್ವಾಗತ. ಸಾಂಪ್ರದಾಯಿಕವಾಗಿ ಅವರನ್ನ ಸ್ವಾಗತಿಸ್ತಾ ಇದ್ದಾರೆ. ಮುಖ್ಯಮಂತ್ರಿಗಳ ಆಗಮನವಾಗ್ತಾ ಇದೆ. ಗೌರವಪೂರ್ವಕ ಸ್ವಾಗತ ಸರ್. ಸಂಘಟಕರ ಪರವಾಗಿ, ದಕ್ಷಿಣ ಕನ್ನಡ ಜಿಲ್ಲೆ ಕಂಬಳ ಅಭಿಮಾನಿಗಳ ಪರವಾಗಿ ಗೌರವಪೂರ್ವಕ ಸ್ವಾಗತ, ಸುಸ್ವಾಗತ, ಹೃದಯ ಸ್ಪರ್ಶಿ ಸ್ವಾಗತ ಗೌರವಾನ್ವಿತ ಮುಖ್ಯಮಂತ್ರಿಗಳಿಗೆ. ಕಂಬಳದ ಅಧ್ಯಕ್ಷರಾದ ಸನ್ಮಾನ್ ಸಮಾಜ ಯು ಟಿ ಖಾದರ್ ಅವರ ಪರವಾಗಿ, ಅದೇ ರೀತಿ ಪ್ರಶಾಂತ್ ಖಾದರ್ ಅವರ ಪರವಾಗಿ, ಕಂಬಳ ಅಭಿಮಾನಿಗಳ ಪರವಾಗಿ ಮುಖ್ಯಮಂತ್ರಿಗಳಿಗೆ ಗೌರವಪೂರ್ವಕ ಸ್ವಾಗತ, ಸುಸ್ವಾಗತ. ವೇದಿಕೆಗೆ ಗೌರವಪೂರ್ವಕ ಸ್ವಾಗತ ಸರ್. ನಮ್ಮೊಂದಿಗೆ ರಮಾನಾಥ ರೈ ಅವರಿದ್ದಾರೆ, ಮಾಜಿ ಸಚಿವರು ಐವನ್ ಡಿಸೋಜ್ ಅವರಿದ್ದಾರೆ. ಅದೇ ರೀತಿ ದಿನೇಶ್ ಗುಂಡೂರಾವ್ ಅವರಿದ್ದಾರೆ, ಡಾಕ್ಟರ್ ಮಂಜುನಾಥ್ ಭಂಡಾರಿ ಅವರು, ಕೇರಳ ಅಭಿವೃದ್ಧಿ ಅಧ್ಯಕ್ಷೆ ಮಮತಾ ಡಿ ಎಸ್ ಕಟ್ಟಿ ಅವರು. ಇದೀಗ ಈ ಸಭಾ ವೇದಿಕೆಯನ್ನ ಡಾಕ್ಟರ್ ಮಂಜುನಾಥ್ ಇವರು ಕಾರ್ಯಕ್ರಮ ನಿರ್ವಹಿಸಲು ತಮ್ಮನ್ನು ಸ್ವಾಗತಿಸ್ತಾರೆ. ಹೋಗುತ್ತಿದೆ ಹಳೆ ಕಾಲ, ಹೊಸ ಕಾಲ ಬರುತ್ತಲಿದೆ, ಬರುತ್ತಲಿದೆ ಹೊಸ ದೃಷ್ಟಿ, ಹೊಸ ಬಯಕೆಗಳಲ್ಲಿ. ಕುವೆಂಪು ಅವರ ಆಶಯದಂತೆ ಹೊಸ ವರ್ಷದ ಮೊದಮೊದಲಲ್ಲಿ ನಡೆಯುತ್ತಿರುವ ನರಿಂಗಾನ ಕಂಬಳದಲ್ಲಿ ಭಾಗವಹಿಸುವುದಕ್ಕೆ, ನಮ್ಮ ಸಂಭ್ರಮವನ್ನು ಹಂಚಿಕೊಳ್ಳುವುದಕ್ಕೆ, ಕಣ್ತುಂಬಿಕೊಳ್ಳುವುದಕ್ಕೆ ನಾಡದೊರೆಯೇ ಆಗಮಿಸಿರುವ ಸಡಗರದ ಕ್ಷಣ. ಎಲೆಯುದುರಿಸಿದ ವೃಕ್ಷ ಇಳೆಗೆ ಹೇಳಿತು, ತಾಯೇ ಚಳಿ ತಾನೇ ಇದ ಒದೆದುಕೋ ಎಂಬ ನವನೀತವನ್ನು ನೆನಪಿಸುವಂತೆ ಸರಿಯುತ್ತಿರುವ ಕ್ರೋಧಿನಾಮ ಸಂವತ್ಸರದ ಹೇಮಂತ ಋತುವಿನ ಪೌಷ ಮಾಸದ ಕುಳಿರ್ಗಾಳಿಗೆ ಒಡ್ಡಿಕೊಳ್ಳುತ್ತಾ ತನುಮನಗಳು ಪ್ರಫುಲ್ಲಿತವಾಗಿರುವ ತಂಪು ಸಂಜೆ. ದಯವಿಟ್ಟು ಡ್ರೋನ್ ಅನ್ನ ಆಫ್ ಮಾಡಬೇಕು. ಡ್ರೋನ್ ನಿರ್ವಹಣೆ ಮಾಡುವವರು ದಯವಿಟ್ಟು ಡ್ರೋನ್ ಅನ್ನ ನಿಲ್ಲಿಸಿ, ನಿಷ್ಕ್ರಿಯಗೊಳಿಸಿ. ತೌಳವ ಬದುಕಿನ ಸಾಂಸ್ಕೃತಿಕ ಸ್ತರಗಳನ್ನು ಪರಿಚಯಿಸಿ ಉಳಿಸಿ ಬೆಳೆಸುವ ಅಪೇಕ್ಷೆಯಿಂದ ಯುವ ಪೀಳಿಗೆ ಜಾನಪದ ಪರಂಪರೆಯಲ್ಲಿ ಆಸಕ್ತಿ, ನಂಬಿಕೆ, ಶ್ರದ್ಧೆಗಳನ್ನು ಬೆಳೆಸಿಕೊಂಡಿದೆ ಎಂಬ ಭರವಸೆಯನ್ನು ತರುವಂತೆ ಆಯೋಜನೆಗೊಂಡಿರುವ ಸತತ 3ನೇ ವರ್ಷ ಅದ್ದೂರಿಯಾಗಿ ಆಚರಿಸಿಕೊಳ್ಳುತ್ತಿರುವ ನರಿಂಗಾನ ಕಂಬಳದಲ್ಲಿ ಭಾಗವಹಿಸುತ್ತಿರುವ ಗೌರವಾನ್ವಿತ ಮುಖ್ಯಮಂತ್ರಿಯವರನ್ನು ಕಂಬಳ ಸಮಿತಿಯ ವತಿಯಿಂದ ಕಾರ್ಯಾಧ್ಯಕ್ಷರಾದ ಪ್ರಶಾಂತ್ ಕಾಜುವ ಮಿತ್ತಕೋಡಿ ಅವರು ವೇದಿಕೆಗೆ ಬರಮಾಡಿಕೊಂಡಿದ್ದಾರೆ. ಈ ಭಾಗದ ಮಂದಿಯ ಬಹುಕಾಲದ ಅಪೇಕ್ಷೆಯಂತೆ ಆಗಮಿಸಿ ತಮ್ಮ ಘನ ಉಪಸ್ಥಿತಿಯಿಂದ ಈ ಸಭೆಯ ಶೋಭೆಯನ್ನು ಹೆಚ್ಚಿಸಿರುವ ಗೌರವಾನ್ವಿತ ಮುಖ್ಯಮಂತ್ರಿಯವರ ಜೊತೆಯಲ್ಲಿ ವೇದಿಕೆಯಲ್ಲಿ ನಮ್ಮ ಕರಾವಳಿಯ ವಿವಿಧ ವಿಧಾನಸಭಾ ಕ್ಷೇತ್ರಗಳನ್ನು ಪ್ರತಿನಿಧಿಸುವ ಶಾಸಕರುಗಳು, ವಿಧಾನ ಪರಿಷತ್ತಿನ ಶಾಸಕರುಗಳು, ವಿವಿಧ ನಿಗಮ ಮಂಡಳಿಗಳ ಅಧ್ಯಕ್ಷರುಗಳು, ವಿವಿಧ ಅಕಾಡೆಮಿಗಳ ಅಧ್ಯಕ್ಷರುಗಳು ನಮ್ಮ ಅತಿಥಿಗಳಾಗಿ ಜೊತೆಯಲ್ಲಿದ್ದಾರೆ. ಆತಿಥೇಯರ ನೆಲೆಯಲ್ಲಿ ನರಿಂಗಾನ ಕಂಬಳ ಸಮಿತಿಯ ಅಧ್ಯಕ್ಷರಾಗಿರುವ ಶ್ರೀ ಯು.ಟಿ. ಖಾದರ್ ಅವರು, ಈ ಭಾಗದ ಶಾಸಕರು ಹಾಗೂ ಕರ್ನಾಟಕ ವಿಧಾನಸಭೆಯ ಅಧ್ಯಕ್ಷರು ಈ ಸಭೆಯ ಒಟ್ಟು ಅಧ್ಯಕ್ಷತೆಯನ್ನು ವಹಿಸಿಕೊಂಡು ಮಾರ್ಗದರ್ಶನ ನೀಡುವಂತೆ ಅವರಲ್ಲಿ ಕೋರುತ್ತಾ, ಈಗೊಂದು 5 ನಿಮಿಷ ಗೌರವಾನ್ವಿತ ಮುಖ್ಯಮಂತ್ರಿಗಳಿಗಾಗಿ ಹುಲಿ ವೇಷದವರ ಕುಣಿತ, ತಾಸೆಯ ಪೆಟ್ಟಿಗೆ, ಕರಾವಳಿಯ ಹುಲಿಗಳು ಕುಣಿಯುವ ಚಂದವನ್ನೊಮ್ಮೆ ನೋಡೋಣ, ಕಣ್ತುಂಬಿಕೊಳ್ಳೋಣ. ವೇದಿಕೆಯಲ್ಲಿರುವವರಿಗೆ ಒಂದು ಸೂಚನೆ, ಸ್ಟೇಜ್ ಕೆಪಾಸಿಟಿಗೆ ತಕ್ಕಂತೆ ದಯವಿಟ್ಟು ಅತಿಥಿಗಳು ಅಲ್ಲದೆ ದಯವಿಟ್ಟು ವೇದಿಕೆಯನ್ನು ತೆರವು ಮಾಡಬೇಕು. ಕಾರ್ಯಕ್ರಮ ಪ್ರಾರಂಭ ಆಗ್ತದೆ. ನಮ್ಮ ಮೈಮನಗಳಲ್ಲಿ ಉತ್ಸಾಹ ಮತ್ತು ರೋಮಾಂಚವನ್ನು ತುಂಬಿದ ಆಕರ್ಷಕ ಹುಲಿವೇಷದ ಹರಿಗಳಿಗೆ ವಂದನೆಗಳನ್ನು ಸಲ್ಲಿಸುತ್ತಾ, ಈಗಾಗಲೇ ನಮ್ಮ ಗೌರವಾನ್ವಿತ ಮುಖ್ಯಮಂತ್ರಿಗಳನ್ನು ಮತ್ತು ಇತರ ಅತಿಥಿ ಗಣ್ಯರನ್ನು ಕೊಂಬು, ವಾದ್ಯ, ಚೆಂಡೆ, ಹುಲಿವೇಷಗಳೊಂದಿಗೆ, ಕಲಶ ಕನ್ನಿಕೆಯರೊಂದಿಗೆ ವೇದಿಕೆಗೆ ಬರಮಾಡಿಕೊಂಡಿದ್ದೇವೆ. ಮುಂದಕ್ಕೆ ತೌಳವ ನೆಲದ ಅತಿಥಿ ಸತ್ಕಾರದ ಸಂಪ್ರದಾಯದಂತೆ ಗೌರವದ ಪೇಟ ತೊಡಿಸಿ ಅತಿಥಿ ಗಣ್ಯರನ್ನ ಗೌರವಿಸ ಬಯಸುತ್ತೇವೆ. ಈ ತುಳು ಮಣ್ಣದ ಕಟ್ಟದಂಚ ಗಣ್ಯಮಾನ್ಯ ಬೆನ್ನೆರೆದು ಪೇಟ ಕಟ್ಟದು ಮಾನಾದಿಗೆ ಮಲ್ತದು ಬೆನ್ನಾದಿಗೆದ ಮಣಕ್ಕೆ ಎದ್ಕೊನೊಂದುಲ್ಲ. ತುಳುನಾಡಿನ ಸಂಸ್ಕೃತಿಯಂತೆ ಪೇಟವನ್ನ ತೊಡಿಸುವಂತಹ ಕಾರ್ಯಕ್ರಮ ವೇದಿಕೆಯಲ್ಲಿ ನಡೀತಾ ಇದೆ. ಗಣ್ಯಾತಿ ಗಣ್ಯರಿಗೆ ಕರ್ನಾಟಕ ಸರ್ಕಾರದ ಗೌರವಾನ್ವಿತ ಮುಖ್ಯಮಂತ್ರಿಗಳಾದ ಸಿದ್ದರಾಮಯ್ಯನವರಿಗೆ, ಅಲ್ಪಸಂಖ್ಯಾತ ಇಲಾಖೆ ಕಲ್ಯಾಣ ಸಚಿವರಾದ ರಹೀಂ ಖಾನ್ ನಮ್ಮೊಂದಿಗಿದ್ದಾರೆ. ವಿಧಾನ ಪರಿಷತ್ ಸದಸ್ಯರು ಕೆಪಿಸಿ ಕಾರ್ಯಾಧ್ಯಕ್ಷರಾದ ಡಾಕ್ಟರ್ ಮಂಜುನಾಥ್ ಭಂಡಾರಿ ಅವರು, ಆರೋಗ್ಯ ಮತ್ತು ಕುಟುಂಬ ಕಲ್ಯಾಣ ಸಚಿವರು, ದಕ್ಷಿಣ ಕನ್ನಡ ಜಿಲ್ಲಾ ಉಸ್ತುವಾರಿ ಸಚಿವರಾದ ದಿನೇಶ್ ಗುಂಡೂರವರು, ವಿಧಾನ ಪರಿಷತ್ ಸದಸ್ಯರಾದ ನಜೀರ್ ಅಹಮದ್ ರವರು ಕೂಡ ನಮ್ಮೊಂದಿಗಿದ್ದಾರೆ. ಶಾಸಕರಾದ ಅಶೋಕ್ ರೈ ಅವರು, ಮಾಜಿ ಸಚಿವರು ನಾಯಕರಾದ ಸನ್ಮಾನ್ಯ ಶ್ರೀ ಬಿ ರಮನಾಥ್ ರೈ ಅವರು, ಮಾಜಿ ಶಾಸಕರಾದ ಶಕುಂತಲಾ ಶೆಟ್ಟಿ ಅವರು, ವಿಧಾನ ಪರಿಷತ್ ಸದಸ್ಯರಾದ ಐವನ್ ಡಿಸೋಜರ್ ಅವರು, ಡಿಸಿಸಿಯ ಅಧ್ಯಕ್ಷರಾದಂತಹ ಹರೀಶ್ ಕುಮಾರ್ ಅವರು, ಅತಿಥಿ ಅಭ್ಯಾಗತರಿಗೆ ತುಳುನಾಡಿನ ಸಂಸ್ಕೃತಿಯನ್ನು ಪ್ರತಿಬಿಂಬಿಸುವಂತಹ ಪೇಟವನ್ನು ತೊಡಿಸುವುದರ ಮೂಲಕ ಅವರನ್ನ ಗೌರವಿಸುವಂತಹ ಕಾರ್ಯಕ್ರಮ. ಅಲ್ಪಸಂಖ್ಯಾತ ಕಲ್ಯಾಣ ಇಲಾಖೆಯ ಸಚಿವರು ಸನ್ಮಾನ್ಯ ರಹೀಂ ಖಾನ್ ಅವರು ಕೂಡ ನಮ್ಮೊಂದಿಗಿದ್ದಾರೆ, ಆಸೀನರಾಗಿದ್ದಾರೆ. ಆತ್ಮೀಯರೇ, ಜನನಿ ಜನ್ಮಭೂಮಿಶ್ಚ ಸ್ವರ್ಗಾದಪಿ ಗರಿಯಸಿ ಎಂಬಂಥ ಭಾರತೀಯ ಭಾವುಕತೆಯನ್ನ ಎತ್ತಿ ಹಿಡಿಯುವ ಕರ್ನಾಟಕದ ನಾಡಗೀತೆಯೊಂದಿಗೆ ಈ ಕಲಾಪವನ್ನು ಆರಂಭಿಸುತ್ತೇವೆ. ನಾಡಗೀತೆಗೆ ಧ್ವನಿಯಾಗುವವರು ಸುಧಾ ಮತ್ತು ಸೌಮ್ಯ, ನರಿಂಗಾನ ಪಂಚಾಯತಿನ ಸಿಬ್ಬಂದಿ. ಎಲ್ಲರೂ ಎದ್ದು ನಿಂತು ನಾಡಗೀತೆಗೆ ತನ್ಮೂಲಕ ನಾಡಿಗೆ ಗೌರವವನ್ನು ಸಲ್ಲಿಸೋಣ. ಸುಂದರ ನದಿವನಗಳ ನಾಡೆ, ಜಯ ಹೇರಸ ಋಷಿಗಳ ಬೀಡೆ, ಭೂದೇವಿಯ ಮಕುಟದ ನವಮಣಿಯೇ, ಗಂಧದ ಚಂದದ ಹೊನ್ನಿನ ಗಣಿಯೇ, ರಾಘವ ಮಧುಸೂದನರವತರಿಸಿದ ಭಾರತ ಜನನಿಯ ತನುಜಾತೆ, ಜನನಿಯ ಜೋಗುಳ ವೇದದ ಘೋಷ, ಜನನಿಗೆ ಜೀವವು ನಿನ್ನಾವೇಶ, ಹಸುರಿನ ಗಿರಿಗಳ ಸಾಲೆ, ನಿನ್ನಯ ಕೊರಳಿನ ಮಾಲೆ, ಕಪಿಲ ಪತಂಜಲ ಗೌತಮ ಜಿನನುತ ಭಾರತ ಜನನಿಯ ತನುಜಾತೆ, ಶಂಕರ ರಮನುಜ ವಿದ್ಯಾರಣ್ಯ ಬಸವೇಶ್ವರ ಮಧ್ವರ ದಿವ್ಯಾರಣ್ಯ, ರನ್ನ ಷಡಕ್ಷರಿ ಪೊನ್ನ, ಪಂಪಲ ಕುಮಿಪತಿ ಜನ್ನ, ಕುಮಾರ ವ್ಯಾಸರ ಮಂಗಳಧಾಮ, ಕವಿ ಕೋಗಿಲೆಗಳ ಪುಣ್ಯಾರಾಮ, ನಾನಕ ರಾಮಾನಂದ ಕಬೀರರ ಭಾರತ ಜನನಿಯ ತನುಜಾತೆ, ತೈಲಪ ಹೊಯ್ಸಳರಾಳಿದ ಆಳಿದ ನಾಡೆ, ಡಂಕಣ ಜಕಣರ ನೆಚ್ಚಿನ ಬೀಡೆ, ಕೃಷ್ಣ ಶರಾವತಿ ತುಂಗ, ಕಾವೇರಿಯ ವರರಂಗ, ಚೈತನ್ಯ ಪರಮಹಂಸ ವಿವೇಕರ ಭಾರತ ಜನನಿಯ ತನುಜಾತೆ, ಸರ್ವ ಜನಾಂಗದ ಶಾಂತಿಯ ತೋಟ, ರಸಿಕರ ಕಂಗಳ ಸೆಳೆಯುವ ನೋಟ, ಹಿಂದೂ ಕ್ರೈಸ್ತ ಮುಸಲ್ಮಾನ, ಪಾರಸಿಕ ಜೈನರುದ್ಯಾನ, ಜನಕನ ಹೋಲುವ ದೊರೆಗಳ ಧಾಮ, ಗಾಯಕ ವೈನಿಕರ ರಾಮ, ಕನ್ನಡ ನುಡಿ ಕುಣಿದಾಡುವ ಗೇಹ, ಕನ್ನಡ ತಾಯಿಯ ಮಕ್ಕಳ ದೇಹ, ಭಾರತ ಜನನಿಯ ತನುಜಾತೆ, ಜಯ ಹೇ ಕರ್ನಾಟಕ ಮಾತೆ, ಜಯ ಹೇ ಕರ್ನಾಟಕ ಮಾತೆ, ಜಯ ಹೇ ಕರ್ನಾಟಕ ಮಾತೆ. ಧನ್ಯವಾದಗಳು ಸೌಮ್ಯ ಮತ್ತು ಸಂಧ್ಯಾ ಇವರಿಗೆ. ಆಸೀನರಾಗೋಣ. ನಮ್ಮ ಲೆಪ್ಪುಗು ಓಕೊಂದು ಬೈದಿನ ಬಂಗಾರದ ಉಡಲ್ದ ಬೆನ್ನೆರೆನೆ ಈ ಬಂಗಾರು ಒಟ್ಟು ವೇದಿಕೆಗೆ ಇಡ್ಕೊನು ವೇಲೆಗರಿಗೆ ದಾನೆ ಭಕ್ತರ ಸೌಖ್ಯನೆ ಬಲೆ ಕುಲ್ಲುಲೆ ಹಸರು ತನೆ ಪಾಲೆಂದ ಲೆತ್ತು ಆದರೆ ಪುನಃ ತುಳು ಉಡಲ್ದ ಮೋಕೆದ ಅಮೃತತ್ವದ ಸಿಂಚನ ಆಪಿಲೆಕ್ಕ ಬತ್ತಿ ವಿನ್ನೆರೆನು ಮೋಕೆ ತೂಕೆಡು ಎದ್ಕೊನೆರೆಗಾದ ಪ್ರಶಾಂತ್ ಕಾಜವ ಮಿತ್ತಕೋಡಿ ಕಂಬಳ ಸಮಿತಿದ ಕಾರ್ಯಾಧ್ಯಕ್ಷರು. ನಾರಾವಿ ವೀರಾಜೇನರ್ನ ಒಗಿನ್ ನಂಬರ್ದ ನಾರಾವಿ ವೀರಾಜೇನರ್ನ 10ನೇ ನಂಬರ್ ಎಲ್ಲರಿಗೂ ನಮಸ್ಕಾರ. ಉಲ್ಲಾಲ ತಾಲೂಕಿನ ನರಿಂಗಾನ ಗ್ರಾಮದ ಲವಕುಶ ಜೋಡುಕರೆ ಕಂಬಳ 2 ವರ್ಷ ಪೂರೈಸಿ 3ನೇ ವರ್ಷಕ್ಕೆ ಕಾಲಿಡುವ ಈ ಸಂದರ್ಭದಲ್ಲಿ ಇಂದಿನ 3ನೇ ವರ್ಷದ ಈ ಕಂಬಳದ ಈ ಸಂಭ್ರಮದಲ್ಲಿ ಸಂಜೆಯ ಈ ಸಭಾ ಕಾರ್ಯಕ್ರಮದ ಸಭಾ ವೇದಿಕೆಯಲ್ಲಿ ನಾಡು ಕಂಡಂತ ಒಬ್ಬ ಬಡವರ ಬಂಧು, ಆಪತ್ ಬಾಂಧವ, ಬಡವರ ಕನಸನ್ನು ನನಸು ಮಾಡಿದಂತ ಕರ್ನಾಟಕ ಸರ್ಕಾರದ ಗೌರವಾನ್ವಿತ ಮುಖ್ಯಮಂತ್ರಿ ಸಾಹೇಬರು ಸನ್ಮಾನ್ಯ ಸಿದ್ದರಾಮಯ್ಯ ಸಾಹೇಬರು ಗಡಿನಾಡ ಪ್ರದೇಶ ಆದಂತ ಈ ಮಂಗಳೂರು ಗ್ರಾಮ, ಮಂಗಳೂರು ವಿಧಾನಸಭಾ ಕ್ಷೇತ್ರದ ಗಡಿನಾಡ ಭಾಗಕ್ಕೆ ಬಂದು ಈ 4-5 ಗ್ರಾಮಕ್ಕೆ ಮೆರುಗು ತಂದು ನಮ್ಗೆಲ್ಲ ತುಂಬಾ ಆಶಾದಾಯಕವಾದಂತಹ ಕೆಲವೊಂದು ವಿಚಾರಗಳಿಗೆ ಅನುಗುಣವಾಗಿ ತಾವು ಇವತ್ತು ಈ ಕಾರ್ಯಕ್ರಮಕ್ಕೆ ಬಂದು ನಮ್ಮನ್ನೆಲ್ಲ ಒಂದು ರೀತಿಯಿಂದ ಉತ್ಸುಕ ರೀತಿಯಿಂದ ನಮಗೆಲ್ಲ ಸಂತಸ ತಂದಂತ ಧೀಮಂತ ನಾಯಕರು ಈ ಕಂಬಳವನ್ನು ನಮ್ಮ ಈ ಭಾಗದ 5 ಬಾರಿ ಶಾಸಕರಾಗಿ ಸರ್ಕಾರದ ಸ್ಪೀಕರ್ ಆಗಿ ಇವತ್ತು ಗಣವತ್ತ ಜಾಗದಲ್ಲಿ ಇವತ್ತು ಎದ್ದು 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 ನಿಂತು ನಮಗೆ ಇವತ್ತು ಈ ಕಾರ್ಯಕ್ರಮಕ್ಕೆ ಆಹ್ವಾನ ಮಾಡಿ ಈ ಕಾರ್ಯಕ್ರಮವನ್ನು ಒಂದು ಗೌರವ ರೀತಿಯಲ್ಲಿ ತಂದುಕೊಂಡಂತ ಯು ಟಿ ಖಾದರ್ ಸರ್ ಇವತ್ತು ಸಿದ್ದರಾಮಯ್ಯ ಸಾಹೇಬರನ್ನು ಈ ಕಾರ್ಯಕ್ರಮಕ್ಕೆ ತಂದು ಗೌರವಿಸಕ್ಕೆ ಈ ಭಾಗದ ಕಾರ್ಯಕ್ರಮದ ಎಲ್ಲ ಈ ಕಮಲ ಸಮಿತಿಯ ಅಧ್ಯಕ್ಷರು, ಸದಸ್ಯರು, ಗೌರವಾನ್ವಿತ ಎಲ್ಲ ಪದಾಧಿಕಾರಿಗಳಿಂದ ಇವತ್ತು ತುಂಬ ಹೃದಯದ ಸ್ವಾಗತವನ್ನು ಬಯಸ್ತೇವೆ. ಸಿದ್ದರಾಮಯ್ಯ ಸಾಹೇಬರು ಬಡವರ ಬಂದು ಕಷ್ಟ 5 ಗ್ಯಾರಂಟಿಗಳನ್ನು ಕೊಟ್ಟು ಈ ಭಾಗದ ಜನಗಳಿಗೆ, ಈ ಭಾಗದ ಬಡವರ ಪಾಲಿಗೆ ಒಂದು ದೇವರಂತಾಗಿ ಇವತ್ತು ಎಲ್ಲ ಕಷ್ಟ ಕಾರ್ಪಣ್ಯಗಳನ್ನು ನೊಂದುಕೊಂಡ ಬಡವರಿಗೆ, ಮಧ್ಯಮ ವರ್ಗದವರಿಗೆ ನಿಮ್ಮ 5 ಗ್ಯಾರಂಟಿ ಸ್ಕೀಮಿನಿಂದ ಈ ಭಾಗದ ಜನರು ಬಹಳಷ್ಟು ಪುನೀತರಾಗಿ ನಿಮ್ಮ ಮೇಲೆ ಅಭಿಮಾನ ಇತ್ತು. ಬಹಳಷ್ಟು ಜನ ಬಂದು ಇವತ್ತು ಕಾರ್ಯಕರ್ತರು ಮತ್ತು ಕಮಲ ಪ್ರೇಮಿಗಳು ಒಟ್ಟಿಗೆ ಬಂದು ತಮ್ಮನ್ನು ಈ ಸಂದರ್ಭದಲ್ಲಿ ಗೌರವದ ಸ್ವಾಗತವನ್ನು ಕೊಡಲಿಕ್ಕೆ ಇಲ್ಲಿ ಬಂದಂತ ಎಲ್ಲರ ಪರವಾಗಿ ನಿಮಗೆ ಕಮಲ ಸಮಿತಿಯ ಪರವಾಗಿ ತುಂಬ ಹೃದಯದ ಸ್ವಾಗತವನ್ನು ಬಯಸ್ತೇವೆ. ಸನ್ಮಾನ್ಯ ಪ್ರಶಾಂತ್ ಕಾಜೂರವರು ಪುಷ್ಪಗುಚ್ಛವನ್ನು ನೀಡುವುದರ ಮೂಲಕ ಗೌರವಾನ್ವಿತ ಮುಖ್ಯಮಂತ್ರಿಗಳನ್ನ ಗೌರವಿಸ್ತಾ ಇದ್ದಾರೆ. ಕಂಬಳಾಭಿಮಾನಿಗಳ ಪರವಾಗಿ, ಜಿಲ್ಲೆಯ ಜನತೆಯ ಪರವಾಗಿ, ನರಿಂಗಾನ ಕಂಬಳೋತ್ಸವ ಸಮಿತಿಯ ಪರವಾಗಿ ಗೌರವಪೂರ್ವಕ ಸ್ವಾಗತವನ್ನು ಬಯಸಿದ್ದಾರೆ. ಇವತ್ತಿನ ಈ ಕಾರ್ಯಕ್ರಮಕ್ಕೆ ಈ ಭಾಗದ ಉಸ್ತುವಾರಿ ಸಚಿವರು, ಆತ್ಮೀಯರು, ಗೌರವಾನ್ವಿತರಾದಂಥ ಸನ್ಮಾನ್ಯ ಗುಂಡೂರಾವ್ ಸರ್ ಬಂದಿದ್ದಾರೆ. ಅವರಿಗೆ ದಿನೇಶ್ ಗುಂಡೂರಾವ್ ಸರ್ ಬಂದಿದ್ದಾರೆ. ಅವರಿಗೆ ಈ ಕಮಲ ಸಮಿತಿಯ ಪರವಾಗಿ ತಮಗೆ ಹೃತ್ಪೂರ್ವಕ ಸ್ವಾಗತವನ್ನು ಬಯಸ್ತೇನೆ. ಈ ಕಾರ್ಯಕ್ರಮದ ಇವತ್ತು ಈ ಭಾಗದಲ್ಲಿ ಕಂಬಳ ಆಗ್ಬೇಕಂತೆ ಆದ್ರೆ ಈ ಶಾಸಕರ ಒಂದು ಒತ್ತಾಸೆಯಿಂದ ಈ ಭಾಗದ ಎಲ್ಲ ಕಮಲ ಪ್ರೇಮಿಗಳ ಮತ್ತು ಈ ಭಾಗದ ಜನಗಳ ಆಶೆಯಿಂದ ಈ ಕುಗ್ರಾಮ ಆದಂತ ಈ ಗುಡ್ಡ ಪ್ರದೇಶದಲ್ಲಿ ಇದನ್ನೆಲ್ಲ ಸಮತಟ್ಟು ಮಾಡಿ ಇಲ್ಲಿ 3 ವರ್ಷ ಯಶಸ್ವಿಯಾಗಿ ಕಂಬಳ ಆಗ್ಬೇಕಾದ್ರೆ ನಮ್ಮ ಸನ್ಮಾನ್ಯ ಸ್ಪೀಕರ್ ಸಾಹೇಬರಾದಂಥ ಯು.ಟಿ. ಖಾದರ್ ಅವರ ಒಂದು ಮುತುವರ್ಜಿಯಿಂದ ಆದ್ರಿಂದ ನಮಗೆಲ್ಲ ಈ ಭಾಗಕ್ಕೆ ಕಣ್ಣು ತೆರೆಯುವಂತಾಗಿದೆ. ಈ ಭಾಗ ಒಂದು ರೀತಿಯಿಂದ ಗಡಿನಾಡ ಪ್ರದೇಶ ಆದರೂ ಕೂಡ ಇವತ್ತು ಒಂದು ಜಿಲ್ಲಾ ಮಟ್ಟದಲ್ಲಿ ಎದ್ದು ನಿಂತು ಮಾಡುವಾಗ ಮಾಡಿದಂಥ ಸ್ಪೀಕರ್ ಸರಿಗೆ ನಮ್ಮೆಲ್ಲರ ಪರವಾಗಿ, ಕಮಲ ಸಮಿತಿಯ ಪರವಾಗಿ, ಊರವರ ಪರವಾಗಿ ತುಂಬ ಹೃದಯದ ಸ್ವಾಗತವನ್ನು ಬಯಸ್ತೇನೆ. ಇನ್ನೋರ್ವರು ಗೌರವಾನ್ವಿತರು ಪೌರಾಡಳಿತ ಮತ್ತು ಅಜ್ಜಿ ಸಂಸ್ಥೆಯ ಸಚಿವರಾದಂಥ ರಹೀಂ ಖಾನ್ ಸಾಹೇಬರು, ಇವರು ಕೂಡ ನಮ್ಮೊಟ್ಟಿಗೆ ಇವತ್ತಿನ ಕಾರ್ಯಕ್ರಮ ಬಂದಿದ್ದೀರಾ, ತಮಗೆ ಆದರದ ಸ್ವಾಗತವನ್ನು ಬಯಸ್ತೇನೆ. ಇನ್ನೂರವರು ಪಕ್ಕದ ಕಾಸರಗೋಡು ಜಿಲ್ಲೆಯ ಎಂಪಿ ಆದಂಥ ಉನ್ನಿತನ್ ಸಾಹೇಬರು ಬಂದಿದ್ದಾರೆ, ಅವರಿಗೂ ಕೂಡ ಈ ಸಂದರ್ಭದಲ್ಲಿ ಸ್ವಾಗತವನ್ನು ಬಯಸ್ತೇನೆ. ಎಂಎಲ್ಸಿ ಆದಂಥ ನಜೀರ್ ಅಹಮದ್ ಸಾಹೇಬರು ಬಂದಿದ್ದಾರೆ, ಅವರನ್ನು ಕೂಡ ಗೌರವಪೂರ್ವಕವಾಗಿ ಸ್ವಾಗತಿಸುತ್ತೇನೆ. ಇನ್ನೂರು ಎಂಎಲ್ಸಿ ಆದಂಥ ಮಂಜುನಾಥ್ ಭಂಡಾರಿ ಅವರನ್ನು, ಅವರು ಕೆಪಿಸಿಸಿಯ ಕಾರ್ಯಾಧ್ಯಕ್ಷರಾದಂಥ ಮಂಜುನಾಥ್ ಭಂಡಾರಿ ಅವರನ್ನು ಕೂಡ ಸ್ವಾಗತಿಸುತ್ತೇನೆ. ಪುತ್ತೂರು ಕಮಲದ ರೂವಾರಿಯು ಪುತ್ತೂರು ಕ್ಷೇತ್ರದ ಶಾಸಕರು ನನ್ನ ಆತ್ಮೀಯ ಮಿತ್ರರಾದಂಥ ಅಶೋಕ್ ರೈ ಅವರಿದ್ದಾರೆ, ಅವರನ್ನು ಕೂಡ ತುಂಬ ಹೃದಯದಿಂದ ಸ್ವಾಗತಿಸುತ್ತೇನೆ. ಮಾಜಿ ಸಚಿವರಾದಂಥ ಈ ಭಾಗದ ಹಿರಿಯರು ಗೌರವಾನ್ವಿತರಾದಂಥ ರಮಣಾಥ್ ರೈ ಸಾಹೇಬರು ಇದ್ದಾರೆ, ಅವರನ್ನು ಕೂಡ ತುಂಬ ಹೃದಯದಿಂದ ಸ್ವಾಗತಿಸುತ್ತೇನೆ. ಎಸ್ಸಿಟಿಸಿಸಿ ಅಧ್ಯಕ್ಷರಾದಂಥ ನಮ್ಮ ಹಿರಿಯರು, ಆತ್ಮೀಯರು, ಗೌರವಾನ್ವಿತ ರಾಜೇಂದ್ರ ಕುಮಾರ್ ಸಾಹೇಬರು ಇದ್ದಾರೆ, ಅವರನ್ನು ಕೂಡ ಈ ಸಂದರ್ಭದಲ್ಲಿ ಸ್ವಾಗತಿಸುತ್ತೇನೆ. ಇನ್ನೋರ್ವರು ಎಂಎಲ್ಸಿ ಐವನ್ ಡಿಸೋಜರ್ ಅವರಿದ್ದಾರೆ, ಅವರನ್ನು ಕೂಡ ಈ ಸಂದರ್ಭದಲ್ಲಿ ಸ್ವಾಗತಿಸುತ್ತೇನೆ. ಡಿಸಿಸಿ ಅಧ್ಯಕ್ಷರಾದಂಥ ಹರೀಶ್ ಕುಮಾರ್ ಸಾಹೇಬರಿದ್ದಾರೆ, ಅವರನ್ನು ಕೂಡ ಈ ಸಂದರ್ಭದಲ್ಲಿ ಗೌರವಿಸುತ್ತೇನೆ. ನಮ್ಮ ಲೋಕಸಭಾ ಎಂಪಿ ಕ್ಯಾಂಡಿಡೇಟ್ ಆದಂಥ ಪದ್ಮರಾಜ್ ಪೂಜಾರಿ ಅವರಿದ್ದಾರೆ, ಅವರನ್ನು ಕೂಡ ಈ ಸಂದರ್ಭದಲ್ಲಿ ಸ್ವಾಗತಿಸುತ್ತೇನೆ. ಮಾಜಿ ಶಾಸಕರಾದಂಥ ಶ್ರೀಮತಿ ಶಕುಂತಲಾ ಶೆಟ್ಟಿ ಅವರಿದ್ದಾರೆ, ಅವರನ್ನು ಕೂಡ ಈ ಸಂದರ್ಭದಲ್ಲಿ ಸ್ವಾಗತಿಸುತ್ತೇನೆ. ಕನಚೂರು ಸಮೂಹ ಸಂಸ್ಥೆಯ ಅಧ್ಯಕ್ಷರಾದಂಥ ಕನಚೂರು ಮೋನಾಜಿ ಅವರಿದ್ದಾರೆ, ಅವರನ್ನು ಕೂಡ ಈ ಸಂದರ್ಭದಲ್ಲಿ ಸ್ವಾಗತಿಸುತ್ತೇನೆ. ಜಿಲ್ಲಾ ಕಮಲ ಸಮಿತಿಯ ಅಧ್ಯಕ್ಷರಾದಂತಹ ದೇವಿ ಪ್ರಸಾದ್ ಶೆಟ್ಟಿ ಅವರಿದ್ದಾರೆ, ಅವರನ್ನು ಕೂಡ ಸ್ವಾಗತಿಸುತ್ತೇನೆ. ನಮ್ಮ ಆತ್ಮೀಯ ಬಂಧು ಬೊಳ್ಯ ವಿವೇಕ್ ಶೆಟ್ಟಿ ಅವರಿದ್ದಾರೆ, ಇವರು ಉದ್ಯಮಿ, ನಮ್ಮ ಕಮಲಕ್ಕೋಸ್ಕರ ಬಂದಿದ್ದಾರೆ, ಇವರನ್ನು ಕೂಡ ಈ ಸಂದರ್ಭದಲ್ಲಿ ಸ್ವಾಗತಿಸುತ್ತೇನೆ. ಮೈಸೂರು ಬಾವ ಅವರ ಪೂರ್ಣ ಹೆಸರು ಅಬ್ದುಲ್ ಅಜೀಜ್ ಅವರು ಕೂಡ ಈ ಸಂದರ್ಭದಲ್ಲಿ ಬಂದಿದ್ದಾರೆ, ಅವರನ್ನು ಕೂಡ ಸ್ವಾಗತಿಸುತ್ತೇನೆ. ಇನ್ನೋರ್ವರು ಈ ಭಾಗದ ಚರ್ಚಿನ ಧರ್ಮ ಗುರುಗಳಾದಂಥ ಪೆಟ್ರಿಕ್ ಕೋಯ ಅವರನ್ನು ಕೂಡ ಈ ಸಂದರ್ಭದಲ್ಲಿ ಸ್ವಾಗತಿಸುತ್ತೇನೆ. ಬೆಳ್ತಂಗಡಿಯ ವಿಧಾನಸಭಾ ಅಭ್ಯರ್ಥಿಯಾದಂಥ ರಕ್ಷಿತ್ ಶಿವರಾಮ್ ಅವರಿದ್ದಾರೆ, ಅವರನ್ನು ಕೂಡ ಈ ಸಂದರ್ಭದಲ್ಲಿ ಸ್ವಾಗತಿಸುತ್ತೇನೆ. ಕೆಪಿಸಿಸಿಯ ಪ್ರಧಾನ ಕಾರ್ಯದರ್ಶಿಯಾದಂಥ ಇನಾಯತ್ ಆಲಿ ಅವರಿದ್ದಾರೆ, ಅವರನ್ನು ಕೂಡ ಈ ಸಂದರ್ಭದಲ್ಲಿ ಸ್ವಾಗತಿಸುತ್ತೇನೆ. ನಿವೃತ್ತ ಪೊಲೀಸ್ ಅಧಿಕಾರಿ ಜಿ ಎ ಬಾವು ಅವರಿದ್ದಾರೆ, ಅವರನ್ನು ಕೂಡ ಈ ಸಂದರ್ಭದಲ್ಲಿ ಸ್ವಾಗತಿಸುತ್ತೇನೆ. ಯುವ ಉದ್ಯಮಿ ರೋಹನ್ ಸಂಸ್ಥೆಯ ರೂವಾರಿಯಾದಂತಹ ರೋಹನ್ ಮಂತೆರೆ ಅವರಿದ್ದಾರೆ, ಅವರನ್ನು ಕೂಡ ಈ ಸಂದರ್ಭದಲ್ಲಿ ಸ್ವಾಗತಿಸುತ್ತೇನೆ. ನಮ್ಮ ಯುವಕರ ಕಣ್ಮಣಿ ಮೂಡಬಿದ್ರೆಯ ಶಾಸಕರ ಅಭ್ಯರ್ಥಿಯಾಗಿ ನಮ್ಮನ್ನೆಲ್ಲ ಹುರಿದುಂಬಿಸುವಂತ ಯುವಕ ಮಿತ್ರರಾದಂತಹ ಮಿಥುನ್ ರೈ ಅವರಿದ್ದಾರೆ, ಅವರನ್ನು ಕೂಡ ಈ ಸಂದರ್ಭದಲ್ಲಿ ಸ್ವಾಗತಿಸುತ್ತೇನೆ. ಅದರೊಟ್ಟಿಗೆ ಪದ್ಮಶೇಖರ್ ಜೈನ್ ಇದ್ದಾರೆ, ಚಂದ್ರಪ್ರಕಾಶ್ ಶೆಟ್ಟಿ ಅವರಿದ್ದಾರೆ, ನಮ್ಮ ಮೂಡದ ಅಧ್ಯಕ್ಷರಾದಂಥ ಸದಾಶಿವ ಉಲ್ಲಾಲ್ರಿದ್ದಾರೆ, ಅದರ ಒಟ್ಟಿಗೆ ಮಮತಾ ಗೇರು ನಿಗಮದ ಅಧ್ಯಕ್ಷರಾದಂಥ ಮಮತಾ ಗಟ್ಟಿ ಅವರಿದ್ದಾರೆ, ಮುನಿಯಾಳ ಉದಯ್ ಕುಮಾರ್ ಶೆಟ್ಟಿ ಅವರಿದ್ದಾರೆ, ಎಂ ಬಿ ಪುರಾಣಿಕರಿದ್ದಾರೆ. ತಮಗೆಲ್ಲ ಆದರದ ಸ್ವಾಗತವನ್ನು ಬಯಸ್ತೇನೆ. ಮಾಜಿ ಶಾಸಕರಾದಂಥ ವಸಂತ ಬಂಗೇರ ಅವರ ಇಬ್ಬರು ಪುತ್ರಿಯರಿದ್ದಾರೆ, ಅವರನ್ನು ಕೂಡ ಈ ಸಂದರ್ಭದಲ್ಲಿ ಉಡುಪಿಯ ಗಬ್ಬರು ಅವರಿದ್ದಾರೆ, ಅವರನ್ನು ಕೂಡ ಸ್ವಾಗತಿಸ್ತೇನೆ. ಸಾವುಲಮಿದ್ದಾರೆ, ಅವರನ್ನು ಕೂಡ ಸ್ವಾಗತಿಸ್ತೇನೆ. ವಾಮಂಚೂರು ತಿರುವೆಯಲ್ಲಿ ಬಿಟ್ಟು ಪ್ರವೀಣ್ ಚಂದ್ರ ಆಳ್ವೆರ್ನ ವಜನ ನಮ್ರತ ಕನಪಲಾಯದಲ್ಲಿ ರಮೇಶ್ ಶೆಟ್ಟಿ ಅವರಿದ್ದಾರೆ. ಅದರೊಟ್ಟಿಗೆ ಚಿತ್ರನಟಿ ಸಾನ್ವಿ ಇದ್ದಾರೆ. ಇವರನ್ನೆಲ್ಲ ಸ್ವಾಗತಿಸ್ತಾ ಸನ್ಮಾನ್ಯ ಸಿದ್ದರಾಮಯ್ಯ ಸಾಹೇಬರು, ನಮ್ಮ ಈ ಭಾಗ ಒಂದು ರೀತಿ ಕಂಬಳ ಆದರೆ ಈ ಭಾಗದಲ್ಲಿ ಬಹಳಷ್ಟು ಒಳ್ಳೆಯ ಕೆಲಸ ಆಗ್ಲಿಕ್ಕಿದೆ. ತಾವು ಈ ಕಂಬಳವನ್ನು ರಾಜ್ಯ ಮಟ್ಟದಲ್ಲಿ ಒಂದನೇ ಸ್ಥಾನಕ್ಕೆ ತರುವಲ್ಲಿ ತಾವೆಲ್ಲ ಇದಕ್ಕೆ ಬಹಳಷ್ಟು ಅನುದಾನವನ್ನು ಒದಗಿಸಿ ಮುಂದಿನ ದಿನ ನಮ್ಮ ಕಂಬಳಕ್ಕೆ ಬಹಳಷ್ಟು ಮೆರುಗು ಕೊಡುವಂತ ಪ್ರಾಮಾಣಿಕ ಪ್ರಯತ್ನ ಮಾಡಬೇಕು. ಅದರ ಒಟ್ಟಿಗೆ ಜಿಲ್ಲಾ ಕಂಬಳ ಕಮಿಟಿಯಲ್ಲಿ 25 ಕಂಬಳಗಳಿದೆ. ಈಗಾಗಲೇ 5 ಸಿಕ್ಕುವಂತೆ ತಾವು ಮಾಡಬೇಕು. ರಾಷ್ಟ್ರ ಮಟ್ಟದಲ್ಲಿ ತಮ್ಮ ಅಧಿಕಾರ ಪ್ರಮಾಣದಲ್ಲಿ ಕೊಟ್ಟು ಸಹಕರಿಸುತ್ತಿರುವ ಭರವಸೆಯಿಂದ ಈ ಭಾಗದ ಇವತ್ತು ರೈತಾಪಿ ವರ್ಗದವರು ಬಹಳಷ್ಟು ಗೋನಗಳನ್ನು ಕಟ್ಟಿ ಅವರಿಗೆ ಒಂದು ರೈತ ಜೀವನವನ್ನೇ ಮೆರುಗು ತರುವಂತ ಕೆಲಸವನ್ನು ಇವತ್ತು ಈ ಕೋನ ಓಟದ ಕೋನದಿಂದ ಮೆರುಗು ಬಂದಿದೆ. ಇವತ್ತು ಕೋನ ಓಡಿಸುವವರಿಗೆ ಕೂಡ ಒಂದು ವಿಮೆಯನ್ನು ಕೊಡುವ ಒಂದು ಪ್ರಾಮಾಣಿಕ ಪ್ರಯತ್ನ ಮಾಡಬೇಕು. ಒಟ್ಟಿನಲ್ಲಿ ಕೋನ ಓಡಿಸುವವರು ಕೂಡ ಒಂದು 100 ಮೀಟರ್ ರೇಸ್ ಮಾಡುವವರಿಗಿಂತ ಸಿಕ್ಸ್ ಪ್ಯಾಕ್ ಆಗಿರುವಂತ ಜವಾನರಿದ್ದಾರೆ. ಇಂಥವರನ್ನೆಲ್ಲ ನೀವು ಮುಂದಿನ ದಿನ ನಮ್ಮ ಸಂಪುಟದಲ್ಲಿ ಇಟ್ಕೊಂಡು ಅವರಿಗೆ ಏನಾದರೂ ಅನುದಾನವನ್ನು ಕೊಡುವಂತ ಅವರ ಕಷ್ಟ ಕಾರ್ಪಣ್ಯದಲ್ಲಿ ತಾವು ಅವರಿಗೆ ಒಂದು ಸಹಾಯ ಮಾಡುವಂತ ಒಂದು ವಿಮೆಯನ್ನು ಮಾಡಬೇಕಂತ ಈ ಎಲ್ಲ ಕೋನ ಓಡಿಸುವವರ ಮಾಲೀಕರ ಪರವಾಗಿ ತಮ್ಮಲ್ಲಿ ಆರ್ಥಿಕವಾಗಿ ನಾನು ಒಂದು ವಿನಯನ್ನು ಮಾಡ್ತಾ ಇದ್ದೇನೆ. ಒಟ್ಟಿನಲ್ಲಿ ನೀವು ನಮ್ಮ ಆಪತ್ ಬಂದವರು ಹರಿಪ್ರಸಾದ್ ಶೆಟ್ಟರ್ನ ಕನಪಲಾಯದಲ್ಲಿ ಅಪರೂಪದ ಮುಖ್ಯಮಂತ್ರಿ ಇವತ್ತು ದಿನೇಶ್ ಗುಂಡೂರ ಇವರು ದೇವರಾಜ್ ಅರಸು ನಂತರ magic at our brand new showroom. Discover an amazing collection of jewelry and shop hassle free. Gold King, the legacy continues for generations. Gold King, the trust with quality. Main junction, Uppala. Tamam furniture ಪೋದಿತ್ತೆ ತೂನಗ ಒಂಜಿ ಎಲ್ಯ ಶೋರೂಮ್ ಉಲೈ ಪೋನಗ ಫರ್ನಿಚರ್ದ ವಿಶಾಲ ಸಾಮ್ರಾಜ್ಯ. ದಿನನಿತ್ಯ ಜೀವನಗ ಬೋಡಾಯಿನ ಪ್ರತಿ ಫರ್ನಿಚರ್ ಕೈಗೆಟುಕುನ ಬೆಲೆಟು ಫ್ರೀ ಹೋಮ್ ಡೆಲಿವರಿ ಮಲ್ತು ಕೊರ್ಪೆರು. ನನ ಫರ್ನಿಚರ್ ಕೇವಲ ಕನಾತ್ ಜೀವನ ಶೈಲಿ. Think luxury, live luxury. Free delivery with warranty. Tamam, finest quality at affordable price. Tamam Furniture World, Uppala, Bandiyod, Udyavar, now at Mangalore. ಶರಣ ಗಣಪರಾಜರು ಪೂರ್ಣಾಡ್ ಪಾದಮನೆ ಹರಿಪ್ರಸಾದ್ ಶರಣ ಗಣಪರಾಜರು ಪೂರ್ಣಾಡ್ ಪಾದಮನೆ ಪೂರ್ಣಾಡು ಪೂರ್ಣಾಡು ಪಾದಮನೆ ಹರಿಪ್ರಸಾದ್ ಶರಣ. ಇದರ ಬಗ್ಗೆ ಬಹಳಷ್ಟು ಪ್ರಸ್ತಾವ ಕೆಲವೊಂದು ವಿಚಾರಗಳನ್ನು ಮಂಡನೆ ಮಾಡಿದ್ದಾರೆ. ಆ ಈ ಮಂಡನೆಗೆ ತಾವು ಒತ್ತು ಕೊಟ್ಟು ಕಂಬಳವನ್ನು ಉತ್ತುಂಗ ಸೃಷ್ಟಿಗೆ ಹೋಗುವಂತ ಎಲ್ಲ ಪ್ರಾಮಾಣಿಕ ಪ್ರಯತ್ನ ಮಾಡಬೇಕು. ಕರಾವಳಿ ಜಿಲ್ಲೆಯ ಎರಡು ಎರಡು ಕಲೆ, ಅದು ಗಂಡು ಕಲೆ ಅಂತ ಹೇಳಿದ್ರೆ ಒಂದು ಯಕ್ಷಗಾನ ಮತ್ತು ಕಂಬಳ. ಈ ಕಂಬಳವನ್ನು ಪೂರ್ಣ ಪ್ರಮಾಣದ ಸಹಾಯ ಮಾಡಬೇಕು ಅಂತ ಹೇಳಿ ಈ ಸಂದರ್ಭದಲ್ಲಿ ಕಮಲ ಸಮಿತಿಯ ಒಬ್ಬ ಜಿಲ್ಲಾ ಕಮಲ ಸಮಿತಿಯ ಉಪಾಧ್ಯಕ್ಷರಾಗಿ ತಾವು ತಮ್ಮಲ್ಲಿ ನಿಮ್ಮಲ್ಲಿ ತಾನು ಕೈ ಮುಗಿದು ಬೇಡಿಕೊಟ್ಟು ನನ್ನೆರಡು ಸ್ವಾಗತ ಭಾಷಣ ಮತ್ತು ನಿಮ್ಮ ಸಣ್ಣ ಪ್ರಾಸ್ತಾವಿಕವನ್ನು ಇಲ್ಲಿಗೆ ಮುಗಿಸ್ತಾ ಇದ್ದೇನೆ. ಜೈ ಹಿಂದ್. ಎಲ್ಲರನ್ನೂ ಆತ್ಮೀಯವಾಗಿ ಸ್ವಾಗತಿಸಿಕೊಂಡ ಮೆತ್ತಕೋಡಿ ಪ್ರಶಾಂತ್ ಕಾಜವ ಅವರಿಗೂ ನಮ್ಮ ಪ್ರೀತಿಯ ಸ್ವಾಗತ. ನಮ್ಮ ಕಾರ್ಯಕ್ರಮದಲ್ಲಿ ಸನ್ಮಾನ್ಯ ಮುಖ್ಯಮಂತ್ರಿಗಳ ಕಾರ್ಯದರ್ಶಿ ಶ್ರೀಯುತ ನಸೀರ್ ಅಹ್ಮದ್ ಅವರು, ಹಾಗೆ ವಾರ್ತಾ ಸಲಹೆಗಾರರು ಮತ್ತು ಸ್ಪೆಷಲ್ ಆಫೀಸರ್ ಆಗಿರುವ ಪ್ರಭಾಕರ್ ಅವರು ಭಾಗವಹಿಸಿದ್ದಾರೆ. ಅವರಿಗೂ ನಮ್ಮ ಗೌರವದ ಸ್ವಾಗತವನ್ನು ಬಯಸುತ್ತಾ, ಕೆಳಗೆ ಕುಳಿತವನಿಗೆ ಬೀಳುವ ಭಯವಿಲ್ಲ, ಬುದ್ಧನ ಮಾತಿದು ನೆನಪಾಗುವುದು. ಈ ಭಾಗದ ಜನಪ್ರಿಯ ಶಾಸಕರು ಸನ್ಮಾನ್ಯ ವಿಧಾನಸಭಾಧ್ಯಕ್ಷರು ಆಗಿರುವ ಶ್ರೀ ಯು ಟಿ ಖಾದರ್ ಅವರನ್ನು ಕಂಡಾಗ ಜಿಲ್ಲೆಯ ವೈಚಾರಿಕತೆ ಮತ್ತು ದೂರದೃಷ್ಟಿಗಳಿಗೆ ಸಮರ್ಥ ರೂಪಕವಾಗಿ ರಾಜ್ಯ ರಾಜಕಾರಣದಲ್ಲಿ ವಿಶೇಷವಾದ ವರ್ಚಸ್ಸನ್ನು ಹೊಂದಿರುವ ಜನಪ್ರಿಯ ಶಾಸಕರಾಗಿದ್ದ ತಮ್ಮ ತಂದೆಯವರ ಸಮದರ್ಶಿ ಸಮಭಾವದ ನಾಯಕತ್ವದ ದೃಷ್ಟಿಯನ್ನು ಮುಂದುವರಿಸಿ ಸರ್ವ ಜನರ ಪ್ರಶಂಸೆಗೆ ಪಾತ್ರರಾಗಿರುವವರು ಈ ಭಾಗದ ಮತದಾರರ ವಿಶೇಷವಾದ ಅಭಿಮಾನವನ್ನು ಸಂಪಾದಿಸಿ ಸತತ 5 ಬಾರಿ ಗೆಲುವಿನ ದಾಖಲೆಯನ್ನು ಬರೆದಿರುವ ಶ್ರೀಯುತ ಯು ಟಿ ಖಾದರ್ ಕರ್ನಾಟಕ ವಿಧಾನಸಭಾಧ್ಯಕ್ಷರು ಅವರಿಂದ ಪ್ರಸ್ತಾವನೆಯ ಮಾತುಗಳಿಗಾಗಿ ವಿನಂತಿ. ಲವಕುಶ ಜೋಡುಕೆರೆ ನರಿಗಾನ ಕಮಲೋತ್ಸವದ ಈ ಒಂದು ಅರ್ಥಪೂರ್ಣ ಮತ್ತು ಸುಂದರ ಸಮಾರಂಭದ ಸಭಾ ವೇದಿಕೆಯಲ್ಲಿ ಉಪಸ್ಥಿತರಿದ್ದು ಇವತ್ತಿನ ಸಭಾ ಕಾರ್ಯಕ್ರಮ ಉದ್ದೇಶಿಸಿ ನಮಗೆಲ್ಲರಿಗೂ ಕೂಡ ತನ್ನ ದಿಕ್ಸೂಚಿ ಸಂದೇಶ ನೀಡಿರುವಂಥ ನಮಗೆ ಅತ್ಯಂತ ಗೌರವಿತರು, ನಮಗೆ ಅತ್ಯಂತ ಹಿರಿಯರು, ಕರ್ನಾಟಕ ರಾಜ್ಯದ ಜನಪ್ರಿಯ ಮುಖ್ಯಮಂತ್ರಿಗಳಾದಂಥ ಗೌರವಂತ ಸಿದ್ದರಾಮಯ್ಯಜಿಯವರೇ, ವೇದಿಕೆ ಮೇಲೆ ಉಪಸ್ಥಿತರಂತಹ ಲವಕುಶ ಜೋಡುಕೆರೆ ಕಮಲದ ಗೌರವ ಅಧ್ಯಕ್ಷರು, ಅತ್ಯಂತ ಹಿರಿಯರು, 92 ವರ್ಷದಲ್ಲಿ ಕೂಡ ಇವತ್ತು ಬಂದು ಕಮಲ ಹೇಗಿರುತ್ತಂತೇಳಿ ನಮ್ಮಂತ ಯುವಕರಿಗೆಲ್ಲರೂ ಕೂಡ ಸ್ಪಷ್ಟವಾದ ಸಂದೇಶವಂತ ಅತ್ಯಂತ ಗೌರವಂತ ವೆಂಕಟಪ್ಪ ಕಾಜವರವರೇ, ದಕ್ಷಿಣ ಕನ್ನಡ ಜಿಲ್ಲಾ ಉಸ್ತುವಾರಿ ಸಚಿವರು ಗೌರವಂತಹ ದಿನೇಶ್ ಗುಂಡೂರಾವ್ರವರೇ, ಸಚಿವರ ಮಿತ್ರರಾಗಿರುವಂತಹ ಹರೀಂ ಖಾನ್ ಅವರೇ, ಮಾನ್ಯ ಮುಖ್ಯಮಂತ್ರಿಗಳ ಪ್ರಧಾನ ಪೊಲಿಟಿಕಲ್ ಸೆಕ್ರೆಟರಿ ಆಗಿರುವಂತಹ ನನ್ನ ಗೌರವ ಸದಸ್ಯರಂತ ನಸೀರ್ ಅಹಮದ್ ರವರೇ, ಲೋಕಸಭಾ ಸದಸ್ಯರು ಕಾಸರಗೋಡು ಲೋಕಸಭಾ ಸದಸ್ಯ ಉನ್ನಿತಾನ್ ರವರೇ, ವಿಧಾನ ಪರಿಷತ್ ಸದಸ್ಯರಾದ ಮಂಜುನಾಥ್ ಭಂಡಾರಿ ಅವರೇ, ಐವನ್ ಡಿಸೋಜರ್ ಅವರೇ, ಮಾಜಿ ವಿಧಾನ ಸದಸ್ಯ ಹರೀಶ್ ಕುಮಾರ್ ಅವರೇ, ವಿವೇಕ್ ಶೆಟ್ಟರ್ ಅವರೇ, ಅದೇ ರೀತಿ ವೇದಿಕೆ ಜಿ ಎ ಭಾವಕರ್ ಅವರೇ, ರಮನಾಥ್ ರೈ ಅವರೇ, ಮೋಹನಾಥನ್ ಅವರೇ, ನಮ್ಮ ದೇವಪ್ರಸಾದ್ ಶೆಟ್ಟರ್ ಅವರೇ, ನಮ್ಮ ಅತ್ಯಂತ ನಮ್ಮ ಧರ್ಮದ ಕುಬೇರವರೇ, ಬಹುಶಃ ವೇದಿಕೆ ಮೇಲೆ ಉಪಸಭಾ ಶಕುಂದ ಶೆಟ್ಟಿರವರೇ, ಬಾವರವರೇ, ಅದೇ ರೀತಿ ಪದ್ಮರಾಜ್ ಪೂಜಾರಿರವರೇ, ಮುಂದಿರುವ ಎಲ್ಲ ನನ್ನ ವೇದಿಕೆ ಮೇಲೆ ಗಣ್ಯಾತಿ ಗಣ್ಯ ಅತಿಥಿಗಳೇ, ಈ ಸಮಿತಿಯ ಅಧ್ಯಕ್ಷರಾಗಿರುವಂಥ ನನ್ನ ಸಮಿತರಾದಂಥ ಪ್ರಶಾಂತ್ ಕಾಜ ಮತ್ತು ಸಮಿತಿಯ ಸರ್ವ ಸದಸ್ಯರೇ, ಈ ಕಂಬಳೋತ್ಸವಕ್ಕೆ ನೇರವಾಗಿ ಪ್ರಥಮ ಶಾಸಕ ಮಿತ್ರರಾದ ಅಶೋಕ್ ರೈ ಅವರೇ, ಈ ಕಂಬಳಕ್ಕೆ ನೇರವಾಗಿ ಪರೋಕ್ಷವಾಗಿ ಸಹಕರಿಸಿ ಬಂದಂಥ ಪ್ರತಿಯೊಂದು ಹಿತೈಷಿಗಳೇ ಹಾಗೂ ಗಣ್ಯಾತಿ ಗಣ್ಯ ಅತಿಥಿಗಳೇ, ನನ್ನ ಮುಂದಿರುವ ಗುರು ಹಿರಿಯರೇ, ಸೋದರ ಸೋದರರೇ, ಆತ್ಮೀಯರೇ ಹಾಗೂ ಈ ಒಂದು ಕಾರ್ಯಕ್ರಮಕ್ಕೆ ನೇರವಾಗಿ ಸಹಕಾರ ಕೊಟ್ಟಂತ ಮಾಧ್ಯಮದ ಮಿತ್ರರೇ ಅಂತೆಲ್ಲ ಮತ್ತು ಬಂಧು ಭಗಿನಿಯರು, ಅತ್ಯಂತ ಸಂತೋಷವಾಗ್ತದೆ. ಮೂರನೇ ವರ್ಷದ ಲವಕುಶ ಜೋಡ್ಕೆರೆ ಕಂಬಳಿಗೆ 25 ವರ್ಷ. ನಮ್ಮ ಗೌರವಾಧ್ಯಕ್ಷ ಅಂತ ಕಾಜಲ್ ಅವರು ಬಹುಶಃ 22 ವರ್ಷ ವರ್ಷದಲ್ಲಿ ಕಂಬಳ ನಡೆಸಿಕೊಂಡು ಅವತ್ತು ನಾವು ಯುವಕರಾಗಿದ್ದವರಿಗೆ ಈ ಒಂದು ಪರಿಚಯ ಮಾಡಿ ಕೊಟ್ಟಿದ್ದು. ತದನಂತರ ಅಲ್ಲಿ ಸ್ಥಳಾವಕಾಶ ಒಂದು ಸಮಸ್ಯೆ ಇದ್ದ ಕಾರಣ ಬಹಳ ವರ್ಷ ಆಗ್ಲಿಲ್ಲ. ಆದ ಬಹುಶಃ ಅವರು ಹಾಕಿಕೊಟ್ಟಂತ ಏನು ಮಾರ್ಗದರ್ಶನ ಕೊಟ್ಟಂತ ಸಂಸ್ಕೃತಿ ಪರಂಪರೆಯನ್ನು ಬಹುಶಃ ನಾವು ಅವರಿಂದ ಕಲ್ತಂತ ಸಂದರ್ಭ ನಾವೆಲ್ಲರೂ ಸೇರಿ ಇದನ್ನು ಮುಂದುವರಿಸಿಕೊಂಡು ಮುಂದಿನ ಜನಾಂಗಕ್ಕೆ ತಲುಪಿಸುವಂತ ಜವಾಬ್ದಾರಿ ಅದು ನನ್ನ ಮತ್ತು ನಮ್ಮ ಟೀಮಿನ ಜವಾಬ್ದಾರಿ. ಕಾರಣ ಆ ಒಂದು ಜವಾಬ್ದಾರಿ ನಾವು ವಹಿಸಿಕೊಂಡು ಇವತ್ತು ಬಹುಶಃ ಈ ಕಂಬಳವನ್ನು ಆಯೋಜಿಸುವ ಮೂಲಕ ಇದು ಕಂಬಳದ ಒಂದು ಸ್ಪರ್ಧೆ ಮಾತ್ರ ಅಲ್ಲ, ದಕ್ಷಿಣ ಕನ್ನಡ ಜಿಲ್ಲೆಯ ಸಂಸ್ಕೃತಿ, ಪರಂಪರೆ, ಆಚಾರ ವಿಚಾರ, ಜಾನಪದ ಕ್ರೀಡೆಯನ್ನು ಅದು ಯುವ ಜನಾಂಗಕ್ಕೆ ಮತ್ತು ಮುಂದಿನ ಜನಾಂಗಕ್ಕೆ ನಿಲ್ಲಿಸಿ ಅದನ್ನು ಪರಿಚಯ ಮಾಡಿಕೊಳ್ಳುವಂತಹ ಒಂದು ಕಾರ್ಯಕ್ರಮದ ಸಂಸ್ಕಾರವನ್ನು ವರ್ಗಾಯಿಸುವಂತಹ ಕಾರ್ಯಕ್ರಮದ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ಅದಕ್ಕೆ ಸಹಕಾರ ಕೊಟ್ಟಂತ ಪ್ರತಿಯೊಬ್ಬರನ್ನ ಅಭಿನಂದನೆ ನಾನು ಸಲ್ಲಿಸಿಕೊಂಡು ಈ ಲವಕುಶ ಜೋಡುಕರೆ ಕಂಬಳಿ ಆದ ಉತ್ಸವ ಮಾಡಲಿ ಉದ್ಘಾಟನೆ ಕಾರ್ಯಕ್ರಮ ಮಾಡಲಿಕ್ಕೆ ಸನ್ಮಾನ್ಯ ಮುಖ್ಯಮಂತ್ರಿಗಳೇ ಬರಬೇಕಂತೇಳಿ ಪ್ರತಿಯೊಬ್ಬರ ಬೇಡಿಕೆ. ಅದು ಕೂಡ ವೆಂಕಪ್ಪ ಕಾಜೋರ್ 92 ವಯಸ್ಸಾದ ಡೈಲಿ ಬೆಳಿಗ್ಗೆ ಒಂದು ಫೋನ್, ಖಾದರ್ ಅವರೇ ನಾನು ಮತ್ತೆ ನೆಕ್ಸ್ಟ್ ನಾನು ಇದ್ದೇನೆ ಇಲ್ವೋ ಗೊತ್ತಿಲ್ಲ, ನಾನು ನಿಮಗೆ ದೂರ ಶಾಯಿಸ್ ಕೊಡಲಿ, ಆದರೆ ನನಗೆ ಈ ಸಲ ಸನ್ಮಾನ್ಯ ಮುಖ್ಯಮಂತ್ರಿಗಳನ್ನು ತಾವು ಬರಲೇ ಹೇಗಾದ್ರು ಮಾಡಲೇಬೇಕು ಅಂತ ಕೇಳಿ ಸತತ 3 ದಿವಸ ನನಗೆ ಫೋನ್ ಮಾಡಿದ್ರು. ಮೂರನೇ ದಿವಸ ನಾನು ಕೂಡ ಮಾನ್ಯ ಮುಖ್ಯಮಂತ್ರಿ ಕೇಳಿದಾಗ ಕಮಲಕ್ಕೆ ವರ್ಷ ಬರ್ತೇನೆ, ಸಮಯದ ಅಭಾವ ಇದ್ದಾಗ ನಾನು ಬರಲೇಬೇಕಂತ ಕೇಳಿದ, ಇಲ್ಲ ಸರ್ ಎಲ್ಲ ಊರವರು ದೊಡ್ಡ ಮಟ್ಟದ ಅಪೇಕ್ಷೆ ಇದೆ, ತಾವು ಬರಲೇಬೇಕಂತೇಳಿ ಆಸೆ ಪಡ್ತಂತ ಹೇಳಿದಾಗ ಅದನ್ನು ಒಪ್ಪಿ ಬಹುಶಃ ಇವತ್ತು ಈ ಒಂದು ಕಂಬಳಕ್ಕೋಸ್ಕರ ಮಾತ್ರ ಸಂಜೆ ಬಂದು ಮತ್ತೆ ರಿಟರ್ನ್ ಬೆಂಗಳೂರಿಗೆ ಹೋಗ್ಲಿಕ್ಕಿದ್ರೆ ಅದು ಬಹುಶಃ ನರಿಗಾನದ ಕಂಬಳೋತ್ಸವಕ್ಕೆ ಇರುವಂಥ ಗೌರವ ಮತ್ತು ಪ್ರೀತಿ ಮತ್ತು ಮಾತ್ರ ಅಲ್ಲ, ಬಹುಶಃ ಮಾನ್ಯ ಮುಖ್ಯಮಂತ್ರಿಗಳ ಎಲ್ಲ ಊರಿನ ಎಲ್ಲ ಸಂಸ್ಕೃತಿ, ಪರಂಪರೆ, ಆಚಾರ ವಿಚಾರನು ರಾಜ್ಯದ ಸರ್ವ ಧರ್ಮದನ್ನು ಮತ್ತು ಸರ್ವ ಸಂಸ್ಕೃತಿಯನ್ನು ಪ್ರೀತಿಸುವಂಥ ವ್ಯಕ್ತಿತ್ವದ ಒಂದು ಪ್ರತಿಬಿಂಬ ಮತ್ತು ಸಂಕೇತವಾಗಿ ಬಂದು ಇಲ್ಲಿ ನಿಂತಿದ್ದಾರೆ ಅಂತ ಹೇಳಲಿಕ್ಕೆ ನಾನು ಬಯಸಿ ಎಲ್ಲರ ಪರವಾಗಿ ನನ್ನ ಅಭಿನವ ಸುಭಾಷ್ ನಾನು ಸಲ್ಲಿಸ್ತೇನೆ. ಬಹುಶಃ ಇವತ್ತು ಮಾನ್ಯ ಮುಖ್ಯಮಂತ್ರಿಗಳ ಬಹುಶಃ ಉದ್ಘಾಟಿಸಿ ನಮಗೆ ಸಂತೋಷ ಮಾತ್ರ ಅಲ್ಲ, ಬಹುಶಃ ಇವತ್ತು ಕಳೆದ 1 ತಿಂಗಳಿಂದ ಹಲವಾರು ಕಾರ್ಯಕರ್ತರ ಮಿತ್ರರು ಈ ಊರಿನ ಎಲ್ಲ ಜಾತಿ, ಎಲ್ಲ ಮಕ್ಕಳು ವರ್ಗದವರು, ಎಲ್ಲ ರಾಜಕೀಯದ ಪಕ್ಷದವರು, ಎಲ್ಲ ಸಂಘ ಸಂಸ್ಥೆಯವರು, ಎಲ್ಲ ಈ ಸೋದರ ಸೋದರರು ಬೆಳಿಗ್ಗೆಯಿಂದ ಸಂಜೆ ತನಕ ಸ್ವಯಂ ಪ್ರೇರಿತವಾಗಿ ಕರಸೇವೆ ಮಾಡಿ ಇಲ್ಲೆಲ್ಲ ಆಚರಣೆ ಮಾಡಿದಾರ. ಇವರ ಶರಣಕ್ಕೆ ಇವತ್ತು ಮಾನ್ಯ ಮುಖ್ಯಮಂತ್ರಿಗಳು ಉದ್ಘಾಟನೆ ಮಾಡಿದ್ದು. ಈ ನಮ್ಮ ಕಾರ್ಯಕರ್ತ ಮತ್ತು ವಾಲಂಟಿಯರ್ ಮಿತ್ರ ತಾವೇನೆಲ್ಲ ಕೆಲಸ ಮಾಡಿದಿರಿ, ನಿಮ್ಮ ಕೆಲಸಕ್ಕೆ ಒಂದು ಸಾರ್ಥಕವಾದ ಬಹುಮಾನ ಕೊಟ್ಟ ರೀತಿ ಇವತ್ತು ಮಾನ್ಯ ಮುಖ್ಯಮಂತ್ರಿಗಳ ಆಗಮನ ಆಗಿದೆ ಅಂತ ನಾನು ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ಆದ ಕಾರಣ ಎಲ್ಲರ ಪರವಾಗಿ ನಾನು ಅಭಿನಂದಿಸುವ ಸಲ್ಲಿಸಿಕೊಂಡು ವೇದಿಕೆ ಮೇಲಿರುವ ಎಲ್ಲ ನಮ್ಮ ಗಣ್ಯಾತಿ ಗಣ್ಯ ಅತಿಥಿಗಳನ್ನು ವಿಶೇಷವಾದ ನಾನು ಸಲ್ಲಿಸಿ ಬಹುಶಃ ನಾವು ಪ್ರತಿಗೆ ನಸೀರಾಮದ ನಾನು ಯಾವ ನೆನಪಿಸಬೇಕಾಗ್ತದೆ. ಯಾಕೆ ಮುಖ್ಯಮಂತ್ರಿ ಏನಾದ್ರು ಹೇಳ್ಬೇಕಾದ್ರೆ ಅವರಿಗೆ ನಾನು ಹೇಳಿ ಬಹುಶಃ ಅವರು ಅದರ ಮುಖಾಂತರ ಕರೆಕ್ಟ್ ಆಗಿ ನಮಗೆ ಎಲ್ಲ ರೀತಿಯ ಸಹಕಾರವನ್ನು ಮಾಡ್ತಿದ್ದಾರೆ ಅಂತ ಬಹುಶಃ ವಿಷಯ ನಾನು ನಂಬಿಕೆ. ವೇದಿಕೆಯಲ್ಲಿ ಎಲ್ಲ ನಮ್ಮ ಗಣ್ಯಾತಿಗಳು ಒಂದಲ್ಲೊಂದು ನಮ್ಮ ಸಹಕಾರ ಕೊಟ್ಟಿದ್ದಾರೆ, ನಮ್ಮಲ್ಲಿ ಪ್ರೀತಿ ವಿಶ್ವಾಸ ಸಹ ತೋರಿಸಿದ್ದಾರೆ. ಅದೇ ರೀತಿ ಬಹುಶಃ ನಾನು ಇವತ್ತು ಮಾನ್ಯ ಮುಖ್ಯಮಂತ್ರಿಗಳ ನನ್ನ ಕ್ಷೇತ್ರ ಅಭಿನಂದನೆ ಸುಭಾಷಣ ಸಲ್ಲಿಸಲಿಕ್ಕೆ ನಾನು ಬಯಸ್ತೇನೆ. ಕೆಳಗಿನ ಕೋಟೆಕಾರ ಗೊತ್ತು ಹರೀಶ್ ಶೆಟ್ಟನ ಗಣಪಲಾದ ಅಧಿಕಾರ ಇಲ್ಲದೆ ಆದರೆ ಇನ್ನು ಹುಟ್ಟಿ ಬರುವವರಿಗೆ ಏನೆಲ್ಲ ಸವಲತ್ತು ಬೇಕಾ ಆ ಎಲ್ಲಾ ಸವಲತ್ತನ್ನು ಕೂಡ ಮಾಡಲಿಕ್ಕೆ 1,000ಕ್ಕಿಂತಲೂ ಅಧಿಕ ಕೋಟಿ ರೂಪಾಯಿಯ ಅನುದಾನವನ್ನು ನಮ್ಮ ಕ್ಷೇತ್ರಕ್ಕೆ ಇವತ್ತು ಕೊಟ್ಟಿದ್ದಾರೆ ಅಂತ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ಯಾವುದು ಕರೆಂಟ್ಗೆ ಬೇಕಾಗಿ ಇವತ್ತು 300 ಕೋಟಿ ರೂಪಾಯಿ ಯೋಜನೆ, ಶಾಶ್ವತವಾಗಿ ಕುಡಿಯುವ ನೀರಿಗೆ ಬೇಕಾಗಿ ಇವತ್ತು 500 ಕೋಟಿ ರೂಪಾಯಿ ಯೋಜನೆ, ಇವತ್ತು ಅದ್ಭುತವಾದ 2 ನಮ್ಮ ಸೇತುವೆಗಳು ಕೋಟೆಪುರದಿಂದ ಬಹುಶಃ ಬೋಲಾರಕ್ಕೆ ಮತ್ತು ಸಜ್ಮದಿಂದ ಇವತ್ತು ತುಂಬೆಗೆ ಐತಿಹಾಸಿಕವಾದ ಬ್ರಿಡ್ಜ್ಗೆ ಬೇಕಾಗಿ ಇವತ್ತು ನಾವು 200-300 ಕೋಟಿ ರೂಪಾಯಿಯ ಚಾಲನೆ. ನಮಗೆ ಫೈರ್ ಸ್ಟೇಷನ್ ಬೇಕಂತ ಕೇಳಿದಾಗ ಪಜೀರ್ನಲ್ಲಿ ನೂತನವಾಗಿ ಫೈರ್ ಸ್ಟೇಷನ್ ಆಗಿ 10 ಕೋಟಿ ರೂಪಾಯಿ ಅವಕಾಶ. ಈ ತಾಲೂಕಿಗೆ ಒಂದು ಐಬಿ ಬೇಕಂತ ಕೇಳಿದ PWD IB. ಉಲ್ಲಾಳದ ಮೀನುಗಾರಿಕೆಯನ್ನು ಮಂಗಳೂರಿಗೆ ಹೋಗಿ ನಿಲ್ಲಕ್ಕೆ ಮುಂದಿನವರಿಗೆ ಜಾಗ ಸಿಗಲಿಲ್ಲ, ಬೋಟಿನವರಿಗೆ ಉಲ್ಲಾಳದಂದು ಮೀನುಗಾರಿಕೆ ಜಟ್ಟಿ ಮಾಡ್ಬೇಕಂತಲೇ ನಮಗೆ ಒಂದು ಮೀನುಗಾರಿಕೆ ಇವತ್ತು ಜಟ್ಟಿ. ಅಲ್ಲದೆ ಬಹುಶಃ ಉಲ್ಲಾಳದ ನಗರವನ್ನು ಇವತ್ತು ಸ್ಮಾರ್ಟ್ ರಸ್ತೆ ಮುಂದಿನ ಮಾಡ್ಬೇಕಂತ ಹೇಳಿಕೊಂಡು ಅಂಡರ್ ಗ್ರೌಂಡ್ ಕೇಬಲಿಂಗ್ ಬೇಕಾಗಿ ಬಹುಶಃ ಅದಕ್ಕೆ ಬೇಕಾಗಿ 200 ಕೋಟಿ ರೂಪಾಯಿ ಅನುದಾನ. ಅದಲ್ಲದೆ ಪ್ರತಿಯೊಂದು ಗ್ರಾಮಕ್ಕೂ ಕೂಡ ಇವತ್ತು 1 ಇಂದ 1.5 ಕೋಟಿ ರೂಪಾಯಿ ಪ್ರತಿಯೊಂದು ಗ್ರಾಮಕ್ಕೆ 1 ಇಂದ 1.5 ಕೋಟಿ ರೂಪಾಯಿ ಮೂಲಭೂತ ಸೌಕರ್ಯ ಮತ್ತು ಸಣ್ಣ ಸಣ್ಣ ರಸ್ತೆಗೆ ಸುಮಾರು ಪಿಡಬ್ಲ್ಯೂ ಮತ್ತು ರಸ್ತೆ 100 ಕೋಟಿ ರೂಪಾಯಿ ಬರೀ ರಸ್ತೆಗೆ ಇವತ್ತು ಅನುದಾನ ನೀಡುವ ಮೂಲಕ ದೊಡ್ಡ ಮಟ್ಟದ ಕೊಡುಗೆ. ಅದು ನಮ್ಮ ಮುಖಾಂತರ ಈ ಊರ ಜನರಿಗೆ ಮಾತ್ರ ಅಲ್ಲ, ಭವಿಷ್ಯದಲ್ಲಿ ಹುಟ್ಟಿ ಬರುವಂತ, ಯಾಕೆಂದ್ರೆ ಈ ಒಂದು ನಾಡು ನಮಗೆ ನಿಮಗೆ ಮಾತ್ರ ಅಲ್ಲ, ಇಲ್ಲಿ ಹುಟ್ಟಿ ಬರಲಿಕ್ಕೆ ಬಹಳಷ್ಟು ಮಕ್ಕಳಿದ್ದಾರೆ. ಇನ್ನು ಹುಟ್ಟಿ ಬರುವ ಸಣ್ಣ ಸಣ್ಣ ಮಕ್ಕಳಿಗೆ ಬೇಕಾಗುವಂತಹ ಮೂಲಭೂತ ಸೌಕರ್ಯ ಕೊಡೋ ಜವಾಬ್ದಾರಿ ಅದು ನಮ್ಮ ಜವಾಬ್ದಾರಿ, ಅದು ಸರ್ಕಾರದ ಜವಾಬ್ದಾರಿ. ಆ ಜವಾಬ್ದಾರಿ ಸರ್ಕಾರ ಸಮರ್ಪಕವಾಗಿ ಅದು ನಿಭಾಯಿಸಿದೆ ಅಂತ ಹೇಳಿ ಮಾನ್ಯ ಮುಖ್ಯಮಂತ್ರಿಗೆ ಮತ್ತು ಇಡೀ ನನ್ನ ಸರ್ಕಾರಕ್ಕೆ ನನ್ನ ವಿಶೇಷ ಕ್ಷೇತ್ರದ ಪರವಾಗಿ ನನ್ನ ಅಭಿನಂದನೆ ನಾನು ಸಲ್ಲಿಸಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ಅದೇ ರೀತಿ ಬಹುಶಃ ಇವತ್ತು ನಮ್ಮ ಈ ದಕ್ಷಿಣ ಕನ್ನಡ ಜಿಲ್ಲೆಯವರು ಬಹುಶಃ ಆರ್ಥಿಕ ಯಾವುದೇ ಕಷ್ಟ ಕಾಲದಲ್ಲಿದ್ದರೂ ಕೂಡ ಕಂಬಳದಂಥ ಕ್ರೀಡೆಯನ್ನು ಕೈ ಬಿಡಲಿಲ್ಲ. ಒಂದು ಕಾಲದಲ್ಲಿ ಆರ್ಥಿಕವಾಗಿ ಎಷ್ಟೇ ಕಷ್ಟ ಇರ್ಬೋದು, ಎಷ್ಟೇ ಸಮಸ್ಯೆ ಇರ್ಬೋದು, ಕಂಬಳದಂಥ ಗ್ರಾಮೀಣ ಮಟ್ಟದ ಕ್ರೀಡೆಯನ್ನು ಕೈ ಬಿಡದೆ ಅವತ್ತು ನಮ್ಮ ಎಲ್ಲ ಹಿರಿಯರು ಏನಿದ್ದಾರ ಅತ್ಯಂತ ಶ್ರಮಪಟ್ಟು ಆ ಕಂಬಳದ ಸಂಸ್ಕೃತಿ ಮತ್ತು ಪರಂಪರೆಯನ್ನು ಉಳಿಸಿಕೊಂಡು ಇವತ್ತು ಬಂದಿದ್ದಾರೆ. ಅದನ್ನೆಲ್ಲ ನಾವಿದ್ದು ಸೇರಿ ಜೊತೆ ಜೊತೆಯಾಗಿ ನಾವಿದ್ದು ಸೇರಿ ನಾವು ಮುಂದುವರಿಸಿಕೊಂಡು ಹೋಗ್ತಾ ಇದ್ದೇವೆ. ಬಹುಶಃ ನಾವು ಕಲೆ ನಾವು ನೋಡ್ತಾ ಇದ್ದೇವೆ, ಕಂಬಳದಲ್ಲಿ ಕೋಣವನ್ನು ತಗೊಂಡೋಗಿ ಹೊಡಿತಾರೆ ಬಡಿತಾರೆ ಅಂತೇಳಿ. ಅವರಿಗೆ ನಾನು ಹೇಳಿದಿಷ್ಟೇ, ಕಂಬಳ ಯಾವಾಗಲೂ ಕೂಡ ಪ್ರಾಣಿಗಳಿಗೆ ಇವತ್ತು ಹಿಂಸೆ ಮಾಡಲಿಲ್ಲ. ಕಂಬಳ ಯಾವಾಗಲೂ ಕೂಡ ಪ್ರಾಣಿಯನ್ನು ಹೇಗೆ ಪ್ರೀತಿಸಬೇಕೆಂಬ ತೋರಿಸುವಂತ ಒಂದು ಕ್ರೀಡೆ ಇವತ್ತು ಆಗಿದೆ ಅಂತ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸುತ್ತೇನೆ. ಯಾಕಂತ ಹೇಳಿದ್ರೆ ನಾವು ಕೆರೆಯಲ್ಲಿ ಓಡುವಾಗ ಮಾತ್ರ ಒಮ್ಮೆ ಪೆಟ್ಟು ಬೀಳಿದ ಒಮ್ಮೆ ಮಾತ್ರ ನೋಡ್ತೇವೆ. ಇಡೀ ವರ್ಷಕ್ಕೆ ಬರೋ 25 ಕಂಬಳಗಳು ಮಾತ್ರ. ಆದ 370 ದಿವಸದಲ್ಲಿ ಬರೇ 25 ದಿವಸ ಮಾತ್ರ ಓಡಿಸೋದಕ್ಕೂ ಪೆಟ್ಟು ಬೀಳ್ದ ಹೊರತು ಬೇರೆ ಎಲ್ಲ ದಿವಸಗಳು ಕೂಡ ಆ ಕೋಣದ ಮಾಲೀಕರಿಗೆ ಎಷ್ಟೇ ಮಕ್ಕಳಿದ್ರು ಕೂಡ ಅದು ಕೋಣವೇ ಅವರ ರಾಜಮಾರ್ಗ ಅಂತ ಹೇಳಿಕೊಂಡದ್ದು ನಾವು ಕೋಣವನ್ನು ಪ್ರಥಮ ಆದ್ಯತೆ ಮುಖಾಂತರ ನೋಡುವ ಮೂಲಕ ಎಲ್ಲ ರೀತಿಯ ಪ್ರೀತಿಯಿಂದ ನೋಡುವಂತ ಸಂಪ್ರದಾಯ ಬಹುಶಃ ನಮ್ಮ ಈ ಕಂಬಳದಲ್ಲಿ ಇವತ್ತು ಕಾಣ್ತಾ ಸಿಗ್ತಾ ಇದೆ. ಅದಕ್ಕಾಗಿ ಕೋಣವನ್ನು ಸಾಗಿಸುವುದು ಬೆಳೆಸುವಂತಹ ಮಾಲೀಕರು ಯಾರಿದ್ದಾರ ಅವರನ್ನು ಯಾವಾಗಲೂ ಕೂಡ ನಾನು ಇವತ್ತು ವಿಶೇಷವಾಗಿ ಸ್ಮರಿಸಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ಈ ಸಂಸ್ಕರಣೆ ಉಳಿಸಿಕೊಳ್ಳಲಿಕ್ಕೆ ಕೋಣದ ಮಾಲೀಕರು ಮತ್ತು ಸಿಬ್ಬಂದಿ ವರ್ಗದಲ್ಲಿ ಅವರು ಆರೈಕೆ ಮಾಡುವವರು ಅದಕ್ಕೆ ಒಂದು ಪ್ರಮುಖವಾದ ಇವತ್ತು ಕಾರಣಕರ್ತರು ಆಗಿದ್ದಾರೆ ಅಂತ ಹೇಳಿ ಕನಿಸಿ ಇಡೀ ನಾವೆಲ್ಲ ಇಡೀ ನಾವು ಇಡೀ ಸರ್ಕಾರ ರಾಜ್ಯ ಕೂಡ ನಿಮ್ಮನ್ನು ಯಾವಾಗಲೂ ನಾವು ಬಹುಶಃ ಋಣವಾಗಿದ್ದೇವೆ ಉಳಿಸ್ತಕ್ಕಂಥ ನಾನು ಹೇಳಲಿಕ್ಕೆ ನಾನು ಇವತ್ತು ಬಯಸಿ ಬಹುಶಃ ನಾನು ಇವತ್ತು ದೀರ್ಘವಾಗಿ ನಾನು ಇವತ್ತು ಮಾತಾಡದೆ ಈ ಒಂದು ಕಮಲೋತ್ಸವ ಬರೋ ಒಂದು ಕಮಲ ಕ್ರೀಡೆಗೆ ಮಾತ್ರ ಸೀಮಿತ ಅಲ್ಲ ಅಂತ ನಾನು ಹೇಳಿದ್ದೇನೆ. ಈ ಕಮಲೋತ್ಸವ ನಮ್ಮ ಊರಿನ ಎಲ್ಲ ಜಾತಿ ಎಲ್ಲ ಮತ್ತೆ ಎಲ್ಲ ವರ್ಗದವರು ಒಂದು ಕಡೆ ಸೇರಿ ಒಂದು ಸಂತೋಷದ ಹಬ್ಬ, ಸಂತೋಷದ ವಾತಾವರಣ ಮಾಡುವ ಮೂಲಕ ವಿಶ್ವಾಸಭರಿತವಾದ ಸಮಾಜ ಅಭಿವೃದ್ಧಿಯ ಕರ್ನಾಟಕ ಮತ್ತು ಬಲಿಷ್ಠವಾದ ಭಾರತ ನಿರ್ಮಾಣ ಮಾಡಲಿಕ್ಕೆ ಬೇಕಾಗಿ ನಾವೆಲ್ಲರೂ ಕೂಡ ಇಲ್ಲಿ ಒಟ್ಟು ಸೇರಿದ್ದೇವೆ ಅಂತ ಹೇಳಲಿಕ್ಕೆ ನಾನು ಇವತ್ತು ಇಚ್ಛಿಸುವಂಥದ್ದು. ಇಲ್ಲಿ ಕೋಣ ಓಡಿಸೋದ್ರಲ್ಲಿ, ಕೋಣ ಮಾಲೀಕರಲ್ಲಿ ಮತ್ತು ಅಲ್ಲಿ ಕಾರ್ಯಕರ್ತರಲ್ಲಿ ಸೇರಿ ಎಲ್ಲ ಜಾತಿ ಎಲ್ಲ ಮತ್ತೆ ಎಲ್ಲ ವರ್ಗದವರು ಘೋಷಿಸುವಂತ ವಿಚಾರ ಇವತ್ತು ಆಗಿದೆ. ಅದಕ್ಕಾಗಿ ಇಡೀ ಊರನ್ನೇ ಮತ್ತು ಇಡೀ ಸಮಾಜವನ್ನು ಒಗ್ಗಟ್ಟು ಮಾಡುವ ಒಂದು ಕ್ರೀಡೆ ಅದೊಂದು ಕಮಲೋತ್ಸವದ ಕ್ರೀಡೆ ಇವತ್ತು ಆಗಿದೆ ಅಂತ ಹೇಳಲಿಕ್ಕೆ ನಾನು ಇವತ್ತು ಇಚ್ಛಿಸುವಂಥದ್ದು. ಅದಕ್ಕಾಗಿ ತಾವೆಲ್ಲರಿಗೂ ಅತ್ಯಂತ ಪ್ರೀತಿ ವಿಶ್ವಾಸ ಬಹಳಷ್ಟು ನಿನ್ನೆಯಿಂದಲೇ ಬಹುಶಃ ತಾವು ಬಂದಿದ್ದೀರಿ. ನಾಳೆ ತನಕ ಕೂಡ ಸಕ್ರಿಯವಾಗಿ ತಾವೆಲ್ಲವೂ ಕೂಡ ಇವತ್ತು ಭಾಗವಹಿಸುವಂತ ವಿಚಾರ ಆಗ್ತದೆ. ನಾನೊಬ್ಬ ಈ ಪ್ರದೇಶ ಶಾಸಕ ಮಿತ್ರನಾಗಿದ್ದುಕೊಂಡು ಅದೇ ರೀತಿ ಬಹುಶಃ ಈ ಕಮಲ ಸಮಿತಿಯ ಇವತ್ತು ಅವರ ಅಧ್ಯಕ್ಷರಾಗಿ ನಿಮ್ಮೆಲ್ಲರ ನಾನು ಬಂದಂತ ಜನಸಾಮಾನ್ಯ ಎಲ್ಲರೂ ಕೂಡ ಅತ್ಯಂತ ಪ್ರೀತಿಪೂರ್ವಕ ನಾನು ನಿಮ್ಮನ್ನು ಸ್ವಾಗತಿಸಿಕೊಂಡು ಈ ರೀತಿಯ ಬೆಂಬಲಿಂದ ಸದಾ ಇರುವಂತ ಅವಕಾಶದ್ದು ಆಗ್ಲಿ ಅಂತ ನಾನು ಇವತ್ತು ಕೇಳಿಕೊಳ್ತಾ ಮತ್ತೊಮ್ಮೆ ಸನ್ಮಾನ್ಯ ಮುಖ್ಯಮಂತ್ರಿಗಳಿಗೆ ಈಗಾಗಲೇ ಪ್ರತಿಯೊಂದು ಕಂಬಳಕ್ಕೆ 5 ಲಕ್ಷ ರೂಪಾಯಿ ಅನುದಾನವನ್ನು ಸರ್ಕಾರ ಘೋಷಣೆ ಮಾಡಿದೆ. ನಾನು ಅಶೋಕ್ ರೈ ಮಾನ್ಯ ಮಿಥುನ್ ರೈ ಅವರನ್ನು ಮತ್ತೆ ನಾನು ನೆನಪಿಸಲಿಕ್ಕೆ ಬಯಸ್ತೇನೆ. ಒಂದು ಕಾಲದಲ್ಲಿ ಸುಪ್ರೀಂ ಕೋರ್ಟ್ ನಮ್ಮ ಅವತ್ತು ಬಹುಶಃ ಮಿಥುನ್ ರೈ ನೇತೃತ್ವದಲ್ಲಿ ನಮ್ಮೆಲ್ಲ ಜನಪ್ರತಿನಿಧಿಗಳು ಇವತ್ತು ಸೇರಿಕೊಂಡು ಸರ್ಕಾರಕ್ಕೆ ಅವತ್ತು ಮಾನ್ಯ ಮುಖ್ಯಮಂತ್ರಿ ಸಿದ್ದರಾಮಯ್ಯ ಮುಖ್ಯಮಂತ್ರಿ ಆಗಿದ್ದು ಮನವಿ ಕೊಟ್ಟಂತ ಸಂದರ್ಭದಲ್ಲಿ ಸರ್ಕಾರದಲ್ಲಿ ಬಹುಶಃ ಕ್ಯಾಬಿನೆಟ್ ಅಲ್ಲಿ ಪಾಸ್ ಮಾಡಿ ಸುಪ್ರೀಂ ಕೋರ್ಟಿಗೆ ಕಂಬಳವನ್ನು ಹೇಗೆ ನಡೆಸಬೇಕಂತ ಒತ್ತಾಯ ಮಾಡಿಕೊಂಡು ಕಾನೂನನ್ನು ಜಾರಿ ಸುಪ್ರೀಂ ಕೋರ್ಟ್ಗೆ ಇವತ್ತು ಮನವೊಲಿಸಿ ಮತ್ತೆ ಕಂಬಳ ಆಗ್ಲಿಕ್ಕೆ ಕಾರಣ ಇದ್ರೆ ಅದು ಮಾನ್ಯ ಮುಖ್ಯಮಂತ್ರಿ ಸಿದ್ದರಾಮಯ್ಯ ಅಂತ ಬಹುಶಃ ಎಲ್ಲರಿಗೂ ಕೂಡ ಗೊತ್ತಿರೋ ವಿಚಾರದ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ಅದಕ್ಕಾಗಿ ಮುಂದಿನ ಕೂಡ ನಮ್ಮ ಕಂಬಳ ಉತ್ಸವ ಮತ್ತು ಕಂಬಳ ಕ್ರೀಡೆಗೆ ಬೇರೆ ಬೇರೆ ರೀತಿಯ ಆ ನಮ್ಮ ಸಹಕಾರ ಸಿಗ್ತದೆ ಎಂಬ ವಿಶ್ವಾಸ ನನಗೆ ಇದೆ ಅಂತ ನಾನು ಹೇಳಿಕೊಳ್ತಾ ಬಹುಶಃ ನಾನು ಈ ಒಂದು ಸಬ್ಜೆಕ್ಟ್ ಅಲ್ಲದಿದ್ದರೂ ಕೂಡ ಇಡೀ ನಮ್ಮ ತುಳುನಾಡಿನ ಜನತೆಯ ಪರವಾಗಿ ಒಂದು ಕಳಕಳಿ ವಿನಂತಿ ಮಾನ್ಯ ಮುಖ್ಯಮಂತ್ರಿ ಮತ್ತು ಇಡೀ ಸರ್ಕಾರಕ್ಕೆ ತುಳು ಭಾಷೆಗೆ ವಿಶೇಷವಾದ ಸಂಸ್ಕೃತಿ ಪರಂಪರೆ ಆಚಾರ ವಿಚಾರ ಇವತ್ತು ಇದೆ. ಆದರೆ ನಮ್ಮ ಭಾಷೆಗೆ ಲಿಪಿ ಇಲ್ಲ. ಈ ಲಿಪಿ ಇಲ್ಲದೆ ಇವತ್ತು ಸಾವಿರಾರು ವರ್ಷ ಅದು ಈಗ ಹಿಂದೆ ಇರಲಿಲ್ಲ, ಸಾವಿರಾರು ವರ್ಷ ಲಿಪಿ ಇರಲಿಲ್ಲ. ಲಿಪಿ ಇಲ್ಲದಿದ್ದರೂ ಕೂಡ ಬಾಯಿ ಮಾತಿನಲ್ಲೇ ಮಾತಾಡಿ ಮಾತಾಡಿಕೊಂಡು ಸಾವಿರಾರು ವರ್ಷ ಈ ಒಂದು ಕಲೆ ಮತ್ತು ಸಂಸ್ಕೃತಿ ಉಳಿಸಿಕೊಂಡು ಇವತ್ತು ವಿದೇಶದಲ್ಲಿ ಕೂಡ ತುಳು ಮಾತಾಡುವಂಥ ಸಂಸ್ಕೃತಿ ಬಂದಿದ್ರೆ ಅದಕ್ಕೆ ವಿಶೇಷವಾದ ಮಹತ್ವ ಇದೆ. ಅದಕ್ಕಾಗಿ ಇವತ್ತು ರಾಜ್ಯದ ಎರಡನೇ ಭಾಷೆಯನ್ನು ಮಾಡಲಿಕ್ಕೆ ತಾವು ಇವತ್ತು ತೀರ್ಮಾನ ಹಿಂದಿನ ಸಕಾರಾತ್ಮಕ ತೀರ್ಮಾನ ತಾವೆಲ್ಲರೂ ಕೂಡ ಆ ಒಂದು ತೀರ್ಮಾನ ತಗೊಂಡು ನಮಗೆ ವಿಶೇಷವಾದಂಥ ಗೌರವ ಕೊಟ್ಟು ಕೆಲಸ ಬಹುಶಃ ನಮ್ಮೆಲ್ಲರಿಂದ ಆಗಲಿ ಅಂತ ನಾನು ಇವತ್ತು ಕೇಳಿಕೊಳ್ತಾ, ನೀವೆಲ್ಲರೂ ಕೂಡ ಸೇರಿ ನಾನು ಶಾಸಕನಾಗಿ ಮಾತ್ರ ಅಲ್ಲ, ಮಂತ್ರಿಯಾಗಿ ಮಾತ್ರ ಅಲ್ಲ, ಈ ರಾಜ್ಯದ ವಿಧಾನಸಭೆಯ ಸಭಾಧ್ಯಕ್ಷನಾಗಿ ತಾವೆಲ್ಲ ಇವತ್ತು ಮಾಡಿ ನಾನು ಕೂತ್ಕೊಳಿಸಿದ್ವಿ. ಅತ್ಯಂತ ಸಂತೋಷ. ಈ ಸ್ಪೀಕರ್ ಸ್ಥಾನದಲ್ಲಿ ಕೂತ್ಕೊಂಡ ಕಾರಣವೇ ಇಷ್ಟು 1,000 ರೂಪಾಯಿ ಕೋಟಿ ಅನುದಾನ ಬಯಸ್ತೇನೆ. ನನಗೆ ಬಹುಶಃ ಸರ್ಕಾರ ಸಂದರ್ಭದಲ್ಲಿ ಬಹಳ ಚರ್ಚೆ ಆಯಿತು. ಸಾಧ್ಯ ಉಂಟಾ ತುಳುನಾಡಿನ ಯುವಕರಿಂದ ನಿಭಾಯಿಸಲಿಕ್ಕೆ ಸಾಧ್ಯ ಉಂಟಾ? ಕನ್ನಡ ಸರಿಯಾಗಿ ಉಚ್ಚಾರಣೆ ಮಾಡಲಿಕ್ಕೆ ಬರುವುದಿಲ್ಲ, ಅವರಿಗೆ ನಿಭಾಯಿಸಲಿಕ್ಕೆ ಸಾಧ್ಯ ಉಂಟಾ? ಬಹಳ ಚರ್ಚೆ ಆಯಿತು. ಯಾರು ಇದನ್ನು ಸಾಧ್ಯವಿಲ್ಲ ಅಂತ ಎನಿಸಿಕೊಂಡಿದ್ರ ಅದು 1.5 ವರ್ಷದಲ್ಲಿ ಅದು ಸಾಧ್ಯವನ್ನಾಗಿ ಮಾಡಿ ತುಳುನಾಡಿನವರು ತೋರಿಸಿ ಕೊಟ್ಟಿದ್ದಾರೆ ಅಂತ ಹೇಳಲಿಕ್ಕೆ ಬಯಸಿ ನಿಮ್ಮೆಲ್ಲರ ಆಶೀರ್ವಾದ ಬೇಡಿಕೊಂಡು ನಿಮ್ಮೆಲ್ಲರ ಶುಭಾಶಯ ಸಲ್ಲಿಸುತ್ತಾ, ನಾವೆಲ್ಲ ಜಾತಿ ಎಲ್ಲ ಮಕ್ಕಳ ವರ್ಗದವರು ಒಂದೇ ತಾಯಿಯ ಮಕ್ಕಳ ರೀತಿಯಲ್ಲಿ ಸಂತೋಷ ಯಾವ ರೀತಿಯಲ್ಲಿ ಸೇರಿದವರು ಸಂತೋಷದ ಬಾಳುವಂತ ಅವಕಾಶ ಪಡ್ಕೊಳ್ಳುವ, ಪರಸ್ಪರ ಒಬ್ಬರಿಗೊಬ್ಬ ಸಹಕಾರ ಕೊಟ್ಟು ಒಬ್ಬರಿಗೊಬ್ಬರು ಸಹಕಾರ ನೀಡಿ ಒಬ್ಬರ ಕಷ್ಟದಲ್ಲಿ ಭಾಗವಹಿಸಿ ಸಂತೋಷದ ಭಾಗವಹಿಸುವ ಮುಖಾಂತರ ಅತ್ಯುತ್ತಮವಾದ ಸಮಾಜಮುಖ ಬಲಿಷ್ಠವಾದ ಭಾರತ ನಿರ್ಮಾಣ ಮಾಡಲಿಕ್ಕೆ ನಮ್ಮದೇ ಆದ ಕೊಡುಗೆ ನಾವೆಲ್ಲ ಇವತ್ತು ಕೊಡುವಂತ ನಾನು ಕೇಳಿಕೊಳ್ಳುತ್ತಾ, ನಾವು ಜೊತೆ ಜೊತೆಯಾಗಿ ಮುಂದೆ ಹೋಗುವ, ನಾವು ಜೊತೆ ಜೊತೆ ಮುಂದೆ ಹೋಗುವ ಸಂದರ್ಭದಲ್ಲಿ ಯಾರು ಹಿಂದೆ ಉಳಿದಿದ್ದಾನೆ ಅವನ ಕೈ ಇಟ್ಟು ಮುಂದೆ ತೆಗೆದುಕೊಂಡು ಜವಾಬ್ದಾರಿ ನಾವೆಲ್ಲ ಕೂಡ ಹಮ್ಮಿಕೊಂಡು ಅಂತ ಹೇಳಿಕೊಂಡು ಮತ್ತೊಮ್ಮೆ ನಿಮಗೆಲ್ಲರಿಗೂ ನನ್ನ ವಿಶೇಷ ನಮಸ್ಕಾರ ಹೇಳಿಕೊಂಡು ನನ್ನ ಮಾತು ಮುಗಿಸ್ತೀನಿ. ಜೈ ಹಿಂದ್. ನಾಯಕನಿಗೆ ಒಂದು ಕ್ಷೇತ್ರ, ಒಂದು ಇಲಾಖೆ ಎಂಬಂಥ ಭೌಗೋಳಿಕ ಎಲ್ಲೆಗಳು ಖಂಡಿತ ಇಲ್ಲ ಎಂಬುದನ್ನು ಸಾಧಿಸಿ ತೋರಿಸಿರುವವರು ನಮ್ಮೆಲ್ಲರ ಅಚ್ಚುಮೆಚ್ಚಿನ ನಾಯಕ ಶ್ರೀಯುತ ಯು.ಟಿ. ಖಾದರ್ ಅವರು. ಅವರಿಗೆ ಧನ್ಯವಾದಗಳನ್ನು ಅರ್ಪಿಸುತ್ತಾ, ಸ್ನೇಹಿತರೆ, ನಾವೆಲ್ಲರೂ ಮಣ್ಣಿನ ಋಣದಲ್ಲಿ ಕಣ್ಣು ತೆರೆದವರು, ನಿಸರ್ಗದ ಕರುಣೆಯಲ್ಲಿ ಬೆಳೆದವರು. ಕರಾವಳಿಯ ಸಮೃದ್ಧಿ, ಸೌಭಾಗ್ಯ, ಜೀವಂತಿಕೆ ಮತ್ತು ಫಲವಂತಿಕೆಗಳನ್ನು ಪ್ರತಿನಿಧಿಸುವ ಕಲ್ಪವೃಕ್ಷ ತೆಂಗಿನ ಸಿರಿಯನ್ನು ಅರಳಿಸುವ ಮುಖೇನ ಈ ಕಲಾಪವನ್ನು ಅರ್ಥಪೂರ್ಣವಾಗಿ ಉದ್ಘಾಟಿಸುವಂತೆ ಗೌರವಾನ್ವಿತ ಮುಖ್ಯಮಂತ್ರಿಯವರಲ್ಲಿ ವಿನಂತಿ ಮಾಡಿಕೊಳ್ಳುತ್ತೇವೆ. ವೇದಿಕೆಯಲ್ಲಿರುವ ಎಲ್ಲ ಗೌರವಾನ್ವಿತ ಅತಿಥಿಗಳ ಸಾಂಗತ್ಯದಲ್ಲಿ ತೆಂಗಿನ ಹೂ ಅರಳಿಸುವ ಈ ಪ್ರಕ್ರಿಯೆ ನಡೆಯುತ್ತದೆ. ವಾಮಂಜೂರು ತಿರುವಲ್ಲಿ ಬಿಟ್ಟು ಪ್ರವೀಣ್ ಚಂದ್ರ ಆಳ್ವೇರ್ನ ನಡನಮರದ ಕನಪಲಾದರು. ವಾಮಂಜೂರು ತಿರುವಲ್ಲಿ ಬಿಟ್ಟು ಪ್ರವೀಣ್ ಚಂದ್ರ ಆಳ್ವೇರ್ನ ಸುದಿತ ಪರಿಪುದ ಪೊರ್ಲಾವಡು ಆ ಜಾಗದ ಸಂಪು ಮಾತ್ರ ತೋಜುವ ತಂದೆ ಸುದಿತ ಬಂಗ ಬಚ್ಚಲ್ ಅವು ಪರಿತ ಬತ್ತಿ ಸಾದಿದ ಕಲ್ಲು ಮುಳ್ಳು ಖಂಡಿತ ತೆರಿಯಂದು ಆ ಸಾದಿದ ಗುರ್ತ ಪಿಂದೊನ್ನ ಬೇಲೆ ಅವಡು ಹೊಸ ಕಾಲದ ತುಳು ಸಂಸ್ಕೃತಿದ ಪರಿಪುದ ಉಲಾಯಿಗ ಗರುಡ ಪಾತಾಲನ ಜಪುಡಾದ ಗುಂಡಿನಾಡದ ಪೆಜ್ಜುನ ಬೇಲೆ ಕಂಬಲದೆ ಗೌರವಾನ್ವಿತ ಮುಖ್ಯಮಂತ್ರಿ ಚಾಲನೆ ಕೊಡ್ತೀರಿ. ಕಾರ್ಯಕ್ರಮಕ್ಕೆ ಶುಭ ಚಾಲನೆಯನ್ನು ನೀಡಿದ ಸನ್ಮಾನ್ಯ ಮುಖ್ಯಮಂತ್ರಿಯವರಿಗೆ ಧನ್ಯವಾದಗಳನ್ನು ಅರ್ಪಿಸುತ್ತಾ, ಆತ್ಮೀಯ, ನಾವು ನಂಬುವ ತತ್ವಗಳಿಗಿಂತ ದೇವರಿಗಿಂತ ನಾವು ಬದುಕುವ ರೀತಿಯೇ ಮುಖ್ಯ ಅಂತ ಕನ್ನಡದ ಖ್ಯಾತ ಲೇಖಕ ಎ.ಎಲ್. ಮೂರ್ತಿರಾವ್ ಅವರು ಹೇಳ್ತಿದ್ರು. ಅಕ್ಷರಶಃ ಈ ಮಾತನ್ನು ನಂಬಿ ನಡೆದುಕೊಳ್ಳುವವರು ಕರ್ನಾಟಕ ಸರ್ಕಾರದ ಆರೋಗ್ಯ ಮತ್ತು ಕುಟುಂಬ ಕಲ್ಯಾಣ ಸಚಿವರು, ನಮ್ಮ ಜಿಲ್ಲೆಯ ಉಸ್ತುವಾರಿ ಸಚಿವರು ಆಗಿರುವ ಶ್ರೀಯುತ ದಿನೇಶ್ ಗುಂಡೂರಾವ್ ಅವರು. ಜಿಲ್ಲಾ ಉಸ್ತುವಾರಿ ಸಚಿವರು ಅಲ್ಲಿಂದಲೇ ಶುಭವನ್ನು ಹಾರೈಸಿದ್ದಾರೆ. ಕಾರ್ಯಕ್ರಮವನ್ನು ಮುಂದುವರಿಸುತ್ತಾ ಮುಂದಕ್ಕೆ ಸಜ್ಜನಿಕೆಯನ್ನು ಸಾಧನೆಯನ್ನು ಗುರುತಿಸಿ ಮಾನಿಸಿ ಕೃತಕೃತ್ಯರಾಗುವುದು ತುಳುವರಿಗೆ ಸ್ವಭಾವ ಸಿದ್ಧವಾದ ಉದಾತ್ತ ಗುಣ. ಈ ಹೊತ್ತಿನಲ್ಲಿ ಗೌರವಾನ್ವಿತ ಮುಖ್ಯಮಂತ್ರಿಗಳ ಸಮಕ್ಷದಲ್ಲಿ ವೇದಿಕೆಯಲ್ಲಿರುವ ಎಲ್ಲ ಅತಿಥಿಗಳ ಸಾಂಗತ್ಯದಲ್ಲಿ 5 ಸಾಧಕರನ್ನ ಈ ವೇದಿಕೆಯಲ್ಲಿ ಗೌರವಿಸ ಬಯಸಿದ್ದೇವೆ. ಮೊದಲಿಗೆ ಕಂಬಳ ರಂಗದ ಭೀಷ್ಮ ಪ್ರೊಫೆಸರ್ ಕೆ ಗುಣಪಾಲ ಕಡಂಬ, ನಿಮ್ಮೆಲ್ಲರ ಚಪ್ಪಾಳೆಯೊಂದಿಗೆ ಅವರನ್ನ ವೇದಿಕೆಗೆ ಬರಮಾಡಿಕೊಳ್ಳುತ್ತೇವೆ. ಪ್ರೊಫೆಸರ್ ಕೆ ಗುಣಪಾಲ ಕಡಂಬ ಅವರು ಕನ್ನಡ ಸ್ನಾತಕೋತ್ತರ ಪದವಿಯನ್ನು ಪೂರೈಸಿ 27 ವರ್ಷ ಉಪನ್ಯಾಸಕರಾಗಿ ಕೆಲಸ ಮಾಡಿ 5 ವರ್ಷ ಪ್ರಾಚಾರ್ಯರಾಗಿ ಕೆಲಸ ಮಾಡಿದವರು. ಬಾಲ್ಯದಿಂದಲೇ ನಾಯಕತ್ವದ ಗುಣವನ್ನು ಮೈಗೂಡಿಸಿಕೊಂಡು 1969ರಲ್ಲಿ ಬಹುಶಃ ನಮ್ಮಲ್ಲಿ ಬಹುಮಂದಿ ಇನ್ನೂ ಹುಟ್ಟಿರದ ಕಾಲಘಟ್ಟದಲ್ಲಿಯೇ ದೆಹಲಿಯಲ್ಲಿ ಗಣರಾಜ್ಯೋತ್ಸವದ ಪರೇಡ್ಗೆ ಆಯ್ಕೆಯಾದವರು. ಸೇವೆಯಲ್ಲಿದ್ದ ಕಾಲೇಜಿಗೆ ಸುವರ್ಣ ಮಹೋತ್ಸವ ಸಂಸ್ಮರಣಾ ಕಟ್ಟಡ, ಗ್ರಾಮೀಣ ಪ್ರದೇಶದಲ್ಲಿ ಸರ್ಕಾರಿ ಪ್ರೌಢಶಾಲೆಯ ಸ್ಥಾಪನೆ, ಧಾರ್ಮಿಕ 95, 98 ಕಂಬಳ ಅಕಾಡೆಮಿ ಸ್ಥಾಪನೆಯ ಮೂಲಕ ಸಮಗ್ರ ಅಭಿವೃದ್ಧಿಯ ಚಟುವಟಿಕೆಗಳು, ಸಂಪ್ರದಾಯದ ಜೊತೆಗೆ ಆಧುನಿಕತೆ, ಕಂಬಳ ಕ್ಷೇತ್ರದ ಕಡೆಗೆ ವಿಶೇಷ ಆಸಕ್ತಿ ಹೊಂದಿ ಜಿಲ್ಲಾ ಕಂಬಳ ಸಮಿತಿ ಮತ್ತು ಸಂವಿಧಾನ ರಚನೆ, ಕಂಬಳದ ಪ್ರಧಾನ ತೀರ್ಪುಗಾರಿಕೆ, ಪ್ರಕಟಗಾರರಾಗಿ, ಕಂಬಳ ಅಕಾಡೆಮಿಯ ಸ್ಥಾಪಕರಾಗಿ ಶಿರ್ಲಾಲಿನಲ್ಲಿ ಚಾರಿತ್ರಿಕ ಶಿಬಿರವನ್ನು ಏರ್ಪಡಿಸಿ ಕೋಣ ಓಡಿಸುವ ತರಬೇತಿ ಮತ್ತು ತೀರ್ಪುಗಾರರಿಗೆ ಅಗತ್ಯ ತರಬೇತಿಯನ್ನು ನೀಡಿದವರು. ಕರ್ನಾಟಕ ದಸರಾ ಪ್ರಶಸ್ತಿ, ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ, ಕರ್ನಾಟಕ ರಾಜ್ಯೋತ್ಸವದ ಪ್ರಶಸ್ತಿ, ಡಾಕ್ಟರ್ ವೀರೇಂದ್ರ ಹೆಗ್ಡೆ ಅವರಿಂದ ಚಿನ್ನದ ಕೈಬಳೆ, ಹೀಗೆ ಅನೇಕ ಪ್ರಶಸ್ತಿಗಳನ್ನು ಪಡೆದುಕೊಂಡ ಗುಣಪಾಲ ಕಡಂಬರಿಗೆ ಅಭಿನಂದನೆಗಳನ್ನು ಸಲ್ಲಿಸುತ್ತಾ ಮುಂದಕ್ಕೆ ರಾಜೀವ ಶೆಟ್ಟಿ ಎಡ್ತೂರು, ರಾಜೀವ ಶೆಟ್ಟಿ ಎಡ್ತೂರು ಅವರನ್ನ ಗೌರವಪೂರ್ವಕವಾಗಿ ವೇದಿಕೆಗೆ ಆಹ್ವಾನಿಸುತ್ತಿದ್ದೇವೆ. ರಾಜೀವ ಶೆಟ್ಟಿ ಎಡ್ತೂರು ಅವರು ಬಂಟ್ವಾಳ ತಾಲೂಕಿನವರು, ಕೃಷಿ ಕುಟುಂಬದಲ್ಲಿ ಹುಟ್ಟಿ ಬೆಳೆದವರು. ದಿಟ್ಟ ನೇರ ನಡೆನುಡಿ, ಹಾಸ್ಯ ಮಿಶ್ರಿತ ಮಾತುಗಾರಿಕೆಯಲ್ಲಿ ಎಲ್ಲರಿಗೂ ಬೆಳೆದು ಸಮಾಜ ಸೇವೆಗೆ ತನ್ನನ್ನು ಅರ್ಪಿಸಿಕೊಂಡವರು. ಆ ಬಳಿಕ ರಾಜಕೀಯದ ಒಲವು ಬೆಳೆಸಿಕೊಂಡು ಯಕ್ಷಗಾನ, ನಾಟಕ, ಸಾಹಿತ್ಯ, ಸಂಗೀತ, ಕ್ರೀಡೆ ಇತ್ಯಾದಿ ಅಭಿರುಚಿಗಳನ್ನು ಪೋಷಿಸಿಕೊಂಡು ಬಂದವರು. ತುಳುನಾಡಿನ ಹೆಮ್ಮೆಯ ಜಾನಪದ ಕ್ರೀಡೆ ಕಂಬಳವನ್ನು ಮುಂದಿನ ಪೀಳಿಗೆಗೆ ಅದ್ಭುತ ಕೊಡುಗೆಯಾಗಿ ಉಳಿಸುವಲ್ಲಿ ಇವರ ಪಾತ್ರ ಅನನ್ಯವಾದದ್ದು. ಕಂಬಳದ ಉದ್ಘೋಷಕರಾಗಿ ಹಗಲು ರಾತ್ರಿ ನಿರಂತರವಾಗಿ ಕಂಬಳ ಅಭಿಮಾನಿಗಳ ಮನಮುಟ್ಟುವಂತೆ ಕಾರ್ಯನಿರ್ವಹಿಸಿ ಎಲ್ಲರ ಮೆಚ್ಚುಗೆಯನ್ನು ಗೆದ್ದಿರುವ ಸರಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ಕಾಸರಗೋಡು ಚಲನಚಿತ್ರದಲ್ಲಿ ರಾಮಣ್ಣ ರೈಗಳಾಗಿ ನಟಿಸಿರುವ ರಾಜೀವ ಶೆಟ್ಟಿ ಅವರಿಗೆ ನಮ್ಮ ಅಭಿನಂದನೆಗಳು. ಒಂದಕ್ಕೆ ಅಪ್ಪು ಯಾನೆ ಜಾನ್ ಸಿರಿಲ್ ಡಿಸೋಜಾ ಅವರನ್ನು ಗೌರವದ ಮನೆಗೆ ಆಹ್ವಾನಿಸುತ್ತಿದ್ದೇವೆ. ಬಂಟ್ವಾಳ ತಾಲೂಕಿನ ಸರಪಾಡಿ ಗ್ರಾಮದ ಜಾನ್ ಸಿರಿಲ್ ಡಿಸೋಜಾ ಅವರು ಶಾಲಾ ಜೀವನದಲ್ಲೇ ಉತ್ತಮ ಕ್ರೀಡಾಪಟುಗಳಾಗಿದ್ದವರು. ವಾಲಿಬಾಲ್ ಮತ್ತು ಕಬಡ್ಡಿಯಲ್ಲಿ ಹೆಸರು ಗಳಿಸಿದವರು. 14ನೇ ವಯಸ್ಸಿನಲ್ಲಿ ಕಂಬಳ ಕ್ಷೇತ್ರಕ್ಕೆ ಪ್ರವೇಶಿಸಿದವರು. ಚಂದ್ರಹಾಸ ಶೆಟ್ಟಿ ಮೋರ್ಲಾ ಅವರು ದಯವಿಟ್ಟು ಸಮಾನದ ಪೀಠಕ್ಕೆ ಬರುವಂತೆ ವಿನಂತಿ. ಕೃಷಿಕನಾಗಿ, ಕಂಬಳ ಕೋಣದ ಯಜಮಾನನಾಗಿ ಮೋರ್ಲದಲ್ಲಿ ಹಲವು ವರ್ಷಗಳ ಕುಶಕರೆಯಲ್ಲಿ ಕಂಬಳ ನಡೆಸಿದ ಅನುಭವಿ ಚಂದ್ರಹಾಸ ಶೆಟ್ಟಿ ಅವರು. ಅಪ್ಪು ಯಾನೆ ಜಾನ್ ಸಿರಿಲ್ ಡಿಸೋಜ ದಯವಿಟ್ಟು ಸಮ್ಮಾನದ ಪೀಠಕ್ಕೆ ಬರಬೇಕು. ಹಲೋ, ಓ ನಲವತ್ತೆರಡು ಕನಪಲ ಇರಲಿಲ್ಲ. ಈ ಬಾರಿ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿಗೆ ಮೂರಲ ಪಾತ್ರರಾಗಿದ್ದಾರೆ. ಪ್ರಾಪ್ತಿ ಗಿರೀಶ್ ಶಾಲ್ಗರ ಕನಪಲ ಇರಲಿಲ್ಲ ಒಕ್ಕರೆ. ಮುಂಬೈಯಲ್ಲೂ ತುಳುನಾಡಿಗರು ಮತ್ತು ಕನ್ನಡಿಗರ ಸಂಘಟನೆಯಿಂದ ಸನ್ಮಾನವನ್ನ ಪಡೆದಿದ್ದಾರೆ. ಚಂದ್ರ ಶೆಟ್ಟಿ ಅವರಿಗೆ ಅಭಿನಂದನೆಗಳನ್ನ ಸಲ್ಲಿಸುತ್ತಾ, ಯುವಕ ಮಂಡಲ ನರಿಂಗಾನ ಯುವಕ ಮಂಡಲ ನರಿಂಗಾನ ಪ್ರತಿನಿಧಿಯವರು ದಯವಿಟ್ಟು ಸಮ್ಮಾನದ ಪೀಠಕ್ಕೆ ಬರಬೇಕು. ಮುಂದಿನ 2 ವರ್ಷಗಳಲ್ಲಿ ಸುವರ್ಣ ಮಹೋತ್ಸವದ ಸಂಭ್ರಮವನ್ನು ಆಚರಿಸಲಿರುವ ಈ ಯುವಕ ಮಂಡಲ ಇತ್ತೀಚೆಗಷ್ಟೇ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿಯನ್ನು ಪಡೆದುಕೊಂಡಿದೆ. ಕ್ರೀಡೆ ಮತ್ತು ಕಲಾ ಸೇವೆಯಲ್ಲಿ ದೊಡ್ಡ ಹೆಸರನ್ನು ಪಡೆದಿರುವ ಈ ಸಂಘದ ಈ ಬರಿತ ಆಚರಣೆ ಮಾನವೀಯ ಕಾರ್ಯಗಳು ಆ ಬರಿತ ಉಳ್ಳೇರಾ? ಗಣನೀಯವಾಗಿವೆ. ಈ ಸಂಘದ ಸದಸ್ಯರಾಗಿರುವ ಬಹಳಷ್ಟು ಮಂದಿ ಅಂತಾರಾಷ್ಟ್ರೀಯ ಮಟ್ಟದಲ್ಲಿ ಕ್ರೀಡಾಕೂಟದಲ್ಲಿ ಮಿಂಚಿದ್ದು ಕಲಾವಿದರಾಗಿಯೂ ಹೆಸರು ಪಡೆದಿದ್ದಾರೆ. ಯಕ್ಷಗಾನ, ನಾಟಕ, ವಾಲಿಬಾಲ್ ಕ್ರೀಡೆಗಳಲ್ಲಿ ಹೆಮ್ಮೆಯ ಸಾಧನೆಯನ್ನ ಮಾಡಿದ್ದಾರೆ. ಜನಪರ ಚಟುವಟಿಕೆಗಳಲ್ಲಿ ಹೆಚ್ಚಿನ ಮುತುವರ್ಜಿಯನ್ನು ವಹಿಸಿಕೊಂಡು ಈ ಬಾರಿಯ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿಗೆ ಭಾಜನರಾಗಿರುವ ಯುವಕ ಮಂಡಲ ನರಿಂಗಾನ ಅವರಿಗೆ ಅಭಿನಂದನೆಗಳನ್ನು ಸಲ್ಲಿಸುತ್ತೇವೆ. ಅಪ್ಪು ಯಾನೆ ಜಾನ್ ಸಿರಿಲ್ ಡಿಸೋಜಾ ದಯವಿಟ್ಟು ವೇದಿಕೆಗೆ ಬನ್ನಿ. ಹಲೋ, ಓ ಓ ಅಪ್ಪಣ್ಣೆ ಉಳ್ಳೇರ ಅಲ್ವಾ? ಸರಪಣಿ ಅಪ್ಪಣ್ಣೆ, ಸರಪಾಡಿ ಅಪ್ಪಣ್ಣೆ ಮುಲ್ಪೈಜೇರು ಬರೋದ ಸರ್ ವೇದಿಕೆಗೆ? ಸರಪಾಡಿ ಅಪ್ಪಣ್ಣೆ ಓಲಿತ್ತನಲ್ಲ ವೇದಿಕೆ ನಡಿ ಕೊಡುಗೆ ತಡಮಲ್ಪರೆಜ್ಜಿ ಕೂಡ್ಲೆ ಕೊಡು. ಮುಂದಕ್ಕೆ ನರಿಗಾನ ಕಂಬಳದ ಈ ಒಟ್ಟು ಯಶಸ್ಸಿನಲ್ಲಿ ದೊಡ್ಡ ಪಾತ್ರವನ್ನು ವಹಿಸಿರುವ ನಮ್ಮ ಸಭಾಧ್ಯಕ್ಷರು ಶ್ರೀಯುತ ಯು ಟಿ ಖಾದರ್ ಅವರನ್ನ ಅಪ್ಪಣ್ಣೆ ಸರಪಾಡಿ ಅಪ್ಪಣ್ಣೆ ಕಂಬಳೋತ್ಸವ ಸಮಿತಿಯ ವತಿಯಿಂದ ಸನ್ಮಾನಿಸುತ್ತೇವೆ. ಕಾರ್ಯಕ್ರಮದಲ್ಲಿ ಒಂದು ಸಣ್ಣ ಬದಲಾವಣೆ. ಗೃಹಲಕ್ಷ್ಮಿ ಮತ್ತು ಶಕ್ತಿ ಫಲಾನುಭವಿಗಳು ಅವರಿಂದ ಗೌರವಾನ್ವಿತ ಮುಖ್ಯಮಂತ್ರಿ ಅವರಿಗೆ ಕೃತಕೃತ್ಯತೆಯ ಹಾಗೆ ಸನ್ಮಾನ. ಮಮತಾ ಗಟ್ಟಿಯವರು ಅವರ ಕುರಿತಾಗಿ ಮಾತನಾಡ್ತಾರೆ. ಮಾನ್ಯ ಮುಖ್ಯಮಂತ್ರಿಗಳು ನಮ್ಮ ಊರಿಗೆ ಪಾದಾರ್ಪಣೆ ಮಾಡಿದ್ದಾರೆ. ಈ ನಮ್ಮೂರಿನ ಜನಮೆಚ್ಚಿದ ಜನನಾಯಕ, ಕ್ಷೇತ್ರದ ಆಶಾಕಿರಣ ಯು ಟಿ ಖಾದರ್ ಅವರ ಅತ್ಯಂತ ಹೆಚ್ಚಿನ ಪ್ರಾಮಾಣಿಕ ಪ್ರಯತ್ನದ ಫಲವಾಗಿ ಈ ನಾಡಿಗೆ ಕೇಳಿದ್ದನ್ನು ಕೇಳಿದ್ದನ್ನು ದಯಪಾಲಿಸುವ ಕಲ್ಪವೃಕ್ಷ ಮುಖ್ಯಮಂತ್ರಿಗಳು ಅಂಬೇಡ್ಕರ್, ಗಾಂಧೀಜಿ ಮೊದಲಾದ ತತ್ವ ಚಿಂತನೆಯಡಿಯಲ್ಲಿ ಅನುಸರಿಸಿ ಸಾಮಾಜಿಕ ಕಳಕಳಿಯಿಂದ ನಡೆಯುತ್ತಿರುವ ನಮ್ಮ ರಾಜ್ಯ ಕಂಡ ಶ್ರೇಷ್ಠ ನಾಯಕತ್ವ ಈ ನಮ್ಮ ರಾಜ್ಯದ ಮುಖ್ಯಮಂತ್ರಿಗಳು. ಸಿದ್ದರಾಮಯ್ಯ ಸರು ಬಾಲ್ಯದಲ್ಲಿ ತಾನು ಅನುಭವಿಸಿದ ಕಷ್ಟಗಳಿಂದ, ಅನುಭವದಿಂದ ಪ್ರತಿಯೊಬ್ಬ ಬಡವನ ಏಳಿಗೆಗಾಗಿ ಸಮಾಜದ ಕಟ್ಟಕಡೆಯ ವ್ಯಕ್ತಿಗೂ ಉತ್ತಮ ಬದುಕು ಪ್ರಾಪ್ತಿಯಾಗಬೇಕೆಂದು ನಾಡಿನ ಜನತೆಗೆ ನೂರಾರು ಯೋಜನೆಗಳನ್ನು ನೀಡುವ ಮೂಲಕ ಅವರ ಬದುಕಿಗೆ ದಾರಿದೀಪವಾಗಿ ಸಾಕ್ಷಿಯಾಗಿ ಪಂಚ ಗ್ಯಾರಂಟಿ ಯೋಜನೆಗಳನ್ನು ಅನುಷ್ಠಾನಗೊಳಿಸಿ ಬಡವರ ಕಲ್ಯಾಣವನ್ನೇ ತನ್ನ ಉಸಿರಾಗಿದ್ದಕ್ಕೆ ಪ್ರತಿಯೊಬ್ಬ ಬಡವನ ಮನೆ ಮತ್ತು ಮನೆ ಗೆದ್ದಿದ್ದಾರೆ. ಈಗಾಗಲೇ ಮಾನ್ಯ ಮುಖ್ಯಮಂತ್ರಿಗಳು ನಮ್ಮ ಊರಿಗೆ ಬಂದಿರತಕ್ಕಂಥ ಕ್ಷೇತ್ರದ ಜನನಾಯಕರಾಗಿರ್ತಕ್ಕಂಥ 1000 ಕೋಟಿ ಅನುದಾನಗಳನ್ನ ಕ್ಷೇತ್ರಕ್ಕೆ ತಂದುಕೊಟ್ಟಂತ ಯು ಟಿ ಖಾದರ್ ಅವರಿಗೆ ಮಾನ್ಯ ಮುಖ್ಯಮಂತ್ರಿಗಳು ಸನ್ಮಾನವನ್ನ ಮಾಡ್ತಾ ಇದ್ದಾರೆ. ಈ ಒಂದು ಕಂಬಳ ಸಮಿತಿಯ ಅಧ್ಯಕ್ಷರಾಗಿ ಪ್ರಾಮಾಣಿಕ ಸೇವೆಯನ್ನ ಮಾಡಿದಂತ ಈ ಒಂದು ಕಂಬಳದ ಯಶಸ್ಸಿಗೆ ಕಾರಣೀಭೂತರಾಗಿರ್ತಕ್ಕಂಥ ಕಾರ್ಯಾಧ್ಯಕ್ಷರು ಆಗಿರ್ತಕ್ಕಂಥ ಪ್ರಶಾಂತ್ ಕಾಜರ್ ಅವರಿಗೆ ಮಾನ್ಯ ಮುಖ್ಯಮಂತ್ರಿಗಳಿಂದ ಸನ್ಮಾನಿಸುತ್ತಾರೆ. ವಿಶೇಷ ಬೆತ್ತ ಹಾಗೆ ಬೆಳ್ಳಿಯ ನುಗವನ್ನು ಕೊಟ್ಟು ಗೌರವಾನ್ವಿತ ಮುಖ್ಯಮಂತ್ರಿಯವರನ್ನ ನಮ್ಮ ಸಭಾಧ್ಯಕ್ಷರು ಗೌರವಿಸಿದ್ದಾರೆ. ಹಳ್ಳಿಯ ಈ ನೆಲದ ಕರಾವಳಿಯ ಸಂಸ್ಕೃತಿಯನ್ನ ನೆನಪಿಸುವ ಎರಡು ಅಮೂಲ್ಯವಾದ ಸ್ಮರಣಿಕೆಗಳನ್ನ ಈ ಹೊತ್ತಿನಲ್ಲಿ ಗೌರವಾನ್ವಿತ ಮುಖ್ಯಮಂತ್ರಿಯವರಿಗೆ ನೀಡಿದ್ದೇವೆ. ಹಲೋ ಹೋಗು ತಯಾರಾಗ್ತಾ ಬಿಡ್ತು ಪಕ್ಕ ಬಿಡ್ಕೊಂಡು ಬಿಡ್ತಾವ. ನರಿಗಾನ ಗ್ರಾಮ ಪಂಚಾಯತ್ನ ಅಧ್ಯಕ್ಷರು ಎಳೆಯ ವಯಸ್ಸಿನಲ್ಲಿ ಕಂಬಳದ ಆಸಕ್ತಿಯನ್ನು ಬೆಳೆಸಿಕೊಂಡವರು, ಈ ಕ್ಷೇತ್ರದಲ್ಲಿ ವಿಪರೀತ ಆಸಕ್ತಿ ಬೆಳೆಸಿಕೊಂಡ ಕಾರಣ ಇದೀಗ ಪ್ರಧಾನ ಕಾರ್ಯದರ್ಶಿಯಾಗಿ ಬಹಳಷ್ಟು ಸುಸೂತ್ರವಾಗಿ ಎಲ್ಲ ಕೆಲಸವನ್ನು ನಿರ್ವಹಿಸಿದ ಕೀರ್ತಿಗೆ ನಮ್ಮ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರು ಈ ಒಂದು ಕಂಬಳದ ಪ್ರಧಾನ ಕಾರ್ಯದರ್ಶಿ ಪಾತ್ರರಾಗಿದ್ದು ಅವರಿಗೆ ಅಭಿನಂದನೆ ಸಲ್ಲಿಸ್ತಾ ಇದ್ದೇವೆ. ಸುಂದರ ಪೂಜಾರ ಚಾನ್ಸ್ ಮೋರ್ಲ ಕೋಡಿ ಮಜಲು ಸುಂದರ ಪೂಜಾರನ ಅಡ್ಡಪಲಾಗಿರಲು ಲವಕರ್ತಿ 13:36. ಗ್ರಾಮ ಪಂಚಾಯತ್ನ ಅಧ್ಯಕ್ಷರು, ಕಂಬಳ ಸಮಿತಿಯ ಪ್ರಧಾನ ಕಾರ್ಯದರ್ಶಿಗಳಾದ ನವಾಜ್ ನರಿಗಾನ್ ಮುಖ್ಯಮಂತ್ರಿಗಳ ಗೌರವಿಸ್ತಾ ಇದ್ದಾರೆ. 13:36. ಸುಮಾರು 50 ವರ್ಷಗಳ ಇತಿಹಾಸ ಇರುವಂತಹ ನರಿಗಾನ ಅವಸ್ಥೆಯಲ್ಲಿದೆ. ರಚಿಸಿಕೊಂಡಿದ್ದೇವೆ. ಅದೇ ಪ್ರಕಾರ ಶಂಕುಸ್ಥಾಪನೆ ನೆರವೇರಿದೆ. ಅದೇ ಪ್ರಕಾರ ಬೇರೆ ಬೇರೆ ಯೋಜನೆಗಳ ಜೊತೆಯಲ್ಲಿ ಸಿಕ್ಕಿದಂತಹ ಮೊತ್ತವನ್ನು ಬಳಸಿಕೊಂಡು ಆ ಕಟ್ಟಡವನ್ನು ನಿರ್ಮಿಸುವಂತಹ ಯೋಜನೆ ಹಾಕಿಕೊಂಡಿದೆ ನರಿಗಾನ ಯುವಕ ಮಂಡಲ. ಕ್ರೀಡೆ, ಸಾಂಸ್ಕೃತಿಕ ಬೇರೆ ಬೇರೆ ರಂಗದಲ್ಲಿ ಸೇವೆ ಸಲ್ಲಿಸಿದವರು. ದಸರಾ ಕ್ರೀಡಾಕೂಟದಲ್ಲಿ ವಾಲಿಬಾಲ್ ಕೋಚ್ ನಾರಾಯಣ ಇರ್ಬೋದು, ಹಾಗೆ ಬೇರೆ ಬೇರೆ ಕ್ಷೇತ್ರದಲ್ಲಿ ಮಿಂಚಿದವರು ಯುವಕ ಮಂಡಲರು. ಇದಕ್ಕೆ ತಮ್ಮ ದೊಡ್ಡದಾದಂತಹ ಒಂದು ಸಹಕಾರ ಕೊಡಬೇಕಾಗಿ ತಮ್ಮ ನಿಲ್ಲಿಸಿಕೊಂಡಿದ್ದೇವೆ. ಅಲ್ಲ ಉತ್ತವರತ್ತ ಗೌರವಿತ ಮುಖ್ಯಮಂತ್ರಿಗಳ ಭಾಷಣ ಪ್ರಾರಂಭ. ಬನ್ನಿ. ಕಾಂತಾವರ ಮೇಲಾಡಿ ಬಾಬಾ ಪ್ರಜ್ಯೋತ್ ಶೆಟ್ಟರ್ನ ಬೋಲಾರ ಬೋಲಾರ ಕೃಷಾಲ್ ಕೆ ಪೂಜಾರನ ಗಣಪರಾಯರು. ಬೋಲಾರ ಕುಶಲ್ ಕೆ ಪೂಜಾರನ ಬೋಲಾರ ಕರಪರಾಜರು. ನಾಡುಕೊಂಡ ಅನುಭವಿ ಮುತ್ಸದ್ದಿ, ಅಭಿವೃದ್ಧಿಯ ಹರಿಕಾರ, ಜಾತ್ಯತೀತ ನೆಲೆಯ ಅಜಾತ ಶತ್ರು, ರೈತರು, ಸೈನಿಕರು, ಕಾರ್ಮಿಕರು, ನೌಕರರು, ಪೊಲೀಸರು, ಹೀಗೆ ಎಲ್ಲರ ನೆಲೆಯಲ್ಲೂ ನಿಂತು ಯೋಜನೆಗಳನ್ನು ರೂಪಿಸಿ ಅನುಷ್ಠಾನಿಸುವ ಮೂಲಕ ಅರ್ಹವಾಗಿ ದೊರೆತ ನಾಡದೊರೆಯ ಪಟ್ಟವನ್ನು ಸಾರ್ಥಗೊಳಿಸಿದ ಸಹನಶೀಲ ನಾಯಕರು ನಮ್ಮೆಲ್ಲರ ಪ್ರೀತಿಯ ಮುಖ್ಯಮಂತ್ರಿ ಸನ್ಮಾನ್ಯ ಶ್ರೀಯುತ ಸಿದ್ದರಾಮಯ್ಯ ಅವರ ಮಾತುಗಳನ್ನು ಕೇಳಲು ನಾವೆಲ್ಲ ಕಾಯುತ್ತಿದ್ದೇವೆ. ಗೌರವಾನ್ವಿತ ಮುಖ್ಯಮಂತ್ರಿಯವರ ಮಾತುಗಳಿಗಾಗಿ ಕೋರಿಕೆ. ಬರೋಣ ಬರೋಣ ಬರೋಣ. ಕಾಂತಾವರ ಬೇಲಾಡಿ ಭಾವ ಡಾಕ್ಟರ್ ಪ್ರಜೋತ್ ಶರ್ಮ ಗಣಪರಾಜ. ಕಂಬಳೋತ್ಸವದ ಅಧ್ಯಕ್ಷತೆ ವಹಿಸಿರ್ತಕ್ಕಂಥ ವಿಧಾನಸಭೆಯ ಅಧ್ಯಕ್ಷರಾದಂಥ ಶ್ರೀ ಯು ಟಿ ಖಾದರ್ ಅವರೇ, ಮಂಗಳೂರು ಜಿಲ್ಲೆಯ ಉಸ್ತುವಾರಿ ಸಚಿವರು, ಆರೋಗ್ಯ ಸಚಿವರು ಆದಂಥ ಶ್ರೀ ದಿನೇಶ್ ಗುಂಡೂರಾವ್ ಅವರೇ, ಇನ್ನೊಬ್ಬರು ಪೌರಾಡಳಿತ ಸಚಿವರಾದಂಥ ಶ್ರೀ ರಹೀಂ ಖಾನ್ ಅವರೇ, ಕಾಸರಗೋಡು ಲೋಕಸಭೆಯ ಸದಸ್ಯರಾದಂಥ ಉನ್ನಿ ಖಾನ್ ಅವರೇ, ಮಾಜಿ ಸಚಿವರಾದಂಥ ಶ್ರೀ ರಮಾನಾಥ್ ರೈ ಅವರೇ, ಮುಖ್ಯಮಂತ್ರಿಗಳ ರಾಜಕೀಯ ಕಾರ್ಯದರ್ಶಿಗಳಾದಂಥ ನಶೀರ್ ಅಹಮದ್ ಅವರೇ, ಶಾಸಕರಾದಂಥ ಅಶೋಕ್ ರೈ ಅವರೇ, ಮೇಲ್ಮನೆಯ ಸದಸ್ಯರಾದಂಥ ಐವಾನ್ ಡಿಸೌಜ ಅವರೇ, ಇನ್ನೊಬ್ಬರು ಮೇಲ್ಮನೆಯ ಸದಸ್ಯರಾದಂಥ ಮಂಜುನಾಥ್ ಭಂಡಾರಿ ಅವರೇ, ಸಹಕಾರ ಕ್ಷೇತ್ರದ ಧುರೀಣರಾದಂಥ ರಾಜೇಂದ್ರ ಕುಮಾರ್ ಅವರೇ, ಮಾಜಿ ಶಾಸಕಿಯಾದಂಥ ಶಕುಂತಲಾ ಶೆಟ್ಟಿ ಅವರೇ, ಕಂಬಳ ಸಮಿತಿಯ ಅಧ್ಯಕ್ಷರಾದಂಥ ಪ್ರಶಾಂತ್ ಕಾಜವ ಅವರೇ, ವೇದಿಕೆ ಮೇಲಿರ್ತಕ್ಕಂಥ ಇತರೆ ಎಲ್ಲ ಗಣ್ಯರೇ, ಇಲ್ಲಿ ಇಷ್ಟೊಂದು ದೊಡ್ಡ ಸಂಖ್ಯೆಯಲ್ಲಿ ಸೇರಿರ್ತಕ್ಕಂಥ ತುಳುನಾಡಿನ ಎಲ್ಲ ಸೋದರ ಸೋದರಿಯರೇ, ಮಾಧ್ಯಮದ ಗೆಳೆಯರೇ, ಇವತ್ತು ತೃತೀಯ ವರ್ಷದ ವನಲು ಬೆಳಕಿನ ಲವ ಕುಶ ಜೋಡುಕರೆ ನರಿಂಗಾನ ಗ್ರಾಮದಲ್ಲಿ ಕಂಬಳೋತ್ಸವ ಏರ್ಪಾಡು ಮಾಡಿದ್ದಾರೆ. ಈ ಕಂಬಳೋತ್ಸವವನ್ನು ಅತ್ಯಂತ ಸಂತೋಷದಿಂದ ಉದ್ಘಾಟನೆ ಮಾಡಿದ್ದೇನೆ ಅಂತಕ್ಕಂಥ ಮಾತುಗಳನ್ನು ತಮಗೆ ತಿಳಿಸಲಿಕ್ಕೆ ಬಯಸ್ತಾ ಇದ್ದೇನೆ. ಇದರ ಜೊತೆಗೆ 2025ನೇ ವರ್ಷ ಪ್ರಾರಂಭ ಆಗಿದೆ. ನಿಮ್ಮೆಲ್ಲರಿಗೂ ಹೊಸ ವರ್ಷದ ಮತ್ತು ಸಂಕ್ರಾಂತಿ ಹಬ್ಬದ ಶುಭಾಶಯಗಳನ್ನು ಕೋರಲಿಕ್ಕೆ ಬಯಸ್ತಾ ಇದ್ದೇನೆ. ಈ ಕಂಬಳೋತ್ಸವಕ್ಕೆ ಬರಲೇಬೇಕು ಅಂತೇಳಿ ನಿಮ್ಮೆಲ್ಲರ ಜನಪ್ರಿಯ ಶಾಸಕರು ಮಾನ್ಯ ಕರ್ನಾಟಕ ವಿಧಾನಸಭಾ ಅಧ್ಯಕ್ಷರು ಆದಂಥ ಯು ಟಿ ಖಾದಿರ್ ಅವರು ನನಗೆ ಮನವಿಯನ್ನು ಮಾಡಿದರು. ನಾನು ಕಾರ್ಯಕ್ರಮದ ಒತ್ತಡದಿಂದ ಬರಲಿಕ್ಕಾಗಲ್ಲ ಅಂತಂದರೂ ಕೂಡ ಬಿಡದೇನೆ ಇವತ್ತು ಈ ಕಂಬಳ ಉತ್ಸವದಲ್ಲಿ ಭಾಗವಹಿಸಲಿಕ್ಕೆ ಕಾರಣಕರ್ತರಾಗಿರ್ತಕ್ಕಂಥವರು ಯು ಟಿ ಖಾದರ್ ಅವರು ಅಂತಕ್ಕಂಥ ಮಾತುಗಳನ್ನು ಹೇಳಲಿಕ್ಕೆ ಬಯಸ್ತಾ ಇದ್ದೇನೆ. ಅವರ ಒತ್ತಡಕ್ಕೆ ಮಣಿದು ನಾನು ಇವತ್ತು ಈ ಕಂಬಳೋತ್ಸವದಲ್ಲಿ ಭಾಗಿಯಾಗಿದ್ದೇನೆ. ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲಿ ಕಂಬಳ ಬಹಳ ಪುರಾತನವಾದಂಥ ಒಂದು ಗ್ರಾಮೀಣ ಕ್ರೀಡೆ. ಈ ಕ್ರೀಡೆ ಬಹಳ ಜನಪ್ರಿಯ ಆಗಿರ್ತಕ್ಕಂಥ ಒಂದು. ಬಹಳ ಜನರು ಇಲ್ಲಿ ನೆರೆದಿರ್ತಕ್ಕಂಥ ಜನರನ್ನ ನೋಡಿದಾಗ ಗೊತ್ತಾಗುತ್ತೆ, ಬಹಳ ಜನಪ್ರಿಯವಾದಂಥ ಕ್ರೀಡೆ ಇದು ಅಂತಕ್ಕಂಥ ಮಾತು. ಸುಪ್ರೀಂ ಕೋರ್ಟ್ನವರು ಈ ಕ್ರೀಡೆಯನ್ನ ಆಮೇಲೆ ನಮ್ಮ ಸರ್ಕಾರ ಆ ನಿಷೇಧವನ್ನ ತೆರವುಗೊಳಿಸಿ ಇವತ್ತು ಕ್ರೀಡೆ ಮತ್ತೊಮ್ಮೆ ಈ ಕಂಬಳ ಕ್ರೀಡೆ ನಡೀಲಿಕ್ಕೆ ಶ್ರಮಿಸಿದವರು ನಮ್ಮ ಸರ್ಕಾರ ಅಂತಕ್ಕಂಥದ್ದನ್ನು ತಮಗೆ ತಿಳಿಸಲಿಕ್ಕೆ ಬಯಸ್ತಾ ಇದ್ದೇನೆ. ಕಂಬಳ ಒಂದು ಜನಪ್ರಿಯ ಗ್ರಾಮೀಣ ಕ್ರೀಡೆ. ಅವರಿಗೆ ಮತ್ತೆ ಪ್ರಾಣಿಗಳಿಗೂ ಕೂಡ ಎತ್ತುಗಳಿರ್ಬೋದು, ಕೋಣಗಳಿರ್ಬೋದು, ದನಕರುಗಳಿರ್ಬೋದು, ಕುರಿಗಳು, ಮೇಕೆಗಳಿರ್ಬೋದು, ಇವೆಲ್ಲರ ಜೊತೆಲೂ ಕೂಡ ಅವಿನಾಭಾವ ಸಂಬಂಧ ಇದೆ. ಈ ಸಂಬಂಧದ ಫಲವಾಗಿ ಇವತ್ತು ಈ ಕಂಬಳ ನಡೀತಾ ಇದೆ. ಮತ್ತೆ ಈ ಕೋಣಗಳು ಸಾಕೋದಿದೆಯಲ್ಲ, ಬಹುಶಃ ಅವ್ರ ಮಗನ್ನೂ ಕೂಡ ಅಷ್ಟೊಂದು ಲಕ್ಷ್ಯದಿಂದ ಸಾಕ್ತಕ್ಕಂಥದ್ದನ್ನು ನಾನು ಕಾಣಲಿಕ್ಕೆ ಸಾಧ್ಯ ಇಲ್ಲ. ಅಷ್ಟೊಂದು ಮುತುವರ್ಜಿ ವಹಿಸಿ ಈ ಕೋಣಗಳನ್ನು ಸಾಕ್ತಾರೆ. ಮತ್ತು ಈ ಕ್ರೀಡೆ ಬಹಳ ಈ ಭಾಗದಲ್ಲಿ, ವಿಶೇಷವಾಗಿ ಈ ಭಾಗದಲ್ಲಿ ಇದನ್ನ ಬೆಳೆಸಬೇಕು. ಯಾಕಂದ್ರೆ ಇದು ಒಂದು ಸಾಂಪ್ರದಾಯಿಕವಾದಂಥ ಕಲೆ ಕ್ರೀಡೆ. ಈ ಕ್ರೀಡೆಯನ್ನ ಬಹಳ ವರ್ಷಗಳಿಂದ ತುಳುನಾಡಿನ ಜನ ಇದನ್ನ ಉಳಿಸಿಕೊಂಡು ಬೆಳೆಸಿಕೊಂಡು ಬರ್ತಾ ಇದ್ದಾರೆ. ಎಷ್ಟೇ ವಿದ್ಯಾವಂತರಾದರೂ ಕೂಡ ಈ ಕಂಬಳ ಕ್ರೀಡೆಯಲ್ಲಿ ಭಾಗವಹಿಸ್ತಕ್ಕಂಥ, ಅದನ್ನು ಪ್ರೋತ್ಸಾಹಿಸ್ತಕ್ಕಂಥ, ಅದರಲ್ಲಿ ತಮ್ಮನ್ನು ಅರ್ಪಿಸ್ಕೊಳ್ತಕ್ಕಂಥ ಕೆಲಸವನ್ನು ಮಾಡ್ತಾ ಇದ್ದಾರೆ. ಅದಕ್ಕೋಸ್ಕರನೇ ನಾನು ನಮ್ಮ ಸರ್ಕಾರ ಇದ್ದಾಗ ಇದನ್ನು ಉಳಿಸಬೇಕು, ಬೆಳೆಸಬೇಕು, ಇದು ಒಂದು ಸಾಂಪ್ರದಾಯಿಕವಾದಂಥ ಕ್ರೀಡೆ ಅಂತಕ್ಕಂಥ ಕಾರಣದಿಂದ ಇದನ್ನು ಉಳಿಸ್ತಕ್ಕಂಥ ಪ್ರಯತ್ನವನ್ನು ಮಾಡಿದ್ದೇನೆ. ಬೆಂಗಳೂರಿನಲ್ಲಿ ಒಂದು ಕಂಬಳದ ಕ್ರೀಡೆ ನಡೆಯಿತು ಬೆಂಗಳೂರಿನಲ್ಲಿ, ಬೆಂಗಳೂರು ನಗರದಲ್ಲಿ. ಅಲ್ಲಿ ಅಶೋಕ್ ರಾಯ್ ಮತ್ತು ಅವರ ಸ್ನೇಹಿತರೆಲ್ಲ ಸೇರ್ಕೊಂಡು ಬೆಂಗಳೂರಿನಲ್ಲಿರ್ತಕ್ಕಂಥ ದಕ್ಷಿಣ ಕನ್ನಡ ಜಿಲ್ಲೆಯು, ವಿಶೇಷವಾಗಿ ದಕ್ಷಿಣ ಕನ್ನಡ ಜಿಲ್ಲೆಯು ಅವರೆಲ್ಲರೂ ಸೇರಿ ಕಂಬಳವನ್ನು ಏರ್ಪಾಡು ಮಾಡಿದರು. ನಮ್ಮ ಸರ್ಕಾರದಿಂದ 1.5 ಕೋಟಿ ರೂಪಾಯಿಗಳನ್ನ ಆ ಕಂಬಳ ಏರ್ಪಾಡು ಮಾಡಲಿಕ್ಕೆ ಕೊಟ್ಟಿದೆ. ಈಗಲೂ ಕೂಡ ಸುಮಾರು 24 ಕಂಬಳಗಳ ನಡೆಸಲಿಕ್ಕೆ, 24 ಪ್ರತಿ ಕಂಬಳಕ್ಕೆ 5 ಲಕ್ಷ ರೂಪಾಯಿಗಳನ್ನ ನಮ್ಮ ಸರ್ಕಾರ ಕೊಟ್ಟಿದೆ ಅಂತಕ್ಕಂಥ ಮಾತುಗಳನ್ನ ಹೇಳಲಿಕ್ಕೆ ಬಯಸ್ತಾ ಇದ್ದೀನಿ. ಅದರಿಂದ ಈ ಕ್ರೀಡೆ ಇದೆಯಲ್ಲ, ಇದನ್ನ ಉಳಿಸ್ಕೊಂಡು ಬೆಳೆಸ್ಕೊಂಡು ಇನ್ನೂ ಹೆಚ್ಚು ಮುತುವರ್ಜಿಯಿಂದ ಇದನ್ನು ಮಾಡಬೇಕು ಅಂತಕ್ಕಂಥ ಮಾತುಗಳನ್ನ ಈ ಸಂದರ್ಭದಲ್ಲಿ ಹೇಳಲಿಕ್ಕೆ ಬಯಸ್ತಾ ಇದ್ದೇನೆ. ನಮ್ಮ ಖಾದರ್ ಅವರು ಬಹುಶಃ ಈ ಕಲೆ ಇದೆಯಲ್ಲ, ಇದಕ್ಕೆ ಯಾವುದೇ ಧರ್ಮ ಇಲ್ಲ, ಯಾವುದೇ ಜಾತಿ, ಎಲ್ಲ ಧರ್ಮ, ಎಲ್ಲ ಜಾತಿಯವರು, ಎಲ್ಲ ಭಾಷೆಯವರು, ಎಲ್ಲ ಕ್ರೀಡೆಯನ್ನ ನಡೆಸ್ತಕ್ಕಂಥದ್ದು, ಪಾಲ್ಗೊಳ್ತಕ್ಕಂಥದ್ದನ್ನ ಮಾಡ್ತಾರೆ. ಅದಕ್ಕೆ ಇವತ್ತು ನೋಡಿ ಎಲ್ಲ ಜನಾಂಗದವರು ಕೂಡ ಇದ್ದಾರೆ, ಎಲ್ಲ ಧರ್ಮದವರು ಕೂಡ ಇದ್ದಾರೆ, ಎಲ್ಲ ಜಾತಿಯವರು ಕೂಡ ಇದ್ದಾರೆ. ಬಹುಶಃ ಇಡೀ ಊರು ಸುತ್ತಮುತ್ತಲ ಈ ಊರಿನ ಸುತ್ತ ಇರ್ತಕ್ಕಂಥ ನರಿಂಗಾನ ಸುತ್ತ ಇರ್ತಕ್ಕಂಥ ಎಲ್ಲ ಹಳ್ಳಿಗಳ ಜನರು ಕೂಡ ಇಲ್ಲಿ ಬಂದಿದ್ದಾರೆ. ಜೊತೆಗೆ ಎಲ್ಲ ಜಾತಿ ಧರ್ಮಗಳನ್ನ ಮರೆತು ನಮ್ಮ ದೇಶ ಇದೆಯಲ್ಲ, ಬಹುತ್ವದ ದೇಶ. ನಮ್ಮ ದೇಶದಲ್ಲಿ ಅನೇಕ ಜಾತಿಗಳಿದ್ದಾವೆ, ಅನೇಕ ಧರ್ಮಗಳಿದ್ದಾವೆ. ನಾವೆಲ್ಲರೂ ಕೂಡ ಪರಸ್ಪರ ಪ್ರೀತಿಸಬೇಕೇ ಹೊರತು ಯಾವುದೇ ಕಾರಣಕ್ಕೆ ಪರಸ್ಪರ ದ್ವೇಷಿಸ್ತಕ್ಕಂಥ ಕೆಲಸವನ್ನ ಮಾಡಬಾರದು. ಅದರಲ್ಲಿ ನಮ್ಮ ಸರ್ಕಾರ ನಂಬಿಕೆ ಇಟ್ಕೊಂಡಿರ್ತಕ್ಕಂಥ ಕೆಲಸವನ್ನ ಮಾಡ್ತಾ ಇದ್ದೇವೆ. ಮತ್ತೆ ಎಲ್ಲರನ್ನೂ ಕೂಡ ಕರ್ನಾಟಕದ 7 ಕೋಟಿ ಜನ, ಇಡೀ ದೇಶದ 140 ಕೋಟಿ ಜನ, ಆ ಎಲ್ಲರನ್ನೂ ಕೂಡ ಒಟ್ಟಿಗೆ ತಗೊಂಡು ಹೋಗ್ತಕ್ಕಂಥ ಪ್ರಯತ್ನ ಕಾಂಗ್ರೆಸ್ ಪಕ್ಷ ಮಾಡ್ತದೆ ಅಂತಕ್ಕಂಥ ಮಾತುಗಳನ್ನು ಈ ಸಂದರ್ಭದಲ್ಲಿ ಹೇಳಲಿಕ್ಕೆ ಬಯಸ್ತಾ ಇದ್ದೇನೆ. ನಾವು ಜಾತಿ ಜಾತಿಗಳನ್ನು ವಿಭಾಗ ಮಾಡ್ತಕ್ಕಂಥ ಕೆಲಸವನ್ನು ಮಾಡಲ್ಲ, ಜಾತಿ ಜಾತಿಗಳನ್ನು ಎತ್ಕಿಡ್ತಕ್ಕಂಥ ಕೆಲಸವನ್ನು ಮಾಡೋದಿಲ್ಲ. ಯಾಕಂದ್ರೆ ನಾವು ಯಾವುದೇ ಧರ್ಮಕ್ಕೆ ಸೇರಿದ್ರು ಕೂಡ, ಯಾವುದೇ ಜಾತಿಗೆ ಸೇರಿದ್ರು ಕೂಡ ನಾವೆಲ್ಲರೂ ಕೂಡ ಮನುಷ್ಯರು ಅಂತಕ್ಕಂಥದ್ದನ್ನು ಮರೀಲಿಕ್ಕೆ ಸಾಧ್ಯ ಇಲ್ಲ. ಇದರಿಂದ ನಾವು ಮೂಲಭೂತವಾಗಿ ನಾವೆಲ್ಲ ಮನುಷ್ಯರು. ಜಾತಿ ಧರ್ಮಗಳಿರೋದ್ರಿಂದ ನಾವು ಅನೇಕ ಧರ್ಮಗಳಿಗೆ, ಅನೇಕ ಜಾತಿಗಳಿಗೆ ಸೇರಿರ್ತಕ್ಕಂಥದ್ದನ್ನು ನಾವು ನೋಡಲಿಕ್ಕೆ ಸಾಧ್ಯ ಆಗ್ತದೆ. ಆದರೆ ನಾವೆಲ್ಲರೂ ಕೂಡ ಮೂಲಭೂತವಾಗಿ ಮನುಷ್ಯರು, ಮನುಷ್ಯತ್ವ ಇರಬೇಕು ಅಂತಕ್ಕಂಥದ್ದನ್ನು ಮರೀಲಿಕ್ಕೆ ಸಾಧ್ಯ ಇಲ್ಲ. ಅದಕ್ಕೆ ನಾವು ವಿವಿಧತೆಯಲ್ಲಿ ಏಕತೆಯನ್ನು ಕಾಣಬೇಕು, ವಿವಿಧತೆಯಲ್ಲಿ ಏಕತೆಯನ್ನು ಕಾಣಬೇಕು ಅಂತಕ್ಕಂಥದ್ದು ನಮ್ಮೆಲ್ಲರ ಇಡೀ ಜಾತ್ಯತೀತ ಪರವಾಗಿರ್ತಕ್ಕಂಥ ಎಲ್ಲ ಜನರು ಬಯಸ್ತಕ್ಕಂಥದ್ದು ವಿವಿಧತೆಯಲ್ಲಿ ಏಕತೆಯನ್ನು ಕಾಣಬೇಕು. ಯಾವುದೇ ಧರ್ಮಕ್ಕೆ ಸೇರಿರಲಿ, ಯಾವ ಜಾತಿಗೆ ಸೇರಿರಲಿ. ಇವತ್ತು ನಾವು ಅನೇಕ ಕಾರ್ಯಕ್ರಮಗಳನ್ನು ಮಾಡಿದ್ದೀವಿ, ಗ್ಯಾರಂಟಿ ಕಾರ್ಯಕ್ರಮಗಳು. ಆ ಕಾರ್ಯಕ್ರಮಗಳು ಯಾವುದೇ ಜಾತಿ ಧರ್ಮ ಇಲ್ಲ, ಧರ್ಮದ ಮೇಲೆ ಜಾತಿ ಮೇಲೆ ಮಾಡಿಲ್ಲ. ಎಲ್ಲ ಜಾತಿಲಿರ್ತಕ್ಕಂಥ, ಎಲ್ಲ ಧರ್ಮದಲ್ಲಿರ್ತಕ್ಕಂಥ ಬಡವರಿಗೆ ಕಾರ್ಯಕ್ರಮಗಳನ್ನು ಮಾಡಿದ್ದೀವಿ. ಇವತ್ತು ಫ್ರೀ ಆಗಿ ಶಕ್ತಿ ಯೋಜನೆ ಕಾರ್ಯಕ್ರಮ ಜಾರಿಗೆ ಬಂದಿದ್ದೀವಿ. ಎಲ್ಲರೂ ಕೂಡ ಫ್ರೀಯಾಗಿ ಬಸ್ನಲ್ಲಿ ಕರ್ಕೊಂಡು ಹೋಗ್ತೀವಿ. ಯಾವುದೇ ಧರ್ಮ ಇರಲಿ, ಯಾವುದೇ ಜಾತಿ ಇರಲಿ, ಯಾವುದೇ ಭಾಷೆ ಇರಲಿ, ಎಲ್ಲ ಜನರನ್ನು ಕೂಡ ಬಸ್ನಲ್ಲಿ, ಸರ್ಕಾರಿ ಬಸ್ಗಳಲ್ಲಿ ಫ್ರೀಯಾಗಿ ಕರ್ಕೊಂಡು ಹೋಗ್ತೀವಿ. ಸೊ ಇದನ್ನ ಈ ಶಕ್ತಿ ಯೋಜನೆಯನ್ನು ಮಾಡುವಾಗ ಎಲ್ಲ ಬಡವರು, ಈ ನಮ್ಮ ದೇಶದಲ್ಲಿರ್ತಕ್ಕಂಥ ಬಡವರಿಗೆ, ಅವರಿಗೆ ಆರ್ಥಿಕವಾಗಿ ಸಾಮಾಜಿಕವಾಗಿ ಶಕ್ತಿಯನ್ನು ತುಂಬಬೇಕು. ಅದರಲ್ಲೂ ವಿಶೇಷವಾಗಿ ನಮ್ಮಲ್ಲಿ ಇರ್ತಕ್ಕಂಥ ಹೆಣ್ಣು ಮಕ್ಕಳಿದ್ದಾರಲ್ಲ, ಲಿಂಗ ತಾರತಮ್ಯ ಇದೆ ನಮ್ಮಲ್ಲಿ. ಆ ಲಿಂಗ ತಾರತಮ್ಯ ಹೋಗಲಾಡಬೇಕಾದ್ರೆ ಮಹಿಳೆಯರಿಗೆ ಆರ್ಥಿಕವಾಗಿ ಸಾಮಾಜಿಕವಾಗಿ ಶಕ್ತಿಯನ್ನು ತುಂಬಬೇಕಾಗ್ತದೆ. ಇನ್ನೊಂದು, ಮಹಿಳೆಯರಿಗೆ ನಾವು ಬಹಳ ದೊಡ್ಡ ಕಾರ್ಯಕ್ರಮ ಕೊಟ್ಟಿರ್ತಕ್ಕಂಥದ್ದು ಗೃಹ ಲಕ್ಷ್ಮಿ ಅಂತಕ್ಕಂಥ ಕಾರ್ಯಕ್ರಮ. ಆ ಕಾರ್ಯಕ್ರಮದ ಮೂಲಕ ಮನೆ ಯಜಮಾನಿಗೆ ಸುಮಾರು 1,21,00,000 1,21,00,000 ಕುಟುಂಬಗಳಿಗೆ ಪ್ರತಿ ತಿಂಗಳು 2,000 ರೂಪಾಯಿಗಳನ್ನು ಕೊಡ್ತಕ್ಕಂಥ ಕಾರ್ಯಕ್ರಮವನ್ನ ಜಾರಿ ತೆಗೆದಿರ್ತಕ್ಕಂಥದ್ದು ಇಡೀ ದೇಶದಲ್ಲೇ ನಮ್ಮದು ಕಾಂಗ್ರೆಸ್ ಸರ್ಕಾರ ಅಂತಕ್ಕಂಥ ಮಾತುಗಳನ್ನು ಹೇಳಲಿಕ್ಕೆ ಬಯಸ್ತಾ ಇದ್ದೇವೆ. ನಾವು ಚುನಾವಣೆಗೆ ಪೂರ್ವದಲ್ಲಿ 5 ಗ್ಯಾರಂಟಿಗಳನ್ನ ಜಾರಿ ಕೊಡ್ತೇವೆ ಅಂತಕ್ಕಂಥ ಮಾತುಗಳನ್ನು ಹೇಳಿದ್ದು. ಈಗಾಗಲೇ 5 ಗ್ಯಾರಂಟಿ ಯೋಜನೆಗಳನ್ನು ಕೂಡ ಜಾರಿ ಮಾಡಿದ್ದೇವೆ. ಮತ್ತೆ ನೇರವಾಗಿ ಫಲಾನುಭವಿಗಳಿಗೆ ಇದರ ಫಲ ಸಿಕ್ಕಬೇಕು, ಮಧ್ಯವರ್ತಿಗಳು ಯಾರು ಕೂಡ ಇರಬಾರದು ಅಂತಕ್ಕಂಥ ಕೆಲಸವನ್ನ ಮಾಡಿ ಇವತ್ತು ಈ ಕಾರ್ಯಕ್ರಮದ ಮೂಲಕ ಎಲ್ಲ ಬಡವರು, ಈ ಸಮಾಜದಲ್ಲಿರ್ತಕ್ಕಂಥ ಎಲ್ಲ ಬಡವರು ಅವರಿಗೆ ಆರ್ಥಿಕವಾಗಿ ಸಾಮಾಜಿಕವಾಗಿ ಶಕ್ತಿ ತುಂಬತಕ್ಕಂಥ ಕೆಲಸವನ್ನು ಮಾಡ್ತಾ ಇದ್ದೀವಿ. ಬಹುಶಃ ಇಂಥ ಕಂಬಳ ಕ್ರೀಡೆಯನ್ನು ಮಾಡೋದ್ರ ಮೂಲಕ ಎಲ್ಲ ಜನರನ್ನು ಕೂಡ ಒಗ್ಗೂಡಿಸ್ತಕ್ಕಂಥ, ಎಲ್ಲ ಜಾತಿ ಧರ್ಮಗಳನ್ನು ಮರೆತು ಇಂಥ ಕ್ರೀಡೆಯಲ್ಲಿ ಭಾಗವಹಿಸ್ತಕ್ಕಂಥ ಕೆಲಸವನ್ನು ಮಾಡ್ತಾ ಇರ್ತಕ್ಕಂಥದ್ದು ಬಹಳ ಸ್ವಾಗತಾರ್ಹವಾದಂಥ ವಿಚಾರ, ಬಹಳ ಸಂತೋಷದ ವಿಚಾರ ಅಂತೇಳಿ ನಾನು ಭಾವಿಸ್ಕೊಂಡಿದ್ದೇನೆ. ಅದಕ್ಕೆ ಈ ಕಂಬಳ ಇದೆಯಲ್ಲ, ಇದು ಜಾತ್ಯತೀತವಾಗಿರ್ತಕ್ಕಂಥ ಕ್ರೀಡೆ. ಆಮೇಲೆ ಆಶಾ ಕಾರ್ಯಕರ್ತರು ನಮ್ಮ ಸಮಾಜದಲ್ಲಿ ಆಶಾ ಕಾರ್ಯಕರ್ತರು ಕಳೆದ ವಾರ ಚಳವಳಿಯನ್ನು ಪ್ರಾರಂಭ ಮಾಡಿದರು. ಅವರು ಹೆಚ್ಚು ಸಂಬಳ ಕೊಡಬೇಕು ಅಂತಕ್ಕಂಥದ್ದು ಅವರ ಮುಖ್ಯ ಬೇಡಿಕೆಯಾಗಿತ್ತು. ನಾವು ಇಲ್ಲಿವರೆಗೆ 8,000 ರೂಪಾಯಿಗಳನ್ನು 70% ಕೇಂದ್ರ ಸರ್ಕಾರದ ಕಾರ್ಯಕ್ರಮ, 70% ರಾಜ್ಯ ಸರ್ಕಾರ ಭರಿಸ್ತಾ ಇದೆ. ಅವರು ಕೊಡ್ತಕ್ಕಂಥ ಹಣದಲ್ಲಿ 70%ಕ್ಕೂ ಹೆಚ್ಚು ಪರ್ಸೆಂಟನ್ನು ರಾಜ್ಯ ಸರ್ಕಾರ. ನಿನ್ನೆ ನಾನು ಮತ್ತು ದಿನೇಶ್ ಗುಂಡೂರಾವ್ ಮತ್ತು ಆರೋಗ್ಯ ಇಲಾಖೆಯ ಅಧಿಕಾರಿಗಳು ಆಶಾ ಕಾರ್ಯಕರ್ತರ ಮುಖಂಡರ ಜೊತೆ ಚರ್ಚೆ ಮಾಡಿ 8,000ದಿಂದ 10,000 ರೂಪಾಯಿವರೆಗೆ ನಿಮಗೆ ಸಿಕ್ಕಾಗ ಮಾಡ್ತೀವಿ ಅಂತಕ್ಕಂಥ ತೀರ್ಮಾನವನ್ನು ಮಾಡಿದ್ದು. ಇದನ್ನ ನಾನು ಅತ್ಯಂತ ಆ ಎಲ್ಲ ಆಶಾ ಕಾರ್ಯಕರ್ತರಿಗೆ ಶುಭವಾಗಲಿ ಅಂತಕ್ಕಂಥ ಮಾತನ್ನು ಹೇಳಿ, ನಮ್ಮ ಸರ್ಕಾರ 10,000 ರೂಪಾಯಿ ಪ್ರತಿ ಆಶಾ ಕಾರ್ಯಕರ್ತೆಯರಿಗೆ 10,000 ರೂಪಾಯಿ ಸಿಗಬೇಕು. ಒಂದು ವೇಳೆ ಅಷ್ಟು 10,000 ರೂಪಾಯಿ ಸಿಗದೆ ಹೋದರೆ ಸರ್ಕಾರ 10,000 ಭರ್ತಿ ಮಾಡಿಕೊಡ್ತಕ್ಕಂಥ ಕೆಲಸವನ್ನು ಮಾಡ್ತದೆ ಅಂತಕ್ಕಂಥ ಮಾತುಗಳನ್ನು ಈ ಸಂದರ್ಭದಲ್ಲಿ ಹೇಳಲಿಕ್ಕೆ ಬಯಸ್ತಾ ಇದ್ದೇನೆ. ಅದರಿಂದ ಈ ಸರ್ಕಾರ ಇದೆಯಲ್ಲ, ಕಾಂಗ್ರೆಸ್ ಸರ್ಕಾರ ಕರ್ನಾಟಕದಲ್ಲಿ ಒಟ್ಟಾರೆಯಾಗಿ ನಾವು ಯಾವುದೇ ಧರ್ಮ, ಜಾತಿ, ಭಾಷೆ ಇಲ್ಲದೇ, ಸಂಸ್ಕೃತಿ ಭೇದ ಭಾವ ಮಾಡದೇನೆ ಎಲ್ಲ ಜನರಿಗೂ ಕೂಡ, ಎಲ್ಲ ಜನಾಂಗದ, ಎಲ್ಲ ಧರ್ಮದ ಬಡವರಿಗೂ ಕೂಡ ಮೇಲಕ್ಕೆ ಎತ್ತಬೇಕು, ಅವರು ಕೂಡ ಮುಖ್ಯವಾಹಿನಿಗೆ ಬರಬೇಕು ಅಂತಕ್ಕಂಥ ಪ್ರಯತ್ನವನ್ನು ಮಾಡ್ತಾ ಇದೆ ಅಂತಕ್ಕಂಥ ಮಾತುಗಳನ್ನು ಹೇಳಿ, ಇವತ್ತು ಈ ಕಂಬಳ ನರಿಂಗಾನ ಕಂಬಳ ಈ ಕಾರ್ಯಕ್ರಮದಲ್ಲಿ ಅತ್ಯಂತ ಸಂತೋಷದಿಂದ ಭಾಗಿಯಾಗಿದ್ದೇನೆ, ಅತ್ಯಂತ ಸಂತೋಷದಿಂದ ಉದ್ಘಾಟನೆಯನ್ನು ಮಾಡಿದ್ದೇನೆ. ನೀವೆಲ್ಲರೂ ಕೂಡ ಈ ಕಂಬಳ ಉತ್ಸವವನ್ನು ನೋಡಲಿಕ್ಕೆ ಬಂದಿದ್ದೀರಿ, ನನ್ನ ನೋಡೋಕ್ಕೆಲ್ಲ ಬಂದಿರೋದು, ಕಂಬಳ ಉತ್ಸವ ನೋಡಲಿಕ್ಕೋಸ್ಕರ ಬಂದಿರತಕ್ಕಂಥದ್ದು, ಖಾದರ್ ನೋಡಲಿಕ್ಕೋಸ್ಕರ ಬಂದಿರತಕ್ಕಂಥದ್ದಲ್ಲ. ಸುಮಾರು 1 ಲಕ್ಷ ಜನ ಇಲ್ಲಿ ಸೇರಿದ್ದಾರೆ. ಇಷ್ಟೊಂದು ಜನ ಈ ಕಂಬಳ ಉತ್ಸವ ನೋಡಲಿಕ್ಕೆ ಬಂದಿರತಕ್ಕಂಥದ್ದು, ನೀವೆಲ್ಲ ಸಾಕ್ಷಿಗಳಾಗ್ತಕ್ಕಂಥದ್ದು, ಇದು ಎಂಥ ಜನಪ್ರಿಯ ಕ್ರೀಡೆ ಅಂತಕ್ಕಂಥದ್ದನ್ನು ಅರ್ಥ ಆಗ್ತದೆ ಅಂತಕ್ಕಂಥ ಮಾತುಗಳನ್ನು ಹೇಳಿ ಇವತ್ತು ನಾನು ಹೆಚ್ಚು ಮಾತಾಡಲಿಕ್ಕೆ ಹೋಗಲ್ಲ. ಕಾರಣ ಯಾಕಪ್ಪ ಅಂತಂದರೆ, ನೀವೆಲ್ಲ ಕಂಬಳ ನೋಡಕ್ಕೆ ಬಂದಿರೋರು, ನನ್ನ ಭಾಷಣ ಕೇಳಕ್ಕೆ ಬಂದಿರತಕ್ಕಂಥವ್ರಲ್ಲ. ಆ ಕಾರಣದಿಂದ ನಾನು ಹೆಚ್ಚು ಮಾತನಾಡದೇನೆ ಈ ಲವ ಕುಶ ಜೋಡು ಕರೆ, ಆಮೇಲೆ ಭಾಷೆ, ಎರಡನೇ ಭಾಷೆ, ಮತ್ತೆ ಅಶೋಕ್ ರೈ ಅವರು ಅನೇಕ ಸರಿ ಹೇಳಿದ್ರು, ಇದನ್ನ ನಮ್ಮ ಸರ್ಕಾರ ಗಂಭೀರವಾಗಿ ಪರಿಶೀಲನೆ ಮಾಡ್ತದೆ. ಈ ಸಂದರ್ಭದಲ್ಲಿ ಹೇಳಲಿಕ್ಕೆ ಬಯಸ್ತಾ ಇದ್ದೇನೆ, ಯು.ಟಿ. ಖಾದರ್ ಅವರು ಸುಮಾರು ಅವರು ಅಧ್ಯಕ್ಷರಾದ ಮೇಲೆ ಸರ್ಕಾರದಿಂದ 1,000 ಕೋಟಿ ರೂಪಾಯಿಗಳ ಅಭಿವೃದ್ಧಿ ಕೆಲಸ ಮಾಡಿದ್ದೇನೆ ಅಂತ. ಇನ್ನೂ ಒಂದು ಹೆಜ್ಜೆ ಮುಂದೆ ಹೋಗಿ ನಾನು ವಿಧಾನಸಭೆಯ ಅಧ್ಯಕ್ಷನಾದ್ದರಿಂದ 1,000 ಕೋಟಿ ರೂಪಾಯಿಗಳ ಅಭಿವೃದ್ಧಿ ಕೆಲಸ ಮಾಡಿಸಲಿಕ್ಕೆ ಸಾಧ್ಯ ಆಯಿತು. ಬೇರೆಯವರೆಲ್ಲ ಅಂತ ಹೇಳ್ತಿರ್ತಾರೆ, ಎಲ್ಲ 1,000 ಕೋಟಿ ಕೊಡಿ. ನಾನು ಯು.ಟಿ. ಖಾದರ್ ಅವರು ಅಧ್ಯಕ್ಷರಾಗಲಿಕ್ಕೆ ಒಪ್ಪಿರಲಿಲ್ಲ. ಹೈಕಮಾಂಡ್ನವರು ಖಾದರ್ ಅವರೇ ಯೋಗ್ಯರು, ಅವರು ಮಾಡಬೇಕು ಅಂತ. ನಾನು ಖಾದರ್ ಅವರನ್ನ ಕರೆಸಿದೆ. ವಿಧಾನಸಭೆಯ ಅಧ್ಯಕ್ಷರಾಗಬೇಕು, ಇಲ್ಲ ಇಲ್ಲ ನಾನು ಒತ್ತಾಯ ಮಾಡಿ, ಇಲ್ಲಪ್ಪ ಇದು ಪ್ರೋಟೋಕಾಲ್ ಪ್ರಕಾರ ನನಗಿಂತ ಮೇಲೆ ಬರೋದು ಇವರು, ನಾನು ಮುಖ್ಯಮಂತ್ರಿ ಆಗಿದ್ರು ಮೇಲೆ ಬರ್ತಕ್ಕಂಥದ್ದು ಖಾದರ್ ಅವರಿಗೆ. ಅದಕ್ಕೆ ನಾನು ನೋಡಪ್ಪ ನೀನು ಇದು ಒಂದು ದೊಡ್ಡ ಅನುಭವ, ವಿಧಾನಸಭೆ ನಡೆಸೋದಿದೆಯಲ್ಲ ಅದು ಸುಲಭದ ಕೆಲಸ ಅಲ್ಲ. ಅವರು ಬಹಳ ಜನ ಹೇಳ್ತಿದ್ರು ಇವರಿಗೆ ಕನ್ನಡ ಸರಿಯಾಗಿ ಬರಲ್ಲ ಅಂತ. ಪರ್ಮನೆಂಟ್ ಆಗಿ ಏನಿಲ್ಲ, ಯಾವುದು ಪರ್ಮನೆಂಟ್ ಇಲ್ಲ ರಾಜಕಾರಣದಲ್ಲಿ. ನಥಿಂಗ್ is permanent, ಯಾವುದು ಶಾಶ್ವತ ಅಲ್ಲ. ನೀವು ಆಶೀರ್ವಾದ ಮಾಡಿದ್ರೆ ನಾವು ಇಲ್ಲಿ ಕೂತ್ಕೊಳ್ಳಿಕ್ಕೆ ಸಾಧ್ಯ ಆಗ್ತದೆ ಕುರ್ಚಿ ಮೇಲೆ. ನಿಮ್ಮ ಆಶೀರ್ವಾದ ಇಲ್ಲದೆ ಹೋದ್ರೆ ಯಾರು ಕೂಡ ಕುರ್ಚಿ ಮೇಲೆ ಕೂರ್ಲಿಕ್ಕೆ ಸಾಧ್ಯ ಇಲ್ಲ. ಅದರಿಂದ ಈಗ 5 ಬಾರಿ ಅಂದ್ರೆ ಈ ಭಾಗದಲ್ಲಿ, ಈ ಕ್ಷೇತ್ರದಲ್ಲಿ, ಉಲ್ಲಾಳ ವಿಧಾನಸಭಾ ಕ್ಷೇತ್ರದಲ್ಲಿ ಖಾದರ್ ಅವರು ಜನಪ್ರಿಯರಾಗಿರೋದ್ರಿಂದಲೇ ನೀವೆಲ್ಲ ಅವ್ರನ್ನ ಗೆಲ್ಲಿಸಲಿರ್ತಕ್ಕಂಥದ್ದು. ಜೊತೆಗೆ ಶಾಸಕರಾಗಿ ಉತ್ತಮವಾದಂಥ ಈ ಕ್ಷೇತ್ರದ ಅಭಿವೃದ್ಧಿಯನ್ನು ಮಾಡ್ತಕ್ಕಂಥ ಕೆಲಸವನ್ನು ಮಾಡಿದ್ದಾರೆ. ಅನೇಕ ಅಭಿವೃದ್ಧಿ ಕೆಲಸಗಳನ್ನು ಅವ್ರು ಹೇಳೋದು ಮಾಡಿದ್ದಾರೆ. ಅವ್ರ ತಂದೆಯವರು ಶಾಸಕರಾಗಿದ್ದರು. ಮೊದಲನೇ ಉಪಚುನಾವಣೆ ಪರವಾಗಿ ಕ್ಯಾಂಪೇನ್ ಮಾಡೋದು ನಾನು ಮತ್ತು ಇಬ್ರಾಹಿಂ. ಈಗ ಇಬ್ರಾಹಿಂ ಇಲ್ಲ. ನಾನು ಮತ್ತು ಇಬ್ರಾಹಿಂ ಇವರಿಗೆ ಕ್ಯಾಂಪೇನ್ ಮಾಡಲಿಕ್ಕೆ ಬಂದಿದ್ದು. ಏನೇ ಆಗಲಿ, ಖಾದರ್ ಅವರು ಒಬ್ಬ ಉತ್ತಮ ರಾಜಕಾರಣಿ ಅಂತಕ್ಕಂಥದನ್ನ ಹೇಳಲಿಕ್ಕೆ ಬಯಸ್ತಾರೆ. ತಮಗೆ ಯಾವ ಜವಾಬ್ದಾರಿ ಇರ್ತದೆ ಆ ಜವಾಬ್ದಾರಿಯನ್ನ ಅತ್ಯಂತ ಅಚ್ಚುಕಟ್ಟಾಗಿ ಮಾಡಿಕೊಡ್ತಕ್ಕಂಥ ಕೆಲಸವನ್ನ ಮಾಡಿದ್ದಾರೆ, ಮಾಡ್ತಾರೆ. ಸೊ ಅದರಿಂದ ಯು ಟಿ ಖಾದರ್ ಅವರಿಗೆ ಶುಭವಾಗಲಿ. ಇನ್ನೂ ಅನೇಕ ವರ್ಷಗಳ ಕಾಲ ರಾಜಕಾರಣದಲ್ಲಿ ಅವರು ಉಳಿಯಲಿ, ಬೆಳೀಲಿ, ಇನ್ನೂ ಎತ್ತರಕ್ಕೆ ಹೋಗಲಿ ಅಂತೇಳಿ ಆಶಿ ನನ್ನ ಮಾತುಗಳನ್ನು ಮುಗಿಸ್ತೇನೆ. ನಿಮ್ಮೆಲ್ಲರಿಗೂ ಕೂಡ ಶುಭವನ್ನು ಕೋರಿ ನನ್ನ ಮಾತುಗಳನ್ನು ಮುಗಿಸ್ತೇನೆ. ನಮಸ್ಕಾರ. ಜೈ ಹಿಂದ್, ಜೈ ಕರ್ನಾಟಕ. ಗೌರವಾನ್ವಿತ ಮುಖ್ಯಮಂತ್ರಿಯವರಿಗೆ. ನಮ್ಮ ಕಾರ್ಯಕ್ರಮದಲ್ಲಿ ಚಿತ್ರನಟಿ ಸಾನ್ವಿ ಶ್ರೀವಾಸ್ತವ ಅವರು ಮುಖ್ಯ ಅತಿಥಿಯಾಗಿ ಭಾಗವಹಿಸಿದ್ದಾರೆ. ಈಗಾಗಲೇ 14 ಕನ್ನಡ ಸಿನಿಮಾಗಳು, 4 ತೆಲುಗು, ಮಲಯಾಳಂ, ಮರಾಠಿ ಇತ್ಯಾದಿ ಸಿನಿಮಾಗಳಲ್ಲಿ ನಟಿಸಿರುವ ಸಾನ್ವಿ ಶ್ರೀವಾಸ್ತವ ಅವರನ್ನು ಈ ಹೊತ್ತಿನಲ್ಲಿ ಗೌರವಿಸಬಯಸುತ್ತೇವೆ. ಹಾಗೆ ಓಟಗಾರ ಅಪ್ಪು ಸರಪಾಡಿ ಅವರನ್ನು ಸಮಾನದ ಪೀಠಕ್ಕೆ ಬರಮಾಡಿಕೊಳ್ಳುತ್ತೇವೆ. ಅಪ್ಪು ಸರಪಾಡಿ ತಾವು ದಯವಿಟ್ಟು ವೇದಿಕೆಗೆ ಬರಬೇಕು. ತಮ್ಮನ್ನ ವೇದಿಕೆಯಲ್ಲಿ ಮುಖ್ಯಮಂತ್ರಿಗಳು ಗೌರವಿಸಲಿಕ್ಕಿದ್ದಾರೆ. ಅಪ್ಪು ಯಾನೆ ಜಾನ್ ಸಿರಿಲ್ ಡಿಸೋಜಾ ಇವರು ದಯವಿಟ್ಟು ಕೋಣದ ಓಟಗಾರರು ಬಂಟ್ವಾಳ ತಾಲೂಕಿನ ಸರಪಾಡಿ ಗ್ರಾಮದ ಮೇಗಿನ ಮನೆ ಬಳಿ ಹಿಲರಿ ಡಿಸೋಜ ಮತ್ತು ಸಿಸಿಲಿಯಾ ವೇಗಸರು 5 ಮಂದಿ ಮಕ್ಕಳಲ್ಲಿ 4ನೇ ಮಗನಾಗಿ 1963 ಜನಿಸಿದ ನಂತರ ಶಾಲಾ ಜೀವನದಲ್ಲಿ ಉತ್ತಮ ಕ್ರೀಡಾಪಟುವಾಗಿದ್ದ ಸರಪಾಡಿ ಯುವಕ ಮಂಡಲ 20 ವರ್ಷ ಸದಸ್ಯನಾಗಿ ಕ್ರೀಡಾಪಟುವಾಗಿ ಕೋಣಗಳ ತಂಡದಲ್ಲಿ ಕಂಬಳಕ್ಕೆ ಪ್ರವೇಶಿಸಿ ಆ ನಂತರ 17 ವರ್ಷದಾಗ ಅಣ್ಣಿ ಪೂಜಾರಿ ಮಾರ್ಗದರ್ಶನದಲ್ಲಿ ಕೋಣಗಳನ್ನ ಓಡಿಸಿ ಕೋಣದ ಯಜಮಾನ ಮಗಳು ಜೆಸ್ಕಾ ಫೆರ ಸರಪಾಡಿ ಹೆಸರಿನ 5 ಬಹುಮಾನ ನಂತರ ಹಲವಾರು ಪ್ರಶಸ್ತಿಗಳನ್ನು ತಮ್ಮ ಮುಡಿಗೇರಿಸಿದಂತಹ ಕಂಬಳ ಕಥೆಯ ನಿರ್ಮಾಣದಲ್ಲಿ ಅನುಭವಿ ನುರಿತ ಕಾರ್ಯನಿರ್ವಾಹಕರಾಗಿ ಹೆಗ್ಗಳಿಕೆ ಪಡೆದಿರುವ ತಾವು 22 ಕಂಬಳಗಳ ನಿರ್ಮಾತ್ಮರಾಗಿರುವಿರಿ. ಬೆಂಗಳೂರು ಕಂಬಳ ನಮ್ಮ ಕಂಬಳ ಇದರ ಕೆರೆ ನಿರ್ಮಾಣದ ಜವಾಬ್ದಾರಿ ಹೆಚ್ಚು ಹೆಸರು ಪಡೆದವರು ಅಪ್ಪು ಯಾನೆ ಜಾನ್ ಸಿರಿಲ್ ಡಿಸೋಜಾ ಅವರಿಗೆ ಮಾನ್ಯ ಮುಖ್ಯಮಂತ್ರಿಗಳು ಗೌರವಿಸ್ತಾ ಇದ್ದಾರೆ. ಮುಂದಕ್ಕೆ ಚಿತ್ರನಟಿ ಸಾನ್ವಿ ಶ್ರೀವಾಸ್ತವ ಎಳೆಯ ವಯಸ್ಸಿನಲ್ಲೇ 20ಕ್ಕೂ ಹೆಚ್ಚು ಚಲನಚಿತ್ರಗಳಲ್ಲಿ ನಟಿಸಿ ಕನ್ನಡ ಮತ್ತು ಇತರ ಭಾಷೆಗಳ ಪ್ರೇಕ್ಷಕರ ಮನಗೆದ್ದಿರುವ ಯಶ್ ಅವರೊಂದಿಗೆ ಮಾಸ್ಟರ್ ಪೀಸ್ ರಕ್ಷಿತ್ ಶೆಟ್ಟಿ ಅವರ ನಾಯಕಿಯಾಗಿ ಅವನೇ ಶ್ರೀಮನ್ನಾರಾಯಣ ಹಾಗೂ ದರ್ಶನ್ ಅವರ ನಾಯಕಿಯಾಗಿ ತಾರಕ್ ಸಿನಿಮಾಗಳಲ್ಲಿ ನಟಿಸಿ ನಮಗೆಲ್ಲರಿಗೂ ಚಿರಪರಿಚಿತರಾಗಿರುವ ಚಿತ್ರನಟಿ ಸಾನ್ವಿ ಶ್ರೀವಾಸ್ತವ ಅವರನ್ನು ಈ ಹೊತ್ತಿನಲ್ಲಿ ಕಂಬಳ ಸಮಿತಿಯ ವತಿಯಿಂದ ನಿಮ್ಮೆಲ್ಲರ ಸಮಕ್ಷದಲ್ಲಿ ಸನ್ಮಾನಿಸುತ್ತಿದ್ದೇವೆ. ಮುಂದೆ ದಕ್ಷಿಣ ಕನ್ನಡ ಜಿಲ್ಲಾ ಕಂಬಳ ಸಮಿತಿಯ ಪರವಾಗಿ ಮಾನ್ಯ ಮುಖ್ಯಮಂತ್ರಿಗಳಿಗೆ ಗೌರವಾರ್ಪಣೆ. ದೇವಿ ಪ್ರಸಾದ್ ಶೆಟ್ಟಿ ಇವರು ಮಾನ್ಯ ಮುಖ್ಯಮಂತ್ರಿಗಳ ಗೌರವಿಸ್ತಾ ಇದ್ದಾರೆ. ಕಂಬಳದ ಬಗ್ಗೆ ಸ್ಪಂದನೆಯನ್ನು ಕೊಟ್ಟಂತ ಕರ್ನಾಟಕ ರಾಜ್ಯದ ಧೀಮಂತ ಮುಖ್ಯಮಂತ್ರಿಗಳನ್ನ ದಕ್ಷಿಣ ಕನ್ನಡ ಜಿಲ್ಲಾ ಕಂಬಳ ಸಮಿತಿಯ ಪರವಾಗಿ ದೇವಿ ಪ್ರಸಾದ್ ಶೆಟ್ಟಿ ಅವರನ್ನ ಗೌರವಿಸ್ತಾ ಇದ್ದಾರೆ. ನಮ್ಮ ಕರಾವಳಿಯ ಒಟ್ಟು 24 ಕಂಬಳಗಳಿಗೆ ತಲಾ 5 ಲಕ್ಷ ರೂಪಾಯಿಯಂತೆ ಒಟ್ಟು 1,20,00,000 ರೂಪಾಯಿ ಮೊತ್ತದ ಅನುದಾನವನ್ನು ಕೊಡಮಾಡಿದ ಬಗ್ಗೆ ಜಿಲ್ಲಾ ಇದೀಗ ಆಶಾ ಕಾರ್ಯಕರ್ತೆಯರಿಂದ ಗೌರವಾರ್ಪಣೆ ಮುಖ್ಯಮಂತ್ರಿಗಳಿಗೆ. ತಮ್ಮ ಗೌರವ ಧನವನ್ನು ಹೆಚ್ಚಿಸಿದ ಮಾನ್ಯ ಮುಖ್ಯಮಂತ್ರಿಗಳಿಗೆ ಇದೀಗ ಎಲ್ಲ ಜಿಲ್ಲೆಯ ರಾಜ್ಯದ ಆಶಾ ಕಾರ್ಯಕರ್ತೆಯರ ಪರವಾಗಿ ಶ್ರೀಮತಿ ಮಮತಾ ಡಿ ಎಸ್ ಗಟ್ಟಿ ಅವರ ನೇತೃತ್ವದಲ್ಲಿ ಮಾನ್ಯ ಮುಖ್ಯಮಂತ್ರಿಗಳನ್ನ ಗೌರವಿಸ್ತಾ ಇದ್ದಾರೆ. 10,000 ರೂಪಾಯಿಗಳ ಗೌರವಧನವನ್ನು ಏರಿಸಿದಂತಹ ಅಭಿಮಾನದ ಮುಖ್ಯಮಂತ್ರಿಗಳನ್ನ, ಅದೇ ರೀತಿ ಗೃಹಲಕ್ಷ್ಮಿ ಯೋಜನೆಯ ಮೂಲಕ ಮಹಿಳೆಯರ ಪಾಲಿಗೆ ಬೆಳಕಾದ ಯೋಜನೆ ತಂದುಕೊಟ್ಟವರು. ಹೆಣ್ಣಿನ ಸ್ವಾವಲಂಬಿಯಾಗುವ ಕನಸಿಗೆ ರೆಕ್ಕೆಯ ಬಲವನ್ನು ಕೊಟ್ಟು ಶಕ್ತಿ ಗೃಹಲಕ್ಷ್ಮಿ ಯೋಜನೆಗಳ ಮೂಲಕ ಹಾಗೆ ಆಶಾ ಕಾರ್ಯಕರ್ತೆಯರಿಗೆ ಮಾಸಿಕ ಗೌರವ ಧನವನ್ನು ಹೆಚ್ಚಿಸುವ ಮೂಲಕ ರಾಜ್ಯದ ಹೆಣ್ಣು ಮಕ್ಕಳ ಆತ್ಮಶಕ್ತಿಯನ್ನು, ಸ್ವಾಭಿಮಾನವನ್ನು, ಸ್ವಾವಲಂಬನೆಯ ಕನಸನ್ನು ಬಲಪಡಿಸಿದವರು ನಮ್ಮ ಗೌರವಾನ್ವಿತ ಮುಖ್ಯಮಂತ್ರಿಯವರು. ಅವರನ್ನು ಈ ಸಂದರ್ಭದಲ್ಲಿ ಹೆಣ್ಣು ಮಕ್ಕಳು, ನಮ್ಮ ಊರಿನ ಮಹಿಳಾ ಪ್ರತಿನಿಧಿಗಳು ಗೌರವಿಸುತ್ತಿದ್ದಾರೆ. ಶಕ್ತಿ ಯೋಜನೆ ಮತ್ತು ಗೃಹಲಕ್ಷ್ಮಿ ಯೋಜನೆಯ ಫಲಾನುಭವಿಗಳು ಹಾಗೆ ಆಶಾ ಕಾರ್ಯಕರ್ತೆಯರು ಜೊತೆಯಾಗಿ ಗೌರವಾನ್ವಿತ ಮುಖ್ಯಮಂತ್ರಿಯವರನ್ನ ಸನ್ಮಾನಿಸಿ ತಮ್ಮ ಕೃತಜ್ಞತೆಯನ್ನ ವ್ಯಕ್ತಪಡಿಸಿದ್ದಾರೆ. ಇದೀಗ ಸಭಾ ಕಾರ್ಯಕ್ರಮ ಮುಕ್ತಾಯಗೊಂಡು ಗೌರವಾನ್ವಿತ ಮುಖ್ಯಮಂತ್ರಿಗಳು ನಿರ್ಗಮಿಸ್ತಾ ಇದ್ದಾರೆ. ನಮ್ಮೊಂದಿಗೆ ಮಂಜೇಶ್ವರ ವಿಧಾನಸಭಾ ಕ್ಷೇತ್ರದ ಶಾಸಕರಾದ ಎ ಕೆ ಎಂ ಅಶ್ರಫ್ ರವರು ನಮ್ಮೊಂದಿಗೆ ಆಸೀನರಾಗಿದ್ದಾರೆ. ಅವರ ಉಪಸ್ಥಿತಿಯನ್ನು ಗೌರವಿಸಿಕೊಂಡು ತಮಗೆ ಸ್ವಾಗತವನ್ನು ಕೋರಿಸ್ತಾ ಇದೆ ವೇದಿಕೆಗೆ. ಇದೀಗ ನರಿಂಗಾನ ಕಂಬಳೋತ್ಸವದಲ್ಲಿ ಪಾಲ್ಗೊಂಡು ಗೌರವಾನ್ವಿತ ಮುಖ್ಯಮಂತ್ರಿಗಳು ನಿರ್ಗಮಿಸ್ತಾ ಇದ್ದಾರೆ. ಕೆಳಗಡೆ ಕರೆಯ ಕಡೆಗೆ ಆಗಮಿಸಿದ ಮುಖ್ಯಮಂತ್ರಿಗಳು ತಾವು ದಯವಿಟ್ಟು ಸಹಕರಿಸಬೇಕಲ್ಲಿ. ಕರೆಯ ಕಡೆಗೆ ಗೌರವಾನ್ವಿತ ಮುಖ್ಯಮಂತ್ರಿಗಳು ಆಗಮಿಸ್ತಾ ಇದ್ದಾರೆ. ಯಾರು ಅಲ್ಲಿ ರಶ್ ಮಾಡಬೇಡಿ. 3ನೇ ವರ್ಷದ ಅದ್ದೂರಿಯ ನರಿಂಗಾನ ಕಂಬಳೋತ್ಸವದ ಸಡಗರ ಸಂಭ್ರಮದ ವಾತಾವರಣ ನರಿಂಗಾನದಲ್ಲಿ. ಇವತ್ತು ಕಂಬಳ ಇತಿಹಾಸದಲ್ಲಿ ಅವಿಸ್ಮರಣೀಯವಾದ ದಿನ. ಕರ್ನಾಟಕ ವಿಧಾನಸಭೆಯ ಸಭಾಧ್ಯಕ್ಷರಾಗಿ, ಈ ಭಾಗದ ಶಾಸಕರಾಗಿ, ಈ ಪ್ರದೇಶದ ಕಂಬಳಾಭಿಮಾನಿಗಳ ಆಶೆಯನ್ನ ಈಡೇರಿಸಿದ ಸನ್ಮಾನ್ಯ ಯು ಟಿ ಖಾದರ್ ಅವರ ದೂರದೃಷ್ಟಿ ಕನಸಿನ ಫಲವಾಗಿ ನರಿಂಗಾನ ಕಂಬಳೋತ್ಸವ ಅದ್ದೂರಿಯಾಗಿ ಕರ್ನಾಟಕ ಗಣ ಸರ್ಕಾರದ ಮಾನ್ಯ ಮುಖ್ಯಮಂತ್ರಿಗಳು ಹಾಗೂ ಭಾಗ್ಯಗಳ ಸರದಾರ ಸನ್ಮಾನ್ಯ ಶ್ರೀಮಾನ್ ಸಿದ್ದರಾಮಯ್ಯನವರಿಗೆ ನರಿಂಗಾನ ಕಂಬಳ ಸಮಿತಿ ವತಿಯಿಂದ ತುಂಬಿದ ಧನ್ಯವಾದಗಳನ್ನು ಸಲ್ಲಿಸ್ತಾ ಇದ್ದೇನೆ. ಅದೇ ರೀತಿ ಇವತ್ತಿನ ಕಾರ್ಯಕ್ರಮಕ್ಕೆ ಮುಖ್ಯ ಅತಿಥಿಯಾಗಿ ಆಗಮಿಸಿದಂತಹ ಸನ್ಮಾನ್ಯ ಸಚಿವರಾದಂತಹ ದಿನೇಶ್ ಗುಂಡೂರಾವ್ ಅವರಿಗೂ ಕೂಡ ಹೃದಯ ಸ್ಮರಿಸಿ ಧನ್ಯವಾದಗಳನ್ನು ಸಲ್ಲಿಸ್ತಾ ಇದ್ದೇನೆ. ಅದೇ ರೀತಿ ಪೌರಾಡಳಿತ ಸಚಿವರಾದಂತಹ ರಹೀಂ ಖಾನ್ ಅವರನ್ನು ಕೂಡ Experience the magic at our brand new showroom. Discover an amazing collection of jewelry and shop hassle free. Gold King, the legacy continues for generations. Gold King, the trust with quality. Main junction, Uppala. ಯಾನ್ ತಮಾಮ್ ಫರ್ನಿಚರ್ ಪೋದಿತ್ತೆ ತೂನಗ ಒಂಜಿ ಎಲ್ಯ ಶೋರೂಮ್ ಉಲೈ ಪೋನಗ ಫರ್ನಿಚರ್ದ ವಿಶಾಲ ಸಾಮ್ರಾಜ್ಯ. ದಿನನಿತ್ಯ ಜೀವನಗ ಬೋಡಾಯಿನ ಪ್ರತಿ ಫರ್ನಿಚರ್ ಕೈಗೆಟುಕುನ ಬೆಲೆಟು ಫ್ರೀ ಹೋಮ್ ಡೆಲಿವರಿ ಮಲ್ತು ಕೊರ್ಪೆರು. ನನ ಫರ್ನಿಚರ್ ಕೇವಲ ಕನಾತ್ ಜೀವನ ಶೈಲಿ. Think luxury, live luxury. Free delivery with warranty. Tamam, finest quality at affordable price. Tamam Furniture World, Uppala, Bandiyod, Udyavar, now at Mangalore. ಯಾನ್ ತಮಾಮ್ ಫರ್ನಿಚರ್ ಸುಸಜ್ಜಿತ ಹವಾ ನಿಯಂತ್ರಿತ ರೈಲು, ಬಸ್ ಮತ್ತು ಕೊಠಡಿಯೊಂದಿಗೆ ಯಾತ್ರೆ. ಕೇವಲ 17,499 ರೂಪಾಯಿ ಮಾತ್ರ. ನಿಮ್ಮ ಆಸನವನ್ನು ದೃಢೀಕರಿಸಲು ಮತ್ತು ಹೆಚ್ಚಿನ ವಿವರಗಳಿಗಾಗಿ ಸಂಪರ್ಕಿಸಿ. 7919941472 ಅಥವಾ 9074788428. ಐತಿಹಾಸಿಕ ಪಾವನ ಪವಿತ್ರ ಕ್ಷೇತ್ರಗಳನ್ನು ಸಂದರ್ಶಿಸುವ ಅವಕಾಶ. ಸುಖ ಪ್ರಯಾಣದೊಂದಿಗೆ ಗುಜರಾತಿನ ಆರು ಪುಣ್ಯ ಸ್ಥಳಗಳನ್ನು ಸಂದರ್ಶಿಸಲು ತಯಾರಾಗಿ. ಓಂಕಾರ್ ಧಾಮ್ ಯಾತ್ರೆ ಸೋಮೇಶ್ವರ ಉಚ್ಚಿಲ ಎರಡನೇ ಬಾರಿಗೆ ಆಯೋಜಿಸುತ್ತಿದೆ. ಗುಜರಾತಿನ ಪ್ರಸಿದ್ಧ ಕ್ಷೇತ್ರಗಳಾದ ಅಕ್ಷರಧಾಮ, ದ್ವಾರಕಾಧೀಶ, ದ್ವಾರಕಾ ಬೇಟ್, ನಿಷ್ಕಲಂಕ್ ಮಹಾದೇವ ಮಂದಿರ, ಸೋಮನಾಥ ಮಂದಿರ, ಡಾಕೋರ್ ದೇವಾಲಯ ಅಲ್ಲದೆ ಪ್ರಸಿದ್ಧ ಪ್ರವಾಸ ತಾಣವಾದ ಪೋರ್ಬಂದರ್, ಮಹಾತ್ಮ ಗಾಂಧಿ ಮ್ಯೂಸಿಯಂ, ಸ್ಟ್ಯಾಚ್ಯೂ ಆಫ್ ಯೂನಿಟಿ ನೋಡುವುದರ ಜೊತೆಗೆ ಶಾಪಿಂಗ್ ಮಾಡಲು ಸಮಯ. ಸುಸಜ್ಜಿತ ಹವಾ ನಿಯಂತ್ರಿತ ರೈಲು, ಬಸ್ ಮತ್ತು ಕೊಠಡಿಯೊಂದಿಗೆ ಯಾತ್ರೆ. ಕೇವಲ 17,499 ರೂಪಾಯಿ ಮಾತ್ರ. ನಿಮ್ಮ ಆಸನವನ್ನು ದೃಢೀಕರಿಸಲು ಮತ್ತು ಹೆಚ್ಚಿನ ವಿವರಗಳಿಗಾಗಿ ಸಂಪರ್ಕಿಸಿ. 7919941472 ಅಥವಾ 9074 ನಿರ್ಗಮಿಸ್ತಾ ಇದ್ದಾರೆ, ಬರ್ತಾ ಇದ್ದಾರೆ.